ಕೆಲವು ದಕಲ್ನ ಕಿಸೆಟ್ ಉಂಡು, ಕೆಲವು ದಕಲ್ನ ಕಾರ್ಡ್ ಉಂಡು, ಕೆಲವು ದಕಲ್ನ ಇಲ್ಲಡೆ ಒರಿದನ. ಆಂಡ ಪುರುಷೊತ್ತು ಉಂಡು ನಿಕ್ಲೆ ಬೋಡಿತನಾತೆ. ದಾಯೆ ಪಂಡ ಇನಿ ಕಂಬಳ ಆಪುಂಡಜ್ಜ ಒಂಜಿ ಆತಂಕ ಇತ್ತಂಡು. ಎತ್ತ ಮಧ್ಯೋಡು ನಮ್ಮ ಕಂಬಳ ಮಲ್ತೊಂದಿಪ್ಪುನಗ ಆ ಕೋವಿಡ್ ನಿಯಮ ನಮ್ಮ ದೇಶ ಸಾಧ್ಯ ಉಂಡು ಆತ ಕಡ್ಡಾಯವಾದ ಪಾಲಿಸವಡು. ಸರ್ಕಾರದ ಕಾನೂನುಡೆ ಮಾತಲ ಮಲ್ಪರ ಅಭಿಷ್ ಜನಕುಲ್ನ ಸ್ಪಂದನೆ ಲೈಕ್ ಭಾರಿ ಮುಖ್ಯ. ಬಂಧುಗಳೇ, 19ನೇ ವರ್ಷದಲ್ಲಿ ಪಾಲ್ಗೊಳ್ಳುವುದಕ್ಕಾಗಿ ನಡೆದು ಬಂದ ಸಂಪ್ರದಾಯದಂತೆ ಮೂಡುಬಿದ್ರೆಯ ಚೌಟ್ರ ಅರಮನೆಯ ಕುಲದೀಪ್ ಎಂ ಅವರ ಅಧ್ಯಕ್ಷತೆಯಲ್ಲಿ ಆಲಂಗಾರ್ನ ಧರ್ಮಗುರುಗಳು, ಆಲಂಗಾರ್ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಪ್ರಧಾನ ವೇದಮೂರ್ತಿಯವರು, ಆಲಂಗಾರ್ ಚರ್ಚಿನ ಧರ್ಮಗುರುಗಳು, ಪುತ್ತಿಗೆ ಮಸೀದಿಯ ಧರ್ಮಗುರುಗಳ ಉಪಸ್ಥಿತಿಯಲ್ಲಿ ಸರ್ವಧರ್ಮದ ಸಂಕೇತವಾಗಿ ಈ ಸಂಪ್ರದಾಯ ಬೆಳೆದು ಬಂದದ್ದು. ಕಳೆದ 18 ವರ್ಷಗಳ ಹಿಂದೆ ಶ್ರೀ ಕೆ ಅಭಯಚಂದ್ರ ಜೈನ್ ಅವರು ಅಧ್ಯಕ್ಷರಾಗಿ 15 ವರ್ಷ ಮುನ್ನಡೆಸಿಕೊಂಡು ಬಂದಾಗ ಈ ಸಂಪ್ರದಾಯವನ್ನು ಉಳಿಸಿಕೊಂಡು ಬಂದರು. ಅದೇ ಸಂಪ್ರದಾಯವನ್ನು ಸನ್ಮಾನ್ಯ ಉಮಾನಾಥ್ ಎ ಕೋಟ್ಯಾನ್ ಅವರು ಕೂಡ ಮುಂದುವರಿಸಿಕೊಂಡು ಬರ್ತಾ ಇದ್ದಾರೆ. ನಮ್ಮ ಇವತ್ತಿನ ಕಂಬಳದಲ್ಲಿ ಉದ್ಘಾಟನಾ ಕಾರ್ಯಕ್ರಮದಲ್ಲಿ ಪಾಲ್ಗೊಂಡು ವೀರರಾಣಿ ಅಬ್ಬಕ್ಕನ ಕವಿ ಪುತ್ಥಳಿಗೆ ಮಾಲಾರ್ಪಣೆ ಮಾಡುವುದಕ್ಕಾಗಿ ಆಗಮಿಸಿದ್ದಾರೆ ಕಮಿಷನರ್ ಶಶಿಕುಮಾರ್, ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್. ಹಾಗೆಯೇ ಒಂದು ಕಡೆಯಲ್ಲಿ ಭವ್ಯವಾದಂತಹ ಇವತ್ತಿನ ಚಾವಡಿಯ ಲೋಕಾರ್ಪಣಾ ಕಾರ್ಯಕ್ರಮ, ಮತ್ತೊಂದು ಕಡೆಯಲ್ಲಿ ಕಂಬಳದ ಬಗ್ಗೆ ಉಚಿತ ಚಿತ್ರ ನಿರ್ಮಾಪಕರಾದ ರಾಜೇಶ್ ಸಿಂಗ್ ಬಾಬು ಅವರ ನೇತೃತ್ವದಲ್ಲಿ ಕಂಬಳದ ಚಲನಚಿತ್ರದ ನಿರ್ಮಾಣ. ಕೋಣಗಳೊಂದಿಗೆ ಕಂಬಳದ ಗದ್ದೆಗೆ ಆಗಮಿಸ್ತಾ ಇದ್ದಾರೆ ಮುಖ್ಯ ಅತಿಥಿಗಳು. ರಾಜಬೇರೆಯಲ್ಲಿ ತೊಂದರೆಗಳಿಗೆ. Camera, camera, camera. ಸ್ಥಳೀಯ ದೈವದೇವರ ಮಾತ ಪ್ರಸಾದೊಲ್ನ ಅಂಚನೆ ಸ್ಥಳೀಯವಾಯಿನ ಅಯ್ಯಪ್ಪ ಗುಡಿಟ್ಟು ವಿಶೇಷವಾಯಿನ ಪ್ರಾರ್ಥನೆ ಮಲ್ತದು, ಪ್ರಸಾದವನ್ನು ಕೊನತ್ತದು, ಬರೀ ಗೌರವಡು ಪ್ರಸಾದನು ಮೆರವಣಿಗೆದ ಮೂಲಕ ಏರ್ಲೆ ನಟ್ಟುಗು ಬಾರಿ ಗೌರವಡು ಮಾತ ಬಿನ್ನೆರ್ನ ಸಮ್ಮುಖಡು ಈ ಕಂಬಳ ಸಮಿತಿಯ ಅಧ್ಯಕ್ಷರು ಶಾಸಕರಾಯಿನ ಶ್ರೀ ಉಮಾನಾಥ್ ಕೋಟ್ಯಾನರ ನೇತೃತ್ವಡು ಬಾರಿ ವಿಜೃಂಭಣೆಡು ಪ್ರಸಾದನು ಕೊನತದಿತ್ತೆ ಮಾತ ಗಣ್ಯರ್ನ ಸಮ್ಮುಖಡು ವಿಶಿಷ್ಟವಾಯಿನ ಒಂಜಿ ಪ್ರಾರ್ಥನೆ ಮಲ್ತದು 11ನೇ ವರ್ಷದ ಬೆದ್ರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಉದೀಪನದ ಲೇಸು ಇತ್ತೆ ನಡಪರುಂಡು. ವಿಶೇಷವಾದ ಸ್ಥಳೀಯ ಅಲಂಗಾರದ ಬಡಗು ಮಾಲಿಂಗೇಶ್ವರ ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ವೇದಮೂರ್ತಿ ಈಶ್ವರ ಭಟ್ರು, ಅಲಂಗಾರ್ ಚರ್ಚಿದ ಧರ್ಮಗುರುಕುಲಾಯಿನ ರೆವರೆಂಡ್ ಫಾದರ್ ವಾಲ್ಟರ್ ಡಿಸೋಜರ್, ಪುತ್ತಿಗೆದ ನೂರಾನಿ ಮಸೀದಿದ ಶ್ರೀ ಮೌಲಾನಾ ಜಿಯಾಫುಲ್ಲಾ ಕುಂಟಾಡಿ ಸುಧೀರ್ ಹೆಗ್ಡೆ ಅಂಚನೆ ಮಾತ ಬಿನ್ನೆರ್ನಕಲ್ನ ಸಮ್ಮುಖೋಡು ಧರ್ಮ ಗುರುಕುಲ್ನಕಲ್ ಮಾತೆರ್ಲ ವಿಶಿಷ್ಟವಾಯಿನ ಪ್ರಾರ್ಥನೆ ಮಲ್ತದು ಉದೀಪನದ ಲೇಸು ನಡಪರೊಂಡು ಈ ಉದ್ದೀಪನದ ಲೇಸಿಡು ಪಾಲ್ ಪಡೆಯುವನ ಬೆದರದ ಮಾತ ಗಣ್ಯರ್ನಕ್ಲೆಗ್ಲ ಅಧ್ಯಕ್ಷರು ಶಾಸಕರಾಯಿನ ಉಮಾನಾಥ್ ಕೋಟೆ ಅನ್ರು ಕಂಬಳದ ಶಾಲ್ ಪಾಡ್ದು ಮೋಕೆಡು ಎದ್ಕೊನೊಂದುಲ್ಲೇರು. ವಿಶೇಷವಾದ ಈ ಉದೀಪನದ ಲೇಸಿಡು ಪಾಲ್ ಪಡೆಯುವನ ಬೆದ್ರದ ಶ್ರೀ ಕುಲ್ದೀಪ್ ಎಂ ಚೌಟರ ಅರಮನೆ ವಿಶಿಷ್ಟವಾಯಿನ ನಮನ ಮಲ್ಲ ಬಿನ್ನೇರು ಹರಕಳ ಹಾಜಬ್ಬೇರು ಅಂಚನೆ ಪೊಲೀಸ್ ಆಯುಕ್ತರಾಯಿನ N Shashikumar IPS Mangaluru ವಿಶೇಷವಾದ ಕಂಬಳದ ಚಲನಚಿತ್ರೀಕರಣವನ್ನು ನಡೆಸ್ತಾ ಇರುವಂತಹ ಮಾನ್ಯ ರಾಜೇಂದ್ರ ಸಿಂಗ್ ಬಾಬು ಅವರ ನೇತೃತ್ವದಲ್ಲಿ ಈ ಉದ್ಘಾಟನಾ ಕಾರ್ಯಕ್ರಮದ ಎಲ್ಲ ಕಾರ್ಯಕ್ರಮಗಳ ಚಿತ್ರೀಕರಣ ಕೂಡ ನಡೆಸ್ತಾ ಇದ್ದಾರೆ. ಬಂದಂಥ ಎಲ್ಲ ಅತಿಥಿ ಮಹೋದರನ್ನು ಕಂಬಳದ ಶಾಲನ್ನು ಹಾಕಿ ಸ್ವತಃ ಅಧ್ಯಕ್ಷರಾದಂತಹ ಶಾಸಕರಾದ ಉಮಾನಾಥ್ ಕೋಟ್ಯಾನ್ರು ಬಹಳ ಪ್ರೀತಿಪೂರ್ವಕವಾಗಿ ಗೌರವಪೂರ್ವಕವಾಗಿ ಈ ಕಾರ್ಯಕ್ರಮಕ್ಕೆ ಬರಮಾಡಿಕೊಳ್ತಾ ಇದ್ದಾರೆ. ಶಾಸಕರಿಗೆ ಕೂಡ ಶಾಲನ್ನು ಹಾಕಿ ಮಾನ್ಯ ಗುಣಪಾಲ್ ಕಡಂಬ ಅವರು ಸ್ವಾಗತಿಸ್ತಾ ಇದ್ದಾರೆ. ಮುಖ್ಯ ಅತಿಥಿಯಾಗಿ ಭಾಗವಹಿಸ್ತಿರುವಂತಹ ಶ್ರೀ ಪುರೋಹಿತ್ ಜಯಕರ ಆಚಾರ್ಯ, ಆಡಳಿತ ಮುಕ್ತೇಶ್ವರರು, ಶ್ರೀ ಗುರುಮಠ ಕಾಳಿಕಂಬ ದೇವಸ್ಥಾನ ಮೂಡುಬಿದಿರಿ, ವಂದನೀಯ ಫಾದರ್ ಮೆಲ್ವಿನ್ ನೊರನ್ನ, ಧರ್ಮಗುರು ಸಂತ ಜೂದರ ಯಾತ್ರಿಕ ಕೇಂದ್ರ ಪಕ್ಷಿಕೆರೆ, ಶ್ರೀ ಜಿ ಉಮೇಶ್ ಪೈ, ಆಡಳಿತ ಮುಕ್ತೇಶ್ವರ ಶ್ರೀ ವೆಂಕಟರಮಣ ದೇವಸ್ಥಾನ ಹಾಗೂ ಪ್ರೆಸ್ ಕ್ಲಬ್ಬಿನ ಅಧ್ಯಕ್ಷರು, ವಿವಿಧ ಸಂಘ ಸಂಸ್ಥೆಯ ಅಧ್ಯಕ್ಷರುಗಳು ಈ ಸಮಾರಂಭದಲ್ಲಿ ಭಾಗವಹಿಸ್ತಾ ಇದ್ದಾರೆ. ಮೂಡಬಿದ್ರಿ ಸೀಮೆಯ ಚೌಟರ ಅರಮನೆಯ ಶ್ರೀ ಕುಲ್ದೀಪ್ ಎಂ ಅವರು ಮೊತ್ತ ಮೊದಲು ಜ್ಯೋತಿ ಬೆಳಗಿಸಿ ಉದ್ಘಾಟನಾ ಕಾರ್ಯಕ್ರಮ ನೆರವೇರಿಸಿಕೊಡ್ತಾ ಇದ್ದಾರೆ. ಹಿರಿಯರಾಯಿನ ವೇದಮೂರ್ತಿ ಈಶ್ವರ್ ಭಟ್ರು ಜ್ಯೋತಿ ಬೆಳಗಿಸದು ದೀಪನದ ಲೇಸು ಮಲ್ತೊಂದುಲ್ಲೇರು. ಕುಂಟಾಡಿ ಸುಧೀರ್ ಹೆಗ್ದೇರು, ಕಂಬಳ ಸಮಿತಿದ ಗೌರವಾಧ್ಯಕ್ಷರು ಈ ಕಂಬಳನ್ನು ಪ್ರಾರಂಭ ಮಲ್ತನಂಚಿನ ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರಾಯಿನ ಶ್ರೀ ಅಭಯಚಂದ್ರ ಜೈನರು, ಎನ್ ಶಶಿಕುಮಾರ್ ಐಪಿಎಸ್ ಪೊಲೀಸ್ ಆಯುಕ್ತರು, ಅಂಚನೆ ಹಾರಕಳ ಆಜಬ್ಬಿರ್ ಮೂಜನ, ಅಂಚನೆ ಭಾಸ್ಕರ್ ಎಸ್ ಕೋಟ್ಯಾನ್ ಮಾತರಪ್ಪ ಸೇರ್ದು ಜ್ಯೋತಿ ಬೆಳಗಿಸಾದ್ ಬೊಲ್ಪು ಪೊತ್ತಾದು ಉದೀಪನದ ಲೇಸ್ ನಡತಂಡ ನನ್ನ ಮೂಜಿ ಜನ ಧರ್ಮಗುರುಕುಲನ ವಿಶೇಷವಾಯಿನ ಪ್ರಾರ್ಥನೆದ ಮೂಲಕ ಈ ಉದೀಪನದ ಲೇಸ್ ಮುಂದುವರಿಯರಂಡು. ವಿಶೇಷವಾಗಿ ಮೂರು ಧರ್ಮದ ಧರ್ಮಗುರುಗಳಿಂದ ವಿಶಿಷ್ಟವಾದ ಪ್ರಾರ್ಥನೆ. ಈಗ ಉದ್ದ ಉಂಟು ಏತು ಮಲ್ಪುಂಡು. ಆಲಂಗಾರು ಮಾಣಿಕೇಶ್ವರ ದೇವಸ್ಥಾನದ ವೇದಮೂರ್ತಿ ಈಶ್ವರ್ ಭಟ್ರು ಅವರಿಂದ ವಿಶೇಷವಾದ ಪ್ರಾರ್ಥನೆ ನಡೆದಿದೆ. ಇದೀಗ ಧರ್ಮಗುರುಗಳು ಗುರುಗಳು ಅಲಂಕಾರ ಚರ್ಚಿನ ರೆವರೆಂಡ್ ಫಾದರ್ what D'Souza ಅವರಿಂದ ವಿಶೇಷ ಪ್ರಾರ್ಥನೆ. ನೂರಾನಿ ಬುದ್ಧಿಗೆಲ್ಲ ಮೌಲಾನ ನಿಯಾಮುಲ್ಲಾ ಗುರುಗಳ ವಿಶೇಷವಾದ ಪ್ರಾರ್ಥನೆ. ಮೂಜಿ ಧರ್ಮ ಗುರುಕುಲಿನ ವಿಶೇಷವಾದ ಪ್ರಾರ್ಥನೆ ನಡತಂಡು. ಈತೆ ತಾರಾಯಿ ದರ್ತದ ಪ್ರಸಾದನು ರಡ್ಡು ಕರೆಕಲ ಪಾಡ್ದು ಉದೀಪನದ ಲೇಸು ನಡಪನ ಕಾರ್ಯಕ್ರಮ. ಸ್ಥಳೀಯ ದೈವದೇವರನ ಪ್ರಸಾದನು ಕರೆಕ್ ಪಾಡ್ದು ವಿಶೇಷವಾಯಿನ ಪ್ರಾರ್ಥನೆ ನಡೆತದಂದು. ಈ 13ನೇ ವರ್ಷದ ಬೆದರದ ಕೋಟಿ ಚೆನ್ನಯ ಜೋಡು ಕರೆಕ್ ಬಯಲು ಕಂಬಳ ನಿರ್ವಿಘ್ನವಾದ ನೆರವೇರಡು ಪಣದು ವಿಶೇಷವಾಯಿನ ಪ್ರಾರ್ಥನೆ ಮಲ್ತದು. ಒವೇ ವಿಘ್ನ ಬರ್ಪಣಿತ್ತಿನಲ್ಲ ಅವೆನ್ನು ದೇವರು ದೂರ ಪಾಡ್ದು ಯಶಸ್ವಿಯಾದ 13ನೇ ವರ್ಷದ ಈ ಕಂಬಳಕೂಟ ನೆರವೇರಡು ಪಣದು ವಿಶೇಷ ಪ್ರಾರ್ಥನೆ ಮಲ್ತದು. ಮಾತ ಗಣ್ಯರ್ನ ಸಮ್ಮುಖೊಡು ಈ ಉದೀಪನದ ಲೇಸಿ ನಡತೊಂದುಂಡು. ಬೆದ್ರದ ಚೌಟರ ಅರಮನೆದ ಈ ಕುಲ್ದೀಪೇರು ತಾರಾಯಿ ದರ್ತದು ಉದೀಪನದ ಲೇಸಿನ ನಡಪಡಾದು ಕೊರೊಂದುಲ್ಲೇರು. ಈ ಒಂಜಿ ವಿಶಿಷ್ಟ ಸಂಪ್ರದಾಯವಾಯಿನ ಕಂಬಳದ ಉದೀಪನದ ಲೇಸಿಲ್ ಪಾಲ್ಪಡೆಯಿನ ಮಾತ ಬಿನ್ನೆರೆಗ್ಲ ಸೊಲ್ಮೇಲಿ ಸಂದಾಯ್ತ ಮಲ್ತೊಂದು ಮಾತೆರ್ಲ ಹೊಸತಾದ ನಿರ್ಮಾಣ ಆತನಂಚಿನ ಗುತ್ತುದ ಮ ಇಲ್ಲದ ಶೈಲಿದ ಈ ಮಲ್ಲ ಚಾವಡಿಗೆ ಪೋಡು ಪಣದು ವಿನಂತಿ ಮಲ್ತೊಂದುಲ್ಲ. ಐಡ್ದು ದುಂಬು ಬೆದ್ರದ ವೀರರಾಣಿ ಅಬ್ಬಕ್ಕ ದೇವಿಗೆ, ಬೆದ್ರದ ವೀರರಾಣಿ ಅಬ್ಬಕ್ಕ ದೇವಿನ ಪ್ರತಿಮೆಗೆ ಮಾಲಾರ್ಪಣೆ ಮಲ್ಪುನ ಒಂದು ವಿಶೇಷವಾಯಿನ ಕಾರ್ಯಕ್ರಮ. ಬಹುಶಃ ನಮಕ್ ಮಾತೆರೆಗ್ಲ ಪೆರ್ಮೆದ ವಿಷಯ. ಬೆದ್ರದ ವೀರರಾಣಿ ಅಬ್ಬಕ್ಕ ವಿಶೇಷವಾದ ಹೋರಾಟ ಮಲ್ತದು. ಇಡೀ ತುಳುನಾಡಿಗೆ ಒಂದು ವಿಶಿಷ್ಟವಾಯಿನ ಗೌರವನು ಕನತ್ತು ಕೊರ್ತಿನ ಒಂಜಿ ವೀರರಾಣಿ ಇತ್ತಿನ ವೀರರಾಣಿ ಅಬ್ಬಕ್ಕ. ಆರ್ ಬೆದ್ರದ ಆರ್ ಬೆದ್ರದ ಬೆದ್ರದ ಪೊಂಜು ಪನ್ಪುನ ಎಂಕ್ಲೆಗ್ ಮಾತೆರೆಗ್ಲ ಒಂಜಿ ಪೆರ್ಮೆದ ವಿಷಯ. ವೀರರಾಣಿ ಅಬ್ಬಕ್ಕನ ಪ್ರತಿಮೆಗೆ ಮಾಲಾರ್ಪಣೆ ಮಲ್ಪರೊಲ್ಲೇರು ನಮ್ಮನ ಜಿಲ್ಲೆದ ಪೊಲೀಸ್ ಆಯುಕ್ತರು ಶ್ರೀ ಎನ್ ಶಶಿಕುಮಾರ್ ಐಪಿಎಸ್ ಮೇರ್. ಮೇರಡಪ್ಪ ಮಾತ ಬಿನ್ನೆರ್ನಕ್ಲೆಲ್ಲ ಪಾಲ್ ಪಡೆಯೊಂದುಲ್ಲೇರು. ನಾಯರ್ದ ಎಲ್ಲಿ ಎರ್ಲ ನಕಲು ಏರು ಕಟ್ಟಿದ ನಿಕ್ಕಲು ತಯಾರಾವಡು. ನಾಯರ್ದ ಎಲ್ಲೇರ್ಲ ಯಜಮಾನಕಲು ದೈದೀದ್ ಗಮನಿಸಾವಡು, ನಿಕ್ಕಲು ಏರು ಕಟ್ಟಿದ ತಯಾರಾವಡು. ಉದೀಪನದ ಲೇಸಿ ನಡೆದು ಮುಗ್ಗಿ ಕೂಡಲೇ ಏರ್ಲು ಕಟ್ಟಿದ ತಯಾರಾದ ಮಂಜುಟ್ಟಿಗೆ ಬರೋಡಣ್ಣ. ನಿಕ್ಲೆಗ್ ಇತ್ತೆ ನೀನು ನೆನಪು ಮಲ್ತೊಂದುಲ್ಲ, ಪೊರ್ತ ಒಂದು ಬತ್ತಂಡು. 2003ನೇ ಇಸ್ವಿ ಕಂಬಳ ಪ್ರಾರಂಭವಾಗುವ ವರ್ಷದಲ್ಲಿ ಇದಕ್ಕೆ ವೀರರಾಣಿ ಹಬ್ಬಕ್ಕ ಸಂಸ್ಕೃತಿ ಗ್ರಾಮ ಎನ್ನುವಂಥ ಹೆಸರು ನೀಡಲಾಯಿತು. 15 ವರ್ಷಗಳ ನಂತರ 16ನೇ ವರ್ಷದಲ್ಲಿ ಪೋರ್ಚುಗೀಸರ ವಿರುದ್ಧ ಮೊದಲ ಸ್ವಾತಂತ್ರ್ಯ ಸಂಗ್ರಾಮದ ಕಹಳೆ ಊದಿದಂತಹ ಸುಮಾರು 1865ರ ಸರಿಸುಮಾರಿನಲ್ಲಿ ವೀರರಾಣಿ ಅಬ್ಬಕ್ಕ ನಮ್ಮ ಮೂಡುಬಿದಿರೆಯ ಚೌಟರ ಅರಮನೆಗೆ ಸಂಬಂಧ ಇರುವಂತಹ ವೀರ ಮಹಿಳೆ. 17ನೇ ವರ್ಷದ ಕಂಬಳೋತ್ಸವದ ಸಂದರ್ಭದಲ್ಲಿ ಅಬ್ಬಕ್ಕನ ಸುಂದರವಾದ ಪುತ್ಥಳಿಯ ಅನಾವರಣ ಕರ್ನಾಟಕ ರಾಜ್ಯದ ಮಹೋದಯರ ಸಮಕ್ಷಮದಲ್ಲಿ ಪುತ್ಥಳಿಯ ಅನಾವರಣ. ಇದೀಗ 19ನೇ ವರ್ಷದ ಕಂಬಳೋತ್ಸವದ ಮಂಗಳವಾದ್ಯಗಳೊಂದಿಗೆ ಇವತ್ತು ಕಂಬಳದ 19ನೇ ವರ್ಷದ ಕಂಬಳೋತ್ಸವದ ಉದ್ಘಾಟನೆ ಕರೆಯಲ್ಲಿ ನೆರವೇರಿದರೆ, ವೀರರಾಣಿಯ ಅಬ್ಬಕ್ಕನ ಪುತ್ಥಳಿಗೆ ಮಾಲಾರ್ಪಣೆ ಮಾಡುವುದರ ಮೂಲಕ ಕಮಿಷನರ್ ಶಶಿಕುಮಾರ್ ಅವರು ಈ ಕಾರ್ಯಕ್ರಮವನ್ನು ನೆರವೇರಿಸಿದ್ದಾರೆ. ಎಂಆರ್ಪಿಎಲ್ನ ಆಡಳಿತ ನಿರ್ದೇಶಕರು ಆಗಮಿಸಿ ಸ್ವತಃ ಅವರ ದಿವ್ಯಹಸ್ತದಿಂದ ಅಧ್ಯಕ್ಷರ ಮತ್ತು ಮುಖ್ಯ ಅತಿಥಿಗಳ ಸಹಭಾಗಿತ್ವದಲ್ಲಿ ಉದ್ಘಾಟನಾ ಕಾರ್ಯಕ್ರಮವೂ ಕೂಡ ಈಗ ನೆರವೇರಿದೆ. ಬನ್ನಿ ವೇದಿಕೆ ಮೇಲೆ, ಪ್ಲೀಸ್ ಬನ್ನಿ. ಅಲ್ಲ, ಉದೀಪನದ ಲೈಸಿದು ಪಾಲ್ಪಡೆಯ ಮಾತ ಮಿತ್ತ ಚಾವಡಿಗೆ ಪೂರ್ಣ ವಿನಂತಿ ಮತ್ತು ಮೂಡುಗೆರೆ ಕಂಬಳ ವಿದ್ಯುಕ್ತವಾಗಿ ಎಲ್ಲ ವೇದಮೂರ್ತಿ ಶ್ರೀ ಈಶ್ವರ ಭಟ್, ಆಡಳಿತ ಮುಕ್ತೇಶ್ವರರು, ಅಲಂಗಾರು ಮಹಾಲಿಂಗೇಶ್ವರ ದೇವಸ್ಥಾನ, ಮೌಲಾನಾ ಜಿಯಾವುಲ್ಲಾ ನೂರಾನಿ ಮಸ್ಜಿದ್ ಪುತ್ತಿಗೆ, ಶ್ರೀ ಸುಧೀರ್ ಹೆಗ್ಡೆ ಕುಂಟಾಡಿ. ಅದೇ ರೀತಿ ಈ ಒಂದು ಕಾರ್ಯಕ್ರಮದಲ್ಲಿ ಪೊಲೀಸ್ ಆಯುಕ್ತರಾಗಿರುವಂತಹ ಶ್ರೀ ಎನ್ ಶಶಿಕುಮಾರ್ ಐಪಿಎಸ್, ಶ್ರೀ ವೆಂಕಟೇಶ್ ಆಡಳಿತ ನಿರ್ದೇಶಕರು ಎಂಆರ್ಪಿಎಲ್. ಈ ಒಂದು ಕಾರ್ಯಕ್ರಮದಲ್ಲಿ ನಮ್ಮ ಮಾಜಿ ಸಚಿವರು, ಈ ಕ್ಷೇತ್ರದ ಶಾಸಕರಾಗಿರುವಂತಹ ಶ್ರೀಯುತ ಅಭಯಚಂದ್ರ ಜೈನ್, ಈ ಕ್ಷೇತ್ರದ ಪುರಸಭಾಧ್ಯಕ್ಷರಾಗಿರುವಂತಹ ಶ್ರೀಯುತ ಪ್ರಸಾದ್ ಕುಮಾರ್, ಶ್ರೀಯುತ ಸುದರ್ಶನ್ ಎಂ, ಬಿಜೆಪಿಯ ಜಿಲ್ಲಾಧ್ಯಕ್ಷರು, ಮೂಡದ ಅಧ್ಯಕ್ಷರಾಗಿರುವಂತಹ ಶ್ರೀಯುತ ಮೇಘನಾಥ್ ಶೆಟ್ಟಿ, ಪದ್ಮಶ್ರೀ ಪ್ರಶಸ್ತಿ ವಿಜೇತರಾಗಿರುವಂತಹ ಹರೇಕಳದ ಹಾಜಬ್ಬರು, ಜಿಲ್ಲಾ ಪಂಚಾಯತ್ ಸದಸ್ಯರಾಗಿರುವಂತಹ ಸುಚರಿತ ಶೆಟ್ಟಿ, ಎಪಿಎಂಸಿಯ ಅಧ್ಯಕ್ಷರಾಗಿರುವಂತಹ ಕೃಷ್ಣರಾಜ ಹೆಗಡೆ, ಅದೇ ರೀತಿ ಶ್ರೀಯುತ ತಿಮ್ಮಯ್ಯ ಶೆಟ್ಟಿ, ಇಂದಿನ ಮುಖ್ಯ ಅತಿಥಿಗಳಾಗಿರುವಂತಹ ಪುರೋಹಿತ್ ಜಯಕರ ಆಚಾರ್ಯರು, ರೆವರೆಂಡ್ ಫಾದರ್ ಮೆಲ್ವಿನ್ ನೊರೋನ್ನ, ಶ್ರೀಯುತ ಉಮೇಶ್ ಪೈ, ಶ್ರೀ ವಿಶ್ವನಾಥ ಪ್ರಭು, ಶ್ರೀಯುತ ನಾಗರಾಜ್ ಪೂಜಾರಿ, ಶ್ರೀ ದಿನೇಶ್ ಕುಮಾರ್ ಆನಡ್ಕ, ಶ್ರೀ ಉದ್ಯಮಿಗಳಾಗಿರುವಂತಹ ನಂದಕುಮಾರ್ ಕುಡ್ವ, ಶ್ರೀಯುತ ಅಭಿಜಿತ್ ಎಂ, ಶ್ರೀಯುತ ವೇಣುಗೋಪಾಲ್, ಅದೇ ರೀತಿ ರೋಟರಿ ಕ್ಲಬ್ನ ಅಧ್ಯಕ್ಷರಾಗಿರುವಂತಹ ಜೆ ಡಬ್ಲ್ಯೂ ಪಿಂಟೋ, ರೊಟೇರಿಯನ್ ರಮೇಶ್ ಕುಮಾರ್, ಶ್ರೀಯುತ ವಿನೋಸ್ ಡೇಸಾ, ಅರ್ಮನ್ ಡಿಸಿಲ್ವಾ, ಶ್ರೀಯುತ ಮಾರ್ಕ್ ಮೆಂಡೋನ್ಸಾ, ಮೊಹಮ್ಮದ್ ಆಶಿರ್, ರೊಟೇರಿಯನ್ ಪ್ರಶಾಂತ್ ಭಂಡಾರಿ ಇವರೆಲ್ಲ ವೇದಿಕೆ ಆಗಮಿಸಬೇಕು. ಅದೇ ರೀತಿ ಕಂಬಳ ಸಮಿತಿಯ ಕೋಶಾಧ್ಯಕ್ಷರಾಗಿರುವಂತಹ ಶ್ರೀಯುತ ಭಾಸ್ಕರ್ ಎಸ್ ಕೋಟ್ಯನ್, ಗುಣಪಾಲ ಕಡಂಬ ಹಾಗೂ ವಿವಿಧ ಪದಾಧಿಕಾರಿಗಳು ದಯವಿಟ್ಟು ವೇದಿಕೆಗೆ ಆಗಮಿಸಬೇಕು. ನಮ್ಮೆಲ್ಲ ಪುರಸಭಾ ಸದಸ್ಯರುಗಳು ದಯವಿಟ್ಟು ವೇದಿಕೆಯನ್ನು ಅಲಂಕರಿಸಬೇಕು ಅಂತ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ಯುವ ಗಾಯಕ ಶ್ರೀಯುತ ನಿಹಾಲ್ ತವರು ಇವರು ಕೂಡ ನಮ್ಮನ್ನು ಸೇರಿಕೊಳ್ಬೇಕು ಅಂತ ಅವರಲ್ಲಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. ಈ ಕಾರ್ಯಕ್ರಮವನ್ನ ಒಂದೇ ಮಾತರಮ್ನ ಮುಖೇನ ಉದ್ಘಾಟನೆ ಮಾಡಲಿಕ್ಕಿದೆ. ಶ್ರೀಯುತ ತುಕಾರಾಮ್ ಮಲ್ಯ ದಯವಿಟ್ಟು ವೇದಿಕೆ ಬರಬೇಕು. ಎಲ್ಲರೂ ಇದ್ದಲ್ಲಿ ನೇರವಾಗಿ ನಿಂತುಕೊಂಡು ತಾಯಿ ಭಾರತಿಗೆ ಗೌರವವನ್ನು ಸಲ್ಲಿಸಬೇಕು ಅನ್ನುವಂತಹ ಮಾತನ್ನ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. ಎಲ್ಲ ಅಭ್ಯಾಗತ ಗಣ್ಯರಿಗೆ ಈ ಗುತ್ತಿನ ಮರ್ಯಾದೆ ಪೇಟದ ಮುಖೇನ ನಾವೆಲ್ಲ ಸ್ವಾಗತಿಸ್ತಾ ಇದ್ದೇವೆ. ಇರಲಿಲ್ಲ ಟೈಮ್ ಬಿಟ್ಟು ಬರ್ಪುಜ ಇರ್ಲು ಬಂದು ಅಂತ ಲೇಟ್ ಆಗ್ಬೋದು. ಅದು ಲೆಪ್ಪರ್ ಸುರು ಮನ್ಪು ಕೆಲವು ಬೈದ್ನಂಗೆ ಕಟ್ಟ ಕಂಡೆ. ಇಲ್ಲಿ ವಿಚಾರ ಹಾಂ ಹಾಂ ಸರ್. ನಾಯರ್ದ ಎಲ್ಲಿ ವಿಭಾಗದ ಕಂಬಳ ಕೋಮಲದ ಯಜಮಾನರ ದಯಮಲ್ತ ಗಮನಿಸೋಡನ್ನ ಆಯ್ನಾತ್ ಬೇಗ ಎರ್ಲೇನು ನುಗನಾಯರ್ ಕಟ್ಟದು ಕಂಬಳದ ಮಂಜುಟಿದಾಡೆ ನಿಕುಲ್ ದಯಮಲ್ತ ಬರೋಡು. ಈ ಸಭಾ ಕಾರ್ಯಕ್ರಮ ಆಯನ ಬೆರೀಕ್ ಕರೆಕ್ ನಮ್ಮ ಜಪಡೋನ ಚಿತ್ತನ ಕೆಲಸ ಮಲ್ಪೋನಿಕಲೆ ಗೌರವಿತವಾದ ಬೊಂಡ ಬೊಕ್ಕ ಬಚ್ಚಿನ ಬಜ್ಜೇನು ತಟ್ಟೆ ಹಿಡ್ದು ವಿಶೇಷವಾದ ನಿಖಲೆ ಒಂಜಿ ಗೌರವ ಪ್ರೀತಿನ ನಮ್ಮ ಮಾತ ಮುಲ್ತ ತುಜುಪವರೆಲ್ಲ. ಆಯ್ನಾತ್ ಬೇಗ ನಾಯರ್ದ ಎಲ್ಲೆ ವಿಭಾಗದ ಕಮ್ಮಳದ ಯಜಮಾನರ ನಕಲು ನಮ್ಮೊಟ್ಟು ಸಹಕಾರ ಕೊರಡೊಂದು ನಿಖಲಡ ಕೇನೊಂದಿಲ್ಲ. ನಾವಿರ್ದೆಯಲ್ಲಿ ವಿಭಾಗದಲ್ಲಿ ನಗಲು ದಯದೀದ್ ಗಮನಿಸೋಡ್ರಣ್ಣ. ವೇಳೆಗೆ ಸರಿಯಾದ ಸುಳಾಂಡ ಮಾತ್ರ ವೇಳೆಗೆ ಸರಿಯಾದ ಮುಗಿಪರಲ ಸಾಧ್ಯ ಆಪನ್ ನಮಕ್ ಹನ್ನೆರಡು ಹತ್ರ. ನಾವಿರ್ದ ಎಲ್ಲಿ ವಿಭಾಗದ ಇರಲಿನ ಯಜಮಾನರಾಗಲಿ ದಯದೀದ್ ಗಮನಿಸಲೆ. ಎಡಮ ಗಂಟೆ ಹಿಡ್ದು ಕಾರ್ಯಕ್ರಮ ಪಂತನು 8:20 9 ಗಂಟೆ ಮುಟ್ಟ ಮಾತ್ರ ನಾವಿರ್ದ ಎಲ್ಲಿ ಆಗಲಿಕ್ಕೆ ಜಪ್ಪಾರ ಅವಕಾಶ. ದಯದೀದ್ ಗಮನಿಸಲೆ. ನಾವಿರ್ದ ಎಲ್ಲಿ ವಿಭಾಗದ ಇರಲಿಕ್ಕೆ 9 ಗಂಟೆ ಮುಟ್ಟ ಮಾತ್ರ ಜಪ್ಪರ ಅವಕಾಶ ಮಂಜೊಟ್ಟಿಡೆ. ದಯದೀದ ಕಟದ ತಯಾರಾತನಾಗಲಿ ಕೂಡ್ಡೆ ಬರಡು, ಕರೆಕ್ಟ್ ಜಪ್ಪರ ತಯಾರಾದ ಬರಡು. ಕಂಬಳಕೂಟ ಉದ್ದೀಪನಾಥನನ್ನ ನಾವಿಡದಲ್ಲಿ ವಿಭಾಗದಾಗಲಿ ಕಟದ ತಯಾರತ್ನಾಗಲಿ ಮಂಜೊಟ್ಟಿ ಬರಡು. ದಯದೀದಿ ಗಮನಿಸಲೆ. 10 ನಿಮಿಷದಲ್ಲಿ ಮಾತೇರುಲ ಕಟ್ಟಿದ ಕಟ್ಟದ ಕರೆಕ್ಟ್ ಜಪರ ತಯಾರಾದ ಮಂಜೊಟ್ಟಿ ಬರೋಡನ್ನ. ಒವೇ ಕಾರಣಕ್ಕೂ ತಡಮಲ್ಪರಜಿ. ನಾವಿಡದಲ್ಲಿ ವಿಭಾಗದಲ್ಲಿ ನಿಜಮಾನರಾಗಲಿ ಗಮನಿಸವಡು. ಒಂಬತ್ತುವರೆ ಹಿಡಿದ ಬಕ್ಕ ರಾವು ಕಾಲ ಉಂಡಣ್ಣ ಜಬ್ಡಾರಾಬ್ಜಿ. ಹನ್ನೆರಡು ಹತ್ರ 9 ಗಂಟೆ ದೊಲಾಯಿ ನಾವಿರ್ದ ಎಲ್ಲಿ ವಿಭಾಗದ ಇರಲಿನಗಲಿ ದಯದೀದ್ ಗಮನಿಸವಡು, ಕಟದ ಕರೆಕ್ಟ್ ಜಪ್ಪರ ಬರಡು ಅಂಚನೆ. 9 ಗಂಟೆದೊಲೈ ನಾವಿಡದಲ್ಲಿ ವಿಭಾಗದಾಗಲಿ ಮಾತಿರ್ಲ ಕಟ್ಟದ ಕರೆಕ್ಟ್ ಜಪರ ತಯಾರದಿಪ್ಪೋಡು. 9 ಗಂಟೆದಲ್ಲಿ ಜತದವಡು. ದಯದೀದ್ ಗಮನಿಸಲೆನ. ಬೊಕ್ಕ ಸಮಯ ಸರಿಜ್ಜಿ ಅಂಚಾದಿಪ್ಪುನಗ ನಿಗಲು ಸಹಕಾರ ಕೊರಡು. ಎರ್ಲೇನು ಕಟ್ಟದ ಕರೆಕ್ಟ್ ಜಪರ ತಯಾರದ ಮಂಜೊಟ್ಟಿಗೆ ಬರಡು. ಕಂಬಳ ವೀಕ್ಷಣೆ ಮಲ್ಪರ ಬತ್ತನಗಲಿಗೆ, ಕಂಬಳಡು ಪಾಲ್ಪಡೆ ಹೊಂದಿಪ್ಪನಗಲು, ಕಂಬಳದ ಆವರಣದ ಉಲಾಯಿತನಗಲು ಕಂಪಲ್ಸರಿ ಮಾಸ್ಕ್ ಧರಿಸವಡೆ. ಅಣ್ಣ, ಕಿಶೆಟ್ ಇತ್ತನ ಮಾಸ್ಕ್ ಪಿದಾಯ್ದೆಪ್ಪಲೆ, ಕಾರ್ಡ್ ಇತ್ತನ ಪತ್ತೊಂದು ಬಲೆ, ಇಲ್ಲಡ ಬುತ್ತನ ಇತ್ತನ ಮುಲ್ಪ ತಿಕ್ಕಣ ಮಾಸ್ಕ್ ತೊಂದರೆ. ಕಂಪಲ್ಸರಿ ಮಾಸ್ಕ್ ಅಣ್ಣ. ಮಂಜೋಲು ವೇಸ್ಟಿ ಸಾಲದಾಗಲಿ ನಿಗಲು ಕೈ ಕಟ್ಟಿದು ಉತ್ತಿದ್ದಾರೆ 4 ಜನ. ಮಾಸ್ಕ್ is the compulsory. ದಯದಿದ್ದು ಗಮನಿಸಬೇಕು. ಸರ್ಕಾರದ ಕೋವಿಡ್ ನಿಯಮವನ್ನು ನಾವು ಕಡ್ಡಾಯವಾಗಿ ಪ್ರತಿಯೊಬ್ಬರು ಪಾಲಿಸಲೇಬೇಕು. ಕಾನೂನಿನಿಂದ ಎಲ್ಲವನ್ನೂ ಸರಿ ಮಾಡುವುದಕ್ಕಾಗುವುದಿಲ್ಲ. ಜನರಲ್ಲಿ ಕೂಡ ಮಾನಸಿಕ ಪರಿವರ್ತನೆ ಆಗಬೇಕು. ಮಾಸ್ಕ್ ಧರಿಸಿ ಅಂತರವನ್ನು ಕಾಪಾಡಿಕೊಳ್ಳಿ. ಸಾಧ್ಯವಿದ್ದಷ್ಟು ಕೈಯನ್ನು ಸ್ಯಾನಿಟೈಸ್ ಮಾಡಿಕೊಳ್ಳಿ. ಅಣ್ಣ, ಇರಿ ಕೈ ಕಟ್ಟುತ್ತಿನಾರೆ ಬೆತ್ತಡ್ಡಿತ್ತನಾಗ್ಲಿ ಮಾತೇರ್ಲ. ಹಾಂ, ಗುಡ್. ಮಾತೇರ್ನಲ್ಲ ಕಿಶಿಟ್ಟು ಉಂಡು ಮಾಸ್ಕ್ ಅಲ್ಲ. ನಾವೇರ್ದಲ್ಲಿ ವಿಭಾಗದಲ್ಲಿ ನಿಜ ಯಜಮಾನರಾಗಲಿ ಗಮನಿಸೋಡೋಣ. 9 ಗಂಟೆ ದುಲೈ ಮಾತೇರ್ಲ ಕರೆಕ್ ಜತದವಡು. 9 ಗಂಟೆ ಹಿಡ್ದು ಬೊಕ್ಕ ರಾಹುಕಾಲ ಇತ್ತನೆ ಹಿಡ್ದ ಅವರ ಸಮಯ ಒಂತೆ ಹಾಲುಂಡು. ಅಂಚಾದಿಪ್ಪುನಗ 9 ಗಂಟೆ ದುಲೈ ಮಾತಿರ್ಲ ನಾವೇರ್ದಲ್ಲಿ ವಿಭಾಗದಲ್ಲಿ ಕರೆಕ್ ಜತ್ತವಡು. ದಯದಿದ್ದು ಗಮನಿಸವಡು. ವಿದ್ಯುಕ್ತವಾದ ಕಮಲಕೂಟ ಚಾಲನೆ ಆತನೆ. 13 ವರ್ಷದ ಮೂಡಬಿದ್ರದ ಕೋಟಿ ಚೆನ್ನ ಜೋಡುಕರೆ ಕಮಲಕೂಟ ಮಾಮಲ್ಲ ಬಿನ್ನಿರ್ನ ಒಟ್ಟು ಸೇರಿಗಿಡಿ ತುಡರ್ ಅರ್ಲವ್ನ ಮುಖಾಂತರವಾದ ಕಮಲಕೂಟ ಚಾಲನೆ ಆತನೆ. ಕಂಬಳದ ವಿಶೇಷ ಗೌರವ. ಆಗಮಿಸಿದಂತಹ ಉದ್ಘಾಟಕರು, ಅಧ್ಯಕ್ಷರು, ಜನಪ್ರತಿನಿಧಿಗಳು, ಆಹ್ವಾನಿತ ಅತಿಥಿಗಳೆಲ್ಲರಿಗೂ ಕೂಡ ವಿಶೇಷವಾಗಿ 19ನೇ ವರ್ಷದಲ್ಲಿ ರುಮಾಲು ಸುತ್ತಿ, ರಾಜ ಕೆಲವರಿಗೆ ಮದುವೆ ಮಂಟಪದಲ್ಲಿ ಮಾತ್ರ ಒಂದು ಸಲ ಸುತ್ತಿರಬೇಕು, ಆ ನಂತರ ಮುಂಡಾಸ್ ಕಟ್ಟಲಿಲ್ಲ ಕೆಲವರು. ಆದರೆ ಭಾಳ ಸಂತೋಷ ಅಂತ ಹೇಳಿದರೆ ಯುವಕರಿಂದ ಮೊದಲುಗೊಂಡು ಹಿರಿಯ ನಾಗರಿಕರು ಎಲ್ಲರೂ ಕೂಡ ವೇದಿಕೆಯಲ್ಲಿ ಉಪಸ್ಥಿತರಿದ್ದಾರೆ. ನಮ್ಮ ವೇದಮೂರ್ತಿಯವರಿಗೂ ಹೇಳಿದೆ, ಇವತ್ತೊಂದು ಸಲ ಮುಂಡಾಸ್ ಕಟ್ಟಬೇಕಾಗ್ತದೆ ಅಂತೇಳಿ. ಅಷ್ಟೇ ಅಲ್ಲ, ನಿಹಾಲ್ ತವರು ಅವರ ಕೂದಲು ಇವತ್ತು ಮುಂಡಾಸಿನ ಒಳಗೆ ಹೋಗಬೇಕಾಗ್ತದೆ. ದಯವಿಟ್ಟು ನಮ್ಮ ಮೂಡಬಿದ್ರೆಯ ಒಂಟಿಕಟ್ಟೆಯ ಈ ಸುಂದರವಾದಂತಹ ವೀರರಾಣಿ ಅಬ್ಬಕ್ಕ ಸಂಸ್ಕೃತಿ ಗ್ರಾಮದ ಪರಿಸರದಲ್ಲಿ ಕಳೆದ 19 ವರ್ಷದ ಹಿಂದೆ, ಅಂದರೆ 2003ರಲ್ಲಿ ಸನ್ಮಾನ್ಯ ಶ್ರೀ ಕೆ ಅಭಯಚಂದ್ರ ಜೈನ್ ಅವರ ಹಿರಿತನದಲ್ಲಿ ಈ ನೂತನ ಕರೆ ನಿರ್ಮಾಣವಾಗಿ ಉದ್ಘಾಟನೆಗೊಂಡು 15 ವರ್ಷ ಯಶಸ್ವಿಯಾಗಿ ಅವರ ಹಿರಿತನದಲ್ಲಿ ಅವರು ಮಂತ್ರಿಗಳಾಗಿದ್ದಂಥ ಸಂದರ್ಭದಲ್ಲಿ ಈ ಪೆವಿಲಿಯನ್ನ ನಿರ್ಮಾಣ ಆಯಿತು. ಎಡಬದಿಯಲ್ಲಿರುವಂತಹ ಪೆವಿಲಿಯನ್ನನ್ನು ನಮ್ಮ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಸ್ವರ್ಗೀಯ ಸಾಧು ಸನೀಲ್ ಅವರ ಸ್ಮರಣಾರ್ಥವಾಗಿ ಅವರ ಮಕ್ಕಳು ನಿರ್ಮಾಣ ಮಾಡಿಕೊಟ್ಟಿದ್ದಾರೆ. ಕಾರಣ, ಸಾಧು ಸೈನಿಲ್ ಅವರು ತಿಂಗಳುಗಟ್ಟಲೆ ಈ ಕರೆ ನಿರ್ಮಾಣದಲ್ಲಿ ತಮ್ಮನ್ನು ತೊಡಗಿಸಿಕೊಂಡವರು. ನಂತರ ದಿನಗಳಲ್ಲಿ ಇಲ್ಲಿ 10 ಎಕರೆ ಜಾಗವನ್ನು ಕಂಬಳ ಪರಿಸರಕ್ಕಾಗಿ ಸನ್ಮಾನ್ಯ ಶ್ರೀ ಕೆ ಅಭಯಚಂದ್ರ ಜೈನ್ ಅವರ ಪ್ರಯತ್ನದಿಂದ ಅಂದು ಕಂಬಳ ಉದ್ದೇಶಕ್ಕಾಗಿ ಮೀಸಲಾಗಿರಿಸಲ್ಪಟ್ಟಿತು. ಭಾಳಷ್ಟು ಜನರಿಗೆ ನಮಗೆ ಜಾಗ ಎಲ್ಲಿವರೆಗಿದೆ ಅಂತ ಗೊತ್ತಿಲ್ಲ. ಹಿಂದಿನ ಸಣ್ಣ ಕೆರೆಯ ಬದಿಯಲ್ಲಿ ಒಂದು ದಂಡೆ ಇದೆ, ಅಲ್ಲಿವರೆಗೂ ಕೂಡ ನಮ್ಮ 10 ಎಕರೆ ವಿಶಾಲವಾದಂಥ ಜಾಗ ಇದೆ. ನಂತರದಲ್ಲಿ 16ನೇ ವರ್ಷಕ್ಕೆ ನಮ್ಮ ಸ್ಥಳೀಯ ಶಾಸಕರಾದಂಥ ನಾವೇ ಮಾಡಿಕೊಂಡಂಥ ನಿಯಮ, ಯಾರು ಶಾಸಕರಾಗಿರ್ತಾರೆ ಅವರು ಕಂಬಳ ಸಮಿತಿಯ ಅಧ್ಯಕ್ಷರಾಗಿರ್ತಾರೆ. ಅದು ಮೂಡುಬಿದ್ರಿ ಮತ್ತು ಮಿಯಾರ್ನಲ್ಲಿ ಮಾಡಿಕೊಂಡಂಥ ನಿಯಮ. ಸನ್ಮಾನ್ಯ ಉಮಾನಾಥ್ ಎ ಕೋಟ್ಯಾನ್ರವರು ಜವಾಬ್ದಾರಿ ವಹಿಸಿಕೊಂಡ ನಂತರ ವೀರರಾಣಿ ಅಬ್ಬಕ್ಕನ ಫೋಟೋ ಇಟ್ಟು ಪುಷ್ಪಾರ್ಚನೆಯ ಕಾರ್ಯಕ್ರಮ 16ನೇ ವರ್ಷದಲ್ಲಿ ನಡೆಯಿತು. 17ನೇ ವರ್ಷದಲ್ಲಿ 2003ರಲ್ಲಿ ಹೆಸರಿಟ್ಟಂಥ ಆ ಹೆಸರು ವೀರರಾಣಿ ಅಬ್ಬಕ್ಕನ ಭವ್ಯವಾದ ಪುತ್ಥಳಿಯ ಲೋಕಾರ್ಪಣೆಯೊಂದಿಗೆ ಆ ಕನಸು ನನಸಾಯಿತು. ಇದೀಗ ಭವ್ಯವಾದಂಥ ವೇದಿಕೆ. ಒಂದು ಸಣ್ಣ ಗುಟ್ಟು ನಿಮಗೆ ಹೇಳ್ತೇನೆ ನಾನು, ಯಾಕೆ ಇಷ್ಟು ದೊಡ್ಡ ವೇದಿಕೆ ಅಂತ ಯಾರಾದರೂ ಪ್ರಶ್ನಿಸಿದರೆ ಅಥವಾ ಅನುಮಾನ ಬಂದರೆ, ಆ ದಿನಗಳಲ್ಲಿ ನಮ್ಮ ಸಂಕಲ್ಪ ಇದ್ದದ್ದು 4 ಕರೆಯ ನಿರ್ಮಾಣ ಮಾಡಬೇಕು, ಟ್ರಯಲ್ ಓಡಿಸುವಾಗ ಸಮಯ ಹಾಳಾಗಬಾರ್ದು ಅನ್ನುವ ಕಾರಣಕ್ಕಾಗಿ 4 ಕರೆಯ ನಿರ್ಮಾಣದ ಉದ್ದೇಶದಿಂದ 100 ಅಡಿ ಅಗಲ 80 ಅಡಿಯ ಈ ವೇದಿಕೆಯನ್ನು ಆವತ್ತು ನಾವು ನಿರ್ಮಿಸಿದ್ದು. ಇದೀಗ ಅದೇ ವೇದಿಕೆಗೆ ಎಮ್ ಆರ್ ಪಿ ಎಲ್ನವರ ಕೊಡುಗೆ, ವಿಶೇಷವಾದಂಥ ಕೊಡುಗೆ, ನಿರಂತರ ಪ್ರಯತ್ನದಿಂದ ಈಗಾಗಲೇ 35 ಲಕ್ಷ ರೂಪಾಯಿಯನ್ನು ಅವರು ನೀಡಿದ್ದಾರೆ. ಸುಮಾರು 60 ಲಕ್ಷ ರೂಪಾಯಿ ಅಣ್ಣ ಐನಾತ್ ಬೇಗ ಕಟ್ಟದ ಬಲೆ, ಐನಾತ್ ಬೇಗ ಕಟ್ಟದ ಬಲೆ ರೂಪಾಯಿ ಅಂದಾಜು ವೆಚ್ಚದಲ್ಲಿ ಈ ಭವ್ಯವಾದಂಥ ಗುತ್ತಿನ ಚಾವಡಿ ನಿರ್ಮಾಣವಾಗಿದೆ. ಒಂದು ಕಡೆ ಇತಿಹಾಸ ಪ್ರಸಿದ್ಧವಾದಂಥ ಕೋಟಿ ಚೆನ್ನಯ್ಯರ ಚಿತ್ರ ಇಲ್ಲಿ ನೀವು ಕಾಣ್ಬೋದು, ಇನ್ನೊಂದೆಡೆ ಈ ಭವ್ಯ ವೇದಿಕೆಗೆ ಅದಕ್ಕೆ ಸರಿಯಾಗಿ ಪುಷ್ಪಾಲಂಕೃತವಾದಂಥ ಈ ಭವ್ಯ ವೇದಿಕೆಯಲ್ಲಿ ಗಣ್ಯಾತಿ ಗಣ್ಯರೆಲ್ಲ ಪಾಲ್ಗೊಳ್ತಾ ಇದ್ದಾರೆ. ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್ ಅವರಿದ್ದಾರೆ. ಹಾಗೆಯೇ ನಮ್ಮ ಈ ಕರೆಯ ನಿರ್ಮಾಣ ಮಾಡಿದಂಥ ಗೌರವಾನ್ವಿತ ಮಾಜಿ ಸಚಿವರಾದಂಥ ಶ್ರೀ ಕೆ ಅಭಯಚಂದ್ರ ಜೈನ್ ಅವರಿದ್ದಾರೆ. ಪದ್ಮಶ್ರೀ ಹಾಜಪ್ಪನವರು ಕಿತ್ತಳೆ ಮಾರಿ ಶಿಕ್ಷಣ ಸಂಸ್ಥೆಯನ್ನು ಕಟ್ಟಿ ಶಿಕ್ಷಣ ಕ್ರಾಂತಿಯನ್ನು ಮಾಡಿದಂಥ ಒಬ್ಬ ವ್ಯಕ್ತಿ. ಇವತ್ತೇನೋ ಅವರ ಕಾಲಿನಲ್ಲಿ ಚಪ್ಪಲ್ ನೋಡಿದೆ ನಾನು. ರಾಷ್ಟ್ರಪತಿ ಭವನದಲ್ಲಿ ಅವರು ಪ್ರಶಸ್ತಿ ಸ್ವೀಕರಿಸುವಂಥ ಸಂದರ್ಭದಲ್ಲಿ ಪತ್ರಿಕೆಗಳೆಲ್ಲ ಅದನ್ನು ಭಾಳ ಸುಂದರವಾಗಿ ಚಿತ್ರಿಸು, ಕಾಲಿಗೆ ಚಪ್ಪಲಿ ಕೂಡ ಹಾಕದೆ ಹಾಜಬ್ಬನವರು ಆವತ್ತು ಪದ್ಮಶ್ರೀ ಪ್ರಶಸ್ತಿಯನ್ನು ಸ್ವೀಕರಿಸಿದರು ರಾಷ್ಟ್ರಪತಿಯವರಿಂದ. ಒಂದೆಲ್ಲ ಚಪ್ಪಾಳೆ ತಟ್ಟಿ ಅಂಥವರನ್ನು ನಾವು ಈ ವೇದಿಕೆಯಲ್ಲಿ ಕಾಣ್ತಾ ಇರೋದು ನಮಗೆ ಭಾಳ ಅಭಿಮಾನದ ಸಂಗತಿ. ಹಾಗೆ ನಮ್ಮೊಂದಿಗೆ ಈ ವಿಶಿಷ್ಟವಾದಂಥ ಕೊಡುಗೆಯನ್ನು ಕೊಟ್ಟಂಥ ಎಮ್ ಆರ್ ಪಿ ಎಲ್ನ ಎಮ್ ಡಿ ಅವರಿದ್ದಾರೆ. ಇದು ಕಂಬಳ ಕ್ಷೇತ್ರಕ್ಕೆ ಬಹಳ ದೊಡ್ಡ ಒಂದು ಕೊಡುಗೆ. ಅವರು ಕೂಡ ಉಪಸ್ಥಿತರಿದ್ದು ಈ ಕಾರ್ಯಕ್ರಮ ಇವತ್ತು ಉದ್ಘಾಟನೆ ಆಗಿದೆ. ಅವರಿಗೂ ಕೂಡ ಒಂದು ನಾವು ಭವ್ಯವಾದಂಥ ಒಂದು ಸುಂದರವಾದಂಥ ಚಪ್ಪಾಳೆಯ ಮೂಲಕ ಅವರನ್ನು ಅಭಿನಂದಿಸಬೇಕು. ಯಾಕಂದರೆ ನಮ್ಮ ಈ ಪ್ರದೇಶದಲ್ಲಿ ಇದಕ್ಕೆ ಸಂಬಂಧಪಟ್ಟಂಥದ್ದು ಇದೆಲ್ಲ ಸನ್ಮಾನ್ಯ ಉಮಾನಾಥ್ ಕೋಟ್ಯಾನ್ರವರ ಪ್ರಯತ್ನದಿಂದ ಸಾಧ್ಯವಾಯಿತು ಅನ್ನೋದನ್ನು ಈ ಸಂದರ್ಭದಲ್ಲಿ ಮತ್ತೊಮ್ಮೆ ನೆನಪಿಸಿಕೊಳ್ತೇವೆ. ಅಷ್ಟೇ ಅಲ್ಲ, ಪಕ್ಷಾತೀತವಾಗಿ ಕಳೆದ 19 ವರ್ಷದಿಂದಲೂ ಕೂಡ ಈ ಕಂಬಳ ಕ್ಷೇತ್ರಕ್ಕೆ ದುಡಿದಂತಹ ಹಿರಿಯ ನಾಗರಿಕರಿದ್ದಾರೆ, ಸಂಘ ಸಂಸ್ಥೆಗಳ ಪ್ರತಿನಿಧಿಗಳಿದ್ದಾರೆ, ಉದ್ಯಮಿಗಳಿದ್ದಾರೆ, ಪತ್ರಿಕಾ ಮಾಧ್ಯಮದ ಪ್ರತಿನಿಧಿಗಳಿದ್ದಾರೆ. ಹಾಗೆಯೇ ನಮ್ಮೊಟ್ಟಿಗೆ ವಿಶೇಷವಾಗಿ ನಿಹಾಲ್ ತವರು, ನೀವೆಲ್ಲ ಅಲ್ಲಲ್ಲಿ ನೋಡಿರ್ಬೋದು. ಇವತ್ತು ನಿಹಾಲ್ ತವರವರನ್ನು ನಮ್ಮ ಕಂಬಳದ ವೇದಿಕೆಯಲ್ಲಿ ಭಾಳಷ್ಟು ನಾನು ನೋಡಿದೆ. ನಮ್ಮ ಕರ್ನಾಟಕದವರು, ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯವರು, ನಮ್ಮ ಮೂಡುಬಿದಿರೆಯವರು, ಅದರೊಟ್ಟಿಗೆ ನಮ್ಮ ಆಲಂಗಾರಿನವರು, ಇಲ್ಲಿಯೇ ಪಕ್ಕ ನಮ್ಮ ಒಂಟಿಕಟ್ಟೆಯವರು, ಅಂತಾರಾಷ್ಟ್ರೀಯ ಖ್ಯಾತಿ ಪಡೆದಂತಹ ನಿಹಾಲ್ ತವರ ಅವರನ್ನು ಕೂಡ ಇವತ್ತು ಅವರ ಕೂದಲೆಲ್ಲ ಒಳಗೆ ಹಾಕಿ ರುಮಾಲು ಸುತ್ತಾ ಇದ್ದಾರೆ, ಮುಂಡಾಸು ಕಟ್ತಾ ಇದ್ದಾರೆ. ಅವರನ್ನು ಕೂಡ ವಿಶೇಷವಾಗಿ ಈ ಸಂದರ್ಭದಲ್ಲಿ ಅಭಿನಂದಿಸೋಣ, ಎಲ್ಲ ಚಪ್ಪಾಳೆ ತಟ್ಟಿ. ಕಂಬಳ ಅಂದರೆ ಹೀಗೆ, ಇಲ್ಲಿ ಕಲಾವಿದರಿರ್ತಾರೆ, ಸಾಹಿತಿಗಳಿರ್ತಾರೆ, ಕೃಷಿಕರಿರ್ತಾರೆ, ಉದ್ಯಮಿಗಳಿರ್ತಾರೆ, ಎಲ್ಲರೂ ಕೂಡ ಇಲ್ಲಿ ಇರುವುದರಿಂದ ಇದೊಂದು ಸರ್ವಧರ್ಮದ ಸಂಕೇತ. ಇವತ್ತು ವಿಶೇಷವಾಗಿ ಕಳೆದ 16-19 ವರ್ಷದಿಂದ ನಾವೇನು ಸಂಪ್ರದಾಯವನ್ನು ಆಚರಿಸಿಕೊಂಡು ಬಂದಿದ್ದೇವೆ, ಮೂಡಬಿದ್ರೆಯ ಚೌಟ್ರ ಅರಮನೆಯ ಪ್ರತಿನಿಧಿಗಳು ಭಾಳ ಸಂತೋಷ. ಅಂದರೆ ಮುಂದೆ ನಮ್ಮ ಕಂಬಳದ ಸಿನಿಮಾ ಮುಗಿದ ತಕ್ಷಣ ರಾಜೇಂದ್ರ ಸಿಂಗ್ ಬಾಬು ಅವರು ವೀರರಾಣಿಯ ಹಬ್ಬಕ್ಕನ ಕುರಿತು ಸುಂದರವಾದಂಥ ಭಾಳ ಜನ ಕೈ ಹಾಕಿದ್ದಾರೆ, ಮುಂದುವರಿಸಲಿಕ್ಕಾಗಲಿಲ್ಲ. ಈಗಾಗಲೇ ಸಾಕಷ್ಟು ಅಧ್ಯಯನ ಮಾಡಿದ್ದಾರೆ. ಕುಲದೀಪ್ ಚೌಟ್ರು ಸಂಬಂಧಪಟ್ಟವರು ಅದಕ್ಕೆ ಅನುಮತಿಯನ್ನು ಕೂಡ ದಯಪಾಲಿಸಿದ್ದಾರೆ. ಮುಂದೆ ಬರ್ತದೆ ವೀರರಾಣಿಯ ಹಬ್ಬಕ್ಕನ ಕುರಿತು ಭವ್ಯವಾದಂತಹ ಒಂದು ಚಲನಚಿತ್ರ ನಮ್ಮ ರಾಜೇಂದ್ರ ಸಿಂಗ್ ಬಾಬು ಅವರ ನಾಯಕತ್ವದಲ್ಲಿ. ಅದು ಕೂಡ ಇವತ್ತು 19ನೇ ವರ್ಷದಲ್ಲಿಯೂ ಕೂಡ ಅವರು ಆಗಮಿಸಿ ಉದ್ಘಾಟಿಸಿದ್ದಾರೆ. ಆಲಂಗಾರ್ನ ವೇದಮೂರ್ತಿಯವರು, ಆಲಂಗಾರ್ ಚರ್ಚಿನ ಧರ್ಮಗುರುಗಳು, ಆಲಂಗಾರ್ ಮಸೀದಿಯ ಧರ್ಮಗುರುಗಳು, ಕುಂಟಾಡಿಯ ಧರ್ಮದರ್ಶಿಗಳು, ಹಾಗೆಯೇ ಸ್ಥಳೀಯ ವೆಂಕಟರಮಣ ದೇವಸ್ಥಾನ, ಹನುಮಂತ ದೇವಸ್ಥಾನ, ಬಸದಿಗಳ ಮುಕ್ತೇಶ್ವರರು, ಉದ್ಯಮಿಗಳು ಎಲ್ಲರೂ ಕೂಡ ಇಲ್ಲಿ ಇದ್ದಾರೆ ಅನ್ನೋದು ನಮಗೆ ಭಾರಿ ಅಭಿಮಾನದ ಸಂಗತಿ. ಅಣ್ಣ ನೀಗಲಿ ಇತ್ತೆ ಇರಲಿ ಜಪ್ಪಟ್ರ ಬತ್ತನತೆ ಜಪ್ಪರತೆ ಒಂಜಿ ಮಿನಿಟ್ ರೆಡಿ ಉತ್ತಲೆ ಬ್ಯಾಂಡ್ ತಾಗಲಿ ಒಂಚೂರು ಬರಿ ಕೂತ್ತಲೆ ಅಣ್ಣ, ಬರಿ ಕೂತ್ತಲೆ ಅವಳು ಪರತೂಪನಾಕಲಿ ಬರೇಪನಾಕಲಿ ಪೂರ ರೆಡಿ ಅಲ್ಲಣ್ಣ. ಸತೀಶ್ ನವೀನ್ ಉಳ್ಳರತ್ತಲ್ಪ ಬೊಂಡ ಜೋಡು ಬೊಂಡ ಬಚ್ಚಿರ ಬಜ್ಜೆ ಇದ್ದ ಮರ್ಯಾದಿ. ಹೊಸ್ಮಾರ್ದ ಸತೀಶ್ ಅವರ ಐಡಿಯಾ ಬರೋಡ್ಗೆ ಅಣ್ಣ. ಹೊಸ್ಮಾರ್ ಸತೀಶ್ ಇಡೇ ಬಲಣ್ಣ. ನಾಯರ್ದ ಎಲ್ಲಿಯರ್ಲು ಕೂಡಲೇ ಬರಡು ನಿಕ್ಲೆ ಪೊರ್ತುಗ್ ಸರಿಯಾದ ಇರಲಿ. ಈ ಒಂದು ಸಭಾ ಕಾರ್ಯಕ್ರಮದ ಆರಂಭವನ್ನ ವಂದೇ ಮಾತರಂದಿಗೆ ನಾವು ಮಾಡ್ತೇವೆ. ಶ್ರೀಯುತ ತುಕಾರಾಮ್ ಮಲ್ಯ ಇವರು ವಂದೇ ಮಾತರಮನ್ನ ಹಾಡಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ವಂದೇ ಮಾತರಂ, ವಂದೇ ಮಾತರಂ, ಸುಜಲಾಂ ಸುಫಲಾಂ ಮಲಯಜ ಶೀತಲಾಂ ಸಸ್ಯಶ್ಯಾಮಲಾಂ ಮಾತರಂ ವಂದೇ ಮಾತರಂ. ಶುಭ್ರಜೋತ್ಸ್ನಾ ಪುಲಕಿತಯಾಮಿನಿ ಪುಲ್ಲಕುಸುಮಿತಾ ದ್ರುಮದಲಶೋಭಿನಿ ಸುಹಾಸಿನಿ ಸುಮಧುರಭಾಷಿಣಿ ಸುಖದಾ ವರದಾ ಮಾತರಂ ಮಾತರಂ, ವಂದೇ ಮಾತರಂ. ಕೋಟಿ ಕೋಟಿ ಕಂಠ ಕಲ ಕಲ ನಿನಾದ ಕರಾಲೆ, ಕೋಟಿ ಕೋಟಿ ಭುಜೇಂದ್ರದ ಕರ करवाले, के भोले मा तुम्ही अभले, बहुबलधारिणी नमामि तारिणी, रिपुदलवारिणी मातरं, वंदे मातरम. तुम्ही विद्या, तुम्ही धर्म, तुम्ही हृदी, तुम्ही मर्म, त्वं हि प्राणा शरीरे, बाहुते तुम्ही मा शक्ती, हृदये तुम्ही मा भक्ती, तोमारही प्रतिमा गडी मंदिरे मंदिरे. त्वमी दुर्गा दश प्रहरणधारिणी, कमला कमलदल विहारिणी, वाणी विद्यादायिनी, नमामि त्वां नमामि कमलां अमलां अतुलां सुजलां सुफलां मातरं, वंदे मातरम्. श्यामलां सरलां सुस्मितां भूषितां धरणीं भरणीं मातरं, वंदे मातरं. जय बोलो भारत माता की ಜೈ. ಸ್ವಾತಂತ್ರ್ಯ ಸಂಗ್ರಾಮದಲ್ಲಿ ಪ್ರೇರಣೆಯನ್ನ ಇಡೀ ದೇಶಕ್ಕೆ ಕೊಟ್ಟಂತಹ, ವಂದೇ ಮಾತರಮನ್ನ ಪ್ರಾರ್ಥಿಸಿದಂತಹ ತುಕಾರಾಮ್ ಮಲ್ಯ ಇವರಿಗೆ ಧನ್ಯವಾದಗಳು. ಬಂದಂತಹ ಎಲ್ಲ ಅಭ್ಯಾಗತ ಗಣ್ಯರನ್ನ, ಹಿರಿಯರನ್ನ ಸ್ವಾಗತಿಸಲಿಕ್ಕೆ ಇದ್ದಾರೆ. ಪ್ರಾಸ್ತಾವನೆಯೊಂದಿಗೆ ಸ್ವಾಗತಿಸಲಿಕ್ಕಿದ್ದಾರೆ ಈ ಒಂದು ಕಂಬಳ ಸಮಿತಿಯ ಅಧ್ಯಕ್ಷರಾಗಿರುವಂತಹ, ಮೂಡುಬಿದ್ರಿಯ ಜನಪ್ರಿಯ ಶಾಸಕರಾಗಿರುವಂತಹ ಶ್ರೀಯುತ ಉಮಾನಾಥ್ ಎ ಕೋಟ್ಯಾನ್. ಎಲ್ಲರಿಗೂ ನಮಸ್ಕಾರ. ಇವತ್ತು ಕಳೆದ 18 ವರ್ಷಗಳನ್ನು ಕಳೆದು 19ನೇ ವರ್ಷದ ದಕ್ಷಿಣ ಕನ್ನಡ, ಉಡುಪಿ, ಕಾಸರಗೋಡು ಜಿಲ್ಲೆಗಳ 3 ಜಿಲ್ಲೆಗಳಲ್ಲಿ ಅತಿ ಪ್ರತಿಷ್ಠಿತವಾದಂತಹ ಒಂದು ಕಂಬಳ, ಕೋಟಿ ಚೆನ್ನಯ್ಯ ಕಂಬಳ, ಮೂಡುಬಿದ್ರೆ ಕಡಲಕೆರೆ ಹಬ್ಬಕ್ಕ ಸಂಸ್ಕೃತಿ ಗ್ರಾಮದಲ್ಲಿ ಇವತ್ತು ಆಯೋಜನೆ ಮಾಡಿದ್ದೇವೆ. ಈಗಾಗಲೇ ಕಂಬಳದ ಕರೆಗಳಿಗೆ 3 ಧರ್ಮದ ಧರ್ಮಗುರುಗಳು ಬಂದು ಪೂಜೆಯ ಮತ್ತು ಪ್ರಸಾದವನ್ನು ಹಾಕುವುದರ ಮುಖಾಂತರ ಕರೆಗೆ ಗೌರವವನ್ನು ಸಲ್ಲಿಸಿ, ಈ ಕಂಬಳಕ್ಕೆ ಗೌರವವನ್ನು ಸಲ್ಲಿಸಿ ಉದ್ಘಾಟನೆಯನ್ನು ನೆರವೇರಿಸಿದ್ದಾರೆ. ನಿಜವಾಗಿಯೂ ನಮಗೆ ಬಹಳ ಸಂತೋಷ ಆಗ್ತಾ ಇದೆ. ಯಾಕೆಂತ ಹೇಳಿದ್ರೆ, ಒಂದು ಶಾಶ್ವತವಾದಂತಹ ಗುತ್ತಿನ ಮಾದರಿಯ ವೇದಿಕೆ ಅಥವಾ ಗುತ್ತಿನ ಚಾವಡಿ ನಿರ್ಮಾಣ ಆಗಬೇಕು ಅಂತ ನನ್ನ ಕನಸಿತ್ತು. ಆ ಕನಸಿಗೆ ನಮಗೆ ರೆಕ್ಕೆ ಪುಕ್ಕಗಳನ್ನು ಕೊಟ್ಟು ಆಧರಿಸಿದವರು MRPL ಸಂಸ್ಥೆ. ಇವತ್ತು ನಮ್ಮ ಕಣ್ಣ ಮುಂದೆ ಬಹಳ ಸುಂದರವಾದಂತಹ ಒಂದು ಗುತ್ತಿನ ಚಾವಡಿ ಇವತ್ತು ಎದ್ದು ನಿಂತಿದೆ. ಇದರ ಸಂಪೂರ್ಣ ಸಹಕಾರವನ್ನು ಕೊಟ್ಟವರು MRPL ಸಂಸ್ಥೆಯ ನಮ್ಮ ಆಡಳಿತ ನಿರ್ದೇಶಕರು, ಹಾಗೆಯೇ ಅದರ ಡೈರೆಕ್ಟರು ಹಾಗೂ HR ಅವರು ಸೇರಿಕೊಂಡು ಈ ಒಂದು ಕಾರ್ಯಕ್ರಮಕ್ಕೆ ನಮಗೆ ಸಹಕಾರವನ್ನು ಕೊಟ್ಟಿದ್ದಾರೆ. ಇವತ್ತು ಈ ವೇದಿಕೆಯಲ್ಲಿ ನಾವು ನಮ್ಮ ತುಳುನಾಡಿನ, ಅದು ಸಹ ಹುಟ್ಟಿದ್ದು ಮೂಡುಬಿದ್ರೆಯ ನಮ್ಮ ಮಣ್ಣಿನ ಮಗಳು ಅಬ್ಬಕ್ಕನವರ ಭಾವಚಿತ್ರಕ್ಕೆ ಹಾರಾರ್ಪಣೆಯನ್ನು ಮಾಡುವುದರ ಮೂಲಕ ಗೌರವವನ್ನು ಸಲ್ಲಿಸಬೇಕು ಅಂತ ನಮ್ಮ ಪೊಲೀಸ್ ಆಯುಕ್ತರಾದಂತಹ ಶಶಿಕುಮಾರ್ ಅವರನ್ನು ಕೇಳಿಕೊಂಡು, ಅವರು ಸಮಯಕ್ಕೆ ಸರಿಯಾಗಿ ಬಂದು ಮಣ್ಣಿನ ಮಗಳಂತ ಅಬ್ಬಕ್ಕನಿಗೆ ಗೌರವಾರ್ಪಣೆಯನ್ನು ಹಾರ ಹಾಕುವ ಮೂಲಕ ಸಲ್ಲಿಸಿದ್ದೇವೆ. ಈಗಾಗಲೇ ವಂದೇ ಮಾತರಂನ ಮೂಲಕ ಕಾರ್ಯಕ್ರಮಕ್ಕೆ ಚಾಲನೆ, ನಮ್ಮ ಸಭಾ ಕಾರ್ಯಕ್ರಮಕ್ಕೆ ಚಾಲನೆಯನ್ನು ಕೊಟ್ಟಿದ್ದೇವೆ. ನಮಗೆಲ್ಲರಿಗೆ ಗೊತ್ತಿರುವಂತೆ ಈ ಸಂತೋಷದ ಸಂದರ್ಭದಲ್ಲಿಯೂ ಬಹಳ ಬೇಸರ ಮತ್ತು ದುಃಖದ ಸಂಗತಿ ಅಂತ ಹೇಳಿದ್ರೆ, ಕಳೆದ ವರ್ಷ ಅನಿರೀಕ್ಷಿತವಾಗಿ ಡಾಕ್ಟರ್ ಪುನೀತ್ ರಾಜ್ಕುಮಾರ್ ಅವರ ಸುಪುತ್ರ ಪುನೀತ್ ರಾಜ್ಕುಮಾರ್ ಅವರನ್ನ ಕಂಬಳದ ಆಮಂತ್ರಣ ಪತ್ರಿಕೆ ಕೊಡುವ ಸಂದರ್ಭದಲ್ಲಿ ಅವರ ಆತ್ಮೀಯರು ನನ್ನನ್ನು ಕರ್ಕೊಂಡೋಗಿ ಪುನೀತ್ರನಲ್ಲಿ ಕರ್ಕೊಂಡು ಹೋಗ್ಬೇಕು ಈ ಸರಿ ಕಂಬಳಕ್ಕೆ ಅಂತ ನನ್ನ ಹತ್ರ ಕೇಳಿಕೊಂಡ್ರು. ಇಲ್ಲ, ನಾನು ಅವರನ್ನು ಅತಿಥಿಯಾಗಿ ಕರೆಯಬೇಕು, ಈ ಸಲ ಬೇಡ ಅಂತ ಹೇಳುವಾಗ ಇಲ್ಲ ಬರಲೇಬೇಕು ಸರ್ ಅಂತ ಕರ್ಕೊಂಡು ಪುನೀತ್ರವರ ಬಳಿಗೆ ನನ್ನನ್ನು ಕರ್ಕೊಂಡು ಹೋದಾಗ ಪುನೀತ್ರವರು ನಾನು ಬರ್ತೇನೆ, ಕಂಬಳ ನೋಡಬೇಕು, ನನಗೆ ಭಾಳ ಇಷ್ಟದ ಒಂದು ಕ್ರೀಡೆ ಅಂತ ಹೇಳಿದರು. ಸರ್ ದಯವಿಟ್ಟು ತಾವು ಈ ಸಲ ಬರಬೇಡಿ, ನೀವು ಬರುವಾಗ ನಾವು ವ್ಯವಸ್ಥೆಯನ್ನು ಮಾಡಬೇಕಾಗ್ತದೆ, ಮುಂದಿನ ವರ್ಷ ನಿಮ್ಮನ್ನು ನಾನು ಕರೆಯುತ್ತೇನೆ, ಬರಬೇಕು ಅಂತ ಹೇಳಿದ್ದೇನೆ. ಆದರೆ ಆ ದೇವರ ಇಚ್ಛೆ ಬೇರೆ ಇತ್ತು. ಕರ್ನಾಟಕದ ಮಾತ್ರ ಅಲ್ಲ, ಇಡೀ ದೇಶದ ಕಣ್ಮಣಿ ಯುವ ರತ್ನ ಪುನೀತ್ ರಾಜ್ಕುಮಾರ್ ನಮ್ಮನ್ನು ಬಿಟ್ಟು ಅಗಲಿ ಹೋಗಿದ್ದಾರೆ. ಬಹಳ ದುಃಖದ ಸಂಗತಿ ನಮಗೆಲ್ಲರಿಗೂ. ಅದೇ ರೀತಿಯಲ್ಲಿ 2 ದಿನಗಳ ಹಿಂದೆ ನಮ್ಮ ದೇಶದ 3 ಪಡೆಗಳ ಅತ್ಯುನ್ನತ ಸ್ಥಾನವನ್ನು ಅಲಂಕರಿಸಿದಂತಹ ಬಿಪಿನ್ ರಾವತ್ ರವರು ಮತ್ತು ಅವರ ಸಂಗಡಿಗರು ಮತ್ತು ಅವರ ಶ್ರೀಮತಿಯವರು ಹೆಲಿಕಾಪ್ಟರ್ ಅವಘಡದಲ್ಲಿ ಮೃತರಾದದ್ದು ನಮಗೆಲ್ಲರಿಗೂ ಗೊತ್ತಿದೆ. ಬಹಳ ಬೇಸರದ ಸಂಗತಿ. ಯಾಕೆ ಅಂತ ಹೇಳಿದರೆ, ಒಬ್ಬ ಅತ್ಯುತ್ತಮ ಸೇನಾನಿ, ದೇಶಪ್ರೇಮಿ, ಎಲ್ಲರಿಗೂ ದರ್ಶನವನ್ನು ಮಾಡಬೇಕಿದ್ದಂತಹ ರಾವತ್ರವರು ಅವರ ಸೇವೆಯ ನಿವೃತ್ತಿಯ ಬಳಿಕ ಈ ದೇಶದ ಪ್ರಧಾನಿ ನಿಮ್ಮ ಸೇವೆ ಈ ದೇಶಕ್ಕೆ ಇನ್ನೂ ಅಗತ್ಯ ಇದೆ ಅಂತ ಹೇಳಿಕೊಂಡು ಅವರನ್ನು ಇಡೀ 3 ಪಡೆಗಳ ನೇತೃತ್ವವನ್ನು ವಹಿಸಬೇಕು ಅಂತ ಹೇಳಿಕೊಂಡು ಅವರಿಗೆ ಆ ಜವಾಬ್ದಾರಿಯನ್ನು ಕೊಟ್ಟಿದ್ದರು. ಮೊನ್ನೆ ನಡೆದಂಥ ಅಪಘಾತದಲ್ಲಿ ಅವರೂ ನಮ್ಮನ್ನು ಬಿಟ್ಟು ಹೋಗಿದ್ದಾರೆ. ಬಹುಶಃ ಈ ಇಬ್ಬರಿಗೆ ನಾವು 1 ನಿಮಿಷ ಗೌರವಪೂರ್ವಕವಾದ ಅಶ್ರುತರ್ಪಣವನ್ನು ಮೌನಾಚರಣೆಯ ಮೂಲಕ ಅರ್ಪಿಸಬೇಕು ಅಂತ ನಾನು ಕಳಕಳಿಯಲ್ಲಿ ಮೇಲಿದ್ದವರ ಹತ್ರ ಮತ್ತು ಕೆಳಗಿದ್ದವರ ಹತ್ರ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಉದ್ಘಾಟನೆ ಆಗಬೇಕು ಅಂತ ನನ್ನ ಕನಸಿತ್ತು. ಆದರೆ ಕಳೆದ 2 ವರ್ಷಗಳಿಂದ ನಮ್ಮ ಪ್ರಪಂಚಕ್ಕೆ ಮಾತ್ರ ಅಲ್ಲ, ನಮ್ಮ ದೇಶಕ್ಕೆ ಮಾತ್ರ ಅಲ್ಲ, ಪ್ರಪಂಚಕ್ಕೆಲ್ಲ ಈ ಕೊರೋನಾ ನಮ್ಮನ್ನು ಕಾಡಿತು. ಆದ್ದರಿಂದ M R P L ಸಂಸ್ಥೆ ಇರ್ಬೋದು, ಎಲ್ಲ ಉದ್ಯಮಗಳು, ಎಲ್ಲ ಇಂಡಸ್ಟ್ರಿಗಳು ಸಂಕಷ್ಟದಲ್ಲಿರುವುದನ್ನು ಕಂಡು ನಮಗೆ ಕಳೆದ ಸಲ ಮಾಡಲಿಕ್ಕೆ ಆಗಲಿಲ್ಲ. ಆದರೆ ಈ ಸಲನೂ ಸಂಕಟದಲ್ಲಿ ಇದ್ರೂ M R P L ಸಂಸ್ಥೆ ನಮಗೆ ಕೊಟ್ಟಂಥ ಭರವಸೆಯನ್ನು ಈಡೇರಿಸಿದೆ. ಈ ಒಂದು ಅತ್ಯುತ್ತಮವಾದಂಥ ಶಾಶ್ವತ ವೇದಿಕೆಯನ್ನು, ಗುತ್ತಿನ ಚಾವಡಿಯನ್ನು ಇವತ್ತು ನಾವು ಲೋಕಾರ್ಪಣೆಗೊಳಿಸಿದ್ದೇವೆ. ನಮ್ಮ ಆಡಳಿತ ನಿರ್ದೇಶಕರಾದಂತಹ M R P ಎಲ್ನ ಆಡಳಿತ ನಿರ್ದೇಶಕರಾದಂತಹ ನಮ್ಮ ಆತ್ಮೀಯ ಮಿತ್ರರಾದಂಥ ಹಿರಿಯರು ಆದಂಥ ವೆಂಕಟೇಶ್ ಅವರು ಇದನ್ನು ಉದ್ಘಾಟನೆ ಮಾಡಿದ್ದಾರೆ. ಅವರನ್ನು ಈ ಸಂದರ್ಭದಲ್ಲಿ ನಾನು ನಮ್ಮ ಕಂಬಳ ಸಮಿತಿಯ ಎಲ್ಲರ ಪರವಾಗಿ ಹೃತ್ಪೂರ್ವಕವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೆಯೇ ಅವರ ಪ್ರಸಾದನ್ನ ಅಂತೇಳಿದರೆ ಆ ಕಂಪನಿಯ ಒಬ್ಬ ಹಿರಿಯ ಅಧಿಕಾರಿ ಮತ್ತು ನಮ್ಮ ಕ್ಷೇತ್ರದ ಒಬ್ಬ ನಮ್ಮ ಆತ್ಮೀಯ ಸಹೋದರ, ಅವರು ಸಹ ಈ ವೇದಿಕೆಯಲ್ಲಿ ಬರಬೇಕು ಅಂತ ಹೇಳಿದ್ದೇನೆ, ಬಂದಿದ್ದಾರೆ. ಅವರನ್ನು ಸಹ ಈ ಸಂದರ್ಭದಲ್ಲಿ ನಾನು ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ಕಂಪನಿಯ ಎಚ್ ಆರ್ ಕೃಷ್ಣ ಹೆಗಡೆ ಅವರು ನಮ್ಮೊಟ್ಟಿಗಿದ್ದಾರೆ, ಅವರನ್ನು ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ನಮಗೆಲ್ಲರಿಗೆ ಗೊತ್ತಿರುವ ಹಾಗೆ ಹಬ್ಬಕ್ಕನ ಒಂದು ಪಾರಂಪರೆ, ಚೌಟರಸರ ಅರಮನೆಯ ಕಣ್ಮನಿ ನಮ್ಮ ಊರಿನ ಅರಸರಾದಂತಹ ಕುಲ್ದೀಪ್ ರವರಿದ್ದಾರೆ, ಅವರನ್ನು ಈ ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ನಮ್ಮ ಮಂಗಳೂರಿನ ಪೊಲೀಸ್ ಆಯುಕ್ತರು, ಪೊಲೀಸರು ಹೇಗೆ ಇರಬೇಕು, ಪೊಲೀಸರಿಗೂ ಜನಸಾಮಾನ್ಯರಿಗೂ ಏನು ಸಂಬಂಧ ಯಾವ ರೀತಿಯಲ್ಲಿ ಇರಬೇಕು ಅನ್ನೋದನ್ನು ಬಹುಶಃ ಎಲ್ಲರೊಟ್ಟಿಗೆ ಸೇರಿಕೊಂಡು, ನಾನು ಖಾಲಿ ಕಾಕಿ ಮಾತ್ರ ಅಲ್ಲ, ಸಮಾಜದ ಒಬ್ಬ ಕಟ್ಟುನಿಟ್ಟಿನ ಅಧಿಕಾರಿಯಾದರೂ ಕೂಡ ಸಮಾಜವನ್ನು ಬೆಸೆಯುವ ಮುಖಾಂತರ ಯಾವ ರೀತಿಯಲ್ಲಿ ಕಟ್ಟಬಹುದು ಎನ್ನುವುದನ್ನು ತೋರಿಸಿಕೊಟ್ಟಂಥ ಯುವ ನಮ್ಮ ಕಮಿಷನರಾದಂಥ ಎನ್ ಶಶಿಕುಮಾರ್ ಅವರು ನಮ್ಮೊಟ್ಟಿಗಿದ್ದಾರೆ. ಹಬ್ಬಕ್ಕನಿಗೆ ಮಾಲಾರ್ಪಣೆ ಮಾಡಿದ್ದಾರೆ, ಅವರನ್ನು ಈ ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತೇನೆ. ಅದೇ ರೀತಿಯಲ್ಲಿ ನಮ್ಮ ನಾಯಕರು, ನಮ್ಮ ಜಿಲ್ಲೆಯ ಭಾರತೀಯ ಜನತಾ ಪಾರ್ಟಿ ಅಧ್ಯಕ್ಷರಂತ ಸುದರ್ಶನ್ ರವರಿದ್ದಾರೆ, ಅವರನ್ನು ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ನಮ್ಮೆಲ್ಲರ ನಾಯಕರು, ಕರ್ನಾಟಕ ಸರ್ಕಾರದ ಮಾಜಿ ಸಚಿವರು, ಈ ಕಂಬಳವನ್ನು ನಿರಂತರವಾಗಿ 15-16 ವರ್ಷಗಳ ಕಾಲ ಯಶಸ್ವಿಯಾಗಿ ನಡೆಸಿಕೊಟ್ಟಂಥ ನಮ್ಮ ಹಿರಿಯರಾದಂಥ ಅಭಯಚಂದ್ರ ಜೈನ್ ಇದ್ದಾರೆ. ಅವರನ್ನು ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತೇನೆ. ನಮ್ಮ ಸಮಿತಿಯ ಗೌರವಾಧ್ಯಕ್ಷರು ಕೂಡ ಹೌದು ಅವರು, ಅವರನ್ನು ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯಮಾನನನ್ನು ಸ್ವಾಗತಿಸುತ್ತಾ, ಇವತ್ತು ನಮ್ಮೆಲ್ಲರಿಗೂ ಬಹಳ ಒಂದು ಅಭಿಮಾನದ ಸಂಕೇತ ಅಂತ ಕೇಳಿದ್ರೆ, ರಾಜ್ಯ ಮತ್ತು ರಾಷ್ಟ್ರ ನಮ್ಮ ಇವತ್ತು ಮೊನ್ನೆ ಪದ್ಮಶ್ರೀಯನ್ನ ರಾಷ್ಟ್ರದ ರಾಷ್ಟ್ರಪತಿಗಳಿಂದ ಸ್ವೀಕರಿಸಿ ಒಬ್ಬ ಸಾಮಾನ್ಯನಲ್ಲಿ ಸಾಮಾನ್ಯ ವ್ಯಕ್ತಿಯಾದಂತಹ ಆಜಬ್ಬನವರಿದ್ದಾರೆ. ನಿಜವಾಗಿಯೂ ನಾವು ಹೇಳಬೇಕು ಅಂತ ಹೇಳಿದ್ರೆ, ಒಂದು ಹೊಟ್ಟೆಪಾಡಿಗಾಗಿ ಮಾರುಕಟ್ಟೆಯಲ್ಲಿ ನಾವು ನಡೆದು ಬಂದಂಥ ದಾರಿಯನ್ನು ಹೇಳಲಿಕ್ಕೆ ಆಜಬ್ಬನವರು ಹಿಂಜರಿಯುವುದಿಲ್ಲ, ನಾನು ಹಿಂಜರಿಯುವುದಿಲ್ಲ. ಹೇಗೆಂತ ಹೇಳಿದ್ರೆ, ನಾವು ಹೊಟ್ಟೆಪಾಡಿಗಾಗಿ ಹೇಗೆಲ್ಲ ಕಷ್ಟಪಟ್ಟಿದ್ದೇವೆ. ಒಂದು ಏನು ಕಿತ್ತಳೆ ಹಣ್ಣನ್ನ ಮಾರುಕಟ್ಟೆಯಲ್ಲಿ ಮಾರಿ ತನ್ನ ಕುಟುಂಬವನ್ನು ಸಾಕಿ ಸಲಹಿದಾಗ, ತನ್ನ ಕುಟುಂಬವನ್ನು ಸಾಕಿ ಸಲಹಿಸ್ತಾ ಇದ್ದೇನೆ, ನನ್ನ ಊರಿಗೆ ಒಂದು ಶಾಲೆ ಬೇಕು, ನನಗೆ ವಿದ್ಯಾಭ್ಯಾಸ ಇಲ್ಲ, ನನ್ನ ಮಕ್ಕಳಿಗೆ ಮತ್ತು ಈ ಊರಿನ ಎಲ್ಲ ಮಕ್ಕಳಿಗೆ ಮುಂದೆ ನನ್ನಂತೆ ಆಗಬಾರ್ದು, ಅವರಿಗೆ ವಿದ್ಯೆಯನ್ನು ಕೊಡುವ ವಿದ್ಯಾ ದೇಗುಲವನ್ನು ನಾನು ಮಾಡಬೇಕೆಂಬ ಸಂಕಲ್ಪ. ಮನುಷ್ಯ ಒಂದು ಸಂಕಲ್ಪ ಮಾಡಿ, ಛಲ ಮಾಡಿ, ಹಠ ಮಾಡಿ ಸಾಧಿಸಬೇಕೆಂಬ ಹಠ ಇದ್ರೆ ಇವತ್ತು ನಮಗೆಲ್ಲರಿಗೂ ಮಾದರಿ ಯಾರು ಅಂತ ಕೇಳಿದ್ರೆ ಹಾಜಬ್ಬನವರು. ಅಂತ ಹಾಜಬ್ಬನವರಿಗೆ ಪದ್ಮಶ್ರೀ ಪ್ರಶಸ್ತಿಯನ್ನ ಈ ರಾಷ್ಟ್ರ ಕೊಟ್ಟಿದೆ, ಗುರುತಿಸಿದೆ. ಇವತ್ತು ನಾವು ಅವರಿಗೆ ಗೌರವವನ್ನು ಸಾಯಂಕಾಲ ಮಾಡಬೇಕಿತ್ತು. ಕಾರಣಾಂತರದಿಂದ ಅವರಿಗೆ ಈಗ 11 ಗಂಟೆಗೆ ಚಿಕ್ಕಮಗಳೂರಿಗೆ ಒಂದು ಕಾರ್ಯಕ್ರಮಕ್ಕೆ ಭಾಗವಹಿಸಲಿಕ್ಕೆ ಇರುವುದರಿಂದ ಅವರನ್ನು ಬೆಳಗಿನ ಈ ಕಾರ್ಯಕ್ರಮದಲ್ಲಿ ನಾವು ಗೌರವಿಸ್ತಾ ಇದ್ದೇವೆ. ಅಂತ ಹಾಜಬ್ಬನವರಿಗೆ ನಾನು ಎಲ್ಲ ನಮ್ಮೆಲ್ಲರ ಪರವಾಗಿ ಹೃತ್ಪೂರ್ವಕವಾದಂತಹ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಹಾಗೇನೆ ನಮ್ಮ ಈ ಕ್ಷೇತ್ರದ 3 ಧರ್ಮಕ್ಷೇತ್ರದ ಧರ್ಮಗುರುಗಳು ನಮ್ಮ ವೇದಿಕೆಯಲ್ಲಿದ್ದಾರೆ, ನಮಗೆ ಆಶೀರ್ವಾದ ಮಾಡಿದ್ದಾರೆ. ಅವರನ್ನು ಸಹ ಈ ಸಂದರ್ಭದಲ್ಲಿ ಎಲ್ಲ ಸಮಿತಿಯ ಪರವಾಗಿ ನಾನು ಹೃತ್ಪೂರ್ವಕವಾಗಿ ಸ್ವಾಗತಿಸಿ ತಲಬಾಗಿ ವಂದಿಸ್ತಾ ಇದ್ದೇನೆ. ಹಾಗೆಯೇ ನಮ್ಮ ಪುರಸಭೆಯ ಪ್ರಥಮ ಪ್ರಜೆ ಪ್ರಸಾದ್ ಕುಮಾರ್ ಅವರು ನಮ್ಮ ವೇದಿಕೆಯಲ್ಲಿದ್ದಾರೆ, ಅವರನ್ನು ಸಹ ನಾನು ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತೇನೆ. ಮೂಡದ ಅಧ್ಯಕ್ಷರು ನನ್ನ ಸಹೋದರ ಸಮಾನರಾದ ಮೇಘನಾಥ್ ಶೆಟ್ಟಿ ಅವರಿದ್ದಾರೆ, ಅವರನ್ನು ನಾನು ಈ ಸಮಾರಂಭಕ್ಕೆ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೆಯೇ ನಮ್ಮ ಸಹೋದರ ಇವತ್ತು ರಾಷ್ಟ್ರ ಮಟ್ಟದಲ್ಲಿ, ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಮೂಡುಬಿದ್ರೆಯ ಹೆಸರನ್ನ ಒಂದು ರಾರಾಜಿಸುವ ರೀತಿಯಲ್ಲಿ ಒಬ್ಬ ಕಲಾವಿದ, ನಮ್ಮ ಮೂಡುಬಿದ್ರೆಯ ಮುತ್ತು ಗಾಯಕ ನಿಹಾಲ್ ತೌರೋ ನಮ್ಮೊಟ್ಟಿಗೆ ಇದ್ದಾರೆ. ಅವರನ್ನು ಇವತ್ತು ನಾವು ಗೌರವಿಸಲಿಕ್ಕಿದ್ದೇವೆ. ಅವರನ್ನು ಈ ಸಂದರ್ಭದಲ್ಲಿ ನಾನು ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೆಯೇ ರೋಟರಿ ಕ್ಲಬ್, ಲಯನ್ಸ್ ಕ್ಲಬ್, ವಿವಿಧ ಸಂಘ ಸಂಸ್ಥೆಗಳ ಅಧ್ಯಕ್ಷರು, ಪದಾಧಿಕಾರಿಗಳಿದ್ದಾರೆ, ಅವರನ್ನು ಸ್ವಾಗತಿಸ್ತೇನೆ. ನಮ್ಮ ಹಿರಿಯರು, ನನ್ನ ಮಾರ್ಗದರ್ಶಕರಂತ ಶ್ರೀಪತಿ ಭಟ್ರಿದ್ದಾರೆ, ನನ್ನ ಗುರುಗಳಾದಂತಹ, ನನಗೆ ಮಾರ್ಗದರ್ಶನ ಮಾಡುವಂತಹ ನಮ್ಮ ಹೆಗಡೆಯವರಿದ್ದಾರೆ, ಕಾರ್ಕಳದ ಹೆಗಡೆಯವರಿದ್ದಾರೆ, ಅವರನ್ನು ಈ ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತೇನೆ. ಶಾಂತರಾಮ ಕುಡುವರವರು, ಸಾರಿ, ನಂದಕುಮಾರ್ ಕುಡುವರವರು, ಶ್ರೀಪತಿ ಭಟ್ರವರು, ಹಾಗೆಯೇ ಶಾಂತಿ ಪ್ರಸಾದ್ ಹೆಗಡೆಯವರು, ಜಯಕಾರ್ ಪುರೋಹಿತ್ರವರು, ಇವರೆಲ್ಲ, ಮಹೀಂದ್ರ ವರ್ಮಾ, ಇವರೆಲ್ಲರನ್ನ ಈ ಸಂದರ್ಭದಲ್ಲಿ ನಾನು ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತೇನೆ. ಅದೇ ರೀತಿಯಲ್ಲಿ ಕಳೆದ ಸಲ ಸಮಯಕ್ಕೆ ಸರಿಯಾಗಿ ನಮ್ಮ ಕಂಬಳವನ್ನು ಮುಗಿಸಿದ್ದೇನೆ. ನಮ್ಮ ಕಂಬಳಕ್ಕೆ ನಂಬರ್ 1 ಅಂತ ಹೆಸರು ಬರಲಿಕ್ಕೆ ಕಾರಣ ಯಾರು ಅಂತ ಕೇಳಿದರೆ, ಕಂಬಳ ಪ್ರೇಮಿಗಳು, ಕಂಬಳ ಅಭಿಮಾನಿಗಳು ಮತ್ತು ಕಂಬಳದ ಕೋಣದ ಮಾಲೀಕರು ಮತ್ತು ನಮ್ಮ ವ್ಯವಸ್ಥೆಯನ್ನು ನೋಡಿಕೊಳ್ಳುವಂಥ ಎಲ್ಲ ಆ ಒಂದು ಕಾರ್ಯಕರ್ತರು, ಅವರೆಲ್ಲರಿಗೆ ನಾನು ಈ ಸಂದರ್ಭದಲ್ಲಿ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಓಟದ ಕೋಣಗಳನ್ನು ಓಡಿಸುವವರಿಗೆ ಅಭಿನಂದನೆಗಳನ್ನು, ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಹಾಗೇನೆ ನಮ್ಮ ಇನ್ನೊಬ್ಬ ಉದ್ಯಮಿ ಅಬುಲಾಲ್ ರವರು ನಮ್ಮೊಟ್ಟಿಗೆ ಇದ್ದಾರೆ, ಅವರನ್ನು ಸಹ ನಾನು ಸ್ವಾಗತಿಸ್ತೇನೆ. ಪಂಚಾಯತ್ ತಿಮ್ಮಯ್ಯ ಶೆಟ್ಟಿ ಅವರಿದ್ದಾರೆ, ಅವರನ್ನು ಈ ಸಂದರ್ಭದಲ್ಲಿ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೇನೆ ಬಂದಂಥ ಎಲ್ಲ ಸಮಾಜ, ನಮ್ಮ ಸಮಾಜ ಬಾಂಧವರನ್ನು ಸ್ವಾಗತಿಸ್ತಾ ಇದ್ದೇನೆ, ಮಾಧ್ಯಮದ ಮಿತ್ರರನ್ನು ಸ್ವಾಗತಿಸ್ತಾ ಇದ್ದೇನೆ, ಕೆ ಆರ್ ಪಂಡಿತರನ್ನು ಸ್ವಾಗತಿಸ್ತಾ ಇದ್ದೇನೆ. ಎಲ್ಲರನ್ನ ಈ ಸಂದರ್ಭದಲ್ಲಿ ಸ್ವಾಗತಿಸುತ್ತಾ ಎಲ್ಲರಿಗೆ ಒಳ್ಳೆಯದಾಗಲಿ. ಸಮಯಕ್ಕೆ ಸರಿಯಾಗಿ ನಾವು ಈ ಕಾರ್ಯಕ್ರಮವನ್ನು ಪ್ರಾರಂಭಿಸಿ ಸಮಯಕ್ಕೆ ಸರಿಯಾಗಿ ಮುಗಿಸಲಿಕ್ಕೆ ಎಲ್ಲರ ಸಹಕಾರವನ್ನು ಯಾಚಿಸುತ್ತಾ ನನ್ನ ಸ್ವಾಗತವನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಭಾರತ್. ಸ್ವಾಗತ ಹಾಗೂ ಪ್ರಸ್ತಾವನೆಯನ್ನು ನೆರವೇರಿಸಿದಂತಹ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಗಿರುವಂತಹ ಶ್ರೀಯುತ ಉಮಾನಾಥ್ ಕೋಟಾನ್ ಇವರಿಗೆ ಅಭಿನಂದನೆಗಳು. ಈಗ ಈ ಒಂದು ವೇದಿಕೆಯ ಸಭಾ ಕಾರ್ಯಕ್ರಮ ಉದ್ಘಾಟನೆ ನಡೆಯಲಿಕ್ಕಿದೆ. ವೇದಿಕೆಯಲ್ಲಿರುವಂತಹ ಹಿರಿಯರು ದಯವಿಟ್ಟು ದೀಪ ಪ್ರಜ್ವಲನೆ ಮಾಡುವುದರ ಮುಖೇನ ಈ ಒಂದು ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ನೆರವೇರಿಸಬೇಕು ಅಂತ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಮೂರು ಧರ್ಮದ ಧರ್ಮಗುರುಗಳು, ಅಲಂಗಾರನ ಹಿರಿಯರಾಗಿರುವ ಶ್ರೀಯುತ ವೇದಮೂರ್ತಿ ಅಸ್ರಣ್ಣರು ಎಲ್ಲರೂ ಈ ಕಾರ್ಯಕ್ರಮದಲ್ಲಿ ನಮ್ಮೊಂದಿಗೆ ಜೋಡಿಕೊಳ್ಬೇಕು ಅಂತ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. ಆರ್ಕಿದ ಎಲೆಕ್ಟ್ರಿಷಿಯನ್ ತುರ್ತಾದವರ ಮಂಜೂಟಿದಲ್ಲಿ ಬರೋಣ. ಸುಂದರವಾದಂತಹ ಕಾರ್ಯಕ್ರಮ ಗುತ್ತಿನ ಚಾವಡಿಯಲ್ಲಿ ನಡೆಯುವಂತಹ ಈ ಒಂದು ಕಾರ್ಯಕ್ರಮದ ಉದ್ಘಾಟನೆ ಎಲ್ಲ ಹಿರಿಯರ ಸಮ್ಮುಖದಲ್ಲಿ ನಡೀತಾ ಇದೆ. ಈ ಒಂದು ಕಾರ್ಯಕ್ರಮದಲ್ಲಿ ವಿಶೇಷವಾಗಿ ನಮ್ಮೆಲ್ಲ ಪತ್ರಕರ್ತ ಮಿತ್ರರು ನಮ್ಮೊಂದಿಗಿದ್ದಾರೆ. ಇವರನ್ನು ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಕಾರ್ಯಕ್ರಮಕ್ಕೆ ಸ್ವಾಗತಿಸ್ತಾ ಇದ್ದೇವೆ. ರಕ್ಷಣೆಯನ್ನು ಕೊಡುವಂತಹ ಮೂಡುಬಿದಿರೆ ಆರಕ್ಷಕ ಠಾಣೆಯ ಎಲ್ಲ ಎಲ್ಲ ಸಿಬ್ಬಂದಿ ವರ್ಗದವರಿಗೆ, ನಮ್ಮೊಂದಿಗೆ ಆರೋಗ್ಯ ಇಲಾಖೆಯವರಿದ್ದಾರೆ, ಅವರಿಗೆ ಕೂಡ ಪ್ರೀತಿಪೂರ್ವಕವಾದಂಥ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ಮೂಡಬಿದ್ರೆಯ ಗೌರವಾನ್ವಿತ ಎಲ್ಲ ಜನಪ್ರತಿನಿಧಿಗಳು ಕೂಡ ನಮ್ಮೊಂದಿಗೆ ಕಾರ್ಯಕ್ರಮದಲ್ಲಿದ್ದಾರೆ. ಇವರನ್ನು ಸಹ ಅತ್ಯಂತ ಪ್ರೀತಿಪೂರ್ವಕವಾಗಿ ಈ ಕಾರ್ಯಕ್ರಮಕ್ಕೆ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ರಾಣಿ ಅಬ್ಬಕ್ಕನ ಪ್ರತಿಮೆಗೆ ಮಾಲಾರ್ಪಣೆ ಮಾಡಿ ಕಾರ್ಯಕ್ರಮವನ್ನು ವಿದ್ಯುಕ್ತವಾಗಿ ಉದ್ಘಾಟನೆಯನ್ನು ಮಾಡಿದಂತಹ ಮಂಗಳೂರಿನ ಪೊಲೀಸ್ ಆಯುಕ್ತರಾಗಿರುವಂತಹ ಶ್ರೀ ಎನ್ ಶಶಿಕುಮಾರ್ ಇವರು ನಮ್ಮನ್ನ ಉದ್ದೇಶಿಸಿ ಎರಡು ಮಾತುಗಳನ್ನು ಆಡಬೇಕಾಗಿ ನಾನು ಅವರಲ್ಲಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. 19ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ ಮೂಡುಬಿದಿರೆ ಈ ಒಂದು ಕಾರ್ಯಕ್ರಮದ ವೇದಿಕೆ ಮೇಲಿರುವಂಥ ಎಲ್ಲ ಪೂಜ್ಯರೇ, ಗಣ್ಯಮಾನ್ಯರೇ, ಇಲ್ಲಿ ನೆರೆದಿರುವಂಥ ಎಲ್ಲ ಕಂಬಳ ಪ್ರೇಮಿಗಳೇ, ಕಂಬಳ ಕೋಣಗಳ ಯಜಮಾನರುಗಳೇ, ದಣಿಗಳೇ, ಸಾರ್ವಜನಿಕರೇ, ಮಾಧ್ಯಮ ಮಿತ್ರರೇ, ಹಾಗೂ ಕಂಬಳದ ಬಗ್ಗೆ ಒಂದು ದೊಡ್ಡ ಸಿನಿಮಾವನ್ನು ಮಾಡಿ ದೇಶ ವಿದೇಶಗಳಲ್ಲಿ ತುಳುನಾಡಿನ ಸಂಸ್ಕೃತಿ, ತುಳುನಾಡಿನ ಹೆಮ್ಮೆ ಕಂಬಳವನ್ನು ಪ್ರದರ್ಶಿಸಲು ಸಿದ್ಧತೆಯನ್ನು ಮಾಡ್ಕೊತಿರುವಂತಹ ಶ್ರೀ ಡಾಕ್ಟರ್ ರಾಜೇಂದ್ರ ಸಿಂಗ್ ಬಾಬು ಅವರ ಕಂಬಳ ಚಿತ್ರದ ಸಂಪೂರ್ಣ ತಂಡ ಎಲ್ಲರಿಗೂ ನಾನು ಶುಭ ಮುಂಜಾನೆಯನ್ನು ಹೇಳಲಿಕ್ಕೆ ಇಷ್ಟಪಡ್ತೇನೆ. ಈ ಒಂದು ಕಾರ್ಯಕ್ರಮಕ್ಕೆ ನನಗೆ ಆಹ್ವಾನ ಮಾಡಿ ತುಳುನಾಡಿನ ಹೆಮ್ಮೆ, ತುಳುನಾಡಿನ ವೀರರಾಣಿ ಅಬ್ಬಕ್ಕ ರಾಣಿಗೆ ಮಾಲಾರ್ಪಣೆ ಮಾಡಲಿಕ್ಕೆ ಅವಕಾಶ ಮಾಡಿಕೊಟ್ಟಿದ್ದಕ್ಕೆ ಮೊಟ್ಟ ಮೊದಲನೇದಾಗಿ ಮೂಡುಬಿದಿರೆಯ ಜನಪ್ರಿಯ ಶಾಸಕರಾಗಿರುವಂತಹ ಉಮನಾಥ್ ಕೋಟ್ಯಾನ್ ಅವರಿಗೆ ಹಾಗೂ ಈ ಕಂಬಳ ಕಾರ್ಯಕ್ರಮದ ಎಲ್ಲ ಆಯೋಜಕರಿಗೆ ನಾನು ಧನ್ಯವಾದಗಳನ್ನು ಅರ್ಪಿಸಲಿಕ್ಕೆ ಇಷ್ಟಪಡ್ತೇನೆ. ಕಂಬಳ ಅನ್ನುವಂಥದ್ದು ಕೇವಲ ಒಂದು ಕ್ರೀಡೆಯಲ್ಲ, ಇದು ಇಲ್ಲಿನ ಸಂಸ್ಕೃತಿ, ಇಲ್ಲಿನ ಒಂದು ಪ್ರತಿ ವರ್ಷ ಹೆಮ್ಮೆಯಿಂದ ಆಚರಣೆ ಒಳಪಡ್ತಿರುವಂಥ ಒಂದು ಭಾಳ ಹೆಮ್ಮೆಯ ಒಂದು ಸಂಸ್ಕೃತಿ. ಇದು ಉಳಿಬೇಕು, ಇನ್ನು ದೊಡ್ಡ ಮಟ್ಟದಲ್ಲಿ ಇದು ಬೆಳಿಬೇಕು. ಅದಕ್ಕೆ ಪ್ರತ್ಯಕ್ಷವಾಗಿ ಪರೋಕ್ಷವಾಗಿ ಭಾಳ ದೊಡ್ಡ ಮಟ್ಟದಲ್ಲಿ ಬೆಂಬಲ ಸಿಗಬೇಕು. ಮತ್ತು ಭಾಳ ಅರ್ಥಪೂರ್ಣವಾಗಿ ಈ ಒಂದು ಕ್ರೀಡೆಯನ್ನು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ತೋರಿಸುವಂಥ ಪ್ರಯತ್ನ ಕೂಡ ಆಗ್ತಾಯಿದೆ, ಅದು ಕೂಡ ಯಶಸ್ವಿ ಆಗಲಿ. ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ ಇನ್ನೂ ನೂರಾರು ಸಹಸ್ರಾರು ವರ್ಷಗಳ ಕಾಲ ಇರಲಿ, ಬೆಳೀತಾ ಹೋಗಲಿ ಅಂತ ಈ ಶುಭ ಸಂದರ್ಭದಲ್ಲಿ ಹಾರೈಸ್ತೀನಿ. ಮತ್ತು ಈ ಕಾರ್ಯಕ್ರಮಕ್ಕೆ ನನಗೆ ಆಹ್ವಾನ ಮಾಡಿದ್ದಕ್ಕೆ ಧನ್ಯವಾದಗಳನ್ನು ಅರ್ಪಿಸ್ಬಿಟ್ಟು ನಾನು ಎರಡು ಮಾತು ಮುಗಿಸ್ತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ. ರಾಣಿ ಅಬ್ಬಕ್ಕನ ಪ್ರತಿಮೆಗೆ ಮಾಲಾರ್ಪಣೆಯನ್ನು ಮಾಡಿ ನಮಗೆಲ್ಲ ಶುಭ ಹಾರೈಕೆ ಮಾಡಿದಂತಹ ಶಶಿಕುಮಾರ್ ಇವರಿಗೆ ಈ ಕ್ಷೇತ್ರದ ಕಂಬಳ ಸಮಿತಿ ಅಧ್ಯಕ್ಷರಾಗಿರುವಂತಹ ಉಮಾನಾಥ್ ಎ ಕೋಟ್ಯಾನ್ ಇವರು ಗೊಂಡೆ ಬೆತ್ತವನ್ನು ಕೊಟ್ಟು ಗೌರವಿಸ್ತಾ ಇದ್ದಾರೆ. ಅನ್ಯ ಕಾರ್ಯನಿಮಿತ್ತವಾಗಿ ಈ ಕಾರ್ಯಕ್ರಮದಿಂದ ಅವರು ತೆರಳುತ್ತಾ ಇದ್ದಾರೆ. ಇವರಿಗೆ ಮೂಡಬಿದಿರೆಯ ಸಮಸ್ತರ ಪರವಾಗಿ, ಕಂಬಳ ಸಮಿತಿಯ ಪರವಾಗಿ ಅತ್ಯಂತ ಪ್ರೀತಿಪೂರ್ವಕವಾದ ಧನ್ಯವಾದವನ್ನು ಸಲ್ಲಿಸ್ತಾ ಇದ್ದೇವೆ. ಹಾಗೆಯೇ ನಾನು ಸ್ವಾಗತ ಮಾಡೋಕೊಂದು ಬಿಟ್ಟು ಹೋಯಿತು. ಇವತ್ತು ಈ ಕಂಬಳವನ್ನು ಪ್ರಪಂಚಕ್ಕೆ ತೋರಿಸಲಿಕ್ಕೆ ಇದನ್ನು ಸಿನಿಮಾ ಮಾಡಬೇಕು ಅಂತ ಹೇಳಿಕೊಂಡು ಕಳೆದ ಒಂದು ವರ್ಷದ ನಮ್ಮ ಕಳೆದ ವರ್ಷ ಕಂಬಳ ಆಗುವಾಗಲೇ ಇಲ್ಲಿ ಬಂದು ನಮ್ಮೊಟ್ಟಿಗೆ ಇದ್ದು ಕಂಬಳದ ಸಂಪೂರ್ಣ ಮಾಹಿತಿಯನ್ನು ಪಡ್ಕೊಂಡಂತಹ ಮತ್ತು ಕಂಬಳವನ್ನು Cinema ಮಾಡಿಯೇ ಮಾಡ್ತೇನೆ ಎಂಬ ನಿಟ್ಟಿನಲ್ಲಿ ಇವತ್ತು ಮುಹೂರ್ತ ಆಗಿ ಕಂಬಳವನ್ನು ಶೂಟಿಂಗ್ ಮಾಡ್ತಾ ಇದ್ದಾರೆ. ಬಹುಶಃ ನಮ್ಮ ಈ ಕರೆಯಲ್ಲೇ ಸಾಧಾರಣ ಒಂದು 7 ಕ್ಯಾಮರಾಗಳನ್ನು ಉಪಯೋಗಿಸಿಕೊಂಡು ಇವತ್ತು ಸಿನಿಮಾ ಚಿತ್ರೀಕರಣ ನಡೆಯುತ್ತದೆ ಅಂತ ರಾಜೇಂದ್ರ ಸಿಂಗ್ ಬಾಬು ಮತ್ತು ಅದರ ನಿರ್ಮಾಪಕರಾದಂತಹ ಅರುಣ್ ರೈ ತೋಡಾರ್ ಮತ್ತೆಲ್ಲ ಕಲಾವಿದರಿಗೆ, ಎಲ್ಲರಿಗೆ ಇವತ್ತು ತಂತ್ರಜ್ಞರಿಗೆ ನಾನು ಸ್ವಾಗತವನ್ನು ಕೋರ್ತಾ ಇದ್ದೇನೆ. ಅಣ್ಣ ಎರಡನೇ ಯಜಮಾನರನ್ನಕ್ಲೆ ಒಂಜಿ ಜೊತೆ ಇರು ಮಾತ್ರ ಒರಂಬ ಗಂಟೆ ಹಿಡಿದ ಬೊಕ್ಕ ಕರೆಕ್ ಜಪ್ಪರ ಅವಕಾಶ ದಿಕ್ಕುಜಿನ ದುಂಬೆ ಪಂತನಕ್ಲಿಗೆ ಎಂಗ್ಲು ರಾವು ಕಾಲ ಬರೋದುಂಡು. ನಮ್ಮ ಈ ಭಾಗದ ಉದ್ಯಮಿಗಳು ಹಿರಿಯರಾದಂತಹ ನಮ್ಮ ವಿಶ್ವನಾಥ್ ಪ್ರಭುರವರು ಬಂದಿದ್ದಾರೆ. ಅವರನ್ನು ಈ ಕಂಬಳ ಸಮಿತಿಯ ಪರವಾಗಿ ಹೃತ್ಪೂರ್ವಕವಾಗಿ ನಾನು ಸ್ವಾಗತಿಸ್ತಾ ಇದ್ದೇನೆ. ಈ ಒಂದು ವೇದಿಕೆಯಲ್ಲಿ ಜನಸಾಮಾನ್ಯರಿಗೂ ಕೂಡ ರಾಷ್ಟ್ರಪತಿ ಭವನದಲ್ಲಿ ತಾನು ಮಾಡಿದಂತಹ ಸಾಧನೆಗೆ ಪ್ರಶಸ್ತಿ ಹುಡುಕಿಕೊಂಡು ಬರ್ತದೆ ಅನ್ನುವಂಥದ್ದು ಹರೇಕಳದ ಹಾಜಬ್ಬರು ನಮಗೆಲ್ಲ ಸಾಕ್ಷಿ. ಈ ಒಂದು ವೇದಿಕೆಯಲ್ಲಿ ಹರೇಕಳದ ಹಾಜಬ್ಬ ಪದ್ಮಶ್ರೀ ಹರೇಕಳ ಹಾಜಬ್ಬ ಇವರನ್ನು ಈಗ ಸನ್ಮಾನಿಸಲಿಕ್ಕಿದ್ದೇವೆ. ಸನ್ಮಾನಿತರ ಸನ್ಮಾನ ಪತ್ರವನ್ನು ವಾಚಿಸಬೇಕಾಗಿ ಶ್ರೀಯುತ ನಿತೇಶ್ ಶೆಟ್ಟಿ ಎಕ್ಕಾರು ಇವರಲ್ಲಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. ಕೋಟಿ ಚೆನ್ನಯ್ಯ ಜೋಡುಕೆರೆ ಕಂಬಳ ಸಮಿತಿ ಮೂಡಬಿದ್ರೆ 19ನೇ ವರ್ಷದ ಹೊನಲು ಬೆಳಕಿನ ಕಂಬಳ ಸಂದರ್ಭ ಪದ್ಮಶ್ರೀ ಪುರಸ್ಕೃತ ನಮ್ಮೆಲ್ಲರ ಹೆಮ್ಮೆಯ ಅಕ್ಷರ ಸಂತ ಹರೇಕಳ ಹಾಜಬ್ಬ ಇವರಿಗೆ ಗೌರವಾದರದ ಪೂರ್ವಕ ಸಮರ್ಪಿಸಿದ ಸಮ್ಮಾನ ಪತ್ರ. ಆತ್ಮೀಯರೇ, ಸಾಧನೆಯು ಸಾಧಕನ ಸೊತ್ತೇ ಹೊರತು ಅನ್ಯರ ಸೊತ್ತಲ್ಲ ಎಂಬ ನಾಣ್ಣುಡಿಗೆ ಕಲಶಪ್ರಾಯದಂತಿರುವ ಕೆಲವೇ ಅಪರೂಪದ ಮಾನವ ರೂಪದ ರತ್ನಗಳು. ಅಂತಹ ರತ್ನಗಳಲ್ಲಿ ಒಂದು ರತ್ನ ತನ್ನ ನಿಸ್ವಾರ್ಥ ಅಕ್ಷರ ಸೇವೆಯ ಮೂಲಕ ಅತ್ಯುನ್ನತ ಹಾಗೂ ಪ್ರಪಂಚವೇ ತನ್ನಂತ ನೋಡುವಂತೆ ಮಾಡಿದ ಶಿಕ್ಷಣ ವಲಯದಲ್ಲಿ ವಿಶೇಷ ಹಾಗೂ ಗೌರವಾನ್ವಿತ ಸಾಧನೆಯನ್ನು ಗೈದು ಕರಾವಳಿಯಲ್ಲಿ ಅಕ್ಷರದ ಕನಸನ್ನು ಬಿತ್ತಿ ಬೆಳೆಸಿದ ಅಕ್ಷರ ಯೋಗಿಯಾದ ಚಲದಂಕಮಲ್ಲ ರಾಷ್ಟ್ರಮಟ್ಟದಲ್ಲಿ ನೀಡಲಾಗುವ ಭಾರತದ ಅತ್ಯುನ್ನತ ನಾಗರಿಕ ಪ್ರಶಸ್ತಿಗಳಲ್ಲೊಂದಾದ ಪದ್ಮಶ್ರೀ ಪುರಸ್ಕೃತರಾದ ಶ್ರೀಯುತ ಹರೇಕಳ ಹಾಜಪ್ಪನವರು. ಕೆಸರಿನಲ್ಲಿ ಹುಟ್ಟಿದ ಕಮಲ ದೇವದೇವನ ಶೇರದಲ್ಲಿ ಮೆರೆಯುತ್ತದೆ ಎಂಬಂತೆ ಬರಿಗೈ ಫಕೀರನಂತೆ ಶ್ರೀಯುತ ಹಾಜಬ್ಬರು ಅಲೆಯದ ಕಚೇರಿ ಇಲ್ಲ, ಕಾಣದ ಅಧಿಕಾರಿಗಳಿಲ್ಲ. ಸುಮಾರು 6-7 ವರ್ಷಗಳವರೆಗೆ ಶ್ರೀಯುತರು ಸರ್ಕಾರಿ ಕಚೇರಿಗಳಲ್ಲಿ ಲೆಕ್ಕವಿಲ್ಲದಷ್ಟು ಸಲ ಓಡಾಟ ನಡೆಸಿ ತನ್ನ ಗ್ರಾಮ ನ್ಯೂಪಡ್ಪಿನಲ್ಲಿ ಕೊನೆಗೂ ಒಂದು ಶಾಲೆಯನ್ನು ಆರಂಭಿಸಿ ಕಟ್ಟಡ ಕಾಮಗಾರಿಯನ್ನು ಕೈಗೊಂಡು ಅಕ್ಷರ ಸತ್ತನಂತೆ ಹೆಸರು ಪಡೆದುಕೊಂಡವರಾಗಿರುತ್ತಾರೆ. ಈ ಮೂಲಕ ಈ ಭಾಗದಲ್ಲಿ ಸಮಾಜದ ಪರ ಕಾಳಜಿ, ತನ್ನ ಗ್ರಾಮದ ಮಕ್ಕಳ ಪರ ಕಾಳಜಿಯಿಂದ ರಿಯಲ್ ಹೀರೋ ಆಗಿ ಎನಿಸಿಕೊಂಡಿದ್ದಾರೆ. ಮಂಗಳೂರಿನ ಹರೇಕಳ ಪಂಜುಮಾಡಿ ಎಂಬಲ್ಲಿ ಒಂದು ಬಡ ಕುಟುಂಬದಲ್ಲಿ ಕುಟ್ಟುಮಾಕು ಮತ್ತು ಭೀಮಾತಿಯ ಎಂಬ ದಂಪತಿಯ ಮೂರನೇ ಪುತ್ರನಾಗಿ 55 ವರ್ಷಗಳ ಹಿಂದೆ ಶ್ರೀಯುತ ಹಾಜಬ್ಬನವರು ಜನ್ಮ ತಾಳಿದರು. ಅತ್ಯಂತ ಕಡುಬಡತನದ ಕುಟುಂಬದ ಹಿನ್ನೆಲೆ ಹೊಂದಿದ್ದ ಶ್ರೀಯುತರು ತಮ್ಮ ಪೋಷಕರ ವೃತ್ತಿಯಾದ ಬೀಡಿ ಕಟ್ಟುವ ಸಾಂಪ್ರದಾಯಿಕ ಕಾಯಕವನ್ನು 6ನೇ ವಯಸ್ಸಿಂದಲೇ ತಮ್ಮನ್ನು ತೊಡಗಿಸಿಕೊಂಡು ಹಸಿವನ್ನು ಉಂಡು ಬೆಳೆದು ಬದುಕಿದವರು. ಯೌವನದಲ್ಲಿ ವ್ಯಾಪಾರ ಮಾಡಬೇಕೆಂದು ನಿರ್ಧರಿಸಿ ಮಂಗಳೂರಿನ ಕೇಂದ್ರ ಮಾರುಕಟ್ಟೆಯಲ್ಲಿ ಕಿತ್ತಳೆ ಹಣ್ಣನ್ನು ಖರೀದಿಸಿ ಬುಟ್ಟಿಯಲ್ಲಿ ತುಂಬಿಸಿ ತಲೆಯ ಮೇಲೆ ಹೊತ್ತು ನಗರದ ಬೀದಿಗಳಲ್ಲಿ ಮಾರಾಟವನ್ನು ಆರಂಭಿಸಿದಾಗ ಈ ಕಿತ್ತಳೆ ತನ್ನ ಸುವಾಸನೆಯನ್ನು ಪ್ರಪಂಚದಾದ್ಯಂತ ಹರಡಿಸುತ್ತದೆ ಎಂಬ ಲವಲೇಪದ ಆಲೋಚನೆಯೂ ಶ್ರೀಯುತರಿಗಿರಲಿಲ್ಲ. ಹೊರದೇಶದ ಗ್ರಾಹಕರೊಬ್ಬರು ಇಂಗ್ಲಿಷ್ ಭಾಷೆಯಲ್ಲಿ ಕಿತ್ತಳೆ ಹಣ್ಣಿನ ಬೆಲೆಯನ್ನು ಕೇಳಿದಾಗ ಉತ್ತರ ಕೊಡಲು ತಡಪಡಿಸಿದಾಗ ಶ್ರೀಯುತರಿಗೆ ಅಕ್ಷರಗಳ ಅರಿವಿನ ಮಹತ್ವ ತಿಳಿಯಿತು. ತನ್ನ ಹಳ್ಳಿಯ ಮಕ್ಕಳು ತನ್ನಂತೆ ಆಗಬಾರದು, ಅವರು ಉತ್ತಮ ಶಿಕ್ಷಣವನ್ನು ಪಡೆಯಬೇಕೆಂಬ ಆಲೋಚಿಸಿದ ಶ್ರೀಯುತರು ನಂತರ ನಡೆಸಿದ್ದು ಸ್ಥಿತಪ್ರಜ್ಞ ಹಠದ ಗೆಲುವು. ಕಿತ್ತಳೆ ಮಾರಾಟ ಮಾಡಿ ಬಂದ ಹಣವನ್ನು ತನ್ನ ಹಳ್ಳಿಯಾದ ನ್ಯೂಪಡ್ಪಿನಲ್ಲಿ ಒಂದು ಶಾಲೆಯನ್ನು ಕಟ್ಟಲೇಬೇಕೆಂಬ ಉದ್ದೇಶದಿಂದ ಸಂಗ್ರಹ ಮಾಡಲಾರಂಭಿಸಿದರು. ಹಾಜಬ್ಬರ ಸಾಧನೆಯ ಹಾದಿ ಅತ್ಯಂತ ಕಠಿಣವಾಗಿತ್ತು. ಅಂದಿನ ಶಾಸಕರಾದಂಥ ಯು ಟಿ ಫರೀದ್ ಅವರ ಸಹಾಯದಿಂದ ಆರಂಭವಾದ ಇವರ ಅಕ್ಷರ ಪಯಣ ಬಹುತೇಕ ಜನಪ್ರತಿನಿಧಿಗಳು, ಸರ್ಕಾರಿ ಕಚೇರಿಗಳು ಹಾಗೂ ಅಧಿಕಾರಿಗಳ ಮನವೊಲಿಸುವ ಮುಖೇನ ಕಾರ್ಯವನ್ನು ಆರಂಭಿಸಿತು. ಹಗಲು ರಾತ್ರಿ ಎನ್ನದೆ ಹಠ ಸಾಧಿಸುವ ಕಾಯಕ ಯೋಗಿಯಂತೆ ಕಚೇರಿಗಳಿಗೆ ಅಲೆದು ಕೊನೆಗೂ 1999ರಲ್ಲಿ ತನ್ನ ಗ್ರಾಮದ ಮದರಸದಲ್ಲಿ ಸರ್ಕಾರಿ ಶಾಲೆಯನ್ನು ಆರಂಭಿಸಿದರು. ನಂತರ ಸಮೀಪದ ಸರ್ಕಾರಿ ಜಾಗದಲ್ಲಿ ತನ್ನದೇ ಖರ್ಚಿನಲ್ಲಿ ಒಂದು ಕೊಠಡಿಯನ್ನು ಕಟ್ಟಿಸಿ ಶಾಲೆಯನ್ನು ಆರಂಭಿಸಿ ಈ ವಿಷಯ ಹೊರ ಜಗತ್ತಿಗೆ ತಿಳಿದೇ ಇರಲಿಲ್ಲ. ಹಾಜಬ್ಬರವರು ಎಳೆಯ ಮರೆಯ ಕಾಯಿಯಂತೆ ಕಾರ್ಯಪ್ರವೃತ್ತರಾಗಿರುವುದನ್ನು ಹೊಸದಿಗಂತ ತನ್ನ ಪತ್ರಿಕೆ ವರದಿಗಾರರಾದ ಗುರುವಪ್ಪ ಬಾಳೆಪುನಿಯವರು ಗಮನಿಸಿ ಅದನ್ನು ಜಗತ್ತಿಗೆ ಪರಿಚಯಿಸಿದರು. 2001ರಲ್ಲಿ ಪ್ರಾಥಮಿಕ ಶಾಲಾ ಕಟ್ಟಡವನ್ನು ಉದ್ಘಾಟನೆಗೊಂಡಾಗ ಇಲ್ಲಿಗೆ ಮುಗಿಯಿತು ಎಂದುಕೊಳ್ಳದೆ ತನ್ನ ಊರಿಗೆ ಪ್ರೌಢಶಿಕ್ಷಣವನ್ನು ಸಹ ಮಂಜೂರು ಮಾಡಿಸಲು ಪಣತೊಟ್ಟು 2008ರಲ್ಲಿ ಅದನ್ನು ಕೂಡ ಸಹ ಸಾಧಿಸಿದ್ದಾರೆ. 2011ರಲ್ಲಿ ನವೀನ ಪ್ರೌಢಶಾಲೆಯನ್ನು ಉದ್ಘಾಟನೆ ಮಾಡಿಸಿ ತನ್ನ ಗ್ರಾಮಕ್ಕೆ ಶಾಶ್ವತವಾಗಿ ಕುಗ್ರಾಮವಲ್ಲದ ಶಿಕ್ಷಿತ ಗ್ರಾಮ ಮಾಡುವಲ್ಲಿ ಮುನ್ನುಡಿಯನ್ನು ಇಟ್ಟಿದ್ದಾರೆ. ಗ್ರಾಮ, ತಾಲೂಕು, ಜಿಲ್ಲೆ, ರಾಜ್ಯ, ರಾಷ್ಟ್ರ, ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಸುಮಾರು 104 14 ಪ್ರಶಸ್ತಿಗಳನ್ನು ಶ್ರೀಯುತರಿಗೆ ಲಭಿಸಿವೆ. ಹಲವಾರು ಅಂತಾರಾಷ್ಟ್ರೀಯ ವೇದಿಕೆಗಳಲ್ಲಿ ಇವರು ತಮ್ಮ ಸಾಧನೆಯ ಬಗ್ಗೆ ಮಾತುಗಳನ್ನು ಆಲಿಸಿದ್ದಾರೆ. ಕನ್ನಡ ರಾಜ್ಯೋತ್ಸವ ಪ್ರಶಸ್ತಿ ಗಳಿಸಿದ ನಂತರ ಮಂಗಳೂರು ವಿಶ್ವವಿದ್ಯಾಲಯದ, ಕುವೆಂಪು ವಿಶ್ವವಿದ್ಯಾಲಯ ಹಾಗೂ ದಾವಣಗೆರೆ ವಿಶ್ವವಿದ್ಯಾಲಯಗಳಲ್ಲಿ ಇವರ ಸಾಧನೆ ಹಾಗೂ ಅತ್ಯುನ್ನತ ನಾಗರಿಕ ಪ್ರಶಸ್ತಿ, ಪದ್ಮಶ್ರೀ ಪ್ರಶಸ್ತಿ, ಅವಿರತ ಪ್ರಯತ್ನ, ನಿರಂತರ ಬದ್ಧತೆ, ಪ್ರಾಮಾಣಿಕ ಛಲಬಿಡದ ತ್ರಿವಿಕ್ರಮ್ನಂತೆ, ಅಕ್ಷರಗಳನ್ನು ಬಿತ್ತಿದ ಯೋಗಿಯಂತೆ, ಸಾಧಿಸಿದ ಸಾಧನೆ ಏನೂ ಅಲ್ಲ ಎಂಬಂತೆ ತನ್ನ ತನ್ನ ಗ್ರಾಮಕ್ಕೆ ಪದವಿ ಪೂರ್ವ ಕಾಲೇಜನ್ನು ಸ್ಥಾಪಿಸುವುದೇ ತನ್ನ ಮುಂದಿನ ಗುರಿ ಎಂಬಂತೆ ಮತ್ತೆ ಚುರುಕಾಗಿರುವ ಯೋಚನೆಗಳನ್ನು ಗಮನಿಸಿದರೆ ಚಿಂತನೆಯ ಅವಶೇಷಗಳನ್ನು ತುಳಿದು ಬೆಳೆದು ಇನ್ನೂ ಯಾವ ಯಾವ ಬೆಳೆಗಳನ್ನು ಪಡೆಯಲು ಇಚ್ಛಿಸಿದ್ದಾರೋ ತರ್ಕಕ್ಕೆ ಸಿಗದು. ಹಾಜಬ್ಬ ಅವರೇ ಕಷ್ಟಪಟ್ಟು ನಿರ್ಮಿಸಿದ ಶಾಲೆಯಲ್ಲಿ ಹಲವಾರು ದಾನಿಗಳ ಹೆಸರನ್ನು ಬರೆಸಲಾಗಿದೆ. ಆದರೆ ಅವರ ಹೆಸರು ಶಾಲೆಯಲ್ಲಿ ಎಲ್ಲಿಯೂ ಕಾಣಸಿಗುವುದಿಲ್ಲ. ಎಂದಿಗೂ ಪ್ರಚಾರ ಬಯಸದ ತನ್ನ ಎಲ್ಲ ದುಡಿಮೆ ಹಾಗೂ ಪ್ರಶಸ್ತಿಯ ಮೊತ್ತವನ್ನು ಶಾಲೆಗೆ ನೀಡುತ್ತಿರುವ ಹಾಜಬ್ಬನವರು ಅಪರೂಪದಲ್ಲಿ ಅಪರೂಪದ ಅಪರಂಜಿಯಂತೆ ಇರುವವರು. ತನಗೆ ಸ್ವಂತ ಮನೆಯೇ ಇಲ್ಲದಿದ್ದರೂ, ಹೆಂಡತಿ ಅನಾರೋಗ್ಯದಿಂದಿದ್ದರೂ, ಮಕ್ಕಳು ಕೂಲಿ ಮಾಡಿ ಜೀವನ ನಡೆಸುತ್ತಿದ್ದರೂ ತನಗೋಸ್ಕರ ಹಾಗೂ ತನ್ನ ಕುಟುಂಬಕ್ಕೋಸ್ಕರ ಏನನ್ನೂ ಇಟ್ಟುಕೊಳ್ಳದೆ ಎಲ್ಲವನ್ನು ಶಾಲೆಗೆ ದಾರೆ ಇರುತ್ತಿರುವ ಹಾಜಬ್ಬರಿಗೆ ಪದ್ಮಶ್ರೀಯ ಮುಕುಟ ಸಾರ್ಥಕತೆಯನ್ನು ನೀಡುವ ಮೂಲಕ ತಮ್ಮ ಸಮಾಜಕ್ಕೆ ವಿವೇಕಯುತ ಜೀವನದ ಕಲ್ಪನೆ ನೀಡಲಿ ಎಂದು ಹರಸುತ್ತಾ ನಿಜ ದೈವದಂತಿರುವ ಹಾಜಬ್ಬನವರಿಗೆ ಪದ್ಮಶ್ರೀಗಿಂತಲೂ ಹೆಚ್ಚಿನ ಮಟ್ಟದ ಪ್ರಶಸ್ತಿ ಲಭಿಸಲಿ ಎಂದು ಹಾರೈಸುತ್ತೇವೆ. ಉಮನಾಥ್ ಎ ಕೋಟ್ಯಾನ್, ಅಧ್ಯಕ್ಷರು, ಮುಲ್ಕಿ ಮೂಡಬಿದ್ರೆ ಶಾಸಕರು ಹಾಗೂ ಕಂಬಳ ಸಮಿತಿ ಮೂಡಬಿದ್ರೆ ಪದಾಧಿಕಾರಿಗಳು ಮತ್ತು ಸರ್ವ ಸದಸ್ಯರು ಸೇರುವಂತ ಎಲ್ಲರೂ ಒಂದು ಜೋರಾದಂತಹ ಕೈ ಚಪ್ಪಾಳೆಯ ಸದ್ದಿನೊಂದಿಗೆ ಅವರಿಗೆ ಗೌರವವನ್ನು ಸಲ್ಲಿಸಬೇಕಾಗಿ ವಿನಂತಿಸ್ತಾ ಇದ್ದೇನೆ. ಅಕ್ಷರ ಲೋಕದ ಹಸಿವಿನ ಕಣ್ಣು ಮೋಡಿಯ ಮಾಡಿತು ಕಿತ್ತಲೆ ಕಣ್ಣು, ಅಕ್ಷರ ಲೋಕದ ಹಸಿವಿನ ಕಣ್ಣು ಮೋಡಿಯ ಮಾಡಿತು ಕಿತ್ತಲೆ ಹಣ್ಣು. ಹಾಜಬ್ಬನವರ ಅವಿರತ ಪ್ರಯತ್ನ, ಭಗೀರಥ ಪ್ರಯತ್ನದಿಂದ ಅಕ್ಷರ ಲೋಕದಲ್ಲಿ ಓರ್ವ ಅಚ್ಚಳಿಯದೆ ಉಳಿಯುವಂತ ವ್ಯಕ್ತಿಯಾಗಿದ್ದಾರೆ. ಸರಳ ಸಜ್ಜನ ವ್ಯಕ್ತಿತ್ವ, ನಯ ವಿನಯದ ವ್ಯಕ್ತಿಗೆ ತಮ್ಮೆಲ್ಲರ ಶುಭ ಹಾರೈಕೆಗಳು ಇರಲಿ. ಇಂತಹ ಸಮ್ಮಾನಗಳು ಅವರಿಗೆ ನಿತ್ಯ ನಿರಂತರವಾಗಿ ಒಲಿದು ಬರಲಿ. ನಮ್ಮ ಆರಾಧ್ಯ ಮೂರ್ತಿಗಳನ್ನ ಹರಸಿ ಹಾರೈಸಲಿ ಎನ್ನುವಂತ ಸದಾಶಯದೊಂದಿಗೆ ಈ ವೇದಿಕೆಯಲ್ಲಿ ಅವರಿಗೆ ಈ ಸಮ್ಮಾನವನ್ನ ನೀಡ್ತಾ ಇದ್ದೇವೆ. ಸ್ವೀಕರಿಸಿದಂತ ತಮಗೆ ಧನ್ಯವಾದಗಳು. ಧನ್ಯವಾದಗಳು. ಸನ್ಮಾನ ಪತ್ರವನ್ನು ವಾಚಿಸಿದಂತಹ ಶ್ರೀಯುತ ನಿತೇಶ್ ಶೆಟ್ಟಿ ಎಕ್ಕಾರಿ ಅವರಿಗೆ. ಗೌರವವನ್ನು ಸ್ವೀಕರಿಸಿದಂತಹ ಹರೇಕಳದ ಹಾಜಬ್ರವರು ತಮ್ಮ ಸನ್ಮಾನಿತರ ಮಾತನ್ನು ಆಡಬೇಕಾಗಿ ಅವರಲ್ಲಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. ಸನ್ಮಾನ್ಯ ಮೂಡುಬೆದರ ಸನ್ಮಾನ್ಯ ಮೂಡುಬೆದರ ಸನ್ಮಾನ್ಯ ಸನ್ಮಾನ್ಯ ಶಾಸಕರು ಮೂಡುಬೆದರ ಉಮ್ಮನತ್ತು ಕೋಟ್ಯಾನಿಯವರಿಗೆ ಈ ಅರೆಕಲ ಆಜಬ್ಬ ಈ ಬಡತನಲ್ಲಿ ಹುಟ್ಟಿದಾನು ಈ ಸನ್ಮಾನ್ಯ ಉಮ್ಮನಾಥ ಕೋಟ್ಯಾನ ಅವರು ಹಾರಿಗೆ ಯಾನು ಸನ್ಮಾ ಅರೆಕಲದ ಒಂಜಿ ಕಡದ ಬಡದ ಅರೆಕಲ ಮಣ್ಣರು ಯಾನು ಅರೆಕಲ ಗ್ರಾಮದ ಪಂಜ್ಮಾಡಿಯಾನು ತುಳುನಾಡು ಪುಟ್ಟುದನೆ ಅಂಡ ಇನೀರಿಗೆ ಸನ್ಮಾನ್ಯ ಉಮ್ಮನಾಥ ಕೋಟ್ಯಾನ ಈ ಕಂಬಳದ ಇತಿಹಾಸ ಇರುವ ಸುಮಾರು ಇರ್ತಿನ ಪುರಾತನ ಕಾಲದ ಕಂಬಳಡು ಇನಿತ ದಿನತ ಏನಲ್ಲಿ ಈ ತುಳುನಾಡು ಬಡತನ ಪುಟ್ಟಿದನ ಆಜಬ್ಬಗು ಇನಿ ಉಮ್ಮನಾಥ ಕೋಟ್ಯಾನ ಈ ಕಾರ್ಕಳ ಬೆದರದ ಈ ಮಣ್ಣಡು ಈ ತುಳುನಾಡು ಎಲ್ಲ ಪೂರಾ ಜನ ಸೇರ್ನ ಈ ಮಣ್ಣಡು ಕಣ್ಣು ಕಾರ್ಕಳದ ಮಣ್ಣಡು ಈ ಕನ್ನಡ ತುಳುನಾಡು ಸಂಸ್ಕೃತಿ ದೇಶದ ಹಬ್ಬಕ್ಕ ರಾಣಿ ಮುಖಾಂತರ ಈ ತುಳುನಾಡು ಈ ಮಣ್ಣಡು ಪುಟ್ಟುದು ಎಂಕ್ ಈ ಕಾರ್ಕಳದ ಕಂಬುಲಡ ಬೆದ್ರ ಸಾರಿ ಬೆದ್ರದ ಎಡ್ಡೆ ಮಣ್ಣಡು ಏನೆಲ್ಲ ಎತ್ತದು ಈ ಬಡತನ ಅರೆಕಲ ಆಜಬ್ಬನ್ನು ಸನ್ಮಾನ ಮಾಡ್ತಾರೆ. ಈತು ಜನಕ್ಕೆ ಮಾನಲ್ದೆ ಕುಳ್ಳದು ಎಂಕ್ ಅವಕಾಶ ಕೊಡ್ನ ಸನ್ಮಾನ್ಯ ಉಮನಾಥ ಕೋಟ್ಯಾನರಿಗೆ ಬೊಕ್ಕ ಈ ಕಂಬಳದ ಸಮಿತಿಗೆಲ್ಲ ಯಾನು ದೇವರ ತರದಾಗ ಅಂದು ದೇವರ ಮುಟ್ಟ ಏನಕ್ಕೆ ಈ ಅವಕಾಶ ಕೊಡ್ನ ಸನ್ಮಾನ್ಯ ಉಮನಾಥ ಕೋಟ್ಯಾರು ಧನ್ಯವಾದ ಇಷ್ಟ. ಬೊಕ್ಕೊಂಜಿ ಪಂಡ ಅರೆಕೆಲ ಆಜಬ್ಬಣ್ಣ ಸನ್ಮಾನ್ಯ ಉಮ್ಮನಾಥ ಕೋಟ್ಯಾರ್ ದೇಶದ ಪ್ರಧಾನಮಂತ್ರಿ ಅವರ ಮುಟ್ಟುನ ಅವಕಾಶ ಕೊಡ್ನ ಎನ್ನ ಲೋಕಸಭೆ ಸದಸ್ಯರು ಅನಿಲ್ ಕುಮಾರ್ ಉಪ್ಪರು ಎನ್ನ ಶೇಷರ್ ಸಾಧಕರು ಉಪ್ಪರು ಜಿಲ್ಲಾ ಉಸ್ತುವಾರಿ ಸಚಿವರು ಉಪ್ಪರು ಅಂಡ ದೇಶದ ಪ್ರಧಾನಮಂತ್ರಿ ಮುಟ್ಟಾಯಿನ ಎನ್ನ ರಾಷ್ಟ್ರಪತಿ ಅವನು ಮುಟ್ಟುನ ಎಂಕ್ ಅವಕಾಶ ಕೊಡ್ನ ಈ ಮಣ್ಣನ್ನು ಮುತ್ತು ಪಂಡ್ಲೆ ಅರೆ ನೀವು ಪೂರ ನನ್ನೊಂದು ಏನಂದ ಬುಕ್ಕು ಎನ್ನ ತರ ಬಡತನ ಎನ್ನ ನೀತಿ ಮಲ್ತನ ಮಾಧ್ಯಮ ಮಿತ್ರಲ್ಲ ಯಾನ ಎನ್ನೊಂದಿಲ್ಲ ದಾನ ಪಂಡ ಎಂಕ್ ದೂರದ ಒಂಜಿ ದೂರದೃಷ್ಟಿ ಪೋಡ ಆಪುಂಡು ಸನ್ಮಾನ್ಯ ಉಮಾರ ಕೋತೇನೆ ಈ ಮಣ್ಣಡು ಉತ್ತು ಪಂಡೆ ಈ ಅವಕಾಶ ಕೊಡಲಿಕ್ಕೆ ಉಮನಾಥ ಕೋಟ್ಯಾನ್ ಧನ್ಯವಾದ. ದೇವರ ಆಯುಸ್ಸು, ಆರೋಗ್ಯ, ಸುಖ ಸಂಪತ್ತು ಹೇಳ್ಕೊಂಡು ನಾನು ಬರ್ಪೆ ಸರ್. ಸರ್ ಬರ್ಪೆ ಸರ್, ದೇವರ ನಾನು ಬರ್ಪೆ ಸರ್. ಹರೇಕಳದ ಹಾಜಬ್ಬ ಪದ್ಮಶ್ರೀ ಪ್ರಶಸ್ತಿ ಪುರಸ್ಕೃತರು ಚಿಕ್ಕಮಗಳೂರಿನ ಬೇರೆ ಕಾರ್ಯಕ್ರಮ ನಿಮಿತ್ತ ಅವರು ತೆರಳುತ್ತಾ ಇದ್ದಾರೆ. ಮೂಡಬಿದ್ರೆಯ ಕಂಬಳದ ಸಮಿತಿಯ ಪರವಾಗಿ, ಎಲ್ಲರ ಪರವಾಗಿ ಜೋರಾದ ಕೈಚಪ್ಪಾಳೆಯೊಂದಿಗೆ ಅವರನ್ನ ಬೀಳ್ಕೊಡ್ತಾ ಇದ್ದೇವೆ. ಆತ್ಮೀಯರೇ, ಈ ಸುಂದರವಾದಂತಹ ಗುತ್ತಿನ ಮನೆಯ ನಿರ್ಮಾಣವನ್ನು ಮಾಡಿದಂತಹ MRPLನ ಆಡಳಿತ ನಿರ್ದೇಶಕರಾಗಿರುವಂತಹ ಶ್ರೀಯುತ ವೆಂಕಟೇಶ್ ಇವರಿಗೆ ಈಗ ಸನ್ಮಾನ ಕಾರ್ಯಕ್ರಮ ನಡೆಯಲಿಕ್ಕಿದೆ. ದಯವಿಟ್ಟು ವೆಂಕಟೇಶ್ ಸರ್ ಇವರು ದಯವಿಟ್ಟು ನಮ್ಮ ಆಸನವನ್ನು ಸ್ವೀಕರಿಸಬೇಕು. ಅವರ ಶಾಲು ಹೇಮಂತ್ ಅವೋಲ್ ತೇರ್ಲಣ್ಣ ಪೆರಾಡಿ ಕನ್ಯಾನ ಮನೆ ತೇರ್ಲು ಬತ್ತ. ಅವರಿಗೆ ವೇದಿಕೆಯಲ್ಲಿರುವಂತಹ ಎಲ್ಲ ಗಣ್ಯರು ಗೌರವ ಸನ್ಮಾನವನ್ನು ಮಾಡಬೇಕು ಅಂತ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. ಮಾನ್ಯ ಶಾಸಕರು ಶಾಲನ್ನ ಹಾಕಿ ಹಾರ, ಬೆಳ್ಳಿಯ ಸ್ಮರಣಿಕೆ, ಫಲವಸ್ತು, ಕಂಬಳದ ಪ್ರತೀಕವಾಗಿರುವಂತಹ ಗುಂಡೆ ಬೆಟ್ಟನ್ನು ಕಡಂದಲೆ ನೀಡಿ ದಾಮೋದರ ಪೂಜಾರ ನೇರ್ಲು ಬತ್ತ. ಗೌರವಿಸಬೇಕು ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ನೇರ್ಲು. ಸುಂದರವಾದಂತಹ ನಕಲು ಈ ಒಂದು ಗುತ್ತಿನ ಮನೆಯ ನಿರ್ಮಾಣವನ್ನು ಮಾಡಿದಂತಹ MRPL ನ ಪರವಾಗಿ ಆಡಳಿತ ನಿರ್ದೇಶಕರಾಗಿರುವಂತಹ ಶ್ರೀಯುತ ವೆಂಕಟೇಶ್ ಇವರಿಗೆ ನಮ್ಮ ನಿಮ್ಮೆಲ್ಲ ಪರವಾಗಿ ಅತ್ಯಂತ ಪ್ರೀತಿಪೂರ್ವಕವಾದಂತಹ ಸನ್ಮಾನ ಗೌರವವನ್ನು ಸ್ವೀಕರಿಸಿದಂತಹ ಶ್ರೀಯುತ ವೆಂಕಟೇಶ್ ಇವರು ತಮ್ಮ ಸನ್ಮಾನಿತರ ಮಾತನ್ನ ಆಡಬೇಕು ಅಂತ ಹೇಳಿ ಶ್ರೀಯುತ ವೆಂಕಟೇಶ್ ಇವರಲ್ಲಿ ಕೇಳಿಕೊಳ್ತಾ ಇದ್ದೇವೆ. ಅಣ್ಣ ಎರ್ಲಿನ್ ಜಪುಡ್ಲೆ, ನವೀನ್ ಎರ್ಲಿನ್ ಜಪುಡ್ಲೆ, ಜಪುಡ್ಲೆ ಜಪುಡ್ಲೆ. ಕೂಡ್ಲೆ ಬರಡು, ಕೂಡ್ಲೆ ಬರಡು. ಬೊಕ್ಕ ಅವಕಾಶ ಇಜ್ಜಿ ನಿಕ್ಲೆಗೆ, ಮಂಜುಚುಡಿ ಅಪ್ಪರ ಅವಕಾಶ ಇಜ್ಜಿ. ಸರ್ವರಿಗೂ ನಮಸ್ಕಾರ. ವೇದಿಕೆಯಲ್ಲಿರುವ ಗಣ್ಯರಿಗೆಲ್ಲ ನಮಸ್ಕಾರ. ಇದು MRPL ಸಂಸ್ಥೆಗೆ ಸೇರಬೇಕಾದಂಥ ಒಂದು ಸನ್ಮಾನ, ನನಗೆ ಅಂತಲ್ಲ. ನಾನೊಂದು ನಿಮಿತ್ತ. ನಮ್ಮ ಎಂಪ್ಲಾಯೀಸ್ ಎಲ್ಲ ಒಟ್ಟು ಸೇರಿ ಸಂಸ್ಥೆ ನಡೆಸ್ತಾ ಇದ್ದೇವೆ. ಶಾಸಕರು, ಅಧ್ಯಕ್ಷರು, government authorities, central ministers, central authorities ಎಲ್ಲ. It's a central government organisation. ಒಂದು ಭಾರತ ದೇಶದ ಉದ್ಯಮಿ ಇದು. ಎಲ್ಲರ ಸಹಕಾರದಲ್ಲಿ ಕಾನೂನು ಪರಿಪಾಲನೆ ಮಾಡ್ತಾ ಸಂಸ್ಥೆಯನ್ನು ನಡ್ಸ್ಕೊಂಡು ಬರಬೇಕಾಗಿದೆ. ಹಾಗೆ ನಡ್ಸ್ಕೊಂಡು ಬರ್ತಾ ಇದ್ದೀವಿ. ಈ ಒಂದು ಕಂಬಳಕ್ಕೆ ಈ ಒಂದು ಚಾವಡಿಯನ್ನು ಕಟ್ಟಬೇಕು ಅಂತ ಮನವಿ ಬಂತು. ಕಷ್ಟದಲ್ಲಿದ್ವಿ, ಈಗಲೂ ಕಷ್ಟದಲ್ಲಿದ್ದೀವಿ. ಕಂಪನಿ ಕೋವಿಡ್ ಪರ್ಯಂತ ಆದರೂ ಕೂಡ ಇದೊಂದು ನಮ್ಮದು ಕರ್ತವ್ಯ ಅಂತ ಅನ್ನಿಸ್ಕೊಂಡು ನಾವು ಬೋರ್ಡಲ್ಲಿ ಕ್ಲಿಯರ್ ಮಾಡ್ಕೊಂಡು ಬಂದಿದ್ದೀವಿ ಈ ಪ್ರಾಜೆಕ್ಟ್ನ. ಇನ್ನೂ ಸ್ವಲ್ಪ ಮನವಿ ಇದೆ, ನೋಡಬೇಕು ಎಷ್ಟಾಗತ್ತೋ ಅಷ್ಟು ಮಾಡ್ತೀವಿ. ಇದು ಸಾರ್ವಜನಿಕರ ಒಂದು ಇಂಡಸ್ಟ್ರಿ ಇದು. It is not a private industry. It's a government organisation, central government organisation with very well defined rules and regulations. We have to follow the same. ಇದೊಂದು ಆಶ್ಚರ್ಯಕರವಾದಂಥ ಕಾರ್ಯಕ್ರಮ. ನನಗೆ ಬಂದು ಉದ್ಘಾಟನೆ ಮಾಡಿ ಕಾರ್ಯಕ್ರಮದ ಡೀಟೇಲ್ ಏನು ಹೇಳಲೇ ಇಲ್ಲ. ನನಗೆ ಈ ಥರ ಮರ್ಯಾದೆ ಮಾಡ್ತಾರೆ ಅಂತಲೂ ಗೊತ್ತಿರಲಿಲ್ಲ. So it's my responsibility to accept the honour by our MLA. Very vocal, very vocal, very ಜನರ ಹಿತಕ್ಕಾಗಿ ಮಾಡುವಂಥ ಕೆಲಸಗಳು ಇವರು. ಸುಮಾರು 20-25 ವರ್ಷದಿಂದ ನಾನು ಇಲ್ಲಿ ಕೆಲಸ ಮಾಡ್ಕೊಂಡು ಬಂದಿದ್ದೀನಿ. ಕ್ಷೇತ್ರದ ಅಭಿವೃದ್ಧಿ, ಜನಗಳ ಅಭಿವೃದ್ಧಿ, ಕಲ್ಚರು, ಅದು ಅವರು ಒಂದು ಅದೊಂದು ದೃಷ್ಟಿ, ಆ ದೃಷ್ಟಿ ಬಿಟ್ಟು ಹೋಗೋದಿಲ್ಲ ಅವರು. So thanks to Umanath Kotian and his team. ನಾವು ಕೂಡ ಇದರ ಜೊತೆಯಲ್ಲಿ ಸ್ಪಂದಿಸಬೇಕಾಗತ್ತೆ. ಇಷ್ಟು ದೊಡ್ಡ ಒಂದು ಇಂಡಸ್ಟ್ರಿ ಇಟ್ಕೊಂಡು we are also working towards an harmonious relationship between people, representative and the industry. Thank you sir. Jai Hind, Jai Karnataka. ತುಳುನಾಡಿನ ಜಾನಪದ ಕ್ರೀಡೆ ಕಂಬಳ. ಅದಕ್ಕೆ ಮೂಡುಬಿದಿರೆಯ ಇಂತಹ ಒಂದು ಪರಿಸರಕ್ಕೆ ಅಂಥದೇ ಆದಂತಹ ಯೋಗ್ಯವಾದಂತಹ ಈ ಒಂದು ಗುತ್ತಿನ ಮರೆಯ ನಿರ್ಮಾಣವನ್ನು ಮಾಡಿಕೊಟ್ಟಂತಹ MRPL ಸಂಸ್ಥೆಗೆ ಅದರ ಪರವಾಗಿ ಶ್ರೀಯುತ ವೆಂಕಟೇಶ್ ಇವರಿಗೆ ಆತ್ಮೀಯವಾದಂತಹ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ, ಮೂಡುಬಿದಿರೆ ಹೆಸರನ್ನು ರಾಷ್ಟ್ರಮಟ್ಟದಲ್ಲಿ, ಅಂತಾರಾಷ್ಟ್ರ ಮಟ್ಟದಲ್ಲಿ ತನ್ನ ಸ್ವರದ ಮುಖೇನ, ಮಾಂತ್ರಿಕ ಸ್ವರದ ಮುಖೇನ ನಮ್ಮನ್ನೆಲ್ಲ ಮೂಡುಬಿದಿರೆಯನ್ನು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಹೆಸರನ್ನು ಮಾಡಿದಂತಹ ನಿಹಾಲ್ ತವರು ಇವರಿಗೆ ಈಗ ಈ ಒಂದು ಕಂಬಳ ಸಮಿತಿಯ ಪರವಾಗಿ ಗೌರವ ಸನ್ಮಾನ ನಡೆಯಲಿಕ್ಕಿದೆ. ಈ ಸನ್ಮಾನವನ್ನು ಈ ಕ್ಷೇತ್ರದ ಕಂಬಳ ಸಮಿತಿಯ ಅಧ್ಯಕ್ಷರು, ಈ ಕ್ಷೇತ್ರದ ಶಾಸಕರಾಗಿರುವಂತಹ ಶ್ರೀಯುತ ಉಮಾನಾಥ್ ಕೋಟ್ಯಾನ್ ಹಾಗೂ ಬಿಜೆಪಿಯ ಮಂಡಲದ ಅಧ್ಯಕ್ಷರಾಗಿರುವಂತಹ ಶ್ರೀಯುತ ಸುನೀಲ್ ಆಳ್ವಾ ಇವರು ಇಬ್ಬರು ಸೇರಿ ನೆರವೇರಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಶ್ರೀಯುತರಿಗೆ ಶಾಲು, ಹಾರ, ಸ್ಮರಣಿಕೆಯೊಂದಿಗೆ ಫಲವಸ್ತುವಿನ ಗೌರವವನ್ನು ಸಲ್ಲಿಸಬೇಕಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಈ ಉದಯೋನ್ಮುಖ ಗಾಯಕ ಶ್ರೀಯುತ ನಿಹಾಲ್ ತೌರೋ ನಮ್ಮದೇ ಪರಿಸರದವರು, ಇದೇ ಭಾಗದಲ್ಲಿ ಹುಟ್ಟಿ ಬೆಳೆದಂತಹ ನಿಹಾಲ್ ತೌರೋ ಇವರಿಗೆ ಈ ಒಂದು ವೇದಿಕೆಯಲ್ಲಿ ಗೌರವ. ಕೋಟಿ ಜನ ಜೋಡುಕರೆ ಧನ್ಯವಾದಗಳು ನಿಹಾಲ್ ತವರು ಇವರಿಗೆ ಹಾಗೂ ಗೌರವವನ್ನು ವಿವರಿಸಿದಂತಹ ಎಲ್ಲ ಅಭ್ಯಾಗತರಿಗೆ ಧನ್ಯವಾದಗಳು. ಅಣ್ಣ 9:30 ಗಂಟೆ ಹಿಡಿದ ಬಕ್ಕ ಮಂಜೋಟಿ ಜಪ್ಪನ ಅಲ್ಪ ಅವಕಾಶ ದಿಕ್ಕು ಜನಗಳಿಗೆ ನಮ್ಮನ್ನ ಗೌರವ ಸ್ವೀಕರಿಸಿದಂತಹ ನಿಹಾಲ್ ತವರು ಎರಡು ಮಾತುಗಳನ್ನು ಆಡಬೇಕಾಗಿ ಅವರಲ್ಲಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇನೆ. ಅವ್ರ ಪಾತ್ರನಾಗ ಉತ್ತ ಬೆಂಗಳವೇ ಜಾಸ್ತಿ ಮಾತಾಡೋದಿಲ್ಲ. ಎಲ್ರಿಗೂ ನಮಸ್ಕಾರ. ಸೊ ವೇದಿಕೆ ಮೇಲೆ ನೆರೆದಿರುವಂಥ ಎಲ್ರಿಗೂ ತುಂಬ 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 thanks. ಯಾಕಂದರೆ ನನ್ನ ಮನೆ ಇಲ್ಲೇ ಇರೋದು. ಸೊ ತುಂಬ ವರ್ಷದಿಂದ ನಾನು ಇದೇ ಇದೇ ದಿನ ಇದೇ ಇದೇ ವೇದಿಕೆ ಮೇಲೆ ಅಲ್ಲಿ ನಿಂತ್ಕೊಂಡು ನೋಡ್ತಾ ಇದ್ದೆ. ಇವತ್ತು ನನಗೆ ಎಷ್ಟು ಖುಷಿ ಆಗ್ತಾ ಇದೆ ಅಂತ ನನಗೆ ಎಕ್ಸ್ಪ್ರೆಸ್ ಮಾಡಲಿಕ್ಕೆ ಆಗ್ತಾ ಇಲ್ಲ. ಯಾಕಂದರೆ ನೀವು ನನ್ನನ್ನು ಸ್ಟೇಜ್ ಮೇಲೆ ಕರೆದು ಇಷ್ಟು ಸನ್ಮಾನ ಮಾಡಿದ್ದಕ್ಕೆ ತುಂಬ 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 thanks sir. ಎಲ್ರಿಗೂ ತುಂಬ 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 thanks. Thank you so much sir. So ನಾನು ಒಂದು ಒಂದು ಸಾಂಗ್ ಹಾಡಿದ್ದೆ ಸಾರೆಗಮಪ ಸ್ಟೇಜ್ ಮೇಲೆ. ಗಡ್ಡದ ಹಂಚಿದ ತೆಂಕಾಯಿ ಬತ್ತು ಅಲಿನ ತಿಲ್ಕೆದ ಪುರ್ಲುಗತಾದಿನಾಡಿಯೇ ಸಮಯ ಸಾಗುವ ಗತಿಯ ತಡೆಯುವ ಪರಿಯ ನಾ ಕಾಣೆನು ಕಳೆವ ಸನಿಹದ ಕ್ಷಣವ ಮೌನದ ಸ್ವರವ ಕೂಡಿಡುವೆನು ಶ್ರಾವಣ ಕಳೆದು ಮರುಳನು ಅಳೆದು ದೂರವ ಸವಿದು ಕೂತನು ಕಡಲ ಬೀಸೋ ಗಾಳಿಗವಳು ಮಾತನಾಡಲು ಕೇಳದ ಪಿಸು ಮಾತಿಗಿವನು ಮರುಳನಾದನು ನಗ್ನಗ್ತಾ ನನ್ನ ಮನಸ ಎತ್ಕೊಂಡು ಹೋಯ್ತಾಳಲ್ಲೋ ಅಯ್ಯಯ್ಯೋ ನಗ್ತಾಳೋ. Thank you sir, thank you so much. ಧನ್ಯವಾದಗಳು ಶ್ರೀಯುತ ನಿಹಾಲ್ ತವರು ಇವರಿಗೆ. ನಮ್ಮೊಂದಿಗೆ MRPLನ ಇಬ್ಬರು ಅಧಿಕಾರಿಗಳಿದ್ದಾರೆ, ಒಬ್ಬರು ನಿರ್ದೇಶಕರು HR Prasad, ದಯವಿಟ್ಟು ಬರಬೇಕು, ನಮ್ಮೊಂದು ಕಿರು ಗೌರವವನ್ನು ಸ್ವೀಕರಿಸಬೇಕು. ಶಾಲು, ಸ್ಮರಣಿಕೆ ಹಾಗೂ ಬೆತ್ತದೊಂದಿಗೆ MRPL ನಿರ್ದೇಶಕರಾಗಿರುವಂತಹ HR Prasad ಇವರಿಗೆ ಮಾನ್ಯ ಶಾಸಕರು ಗೌರವಿಸ್ತಾ ಇದ್ದಾರೆ ನಿಮ್ಮೆಲ್ಲರ ಕೈಚಪ್ಪಾಳೆಯೊಂದಿಗೆ. ಅದೇ ರೀತಿ MRPLನ HR ಶ್ರೀಯುತ ಕೃಷ್ಣ ಹೆಗಡೆ, ಧನ್ಯವಾದಗಳು ಶ್ರೀಯುತ HR Prasad. ಅದೇ ರೀತಿ ಶ್ರೀಯುತ ಕೃಷ್ಣ ಹೆಗ್ಡೆ, MRPLನ HR ಆಗಿರುವಂತಹ ಶ್ರೀಯುತ ಕೃಷ್ಣ ಹೆಗ್ಡೆ ನಮ್ಮ ಗೌರವವನ್ನು ಸ್ವೀಕರಿಸಬೇಕು. ಶಾಲು, ಸ್ಮರಣಿಕೆ ಹಾಗೂ ಬೆತ್ತದೊಂದಿಗೆ. ಕಂಬಳದ ಗೌರವ ತಮ್ಮೆಲ್ಲರ ಕೈ ಚಪ್ಪಾಳೆಯೊಂದಿಗೆ. ಧನ್ಯವಾದಗಳು. ಗೌರವವನ್ನು ಸಲ್ಲಿಸಿದಂತಹ ಶ್ರೀಯುತ ಉಮಾನಾಥ್ ಕೋಟ್ಯಾನ್ ಹಾಗೂ ಗೌರವವನ್ನು ಸ್ವೀಕರಿಸಿದಂತಹ ಎರಡೂ ಮಂದಿ ಹಿರಿಯರಿಗೆ. ಈ ವೇದಿಕೆಯಲ್ಲಿ ನಮ್ಮೊಂದಿಗೆ ಮುಖ್ಯ ಅತಿಥಿಗಳಾಗಿರುವಂತಹವರು ನಮ್ಮ ಕಂಬಳ ಸಮಿತಿಯ ಗೌರವಾಧ್ಯಕ್ಷರು, ಈ ಕಂಬಳದ ನಿರ್ಮಾಪಕರು ಆಗಿರುವಂತಹ ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಾಜಿ ಸಚಿವರು, ಮಾಜಿ ಶಾಸಕರಾಗಿರುವಂತಹ ಅಭಯಚಂದ್ರ ಜೈನ್ ಇವರು ನಮ್ಮನ್ನು ಉದ್ದೇಶಿಸಿ ಮಾತುಗಳನ್ನು ಆಡಬೇಕು ಅಂತ ನಾನು ಅವರಲ್ಲಿ ಗೌರವಪೂರ್ವಕವಾಗಿ ಕೇಳಿಕೊಳ್ತಾ ಇದ್ದೇನೆ. ಮೂಡುಬಿದ್ರದ ಮಹಾಕವಿ ರತ್ನಾಕರ ವರ್ಡಿ ಪ್ರೀತಿದ ಕಂಬಳದ ಅಭಿಮಾನಿಲೆ, ಎರ್ಲೆನ ಯಜಮಾನ್ರೆ, ಕಂಬಳಡು ಪಾರುನಂಜಿತ್ನ ಗಟ್ಟಿಮುಟ್ಟದ ಜವನರೆ, ಇನಿ ಬೆದ್ರದ ಪದ್ನರ್ಮನೆ ಕಂಬಳೋತ್ಸವ ಕೋಟಿ ಚೆನ್ನಯ ಕಂಬಳೋತ್ಸವ ನಡತೊಂದುಂಡು. ಬೆದ್ರದ ಹೊಸ ಶಾಸಕರಾದ ಬತ್ತದ ಉಮಾನಾಥ್ ಕೋಟ್ಯಾನ್ರೆ ಇನಿ ಮುಲ್ಪ ಅಬ್ಬಕ್ಕನ ಪ್ರತಿಮೆ ನಿರ್ಮಾಣ ಮಲ್ತದೆ ಮಲ್ಲ ಕೊಡುಗೆ ಕೊಡ್ತಾರೆ. ಐತ ಒಟ್ಟಿಗೂ ಈ ಜಿಲ್ಲೆದ ಮಲ್ಲ ಉದ್ದಿಮೆ ಆನಿತ ಕಾಲಡು ಸನ್ಮಾನ್ಯ ವೀರಪ್ಪ ಮೊಯ್ಲೇರು ಮುಖ್ಯಮಂತ್ರಿ ಆದಿಪ್ಪನಂಚಿನ ಸಂದರ್ಭಡು ನಿರ್ಮಾಣ ಆಯ್ನಂಚಿನ MRPL ಆ ಸಂಸ್ಥೆ ಈ ಜಿಲ್ಲೆಡ ಆವಡು ಬಂತನಂಚಿನ ದೂರದೃಷ್ಟಿ ಈ ಜಿಲ್ಲೆದ ಜವನರಿಗೆ ಉದ್ಯೋಗ ತಿಕ್ಕೋಡು ಪನ್ಪುನಂಚಿನ ಪರಿಕಲ್ಪನೆ ಲ್ಯಾಂಡ್ ಎಕ್ವೇಷನ್ ಮಲ್ತದೆ MRPL ಸಂಸ್ಥೆನೆ ಮಲ್ತಿನ ಈ ಮಣ್ಣಿನ ಮಗೆ ವೀರಪ್ಪ ಮೊಯ್ಲಿಯರ ನೆನಪು ಮಲ್ತೊಂದು ಇನಿ ವೇದಿಕೆ ಇಪ್ಪುನಂಚಿನ ಗಣ್ಯರ ನಕಲ ನೆನಪು ಮಲ್ಪೊಡು. ಇನಿ ಅಕ್ಲೆ ಪೂರ ಉದ್ಯೋಗ ತಿಕ್ಕಿದಿತ್ತಿಂಡ ಆನಿ MRPL land equation ಮಲ್ತದೆ ಕರ್ನಾಟಕ ಸರ್ಕಾರ ವೀರಪ್ಪ ಮೊಯ್ಲಿಯರನ ಕಾಲಡು ಆರು ತುಳುನಾಡಿದ ಮಣ್ಣಿನ ಮಗೆ ಅದು ಇನಿ ಆ MRPLನ ಆನಿ ಸ್ಥಾಪನೆ ಮಲ್ತನೆ ಹಿಡಿದ ಹತ್ರ ತುಳುನಾಡಿದ ಜವನರಿಗೆ ಇನಿ ಉದ್ಯೋಗದ ಅವಕಾಶ. ಆ ಕಾಲಡು ಎಕರೆಗೆ 500 ರೂಪಾಯಿಗೆ ಬಡ್ತನ್ನ ಜಾಗೆಗೆ ಇನಿ ಎಕರೆಗೆ 50 ಲಕ್ಷ ರೂಪಾಯಿ ತಿಕ್ಕುನಂಚಿನ ಕಾಲ. ಇನಿ ನನ್ನ ನಮ್ಮ ಭಾರಿ ಬೇಗ ಮರಪುವ ಐನು ಮರಪರ ಬಲ್ಲಿ ಬಂತ ನೆನಪು ಮಲ್ತೊಂದು ಇನಿ ಉಮಾನಾಥ್ ಕೋಟೆ ಅಂದ್ರೆ ಪ್ರಯತ್ನ ಹತ್ರ MRPL ಇನಿ ಸುಮಾರು 50 ಲಕ್ಷ ರೂಪಾಯಿ ಖರ್ಚು ಮಾಡ್ತದೆ. ಈ ವೇದಿಕೆ ಇನಿ ಲೋಕಾರ್ಪಣೆ ಆಗ್ತದೆ. ಮೊರಣಿ ಮುಟ್ಟ ಇನಿ 17 ವರ್ಷ ಡಾಕ್ಟರ್ ಮೋಹನ್ ಆಳ್ವೆರೆ ಈ ವೇದಿಕೆನೆ ಧರ್ಮಾರ್ಥ ನಿರ್ಮಾಣ ಮಾಡ್ತದೆ ಕೊರ್ತು ನಂಚಿದ್ನ ಇಲ್ಲ ಈ ಸಂದರ್ಭಡು ನೆನಪು ಮಲ್ತೊಂದು ಇನಿ ಹಾಜಬ್ಬೆರೆಗೆ ಸನ್ಮಾನ ಆಂಡೆ, ನಿಹಾಲ್ ಅವರಿಗೂ ಸನ್ಮಾನ ಆಂಡೆ. ಇನಿ ಈ ತುಳುನಾಡದ ಮಲ್ಲ ಸಂಸ್ಥೆ MRPLದ ಚೇರ್ಮ್ಯಾನ್ ಆನಂಚಿನ ವೆಂಕಟೇಶ್ವರಗಳ ಸನ್ಮಾನ ಅಂದೆ. ಇನಿ ತುಳುನಾಡದ ಜವನರಿಗೆ ಭಾರಿ ಖುಷಿತ ದಿನ. ನಮ್ಮ ಮಾತಾ ಕಂಬಳದ ಪ್ರೇಮಿಲ ನಮ್ಮ ನುಪ್ಪುನ ತಿನ್ಪುನಂಚಿನ ಅರಿಬಾರು ಬುಳೆಯೋಡು ಅಂದಂಡ ಎರುಬೋಡು ಆ ಪೂರ್ವಜರು 100-200 ವರ್ಷದ ದುಂಬು ಎರ್ಲೆನ ಮುಖಾಂತರ ಕೃಷಿ ಪದ್ಧತಿಯ ಮುಖಾಂತರ ಅರಿಬಾರು ಬೆಳೆಪಾದ ಬದುಕಾವ ಕಾಲ. ಇನಿ ಪರಿವರ್ತನೆ ಆತನೆ. ಈ ತುಳುನಾಡು ಉದ್ದಿಮೆಲಾತನೆ, ಹೋಟೆಲ್ ಆತನೆ, ಮಲ್ಲ ಮಲ್ಲ ಸಂಸ್ಥೆಲಾತನೆ, ವಿದ್ಯಾಸಂಸ್ಥೆಲಾತನೆ. ಇನಿ ಮುಲ್ಪದ ಜನಕಲ್ನ ಬದುಕು ಬದಲಾವಣೆ ಆತ ಅಣ್ಣ ಇಟ್ಟ ಒಟ್ಟಿಗೂ ಕಂಬಳಟ್ಲ ಮಲ್ಲ ಸುಧಾರಣೆ ಆತನೆ. ಸುರೂತ ಜೋಡುಕರ ಕಂಬಳ ಆನಂದಾಳ್ವೇರು ಮಲ್ತನೇ ನೆನಪು ಮಲ್ತೊಂದು ಆ ಕಾಲಡು ಮುಖ್ಯಮಂತ್ರಿ ಆಯ್ನ ಗುಂಡೂರಾಯರು ಬೆದ್ರದ ಮಿಜಾರಿಗೆ ಬರ್ತದೆ ಆ ಕಂಬಳನ ಉದ್ಘಾಟನೆ ಮಲ್ತನ ಇಲ್ಲ ನೆನಪು ಮಲ್ತೊಂದು ಕಂಬಳ ನನ್ನ 100 ವರ್ಷ ಒರಿಯಡು ಒಂಜಿ ಸಂದರ್ಭಡು ಕಂಬಳ ಉಂತುಡು ಒಂದು ಬನ್ಪುನಂಚಿನ ಕಾಲ ಬರ್ತನೆ. ಇನಿ ಪ್ರಾಣಿದಯಾ ಸಂಘದಕ್ಲೆ ಕಂಬಳ ಮಲ್ಪರ ಬರ್ಲಿ ಎರ್ಲೆಗೆ ತೊಂದರೆ ಮಲ್ಪೇರು ಎರ್ಲೆಗೆ ಹಾಕಬೇರೆ ಪನ್ಪುನಂಚಿನ ಬೇರೆ ಬೇರೆ ಕಾರಣ ಕೊನತದು ಕಂಬಳನ ಉಂತಾಯರು. ಅಣ್ಣ ನಮ್ಮ ತುಳುನಾಡದ ಕಂಬಳ ಅಭಿಮಾನಿಲ ನಮ್ಮ ಬುರ್ಜ ನಾವು ಮಾತೆಲ್ಲ ಹೋರಾಟ ಮಾಡ್ತದೆ. ಇನಿ ಕುಂಬಳ ಕಂಬಳ ಪುನರಪಿ ನಡಪುನಂಚಿನ ಮಲ್ಲ ಒಂಜಿ ಆಂದೋಲನ ಈ ಜಿಲ್ಲೆಡೆ ಆಂಡೆ ಸುಪ್ರೀಂ ಕೋರ್ಟ್ ಮುಟ್ಟಲ ಹೋರಾಟ ಮಾಡ್ತದೆ ನಮ್ಮ ಜಯಶೀಲರಾತ. ಇನಿ ಈ ಪೊರ್ಲುದ ಕಂಬಳ ಆಪಣದ ಈ ತುಳುನಾಡದ ಮಣ್ಣದ ಪರಿಮಳ ಈಗ ಮುಖ್ಯ ಕಾರಣ ಪಂಡದ ಪನೊಂದು. ಇನಿ ರಾಣಿ ಅಬ್ಬಕ್ಕನ ಬಗ್ಗೆಲ ಇನಿ ಎಂಗ್ಲ ರಾಜೇಂದ್ರ ಸಿಂಗ್ ಬಾಬು ಪಿಕ್ಚರ್ ದತ್ತೊಂದುಲೇರಿ, ಕಂಬಳದ ಬಗ್ಗೆಲ ಸಿನಿಮಾ ಮಲ್ತೊಂದುಲೇರಿ. ಆರೆಗ್ಲ ಅಭಿನಂದನೆ ಸಲ್ಲಿಸಾದ ಇನಿ ಮಲ್ಲ ಪ್ರಯತ್ನ ನಮ್ಮನ MLA Umanath ಕೋಟ್ಯಾನ್ರಿ. ಇನಿ MRPL ದಕ್ಲ ದುಡ್ಡು ಬತ್ತಂದು ಬರಂಡು ಆತ ಸುಲಭ ಇಜ್ಜಿ, ಆತ ಸುಲಭ ದುಡ್ಡು ಕೊರ್ಪುಜೇರಿ. ಉಮಾನಾಥ್ ಕೋಟ್ಯಾನ್ರಿ ಅಕ್ಲ ಒಂಜಿ ದಾಯಬಂಡ MRPL ಇಪ್ಪನ ಮೂಡುಬಿದ್ರಿ ವಿಧಾನಸಭಾ ಕ್ಷೇತ್ರಡು ಅಣ್ಣ ಎಂಕುಲ MLA ಅದಿಪ್ಪನಾಗ ಅಕಲ್ಡ 10 ರೂಪಾಯಿಲ ಕೊನವರ ಆಯ್ಜಿ. ಅಣ್ಣ ಉಮಾನಾಥ್ ಕೋಟ್ಯಾನ್ರಿ ಅಕ್ಲ ಮಿತಿ ಮಲ್ಲ ಪ್ರಭಾವ ಬೀರ್ದು ಇನಿ MRPL ಹಿಡ್ದು ದುಡ್ಡು ಕೊನಪನ ಕೆಲಸಲ ಆತಂದೆ. ಎಂಕ್ಲೆಗೆ ಅಪಗ ಎತ್ತಿನಂಚೆ ಬಂಡ ಎಂಕ್ಲೇರ್ದು MRPLಗೆ ತೊಂದರೆ ಅವರ ಬಲ್ಲಿ. ಇಂದು ದೇಶದ ಸಂಸ್ಥೆ ಎಂಗ್ಲ ತುಳುನಾಡದ ಜವನರಿಗೆ ಅವಳು ಉದ್ಯೋಗ ಕೊರಡು ನಂಜಿನ ಮಲ್ಲ ಹೋರಾಟ ಇತ್ತಂದೆ. ಇನಿ ನನ್ನ ಮಿತ್ತಿಗ್ಲ ಇನಿ ಎಂಗ್ಲ ಪೇಪರ್ ತೂವೊಂದುಲ್ಲ ಉತ್ತರ ಭಾರತದಕ್ಲೆಗೆ MRPL ಕೆಲಸ ಕೊರೊಂದುಲ್ಲೆರ್ ಅಂಚ ಆವರ ಬಲ್ಲಿ ತುಳುನಾಡದಕ್ಲೆಗೆ ಇನಿ ಬೋಡಿತ್ರಾತ್ ವಿದ್ಯಾವಂತರು ಈ ತುಳುನಾಡು ಉಲ್ಲೆರ್ ಎಂಕಲ್ನ ಜವನರಿಗೆ ಉದ್ಯೋಗ ತಿಕ್ಕೋಡು ಪನ್ಪಿನ ಪನೊಂದು ಒಂದು ಎಂಗ್ಲ MRPL the chairman ಇಪ್ಪರಯಾವು, ಅಧ್ಯಕ್ಷರು ಇಪ್ಪರಯಾವು, HR ಇಪ್ಪರಯಾವು ಅಕ್ಲೆ ಕೇಂದ್ರ ಸರ್ಕಾರಕ್ಕೂ ಮಾಹಿತಿ ಕೊರಡು ಪನ್ಪಿನ ಚಿನ್ನ ಕಳಕಳಿದ ವಿನಂತಿ ಮಲ್ತದೆ. ಎನ್ನ ಪಾತ್ರ ಉಂತಾಬೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಕಂಬಳದ ಆರಂಭವನ್ನು ಮಾಡಿ 15 ವರ್ಷಗಳ ಕಾಲ ನಿರಂತರವಾಗಿ ಉತ್ತಮ ರೀತಿಯಲ್ಲಿ ಕಂಬಳವನ್ನು ಸಂಘಟನೆ ಮಾಡಿರುವಂತಹ ಕರ್ನಾಟಕ ರಾಜ್ಯ ಸರ್ಕಾರದ ಮಾಜಿ ಸಚಿವರು, ಈ ಕ್ಷೇತ್ರದ ಮಾಜಿ ಜನಪ್ರಿಯ ಶಾಸಕರಾಗಿರುವಂತಹ ಶ್ರೀಯುತ ಅಭಯಚಂದ್ರ ಜೈನ್ ಇವರಿಗೆ ಪ್ರೀತಿಪೂರ್ವಕವಾದಂಥ ಧನ್ಯವಾದವನ್ನು ಸಲ್ಲಿಸ್ತಾ, ನಮ್ಮೊಂದಿಗೆ ಉದ್ಘಾಟಕರಾಗಿ ಆಗಮಿಸಿದಂತಹ ಕುಂಟಾರ್ನ ಸುಧೀರ್ ಹೆಗ್ಡೆ ಇವರು ನಮ್ಮನ್ನು ಉದ್ದೇಶಿಸಿ 2 ಮಾತುಗಳನ್ನು ಆಡಬೇಕಾಗಿ ಅವರಲ್ಲಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇನೆ. ಸಭಾ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನ ವಹಿಸಿರುವಂಥ ಶ್ರೀ ಉಮಾನಾಥ್ ಕೋಟ್ಯನ್ರೇ, ಚೌಟ್ರರಮನೆ ಕುಲ್ದೀಪರೇ ಹಾಗೂ ಕಂಬಳವನ್ನು ಉದ್ಘಾಟಿಸಿದಂಥ ಅಲಂಗಾರ್ ಮಾಲಿಂಗೇಶ್ವರ ದೇವಸ್ಥಾನದ ಮುತ್ತೇಶ್ವರದಂಥ ಈಶ್ವರ ಭಟ್ರೆ, ಮೌಲಾನಾ ಜಿಯೋಲ್ ಅವರೇ ಹಾಗೂ ವಾಲ್ಟರ್ ಡಿಸೋಜರೇ ಹಾಗೂ ಮಾಜಿ ಶಾಸಕರಂತ ಅಭಯ ಜೈನ್ರೇ ಹಾಗೂ ವೇದಿಕೆಯಲ್ಲಿರುವಂಥ ಎಲ್ಲ ಗಣ್ಯರೇ ಹಾಗೂ ಇಲ್ಲಿರತಕ್ಕಂಥ ಸಮಸ್ತ ಕಂಬಳಾಭಿಮಾನಿಗಳೇ, ಮೂಡಬಿದ್ರೆಯ ಕಡಲಕೆರೆಯ ನಿಸರ್ಗಧಾಮದ ಕೋಟಿ ಚೆನ್ನಯ ಜೋಡುಕೆರೆ ಕಂಬಳೆಯಲ್ಲಿ 19ನೇ ವರ್ಷದ ಕಂಬಳವು ಯಾವುದೇ ಅಡೆತಡೆ ಇಲ್ಲದೆ ನಿರ್ವಿಘ್ನವಾಗಿ ನಡೆಯಲಿ ಹಾಗೂ ಮುಂದಕ್ಕೂ ಜಗದ್ವಿಖ್ಯಾತಿಯನ್ನು ಗಳಿಸಲಿ ಎಂದು ಹಾರೈಸ್ತಾ ನನಗೆ ಕಮಲ ಉದ್ಘಾಟನೆಯ ಸುವರ್ಣಕೋಶ ನೀಡಿದ್ದಕ್ಕಾಗಿ ಕಮಲ ಸಮಿತಿಯ ಅಧ್ಯಕ್ಷರು ಹಾಗೂ ಎಲ್ಲ ಪದಾಧಿಕಾರಿಗಳಿಗೆ ಕೃತಜ್ಞತೆ ಸಲ್ಲಿಸ್ತಾ ನನ್ನ 2 ಮಾತುಗಳನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ತುಳುನಾಡು. ಅಭಿನಂದನೆಗಳು ಶ್ರೀಯುತ ಸುಧೀರ್ ಹೆಗ್ಡೆ ಕುಂಟಾರು ಇವರಿಗೆ. ವೇದಿಕೆಯಲ್ಲಿರುವಂತಹ ಎಲ್ಲರ ಪರವಾಗಿ ಮಾತುಗಳನ್ನು ಆಡಿದ ಸುಧೀರ್ ಹೆಗ್ಡೆ ಈ ಸಭಾ ಕಾರ್ಯಕ್ರಮವನ್ನು ಇಲ್ಲಿಗೆ ಮುಗಿಸ್ತಾ ಇದ್ದೇವೆ. ವೇದಿಕೆಯಲ್ಲಿ ನಮ್ಮೊಂದಿಗೆ ಬಂದು ಆಸೀನರಾಗಿ ಈ ಕಾರ್ಯಕ್ರಮವನ್ನು ಅತ್ಯಂತ ಯಶಸ್ವಿಗೊಳಿಸಿದಂತಹ ಎಲ್ಲ ಮಾನ್ಯ ಹಿರಿಯರಿಗೆ, ಎಲ್ಲ ನಮ್ಮ ಜನಪ್ರತಿನಿಧಿಗಳಿಗೆ, ನಮ್ಮೆಲ್ಲ ಉದ್ಯಮಿಗಳಿಗೆ, ನಮ್ಮೆಲ್ಲ ಅಧ್ಯಕ್ಷರುಗಳಿಗೆ ಒಂದೇ ಮಾತಿನಲ್ಲಿ ಧನ್ಯವಾದವನ್ನು ಸಲ್ಲಿಸ್ತಾ ಸಭಾ ಕಾರ್ಯಕ್ರಮವನ್ನು ಇಲ್ಲಿಗೆ ಮುಗಿಸ್ತೇವೆ. ನಿರಂತರವಾಗಿ ನಾಳೆಯ ಮುಸ್ಸಂಜೆಯವರೆಗೆ ನಡೆಯುವಂತಹ ಕಂಬಳ ತಾವೆಲ್ಲ ಹೆಚ್ಚಿನ ಸಂಖ್ಯೆಯಲ್ಲಿ ಉಪಸ್ಥಿತರಿದ್ದು ನಮಗೆಲ್ಲ ಸಹಕಾರವನ್ನು ಮಾಡಬೇಕು ಅನ್ನುವಂತ ಹೇಳ್ತಾ ಸಭಾ ಕಾರ್ಯಕ್ರಮವನ್ನು ಇಲ್ಲಿಗೆ ಮುಗಿಸ್ತಾ ಇದ್ದೇವೆ. ಇನ್ನು ಕಂಬಳ ತೀರ್ಪುಗಾರರಿಗೆ ಹಾಗೂ ವೀಕ್ಷಣಾ ವಿವರಿಗಾಗಿ ಈ ವೇದಿಕೆಯನ್ನ ಅವರಿಗೆ ನಾವು ಬಿಟ್ಟುಕೊಡ್ತಾ ಇದ್ದೇವೆ. ಒಂದು ಸೂಚನೆ, ವಿಭಾಗದಲ್ಲಿ ಯಜಮಾನರಂಗ್ ಗಮನಿಸೋಣ. ಒಂಟಿಕಟ್ಟೆ ಅಯ್ಯಪ್ಪ ದೇವಸ್ಥಾನದ ಬಳಿ ಆಹ್ವಾನ ಕೊಡ್ತಾ KA 16 M 3006 ಸಮಸ್ಯೆ ದಾದಂದು ಗೊತ್ತಾ ಒಂದು ಜನ 9 ಗಂಟೆ ಹಿಡಿದ ಬೊಕ್ಕ ರಾಹು ಕಾಳ ಅಂತ ಪಂತಂಡು ಒಂಟಿಕಟ್ಟೆ ದೇವಸ್ಥಾನದ ಬಳಿ KA 16 ಈಗ ನಲ್ಲ ಬತ್ತು ಬರೋದಿದ್ದಾರೆ ಆಯ್ನ ಬಗ್ಗೆ ಇರ್ಲೇನಾಗ್ಲಿ ಕೂಡ್ಲೆ ಕರೆಕ್ಟ್ ಜತ್ತವಡು ಅಡ್ಡವಾಗಿ ನಿಂತಿದೆ. ದಯವಿಟ್ಟು ಅದನ್ನು ಅಲ್ಲಿಂದ ತೆರವುಗೊಳಿಸಬೇಕು ಅಂತ ತಮ್ಮಲ್ಲಿ ವಿನಂತಿಯನ್ನ ಮಾಡ್ತಾ ಇದ್ದೇವೆ. ಒಂಟಿಕಟ್ಟೆ ಅಯ್ಯಪ್ಪ ದೇವಸ್ಥಾನದ ಬಳಿ ರಸ್ತೆಗೆ ಅಡ್ಡವಾಗಿ ಮಾರುತಿ 800 KA 16 M 3006 ಗಾಡಿ ನಿಂತಿದೆ. ದಯವಿಟ್ಟು ನೀವು ಅಲ್ಲಿಂದ ಅದನ್ನು ತೆರವುಗೊಳಿಸಬೇಕಂತ ತಮ್ಮಲ್ಲಿ ವಿನಂತಿಯನ್ನು ಮಾಡ್ತಾ ಇದ್ದೇವೆ. ಅಣ್ಣ ನಾವೇಳಿ ಎಲ್ಲಿ ಆಗಲಿ, ಬಲೆ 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 ಗಂತಿನಲ್ಲಿ. ಹಾಗೆ ಇಲ್ಲಿ ಮೈಕಿನ ವ್ಯವಸ್ಥೆ ಸ್ವಲ್ಪ ಗಮನಿಸಬೇಕಣ್ಣ ದಯವಿಟ್ಟು. ಆರ್ ಕೆ ಸೌಂಡ್ಸ್ನವರು ಮೈಕಿನ ವ್ಯವಸ್ಥೆಯನ್ನು ಗಮನಿಸಬೇಕು. ಅಲ್ಲಿ ಕಡಂಬರಿದ್ದಾರೆ, ಅಲ್ಲಿ ಮೈಕ್ ವರ್ಕ್ ಆಗ್ತಾ ಇಲ್ಲ ಅಂತ ಹೇಳ್ತಾ ಇದ್ದಾರೆ. ದಯವಿಟ್ಟು ಆದಷ್ಟು ವೇಣೂರು ಗುಂಡೂರಿ ವಾಮಾಜೆ ರಮೇಶ್ ಕೆ ಪೂಜಾರಿ ನಾವರದಲ್ಲಿರಲು. ದಯಮಲ್ತನ್ನ ಅಣ್ಣ ನಾವೇಳಿ ವಿಭಾಗದಾಗಲಿ ಮೈಕ್ ಸರಿಕಟ್ಟ ವರ್ಕ್ ಆಪುಜಿ ಬಂದ್ಬೇರು. ದಯಮಲ್ತ ಅಲ್ಪ ತೂ ಓಡ್ನಿಕಲು ದಯಮಲ್ತನ್ನ. ಹಲೋ ಸುದೀಪರೇ, ಓ ಜತ್ತಿನಲ್ಲಿ ತಡಮಲ್ ಪರ ಇಜ್ಜಿ. ಇಜ್ಜಿ. ಜತ್ತಿನಲ್ಲಿ ಪಟಕ್ ಬಿಡ್ಪಾವ್ಡು ಅಣ್ಣ. ನಾವೇಳಿ ಆಗಲೇ ದಯದಿದ್ದು ಗಮನಿಸಲಿ, ಜತ್ತಿನಲ್ಲಿ ಬೇಗ ಬಿಡ್ಪಾವ್ಡು ಐತೆ. ಜೊತೆ ಕರೆಕ್ಟ್ ಇತ್ತಿನವ್ರು ಮಿತ್ ಬತ್ತಿನ ಬಕ್ಕ ಚಾನ್ಸ್ ಶುರು ಮಲ್ಪ ಬೇತೆರನಲ್ಲಿ ಕರೆಕ್ ಜಪರ ಬಾಕಿ ನನ್ನ ನಿಂಗೆ ಮಂಜೊಟ್ಟಿನ ಕರೆ ಕರೆಕ್ ಜಪರ ಅವಕಾಶ ಮಲ್ತು ಕೊರ್ಬುಜ. ನಾವೇಳಿ ಎಲ್ಲಿ ಆಗಲೇ ದಯದಿದ್ದು ಗಮನಿಸೋಡಣ. ನಿಗ್ಲಿ ಸುಮಾರು ಪೊರ್ತು ದುಮ್ಮ ನಿಗ್ಲಿ ಪಣ್ತ ಈತ ಪೊರ್ತುಗು ಇರಲು ಕರೆಕ್ ಜಪೋಡು ಪನ್ಪನ ಆಹ್ವಾನ ಕೊರ್ತ ನಿಗ್ಲಿ ತಡ ಮಲ್ತದ ಕರೆಕ್ ಜತ್ತೊಂದುಲ್ಲರು. ಅಣ್ಣ ಜೊತೆಯಲ್ಲಿ ತಡ ಮಾಡ್ಬಿಡ್ಜಿ. ಕಾರಂಜಿ ಕುಮ್ಮೇಲ್ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಕ್ ಜತ್ತೊಂದುಲ್ಲ. ಓಬೆ ಹಲೋ ಸುದೀಪ್, ತಡ ಒಂದನ್ನು ತಡ ಒಂದನ್ನು ಅಂತ ಬೇಕ ಬಿಡ್ಪಾಡು. ಬಲ್ಲೆನ ಬಲೆ ನಾವರದಲ್ಲಿ ಬಲೆ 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 ಅವನು ಅಂತ ಎದುರ್ಲಿತ್ತು ಎದುರ್ಲಿತ್ತು. ಮಾರ್ನಾಡು ರತ್ನಾಕರಾಚಾರ್ಯ ನಾವರದಲ್ಲಿರಲು. ಬೆದ್ರ ಮಾರ್ನಾಡು ವಿಘ್ನೇಶ್ವರ ಭಜನಾ ಮಂಡಳಿದ ಜವಣೆಯರನ್ನ ನಾವರದಲ್ಲಿರಲು. ಪ್ರಗತಿಪರ ಕೃಷಿಕರು ಶ್ರೀಯುತ ನೇರ ಪಕ್ಕ ನೇರ ಪಕ್ಕಲೆ ತಡ ಮಾಡ್ಬಿಡ್ಜಿ ನೇರ ಪಕ್ಕಲೆ ಬನ್ನಗನ ನೇರ ಪಕ್ಕ ಬರೋಡು. ಮನೋಜ್ ಶೆಟ್ರೇನ್. ದಯದಿದ್ದು ಗಮನಿಸಲಿ, ಮಂಜೊಟ್ಟಿಡೆ ಏರ್ ಬರ್ಪರ್ ಯಾಕಂದ್ರೆ ಮಾಸ್ಕ್ ಬೋರ್ಡು ಮಾಸ್ಕ್ ಇಜ್ಜನ್ನಾಗಲೇ ಮಂಜೊಟ್ಟಿಡೆ ಉತ್ತರ ಉಲಾಯ್ ಬರೋ ಅವಕಾಶ ಇಜ್ಜನಿಗಳಿಗೆ ಅವರನ್ನು ದಯವಿಟ್ಟು ಹೊರ ಕಳಿಸಿ. ಮಾಸ್ಕ್ ಇಲ್ಲದೆ ಯಾರೆಲ್ಲ ಬಂದಿದ್ದೀರಿ ಒಳಗಡೆ ಮಂಜೊಟ್ಟಿಯಲ್ಲಿ ಯಾರಿದ್ದೀರಿ ದಯವಿಟ್ಟು ಹೊರಗೆ ಹೋಗಿ ಮಾಸ್ಕ್ ಹಾಕ್ಕೊಂಡು ಬನ್ನಿ. ನೋಡಿ ನಿಮಗೆ ಹೇಳಿದ್ದು ಅಲ್ಲಿ ಅಲ್ಲಿ ನಿಂತಿದವರು, ಹಲೋ ಮಾಸ್ಕ್ ಇಲ್ಲ ನಿಮ್ಮ ಹತ್ರ ದಯವಿಟ್ಟು ಹಿಂದೆ ಹೋಗಿ. ಮಾಸ್ಕ್ ಇಲ್ಲದವರು ದಯವಿಟ್ಟು ಮಂಜೊಟ್ಟಿಗೆ ಯಾರು ಬರೋದು ಬೇಡ, ಇದ್ದವರ ಹಾಕಿಕೊಳ್ಳಿ. ನಿಮಗೆ ಹಲೋ ನೀವಿಬ್ಬರಿಗೆ ನೋಡಿ. ಗುರೇನ್ಕರ ಬದ್ಯಾರು ಅಬ್ದುಲ್ ಅಜೀಜರ್ನ ನಾವರದಲ್ಲಿರಲು. ಆಗಲಿ ಪಲ್ಲೆ ಮಾಸ್ಕ್ ಇದ್ದರೆ ಹಾಕ್ಕೊಳ್ಳಿ, ಮಾಸ್ಕ್ ಹಾಕ್ಕೊಂಡ್ರೆ ಮಾತ್ರ ನಿಲ್ಲಿ, ಇಲ್ಲದ್ರೆ ದಯವಿಟ್ಟು ಹೊರಗೆ ಹೋಗಿ ಮಂಜೊಟ್ಟಿಯಿಂದ. ಅವರು ಮೊಬೈಲ್ ಕೈಯಲ್ಲಿ ಇಟ್ಕೊಂಡವರು ನಿಮಗೆ ಹೇಳ್ತಾ ಇರೋದು ಮಾಸ್ಕ್ ಎಲ್ಲಿ ನಿಮ್ಮದು ಅಂತ. ಮಂಜೊಟ್ಟಿದ ಹುಳ ಏರು ಬರ್ಪನ ಇತ್ತಲ್ಲ, ಏರು ಪತ್ತರ ಜನ ಇಜ್ಜ ಅಣ್ಣ ಏರ್ನೇರ್ಲು ಮೈಕ್ ಮಾತಿರಲಿ ಅಲ್ಪ ಅಲ್ಪ ಮೈಕ್ ಏನು ಜಾ. ಹಲೋ ಎರ್ಲೇನು ಪತ್ತರ ಜನ ಅಗಲಾಗಲು ಉತ್ತೋಡು ಅಗಲಾಗಲಾಗಲಿ ನಮ್ಮ ಹತ್ತ ಬತ್ತು ನಾವು. ಬೆಳ್ಮಕ್ಕನಕೋರು ಇಬ್ರಾಹಿಂ ಸಾಹೇಬರ್ನ ನಾವರದಲ್ಲಿರಲು. ಅಣ್ಣ ಒಂತೆ ಎದುರ್ಲಿತ್ತು ಪರುತು ಪರುತುಲಿಗೆ ಒಂತೆ ಎದುರ್ಲಿಪ್ಪಲಿಗೆ ಅಣ್ಣ. ಸುದೀಪರೇ, ಓ ಒಂಜಿ ಇರುತ್ತೆ ಬೆರಕೆ ಬೊಕ್ಕ ಒಂಜಿ ಇರುತ್ತೆ ಅಗ್ಲ ಬುಡ್ಪಲೆ. ಬಿಟ್ಬೇಡ ಅಣ್ಣ ಬರ್ನಗ ನೇರ ಬಗರ ಬರಡು ಕರೆ ಗಂತು ಬತ್ತ ನೇರ ಬಗರ್ನತ್ತು ಪಲ್ಲೆ ಪಲ್ಲೆ ಅಡಿಗೆ. ಹಲೋ ಹಲೋ ಕಕ್ಕೆಪದ ಉದ್ದಿನ ಶ್ರೀಯ ಅಡಪೆರ್ನ ನಾವರದಲ್ಲಿರಲು. ಗಂತಕ್ಕೆ ಬರ್ನಾಗ ನಾರು ಕೊಡ್ತೆ ಬರೋಣ ನಾವೇ ನಾವೇರು ಕೊಡ್ತೆ ಗಂತಕ್ಕೆ ಬರೋಣ ನಾವೇರು ಕೊಡ್ತೆ ಗಂತಕ್ಕೆ ಬರಡು ಬತ್ತಿನ ಪಟಕ್ ಬಿಡ್ಪಾಡು ಬುಡ್ಪಲೆ ಬುಡ್ಪಲೆ. ಹಲೋ ಓ ಓ ಓ ಬುಡ್ಪಲೆ ಬುಡ್ಪಲೆ ಬುಡ್ಪ ಬುಡ್ಪವ ಪಟಕ್ ಬಿಡ್ಪಾಡು ಒಂಜಿ ಜೊತೆ ಮಿತ್ತು ಬರ ಪಂಜಿಕಲ್ಲು ಕಜಬೈಲು ವಿಲಿಯಂ ಮಾನ್ವಲ್ ರೋಡಿಗಸ್ಸರ್ನ ನಾವರದಲ್ಲಿರಲು. ಪಂಜಿಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನ್ವಲ್ ರೋಡಿಗಸ್ಸರ್ನ ಬರಡು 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 ಬುಡ್ಪಲೆ. ಕಟ್ಪಾಡಿ ಮಣಿಪುರ ಬದ್ರಿದ್ದಿನ್ ಸೇರಾಜಿರ್ನ ನಾವದಿಲ್ಲಿರು. ಪಲ್ಲೆ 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 ಅಡಿಗೆ ಪಲ್ಲೆ. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರನ್ನ ನಾವರದಲ್ಲಿರಲು. ಹಲೋ. ಓ ಓ 14 ವರ್ಷದ ಮೂಡಬಿದರದ ಕೋಟಿ ಚೆನ್ನೈ ಜೋಡುಕರ ಕಂಬಳಕೂಟಗೆ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರು ಇರು ಯಜಮಾನರಾದ ಕಂಬಳಕೂಟಕ್ಕೆ ಭಾಗವಹಿಸೋ ನಿಪುಣರು ಈ ಪೊರ್ತುಡು ನಮಡಪ್ಪ ಬತ್ತದ ಜೊತೆ ಆತರು ಎರ್ಮಾಳ್ ರೋಹಿತ್ ಹೆಗ್ಡೆರ್ ಜಿಲ್ಲಾ ಕಂಬಳದ ಅಧ್ಯಕ್ಷರಾದ ನಿಪುಣ ಎರ್ಮಾಳ್ ರೋಹಿತ್ ಹೆಗ್ಡೆರನ್ನು ಈ ಪೊರ್ತುಡು ಸೇರಿದ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳಕೂಟದ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದಲ್ಲ. ಅಣ್ಣ ಕಡಂದಲೆ ದಾಮಣ್ಣೆ ಬರೋಡು ಇಡೀ. ರಂಜಾಳ ಕುದ್ರಾಡಿ ವಿದ್ಯಾನಂದ ಹೆಗಡೆರನ್ನ ನಾವರದಲ್ಲಿರಲು. ಅಣ್ಣ ಬಲೆ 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 ಬರ್ನಕ ನಾರ್ ಬಗರು ಬಲ್ಲಿ ಗಂತ ಬತ್ತ ನಾರ್ ಬಗರ್ನತ್ತು. ಬುಡ್ಬಲೆ ಅಣ್ಣ ನಾವೇಡ್ದಲ್ಲಿ ಆಗಲಿ ಏರು ಮಾತ್ರ ಕರೆಗೆ ಜಪರ ಬಾಕಿನ ಕೂಡ್ಲೆ ಬರೋಡು ತಡ ಮಲ್ತೊಂದುಲ್ಲರು ಸಾಕಾರ ಕೊಡೋಣ. ದಯದೀತಿ ಗಮನಿಸಲೇ ಕರೆಟಿತ್ತಿನರು ಮಿತ್ತು ಬತ್ತ ನಡೆದ ಬೊಕ್ಕ ಮಂಜೊಟ್ಟಿಗೆ ಏರಗಳ ಕರೆಗೆ ಜಪರ ಅವಕಾಶ ತಿಕ್ಕಂದು ಬೊಕ್ಕ ನಿಗಲಿ ಸೀದಾ ಗೇಟ್ ದಾಟೆ ಪೋಡಾಪಣಂಚಿನ ಅನಿವಾರ್ಯತೆ ಬರಬಡು. ಕೊಯ್ಲ ಹಿರಣಿ ಶಾಂತಿ ನಿಲಯ ಶವೀನ್ ಕುಮಾರ್ ಜೈನರ್ನ ಉಜಿರೆ ನಂಬರ್ದ ನಾವರದಿಲ್ಲ. ಚಾನ್ಸ್ ಸುರಾಯಿ ನಡೆದ ಬೊಕ್ಕ ಚಾನ್ಸೇ ಬೊಕ್ಕ ನಿಖಲ ಪ್ರತ್ಯೇಕವಾದ ಜತಿನರು ಗಿಡಿಯಾರ ಅವಕಾಶ ತಿಕ್ಕಂದು. ಬೆಳವಾಯಿ ಖಂಡಿಕೆ ಬಾಳಿಗೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ ನಾಮದಲ್ಲಿ ವಿಭಾಗದವರು ಕರೆಗೆ ಜೊತೆ ಎ ಬೊಕ್ಕ ಬಿ ಬಲೆ ಬಲೆ ಬಲೆನಾ. ಅಣ್ಣ ಬಲೆ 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 ಅಣ್ಣ ಇಲ್ಲಿ ಗಿಡ ವಿಚಾರ ನೀವು ಜೊತೆ ಗಿಡ ವಿಚಾರ ಇರಲ್ಲ. ಬಲೆ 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 ನಿಖಲ ಒಂಚೂರು ಎದುರ್ಲೆತ್ತನೆ ದಮಣ. ಹಲೋ ಓ ಓ ಸಚ್ಚರೆ ಓ ಮೊನ್ನೆ ಕರೆಕ್ಟ್ ಒಂಜಿ ಏಳು ಎಡಮ ಜೊತೆ ಇರಲಿಲ್ಲ ಒಂಜಿ ಬಾದಾಗಲಿ ಗಿಡ ಹೊರ ಮುಲು ಇತ್ತ ಗಿಡ ಅಲ್ಪ ಜವನಿಯರು ತಯಾರು ಮಾಡಿದ್ವಿ ಅಲ್ಪ ಜವನಿಯರು ಲಿಪ್ಪುಲಿ ದಾದ ಕತೆ ಒಂದು ಆಯ್ತಾ ಬೆರಿತಂಗ್ ಲೇತಲ್ಲ ಆಯ್ತಾ. ಈ ಹೊರತು ಬೇರೆ ಬೇರೆ ಏಳು ಜೊತೆ ಇರಲಿಲ್ಲ ಒಂಜಿ ಬಾಲ್ದಾಗಲಿ ಗಿಡ ನಗಲಿ ಜರಿಗೆ. ನಿತೇಶ್ ಬೊಕ್ಕ ಸೋನು ಅಣ್ಣ ನಿಗ್ಲೆ ಆ ತಾರೀಕು ಬೋಡು ಗಿಡ ಒಣಗಲಿ ಎರಡು ಜನ ಜವನಿಯರು ಜತ್ತಿನಲ್ಲಿ ಗಿಡ ಅವರ ಜನದಿಂದ ಅಲ್ಪ ವ್ಯವಸ್ಥೆ ಉಂಡು ಸುದೀಪರ ಬಲೆ. ಮೂಡಬಿದ್ರೆ ನಾಗರಕಟ್ಟೆ ಮೋಹನ್ ಕೋಟೆ ಅಂದ್ರೆ ನಾವರದಲ್ಲಿ ಇರಲು. ಮೂಡಬಿದ್ರೆ ನಾಗರಕಟ್ಟೆ ಮೋಹನ್ ಕೋಟೆ ಅಂದ್ರೆ ನಾವರದಲ್ಲಿ ವಿಭಾಗದಲ್ಲಿ ಚೆನ್ನೈ ಕರೆಕ್ಟ್ ಬರೋದು. ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ನಮ್ಮೊಟ್ಟಿಗೂ ಈ ಒಂಜಿ ಕಂಬಳ ಕೂಟೋಡು ಜೊತೆಯ ಒಂದು ಲೇರು ಮೈಸೂರು ಎಲೆಕ್ಟ್ರಿಕಲ್ ಇಂಡಸ್ಟ್ರೀಸ್ ಪಣೋಲಿ ಬೇಲು ಭಂಡಾರ ಮನೆ ಸಂತೋಷ್ ಕುಮಾರ್ ರೈ ಬೊಳಿಯಾರ್ ಮೇಲಿನ ಕಾರ್ಯಕ್ರಮಕ್ಕೂ ಮೊಕ್ಕೆಡಿ ಎತ್ಕೊಳ್ಳಲ್ಲ ಮಂಡಲದ ಅಧ್ಯಕ್ಷರು ಶ್ರೀಯುತ ಸುನಿಲ್ ಅಳ್ವೇರ್ ಮೇರೆಗೆ ಶಾಲನ ಪಾಡ್ದ ಕಾರ್ಯಕ್ರಮಕ್ಕೂ ಮೊಕ್ಕೆಡಿ ಎತ್ಕೊಂಡು ಶ್ರೀಯುತ ಸಂತೋಷ್ ಕಡಪಾಡಿ ಅಂಬಾಡಿ ಬಡಗು ಮನೆ ಕಮಲ ಪೂಜಾರ್ಯನ ಎ ಬೊಕ್ಕ ಬಿ ಇರಲು ಕರೆಗೆ ಜತ್ತೊಂದುಲ್ಲ ಬಲೆ ಬಲೆ ಬಲೆ. ಅಂಚನೆ ನಮ್ಮೊಟ್ಟಿಗೂ ಹಿಂದುಳಿದ ವರ್ಗ ಭಾರತೀಯ ಜನತಾ ಪಾರ್ಟಿದ ಮೋರ್ಚಾದ ಅಲ್ಲ ನಾರ್ ಬಗರ್ಲಿ ನಾರ್ ಬಗ ಸಂಪೇಟದಾಗ ನಾರ್ ಬಗರ್ಲಿ ಎದುರು ಪರುದುಲಿ ಅಲ್ಪ ಎದುರು ಎದುರ್ಲೆತ್ತಲ್ಲ ಎದುರ್ಲೆತ್ತಲ್ಲ ಬಲೆ ನಿಗಲ್ ಬಲೆ ಬಲೆ. ಅರಶನ ಮಕ್ಕಿ ಇಬ್ಬರ ತೀರ್ಥೇಶ್ ಗೌಡ್ಯರನ್ನ ನವರದಲ್ಲಿ ವಿಭಾಗದಲ್ಲೂ ಕರಗಿದೆ ತೊಂದರೆ. ಸಂಪ್ಯಾಡಿದ ವಾಮತ ಪದ ಕಲ್ಲಾಪು ಪ್ರೀತಮ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಾತೊಂದುಲ್ಲ. ಕಾರಿಂಜ ಕೊಂಬೇಲು ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರಿನ ನಾವರದಲ್ಲಿ ಇರಲು. ಕಾರ್ಯಕ್ರಮಕ್ಕೂ ಮೊಕ್ಕೆಡಿ ಎತ್ಕೊಳ್ಳೋದಿಲ್ಲ. ಬಲೆ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣಾರನ ರಡನೆ ನಂಬರ್ದ ನಾವರದಲ್ಲಿ ಇರಲು. ಬಲೆ ಬಲೆ ಸುದೀಪರ ಗಿಡವನ ರಜನ್ ಜವನಿಯರ್ ಬರ್ತಾರಾ? ಬತ್ತೇರು ಉಲ್ಲೇರು ಈತ ಬತ್ತೇರು ಗಿಡವನಾಗಲಿ ಅಣ್ಣ ಬತ್ತಾರ ಇನ್ನಿ. ಮೂಳೂರು ಕೊಯ್ಲು ಮನೆ ಸಿಫಾಜೆರ್ನ ಅಣ್ಣ ಬಲೆ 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 ಗಂತ ಬಲೆ. ಬೆದ್ರಾಡಿ ಲಕ್ಷ್ಮೀ ನಿವಾಸದ ನಾಮದಲ್ಲಿ ಇರಲು. ತಡ ಮಲ್ಪರ ಬಲ್ಲಿ ನಿಗಲೆ ಕೊರ್ತುನ ಸಮಯ ಮೀಡ್ದಾತನು ಆಂಡಲ ನಿಗಲೆ ಇತ್ತ ಕರೆಗೆ ಜಪರ ಅವಕಾಶ ಉಂಡು ಐನು ಸದುಪಯೋಗ ಮಲ್ತೊಲ್ಲೆ ಕರೆಟಿ ತಿನ್ನರು ಬಿತ್ತು ಬತ್ತಿ ನಡೆದ ಬೊಕ್ಕ ಕರೆಕ ಜಪರ ಮಂಜುಟಿದ ಅವಕಾಶ ತಿಕ್ಕಂದು ದಯದಿದ್ದು ಗಮನಿಸಲಿ. ಬಲೆ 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 ಜೊತೆಯಲ್ಲಿ ದಾಯ ತಡ ಮಲ್ಪರ ಬಲೆ. ಬಾಳೆಪೆಣ್ಣೆ ಹೊಸ ಇತ್ತಲು ಆದಿಲ್ ಸಾಹೇಬರ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದುಲ್ಲ. ನೇರ್ಬೇಕಾಗಲಿ ನೇರ್ಬೇಕಾಗಲಿ. ಬಲೆ ನಿಗಲ್ ಬಲೆ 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 ಬೆಳವಾಯಿ ಸ್ನೇಹ ಸದನ ವಿನಯ್ ಕುಮಾರ್ ಮಾಸ್ತರ್ ಬೆಳವಾಯಿ ಸ್ನೇಹ ಸದನ ಲಕ್ಷ್ಮೀ ವಿನಯ್ ಕುಮಾರ್ ರೇಣ ఏ బొక్క బియ్యర్లో కరెక్ట్ చేస్తుందో భలే. భలే నిఖిల్ భలేనా భలే భలే. ಪರಂಗೇಪೇಟೆ ಕಿತ ಬಿಟ್ಟು ಧನುಷ್ ಧರ್ಮನ ಮಡಿವಾಳ್ರಣ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜತ್ತೊಂದಲ್ಲ. ಪಾಂಗಳ ಹರಿಯಾಡಿ ಯುವ ಬಾಂಧವರನ್ನ ನಾವರದಲ್ಲಿ ವಿಭಾಗದಲ್ಲಿ ಕರೆಗೆ ಜಾತೊಂದಿಲ್ಲ ಬಲೆ. ತೊಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರನ ವಜನೆ ನಂಬರ್ದ ನಾವರದೆ ಇಲ್ಲ. ತೊಡಾರು ಪಂಚಶಕ್ತಿ ಭಾರತಿಲ ಶ್ಲೋಕ್ ರಂಜಿತ್ ಪೂಜಾರನ ನಾವರದಲ್ಲಿ ವಿಭಾಗದ ಯಾವ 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 ಮೂಲ್ಕಿ ಚಿತ್ರಾಪು ಲೋಕೇಶ್ ದೇವಾಡಿಗರನ್ನ ನಾವರದಲ್ಲಿ ವಿಭಾಗದವರು. ಅಣ್ಣ ಕರೆ ಕೊಂಚ ನೀರ್ದ ವ್ಯವಸ್ಥೆ ಅವಡು ಕರೆಕ್ಟ್ ನೀರು ಕಮ್ಮಿ ಉಂಡು. ಮರೋಡಿ ಕೆಳಗಿನ ಮನೆ ಕೌಶಿಕ್ ಕೋಟೆ ಅಂಡ್ರನ್ನ ನಾವರದಲ್ಲಿ ಇರಲು. ಮಾರೋರು ಕಟೀಲು ಕೊಂಡೇಲ ಲೋಕಯ್ಯ ಸಾಲ್ಯಾನ್ರಿ. ನಮಸ್ತೆ. ಪುತ್ತಿಗೆ ಜಲಗೋಳಿ ಸುಂದರ ಕೋಟೆ ಅಂದ್ರೆ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಾತೊಂದಿಲ್ಲ. ಪುತ್ತಿಗೆ ಜಲಗೋಳಿ ಎ, ಪುತ್ತಿಗೆ ಜಲಗೋಳಿ ಬಿ. ಬಲೆ ಬಲೆ ನಿಗಲ್ ಬಲೆ. ವಾಮದ ಪದವು ಬುಡೋಳಿ ಕಲ್ಲಾಪು. ವಾಮದ ಪದವು ಬುಡೋಳಿ ಕಲ್ಲಾಪು ಪ್ರೀತಮ್ ಶೆಟ್ಟರ್ ನಾವರದಲ್ಲಿ ವಿಭಾಗದವರು. ಮಾರೂರು ಪಾಂಡಿಬೆಟ್ಟು ಕೊರಗಪ್ಪ ಕೋಟ್ಯಾಂಡ್ರಣ ಕೊರಗಪ್ಪ ಪೂಜಾರಣ ನಾವರದಲ್ಲಿ ವಿಭಾಗದವರು ಕರಗಿದ. ಮಾರೂರು ಪಾಂಡಿಬೆಟ್ಟು ಕೊರಗಪ್ಪ ಪೂಜಾರಣ ಸಂದೇಶಲ ಕರಗಿ ಜಪ್ಪುನದಿ. ತಲಪ ನಾವಿರದಲ್ಲಿ ವಿಭಾಗದಲ್ಲೂ ಕರಗಿ ಜಾತೊಂದಲು. ಬೆಳವಾಯಿ ಖಂಡಿಗೆ ಬಾಳಿಗೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ನ ಉಜನೆ ನಂಬರ್ದ ನಾವರದಲ್ಲಿ ಇರಲು. ಬೆಳವಾಯಿ ಖಂಡಿಗೆ ಬಾಳಿಗೆ ಮನೆ ಖಂಡಿಗೆ ಬಾಳಿಗೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ನ ನಾವರದಲ್ಲಿ ವಿಭಾಗದ ಒಂಜನೇ ನಂಬರ್ದಿರಲು. ಬಲೆ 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 ಮಂಜುಟ್ಟಿಡು ಉಂತಾರೆ ಕರಗಿ ಜಪಡವನೆ ಬಲೆ ಕರೆಕ್ ಜಪ್ಪಣ ಇರಲಿಗೆ ಜೋಡು ಬೊಂಡದ ಮರ್ಯಾದೆ ಜೋಡು ಬೊಂಡದ ಮಾನ ತೆಗೆದ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸದ ಎರಡನೇ ನಂಬರ್ದ ನಾವರದಲ್ಲಿ ಇರಲು. ಮೂಡುಬಿದಿರದ ಕೋಟಿ ಚೆನ್ನೈ ಜೋಡು ಕರೆ ಕಂಬಳ ನಡುತ್ತೊಂದು. ಪನೋಲಿ ಬೈಲು ಭಂಡಾರದ ಮನೆ ಮೂಡುಬಿದ್ರಲಾಡಿ ಸುರೇಶ್ ಶೆಟ್ಟರ್ನ ನಾವರದಲ್ಲಿ ಇರಲು. ಸಾಲಿತ್ತೂರು ಪಂಜರಗೋಡಿ ಮೋನು ಪ್ಯಾರ ನೇರಲು ಕರೆಗೆ ಜಾತೊಂದು. ಬಲೆ ಬಲೆ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳ್ರನ ನಾವರದಲ್ಲಿ ವಿಭಾಗದಲ್ಲೂ ಕರೆಗೆ ಜಾತೊಂದಲ್ಲ. ಬಾರಾಡಿ ಬೀಡು ನಿಹಾಲ್ ಜೆ ಬಲ್ಲಾಳ್ರನ ರಂಜಾಳ ಕಾಪು ಮನೆತ ನಾವರದಲ್ಲಿ ಇರಲು. ಬಾಲೆಪ್ಪಣಿ ಪೊಸೈತ್ಲು ಆದಿಲ್ ಸಾಹೇಬರ್ನ ನಾವರದಲ್ಲಿ ಇರಲು. ಬಾಲೆಪುಣಿದರಲು ಕರೆಕ್ಟ್ ಬರೋ ನಿಪುಣ. ಬಲೆ ಸಾಣೂರು ಸೇನರು ಬಿಟ್ಟು ಜಗದೀಶ್ ಪೂಜಾರನ ಒಂಜನೇ ಬರ್ದ ಸಾಣೂರು ಸೇನರು ಬಿಟ್ಟು ಜಗದೀಶ್ ಪೂಜಾರನ ಎರಡನೇ ನಂಬರ್ದಲ್ಲೂ ಕರೆಗೆ ಜಾತೊಂದಿಲ್ಲ. ಸಾಣೂರು ಸೇನರ ಬೆಟ್ಟು ಎ, ಸಾಣೂರು ಬೆಟ್ಟು ಬಿ. ಬಲೆ ಬಲೆ ಬೆಳವಾಯಿ ಖಂಡಿಗೆ ಬಾಳಿಗೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ಇರಲು. ಬೆಳವಾಯಿ ಖಂಡಿಗೆ ಬಾಳಿಗೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರದಲ್ಲಿ ವಿಭಾಗದ ಜತಿಯರು ಕರೆಕ್ಟ್ ಬರೋದಿಪ್ಪಣ. ಬೆಳವಾಯಿ ಖಂಡಿಗೆ ಬಾಳಿಗೆ ಮನೆ ಬಿ. ಅಣ್ಣ ನಾವೆರದಲ್ಲಿ ವಿಭಾಗದಲ್ಲಿ ನಿಜಮಾನ್ರಂಗ್ಲಿ ದಯದಿದ್ದು ಗಮನಿಸವಡು. ನಾವೆರದಲ್ಲಿ ಚಾನ್ಸ್ ಸುರಾರ್ದೊಮ್ಮ ನಿಗಲೆ ಕರೆಗೆ ಜತ್ತಾವಡು. ಚಾನ್ಸ್ ನಿಗಲಿಗೆ ಮಂಜಟ್ಟಿಟ್ಟು ಕರೆಗೆ ಜಪ್ಪರ ಅವಕಾಶ ತಿಕ್ಕಂದ ನಿಗಲೆ ಸೀದಾ ಚಾನ್ಸ್ ಗಿಡ ಒಂದು ಬರೋಡಾಮಡು. ಮೂಡುಬಿದಿರೆ ಹೊಸಬೆಟ್ಟು. ಪಲ್ಲೆ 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 ಗುರುಪ್ರಸಾದ್ ಐಕಲಪಟ್ಟೆ ಸಿನೋರ ರೋಷನ್ ಡಿಸೋಜರ್ ನೇರಲು ಕರೆಗೆ ಜಾತೊಂದಲ. ಎರು ಬತ್ತು ನಗಲೆ ಮಂಜೊಟ್ಟಿ ನಿಗ್ಲಿ ತಯಾರದಿಪ್ಪಡನ ನಿಗ್ಲಿಂಗ್ಲ ಎರುಳು ಬರ್ನಾಕ ಪತ್ತರ ತಯಾರದಿಪ್ಪಡು ಅಣ್ಣ ಒಂತೆ ಎದುರ್ಲಿ ಎತ್ತರ್ಲಿ. ಮೂಳೂರು ಕೋಯಲು ಮನೆತ ನಾವರದಲ್ಲಿ ಇರಲು. ಅನಂತಾಡಿ ಗೋಪಾಲಕೃಷ್ಣಾಚಾರ್ಯನ ನಾಡದಲ್ಲಿ ವಿಭಾಗದಲ್ಲಿ ಕರಗಿ ಜಾತೊಂದಲ. ಮಾಂಟ್ರಾಡಿ ಬೈಲರ್ಕೆ ಎಸ್ ಎಸ್ ಜೈನ್ರಣ ಅತ ಪನಪಿಲ್ ನಂದೊಟ್ಟರ ಮನೆ ಯುವರಾಜ್ ಹೆಗ್ಡೆರ್ನ. ಅರಶಿನ ಮಕ್ಕಿ ಬಾರ ತೀರ್ಥೇಶ್ ಗೌಡರನ್ನ ನಾವರದಲ್ಲಿ ಇರಲು. ಪಣಪಿಲ್ ನಂದೊಟ್ಟು ಅರಮನೆ ಯುವರಾಜ್ ಹೆಗ್ಡೆರ್. ಪರಂಗಿ ಬೆಟ್ಟಕ್ಕೆ ಬಿಟ್ಟು ಧನುಷ್ ಧರ್ಮಣ ವಹಿವಾಟರನ್ನ ನಾವರದಲ್ಲಿ ಇರಲು. ಬಲೆ ಅನ್ನಿಗೆ ಬಲೆ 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 ಪಾಂಗಳ ಹಾರೇಡಿ ನಾವರದಲ್ಲಿ ಇರಲು. ಬಲೆ ಬಲೆ ಮೂಡಬಿದ್ರೆ ಒಂಟಿಗಟ್ಟೆ ಗುರುಪ್ರಸಾದರ್ನ ಎ ಬೊಕ್ಕ ಬಿ ಇರಲು ಕಡೆಗೆ ಜಾತೊಂದುಲ್ಲ. ಬಲೆ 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 ನಿಟ್ಟೆ ಪರಪಾಡಿ ಪುತ್ತಿಗೆ ಜಲಗೋಳಿ ಸುಂದರ ಕೋಟಿ ಅಂಡ್ರನ ನಾವರದಲ್ಲಿ ಇರಲು. ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ಎರಡನೇ ನಂಬರ್ದಲ್ಲಿ ಕರೆಗೆ ಜಾತೊಂದುಲ್ಲ. ನಿಟ್ಟೆ ಪರಪಾಡಿ ಎ, ನಿಟ್ಟೆ ಪರಪಾಡಿ ಬಿ. ಅಣ್ಣ ಕರಗ ಜಪರ ಬಾಕಿ ತನಕಲ್ಲ ಅಣ್ಣ ತಡಮಲ್ಪುರ ಬಲ್ಲಿ ಬಲೆ. ಬಲೆ ಪುತ್ತಗ ಜಲಗೋಳಿ ಸುಂದರ ಕೋಟಿ ಅಂಡ್ರನ ಎರಡನೇ ನಂಬರ್ದ ನಾವರದಲ್ಲಿ ಇರಲು. ಕಟೀಲು ಕೊಂಡೆಲ ಲೋಕಯ್ಯ ಸಾಲಿ ಅಂಡ್ರನ ನಾವರದಲ್ಲಿ ಇರಲು. ಅಡ ಬಲೆ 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 ನಾರ್ಮಗರ್ಲಿ ಅಂಚ ಬರೋಡು. ಮಾರೂರು ಪಾಣಿ ಬಿಟ್ಟು ಕೊರಗಪ್ಪ ಬಂಗೇರನ ನಾವರದಲ್ಲಿ ಇರಲು. ಮಾರೂರು ಪಾಣಿ ಬಿಟ್ಟು ಕೊರಗಪ್ಪ ಪೂಜಾರಣ. ಬೈಲು ತೇಂಜ ಶ್ರೀನಾಥ್ ಶೆಟ್ಟಣ ನಾವರದಲ್ಲಿ ವಿಭಾಗದವರು ಕರೆಗೆ ಜಾತೊಂದಲ್ಲ. ಬಲೆ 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 ಸಂಪ್ಯಾಡಿ ಸಮರತ್ನ ನಿಲಯ ಸುರೇಶ್ ಆಯುಷ್ ಶೆಟ್ಟರ್ನ ನಾವರದಲ್ಲಿ ಇರಲು. ಸಮೃದ್ಧ ನಿಲಯದಿರಲು ಕರೆಕ್ಟ್ ಬರೋದಿಲ್ಲ. ಸಂಪ್ಯಾಡಿದರು ಬಲೆ ಬಲೆ ಅಣ್ಣ ಮಂಜಟ್ಟಿ ಡೇರ್ಲಿ ಜಾ. ಪಣೋಲು ಬೈಲು ಭಂಡಾರ ಮನೆ ಶಿವಾನಂದ ಕೋಲಾಲ್ರನ್ನ ನಾವರದಲ್ಲಿ ಇರಲು. ಅಣ್ಣ ಕರೆಕ್ಟ್ ನೀರು ಬಾಡೋಡು, ನೀರು ಕಮ್ಮಿ ಉಂಟು ಕರೆಕ್ಟ್. ಅಲ್ಲ ಬಲೆ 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 ನಾರ್ ಮಗರನ್ ಬಲ್ಲಿ. ಪದೊರ್ಮನೆ ಪುತ್ತಾರು ವರ್ಷದ ಯುವ ಬಾಂಧವರ ನೆರವು ಕೋಟಿ ಕರೆಗೆ ಚೆನ್ನಯ್ಯ ತಂದುಲ್ಲ. ಜೋಡುಕರೆ ಕಂಬಳ ಕೂಟಗೂ ನಮ್ಮೊಟ್ಟಿಗೂ ಅಲ್ಲ ಬಲೆ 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 ನಾರ್ ಮಗರನ್ ಬಲ್ಲಿ. ಕಾಂಡ್ಯದ ಉದ್ದೀಪನ ಲೇಸದ ಬೆನ್ನೇರು ಜಿಲ್ಲಾ ಬಿಜೆಪಿ ಉಪಾಧ್ಯಕ್ಷರು ಶ್ರೀಯುತ ಈಶ್ವರ್ ಕಟೀಲ್ರು, ಅಂಚನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ಶ್ರೀಮತಿ ಕಸ್ತೂರಿ ಪಂಜ ನಮ್ಮೊಟ್ಟಿಗೂ ಈ ಒಂದು ಕಾರ್ಯಕ್ರಮದ ಜೊತೆ ಆಂದೋಲರು ರಡ್ಡು ಜನಲ್ಲ ಈ ಒಂದು ಕಾರ್ಯಕ್ರಮದ ಮೋಕೆಡಿ ಎತ್ಕೊಳ್ಳೋದಿಲ್ಲ. ಜಿಲ್ಲಾ ಬಿಜೆಪಿ ಉಪಾಧ್ಯಕ್ಷರು ಕಟಪಾಡಿ ಅಂಬಾಡಿ ಬಡಗು ಮನೆ ಎರಡನೇ ನಂಬರ್ದ ನಾವರದಲ್ಲಿ ಇರಲು. ಜಿಲ್ಲಾ ಪಂಚಾಯತ್ ಮಾಜಿ ಉಪಾಧ್ಯಕ್ಷರು ಶ್ರೀಮತಿ ಕಸ್ತೂರಿ ಪಂಜ. Sanur ಸೇಣರ ಬಿಟ್ಟು ಜಗದೀಶ್ ಪೂಜಾರನ ಉಜಯನ ನಂಬರ್ದ ನಾಮದಲ್ಲಿ ಇರಲು. ಸಾಣೂರು ಸೇನರ ಬಿಟ್ಟು ಜಗದೀಶ್ ಪೂಜಾರನ ವಜನ ನಂಬರ್ದ ನಾವರದಲ್ಲಿ ವಿಭಾಗದಲ್ಲಿ ಚೆನ್ನೈ ಕರೆಕ್ಟ್ ಬರೋ ನಿಪುಣ. ಅಣ್ಣ ಬಲೆ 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 ದಾಯ ಧಾರ ಮಾಡ್ಬಾರ ಬಲೆ. ಪೆರಿಂಜೆ ಯುವ ಬಾಂಧವರನ್ನ ನಾವರದಲ್ಲಿ ಇರಲು. ಒಂಟಿಕಟ್ಟೆ ಯುವ ಬಾಂಧವರನ್ನ ಬಲೆ ಬಲೆ. ಉಡುಪಿ ಕೊರಂಕರ ಬಾಡಿದಿರಲು ಕರೆಗೆ ಜಾತೊಂದಲ್ಲ. ನಂದೊಟ್ಟು ಯುವರಾಜ್ ಹೆಗಡೆರನ್ನ ನಾವರದಲ್ಲಿ ಇರಲು. ಹಲೋ ಓ ಓ ಕರೆತ ನೀರು ಪಿದೈಪ ಒಂದುಂಡಲ್ಪ. ಇಜಿ ಜವನ್ ಕಟ್ಟಿಯರು ಕಟ್ಟಿಯರ ಅಣ್ಣ. ಅಮೃತ ಕೂಟಗೂ ವಿಶೇಷ ಅತಿಥಿಯಾದ ಪ್ರಭಾಕರ್ ಅಯ್ಯಾಡಿ ಕುಬೇರ ಕನ್ಸ್ಟ್ರಕ್ಷನ್ ಮಂಗಳೂರು ನೆರವೇದರು ಮೇರೆಗೆ ಆತ್ಮೀಯವಾದ ಸ್ವಾಗತ ಬಯಸೊಂದಿಲ್ಲ. ಇಂಕಲ್ಲ ಹಿರಿಯರು ಮಾರ್ಗದರ್ಶಕರಂಚಿನ ಉಮನಾಥ್ ಕೋಟ್ಯಾನ್ ಬಕ್ಕ ಈಶ್ವರ್ ಕಟೀಲ್ ಅರೇನು ಪ್ರೀತಿಪೂರ್ವಕವಾದ ಈ ಸಭೆಗೆ ಸ್ವಾಗತ ಮಾಡ್ತಂದಿಲ್ಲ. ಇರುವೈಲು ನೀರಲ್ಕೆ ಸಂತೋಷ್ ಕುಮಾರ್ ನಾವರದಲ್ಲಿ ಇರಲು. ಒಂಟಿಕಟ್ಟೆ ಯುವ ಬಾಂಧವರನ್ನ ಹಲೋ, ಮಾಸ್ಕ್ ಧರಿಸದೇ ಇದ್ದವರು ದಯವಿಟ್ಟು ಮಂಜೊಟ್ಟಿಯ ಪರಿಸರದಲ್ಲಿ ಬರಲಿಕ್ಕೆ ಕೂಡುದು. ದಯವಿಟ್ಟು ಗಮನಿಸಿ, ಮಾಸ್ಕ್ ಇಲ್ಲದೆ ಇದ್ದವರು ಮಂಜೊಟ್ಟಿಯ ಪರಿಸರದಲ್ಲಿ ಬರಬೇಡಿ. ಗೋಪಾಲಕೃಷ್ಣ ಆಚಾರ್ಯನ ನಾಮದಲ್ಲಿ ಇದ್ದವರು ಹೊರಗೆ ಹೋಗಿ, ದಾಕ್ಷಿಣ್ಯ ಬೇಡ. Mask compulsory. ಮಂಜೊಟ್ಟಿದ ಉಲಾಯಿತ್ತನಾಗಲಿ mask ಪಾಡೋ ನೋಡಿ. ಎರ್ಲೆನಾಗಲಿ ಅತ್ತನ್ನಾಗಲಿ ಪ್ರೇಕ್ಷಕರಿಗೆ ದಯದೀದು ಪನ್ಪ ಪೊಲೀಸ್ ತಗಲು ಬತ್ತ ನಿಖಿಲ ಐಕಳಪಟ್ಟೆ ಸಿನೋರಾ ರೋಷನ್ ಡಿಸೋಜರ್ನ ನಾಮದಲ್ಲಿ ಇರಲು. ಮಾಸ್ಕ್ ಧರಿಸದೇ ಇದ್ದವರು ದಯವಿಟ್ಟು ಮಂಜೊಟ್ಟಿಯ ಪರಿಸರದಲ್ಲಿ ಬರಬೇಡಿ. ಇದ್ದವರು ಹೊರಗೆ ಹೋಗಿ, ದಯವಿಟ್ಟು ಹಾಕೊಂಡು ಬನ್ನಿ. ಸಂತೋಷ, ಸ್ಟೇಜ್ನಲ್ಲಿ ಜಾಗ ಉಂಟು, ಎಲ್ಲ ಉಂಟು. ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರೇ ಶ್ರೀಯುತ ಕೆ ಪಿ ಜಗದೀಶ್ ಅಧಿಕಾರಿ ನಮ್ಮೊಟ್ಟಿಗೆ ಜೊತೆ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟೆ ತೊಟ್ಟಿಗೆ ನಿಮ್ಮ ಮೀಡಿಯಾದವರು ಕೂಡ ಮಾಸ್ಕ್ ಇಲ್ಲದ ಇದ್ದವರನ್ನು ದಯವಿಟ್ಟು ಯಾರನ್ನು ಸೇರಿಸಬೇಡಿ. ಇಲ್ಲದಿದ್ದರೆ ಮಾಸ್ಕಿನ ವ್ಯವಸ್ಥೆ ಮಾಡಿಕೊಳ್ಳಿ. ಹೌದು, ಮತ್ತೆ ನಾವು ಹೆಸರು ಹೇಳಿ ಹೇಳಬೇಕಾಗ್ತದೆ, ಅದೆಲ್ಲ ಬ್ರಾಡ್ಕಾಸ್ಟ್ ಆಗ್ತದೆ, ಬೇಸರ ಮಾಡಬೇಡಿ. ನಮ್ಮ ಪೆವಿಲಿಯನ್ನಲ್ಲಿರುವವರು ಮಾಸ್ಕ್ ಇಲ್ಲದಿದ್ದವರು ದಯವಿಟ್ಟು ಹೊರಗೆ ಹೋಗಿ ಮಾಸ್ಕ್ ಹಾಕೊಂಡು ಬನ್ನಿ. ನಿಖಿಲಿಗೆ ತುಳುಟ್ಟು ಪಂಡ ಅರ್ಥ ಬಿಜಾಪುರದಾಗಲಂಡ ಕನ್ನಡ ಪನ್ಪ ನನ್ನ ಅರ್ಥ ಆಯ್ಚಿಂದಾಂಡ ನಿಖಿಲಿ ಪೊಲೀಸ್ ತಗಲಿ ನಿಖಿಲಿನ ಪಿರಕಡ ಪುಟ್ನ ವ್ಯವಸ್ಥೆ ಹಾಕೊಂಡು. ಮಾಸ್ಕ್ ಹಾಕದೇ ಇದ್ದವರು ದಯವಿಟ್ಟು ಪೆವಿಲಿಯನ್ನ ಒಳಗೆ ಬರಬೇಡಿ, ವ್ಯವಸ್ಥೆ ಮಾಡಿಕೊಳ್ಳಿ. ಕನ್ನಡದಲ್ಲಿ ಹೇಳಿದರೆ ಅರ್ಥ ಆಗಲಿಲ್ಲ, ತುಳುವಿನಲ್ಲಿ ಹೇಳಿದರೆ ಅರ್ಥ ಆಗಲಿಲ್ಲ, ಇನ್ಯಾವ ಭಾಷೆಯಲ್ಲಿ ಹೇಳಬೇಕು ಸ್ವಾಮಿ ನಿಮಗೆ? ಎಂಚ 19ನೇ ಪಳ್ಳಿಕಳನೋಜಿ ಪ್ರಕಾಶ್ ಈ ಹೊತ್ತಿಗೆ 74 ಜೊತೆ ಕೋಣಗಳು ಈಗಾಗಲೇ ಕರೆಗೆ ಇಳಿದಿದ್ದಾವೆ. 90 ಜೊತೆ ಕೋಣಗಳು ಈಗಾಗಲೇ ಕರೆಗೆಳೆದಿದ್ದಾವೆ. ಹಲೋ, ಕಳೆದ ವರ್ಷ ಭಟ್ಕಳ ನೇಗಿಲಿನ ಕಿರಿಯ ವಿಭಾಗದಲ್ಲಿ 131 ಜತೆ ಕೋಣಗಳು 18ನೇ ವರ್ಷದ ಕಂಬಳೋತ್ಸವದಲ್ಲಿ ಪಾಲ್ಪಡೆದಿದ್ವು. ದಯವಿಟ್ಟು ಮಾಸ್ಕ್ ಇಲ್ಲದೆ ಬಂದವರು ಗಮನಿಸಿ, ಮನೆಗೆ ಹೋಗಿ ಆ ಕಿಸೆಯಲ್ಲಿದ್ದ ಮಾಸ್ಕ್ ಹೊರಗೆ ತೆಗೀರಿ, ಇಲ್ಲದೆ ಇದ್ರೆ ಪೆವಿಲಿಯನ್ ಇಂದ ಹೊರಗೆ ಹೋಗಿ. ಹೌದು, ಮಂಜೊಟ್ಟಿದ ಪರಿಸರ ಉಡುಪಿನಾಗಲಿ ಮಾಸ್ಕ್ ಇಜ್ಜಂದ ಇರಲು ಒತ್ತೊಡ್ಚಣ್ಣ, ಮಾಸ್ಕ್ ಇಜ್ಜನ್ನಾಗಲು ಒತ್ತೊಡ್ಚು, ದಯದೀದ್ ಬೇಜಾರು ಮಲ್ಪೊಡ್ಚು. ಕಳೆದ ವರ್ಷ 131 ಜತೆ ಕೋಣಗಳು ಸಿದ್ಧಘಟ್ಟ ಕೆರೆ ಬಳಿತ ನಾವರದಲ್ಲಿ ಕಿರಿಯ ವಿಭಾಗದಲ್ಲಿ ಪಾಲ್ಗೊಂಡಿದ್ದವು. ಕರಿನ ವರ್ಷ ನಾವೆರದ ಎಲ್ಯ ವಿಭಾಗಗಳು ಪ್ರಥಮ ಬಹುಮಾನ ಪಡೆದನಾಗಲೇ ಮೂಡುಬಿದಿರೆ ನ್ಯೂ ಪಡಿವಾಳ್ಸ್ ಮಿಹಿತ್ ಮಿಥುನ್ ಬಿ ಶೆಟ್ರ್, ಅಂಚನೆ ಸೆಕೆಂಡ್ ಎರಡನೇ ಬಹುಮಾನ ಸಿದ್ಧಕಟ್ಟೆ ಪಡುಂಬ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಒಂಜಿನ ನಂಬರ್. ಹೊಕ್ಕಾಡಿ ಗೋಳಿಗೆ ಎಂದೊಟ್ಟು ಹಾ ಸಂಜೀವರ್ನ ನಾವರದಲ್ಲಿ ಇರಲು. ಹಲೋ ಹಲೋ ಓ ಹಲೋ ಹಲೋ, ಆ ಗೇಟದ ಜವಾಬ್ದಾರಿದಾಗಲಿ ಈ ತರಕ್ಕೆ ಬರೋಡು, ಗೇಟದ ಜವಾಬ್ದಾರಿದಾಗಲಿ ಗೇಟ್ ಗೇಟದ ಜವಾಬ್ದಾರಿ ನಗಲಿ ರಘು ರಘು ಎನ್ ಟಿ ಎಡೆ ಪೋಡು, ಕರೆಕ್ಟ್ ನೀರು ಬರೋದೇ ಪೋಡು. ಪರು ತೂಪುನ ಅಲ್ಪ ಅಗಲನೆ ಪುದರ್ ಬರೆಪನ ಹೊಡ್ಚಿ ಅಲ್ಪ, ಹಾಂ ಸೀನಿಯರ್ ಅಂಡ್ ಜೂನಿಯರ್ ಪುದರ್ ಬರೆ ಹೊಡ್ಚಿ ಪಲ್ನೆ ಅಲ್ಪ. ನೆಟ್ಟ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ್ನ ಎರಡನೇ ನಂಬರ್ದ ನಾವರದೇ ಇಲ್ಲ. ಅಣ್ಣ ಭಾರಿ ತಡ ಮಲ್ತಾರೆ ನಿಗ್ಲಿ ಕರೆಕ್ಟ್ ಜಪ್ಪನಾಗ, ಭಾರಿ ತಡ ಮಲ್ತಾರೆ. ನನ್ನ ಪರುತೂಪನಗಲು ಪರುತೂಪನಗಲು ಫಲಿತನ ತೀರ್ಮಾನನೇ ಫೈನಲ್. ಅವು ಎಂಗಲ್ನ ಕಂಬಳದ ಪರವಾದ ಅಗಲಿಪ್ಪನಗಲು ಅನುಭವಿಲೆ ನುತ್ತದ. ಅಣ್ಣ ಗೇಟದ ಜವಾಬ್ದಾರಿ ರಾಘು. ಅಣ್ಣ ಅಲ್ಲಿ ಕೂತವರಿಗೆ ಮಾಸ್ಕ್ ಇಲ್ಲ, ದಯವಿಟ್ಟು ಅಲ್ಲಿಂದ ಹೊರಗೆ ಹೋಗ್ಬೇಕು ನೀವು, ಇಲ್ಲದ್ರೆ ಮಾಸ್ಕ್ ಹಾಕೊಳ್ಬೇಕು ದಯವಿಟ್ಟು ಎಲ್ಲರೂ ಕೂಡ. ಪೊಲೀಸ್ ಬರ್ತಾ ಇದ್ದಾರೆ ಅಲ್ಲಿಗೆ, ನಾವು ಅದಕ್ಕೆ ಹೇಳಿದ್ವಿ ನಿಮ್ಮನ್ನು, ಒಂದಾ ಮಾಸ್ಕ್ ಹಾಕೊಳ್ಳಿ, ಇಲ್ಲದ್ರೆ ದಯವಿಟ್ಟು ಹೊರಗೆ ಹೋಗಿ ಅಲ್ಲಿಂದ. ಮಂಜಟ್ಟಿಯ ಪರಿಸರದಲ್ಲಿ ಇರುವುದು ಬೇಡ, ಬೇಸರ ಮಾಡಿಕೊಳ್ಳಿಕ್ಕಿಲ್ಲ ಯಾರು ಕೂಡ. ಸರ್ಕಾರದ ನಿಯಮವನ್ನು ಕಡ್ಡಾಯವಾಗಿ ಪಾಲಿಸಲೇಬೇಕು. ಈ ವರ್ಷದ ಎರಡನೇ ಕೂಟ ಮೂಡುಬಿದಿರೆದ ಕೋಟೆ ಚೆನ್ನೆ ಜೋಡುಗಾರೆ ಕಮಲ ಕೊಟ್ಟಾಗ ಬೊಕ್ಕರ ಬತ್ತನ ನಾವಿರದ ಎಲ್ಲಿ ನಿಮ್ಮ ಕಮಲಾಭಿಮಾನಿಯಲ್ಲಿ ಸ್ವಾಗತ ಮಲ್ತೊಂದು. ನಾವಿರದ ಎಲ್ಲಿ ವಿಭಾಗದಲ್ಲೂ ಕರೆ ತಂದಿಲ್ಲ. ನನ್ನ ಕಟ್ರ ಬಾಕಿತ್ನಾಗಲಿ ಕಟ್ರ ತಯಾರತ್ನಾಗಲಿ ಕೂಡಲೇ ಮಂಜಟೆ ಬರೋಣ ಆಯ್ನೆ ಅದು ಬೇಗ. ಕರಿನ ವರ್ಷ ಬೆದ್ರದ ಕಮಲ ಕೊಟ್ಟಾಡು ನಾವಿರದ ಎಲ್ಲಿ ವಿಭಾಗಡು 131 ಜೊತೆಯಲ್ಲೂ ಕೂಟೋಡು ಪಾಲು ಪಡೆದಿದ್ದೇವೆ. ಕರಿನ ಹೊಕ್ಕಾಡಿಗೋಳಿದ ಕಮಲಾಡು 22 ಜೊತೆಯಲ್ಲೂ ಕೂಟೋಡು ಪಾಲು ಪಡೆದಿದ್ದೇವೆ. ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಹಿರೇಬೆಟ್ಲು ಶಂಕರ್ ದೇವಡಿಗರ್ನ ನಾವಿರದಲ್ಲಿ 1 ನಂಬರ್ದ, ಹಿರೇಬೆಟ್ಟು ಶಂಕರ್ ದೇವಡಿಗರ್ ನಾವಿರದಲ್ಲಿ 2ನೇ ನಂಬರ್ದಲ್ಲೂ ಕರೆಗೆ ಜೊತೆ ಹಿರೇಬೆಟ್ಟು ಶಂಕರ್ ದೇವಡಿಗರ್ ಈ ದೊಡ್ಡ ಓಟಗಾರರ ಬಲೆ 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 ಗಂತು ಬಲೆ ಓಟಗಾರರು ಹಳದಂಗಡಿ ಸತೀಶ್ ದೇವಾಡಿಗೆರೆ ಅಂಚನೆ ಹೆಜೆ ಮಾಡಿದ ಹುಡುಗಿ ಹಿರೇಬೆಟ್ಟದ ಅಣ್ಣ ಗಂತು ಎರಬಾರಡಿ. ಹಿರೇಬೆಟ್ಟು ಶಂಕರ್ ದೇವಡಿಗರ್ನ ಎ, ಹಿರೇಬೆಟ್ಟು ಶಂಕರ್ ದೇವಡಿಗರ್ನ ಬಿ. ಕಾಮಿಡಿ ಕಿಲಾಡಿ ಮೂಲಕ ಕರ್ನಾಟಕದ ಒರ್ಬಡಿ ಪ್ರಸಿದ್ಧಿನ ಪಡೆಯನಂಚೆತ್ತಿನ ಪ್ರತಿಭೆ ನಮ್ಮ ಊರ್ದಾರ್ ವಿಶ್ವ ಶೆಟ್ಟಿ ತೋಡಾರ್ ನಮ್ಮೊಟ್ಟಿಗೆ ರಂಚನೆ ಜತ್ತಿನಲ್ಲಿ ಕಮಲದ ಕಾರ್ಯಕ್ರಮ ನಿರೂಪಕೆ ಆರ್ ಜೆ ಮರ್ಯಾದೆ ಜೋಡು ಬೊಂಡ ಬಚ್ಚಿನ ಬಜ್ಜೆಯನ್ನು ಕುರಿತು ಕೋಟಿ ಚೆನ್ನೆ ಜೋಡುಕರೆ ಕಮಲ ಸಮಿತಿದ ಮಾತ ಪದಾಧಿಕಾರಿ ಈ ಕೂಟಕ್ಕೆ ಮೋಕೆಡೆ ಎತ್ಕೊಂಡೊಂದುಲ್ಲೆ ಸ್ವಾಗತ ಸಲ್ಲಿಕೆ ಮಾಡ್ತೊಂದಲ್ಲ. ಪರತುಪನ ಅಲ್ಪ ಗೋಪಾಲ್ ಶೆಟ್ಟರ್ ಬಕ್ಕ ಕಡಂದೆಲ್ಲ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ ನನ್ನ ಅವರದಲ್ಲಿ ಇರಲು. ಹಾ ಕರೆಕ್ಟ್ ಅಂತ ನೀರ್ ಕಮ್ಮಿಂಡು. ಬಲಣ್ಣ ಬಲೆ ಬಲೆ. ಯಜಮಾಡಿ ಶಿವನಗರ ಯತೀಶ್ ಕುಮಾರೇನ, ರತೀಶ್ ಕುಮಾರೇನ ನಾವೆರ್ದೆಲ್ಲಿ ಕರೆಕ್ ಜತ್ತೊಂದಲ್ಲ. ಹೆಜಮಾಡಿ ಶಿವನಗರ ರತೇಶ್ ಕುಮಾರೇನ. ಮೂಡುಬಿದ್ರೆ ಒಂಟಿಕಟ್ಟೆ ಗುರುಪ್ರಸಾದ್ ನಾವರದಲ್ಲಿ. ಮೂಡುಬಿದ್ರೆ ಒಂಟಿಕಟ್ಟೆ ತಗಲೆ ಚೆನ್ನೈ ಕಂಡು ಬಂದಿಪ್ರ. ಮೂಡುಬಿದ್ರೆ ಒಂಟಿಕಟ್ಟೆ. ಸೋಡ ಹಳೆಮನೆ ಅಜಿತ್ ಶೆಟ್ಟರ್ ನಾವರದಲ್ಲಿರಲು. ಮರೋಡಿ ಬಜಲ್ ಮನೆ ದಣಪ ಪೂಜಾರಿನ ನಾವರದಲ್ಲಿರಲು. ಮರೋಡಿ ಬಜಲ್ ಮನೆ ದಣಪ ಪೂಜಾರಿನ. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ಉಜನಿ ನಂಬರ್ದ ನಾವರದಲ್ಲಿ. ಏರು ಸುದ್ದಿ ಪೇರಾಪೆದ ಬರ್ತದೆ. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ ಉಜನಿ ನಂಬರ್ದ ನಾವರದಲ್ಲಿ. ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ನ. ಸರಿ ಮಲ್ ಸರಿ ಮಲ್ ಪಟ್ಟೆಗೆ ಬಲ್ಲಿ ತಡ ಮಾಡ್ಬಿಡ್ತಿ. ನಾವೇರ್ದಲ್ಲಿ ಆಗಲ್ಲ ಜತ್ತಿಯಲ್ಲಿ ಗಿಟ್ಟೊಂದು ಬತ್ತಾಗಲ್ಲ ಚಾನ್ಸ್ ಗಿಟ್ ಪರಣಿಗಳ ಆಧಾರಕ್ಕೆ ಬೋಡು. ಒಂಜಿ ಕಾಲೋಡು ಅಡ್ಡ ಬಲ ಇದೆ ಮಲ್ಲ ಓಟಗಾರ ಎರ್ಲೇನ್ ಗಿಟ್ಟ ಅನುಭವ ಇತ್ತನ. ಬಲೆ ಬಲೆ ಬುಡ್ರಿಗೆ ಬರೋಡು ನಾಯರ್ ಕೊರ್ದು ತಯಾರಾದೆ ಬರೋಡು. ಪುದರ್ ಪುದರ್. ಹಲೋ 13ನೇ ವರ್ಷದ ಓ ಮೂಡುಬಿದಿರದ ಕೋಟಿ ಚೆನ್ನ ಜೋಡುಕರೆ ಕಮಲಕೂಟಕ್ಕೆ ಭಾಗವಹಿಸಾರವತ್ನ ಬಲ್ಲದ ಎಲ್ಲೆಲ್ಲ ಯಜಮಾನರಾಗ್ಲೇನು ಈ ಕೂಟ ಬರ್ತೀರಿ. ಬೇಲಾಡಿ ಶ್ರೀಕಾಂತ ನಿಲಯದಿರ್ಲು. ಹಾ ಬೇಲಾಡಿ ಈ ಕೂಟಕ್ಕೆ ಸ್ವಾಗತ ಮಲ್ತೊಂದು 11 ಗಂಟೆಗೆ ಸರಿಯಾದ ಬಣ್ಣ ನಾಯರ್ದ ಎಲ್ಲೆಲ್ಲ ಚಾನ್ಸ್ ಬೆರಿಕ್ ಬಲ್ಲದ ಎಲ್ಲೆ ವಿಭಾಗದಲ್ಲೂ ಕಟ್ಟುತ್ತಾರೆ. ಅದ ಕರೆಕ್ಟ್ ಅಣ್ಣ ಅಣ್ಣ ಬಲ್ಲದ ಎಲ್ಲೆ ಯಜಮಾನರಾಗ್ತಾ ಇದು ಗಮನಿಸಾಲೆ ಬರ್ತೀರಿ. ನಾವೆರ್ದ ಎಲ್ಲೆಲ್ಲ ಚಾನ್ಸ್ ಬೆರಿಕ್ ಬಲೆ ಬಲೆ ಸರಿ ಸುಮಾರು 11 ಗಂಟೆದ ಬರ್ತಗು ಬಲ್ಲದ ಎಲ್ಲಿ ವಿಭಾಗ ಬಲೆ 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 ಅಣ್ಣಿಕಲೆ ಕಾಬಿಟ್ಟು ಸುಂದರ ಹೆಗ್ಡೆ ಕೊಡ್ತೀರಿ. ಬೆದರದ ಕನ್ನಡ ಅರೆ ಪನ್ಲೇಕನೆ ಪರುದುಪನ ಅಂಚಿತ ವಿಶೇಷ ಜವಾಬ್ದಾರಿ ಕನ್ನಡ ಬಲೆ ಬಲೆ ಪುದರ್ ಪುದರ್. ಸಿನಿಮಾಡ್. ಹಲೋ ಹಲೋ ಇದ ಮುಟ್ಟ ಏತು ಜೊತೆ ಇರ್ಲು ಕರೆಕೆ ಜತ್ತೇರೆ. ವರ್ಷದ ಈ ಕೊರ್ಲಕಂಠದ ಕೂಟಗೂ ಬೈದಿನ ಮಾತರೆಲ್ಲ ಕೊಡೂರ ಮೌಕೆಡೆ ಎದುಕೊಂದು ವಿಭಾಗದ ಆರೋಗ್ಯ ಕೇಂದ್ರದಲ್ಲೂ ವ್ಯಾಕ್ಸಿನೇಷನ್ ಬರ್ತಾರೆ. ಬೆಳುವಾಯಿ ಸ್ನೇಹ ಸದನ ಲಕ್ಷ್ಮಿ ವಿನಯ್ ಕುಮಾರ್ ಮಾಸ್ತರನ್ನ ದಾವರದಲ್ಲಿ 2ನೇ ನಂಬರ್ದಲ್ಲೂ. ವ್ಯಾಕ್ಸಿನೇಷನ್ ಸುರುತ ಬಕ 2ನೇ. ಹಲೋ ಓ ಇದು ಒಟ್ಟು 100 ಜೊತೆ ಇರ್ಲು. ಓ 100 ಜೊತೆ ಇರ್ಲು ಈ ಕೂಟೋಡು ಪಾಲ್ ಪಡೆಯವರ ನಾವೆರ್ತಿ ಎಲ್ಲಿ ವಿಭಾಗಡು ಇದ ಮುಟ್ಟ ಕರೆಕ್ಟ್ ಜತ್ತದೇರು ಕರೆಕ್ಟ್ ಜಪ್ಪರ ತಯಾರಾಗಿಲ್ಲ. ಡಿವ್ ಆದಿಂದ ದಯವಿದು ವಿಭಾಗದ ಆರೋಗ್ಯ ಕೇಂದ್ರದಲ್ಲೂ ವ್ಯಾಕ್ಸಿನೇಷನ್ ವ್ಯವಸ್ಥೆಯನ್ನು ಮಾಡ್ತಿದ್ದಾರೆ ಸೃಷ್ಟಿ ಗಾರ್ಡನ್ ಉಂಟು. ದಯವಿದು ಈ ಆರೋಗ್ಯ ಇಲಾಖೆದ ಈ ಕಾರ್ಯಕ್ಕೂ ನಿಖಿಲ ಪ್ರೋತ್ಸಾಹ ಕೊಡೋದು ವ್ಯಾಕ್ಸಿನೇಷನ್ ದೆತೊಂಡು ಪಡೆದು ನಿಖಿಲ ಕಂಬಳದ ಸಮಿತಿದ ಪರವಾದ ಯಾನು ಮೋಕೆಡು ಕೇನೊಂದಿಲ್ಲ. ನಾಯರ್ದ ಎಲ್ಲಿ ವಿಭಾಗಡು ಈತನೇಟ 13ನೇ ವರ್ಷದ ಬೆದರದ ಕೋಟಿ ಚೆನ್ನೈ ಜೋಡುಕರೆ ಕಮಲಡು ಈತನೇಟ ನೂದು ಕಡತ್ತನಿತ್ತೆ ನನಲ ಕರೆಕ್ ಜತ್ತೊಂದುಲ್ಲೇರು ಬಾಕಿ ನಕಲು ತಡ ಮಲ್ಪಂದೆ ಎಂಕುಲು ಒಂಜಿ ಸಮಯ ನಿಗದಿ ಮಲ್ದ ಐದು ಬೊಕ್ಕ ಬತ್ತಾರನ್ನ ಅಂಡ ನೇರವಾದ ನಿಕುಲು ಈತರಿಟ್ಟು ರೆಡಿ ಜೊತೆ ಇಪ್ಪುನೆ ನಿಕುಲು ಬೋರ್ಡ್ ಹಾಪುಂಡು ಹತ್ರ ಒಂಜಿ ಟೈಮ್ ನಿಗದಿ ಮಲ್ದ ಏರಾಂಡ ಬಾಕಿ ತೆರಂದಾಂಡ ಜಪ್ಪರ 5 ಮಿನಿಟ್ ದೊಲಾಯಿ ನೀಕುಲು ಬರೋಡಣ್ಣ 5 ಮಿನಿಟ್ ದೊಲಾಯಿ ನೀಕುಲು ಬರೋಡು 10 ಗಂಟೆ ಕರಿಂಡು 5 ಮಿನಿಟ್ ದೊಲಾಯಿ ಏರ್ಲೇನ್ ಕಟ್ಟಿದ್ದು ತಯಾರು ಮಲ್ತದೆ ಮಂಜೊಟ್ಟಿದಡೆ ಬರೋಡು 5 ಮಿನಿಟ್ ಪುರ್ಸೊತ್ತುಂಡು ಬರ್ರ 5 ಬೊಕ್ಕ ಬತ್ತಾರನಾಣ ನಿಕ್ಲೆಗೆ ನೇರವಾದ ಚಾನ್ಸ್ ಗಿಡವರ ಪೋಡಾವು ದಯದಿದ್ದು ನಿಕುಲು ತಡ ಮಲ್ಪಡೆ ಕರಿನ ವರ್ಷ 131 ಜೊತೆ ಇರಲು ನಾಯರ್ದ ಇಲ್ಲೇ ಕರೆಕ್ ಜತನೆ ಇರಲು ಗಿಡ ಒಂದು ಬರೊಂದುಲೇ ಚೆನ್ನೈಯ ಕರೆಕ್ಟ್ ಬರಡಣ್ಣ ಬರಡು ಜತ್ತಿನ ಎರ್ಲೆಗ್ ಎರ್ಲೇನು ಪರು ತೊಜಪಾದು ನೀಕಲ್ನ ಪುದರನ್ನು ಸ್ಪಷ್ಟ ಪಂಡದು ನೀಕಲೆ ಒಂಜಿ ವಿಶೇಷವಾಯಿನ ಒಂಜಿ ಗೌರವ ಕೊರ್ದು ಜೋಡು ಬೊಂಡ ಮರ್ಯಾದಿ ಗೌರವನು ಕೊರ್ದು ನಿಕ್ಲೇನು ಎದ್ಕೊನ್ನ ಒಂಜಿ ವಿಶಿಷ್ಟವಾಯಿನ ಕಾರ್ಯಕ್ರಮ ಬೆದ್ರದ ಕಂಬಳಾಡು ಜತ್ತನ ಎರ್ಲೆಗ್ ಜೋಡು ಬಂಡ ಬಚ್ಚಿರೆ ಬಜ್ಜೈ ಕೊರ್ದು ಮಾನಾದಿಗೆ ಮಲ್ತದ ಅಕ್ಲೇನು ಎದುಕೊಂದು ಈ ಒಂಜಿ ಕಂಬಳ ಕೂಟಗೂ ಸ್ವಾಗತ ಮಾಡ್ತಾನೆ ಕಾರ್ಯಕ್ರಮ. ಜತ್ತನ ಎರ್ಲು ಕರೆಕ್ಟ್ ಗಿಡ ಒಂದು ಬರೊಂದುಲ್ಲೇ ರವೀಂದ್ರ ಕುಮಾರ್ ಬರೊಂದುಲ್ಲೇರು ಕುಕ್ಕುಂದೂರು ಶಂಕರ ಬೆಟ್ಟು. ಜತ್ತನ ಎರ್ಲೇನ ಪರು ತೋಜಾತ್ ಸ್ಪಷ್ಟವಾದ ಪಂಡದು ಬಚ್ಚಿರೆ ಬಜ್ಜಿ ಗೌರವವನ್ನು ಸ್ವೀಕಾರ ಬಂದ್ವಿನಿ ಜತ್ತನ ಎರ್ಲೇನ ಯಜಮಾನ್ರನ್ನ ವಿನಂತಿ ಮಲ್ತೊಂದಿಲ್ಲ ನಾಯರ್ದ ಎಲ್ಲಿಯಾರು ಕರೆಕ್ಟ್ ಜಪ್ಪರ ಬಾಕಿ ನಾಕಲು ಕೂಡಲೇ ಬರೋಡು ಅಂಚನೆ ಬಲ್ಲದ ಎಲ್ಲೇ ವಿಭಾಗದ ಎರ್ಲೇನ ಯಜಮಾನಕ್ಲು ದೈದೀದ್ ಗಮನಿಸೋಡು 11 ಗಂಟೆಗೆ ನಿಕ್ಲು ಎರ್ಲೇನ್ ತಯಾರು ಮಲ್ತದು ಮಂಜೊಟ್ಟಿದಡೆ ಕನೋಡು ಪಂಡದು ಇತ್ತನೇ ನಿಕ್ಲೆಗ್ ಎಂಗಳೊಂದು ಸೂಚನೆ ಕೊರೊಂದುಲ್ಲ ನಿಕ್ಲು ನಾವೆರ್ದ ವಿಭಾಗದ ಯಜಮಾನ್ರ ನಕ್ಲೆಗೆ 5 ನಿಮಿಷದ ಕಾಲಾವಕಾಶ ಕೊಡ್ತಾ ಓ 5 ನಿಮಿಷದ ಕಾಲಾವಕಾಶ ಅಕ್ಲೆ ಕೊಡ್ತಾ ಅವ್ರದ್ದು ಬೊಕ್ಕ ಚಾನ್ಸ್ ಗಿಡ ಉಡ್ ನಮ್ಮ ಕರೆಕ್ಟ್ ಜಪ್ಪರ ಬಾಕಿ 5 ಮಿನಿಟ್ ದೊಲೈ ಬರೋಡಣ್ಣ ಅಣ್ಣ ಎಲೆಕ್ಟ್ರಿಷಿಯನ್ ಈ ತರಕ್ಕೆ ಬರೋಡು ಅಣ್ಣ ಎಲೆಕ್ಟ್ರಿಷಿಯನ್ ಹಲೋ ಓ ವಾ ಕಾರಣಗಳ ಮಂಜೊಟ್ಟಿಡೊಂಜಿ ಬಗೆ ಪೆಟ್ಟು ಕೊರ್ರ ಇದ್ದಿರ್ಲಿ ಬಲ್ಲಿ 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 ಅವು ಎರ್ಲೇನ್ ಗಿಡವನ ಕ್ಲಿಪ್ಪು ಎರ್ಲೇನ್ ಪತ್ತುನ ಕ್ಲಿಪ್ಪು ಏರೇ ಅವಡಿ ಮಂಜೊಟ್ಟಿಡ ಹಾಕರೆ ಬಲ್ಲಿ ಚಿತ್ರೀಕರಣ ಒಂದುಂಡು ಸಂಪೂರ್ಣ ಚಿತ್ರೀಕರಣ ಒಂದುಂಡು ನಮ್ಮನ ಇಡೀ ಚಟುವಟಿಕೆಲೇನು ಪೂರ ಅಲ್ಪ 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 ಚಿತ್ರೀಕರಣ ಮಲ್ತೊಂದುಲ್ಲೇರು ಆಯ್ನ ಹಿಡಿದ ಹತ್ರ ದೈದೀದ್ ಮಾತೆರಳೆಲ್ಲ ಪೊರ್ಲುಡಿತ್ತ ವಿನಂತಿ ಮಲ್ತೊಂದುಲ್ಲ ಬೊಕ್ಕ ನೆರ್ಪು ಲೇಖ ಮಲ್ಪೊಡ್ಚಿ ನಿಕಲ್ನೇನು ಇಡೀ ಲೆಪ್ಪು ಲೇಖ ಮಲ್ಪೊಡ್ಚಿ ಏರ್ಲಣ್ಣ ಮಂಜಡಿದಲ್ಪಾಡು ಅಲ್ಪಲ್ಲ ನಿಕಲೊಂಜಿ ಹಾಕೊಡ್ಚಿ ಹಲೋ ಓ ನಾವರ್ದಲ್ಲಿ ಪಾಗಡೆ ಚಾನ್ಸ್ ಗಿಡವನಾಕ್ಲು ಈ ತರಕ್ಕೆ ಬರೋಡು ಈರ್ಲು ಜತ್ತನ ಬೆರೀಕ ಚಾನ್ಸ್ ಗಿಡವರ ತಾರದು ಪೋಡಕ್ಲು ಅಂದ್ ಕರೆ ಮೂಲು ಮಂಜೊಟ್ಟಿ ಖಾಲಿ ಆಣೆ ಅಂಕಲ್ನ ಅಂದ ಅಂದ್ ಅಣ್ಣ ಚೂರ್ ಜಲ್ದಿ ಮಲ್ಪೋಡು ಬರ್ತಾರೆ. ಹಲೋ ಓ ಎಕಡ 5 ಮಿನಿಟ್ ಬಂಡ ನನ್ನ 3 ಮಿನಿಟ್ ಉಂಡು ಎರಾಂಡ ಜಪ್ಪರ ಬಾಕಿ ಇತ್ತಿರ ನನ್ನ 3 ಮಿನಿಟ್ ಅವಕಾಶ ಉಂಡು ನಾಯರ್ದ ಎಲ್ಲರ ಯಜಮಾನಕ್ಲು ದೈದೀದ್ ಗಮನಿಸೋಡು ಅಂದ್ ಮಂಜೊಟ್ಟಿಡಿ ಜಪ್ಪದವರ ನನ್ನ 3 ಮಿನಿಟ್ ಅವಕಾಶ ಉಂಡು ಅಂದ್ ಅಣ್ಣ ನಾವರ್ದ ಭಾಗದವರ ಯಜಮಾನಕ್ಲು ಗಮನಿಸಲೆ ಚಾನ್ಸ್ ಗಿಡವರ ತಯಾರಾದ ನಿಖಲ್ ಬರೋಡು ಮಾತ್ರ ಎರ್ಲೇನ್ ಪರುತೂಪು ನಕ್ಲು ಗೇಡ್ದಡೆ ಬೋರ್ಡ್ ಆಪುಂಡು ಅಲ್ಪ ನೇರವಾದ ಬತ್ತೇರಿನಾಂಡ ಏರಾಂಡ ಜಪ್ಪರ ಬಾಕಿ ತಿರುನಾಂಡ ನಿಕ್ಲೆ 3 ಮಿನಿಟ್ ಅವಕಾಶ ಉಂಡು ಈತನೇಟ ಏತ ಜತೆ ಇರ್ಲು ಜತ್ತಣ್ಣ ಒಂಜಿ ಪನ್ಲೆ ಸಂಖ್ಯೆ ಒಂಜಿ ಅಲ್ಪ ಬರ್ತಾರೆ. ಹೊಸ್ಮಾರು ಸೂರ್ಯಶ್ರೀ ಹೊಸ್ಮಾರ್ ಬರೋದಿಲ್ಲ ಉಡುಪಿ ಉಡುಪಿ ಶಂಕರ್ ದೇವಾಡಿಗೆರ್ರೆಲ್ಲು 111 ಜೊತೆ ಇರಲು ಈತನೇಟ ಕರೆಕ್ ಜೈದ 131 ಅಣ್ಣ ಪಿರ ಬಲೆ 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 ನಿಖಲ್ ಬಲೆ ಚೂರ್ ಜಲ್ದಿ ಮಲ್ಪೋಡು ಸಾಕಾರ ಕೊರೋಡ್ ನಿಕ್ಲೆ ರಘು ಕರೆಕ್ಟ್ ಜವಾಬ್ದಾರಿದ ರಘು ಉಡುಪಿ ಹಿರೇಬೆಟ್ಟು ಶಂಕರ್ ದೇವಾಡಿಗೆರ್ ಎರಡನೇ ನಂಬರ್ ಕರೆಕ್ಟ್ ತಯಾರೊಂದಲ್ಲ ಉಡುಪಿ ಅಲೆಯೂರು ಐತು ದೇವಾಡಿಗೆರ್ ಕರೆಕ್ಟ್ ಜತ್ತ ಅಂದ ಅಣ್ಣ ಬಿಟ್ರಿಗೆ ನನ್ನ ಏರಾಂಡ ಇತ್ತು ನನ್ನ ರಡ್ಡು ಮಿನಿಟ್ the ಪುರ್ತೋತು ಅಕೇರಿದ ರಡ್ಡು ಮಿನಿಟ್ the ಪುರ್ತೋತುಂಡು ಕರೆಕ್ ಜಪ್ಪರ ಬಾಕಿ ಇತ್ತು ಅಂಡ ನಿಕ್ಲ ರಡ್ಡು ಮಿನಿಟ್ ದ ಲೈ ಬರೋ ಉಡುಪಿ ಹಿರೇಬೆಟ್ಟು ಶಂಕರ ದೇವಾಡಿಗರನ ಎರಡನೇ ನಂಬರ್ ದಲ್ಲೋ. ಓ ಉಡುಪಿ ಹಿರೇಬೆಟ್ಟು ಬಿ. ಉಡುಪಿ ಹಿರೇಬೆಟ್ಟು ಬಿ. ಬಲೆ, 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 ಬಿಟ್ರಿಗೆ. ಬಿಡ್ತಾರೆ. ಹೋಲ್ತಾ ಅಣ್ಣ ನಾವರ್ದಲ್ಲಿ ಯಜಮಾನ್ರಾಕ್ಲೆ ಚಾನ್ಸ್ ಗಿಡವರ ಪುನಕ್ಲೆ ಗಂತಕ್ಕೆ ಬರೋಡ ನಿಕ್ಲೆ ಒಂಜೇನು ಮೂಜಿ ಜೊತೆ ಇರ್ಲೇನ ಐನು ಜೊತೆ ಇರ್ಲೇನ ಜತಿ ರೇಸ್ ಮಾತ್ರ ಬಾಕಿ ಪುನಃ ಹಿಡಿದು ಬರೀಕ ಚಾನ್ಸ್ ಗಿಡವರ ನಿಕ್ಲೆ ತಯಾರಾದ ಬರೋಡು. ಅಣ್ಣ ಚಾನ್ಸ್ ಗಿಡವನ ಇರ್ಲೇನ ಯಜಮಾನ್ರ ನಕ್ಲೆ ದಯದೀದಿ ಗಮನಿಸಾಲೆ ಪುರ್ಲದ ಸಾಕಾರ ನಿಕ್ಲೆ ಹಿಡಿದು ಎಂಕಲ್ ಬಯಕೊಂದುಲ್ಲ ಆ ಸಾಕಾರಣ ನಿಕ್ಲೆ ಕೊರಡು ಚಾನ್ಸ್ ಗಿಡವರ ತಯಾರಾದ ಬರೋಡು ಬಿಡ್ತಾರೆ. ಚಾನ್ಸ್ ಗಿಡವರ ಎರಲು ತಯಾರಾದ ಬರೋಡು. ಅಣ್ಣ ಗೇಟ್ ದಾಕ್ಲೆ. ಒಂಜಿ ವೇಳೆ ಲೇಟ್ ಆದ ಬತ್ತನಕ್ಲ ಅಲ್ಪ ಗೇಟ್ ದಡೆ ಬತ್ತರ ನಡ ಅಲ್ಪ ಪರು ತೋಜಾದ್ ನಿಕ್ಲ ಅಲ್ಪ ಗೇಟ್ ದೊಲಾಯ್ ಪೋಡು. ಬಿಡ್ತಾರೆ. ಪುತ್ತಿಗೆ ಪರಾರಿ ಇದೆರ್ಲು ಕರೆಕ್ಟ್ ಬರೋದು ಪುನಃ ಪುತ್ತಿಗೆ ಪರಾರಿ. ಪುತ್ತಿಗೆ ಪರಾರಿ ಬರಡು ಪುತ್ತಿಗೆ ಪರಾರಿದ ನಾಯರದಲ್ಲಿ ಇರ್ಲು ಕರೆಕ್ ಜಾತನೆ ಇರ್ಲಿನ ಗಿಡ ಒಂದು ಬರೊಂದುಲೇರೆ ಚಾನ್ಸ್ ಗಿಡ ಅವರ ತಯಾರಾವಡು ನಾಯರದಲ್ಲಿ ಇರ್ಲು. ನಾವರ್ತಿಯಲ್ಲಿ ಯಜಮಾನ್ರ ನಕ್ಲೆ ಚಾನ್ಸ್ ಗಿಡವರ ತಯಾರಾದ ಬರೋಡು. ಅಂಚನೆ ನಾಯರದ ಹಲೋ. ಕರೆಕ್ ಜಪ್ಪರ ಬಾಕಿ ತಿನ್ನ ಹಲೋ ಆಕೇರಿದ ಒಂಜಿ ಮಿನಿಟ್ ತಪ್ಪು ಜತ್ತೇರ್ಲಾಂಡೆ ಓ. ಕರೆಕ್ಟ್ ಮಂಜೊಟ್ಟಿ ಡಿಜೆ ರತೆ ಅಣ್ಣ ನಾವರ್ದಲ್ಲಿ ಯಜಮಾನ್ರ ನಕ್ಲೆ ಓ ಚಾನ್ಸ್ ಗಿಡವರೆ ತಯಾರಾದ ನಿಕ್ಲೆ ಗಂತದಡೆ ಬರೋಡು ಜತ್ತಿಯರ್ಲು ಆತಂಡೆ ಆಯ್ನ ಆತ ಬೇಗ ಬಲೆ ಕೋಟಿ ಕರೆಕ್ಟ್ ಗಿಡವನಾಕ್ಲೆ ಗಿಡವಲ್ಲಿ ಕೋಟಿ ಕರೆ ಖಾಲಿ ಉಂಡು ಬಲೆ ಚಾನ್ಸ್ ಗಿಡವನಾಕ್ಲೆ. ಹಲೋ ಚಾನ್ಸ್ ಗಿಡವನಾಕ್ಲೆಗೆ ಕೋಟಿ ಕರೆ ಖಾಲಿ ಉಂಡು. ಅಂದ್ ರಡ್ಡು ಕರೆಕ್ಟ್ ಚಾನ್ಸ್ ನಮ್ಮ ಗಿಡವರ ರೆಡಿ ಮಲ್ಪ ಚೆನ್ನೈ ಕರೆಕ್ಟ್ ಜತ್ತಿ ಇರ್ಲೇನು ಬಿಡ್ಪ ಕೋಟಿ ಕರೆಕ್ಟ್ ಚಾನ್ಸ್ ಇರ್ಲು ಗಿಡವಲ್ಲಿ ಆಯ್ನ ಆತ ಬೇಗ ಬಲೆ. ಅಂದ್ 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 ಕೋಟಿ ಕರೆಕ್ಟ್ ಚಾನ್ಸ್ ಇರ್ಲೇನು ಗಿಡವಲ್ಲಿ ಇತ್ತೇನೆ. ಅಂದಂದ್ ಸಮಯದ ಗೌರವ ರಡ್ಡು ಕೊಡೋಡು. ಕರೆಕ್ಟ್ ಇಲ್ಲ. ಅಣ್ಣ ಇಚ್ಚ ಪಾರೆ ಉಂಡಾ ಇಚ್ಚ ಪಾರೆ ಉಂಡ ಇರು. ಹಲೋ ಓ ಚಾನ್ಸ್ ಗಿಡವರ ಅಲ್ಪ ಚೀಟಿ ದೆಪ್ಪೊಡ ಅಂದೆ ಚೀಟಿ ದೆತ್ತದೆ ಬಿಡ್ಲೆ. ಅಣ್ಣ ಚೀಟಿ ದೆತ್ತದೆ ಚಾನ್ಸ್ ಇರ್ಲೇನು ಬಿಡೋಡು ಗೇಟ್ ದಾಕ್ಲಿ. ಈತನೇಟ 111 ಜೊತೆ ಇರಲು ಕರೆಕ್ಟ್ ಜೈದ ನಾಯರ್ದ ಎಲ್ಲಿ ವಿಭಾಗಗಳು ಹಲೋ. ಒಂದು ಒಂದು ಹಲೋ. ಸಂಖ್ಯೆ ಓ ಹಲೋ ಹಲೋ ಕೋಟಿ ಕರೆಕ್ಟ್ ಚಾನ್ಸ್ ಇರ್ಲೇನು ಬಿಡ್ಪ ಕೋಟಿ ಕರೆಕ್ಟ್ ಚಾನ್ಸ್ ಇರ್ಲೇನು ಬಿಡ್ಪಾರ ಬಿಡೋಲಿಯಾ ಒಂಜಿ ಮಿನಿಟ್ ಒಂದು ತಯಾರಪ್ಪ ಕೈ ಉದಕ್ಲೆ ತಯಾರ ಸಮಯಗಾದು. ಅಣ್ಣ ಚೆನ್ನಾಗಿ ಕರೆಕ್ಟ್ ಇತ್ತು ರೀ ಓ ಬಿಡ್ತಾರೆ ಅಣ್ಣ ಏರು ಬರೋದುಂಡು. ಲಕ್ಲಣ್ಣ ಎರ್ಲು ಬರೋದುಂಡು ಜತ್ತನೆ ಎರ್ಲು ಬರೋದಿಲ್ಲ ಚೆನ್ನೈ ಕರೆಕ್ಟ್. 13ನೇ ವರ್ಷದ ಬೆದರದ ಹಲೋ ಚೆನ್ನೈ ಜೋಡು ಹಲೋ ಓ ಚಾನ್ಸ್ ಇರ್ಲು ಬಿಡ್ಪನ ಚಾನ್ಸ್ ಇರು ಒಂಜಿ ಮಿನಿಟ್ ಒಂಜಿ ಮಿನಿಟ್ ಜತ್ತೆ ಇರ್ಲು ಬರಡು. ಅಣ್ಣ ಇವ್ರು ಕರೆಕ್ಟ್ ಇತ್ತಾರ ಚೆನ್ನೈ ಕರೆಕ್ಟ್ ಇತ್ತಾರ ಇವ್ರು ಮಿತ್ ಬೋರ್ಡ್ ಚೆನ್ನೈ ಕರೆಕ್ಟಾ ಚೆನ್ನೈ ಕರೆಕ್ಟ್ ಉಪ್ಪನಾರು ಕರೆ ರಿಪೇರಿ ಮಲ್ತೊಂದು ಉಪ್ಪನಾರು ಮಿತ್ ಬೋರ್ಡು. ಪಂಪ ಪಂಪ ಅಣ್ಣ ಈರ್ ಮಿತ್ ಬೋರ್ಡು ಒಂದು ಚೂರು ಸಮಸ್ಯೆ ಕೊರ್ಪುಂಡು. ಮಿತ್ತು ಬೋಲಣ್ಣ ಮಿತ್ತು ಬೋಲೆ ಬಿಡ್ಲೆ. ಕಾರಣ ಅಂಗಿದ ಬಣ್ಣಲ ಕೆಂಪುಂಡು ಲುಂಗಿದ ಬಣ್ಣಲ ಕೆಂಪುಂಡು ಅಂಚೆ ಅದು ಕೆಂಪು ಒಂತೆ ಎರ್ಲು ಸಂಚುವ ಏರ್ನ ಎರ್ಲು ಇರುವೈಲ್ ಓ ಇರುವೈಲ್ ದೇವರ ಗುಂಡಿದೆರ್ಲು ಕರೆಕ್ಟ್ ಬರೋದು ಉಪ್ಪನ ಇರುವೈಲ್ ದೇವರ ಗುಂಡ. ಅಣ್ಣ ಚಾನ್ಸ್ ಬಿಡ್ಪವಲ್ಯಾ ಚಾನ್ಸ್ ದೇರ್ಲೇನೆ ಚಾನ್ಸ್ ದೇರ್ಲೇನ್ ನಂಬರ್ ಪನೋಡು ಎಂಕ್ ಎಂಕ್ಲೆಗ್. ಒಂಜಿ ನಂಬರ್ ಒಂಜಿ ನಂಬರ್ ದೇರ್ಲೇನ್ ಬಿಡ್ಪೇರಾ ವಾ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬಿಡ್ಪೇರ್ ಕೋಟಿ ಕರೆಕ್ಟ್ ಒಂಜಿ ನಂಬರ್ ಅದ ಸುರೂತ ಟೈಮರ್ ಸೆಟ್ ಆತನತೆ ಓ ಟೈಮರ್ ಸೆಟ್ ಆತನತೆ ಟೈಮರ್ ಸೆಟ್ ಆತನ ಸ್ಕೈ ವ್ಯೂ ರೆಡಿ ಇಲ್ಲ ಸ್ಕೈ ವ್ಯೂ ರೆಡಿ ಎಸ್ ಬಿಡ್ಪ ಅಂಕಲ್. ಕೋಟಿ ಕರೆಕ್ಟ್ ನಕ್ರೆ ನಕ್ರೆ ಮಹೋದರ ನಿವಾಸ ಇಸಾನಿ ಮಂಗ್ರ ಭಂಡಾರನೆಲ್ಲು ಕೋಟಿ ಕರೆಕ್ಟ್ ತಯಾರಾವೊಂದುಲ್ಲೆರೆ ಚಾನ್ಸ್ ದೇರ್ಲು ಚಾನ್ಸ್ ದೇರ್ಲು ತಯಾರಾವೊಂದುಲ್ಲ ಕೋಟಿ ಕರೆಕ್ಟ್. ಅಣ್ಣ ಕೋಟಿ ಕರೆಕ್ಟ್ ಚಾನ್ಸ್ ಗಿಡವನ ಅಕ್ಲ್ ಬಲಿ. ಅಣ್ಣ ಚೂರು ವಾಲಂಟಿಯರ್ಸ್ ನಿಕ್ಲು ಬರಿಯೇ ಬರೋಡು, ನಿಕ್ಲು ಚೂರು ಬರಿಯೇ ಬರೋಡು. ಇರು ಗಿಡ ಚೂರು ಸಮಸ್ಯೆ ಆಪುಂಡು, ನಿಕ್ಲು ಚೂರು ಸಾಕರ್ ಕೊಡು ಬರ್ತಾರೆ. ಉಡುಪಿ ಅಲೆಯೂರು ಐತು ದೇವಾಡಿಗರ್ನ ನಾವರದಲ್ಲಿ ಇಲ್ಲಿಯ ಚತ್ತೇರ್ಲು ಜತ್ತಿನ ಇರಲು ಬರೋದಿಲ್ಲ. ಉಡುಪಿ ಅಲೆಯೂರು ಅಣ್ಣ, ಉಡುಪಿ ಅಲೆಯೂರು ತರ ಬಲ್ಲೆ ಇರು ಪಿರಬಲ್ಲೆ. ಉಡುಪಿ ಅಲೆಯೂರು ಇರಲು ಬರೋದಿಲ್ಲ. ತುರ್ಲುದ ಸಾಕರ್ ಕೊರಡು. ಅಡಿಗೆ ಗಟ್ಟಿ ಮಲ್ತೊಳ್ಳಿ. ಅಣ್ಣ ಚಾನ್ಸ್ ಹಾಕ್ಲಿಕ್ಲೆ ಚೂರು ಗಟ್ಟಿ ಮಲ್ತೊಲ್ಲ ಅಡಿಗೆ ಬಿಡ್ರೆಗೆ. ಕೋಟಿ ಕರೆಕ್ಟ್ ನಕ್ರ ಮಹೋದರ ನಿವಾಸ ಇಶಾನಿ ಮಂಗ್ರ ಭಂಡಾರಣ ಚಾನ್ಸ್ ಇರ್ಲಿಲ್ಲ. ಬರ್ತಾರೆ ನಕ್ರ ಮಹೋದರ ನಿವಾಸ ಇಶಾನಿ ಮಂಗ್ರ ಭಂಡಾರಣ ನಾವರದಲ್ಲಿ ಚಾನ್ಸ್ ಇರ್ಲು. ನಂಬರ್ 1 ಚಾನ್ಸ್ ಸುರಾತ್ ನಕ್ರೆ ಮಹೋದರ ನಿವಾಸ ಇಸಾನಿ ಮಂಗ್ರ ಭಂಡಾರನ ನಾಯರದಲ್ಲಿ ಚಾನ್ಸ್ ಇರ್ಲು. ಕೋಟಿ ಕರೆಕ್ಟ್ ಬತ್ತನ. ಹಲೋ. ಓ 10:27. 10:27. ಕೋಟಿ ಕರೆಕ್ಟ್ ನಂಬರ್ 4. ಹಲೋ. ಓ ಕೋಟಿ ಕರೆಕ್ಟ್ ನಂಬರ್ 4. ನಂಬರ್ 4 ಪೆರಾಡಿ ಕನ್ಯಾನ ಮನೆ ಎಚ್ ಎಸ್ ಬ್ರದರ್ಸ್ ತಕ್ಲ ಬುಡ್ಪೇರೆ ನಂಬರ್ 4. ಹಲೋ. ಓ ಚೀಟ್ ದೆತ್ತದು ರಡ್ಡ್ ಕರೆಕ್ಟ್ ಬುಡ್ಪುನ ವ್ಯವಸ್ಥೆ ಮಲ್ಪ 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 ಚಾನ್ಸ್ ಈತನೇಟ 119 ಜೊತೆ ಚೆನ್ನೈ ಕರೆಕ್ಟ್ ಚಾನ್ಸ್ ಗಿಡವನ ಹಾಕ್ಲ ಬಲಿ. ನಾಯರ್ದ ಎಲ್ಲೇ ವಿಭಾಗಡು ಕರೆಕ್ಟ್ ಜೈದ ಇನಿತ ಅಣ್ಣ ನಿಖಿಲ್ ಚೂರು ಗಟ್ಟಿ ಮಲ್ತೊಲ್ಲಿ ಕನ್ಯಾನ ತಕ್ಲಿ. ನಂಬರ್ 4 ಎದುರು ಜಪ್ಪರ ನಿಕ್ಲೆ ಮಂಜುಟುಡಿ ಜಪ್ಪರ ಅವಕಾಶ ಇಜ್ಜಿ ನಿಕುಲು ನಂಬರ್ 4 ಗೇಟ್ ಪರುತೋಜಾದ ಜಪ್ಪ ಚಾನ್ಸ್ ಗಿಡಾರ ಪೋಡು. ನಂಬರ್ 4ನೇ ದತೆ ಅಂದ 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 ಪೆರಾಡಿ ಕನ್ಯಾನ ಮನೆ ಎಚ್ ಎಚ್ ಬ್ರದರ್ಸ್ 15:97 ಬರ್ಡ್ ಚಾನ್ಸ್ ಗಿಡವರ ಮಾತ ನಾಯರ್ದ ಎಲ್ಲರನ ಯಜಮಾನಕ್ಲು ದೈದೀದ್ ಗಮನಿಸೋಡು ಚಾನ್ಸ್ ಶುರು ಆತಂಡು. ನಿಕಲು ಚಾನ್ಸ್ ಗಿಡವರ ತಯಾರಾದ ಗೇಟ್ ದಡೆ ಪೋಡು ಅಲ್ಲಿ ಚೀಟ್ ದೆತ್ತದು ನಿಕ್ಲಿಗೆ ಬತ್ತಿನ ಕರೆಕ್ಟ್ ನಿಕ್ಲು ಗಿಡ ಒಂದು ಬರೋಡು. ಚೀಟಿಡು ಹೂವು ಕರೆ ಬರ್ಪುಂಡು ಆ ಕರೆಕ್ಟ್ ನಿಕಲು ಗಿಡ ಒಂದು ಬರೋಡು. ಅಂಚನೆ ನಾಯರ್ದೇಲು ಬಗಡು ಮಂಜಟ್ಟಿಡು ಕರೆಕ್ಟ್ ನಂಬರ್ 20. ಓ Udupi Hirebettu B number 20. Udupi Hirebettu B. Udupi Hirebettu B ಎರ್ಲು ತಯಾರಾವೊಂದಿಲ್ಲ. ಎರ್ಲು ಬರೋಂದಿಲ್ಲ. ಉಡುಪಿ ಹಿರಬೆಟ್ಟು ಬಿ 11:57. ಗಿಡ ದಯದಿ ಗಮನಿಸೋಡು ನಿಕಲು ಮಂಜೊಟ್ಟಿ ಬತ್ತಿ ಬೊಕ್ಕ ಒಂಜಿ ಪೆಟ್ಟಲ ಆಕಾರ ಇಜ್ಜಿ ಮಂಜೊಟ್ಟಿಡು. ಬರ್ತಾರೆ ನಂಬರ್ 58. ಓ ನಂಬರ್ 58. 58 ಬಾರಾಡಿ ಬೀಡು ನಿಹಾಲ್ ಜೆ ಬಳ್ಳಾಲ್ರನ. ಕಾಂತಾವರ ಬಾರಾಡಿ ಬೀಡು ನಿಹಾಲ್ ಜೆ ಬಳ್ಳಾಲ್ರನ ನಾಯರ್ದೆಲ್ಲ ಚಾನ್ಸ್ ತೇರ್ಲು ಚೆನ್ನೈ ಕರೆಕ್ಟ್. 11:52. ನಾಯರ್ದ ಎಲ್ಲೇರನ ಚಾನ್ಸ್ ಶುರು ಆತಂಡು. 119 ಜೊತೆ ಇರಲಿ ಇತ್ನೇಟ ಕರೆಕ್ಟ್ ಜೈದ 14. ಬರ್ತಾರೆ ನಂಬರ್ 33. 33 ನಂಬರ್ ಒಡಿಪುನ ಬೆಳುವಾಯಿ ಕಂಡಿಗ. ಬರ್ತಾರೆ ನಂಬರ್ 18. ಪ್ರೇಮಲತಾ ರತ್ನಾಕರ್ 18. ಓ ನಂಬರ್ 18 ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ. 11:66 ಚೆನ್ನೈ ಕರೆಕ್ಟ್ ಏತ್ ನಂಬರ್ದ 18. 18 18 ನಂಬರದ ಇತ್ತೆ ಬತ್ತಿನ 10:52. 18 ನಂಬರದ ಕಟ್ಪಾಡಿ ಮಾಣಿಪುರ ನಂಬರ್ 55 ನಿರಾಜ್. ಕೋಟಿ ಕರೆಕ್ಟ್ ಬರೋದು ಪುನಃ ನಂಬರ್ 55. ಓ 55. 55 ನಂಬರದ ಎರಲು ತಯಾರ ಒಂದುಲ್ಲ. ಕೋಟಿ ಕರೆಕ್ಟ್ ಬರೋದು ಪುನಃ 55. ಅಳಿಯೂರು ಯುವ ಬಾಂಧವರ್ನ ಅಳಿಯೂರು ಯುವ ಬಾಂಧವರ್ನ ಇರ್ಲು. ಕೋಟಿ ಕರೆಕ್ಟ್ ಬರೊಂದಿಪ್ಪನ. ಚೆನ್ನೈ ಕರೆಕ್ಟ್ ಬರೊಂದುಪ್ಪುನವು ಜತ್ತಿಯರ್ಲು. 18-04 ಒಂದು ಜತ್ತಿ. ಚೆನ್ನೈ ಕರೆಕ್ಟ್ ಬರೊಂದುಪ್ಪುನವು ಜತ್ತಿಯರ್ಲು. ಜತ್ತಿಯರ್ಲು ಸರಿ. ಚಾನ್ಸ್ ಗಿಡವರ ಪೂರ ನಾಯರ್ದೇರ್ಲು ತಯಾರಾದ ಬರೋಡು ಬರೋಡು. ನಂಬರ್ 73 ಕೋಟಿ ಕರೆಕ್ಟ್ ಬರೊಂದುಪ್ಪುನ. 23 ಮೂಡಬೀದಿ. 73 73. 73. 73. 73. 73 ಇತ್ತೆ ಬತ್ತನ. 11 11 ಪಳ್ಳಿ ಕೆಳನೂಜ ಪ್ರಕಾಶ್ ನಾಯ್ಕರ್ನ ಇತ್ತೆ ಬತ್ತನ. 11. ನಂಬರ್ 74. 24. 74 74 74. 74. 84 84 84 84 84 84. ಒಂಟಿ ಕಟ್ಟೆದರ್ಲು ಅಂದೆ ಯೋ ಬಂದವರು. ಚೆನ್ನೈ ಕರೆಕ್ಟ್ ಬರೋದಪ್ಪ ನಾವು ಜತ್ತಿರ್ಲು. 12:27 ಇತ್ತೆ ಬತ್ತನ. ಚೆನ್ನೈ ಕರೆಕ್ಟ್ ಬರೋದಪ್ಪ ನಾವು ಜತ್ತಿರ್ಲು. ಜತ್ತಿನ ಇರ್ಲು. ಮೊಬೈಲ್ ಕಾಂಡನೆ ದಕ್ಕದು ಬಾರ ಸುರುವಾಂಡ್. ಓ ಏತ್ ನಂಬರ್? ಜತ್ತಿರ್ಲು ಜತ್ತಿರ್ಲು. ಜತ್ತಿರ್ಲ. Hello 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 hello. ಏತ್ ಜೊತೆ ಇರ್ಲು ಒಟ್ಟು ಗಾತನೆ? 111 ಜೊತೆ. 113 ಜೊತೆ ಆತೆ. 111. ನಂಬರ್ 38 ಕೋಟಿ ಕರೆಕ್ಟ್ ಬರೋದು ಪುನಃ. 38 ನಂಬರದ ಇರ್ಲು ಬರೋದಿಲ್ಲ. 38. ಹಣ ಒರಿ ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರೋಡು ಮೈಕ್ ಕೇನುಜಿ. ಅರಸಿನ ಮಕ್ಕಿದ ಇರ್ಲು ಇತ್ತೆ ಬತ್ತನ. 10:76. ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕ್ಕೆ ಮತ್ತೊಮ್ಮೆ ಎಲ್ಲ ಕ್ರೀಡಾಭಿಮಾನಿಗಳನ್ನ ಗಣ್ಯರನ್ನ ಪ್ರೀತಿಯಿಂದ ಸ್ವಾಗತಿಸ್ತಾ ಇದ್ದೇವೆ. ವಿಭಾಗದ ಆರೋಗ್ಯ ಇಲಾಖೆಯವರು ವ್ಯಾಕ್ಸಿನೇಷನ್ನ ವ್ಯವಸ್ಥೆಯನ್ನ ಕಲ್ಪಿಸಿದ್ದಾರೆ. ಸೃಷ್ಟಿ ಹಲೋ ಗಾರ್ಡನ್ ಹಾಲ್ನಲ್ಲಿ ಒಂಜಿ ಪುದರ್ ಸೇರ್ಪಾವಡು ವ್ಯವಸ್ಥೆ ಇದೆ. ದಯವಿಟ್ಟು ಇನ್ನು 114 ಒಂಜಿ ನಿಮಿಷ. 34 ನಂಬರ್ ಅವೇ ಕೋಟಿ ಕರೆಕ್ಟ್ ಬರೋದು ಪುನಃ. ನಂಬರ್ 34. 34 ನಂಬರದ ಬರೋದಿಲ್ಲ. ತೆಗೆದುಕೊಳ್ಳಬೇಕಾಗಿ ತಮ್ಮಲ್ಲಿ ವಿನ್ನವಿಸ್ತಾ ಇದ್ದೇವೆ. 34 ನಂಬರದ ಬೆಳುವಾಯಿ ಕಂಡಿಗ ಬಿ. 10:43. ಒಂಜಿ ಸೇರ್ಪಡೆನೆ. ಹಲೋ ಹಲೋ ಇರೊಂಜಿ ಸೇರ್ಪಡೆ ಬಲ್ಲೆ ಕಾಂಡು. ಸೇರ್ಪಡೆ ಪನ್ಪೆಂಕಲೆ ಉಂತುಲೆ. ನಂಬರ್ 114 ಎಲ್ಲೂರು ಜೋಗಿ ತೋಟ ಶೇಖರ್ ಪೂಜಾರಿ ಸೇರ್ಪಾವಡು. ಐಟ್ 110 ಪುದಾರ್ ಪಲ್ಲೆ ಎಲ್ಲೂರು ಜೋಗಿ ತೋಟ ಶೇಖರ್ ಪೂಜಾರಿನ. ಎಲ್ಲೂರು ನಂಬರ್ 84 ಒಂಟಿಕಟ್ಟೆ ಬಿ. ಓ 84. 84 ಒಂಟಿಕಟ್ಟೆ ಬಿ ಅತೆ. ಅಂದಂದ್ ಕೋಟಿ ಕರೆಕ್ಟ್ ಬರೋಂದಿಪ್ಪನ ಒಂಟಿಕಟ್ಟೆ ಬಿ 84 ನಂಬರದ. 84 74 ಒಂಟಿಕಟ್ಟೆ ಬಿ ಅಂದಂದ್. 14:05. ನಂಬರ್ 100. ನಂಬರ್ 100. ನಡ ಮಾರ್ನಾಡು ನಯ ನಡ ಪೆರ್ಮಾಣ್ ವಿಜಯಪ್ಪ ಉಲೇರ್ನ. ನಂಬರ್ 43 ಮೂಳೂರು ಕೊಯ್ಯೂರು ಮನೆ ಸಿಫಾಲೇರ್ನ. ಓ ನಂಬರ್ 43. 43 ನಂಬರದಲ್ಲಿ ಬರೋದಿಲ್ಲ. ಕೋಟಿ ಕರೆಕ್ಟ್. ಮೂಳೂರು ಕೊಯ್ಯೋಲು ಮನೆ ಸಿತ್ಬಾರ್. 11:00. ಬಿಡ್ತೇರೆ ನಂಬರ್ 23. 23 ನಂಬರದ ಇರಲು ಬರೋದಿಲ್ಲ. 23 ನಂಬರದ ಮೂಡಬಿದ್ರಿ ನಾಗರಕಟ್ಟೆ ಮೋಹನ್ ಕೋಟ್ಯಾನ್ರೇನ. 12:94. Hello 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 Kukkundur Suraj ಉಲ್ಲೇರಲ್ಪ ಬಿಡ್ತೇರೆ ನಂಬರ್ 9. ವರ್ಮ ನಂಬರದೆರ್ಲು ಬರೋದಿಲ್ಲ. ಬಲ್ಲಮಂಜ ಕಲ್ಲಿಮಾರು ವಸಂತ ಕೋಟ್ಯಾಂಡ್ರನ. ವರ್ಮ ನಂಬರದೆರ್ಲು ಬಳ್ಳಿ ಕುಮಾರ್ ವಸಂತ ಕೋಟ್ಯಾಂಡ್ರನ. 11:04. ಹಣ ಈರು ಕೋಟಿ ಕರೆಕ್ಟ್ ನಂಬರ್ 8 ದೈರ್ಲೇನ್ ಬಿಡ್ಪ. ಓ ನಂಬರ್ 8 ಕೋಟಿ ಕರೆಕ್ಟ್ ನಂಬರ್ 8 ದೈರ್ಲೆ. ಬರಡು ಬರಡು. ಜತ್ತಿಯರು ಅವೇ ಜತ್ತಿಯರ್ಲೆ ಚೆನ್ನೈ ಕರೆಕ್ಟ್ ಜತ್ತಿಯರ್ಲು. ಎಕಡ್ದೈಟ್ ಕೇಂಡೆ ನಮ್ಮನ ಟೋಟಲ್ ನಂಬರ್ ಉಂಡತೆ ಐಟ್ ರಡ್ಡ್. ಹಲೋ ಓ ಬಿಡ್ತೇರೆ ಕೋಟಿ ಕರೆಕ್ಟ್ ನಂಬರ್ 8. ಸಿದ್ದಕಟ್ಟೆ ಹೊಂಗಾರ ಇತ್ಲು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ರನೆಲ್ಲು. ಸಿದ್ದಕಟ್ಟೆ ಹೊಂಗಾರ ಇತ್ಲು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ರನೆಲ್ಲು ಚಾನ್ಸ್ ದೇರ್ಲು ಬರೋದಿಲ್ಲ. ಕೋಟಿ ಕರೆಕ್ಟ್. 10:47. ನಂಬರ್ 6. ನಂಬರ್ 6 ಜೋಡ್ ರಸ್ತೆ ಕಜಮನೆ ಶಬ್ಬೀರ್ ಸಾಹೇಬೆರ್ನ. ಚೆನ್ನೈ ಕರೆಕ್ಟ್ ಬರೋದು. ಬಲೆ ಬಲೆ. 12:09. ವಿಶೇಷವಾಯಿನ ಸೂಚನೆ, ಸರ್ಕಾರದ ನಿಯಮ ಪ್ರಕಾರ ನಮ್ಮ ಕಡ್ಡಾಯವಾದ ಮಾಸ್ಕ್ ಪಾಡೋಡು. ಆಯ್ನೆಟ್ ಹತ್ರ ನಂಬರ್ 12 ನಿಕ್ಲು ಕಡ್ಡಾಯವಾದ ಮಾಸ್ಕ್ ಪಾಡು. ನಂಬರ್ 12 ನಂಬರ್ ಕೋಟಿ ಕರೆಕ್ಟ್. ಮಾರ್ನಾಡು ಕಾಶನಬೆಟ್ಟು ರತ್ನಾಕರಾಚಾರ್ಯರ್ನ. ಮಾರ್ನಾಡ್ದ ರತ್ನಾಕರಾಚಾರ್ಯನ 11:70. ಒಂಜಿ ನಿಮಿಷ. ಹಲೋ ಓ ಒಂಜಿ ನಿಮಿಷ ಬಿಡೋಡ್ಚಿ. ಬಿಡು ಅಣ್ಣ ಬಿಡೋಚಿ ಒಂಜಿ ನಿಮಿಷ. ಒಂಜಿ ನಿಮಿಷ ಬಿಡೋಚಿ. ಒಂಜಿ ತಾಂತ್ರಿಕ ಸರಿ ಮಲ್ತೊಂದುಲ್ಲೆರ್ ಕೈ ವಿವುದಾರು. ಟೈಮರ್ ಚೂರು. ನಾನು ಟೈಮರ್. ದಯದಿದ್ದು ಮಾತೆಲ್ಲ ಗಮನಿಸೋಡಣ್ಣ, ಕಡ್ಡಾಯವಾದ ಮಾಸ್ಕ್ ಪಾಡೋಡು. ಅವಲ ನಿಕ್ಲು ಎದುರು ನೆಟೆ ಏರ್ ಮಾತ ಕುಲ್ಲೊಂದುಲ್ಲ, ವಿಡಿಯೋ ಬರೋದುಂಡು ಚಿತ್ರೀಕರಣ. ನಾನು ಬಿಡೋಲಿ ಒಲ್ತಾ ಇರ್ಲು ವಾ ನಂಬರದ ಬಿಡೋಡಾ? ಬಿಡೋಲಿ. ಶಿನಣ್ಣ ನಂಬರ್ 76. 76 ಅದೇ 76. 73. 73. ಚೆನ್ನೈ ಕರೆಕ್ಟ್ ಬರೋದುಪ್ಪನ ನಂಬರ್ 40. 40 ಚೆನ್ನೈ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ 40. ಕೋಟಿ ಕರೆಕ್ಟ್ 76. 76. 11 11. ಚೆನ್ನೈ ಕರೆಕ್ಟ್ ನಂಬರ್. ಹಲೋ ಓ ಇರ್ನ ಎಲೆಕ್ಟ್ರಿಷಿಯನ್ ಬತ್ತಿಜಿರತ್ತ. 15 26. ಬಿಡೋಡ್ಚಿ. ಬಿಡೋಚಿ ಬಿಡೋಚಿ ಅಣ್ಣ ಅಣ್ಣ ನಿಖಿಲೆ. ಓ ಬಿಡೋಚಿ ಬಿಡೋಚಿ. ಚೆನ್ನೈ ಕರೆಕ್ಟ್ ಬತ್ತ ನಂಬರ್ ಒಂಜಿ ಬಲ್ಲ. 40. 40. ಬಿಡ್ಬೋಡಾ? ಹಲೋ ಹಲೋ ಇತ್ತ ಚೆನ್ನೈ ಕರೆಕ್ಟ್ ಬತ್ತನ ನಂಬರ್ ನಾವು 40 40 40. ಅರೆನೋರ ಕುಡೋರ ಬಿಡ್ಪಾವಡು ಮುಲೊಂಜಿ ತಾಂತ್ರಿಕ ತೊಂದರೆ ಆದಿತ್ತಿಂಡು. ಅಣ್ಣ ಇರ್ ನಂಬರ್ 46 ಪಿರ ಬರೋಡಾವೆ. ನಂಬರ್ ಮಾಲಾಡಿ ದಾಖಲೆ. ಮಾಲಾಡಿ ಬರ್ನೆ ಅಬ್ದುಲ್ ಖಾದರ್ ಇರೆಗ್ ನಾನೊಂಜಿ ಅವಕಾಶ ಉಂಡು. ಬುಡ್ಪಾವಡಾ? ಹಲೋ ಬುಡ್ಪಾವಡೆ. ನಂಬರ್ ಬನ್ನೆ ಹಲೋ. ಓ ನಂಬರ್ ದ ಬುಡ್ಪವರ್ ರೆಡಿ? 22. ಓ. 72. 72 ನಂಬರ್ ಅದ ಬುಡ್ಪವೇರ್. ಸರಿ, ಎಂಗುಲ್ ರೆಡಿ. ಕರೆ ಓವು? ನಂಬರ್ 22. 72 ಬುಡಿಯೇರ್ ನಿಟ್ಟೆ. ನಂಬರ್ 22 ಕೋಟಿಗಟ್ಟೆ. ಪರಪ್ಪಾಡಿ ಬಿಯರ್ ಇತ್ತೆ ಬರೊಂದಿಪ್ಪನ ನಿಟ್ಟೆ ಪರಪ್ಪಾಡಿ. ನವೀನರೇ. ಓ. ಹಲೋ. ಹತ್ತು 115 ಜೊತೆ 65. ಚಾನ್ಸ್ ಆವೊಂದುಂಡು ಈ ತರಟಿ. ಓ. ನಂಬರ್ 77 ಚೆನ್ನೈ ಕರೆಕ್ಟ್. ಎಂಕ್ ಸ್ಪಷ್ಟ ಬಲ್ಲ 77. ನಂಬರ್ 77. ಚೆನ್ನೈ ಕರೆಕ್ಟ್ ಅದೇ. ನಂಬರ್ 77 ಚೆನ್ನೈ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ಬರೊಂದಿಪ್ಪನ ಕಬೇಲು ಕೊಡತ್ತೂರು ಕಟೀಲು ಕೊಡತ್ತೂರು ಇರಲು 2ನೇ ನಂಬರ್ ಇರಲು ಇತ್ತೆ ಬತ್ತಿನ. ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾ ಹಲೋ ಜಿಲ್ಲಾ ಸಮಿತಿ ಸದಸ್ಯರಾದ ಪುನಃ ರಮಾನಾಥ್ ಅತ್ತಾರ್ ನಮ್ಮೊಟ್ಟಿಗೆ ಜೊತೆ ಒಂದು ಲೇರು ಅರೆಗೆ ಆತ್ಮೀಯ ಬಾಯನ ಚೇತನ ಮೊಕ್ಕೆದ ಸ್ವಾಗತ ಮಂತೊಂದುಲ್ಲ. ಮೂಡುಶೆಡ್ಡೆ ಪಂಚಾಯತ್ ಮಾಜಿ ಅಧ್ಯಕ್ಷರಾದ ಪುನಃ ಹರಿಪ್ರಸಾದ್ ನಂಬರ್ 3. ನಮ್ಮೊಟ್ಟಿಗೆ ಲೇರು ಅರೆಗೆ ಆತ್ಮೀಯ ಬಾಯನ ಚೇತನ ಮೊಕ್ಕೆದ ಸ್ವಾಗತ. ಕೋಟಿಗಟ್ಟೆ ನಂಬರ್ 64. ಹಲೋ. ಓ. ಇದು ಓ ನಂಬರ್ ಅದಿತ್ತೆ? ನಂಬರ್ 64 ಕೋಟಿ ಕರೆಕ್ಟ್. ಐದು ಚೆನ್ನೈ. ನಂಬರ್ 3 ಚೆನ್ನೈ ಕರೆಕ್ಟ್. ಚೆನ್ನೈದ 11:34. ಕೋಟಿ ನಂಬರ್ ಕರೆಕ್ಟ್ 3 10:76. ನೈನರೇ. ಹಲೋ. ಓ. ಒಂದು ಚೂರು ಗಡಿ ಬಿಟ್ಟು ಜನಪುರ ಮಸ್ತ್ ಬೊಬ್ಬೆ ಬಿಡ್ಬಿಡ ಕೇನುಜಿ. ಒಂಜಿ ಈ ತಾರೀಕು ನಂಬರ್ 1 ಚೂರು ಈ ತಾರೀಕು ಗಮನ ಕೊರ್ಲಿ. ಇತ್ತೆ ಕೋಟಿ ಕರೆಕ್ಟ್ ಬತ್ನ ಒಂಜಿ ನಂಬರ್ ಪನೋಲ್ಯಾ ವರ್ಮನೆ ಅಣ್ಣ ಇತ್ತೆ ಬತ್ನ ಮೂಲಕ. ಕೋಟಿ ಕರೆಕ್ಟ್ ಬರೋದಿಪ್ಪನ ನಂಬರ್ 2. ಇತ್ತೆ ಬರೋಂದಿಪ್ಪನ ನಂಬರ್ 2. ನೆಡ್ ದುಂಬುದ ಬನ್ಯಾನ್ ಚೂರು ಗಡಿಬಿಡಿಯ ನಂಬರ್. ನಂಬರ್ 2 12:30. ನಂಬರ್ 68. ಅರವತ್ತ 8 ಚೆನ್ನೈ ಕಡೆ ಬರೋದು. 68 ಇತ್ತೆ ಬರೋಂದಿಪ್ಪನ. ಇತ್ತೆ ಬತ್ತಿನ 68 ಇರುವಾಯಿಲು ನೀರಲ್ಕೆ ಸಂತೋಷ್ ಕುಮಾರ್ ರೇನ 10:98. ನಂಬರ್ 24. ನಂಬರ್ ಕೋಟಿಗಟ್ಟೆ ಬಂದಿಪ್ಪನ ನಂಬರ್ 24. 24. ನಂಬರ್ 24 ಬರೋದಿಲ್ಲ ಕೋಟಿ ಕರೆಕ್ಟ್. ಹಾ ವಿಶ್ವೇರ್ ಎಂಕ್ಲೈನ್ ಮಾತ್ರ ಹೆಲ್ಪ್ ಅವರೋಲ್ಲೇರು ಇನ್ನಿಲ್ಲ. 10:87. ನಂಬರ್ 21. 21 ನಂಬರ್ ಅದೆಲ್ಲ ಬರೋದಿಲ್ಲ ಒಂಚೂರು. ಕಾರಂಜಿ ಕೊಂಬೇಲಿ ಗೊತ್ತು ಪ್ರಶಾಂತ್ ಜಾರಪ್ಪ ಪೂಜಾರನ. ಕಾರಿಂಜದ ಕಾರಿಂಜೆ ಕೊಂಬೆಯಲ್ಲಿ ಗೊತ್ತದೆ ಇರಲು. ನಂಬರ್ 44 ಕೋಟಿಗಟ್ಟೆ ಬಂದಿಪ್ಪನ. 44 ಇತ್ತೆ ಬರ್ತೇನೆ ಒಂದು ಮಿನಿಟ್. 10:51. ಇತ್ತೆ ಬತ್ತಿನ ನಂಬರ್ ಬರೋಂದಿಪ್ಪನ. ನಂಬರ್ 72. 72 ನಂಬರ್ ಚೆನ್ನೈ ಕರೆಕ್ಟ್ ಬರೋಂದಿಪ್ಪನ. 2 ಎಕಡೋರ ಪಂಡಿತಾರೆ 72. 10:61. ಏತಮ್ಮ ನಂಬರ್ ಪುದರ್ ಬಲ್ಲೆಣ್ಣ ಸಾಣೂರ್ದ. ನಂಬರ್ 114. ಹಲೋ. 114. ಎಲ್ಲೂರು ಜೋಗಿ ತೋಟದ ಎರ್ಲು. 15:20. ನಂಬರ್ 13. ನಂಬರ್ 13 ಇತ್ತೆ ಬರೋ ಚೆನ್ನೈ ಕರೆಕ್ಟ್ ನಂಬರ್ 13 ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ 13. ನಂಬರ್ 88. 88 ಕೋಟಿ ಕರೆತ. 13 ಚೆನ್ನೈ ಕರೆತ. ಚೆನ್ನೈ ಕರೆತ 11 11. ಹಲೋ. ಕೋಟಿ ಕರೆಕ್ಟ್ ಬತ್ತಿನ 14:03. ಚೆನ್ನೈ ಕರೆಕ್ಟ್ ಒಂಜಿ ಜತ್ತಿ ಇರ್ಲವೆ. ಹಲೋ. ಹಲೋ ಇತ್ತೆ ಬತ್ತ. They ಅವು ಚೆನ್ನೈ ಕರೆಕ್ಟ್ ಜತ್ತಿಯರು ಅವನು ಪುದರ್ ಒಂಜಿ ಆಡ್ ಮಲ್ಪಡೋಲು. ಇತ್ತೆ ಬತ್ತ ನಾವು ಜತ್ತಿಯರ್ಲ 12 13:41 ಇತ್ತೆ ಚೆನ್ನೈ ಕರೆಕ್ಟ್ ಬತ್ತಿನ. ನೈನರೆ. ಹಲೋ. ಹಲೋ. ಅವು ಇತ್ತೆ ಚೆನ್ನೈ ಕರೆಕ್ಟ್ ಬತ್ತನ ಇರು ಜತ್ತಿಯರ್ಲು ಒಂಜಿ ಪುದರ್ ಒಂಜಿ ಆಡ್ ಮಲ್ಪಡೋಲು. ವಾವ್. ವೇಣೂರು ಮುಳ್ಕೋಡಿ ಮುಸ್ತಾಫೆರ್ನ. ವೇಣೂರು 3 ಕೋಟಿ ಮುಸ್ತಾಫಾ. ಅಣ್ಣ ಯಾರಕ್ಕೆ ಎಲೆಕ್ಟ್ರಿಷಿಯನ್ ಕೂಡಲೇ ಬರೋಡಿದೆ. ಎಲೆಕ್ಟ್ರಿಷಿಯನ್ ಕೂಡಲೇ ಆಡೇ ಪೋಡ್ಗೆ ಏರು ಬುಡ್ಪಾವ ನೋಡಪ್ಪ. ನಂಬರ್ 50. ನಂಬರ್ ಕೋಟೆ ಕರೆಕ್ಟ್ ಬರೋದಿಪ್ಪ ನಂಬರ್ 50. 50. ಎಂಗ್ಲೇ ಫಸ್ಟ್ ಕೇನೊಂದು ಜಿತ್ತೆ ಕೇನುಂಡು. ನಂಬರ್ ನಂಬರ್ 35 ಚೆನ್ನೈ ಕರೆತ. 35 5 ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ 12:58. ಚೆನ್ನೈ ಕರೆಕ್ಟ್ ಬತ್ತಿನ 11:53. ನಂಬರ್ 113. 113. ಚೆನ್ನೈ ಕರೆಕ್ಟ್ ಬರ್ದಿಪ್ಪ ನಂಬರ್ 113. ಸರಪಾಡಿ ಅರಸೋಳಿ. ನಂಬರ್ 95. 14:88 ಇತ್ತೆ ಚೆನ್ನೈ ಕರೆಕ್ಟ್ ಬತ್ತಿನ. ಕೋಟಿ ಕರೆಕ್ಟ್ ಬರೋದಿಪ್ಪ ನಂಬರ್ 95. 95 ನಂಬರ್ ಇರಲು ಬರೋದಿಲ್ಲ. ಉಡುಪಿ ರೇಬಿಟ್ಟು ಶಂಕರ ದೇವಾಡಿಗೆ ಉಜನಿ ನಂಬರ್ದ ನಾವು ಚಾನ್ಸ್ ಇರಲು. 10:54 ಕೋಟಿ ಕರೆಕ್ಟ್ ಬತ್ತಿನ. ತಾಲೂಕು ಪಂಚಾಯತ್ ಮೆಂಬರ್ ರುಕ್ಕಯ್ಯ ವಾಲ್ಪಾಡಿ ಮೇರು ಈ ಕಂಬಳದ ಕುಟುಂಬಕ್ಕೆ ಆಗಮಿಸಿದ್ದಾರೆ. ಅರೆಗ್ ಕಂಬಳ number 53 Koti correct. Number 25 Chennai correct. Hello Chennai ಕರೆತ number ಏತ್ 21 ಒಂದು ಸಾಲತ್ತು. ಕೋಟಿ ಕರೆತ 13:34. ನಂಬರ್ 25. 25 ಹೋಯ್ತಾ? ಚೆನ್ನೈ ಕರೆತ. ಚೆನ್ನೈ ಕರೆತ 25. ಚೆನ್ನೈ ಕರೆತ 11:73. ಹಲೋ. ಕೆಲವು ಸರಿ ಕೇನ್ ನೆಜ್ಜಿ ಗೊತ್ತೇ ಅಪ್ಪುಜಿ. ನಂಬರ್ 75. ನಂಬರ್ 22 75 ಕೋಟಿ ಕರೆಕ್ಟ್ ಬರೋದಿಪ್ಪನ. 22. 75 75 75 75. ಚೆನ್ನೈ ಕರೆಕ್ಟ್ 14 14. ಚೆನ್ನೈ ಕರೆಕ್ಟ್ 14. ಕೋಟಿ ಕರೆತ 12:03. ಅಣ್ಣ ಎಲೆಕ್ಟ್ರಿಷಿಯನ್ ಅವ್ರಿಗೆ ಬರೋಣ ಈ ತಾರೀಕು. ಚೆನ್ನೈ ಕರೆತ 11:06. ಆರ್ಕೆದಾರ್ ದಯಮಲ್ತದ ನಿಖಲ ಮೂಲೊಂಜಿ ನೆಟ್ ಡೀಸೆಲ್ ಲೀಕೇಜ್ ಆವೊಂದುಂಡು. ಜನರೇಟರ್ ಡೀಸೆಲ್ ಲೀಕೇಜ್ ಆವೊಂದುಂಡು. ಆರ್ಕೆದಾರ್ ದಯಮಲ್ತದ ವೇದಿಕೆದ ಎಡಭಾಗಡು ವೇದಿಕೆದ ಎಡಭಾಗಡು ಜನರೇಟರ್ the diesel leakage ಆವೊಂದುಂಡಿಗೆ electrician ಕೂಡ್ಲೆ ಪೋಡು. ಗೊತ್ತದ ಇಲ್ಲದ ಎಡತ ಬರಿ. ಹಲೋ ನಂಬರ್ 37 ಚೆನ್ನೈ ಗಾರ್ಡ್ ಬರಂದಿಪ್ಪಣ. 37 7 37 11:06. ಹಲೋ ಓ ತಯಾರು ಅವನ್ ನಿಪ್ಪುನಗನೆ ಒಂಜಿ ಪಂಡರಡು ನಾಂಡು ಬಾರಿ ಒಂಜಿ ಎಂಗ್ಲೆ ಉಪಕಾರ ಪುಣ್ಣೆಟೆ ಬುಡ್ನೆ ಹಿಡ್ದು ಬೊಕ್ಕ ಪನ್ಪುನ ಹಿಡ್ದು ಸುರುಟೆ ಒಂಜಿ ಪಂಡರಡ ಇತ್ತ ಹೂ ಎರ್ಲೋ ಬದೊಂದಿಪ್ಪುನ ಚೆನ್ನೈ ಕರೆಕ್ಟ್ ಅಗ್ಲಿ ಬತ್ತಿ ಅಲ್ಪ ನಂಬರ್ ಕೇಳಿ ಸುರು ಅಣ್ಣ ಬಂದಾಗ ನಿಕ್ಲೋಲ್ ನಂಬರ್ ಪಂಡ್ ಬಡ್ಲೆ ಪೋಯಿನ 41 ಅವೇ ಚೆನ್ನೈ ಗಾರ್ಡ್ ಬರದಿಪ್ಪುನ. 41 ರೆಂಜಾಳ 11:69. ರೆಂಜಾಳ ಕಾಪು ಮನೆ. ನಂಬರ್ 5 ನಂಬರ್ 5 ಕೋಟಿ ಗಾರ್ಡ್ ಬರದಿಪ್ಪುನ. ಸುರತ್ಕಲ್ ಖಂಡಿಗೆ ದೇವರೇ ದೇವಕಿ ಈಶ್ವರ ಪೂಜಾರ್ರೇನ. 11:42. ನಂಬರ್ 111. 111 ನಂಬರ್ದ ಚೆನ್ನೈ ಕರೆಕ್ಟ್ ಬರೋ ಚೆನ್ನೈ ಕರೆಕ್ಟ್ 86. ಇರುವ ಐಲು ದೇವರಗುಡ್ಡೆ ಬಿ ಕೋಟಿ ಕರೆಕ್ಟ್ 11 10:23 ಕೋಟಿ ಕರೆತ್ತ ಚೆನ್ನೈ ಕರೆತ್ತ 10:86. ಓ ಎರ್ಲು ಬತ್ತೇರು they ಅವಳು ರೆಡಿ ಮಲ್ಪುನಾಗ ಒಂಜಿ ನಂಬರ್ ಪನ್ಲಣ್ಣ ಅವಳು ರೆಫ್ರಿ ನಾಕ್ಲೆಗ್ ನಿಗದಿ ಮಲ್ದಿನ. ನಂಬರ್ 80 ಚೆನ್ನೈ ಗಾರ್ಡ್ ಬರದಿಪ್ಪುನ. ಓ ನಂಬರ್ 80. 80 8-0 ಚೆನ್ನೈ ಕರೆಕ್ಟ್ ಬರಂದಿಪ್ಪುನ. ಸಿದ್ದಕಟ್ಟೆ ಕೆರೆಬಳಿ ಶರೀಫ್ ಸಾಹೇಬರ್ನ ಕೋಟಿ ಕರೆತ ಏತ್ ನಂಬರ್ ಚೆನ್ನೈ ನಂಬರ್ 16 ಕೋಟಿ ಕರೆಕ್ಟ್ ಬರ್ತೀರಾ? 49 16 ನಂಬರದ ಕೋಟಿ ಕರೆಕ್ಟ್ 12:10 12:10. ನಿಕ್ಲು ಬನ್ನಗನೆ ಒಂಜಿ ಅಲ್ಪ ನಂಬರ್ ಪನ್ಲೆಣ್ಣ ಸ್ಪಷ್ಟವಾದ ಅಲ್ಪ ಮೈಕದರಡ ನಮ್ಮನ ರೆಫ್ರಿ ರೆಡ ಏರು ಉರುಪಾಟ ದುಂಬು ಅಂಚೆನ ಅವಳು ರೆಫ್ರಿಗೆ ನಿಗದಿ ಮಲ್ದಿನ ಜಾಗಡು ಬೇಟಕ್ಲಿ ಏರ್ಲ ಉಂಟು ಅಲ್ಪ ಕೋಟ್ ಚೆನ್ನೈ ಕರೆಕ್ಟ್ ವಾ ನಂಬರದ ಇರ್ಲು ಬತ್ತಾ? 101. ನಂಬರ್ 101. 101 ನಂಬರದ ನಡ ಬೀದಿ ಮನೆ ಎಸ್ಟಿನ್ ಪ್ರಕಾಶ್ ಡಿಸೋಜ. ನಂಬರ್ 90. 90 ನಂಬರದ ಕೋಟಿ ಕರೆಕ್ಟ್ ತಯಾರೊಂದಲ್ಲ 14:77 ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಏತ್ ನಂಬರ್ 90. ಏರ್ನು ಬೈಳು ಮಂಟ್ರಮನೆ ಸೂರಣ್ಣ ಶೆಟ್ರನ 11:05. ಅವಳೊಂದು ರೆಡಿ ಆನಗನೆ ನಂಬರ್ ಪಂಡ ಬಾರಿ ಇಡ್ಡೆ. ನಂಬರ್ 47. ಓ ನಂಬರ್ 47. 3 7 4 4 7 4 7 4 7 4 7. ಪಾಂಗಾಳ ಅರಿಯಡಿ ಯುವ ಬಾಂಧವ್ಯರ ಪಾಂಗಾಳದೇರ್ಲು. ನಂಬರ್ 96 ಕೋಟಿಗರನ್ನು ಬರುತ್ತ. 15:08. ನಂಬರ್ 96. 96 96 11:96. ಹೀರಬೆಟ್ಟು ಶಂಕರ ದೇವಾಡಿಗರ್ನ ಬಿ. ನಂಬರ್ 54. ಏತ? 54. ಹಾ. ನಂಬರ್ ತಲಪಾಡಿ 92 ಕೋಟಿ ಕ್ಯಾರೆಟ್ ಚೆನ್ನೈ ಕ್ಯಾರೆಟ್. ತಲಪಾಡಿ ಬಾವದೇರ್ಲು. ಹಲೋ ಚೆನ್ನೈ ಕರೆತ ಒಂಜಿ ನಂಬರ್ ಬಲ್ಲೆ ಕೋಟಿ ಕರೆತ ಚೆನ್ನೈ ಕರೆತ 88. ಚೆನ್ನೈ ಕರೆತ ನಂಬರ್ 92 11 1 8. ಇತ್ತ ಬತ್ತಿನ 92 ಚೆನ್ನೈ ಕರೆತ. 92 ಯಾವ? 48 ಕೋಟಿ ಕರೆಕ್ಟ್. ಓ. 48. 48 ಕೋಟಿ ಕರೆಕ್ಟ್. ಮೂಲ್ಕಿ ಚಿತ್ರಾಪ್ ಅಶೋಕ್ ದೇವಾಡಿಗೆ. 49. 49 ಕೋಟಿ ಕರೆಕ್ಟ್. ಚೆನ್ನೈ ನಂಬರ್ ಕರೆಕ್ಟ್. 74 ಚೆನ್ನೈ 11 ಕರೆಕ್ಟ್. ಒಂದು ಬಾರಿ ಬಾರಿ ಅರ್ಜೆಂಟ್ ಮಲ್ತಾರ ಆಂಡ ಇಂಗ್ಲೆ ಪುದರ್ ದುಂಬೆ ನಂಬರ್ ಒಂದು ದುಂಬೆ ಬಂಡಾಡ ಎಡ್ಡೆ ಇತ್ತಿನ. ಚೆನ್ನೈ ಕರೆತ 11 94 12 12 94 ಕೋಟಿ ಕರೆತ. ಎಂಕ್ಲ ಟೈಮ್ ಸೆಟ್ ಆತಜಿ ಇತ್ತೆ ಬತ್ತನೈಕ್. ಪ್ರಕಾಶರೇ, ಹಲೋ. ಓ. ಒಂಜಿ ಇರು ಕರೆಕ್ಟ್ ಬತ್ತಾಯಿ ಕೂಡ್ಲೆ ಆಯ್ತಾ? ಟೈಮ್ ಏನೋ ತಾನೆಟ್ಟ ಒಂಜಿ ಟೈಮ್ ಕೊರಾಯರ ಎರ್ಲೆ ನಗಲೆಗಲ ಅಗಲ್ನ ಟೈಮ್ ಬೋಡಾಬಿಡು ಅಗಲ್ ಕೆಪಿ ಕೊಂಡೆ ಮತ್ತೆ ಕೇನಂದು ಇಪ್ಪುವೇರು ಅವಂದೆ ಐತ ಮಧ್ಯೆ ನಿಗಲು ಒವ್ವ ಒಂಜಿ ನಂಬರ್ದ ಏರು ಪಂಡಾರಣ ನನ್ನ ಮುಲ್ ಕೇನು ಜತೆ ಅಣ್ಣ ನಾರ್ದ ಎಲ್ಲೆಲ್ಲ ಅಂತ ಬರಿಗೆ ಬಲ್ಲದ ಎಲ್ಲೆಲ್ಲ ಮಾಡಲಾಗಲೇ. ಕೋಟಿ ಕರೆಕ್ಟ್ 110. ಮುಲ್ಕಿ ಮೂಡಬಿದ್ರೆ 110. ಪ್ರಕೋಷ್ಠದ ಸಹ ಸಂಚಾಲಕರಾದ ಉಪ್ಪನ ಭಾರತೀಯ ಜನತಾ ಪಾರ್ಟಿದ ಇರುವೈಲು ದೇವರಗುಡ್ಡೆ. ನಂಬರ್ 27 ಚೆನ್ನೈ ಕರೆಕ್ಟ್. 27 ಕೋಟಿ ಕರೆಕ್ಟ್ ಬತ್ತನ 11 88 11 88. ಚೆನ್ನೈ ಕರೆಕ್ಟ್ ಬತ್ತನ 10 69. ಹಲೋ. ಓ. ಕೋಟಿ ಕರೆಕ್ಟ್ ನಂಬರ್ 19. ನಂಬರ್ 19 ಕೋಟಿ ಕರೆಕ್ಟ್. ವಿದ್ಯಾರೆ. ಓ. ಒಂಜಿ ಎಲ್ಪ ಜೊತೆ ಚಾನ್ಸ್ ಮುಕ್ಕಿದೆ. ಹಾ. ಬಲ್ಲದ ಎಲ್ಲಿ ನಗಲು ಕಡ್ದು ಬರ್ತಾರ? ಬಲ್ಲುದು ಎಲ್ಲಿ ನಗಲು ಒಂಜಿ ಪಾಲ್ದಾಗಲು ತೋಚಿರ ಅಣ್ಣ ಬಲ್ಲುದು ಎಲ್ಲೆಲ್ಲ ನಿಧಿ ಮಾಡ್ದಾಗಲೇ. ಎರಡು ಭಾಸ್ಕರ್ ಕೋಟಿ ಅಂತ ಕೇನೊಂದುಲ್ಲೇರು. ಅಂದು ಅವೇ ನಾವೇರ್ದ ಎಲ್ಲಿ ಅಂತ ಬೆರಿಕೆ ಬಲ್ಲುದು ಎಲ್ಲೆಲ್ಲ ಕಟ್ಟದ ತಯಾರಾದ ಬರಡು ಬಂತ. ಬರೋಡಿ ಬರೋಡಿ ಒಂಜಿ ಮಿನಿಟ್ ತಡಮಲ್ ಬರಜ್ಜಿ ಚಾನ್ಸ್ ಮುಗಿ ಕೂಡಲೇ ಜಪ್ಪರ ತಯಾರಾದ ಬರೋಡಿ. ಇದು ಬಲ್ಲದು ಎಲ್ಲೆಲ್ಲ ನಿಧಿ ಮಾಡ್ದಾಗಲು ಗಮನಿಸಲ್ಲ ನಾವೇರ್ದ ಎಲ್ಲೆಲ್ಲ ಚಾನ್ಸ್ ಬೆರಿಕೆ ಬರೋಡೇ ನಿಗಲು. ನಂಬರ್ 19 ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರನ್ನ ಒಂದನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ಇರಲು. ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರ ನಾವರದಲ್ಲಿ ಒಂದೇ ನಂಬರ್ ಚಾನ್ಸ್ ಇರಲು ಕೋಟಿ ಕರೆಂಟ್ ಬರೋ ನಿಪುಣ ಉಡುಪಿ ಹಿರೇಬೆಟ್ಟು. ಕೋಟಿ ಕರೆತ ಉಡುಪಿ ಹಿರೇಬೆಟ್ಟು 12 0 1 19. ವಿದ್ಯಾಧರ್ರೆ. ಓ ಪಲ್ಲೆ. ಬಲ್ಲದ ಎಲ್ಲಿರಲು ಚಾನ್ಸ್ ಮುಗಿ ಕೂಡಲೇ ಬತ್ತ ಜೇರನಂದ ಬೊಕ್ಕ ಜಪ್ಪರಜ್ಜಿಗೆ ನಾವರದಲ್ಲಿ ಸಾಲ ಅದೇ ಜಪ್ಪರ. ಅಣ್ಣ ಬಲ್ಲುದ ಎಲ್ಲಿ ಎಲ್ಲ ನಿಜ ನಗಲು ಬಕ್ಕಾರ ಕಾರ್ಯಕ್ರಮದಲ್ಲ ನಾವೆರ್ದ ಎಲ್ಲಿ ಎಲ್ಲ ತಾಂತ ಬೆರಿಗೆ ನಿಗಲು ಬತ್ತ ಜೇರನಂದ ನಾವೆರ್ದ ಎಲ್ಲಿ ಎಲ್ಲ ಸಾಲದ ಬೆರಿಕೆ ಜಪ್ಪರ ಬಕ್ಕನಿಗೆ. ಕೋಟಿ ಕರೆಕ್ಟ್ ಬರೋದಪ್ಪ ನಂಬರ್ 97. ಕೋಟಿ ಕರೆಕ್ಟ್ ನಂಬರ್ 97. 97 ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ನಂಬರ್ 40. 40 ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ 14 08. ಚೆನ್ನೈ ಕರೆತ 12 62. ಏರು ಸುದೀಪರೇ? ನಂಬರ್ 71. 71. ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ ಎ. ನಿಟ್ಟೆ ಪರಪಾಡಿ ಎ 10 85. ದೆಪ್ಪುಣಿಗುತ್ತು ಕಿಶೋರ್ ಶೆಟ್ರ್ ವೇದಿಕೆ ಬರಡು ಬಂದ ವಿನಂತಿ ಮಲ್ತೊಂದು. ಹಲೋ. ಓ. ಮುಲು ಭಾಸ್ಕರ್ ಕೊಟ್ಟಿ ಅಂದ್ರೆ ಆದೇಶ ಮಲ್ತೊಂದುಲ್ಲೇರು. ನಾವರ್ದ ಎಲ್ಲ ಚಾನ್ಸ್ ಮುಗಿ ಕೂಡ್ಲೆ ಬಲ್ಲದಲ್ಲಿ ಬತ್ತ ಜೇರನಂದ ನಾವರ್ದ ಸಾಲ್ ಮಲ್ಪನು. ಒಂಜಿ ನಿಮಿಷ ಅಲ್ಪ ಎರುಗು ನೋಡ್ತಿ ಸುದೀಪರೇ. ಅಣ್ಣ ಎಲ್ಲ ಬಿಡೋಡ್ಚಿ. ಅಣ್ಣ ಬಲ್ಲುದ ಎಲ್ಲೆಲ್ಲ ಯಜಮಾನರಾಗಲ್ತಾ ಇದು ಗಮನಿಸಾಲೆ. ಕೋಟಿ ಚೆನ್ನೈ ಜೋಡುಕರ ಕಮ್ಮಳ ಮೂಡಿಬಿದ್ರದ ಸಮಿತಿದ ನಿರ್ಣಯ ಬಲ್ಲುದ ಎಲ್ಲೆಲ್ಲೂ ನಾವೆರ್ದ ಎಲ್ಲೆಲ್ಲ ಚಾನ್ಸ ಬೆರಿಕೆ ಬತ್ತ ಜೇರನಣ್ಣ ಮಂಜೆಟ್ಟೆಗೆ ಬೊಕ್ಕನಿಗಲು ನಾವೆರ್ದ ಎಲ್ಲೆರ್ಲೆನ 56 ಸಾಲ ಬೊಕ್ಕನೇ ಜಪ್ಪರ ದಯದೀದ್ ಗಮನಿಸಾಲೆ ಬಲ್ಲುದ ಎಲ್ಲೆಲ್ಲ ಯಜಮಾನರಾಗಲು ಕೂಡ ಬರಡು. ಬಿಡ್ಲಿ ಬಿಡಿ ಬಿಡ್ಲಿ ಬರ್ತಾರೆ ನಂಬರ್ 15. 15. ಕಕ್ಕೆ ಬರೋ ದಿಡಂಬಿಲ ಶ್ರೀ ಆಡಪ್ಪರ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ಕಕ್ಕೆ ಬದವು ದಿಡಿಂಬಿಲ 15. ನಂಬರ್ 15 ಕಕ್ಕೆ ಬದವು ದಿಡಿಂಬಿಲ ಶ್ರೇಯ ಆಡಪ್ಪರ್ನ. 12 10. ಅಣ್ಣ ಆರ್ ಕೆ ಮೊನಪೇರು. ಬಿಡ್ತಾರೆ ನಂಬರ್ 70. 70 ನಂಬರ್ 70 ಕೋಟಿಗರಡು ಬರಂದಿಪ್ಪುನ ನಂಬರ್ 70. ಮೂಡುಬಿದ್ರೆ ಒಂಟಿಕಟ್ಟೆ ಗುರುಪ್ರಸಾದ್ ಎರಡನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ಇರಲಿ. ಅಲ್ಪಂಜಿ ಸುಧಾಮ ಅಂದು ಸೇರಾರುಂಡು. ಮೂಡಿಬಿದ್ರೆ ಒಂಟಿಕಟ್ಟೆ ಸುಧಾಮ ಗುರುಪ್ರಸಾದ್. ಮೂಡಿಬಿದ್ರೆ ಒಂಟಿಕಟ್ಟೆಯೇ 10.94. 10.94. ನಂಬರ್ 61 ಸಾನೂರು ಸೈನ್ಯರ ಬಿಟ್ಟು ಜಗದೀಶ್ ಪೂಜಾರನ ಒಂದನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ಇರಲು. 61 ಸಾಣೂರು. 61 ಸಾಣೂರು ಇವೆ. ಸಾಣೂರು ಸೈನ್ಯರ ಬಿಟ್ಟು ಜಗದೀಶ್ ಪೂಜಾರನ ಒಂದೇ ನಂಬರ್ದಲ್ಲೂ 10.85. ಸಾಣೂರು ಎ 10.85. ಎರ್ಲೇನ ಯಜಮಾನರನ್ನಾಗಲಿ ಹಲೋ ಇದ್ದಾರೆ. ಅರಣ್ಯ ಇಲಾಖೆ ಹಲೋ. ಮಾಡ್ತಾರಂತ ನಾ ಗಿಡಕ್ಕೂ ನಿಖಿಲ ಹಲೋ. ಕಟ್ತಾರೆ. ಹಲೋ ಹಲೋ ಅವು ಸಾಣೂರು ಬಿ ಅವೆ. ಓ ಅವು ಇತ್ತ ಬತ್ತನ ಸಾಣೂರು ಬಿ. ಸಾಣೂರು ಸೈನ್ಯರ ಬಿಟ್ಟು ಜಗದೀಶ್ ಪೂಜಾರನ ಬಿ. ಓಕೆ. ಇತ್ತ ಬತ್ತನ. ಬಂಟ್ವಾಳ ವಿಧಾನಸಭಾ ಕ್ಷೇತ್ರದ ಅಣ್ಣ. ಶಾಸಕರಾದ ಪುನಚಿತ್ತಿನ ಉಳೆಪಾಡಿ ಬಲ್ಲುದ ಎಲೆಯಲ್ಲಿ ನಗಲೆ ಕಾಲ್ ಕೊಡ್ತಾ. ಒಂಜಿ ಗಂಟೆ ಪಂತಡೆ ಅರ್ಧ ಗಂಟೆ ನೆಪ್ಪಾಲ್ತಡೆ. ಬಲ್ಲುದ ಎಲೆಯಲ್ಲಿ ನಗಲೆ 11 ಗಂಟೆಗೆ ಸರಿಯಾದ. ಮೋಕೆಡ್ ಎದುಕೊಂದಲ್ಲ. 10:52 ಅಣ್ಣ ನನಗೆ. ನಂಬರ್ 11. ನಂಬರ್ ವೇಣರು ಗುಂಡೂರು ಮಾಜಿ ರಮೇಶ್ ಕೆ ಪೂಜಾರಿ ನಾವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ದೂರ ಬಸ್ ಬಾತೀರಣ್ಣ. ಉಳೆಪಾಡಿ ಗೊತ್ತು. ನಂಬರ್ 11 ಕೋಟಿಕೆರೆ ಬರೋಣ ಪುನಃ. ನಂಬರ್ 11. ನಮ್ಮ ಕೋಟಿ ಚೆನ್ನೈ ಜೋಡುಕರೆ ಒಂಚೂರು ದೂರ ಬತ್ ಬಾತೀರಿ, ಅಧ್ಯಕ್ಷರಾದ ಬರಬರ ಪುನಃ ಶ್ರೀ ಎ ಉಮಾನಾಥ್ ಆ ಮೈಕ್ ಒಂಚೂರು ತಗೋಡಣ್ಣ. ಶಾಲಾ ಆರ್ಕೆದಾಗ್ಲಿ. ಮಾನಾದಿಗೆ ಮೋಕೆಡ್ ಎದುಕೊಂದೊಲ್ಲೇರು. 13:20 ಇತ್ತದ. 13:20 ಎರಲೆನಗಲೆ ಫಾರೆಸ್ಟ್. ನಂಬರ್ 29. 29 ಕೋಟಿ ಕಟ್ಟೆ ಬರೋಣ ಪುನಃ. 29 ಬಂದಿ ಪುನಃ ಕೋಟಿ ಕರೆಕ್ಟ್ 29. ಬೆದ್ರಾಡಿ ಲಕ್ಷ್ಮೀ ನಿವಾಸದಾಗಲ್ನ. ಬೆದ್ರಾಡಿ ಲಕ್ಷ್ಮೀ ನಿವಾಸದಾಗಲ್ನ 13:11. 13:11 ಗಿಡಕ್ಕೂ ಫಾರೆಸ್ಟ್ ದಾಗಲ್ನ ಒಂದು ಆಕ್ಷೇಪ ಬರೋದುಂಡು. ಗಿಡಕ್ಕೂ ಕಟ್ಟದಾರ ನಿಖಲ್ ಇರಲೇನೆ ಮೂಡು ಕಟ್ಟದ್ಯಾರು ದಯದೀದ ನಿಖಲ್ ನಿಖಲ್ನ ವ್ಯವಸ್ಥೆ ಬೇತೆ ಮಲ್ತ ನೋಡು. ಅಂಚನೆ ಆಫೀಸ್ದ ಫ್ಯಾನ್ಗೆ ಕನೆಕ್ಷನ್ ಕೊಡ್ತಿದಾರಣ್ಣ ಅರ್ಕೆದಾಗಲ್ ದಯದೀದ್ ಗಮನಿಸೋದು. ಆಫೀಸ್ದ ಫ್ಯಾನ್ ಕನೆಕ್ಷನ್ ಕೊಡು ಒಂಚೂರು ಮೈಕ್ ಗಮನಿಸೋಡು ನಿಖಲ್ ಬೇರೆ ಬೇರೆ ಉಂಡು ಬೇರೆ ಬೇರೆ ಉಂಡು ಸರಿ ಮಲ್ಪೋಡು. ಅಂಚನೆ ಎದುರ್ದ ಗೋಪುರಡು ಉತ್ತದನಾಗಲಣ್ಣ ಮಾಸ್ಕ್ ಪಾಡಂದ ಎತ್ತನಾಗಲಿ ಇತ್ತನ ನಿಖಲ್ ಒಂಜ ಮಾಸ್ಕ್ ಪಾಡೋಡು ಇಜ್ಜಿಂಡ ಹಿಡಿದು ಪಿದಾಯ್ಪೋಡು. ಓವು ಅವೊಂದು ಆಯ್ಕೆ ಮಲ್ಪಲಿ ನಿಖಲ್. ಅವು ಮಹಿಳೆಯರೇ ಕಾದಿರಿಸದನ ಜಾಗದಾನ ಐಟ್ ಪುರುಷರು ಬರ್ರ ಇಜ್ಜಿ ಇರ್ ಇಂಚಿ ಕಾರ್ ಪಾಡ್ದು ಕುಳ್ದನಾರು ಇರ್ನ ಇಲ್ಲದ ಚಾವಡ್ಡು ಕುಳ್ದಲ ಕುಳ್ದಾರ ದೆಪ್ಪೋರ ಇರ್ನ ಕಾರ್ನ ಅಂಚೋರ ದಾದಂದು ಎನ್ನದಾರಣ್ಣ ನಿಖಲ್. ಆ ನಿಖಲ್ನ ಊರುಡು ಒಂಜಿ ಎಲ್ಲಿಯ ಕಂಬಳ ಮಲ್ಪಾರಡ ಪೂರ ಅರ್ಥ ಆಪುಂಡು ಅಣ್ಣ. ಮಾಸ್ಕ್ ಹಾಕದೇ ಇರುವವರು ದಯವಿಟ್ಟು ಪೆವಿಲಿಯನ್ನಲ್ಲಾಗಲಿ ಮಂಜೊಟ್ಟಿಯಲ್ಲಾಗಲಿ ಯಾರೂ ಇರಲಿಕ್ಕೆ ಕೂಡ್ದು ದಯವಿಟ್ಟು ಗಮನಿಸಿ, ಬೇಸರಿಸಬೇಡಿ, ಇದು ಸರ್ಕಾರದ ನಿಯಮ. ಆಮೇಲೆ ಇನ್ನೊಂದು ಅರ್ಧ ಗಂಟೆ ಮಾತ್ರ ಅಲ್ಲಿ ಪುರುಷರಿಗೆ ಅವಕಾಶ, ಮಹಿಳೆಯರಿಗಾಗಿ ಕಾದಿರಿಸಿದಂಥ ಸ್ಥಳ ಅದು. ಹಾಗಾಗಿ ನಿಮ್ಮ ಮನೆ ಮಹಿಳೆಯರಿಗೆ ನಂಬರ್ 72. ನಂಬರ್ 72. 72. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ಎರಡನೇ ನಂಬರ್ ನಾವರದಲ್ಲಿ ಚಾನ್ಸ್ ಇರಲು. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಅಂದ್ರೆ ಬಿ ಬಿ ಪೆಟ್ಟಾಕರಿಜ್ಜಿ ಹಾಕಿದ್ಜೇರ ಹಾಕಿದ್ಜೇರ ಎಕಡೆ ಬಹು ಜನವರಾವು. ಹಲೋ ಓ ಓ ಎಕಡೆ ಬತ್ತಿದ್ದೀರಾಗಲಿ ಇಜ್ಜಿ ಇಜ್ಜಿ ಬೋಜ್ಜರ್ ಬೋಜ್ಜರ್ ಇಜ್ಜಿಗೆ ಇಜ್ಜಿಗೆ ಗಿಡ ಪನ್ಪಿರ ಸುಳ್ಳುವನೇ ಇರ. 9:72. ಮೈಕ್ ಸ್ಪಷ್ಟ ಇಜ್ಜಣ್ಣ ಆರ್ಕೆದಾಗ ಮೈಕ್ದ ಜವಾಬ್ದಾರಿ ತಗಲಿ. ನಂಬರ್ 36. ಮೈಕ್ದ ಜವಾಬ್ದಾರಿ ತಗಲಿ. ರಾತ್ ಪೊರ್ಲು ಮೈಕ್. ಕೋಟಿ ಕನ್ನಡ ಬರೆದ ನಂಬರ್ 36. 36 ನಂಬರ್ 36 ಬರೋದು ಪುನಃ ಕಟ್ಪಾಡಿ ಅಂಬಾಡಿ 36. 11 ಸೆಕೆಂಡ್. ನಂಬರ್ 46 ಪರಂಗಿಪೇಟೆ ಕಿದೆಬೆಟ್ಟು ದಿಶಾಂತ್ ಧರ್ಮನವಡಿ ವಾಲ್ರನ್ನ ನಾವರದಲ್ಲಿ ಚಾನ್ಸ್. 46 ನಂಬರ್ 46. ಪರಂಗಿಪೇಟೆ ಕಿದೆಬೆಟ್ಟು ಧನುಷ ಧರ್ಮನ ಮಾಡಿ ವಾಳ್ರನ ಚೆನ್ನೈ ಕರೆಕ್ಟ್ ಬಂದಿದ್ದು ಪುನಃ 11:02 ಪರಂಗಿಪೇಟೆ. ನಂಬರ್ 87 ಕೋಟಿ ಕನ್ನಡ ಬಂದಿಪ್ಪನ ನಂಬರ್ 87 87 7 ಕೊಳಕ್ಕೆ ಇರುವತ್ತೂರು ಗುರಂತಿಬೆಟ್ಟ ಪ್ರಸಾದ್ ಶೆಟ್ನ ಅಣ್ಣ ಬಲ್ಲುದ ಎಲ್ಲಿ ತೋಜೊಂದಿದ್ದಾರೆ ಮಂಜಟ್ಟೆಡೆ. ಕೊಳಕ್ಕೆ ಇರುವತ್ತೂರು 12:04. ಅಣ್ಣ ಬಲ್ಲದ ಎಲ್ಲಿಯ ವಿಭಾಗದಾಗ ಕಡುತ್ತಾ ಇರೋದ್ನಾಗಲು ಕೂಡಲೇ ಮಂಜಟ್ಟೆಗೆ ಬರಡು. ನನ್ನ ಕಾಲು ಒಂಜಿ 10-15 ಜೊತೆ ಇರಲಿ ಚಾನ್ಸ್ ಇಪ್ಪನು. ಅಣ್ಣ ಮಂಜೊಟ್ಟಿಡಿ ಎರ್ಲಿಕ್ಕೆ ಸಂಬಂಧಪಟ್ಟ ಇಲಾಖೆದ ಮಾಸ್ಕ್ ಪಾಡಂದೆ ಉತ್ತುದಾರೆ. ಸೂಪರಿಂಟೆಂಡೆಂಟ್ ಆ ಇಂಜಿನಿಯರ್ ಬನಿಯನ್ ಟಿ ಶರ್ಟ್ ಜವನಿ ಗಡ್ಡೋ ಕೈದಿದ್ದು ನಂಬರ್ 112. ಹಲೋ, ನಂಬರ್ 112. ಅಣ್ಣ ನಿಗಲ್ಲು ಕೂಡ್ಲೆ ಆ ತಾರೀಕು ಪೋಡು ಕೂಡ ನಾನು ಒಂಜಿ ಚಾನ್ಸ್ ಮಾತ್ರ ನಿಗ್ಲೆಗೆ ಉಡಿಪಾಲೆ ಇವ್ರದಾಗಲಿ ಐತು ದೇವಾಡಿಗರ್ನೇರ್ಲು ಅಲ್ಲೇ ಊರು ಐತು ದೇವಾಡಿಗರ್ನ ಆರು ಅಲ್ಪ ಬರ್ತಾರೆ. ನಂಬರ್ 17 17 ರೆಂಜಾಳ ಕುದ್ದಾಡಿ ವಿದ್ಯಾನಂದ ಹೆಗಡೆರ್ನ ನಾವರದಲ್ಲಿ ಚಾನ್ಸ್ ಇರಲು. ರೆಂಜಾಳ ಕುದ್ರಾಡಿ ವಿದ್ಯಾನಂದ ಹೆಗ್ಡೆರ್ನ ಚೆನ್ನೈ ಕರಡು ಬಂದಿಪ್ಪನ ಕೋಟಿ ಕರಡು ಬಂದಿಪ್ಪನ ನಂಬರ್ 7 ಕೋಟಿ ಕರಡು ಬಂದ ಕುದ್ರಾಡಿ 10:27 ಕೋಟಿ ಕರೆತ ನಂಬರ್ 7 ನಂಬರ್ 7 ಶಿರುವ ಕಾನಡು ಶಿವಾನಂದ ಭಟ್ ಪೂಜಾರಣ ಚೆನ್ನೈ ಕರಡು ನಂಬರ್ 80 12:06 12:06 ಕೋಟಿ ಕರಡು ಬತ್ತನ ಇತ್ತ ಏರು ಸುದೀಪರೆ ನಂಬರ್ 80 80 ಕೆರೆಬಳಿ ಸಿದ್ದಕಟ್ಟೆ ಕೆರೆಬಳಿ 14:12 14:12 ನಂಬರ್ 78 78 ಭಟ್ಕಳ ಹೆಚ್ಚ ನಿವಾಸ ಪಿನ್ನು ಬಾಲರನ್ನ ನವರದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಭಟ್ಕಳ ಹೆಚ್ಚ ನಿವಾಸ ಪಿನ್ನು ಪಾಲ್ ಭಟ್ಕಳ ಹೆಚ್ಚ ನಿವಾಸ 10:21 10.21. ನಂಬರ್ 99 99 99 99 ಕೋಟೆಕಾರು ಅಣ್ಣ ಬಲು ಎಲ್ಲಿ ಆಗಲ ದಾದ ಕಥ ನಿಗಲ್ನ ಚೆನ್ನೈ ಕರಡು ಬತ್ತನ 11:21 11:21 ಅಣ್ಣ ಬಲ್ಲದ ಎಲ್ಲಿ ನಿಜಮಾನರಾಗಲಿ 13ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡ್ಕರೆ ಕಮಲಕೂಟ ಪಾಲ್ಬಡೆ ಬತ್ತನಾಗಲಿ ಎರ್ರೇನು ಕಟ್ಟು ತಯಾರಾದ ಬರೋಡತ್ತ ನಿಗಲೆ ನಾವಿರ್ದ ಎಲ್ಲಿ ಚಾನ್ಸ್ ಮುಗಿಯನ್ ಬತ್ತನೆ ಬಲ್ಲದ ಎಲ್ಲಿ ಆಗಲ ಹಲೋ ದಾರಿ ಟೆಸ್ಟ್ ಮಾಡ್ತಾನೆ ಅತ್ತೆ ಚೂರು ಟೆಸ್ಟ್ ಮಾಡ್ತಾನೆ. ದುಂಪಿರ ಮಲ್ಪರ ಚಾನ್ಸ್ ಇಲ್ಲ ದುಂಪು ಪಿರ ಮಲ್ಪರ ಇಜ್ಜಿ ಅಡೇಗೆ ಪಂಪಡೆ ಸುದೀಪರೇ ಬರ್ತಾರೆ. ನಂಬರ್ 30 ತೊಡಾರ ಪಂಚಶಕ್ತಿ ಭಾರತದ ಶ್ಲೋಕ್ ರಂಜಿತ್ ಪೂಜಾರನ್ನ ನವರದಲ್ಲಿ ಚಾನ್ಸ್ ಇರಲು. ತೊಡಾರ ಪಂಚಶಕ್ತಿ ಭಾರತದ ಶ್ಲೋಕ್ ರಂಜಿತ್ ಪೂಜಾರನ ಚೆನ್ನೈ ಕರೆಕ್ಟ್ ನಂಬರ್ 32 32 ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ತೊಡಾರದಾಗಲಿ ತೊಡಾರು 10:37 ಚೆನ್ನೈ ಕರೆಕ್ಟ್ ಬತ್ತನ 11:81 11:81 ಅಣಬಲ್ಲದಲ್ಲಿ ಆಗಲಿ ಒಂಜೇ ಒಂಜಿ ಪಾಲ್ದಾಗಲಿ ತೋಜೊಂದು ಜರು ಕೊಂಬುಕೇನೊಂದಿಜ್ಜಿ. ಅಲ್ಲ ಕಡಂದಲೆ ದಾಮಣ್ಣೆ ನಂಬರ್ 106 ಚೆನ್ನೈ ಕಡೆ ಬರೋದು ಪುನಃ 106. ಅಲ್ಲ ಗಂತದ ಜವಾಬ್ದಾರಿ ಕಡಂದಲೆ ದಾಮಣ್ಣೆ ಎಡಪದವು ಕಣ್ಣೂರಿ. ನಂಬರ್ 108 ಕೋಟಿ ಕರೆಕ್ಟ್ ಬರಂದ ಪುನಃ. ಚೆನ್ನೈ ಕರೆಕ್ಟ್ ಬರ್ತಾನೆ 15 56. 15 56 ನಂಬರ್ 108. 108 ಮೂಡುಬಿದಿರೆ ಲಾಡಿ. ಪೂರಕವಾದ ಸ್ವಾಗತ ಮಲ್ತೊಂದುಲ್ಲ. ಚೆನ್ನೈ ಕೋಟಿ ಕರೆಕ್ಟ್ ಬರಂದಿ ಪುನಃ 108 11 87. ನಂಬರ್ 63 ಕೋಟಿ ಕರೆಕ್ಟ್ ಬರಂದ ಪುನಃ. ಕೋಟಿ ಕರೆಕ್ಟ್ 63 63. ಚೆನ್ನೈ ಕರೆಕ್ಟ್ ನಂಬರ್ 93. ಯುವ ಬಾಂಧವ್ಯರ 63. 63 ಕೋಟಿ ಕರೆಕ್ಟ್, 93 ಚೆನ್ನೈ ಕರೆಕ್ಟ್. 93 63 ಕೋಟಿ ಕರೆಕ್ಟ್ 12 74 ಕೋಟಿ ಕರೆಕ್ಟ್ 93 11 92 11 92. ತುಕಣ್ಣ ಚೆನ್ನೈ ಕರೆಕ್ಟ್ ಇರಲು ಬರಡು ತುಕ ಬಲಿ ಅವೇರ್ನ ನಂಬರ್ 31. ಚೆನ್ನೈ ಕರೆಕ್ಟಾ? ಕೋಟಿ ಕರೆಕ್ಟ್ ಬರೋದು ಪುನಃ 31 ನಂಬರ್. 31 ಕೋಟಿ ಕರೆಕ್ಟ್ ಬರೋದು ಪುನಃ ನಂಬರ್ 31 ಮರುಡಿ ಕೆಳಗಿನ ಮನೆ. 11 61. ಅಣ್ಣ ಮರುಡಿ ತಗಲಿಗೆ ನಂಬರ್ 39 ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ. 39. ಹಾ. ಕೋನಾಡ್ ಚೌಕ ಮೂಸು ಕುಂಜಿ ಬರ್ರೇನ ಶಿವಾನಂದ್ ರಿಂಜಾಳ. ಆ ಕೋಲ್ನಾಡು ಚೌಕ 11 39. ಅಣ್ಣ ಚೆನ್ನೈ ಕರೆಕ್ಟ್ ಬಿಡೋಲೈತೆ ನಂಬರ್ 104 ಕೋಟಿ ಕರೆಕ್ಟ್. 104 ಕೋಟಿ ಕರೆಕ್ಟ್. ಬಳ್ಳಮಂಜ ದೇವರಗುಂಡಿ ನಂಬರ್ 26 ಚೆನ್ನೈ ಕರೆಕ್ಟ್. 26 104 ಕೋಟಿ ದೇವರಗುಂಡಿ 12 56. ತಗೊಂಡು ರೆಡ್ ಕರೆಕ್ಟ್ ಇರಲು ಬರಡು ಚೆನ್ನೈ ಕರೆಕ್ಟ್ ಇರಲು ಬರಡು ಅಣ್ಣ ಗೇಟ್ ಹಿಡಿತು ನಕಲು ಗೇಟ್ ಹಿಡಿತು ನಕಲು ರೆಡ್ ಕರೆಕ್ಟ್ ಇರ್ಲೇನು ಬಿಡೋಡು. ಅಣ್ಣ ಬಲ್ಲುದ ಎಲ್ಲಿ ಏರ್ಲೇನಕ್ಲೆ ಒಂಜೇ ಒಂಜಿ ಜಾತೆತ್ತ ಕೊಂಬುಕೇನೊಂದಿಜ್ಜಿ ಎಂಗ್ಲೇನ ಅಪ್ಪ ಹೋದಾಗ ಪಾಡಡೆ ನಿಗಲೇ 11 ಗಂಟೆಗೆ 1 ಗಂಟೆ ತುಂಬ ಕೊಡ್ತಾ ನಿಗಲೇ ಕಾಲು ಅರ್ಧ ಗಂಟೆ ನೆನಪು ಮಲ್ದ ಕಾಲು ಗಂಟೆ ಕೊಡೋದು ನೆನಪು ಮಲ್ದ ನಿಗಲು 11 ಗಂಟೆಗೆ ಸರಿಯಾದ ಕರೆಕ್ಟ್ ಜಪ್ಪರ ಬರಡು. ನಂಬರ್ 94 ಚೆನ್ನೈ ಕರೆಕ್ಟ್. ಇಡೀ ಕಂಬಳಡೆ ಅಣ್ಣ ಕೋಟಿ ಕರೆಕ್ಟ್ ಬಾರಿ ತಡ ಚಾನ್ಸ್ ತಡ ಮಲ್ಪರೆಜ್ಜಿ 81 ಕೋಟಿ ಕರೆಕ್ಟ್ ಬರೋದು 81 ಕೋಟಿ ಕರೆಕ್ಟ್ 81 ಚೆನ್ನೈ ಕರೆಕ್ಟ್ 94. ಅಣ್ಣ ಬರಡಿ ಎರಡು ಬರಡಿ ಚೆನ್ನೈ ಕರೆಕ್ಟ್ ಬರ್ತಾನೆ 12 75 12 85 ಕೋಟಿ ಕರೆಕ್ಟ್ ಬರ್ತಾನೆ 11 70 ಕೋಟಿ ಕರೆಕ್ಟ್ 11 70. ಅಣ್ಣ ನಾಯ್ದ ಎಲ್ಲಿ ಇರ್ಲಿ ನಕ್ಲಿ ಚಾನ್ಸ್ ಗಿಡ ನಕ್ಲಿ ರೆಡ್ ಕರೆಕ್ಟ್ ಇರ್ಲೇನ್ ಗಿಡ ಅವಡು ಒಂದೇ ಕರೆಕ್ಟ್ ಇರ್ಲೇನ್ ಗಿಡ ಹತ್ತು ನಂಬರ್ 59. 59 59 59. ಒಂದು ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರೋಡೋರ 59 14 80 14 80. ಅನ್ನ ಆರ್ಕೆದಾಗಲು ಎರಡು ಬುಡುಬುನ ಗಂತ ತಲುಪೋರಿ ಬೋರ್ಡು. ಅಣ್ಣ ಬಲ್ಲುದು ಎಲ್ಲಿ ಆಗಲಿ ಬಲ್ಲಣ್ಣ ಬಲೆ. ನಂಬರ್ 42 42 ಬಾಳೆಪುನಿ ಹೊಸ ಇಟ್ಲು ಆದಿಲ್ ಸಾಹೇಬರು. 31 ಬಕ್ಕ 112 ಹೊರಗಿಟ್ಪರ ಬೋರ್ಡು ಕೋಟಿ ಕರೆಕ್ಟ್ ಬತ್ತನ ಇತ್ತೆ 11 53. ನಂಬರ್ 65 ಚೆನ್ನೈ ಕರೆಕ್ಟ್. 65 5 65 ಐಕಳಪಟ್ಟ ಸಿನೋರ ರೋಸಂಟಿ ದೋಸ್ತಿರ್ನ. ನಂಬರ್ 89 ಕೋಟಿ ಕರೆಕ್ಟ್. 79 ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ಬತ್ತನ 11 45. 79 ಕೋಟಿ ಕರೆಕ್ಟ್ ಬರಂದಿ ಪುನಃ. 79 ಕುತ್ಯಾರು 11 91 11 91. ನಂಬರ್ 83 ಚೆನ್ನೈ ಕರೆಕ್ಟ್. ಚೆನ್ನೈ ಕೋಟಿ ಕರೆತ 83 ಕೋಟಿ ಕರೆತ ನಂಬರ್ ಏತು ಬಲ್ಲಣ್ಣ. ವೇದಿಕೆದ ದತ್ತ ಮರ್ಗಿಲ್ಡ್ ಪ್ರಥಮ ಚಿಕಿತ್ಸೆ 102 ಕೋಟಿ ಕರೆತ. ವೇದಿಕೆದ ದತ್ತ ಮರ್ಗಿಲ್ಡ್ ವ್ಯವಸ್ಥೆ ಉಂಟು. ಚೆನ್ನೈ ಕರೆಕ್ಟ್ ಬತ್ತನ 12:55 ಅಂದ್ರೆ ಕೋಟಿ ಕರೆಕ್ಟ್ ಬತ್ತನಗಲ್ ಬೋರ್ಡ್ ಆತರಕ್ಕೆ ಕೋಟಿ ಕರೆ ತಗಲು ನಿಗಲ್ ಕೂಡಲೇ ಬೋರ್ಡ್ ಆತರಕ್ಕೆ. ಅಣ್ಣ ಬಲ್ಲುದ ಎಲ್ಲಿ ಆಗಲ ಒಂಜಿ ನಾವೆರ್ದ ಎಲ್ಲಿ ಕಾಲಿ ಒಂಜಿ ನನ್ನ ಮುಜಿ ನಾಲ್ ಜೊತೆ ಇರಲಿಲ್ಲ ಚಾನ್ಸ್ ಮಾತ್ರ ಬಾಕಿ ಪುನು ಒಂಜೆ ಒಂಜಿ ಪಾಲ್ ದಗಲ್ ತೋಜರ ತನ್ನ ಮಂಜೆಟ್ಟೆಡು ದಾದಾ ಇಂಚನ ಸಹಕಾರ ಕೊರ್ಪುಂಡು ನಿಗಲ. ನಂಬರ್ 82 82 ಮುಲ್ಕಿನೆತ್ತ ಮಾಲೀಕರು ಚೆನ್ನೈ ಅಲ್ಲ, ಬಲೆ, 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 ಬಲೆ. 82 ಉಡುಪಿ 109 ಕೋಟಿ ಕರೆಕ್ಟ್. ಉಡುಪಿ ಬೈಲೂರು ಚೆನ್ನೈ ಕರೆಕ್ಟ್. ಅಣ್ಣ ನಾಡಿದ ಎಲ್ಲಿ ನಿಕ್ಲು ಚಾನ್ಸ್ ಗಿಡ ನಿಕ್ಲು ಕೂಡಲೇ ಬರೋ ನಿಕ್ಲು ಮಾತ ಪೋತು ಒಂದೇ ಕರೆಕ್ಟ್ ಉಂತೊಂದು ಬರುತ್ತೆ ನಿಕ್ಲು ದಾಯ ಚೆನ್ನೈ ಕರೆಕ್ಟ್ ಏರು ಗಿಡ ಹೋದ್ಯಾರು 11:93 ಅಲ್ಪ ಕರೆದತ್ತು ಬಿಡ್ಪಣತ 109 ಕೋಟಿ ಕರೆಕ್ಟ್. 11:25 ಅಣ್ಣ ಪ್ರತಿ ನಂಬರ್ 89 ಕೋಟಿ ಕರೆಕ್ಟ್. ಕೋಟಿ ಕರೆಕ್ಟ್ 89 ಬಲ್ಲುದ ಎಲ್ಲಿ ಈ ಭಾಗದ ಇರಲಿಲ್ಲ ಮಿತ್ ಮಲ್ಲಪ್ಪ ಅದು ನಿಖಿಲ ಸಹಕಾರ ಕಡಿಮೆ 89 ಬಲ್ಲುದ ಎಲ್ಲಿ ಆಗಲೇ ದಾನೆ ಮುಂಜೋಟೆ ಬತ್ತೆ. ನಂಬರ್ 67 ಚೆನ್ನೈ ಕರೆಕ್ಟ್ ಬರೋದು ನಂಬರ್ 67 47 47 ದಾದ ಮಲ್ಪೇರಿ ನಿಖಲು ಏರು ಗಂತ ಬನ್ನೇ ನಾಯರ್ ಕೊಡದು ಬಲಿತುಕ ಚಾನ್ಸ್ ಗಿಡವನು ಈತ ತಡ ಮಲ್ಪೇರುಂಡ. 67 67 11:43 74 ಕೋಟಿ ಕರೆಕ್ಟ್ ಬರೋದು ಪುನಃ. 74 74 ಹೊಕ್ಕಾಡಿಗೋಳಿ ಅಣ್ಣ ಬಲೆ ಕರೆಕ್ಟ್ ಏರ್ಲು ಬರೋದು ಇದ್ದಾರತ್ತಾ ಅಣ್ಣ ಗೇಟ್ ದಕ್ಕಲು ರೆಡ್ ಕರೆಕ್ಟ್ಲಿ ಎರ್ಲೇನ್ ಬಿಡ್ಲೆ ಚೆನ್ನೈ ಕರೆಕ್ಟ್ ಎರ್ಲೇನ್ ಕಡ ಬಿಡ್ಲೆ. 16:76 ನಂಬರ್ 105 105 ಚೆನ್ನೈ ಕರೆಕ್ಟ್ ಬರೋದು ಪುನಃ. 105 ಕಲ್ಲಮುನ್ಕೂರು ಕಲ್ಲಮುನ್ಕೂರು ನೆಕ್ಕರೆ ವಿನೋದ್ 12:33 12:33 ನಂಬರ್ 57 12:33 ಶಾಲೆತ್ತೂರು ಪಂಜರಕೋಡಿ ಮೋನ್ ಬಿಹಾರಣ ಏತ 57 57 ಸಾಲೆತ್ತೂರು ಪಂಜರಕೋಡಿ ಮೋನ್ ಬಿಹಾರಣ ಅತ್ತ ದಾಯಿಂದ ನಿಕ್ಲು ಕರೆಕ್ಟ್ ಬತ್ತು ಉಂತದಾರೆ ದಾದ ಮಲ್ಪರ ನಿಕ್ಲು ಸಿದ್ಧಕಟ್ಟೆ ಜನಾರ್ದನ್ ನಾಯ್ಕರು ಈ ಪೊರ್ತು ಬತ್ತು ನಮ್ಮನ್ನು ಸೇರೊಂದುಲ್ಲೇರು ಅರೆಗೆ ಆಧಾರ ಪೂರ್ವವನ್ನು ಸ್ವಾಗತವನ್ನು ಬಯಸೊಂದು ಮಾಡಬಲ್ಲದು ಎಲ್ಲಿ ಆಗಲಿ ಬಲೆ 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 ಹಲೋ ಓ ಒಂಜಿ 10 ಜೊತೆ ಇರಲು ಮಾತ್ರ ಚಾನ್ಸ್ ಗಿಡಾರೆ ಪುನಃ ಅಂದ್ ಆಯ್ತಾ ಬೇರೆ ಬಲ್ಲದ ಎಲ್ಲಿ ಇರಲು ಬರೋಡು ಬರೋಡು ಅಂದ್ 11 ಗಂಟೆ ಪಂತ ಗಂಟೆ 11 ಕರೀದಂಡು ಏತ್ ಪೊರ್ತು ಡುಂಬು ಪಂತ ಬಲೆ ಎಂದು ಪಂಡದು ಒಂಜಿ 10 ಜೊತೆ ಇರಲೇನು ಚಾನ್ಸ್ ಉಲ್ಲ ಆತೆ 10 ಜೊತೆ ಇರ್ಲಿಕ್ಕೆ ಚಾನ್ಸ್ ಏತ್ ಪೊರ್ತು ಬೋಡು ಒಂಜಿ 5 ನಿಮಿಷ ಬತ್ತನ್ನ 5 ನಿಮಿಷ ಡಾಪುಣಿ 5 ನಿಮಿಷ ಏರು 91 91 ನಂದಳಿಕೆ ಕಂಪೊಟ್ಟು ವಿಕ್ಟರ್ ನೂರನ್ನಿರ್ ನಂದಳಿಕೆ ಕಂಪಟ್ಟು 11:73 ನಂಬರ್ 56 56 ಪಣೋಲ್ ಬೈಲ್ ಭಂಡಾರದ ಮನೆ ಶಿವಾನಂದ ಕುಲಾಳ್ರು ಪಣೋಲ್ ಬೈಲು ಭಂಡಾರ ಮನೆ ಶಿವಾನಂದ ಕುಲಾಳ್ರನ 10:36 ಅದು ಮಾತಾಡಬಹುದು ಐಟಿ ಉಳ್ಳಾರ ಸರ್ ಚೆನ್ನೈ ಕರೆಗೆ ಇರಲು ಬರಡಿ. ಶಿರುವ ಪ್ರಭುಗಳು, ವಿಶ್ವನಾಥ್ ಪ್ರಭುಗಳು, ಕೋಡುಮದ್ದನ ಕರೆ ಆದರಪೂರ್ವ ಸ್ವಾಗತ ಬಯಸುವುದಲ್ಲ. ನಂಬರ್ 66 ವಿಶ್ವನಾಥ್ ಅನಂತಾಡಿ ಗೋಪಾಲಕೃಷ್ಣ ಆಚಾರ್ಯನ. ಅಜ್ಪತ್ತ ಆಜಿ ಅನಂತಾಡಿ ಗೋಪಾಲಕೃಷ್ಣ ಆಚಾರ್ಯ. ಅನಂತಾಡಿ 11:82. ಹಲೋ ಓ ನಾಯ್ದ ಎಲ್ಲಿ ಇರಲಿ ಚಾನ್ಸ್ ಗಿಡಾರ ಬಾಕಿ ತನಕ ಕೂಡಲೇ ಒಂದು ನಿಮಿಷದಲ್ಲಿ ಮಾತೆಲ್ಲ ಬರೋಡು ಕರೀತಾವಲಾಗಿ. ಕೆಲವು ನಾಯರ್ ಬುಡ್ತ ನಗಲಿಪ್ಪು ಬೂರ್ದು ನಗಲಿಪ್ಪು ಪೂರ ಆ ತಾರೀಕು ಬೋರ್ಡ್ ಒಂದು ಆ ಬಂತ. ತಾರೀಕು ಬರೋಡು. ಅಂದು ನಂಬರ್ 115. 115 ವೇಣೂರು ಮೂಡ್ಕೋಡಿ. ವೇಣೂರು ಮೂಡ್ಕೋಡಿ ಮುಸ್ತಾಫಿರ್. ಅತ್ತ ದಾಯಿಂದ ನಿಕ್ಲು ನಿಕ್ಕ ಬೋಪಜಾರ. ವೇಣೂರು ಮುಸ್ತಾಫಿರ್ 13:24. ನಂಬರ್ ನಂಬರ್ 10 ಮಾರ್ನಾಡು ವಿಘ್ನೇಶ್ವರ ಭಜನಾ ಮಂಡಳಿದ ಜವಣೇರ್ನ. ನಂಬರ್ 10 ಅಂದ ಅಂದ ಅಂದ. ಕರ್ಕೇರ ಹಾ ಪಲ್ಲೆ ಆ ಒಂದು ಲಿಸ್ಟ್ ಸೀನಿಯರ್ ಅಂದು ಸೈಟ್ ಬರೆತನತ್ತೆ. ಓ ಪಲ್ಲೆ ಜಪ್ಪನಗ 11:38. ಹಾ ಐಟ್ ಜಪ್ಪನಗ ರಡ್ಡು ಜೊತೆ ಇರಲು ಎಲ್ಲಿ ಐಟತ್ತೆ ಮಲ್ಲ ಐಟೊಂದುಂಡು ಅಂದ ಅಕಲ್ನ ದಾನೆ ಕತೆ ಅಕಲ್ ಅಡ್ಜಸ್ಟ್ಮೆಂಟ್ ಮಾಡ್ತದೆ ಬೇತೆ ಎಲ್ಲಿ ಏರುನೆ ಪತ್ತೊಂದು ಬೋದೇರ 98 ನಂಬರ್ ಒಂಜಿ 98 ಒಂಜಿ 81 ಮೊಕಲ್ನ ದಾನೆ ಕತೆ ಎಂದು ಅಲ್ಪ ಮಲ್ತುಂಡು ದಯ ಗೊತ್ತುಂಡೆ. 98 ಯಜಮಾಡಿ ಶಿವನಗರದ ಒಂಜಿ ಯಜಮಾಡಿ ಶಿವನಗರದಾಗಲ್ಲ ಉಡುಪಿ ಬೈಲೂರು ಸದಾನಂದ ಶೆಟ್ರಲ್ಲ. ಹಲೋ ಹಲೋ ಅಕಲ್ ಎಲ್ಲಿ ಏರುನೆ ಪಾಡ್ದು ಗಿಡ್ದೇರಿಂದಾಂಡ ಚಾನ್ಸ್ ಗಿಡ್ದೇರಿಂದಾಂಡ ನಮಕ ಅದು ಏರು ಲೆಕ್ಕೋ ತಿಕ್ಕೊಂಡತೆ ಪಾಲ್ ಪಾಡ್ರ ಅಂದ ಅಂದ ಐನೊಂದು ತೆರಿಯ ನೋಡು ಅಂದ ಅಕ್ಲ ಬರೋಡು ಇಡೆ ಅಣ್ಣ ಹೆಜ್ಜೆ ಮಾಡಿ ಶಿವನಗರದಾಗಲೇ ಹೆಜ್ಜೆ ಮಾಡಿ ಶಿವನಗರದಕ್ಲು ಒಂಜಿ ಬಕ್ಕೊಂಜಿ ಉಡುಪಿ ಬೈಲೂರುದಕ್ಲು. ಆ ಹೆಜ್ಜೆ ಮಾಡಿ ಶಿವನಗರ ನಗರದಾಗಲು ಉಮೇಶರ ಹಾ ಪಲ್ಲೆ ಅಕಲ್ ಬರ್ಪೇರಡೆ. ಹಾ ಸರಿ ಬರಡು ಅಕಲ್ ಜೂನಿಯರ್ ಅಡೆ ಗಿಡ್ಪುವೇರು ಹಾ ಇರುತ್ತೆ ವ್ಯವಸ್ಥೆ ಮಲ್ದೇರು ಅಕಲ್ ಬರ್ಪೇರಡೆ. ಸರಿ ಸರಿ ಬರಡು ಬರಬಿಡಿ ಬರಡು ಬರಡು ಐತೋಟకు ಉಡುಪಿ ಬೈಲೂರುದಾಗಲು ತಾನೇ ಕತೆ ಅಂತ ಪನೋಡು ಹೊರ ಇಡೆ ಬರಡು ನಿಖಿಲ್ ಉಡುಪಿ ಬೈಲೂರು ಸದಾನಂದ ಶೆಟ್ರು. ನಂಬರ್ 51 ಪುತ್ತಿಗೆ ಜಲಗೋಳಿ. ಪುತ್ತಿಗೆ ಜಲಗೋಳಿ ಸುಂದರ್ ಭಂಡಾರ 51 ಅತ್ತೆ 11 ಭಾಸ್ಕರ ಸುಂದರ್ ಕೋಟ್ಯಾಂಡ್ರು 10:39 ಪುತ್ತಿಗೆ ಜಳಗೋಳಿ. ಅಣ್ಣ ಸ್ಕೈ ವ್ಯೂದ ನೆಟ್ ರತ್ನಾಕರ್ರೆ ಈರು ಈರ್ನ ಟೀಮ್ ಬಿಡ್ದು ಬೇತಾಗಲಿ ನೀರೇ ಕಡ ಬಿಡೋಡು ಎಂಗ್ಲ ಬಣ್ಣಾರೆಜ್ಜಿ. ಆ ಅಣ್ಣ ಆ ಸ್ಕೈ ವ್ಯೂ ಕೊಠಡಿ ಕಂಬಳದ ತೀರ್ಪುಗಾರಿಕೆಗೆ ಸಹಾಯ ಮಾಡುವಂತ ಟೆಕ್ನಾಲಜಿ ಅವರಿಗೆ ಮಾತ್ರ, ಬೇರೆ ಅದಕ್ಕೆ ಸಂಬಂಧ ಪಡೆದವರು ದಯವಿಟ್ಟು ನಿಮ್ಮ ನಿಮ್ಮ ಬೇರೆ ಜಾಗಕ್ಕೆ ಹೋಗ್ಬೇಕು ನೀವು. ನಂಬರ್ 52 ಪುತ್ತಿಗೆ ಜಲಗೋಳಿ ಬಿ. 52 52 ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟೆ ಅಂಟ್ರನ ನಾವಿರದಲ್ಲಿ 2 ನಂಬರ್ದ ಪುತ್ತಿಗೆ ಪುತ್ತಿಗೆ ಜಳಗೋಳಿ ಬಿ 11:07. ಹಲೋ ಓ ಹಲೋ ಓ ಬನ್ನಿ 53 ನಂಬರ್ದ 53 ನಂಬರ್ ಪಾನು ಮಾರೂರು ಪಾಂಡಿ ಬೆಟ್ಟು ಕೊರಗಪ್ಪ ಪೂಜಾರ್ಲೇನೆ ಗೇಟ್ ಇಡ್ಬಿಡು ನಿಖಿಲಂಜಿ ಅವೇ ಕಡೆ ನಾಯರ್ ಕದೆ ನಾಯರ್ ಬಿಡುದಿನ. 31 112 ಗಿಡ ಒಡಗಲೆ. ಹಲೋ ಹಲೋ 31 112 ತಗಲೆಗಲ ಹೊರ ಗೇಟ್ ಉಲಾಯಿ ಬಿಡೋಡು. 31 112 31 112 112 ಬರೋಡು ಬರೋಡು ಅಣ್ಣ ಚಾನ್ಸ್ ಗಿಡ ಬಾಕಿ ಚೆನ್ನಾಗ್ಲಿ ಕೂಡಲೇ ಬರೋಡು. ಅಣ್ಣ ಬಲ್ಲುದ ಎಲ್ಲಿ ಆಗಲ್ಲ ಕತ್ತದಾನೆ. ಓ ಏತ್ ನಂಬರ್ ಅಣ್ಣ? ನಂಬರ್ ಏತಾವು? ನಂಬರ್ 69. 69 69 10:38. ನಮ್ಮ ಕಂಬಳದ ಕೂಟಗೂ ಚೇಲಾರ್ ಗ್ರಾಮ ಪಂಚಾಯತ್ದ ಅಧ್ಯಕ್ಷರಾಯನಂಚಿನ ಯಶೋಧ ಅಂಚನೆ ಚೇಲಾರ್ ಗ್ರಾಮ ಪಂಚಾಯತ್ದ ನಂಬರ್ 107. 107. ಕೂಟಗೂ ಸ್ವಾಗತವನ್ನು ಮಲ್ತೊಂದಲ್ಲ. ಎಡಪದ ಕಣ್ಣೂರಿ ಯುವ ಬಾಂಧವ್ಯರನ್ನ ಬಿ. ಎಡಪದ ಕಣ್ಣೂರಿ ಯುವ ಬಾಂಧವರು ಬಿ 13:01. ಎಡಪದವು ಬಿ 13:01. ಉಮೇಶ್ವರ ಪಲ್ಲೆ ಬಲ್ಲದೆಲ್ಲ ಬತ್ತಿದ್ದೀರತ್ತ? ಬತ್ತೀರಾ? ಬತ್ತಿದ್ದೀರು ಒಂಜೇ ಒಂಜಿ ಬಾಲ್ದಾಗ ಬತ್ತಿ. ಅಣ್ಣ ಬಲ್ಲದ ಇಲ್ಲಿ ನಿಜ ಮಂಟ್ರಂಗ್ ದಯದಿದ್ದು ಗಮನಿಸೋಡು. ಪತ್ತೊಂಜಿ ಗಂಟೆಗೆ ಪಂತನಿಕ್ಲೆ ಗಂಟೆ ಪತ್ತೊಂಜಿ ಕಾಲಾಂಡು ಚಾನ್ಸ್ ಆಂಡ್ ರಡ್ಡು ಮೂಜಿ ಜೊತೆ ಇರಲು ಚಾನ್ಸ್ ದಕ್ಲಿ ಪುನು. ಅಣ್ಣ ಬಲ್ಲದೆಲ್ಲ ದಯದಿದ್ದು ಗಮನಿಸಾರೆ ನಾವಿರ್ದು ಎಲ್ಲೆಲ್ಲ ಚಾನ್ಸ್ ಮುಗ್ಗಿಂಡು ನಿಗಲ್ನದ ಕತ್ತೆ ತಾನೆ. ಬಲ್ಲುದ ಎಲ್ಲಿ ಇರಲಿ ಕಂಬಳ ಬಾರಿ ಹಗುರ ಇಲ್ಲ ಕೂತೋಜುನು ಕೆಲವು ತಗ್ಲಿಗೆ. ಹಲೋ ಒಂಜಿ ರೌಂಡ್ ಪೋತು ಬತ್ತೇನೆ ಕೆಲವು ತಗ್ಲಿಕ್ಕೆ ನನ್ನ ಮರದಿ ಓಡು ನನ್ನ ಮರದಿ ಓಡು. ಹಲೋ ಹಾ ಕಡಂಬೀರುಳ್ಳರಲ್ಪ ನಂದು ಕಡಂಬೀರಿ ಬರ್ತದೆ ದಾದಾ ಹೊಡ್ತಾರೆ. ಸುರೇಶ್ ರಾವ್ ಹಲೋ ಕಟೀಲು ಕೋಟಿ ಅನ್ಕೆ ಹೆಣ್ಣು ನಂಬರ್ 103. ಯಾನೆ ಒಂಜಿ ರೌಂಡ್ ಬಲ್ಲುದ ಎಲ್ಲಿ ಹಾಕೊಂಡು ಪೂರ ಪೋತು ಬತ್ತನೆ ಕೆಲವು ತಗಲಿ ಇತ್ತ ನೂಕದಿತ್ತಾರೆ ಮುಲ್ಪ ಬಜಗೋಳಿ ನಂಬರ್ 60. ರಮ್ಮ ರತ್ನಾಕರ ಮಡಿವಾಳನ ಒರಿಯನ ಬಂದ ವಾಯರ್ಲ ನನ್ನ ಕಟ್ಟಾತು. ಕೋಟಿ correct number 60, Chennai correct number 103. ನಮ್ಮ ಒಂಜಿ ಜೊತೆ ಅಂಡಲ್ಲ ಟೈಮ್ ಜಪ್ಪಡವನಿ ಬೊಕ್ಕ ಒರಿಯನ ಚಾನ್ಸ್ ಮುಗ್ಗಿ ಬೊಕ್ಕ ಜಪ್ಪಡ ಇದಾದ ಅರ್ಥ ಅಣ್ಣ ಗೇಟ್ ಬಂದ್ ಮಲ್ಪ್ಲೆ ಚಾನ್ಸ್ ಆನಂದ ಅಣ್ಣ ಗೇಟ್ ಬಂದ್ ಮಲ್ಪ್ಲೆ. ಬ್ಯಾಂಡ್ ರೆಡಿ ಅಲ್ಲ ನನಗೆ. ಅಣ್ಣ ಬಲ್ಲೆ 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 ಭಾಸ್ಕರ್ ಕೋಟೆ ಅಂಡ್ರು ಪನ್ಲೆ ರಡ್ಡು ಜಾತೆ ಇರಲ ಅಂಡಲ್ಲ ಬಲ್ಲುದ ಇರಲ ಜಪ್ಪಡಾಗ ಒರಿನಾಗಲು ಲೇಟ್ అయినಗಳಿಗೆ ಮಂಜೋಟಿ ಬೊಕ್ಕ ಅಂಚಿರ್ದ ಬರಡು ಬಲ್ಲುದ ಎಲ್ಲಿ ನಾಯರ್ದ ಎಲ್ಲಿ ಇರಲ್ಲ ಚಾನ್ಸ್ ಮುಂದುವರ್ಬೇಕ. 102 ನಂಬರ್ 102 ಚೆನ್ನೈ ಕರೆಕ್ಟ್ ನಂಬರ್ 31 ಕೋಟಿ ಕರೆಕ್ಟ್. ಪುತ್ತಿಗೆ ಪೆರಡಿ 102 ಚೆನ್ನೈ ಕರೆಕ್ಟ್ ಐತೆ. ಚೆನ್ನೈ ಕರೆಕ್ಟ್ 102. 11:63 102. ಮುಂದೆ ಯಾರು? ಕೋಟಿ ಕರೆಕ್ಟ್ ಕೋಟಿ ಕರೆಕ್ಟ್ 31. ಹಲೋ ಹಲೋ ಓಯ್ ಹಲೋ ಹಾ 131 ಕೋಟಿ ಕರೆಕ್ಟ್ ಬತ್ತನ 39 39 31 31. ಸರಿ 12:06. ಹಲೋ ಓ ಬಲ್ಲದ ಎಲ್ಲಿ ಇರಲು ಜತ್ತು ಜೇರ್ನ ದಾಣೆ ಕತೆ ಅದು ಒಂದೇ ಒಂಜಿ ಬತ್ ಬಾಲ್ದಾಗ ಬತ್ತಿದ್ದೀರಿ ನನ್ನ ನಾವಿರ್ದ ಎಲ್ಲಿ ಎಲ್ಲಿ ಸಾಲ್ ಪಾಡ್ತಾ ಆತನ ಸಾಲ್ ಮಲ್ಪೊಲಿ ಪಾ ಸಾಲ್ ನನ್ನ ಪಾಡೋಡತ್ತೆ ಅನ್ನಂದು ಬಲ್ಲದ ಎಲ್ಲಿ ಬರೋಡೆ ಆತ ಅಂದು ಇದನ್ನ ಕರೆಗಾಲಿ ವರಿಜ ಅಂದು ಸಾಲ್ ಪಾಡ್ರ ಒಂಜಿ ಅರ್ಧ ಗಂಟೆ ಬರ್ಚ ಬೋರ್ಡ್ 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 ಅಪ್ಪಣ ಬಲ್ಲದ ಎಲ್ಲಿ ಬರೋಡತ್ತ ನನ್ನ ವಾ ರೀತಿ ಮನ್ಪುಣಗಲೆಗೆ ಏ ರೀತಿ ಒಂದು ನಂಬರ್ 39. ನಂಬರ್ 39. 29. ಸರಿ ಪನೋಡ್ ನಿಕ್ಲೆ 29. ಹಾ 29 29 ಬೆದರಾಡಿ ಲಕ್ಷ್ಮೀ ನಿವಾಸ ಹೊರ ಬಹುತೇರ ಅಂದಾಗಲೇ ಎ ಬಿ ಉಂಡ ಏನೊಂದು ಒಂದು ಏನಾ ಹಾ 12:78 12:78. ಅಣ್ಣ ಬಲ್ಲುದು ಎಲ್ಲಾಗಲಿ ಕಡು ತಯಾರಿನಾಗ ತಡಮಲ್ ಬಿಡತ್ತು ಬರುಣಿಗೆ. ಅಣ್ಣ ಒಂಜಿ ಜೊತೆನ ನಂಬರ್ 45. ಹಲೋ ಹಲೋ ಬನ್ನಿ ನಂಬರ್ 45. ನಂಬರ್ 45. ಹಲೋ ಬನ್ನಿ ಬಲ್ಲದ ಎಲ್ಲಿ ಇರಲು ಕಟ್ಟದೇರ ಬಣ್ಣದು ವಾಲಂಟಿಯರ್ ನಕ್ಲು ಹೊರ ತೂಗೋಡು ಯಾನೇ ಸ್ವತಃ ಪೋತೂದು ಬತ್ತೆ ಹಾ ಒಂಜಿ ಜೊತೆ ಇರಲ ಅಣ್ಣ ಕರೆಕ್ಟ್ ಜಪ್ಪಡವನಿ. ಹಾ ಸರಿ ಕಟ್ಟದೇರ ಅಂದ್ ಕೇಳೊಂದುಳ್ಳೇರು ಕೋಟೆ ಕೇಳೊಂದುಳ್ಳೇರು ಕಟ್ಟದೇರ ಸಾಲ್ ಶುರು ಮಲ್ತಂಡ ನಾವಿರ್ದ ಮತ್ತೊಡಿ ಜಪ್ಪಡ ಕೊಡ್ತಾಗ ಗೆದ್ದಲ್ಪನೆ ಬರ. ಹಾ ಐಕಿ ಅನ್ಪನ್ ಹಲೋ. ಕಣಬರಿ ಇತ್ತೆ ಒಂಜಿ ವೇಳೆಗೆ ಅಗಲ್ನ ಲೇಟ್ ಇತ್ತು ನಾಂಡ ನಾಯರ್ದ ಒಂಜಿ ಒಂಜಿ ಒಂತೆ ಅಂಡಲ ಒಂದು ಸಾಲ್ ಮಲ್ತದ ಒಂಜಿ ಅಪಡಾರವ. ಒತ್ತೆ ಉಂಡ ನಾವೆರಡು. ಓ. ನಾವೆರಡು ಒತ್ತೆ ಉಂಡ. ಇತ್ತೆ ಒತ್ತೆ ಎತ್ತನ ಆಗ್ಲಿ ಒತ್ತೆ ಬುಡ್ಕ ಅತ್ತು ನಾಂಡ ಒಂದು ಸಾಲ್ ಎಂಚಿನ ಮಲ್ತಿನ ವೇಟ್ ಟೈಮ್ ವೇಸ್ಟ್ ಆಪಣದ. ಟೈಮ್ ವೇಸ್ಟ್ ಇಜ್ಜಿ. ಒಂಜಿ ಜೊತೆ ಬತ್ತನ ಬಲ್ಲು ದೇರ್ಲನ್ ಜಪಡವನೆ. ಅತ್ತು ಒಂಜಿ ಜೊತೆ ಬತ್ತಂಡ ಕೂಡ ದಾದ ಅಲ್ಪನ. ಸ್ವಾಮಿ ಮೂಲು ಸಾಲ್ ಪಾಡ್ದ ಆವಡು ಇತ್ತ ಬತ್ತನ ತೇರ್ಲು. ಅತ್ತು ಅಪಡ ಸಾಲ್ ಅಂಡ್ಲ ಕರೆಕ್ಟ್ ಆದ ಪಾಡಿ ಇತ್ತೇನೆ ಪಾಡಿ. ಇತ್ತನೆ ಅಂಚ ಪಾಡ್ರ ಆಪುಜಣ್ಣ ಒಂಜಿ ಅರ್ಧ ಗಂಟೆ ಬೋಡಪ್ಪ ನಾವು ಕಾಲು ಗಂಟೆ ಬೋಡ ನೂತ ಪತ್ತೊಂದು ಜೊತೆ ಸಾಲು ಪಾಡ. ಐಟಿತ್ತೆ ಒತ್ತೆ ಇರ್ಲಿ ಬಿಂದು ಇರ್ತೀನಿ ಅವು ಅಂಡ ಅಪ್ಪಡುಗ. ಒತ್ತೆ ಇಜ್ಜೆ. ಇತ್ತೆ ಮೂಲು ಕರೆ ಕರೆ ಖಾಲಿ ಅಪ್ಪಣದ ಇತ್ತೆ. ಒಂಜಿ ಜೊತೆ ಮಾತ್ರ ಒತ್ತ ದಿಕ್ಕುನು. ಹಲೋ. ಹಲೋ ಇತ್ತೆ ಕೋಟೆ ಅಂದ್ರೆ ಪಲ್ಲೆ. ಯಾನೆ ಯಾನೇ ಪಾತಿರ್ನ. ಆ ಒಂಜಿ ಜಾತ್ರೆ ಅಂಡಲ್ಲ ನಮ್ಮ ಜಪಡಗೆ ಬಂತ ಇಜ್ಜನ್ ಎಕಡದಲ್ಲ ಕನೆ. ಹಲೋ. ಇಲ್ಲಿ ನಮ್ಮ ಜಪ್ಪಡಾಯಿನಿಂದ ಒಂಜಿ ಜಾತ್ರೆ ತೊಟ್ಟು ಬೆರಿ ಬೆರಿ ಬರ್ಪೇರೆ. ಇಜ್ಜಣ್ಣ ಇಂಚಿನ ಗೊತ್ತುಂಡೆ ಅಗಲೆಗೋಸ್ಕರ ನಮ್ಮ ಕಾಪು ಒಂದಂಡ ಅಗಲ ಪುರ್ಸೊತ್ ಮಲ್ ತುಂಬ. ಅಂದ್ ಸರಿ ಸರಿ ಇತ್ತೆ. ಒಂಜಿ ರೋಡ್ ಪೂರ ಪೋತು ಬರ್ತದೆ. ರಮ್ಯಾ ರತ್ನಾಕರ ಮಡಿವಾಳರನ ಒರಿಯನ ಬುಂಡ. ಬೊಕ್ಕ ವಾಯರ್ ನೆಲ ಕಟ್ಟದಾತಿಜಿ ಕೆಲವುದಾಗ ಇತ್ತನ ಬದಿ ಹೊಂದಿತ್ತೇರೆ ಅಗಲ ಗಿಡ್ಪಡ ಬೊಕ್ಕ ಮನ ಮನ ಬಲ್ಲದ ನಾವೆಲ್ಲ ಎಲ್ಲಿಯಾರ ಸಾಲ ಆಯ್ನದ ಬೊಕ್ಕ ಅಗಲಿಗೆ ಅವಕಾಶ ಕೊಡ್ತಾರೆ. ಸರಿ ಇತ್ತೆ ಅಡಿಗೆ ಬರ್ಪೆ ಪನ್ಪೆ. ಉಡುಪಿ ಬೈಲೂರು ಸದಾನಂದ ಶೆಟ್ರು ದಯದೀದಿ ಈ ಈ ತರ ಕೊರ ಬರಡು ಈನ ಎರುತ್ತ ಕತೆ ದಾನೆಂದು ಹೊರ ಪನಡು. ವೇದಿಕೆ. ಹಲೋ. ಉಡುಪಿ ಬೈಲೂರು ಸದಾನಂದ ಶೆಟ್ರು ಪರುತುಪನಗಲು ಈನ ಏರು ಸೀನಿಯರ್ ಅನ್ನು ಬಂತೇರು ಐತ ಬಗ್ಗೆ ದಾನೆ ವಿಚಾರಣೆ ಈರ್ ಪನಡು ಬರ್ತದೆ ಈರ್ನ ಏರು ಉಂಡ ಐಕ್ ಜೂನಿಯರ್ ಏರು ಪಾಡ್ದು ಗಿಡ್ಪುವರ. ನವೀನ್ ಎಂ ಎಂ ಆರ್ ನಮ್ಮನ ತುಳು ನಮ್ಮ ಟಿವಿದ ನಿರೂಪಕರು ಅಂಚನೆ ಬಲೆ ತೆಲಿಪಲೆ. ಹಲೋ. ಮುಲ್ಕಿದ ಕಂಬಳಿ ವಿಶೇಷ ಜವಾಬ್ದಾರಿ ನವೀನ್ ಎಂ ಎಂ ಆರ್ ಅವರಿಗೆ 13ನೇ ವರ್ಷದ ಕೂಟಕ್ಕೆ ಸ್ವಾಗತ ಬಯಸೊಂದಲ್ಲ ಪಲ್ಲೆ. ಸನ್ಮಾನದ ಗೌರವ ಪೀಠ ಗಾತ್ರ. ಹಲೋ. ಅಲ್ಲದೆ ಎಲ್ಲರೂ ಒಂದೇ ತಯಾರು ಪಲ್ಲೆ. ಹಲೋ ವಿಜಯರ ಆ ಒಂಜಿ ಲಾಸ್ಟ್ ಬತ್ತಿನ 53 ನಂಬರ್ದ. ಅಂದ ಟೈಮಿಂಗ್ ಬರೆತ್ತಾ ಮೈಕೂಡ್ ಪಾತೆರ. ಆನಂದ್ ಸರಿ ಹಾ ಸರಿ ಸರಿ ಸರಿ. ಅಣ್ಣ ಬ್ಯಾಂಡ್ದಾಗ ತಯಾರ. ಅಣ್ಣ ಗೇಟ್ ಬಂದ್ ಮಲ್ದರತಾ ಗೇಟ್ ಬಂದ್. ಟೈಮಿಂಗ್ 14:52 ಆವೆ. ಹಾ ಬಾ ಬಾ. ಒಂಜಿ ಬೊಕ್ಕ ಹೆಟೆ ಮಾಡಿ ಶಿವನಗರದಾಗ ಅಲ್ಪ ಗಿಡ್ಪರ ಏರು ಬತ್ತೊಂದು ರೂಪಾಯಿ ಆಗಲೇ ಗೌರವ ಬಿಡೋಡು. ಅಂದ್ ಬತ್ತು ಜರ. ಚೆನ್ನೈ ಕರೆಕ್ಟ್ ಎರಡು ಗಿಡ ಬರಡು. ಅಂದ್ ಅಕ್ಲ ಬತ್ತು ಜರತಾ. ಬರ್ಪೇರ್ ಬರ್ಪೇರ್ ಅವು ಏರು ಕಟ್ಟದ ಬರ್ಪೇರ್ ಆಗಲಿ. ಅಂದ್ ಒಂಜಿ ಬೊಕ್ಕ ಉಡುಪಿ ಬೈಲೂರು ಸದಾನಂದ ಶೆಟ್ರು ಈ ತಾನೇ ಕಟ್ಟೆ ಈರ್ ಬರೋಡು. ಅತ್ತೆ ಬಲ್ಲದ ಎಲ್ಲಾಗಲು ಒಂಜಿ ಪಾಲ್ದಾಗ ತಯಾರಾಗ್ತಾರೆ ಬೊಕ್ಕದಾಗಲು ಬರೋಡು. ಆ ಒಂಜಿ ಪಾಲ್ದಾಗ ತಯಾರಾಗ್ತಾರೆ ಜಪಡಾಗ. ಜಪಡಾನೆ ಜಪಡಾನೆ ಐತ ಬಗ್ಗೆ. ಅಂದ್. ಒಂಜಿ ನಿಮಿಷ ಒಂಜಿ ನಿಮಿಷ ವೇದಿಕೆ ಒಂಜಿ ಸನ್ಮಾನ ಕಾರ್ಯಕ್ರಮ ಉಂಡು ದಯದೀದ್ ಒಂಜಿ 2 ನಿಮಿಷ ಅವಕಾಶ ಮಂತು ಕೊರಡು. ಚೂರು ಆಗಲೇ ಪನ್ನು ಮಾತ್ರ ನಿಗಲ್ ನಿಗಲ್ ಆತೆ ಮಲ್ತೊಂದಿಪ್ಪಿ. ಕೋಟಿ ಚೆನ್ನಯ ಜೋಡು ಕಾರ್ಯಕ್ರಮಲೋಡು ವಿಶೇಷವಾದ ಈ ಸರ್ತಿದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ವಿಜೇತರಾಯನ ಡಾಕ್ಟರ್ ಸುರೇಶ್ ರಾವ್ ಮೇರೆಗೆ ಗೌರವ ನಡತೊಂದುಂಡು. ಮೆರ್ನ ಸನ್ಮಾನ ಪತ್ರ ನಿತ್ಯ ವಾಚನ ಮಲ್ಪರೆ ಖುಷಿ ಪಡೆಯೊಂದಿಲ್ಲ. ಕೋಟಿ ಚೆನ್ನಯ ಜೋಡುಕರ ಕಂಬಳ ಸಮಿತಿ ಮೂಡಬಿದ್ರಿ 19ನೇ ವರ್ಷದ ಹೊನಲು ಬೆಳಕಿನ ಕಂಬಳದ ಸಂದರ್ಭದಲ್ಲಿ 2021ನೇ ಸಾಲಿನ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಹಿರಿಯ ಜನರಲ್ ಸರ್ಜನ್ ಹಾಗೂ ವೈದ್ಯಕೀಯ ನಿರ್ದೇಶಕ ಡಾಕ್ಟರ್ ಸುರೇಶ್ ಎಸ್ ರಾವ್ ಇವರಿಗೆ ಗೌರವಾದರ ಪೂರ್ವಕ ಸಮರ್ಪಿಸಿದ ಗೌರವ ಸನ್ಮಾನ ಪತ್ರ. ಆತ್ಮೀಯರೇ, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಕಟೀಲಿನ ಸಂಜೀವ ಮತ್ತು ಕ್ಯಾತ್ಯಾಯಿನಿ ರಾವ್ ದಂಪತಿಯ ಪುತ್ರರಾಗಿ 1953ರಲ್ಲಿ ಜನಿಸಿದ ತಾವು ಕರ್ನಾಟಕ ಕಟೀಲು ಕಾಲೇಜಿನಲ್ಲಿ ಪ್ರಾಥಮಿಕ ಹಾಗೂ ಮಾಧ್ಯಮಿಕ ಶಿಕ್ಷಣ ನಂತರ ಮುಂಬೈನ ಚಿನಾಯಿ ಕಾಲೇಜಿಗೆ ಸೇರಿದಿರಿ. ಮುಂದೆ MBBS ಮತ್ತು MS ವೈದ್ಯಕೀಯ ಶಿಕ್ಷಣ ಪಡೆದು ನಾಯರ್ ಆಸ್ಪತ್ರೆಯಲ್ಲಿ ಸಲಹಾ ಶಸ್ತ್ರ ಚಿಕಿತ್ಸೆಗಾಗಿ ತಮ್ಮ ವೈದ್ಯಕೀಯ ವೃತ್ತಿಯನ್ನು ಆರಂಭಿಸಿದಿರಿ. 1982ರಲ್ಲಿ ವಿಜಯಲಕ್ಷ್ಮಿ ಅವರನ್ನು ವಿವಾಹವಾಗಿ ಪಲ್ಲವಿ ಮತ್ತು ಶ್ರುತಿ ಎನ್ನುವ ಸುಪುತ್ರಿಯನ್ನು ಹೊಂದಿದ ತಾವು ಸಂತೃಪ್ತ ಕುಟುಂಬ ತಮ್ಮದು. ಸ್ವಂತ ಆಸ್ಪತ್ರೆಯನ್ನು ಆರಂಭಿಸಬೇಕೆಂಬ ಕನಸು ಕಂಡ ನೀವು 1988ರಲ್ಲಿ 14 ಹಾಸಿಗೆಗಳ ಸಂಜೀವಿನಿ ಹೆಸರಿನ ಉಚಿತ ಆಸ್ಪತ್ರೆಯನ್ನು ಆರಂಭಿಸಿ ಈಗ ಅದು 50 ಹಾಸಿಗೆಗಳ ಮಲ್ಟಿ ಸ್ಪೆಷಾಲಿಟಿ ಆಸ್ಪತ್ರೆಯಾಗಿ ವಿಸ್ತರಣೆಯನ್ನು ಹೊಂದಿದೆ. ಸಂಜೀವಿನಿ ಆಸ್ಪತ್ರೆಯು ಕಳೆದ 20 ವರ್ಷಗಳಿಂದ ಉಚಿತ TB clinic ನಡೆಸುತ್ತಿದ್ದು ತಿಂಗಳಿಗೆ 300 ಜನರಿಗೆ ಸಬ್ಸಿಡಿ ದರದಲ್ಲಿ ಡಯಾಲಿಸಿಸ್ ಸೇವೆಯನ್ನು ನೀಡುತ್ತಿದೆ. ನೀವು 2004ರಲ್ಲಿ ಮುಂಬೈನ ವೈದ್ಯಕೀಯ ಸಲಹಾಗಾರ ಸಂಘದ ಅಧ್ಯಕ್ಷರಾಗಿ ಇಂದಿನ ತಲೆಮಾರಿಗೆ ಉಪಯುಕ್ತವಾಗುವ smart DOC and better safe than sorry ಎನ್ನುವ 2 ಅಧ್ಯಯನ ಯೋಗ್ಯ ಪುಸ್ತಕಗಳನ್ನು ಪ್ರಕಟಿಸಿದ್ದೀರಿ. 2010ರಿಂದ 2015ರವರೆಗೆ ಮಹಾರಾಷ್ಟ್ರ ವೈದ್ಯಕೀಯ ಮಂಡಳಿಯ ಕೌನ್ಸಿಲ್ ಸದಸ್ಯರಾಗಿ ಸೇವೆ ಸಲ್ಲಿಸಿದ್ದೀರಿ. ಕಟೀಲಿನಲ್ಲಿ ಸಂಸ್ಕೃತ ಸ್ನಾತಕೋತ್ತರ ಅಧ್ಯಯನ ಮತ್ತು ಡಾಕ್ಟರೇಟ್ ಅಧ್ಯಯನ ಮಾಡುವ ವಿದ್ಯಾರ್ಥಿಗಳಿಗಾಗಿ ಕಾಲೇಜು ಹಾಗೂ ಹಾಸ್ಟೆಲ್ ಕಟ್ಟಡವನ್ನು ನಿರ್ಮಿಸಿ ಸಂಸ್ಕೃತದ ಅಧ್ಯಯನ ಉತ್ತೇಜಿಸುವಲ್ಲಿ ನಿಮ್ಮ ಕೊಡುಗೆಯನ್ನು ನೀಡಿದ್ದೀರಿ. ಹೊಸ ಒಟುಕುಗಳಿಗೆ ತರಬೇತಿ ನೀಡಿ ಪ್ರತಿ ವರ್ಷ ಸಂತ ವೇದ ಶಿಬಿರವನ್ನು ನಡೆಸಲು ಅನುವು ಮಾಡಿ ಕೊಟ್ಟವರು ತಾವು. ಪೂರ್ಣ ಪ್ರಜ್ಞಾ ಶಿಕ್ಷಣ ಸಮಿತಿ ಆಡಳಿತ ಮಂಡಳಿ ಸದಸ್ಯ, ಪೇಜಾವರ ಮಠ ಮತ್ತು ವಿದ್ಯಾಪೀಠ ಮುಂಬೈ ಇದರ ಶಾಖೆಯ ಹಂಗಾಮಿ ಅಧ್ಯಕ್ಷರೂ ಹೌದು. ಕಟೀಲಿನಲ್ಲಿ 25 ಕೋಟಿ ರೂಪಾಯಿ ವೆಚ್ಚದಲ್ಲಿ ನಿರ್ಮಿಸಿದರ 100 ಹಾಸಿಗೆಗಳ ಚಾರಿಟೇಬಲ್ ಆಸ್ಪತ್ರೆಯ ನಿರ್ಮಾತೃ ತಾವೆಂದು ಹೆಮ್ಮೆಯಿಂದ ಹೇಳಿಕೊಳ್ಳುತ್ತೇವೆ. ಕಟೀಲು ಮತ್ತು ಸುತ್ತಮುತ್ತಲಿನ 20 ಗ್ರಾಮಗಳಲ್ಲಿ ಕುಡಿಯುವ ನೀರು ಮತ್ತು ಶೌಚಾಲಯ ಸೌಲಭ್ಯ ಒದಗಿಸಿ ಸ್ವಚ್ಛ ಕಟೀಲು ಯೋಜನೆಯ ಪ್ರಾಯೋಜಕರು ಕೂಡ ತಾವು. ಆನಂದ ಬಳಗ ಬೆಂಗಳೂರು, ಆನಂದ ಸಮಾಜ ಭೂಷಣ ಪ್ರಶಸ್ತಿ, SKDB ಸಂಸ್ಥೆಯಿಂದ ಚೆನ್ನೈನಿಂದ ಸಮುದಾಯ ಅತ್ಯುತ್ತಮ ವ್ಯಕ್ತಿತ್ವ ಪ್ರಶಸ್ತಿ, ವೈದ್ಯ ಕುಲಭೂಷಣ ಪ್ರಶಸ್ತಿ ಹಾಗೂ ಹಲವಾರು ಪ್ರಶಸ್ತಿ ಪುರಸ್ಕಾರಗಳನ್ನು ಪಡೆದ ತಮಗೆ 2021ರ ಸಾಲಿನ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಲಭಿಸಿರುವುದು ಹೆಮ್ಮೆಯ ವಿಷಯ. ದೇವರು ಇನ್ನಷ್ಟು ಸೇವೆಯನ್ನು ಮಾಡಲು ಶಕ್ತಿ ನೀಡಲಿ ಎಂದು ಪ್ರಾರ್ಥಿಸುತ್ತಾ ಈ ಸಂದರ್ಭದಲ್ಲಿ ಸನ್ಮಾನ ಪತ್ರವನ್ನು ನೀಡಿ ಗೌರವಿಸಲು ಸಂತಪಡಿಸುತ್ತೇವೆ. ಅಧ್ಯಕ್ಷರು ಮತ್ತು ಪದಾಧಿಕಾರಿಗಳು ಕಂಬಳ ಸಮಿತಿ ಮೂಡಬಿದ್ರಿ, ಉಮಾನಾಥ್ ಎ ಕೋಟ್ಯಾನ್ ಅಧ್ಯಕ್ಷರು ಕಂಬಳ ಸಮಿತಿ ಮೂಡಬಿದ್ರಿ, ಶಾಸಕರು ಮುಲ್ಕಿ ಮೂಡಬಿದ್ರಿ. ಡಾಕ್ಟರ್ ಸುರೇಶ್ ಎಸ್ ರಾವ್ ಕಟೀಲ್ ಈ ಸರ್ತಿದ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಭೂಷಿತರು. ವೈದ್ಯಕೀಯ ಕ್ಷೇತ್ರದ ಅನನ್ಯ ವಯನಂಚತ್ತಿನ ಸಾಧನೆ ನಿತ್ಯ ನಿರಂತರವಾದ ಮಲ್ತೊಂದುಪ್ಪನಾರು. 13 ವರ್ಷದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳದ ಎತ್ತರದ ಮಿತ್ತ ಚಾವಡ್ಡು ಅರೆಗೆ ಆ ವೈದ್ಯಕೀಯ ಕ್ಷೇತ್ರದ ಸೇವೆಯನ್ನು ಸಾಧನೆಯನ್ನು ಗುರುತಿಸಾದ ನಮ್ಮ ಆದರಣೀಯ ಶಾಸಕರ ನಂಚತ್ತಿನ ಶ್ರೀ ಉಮನಾಥ್ ಕೋಟ್ಯಂಡ್ರನ ನೇತೃತ್ವದ ವಿಶೇಷ ವಾಯನಂಚತ್ತಿನ ಗೌರವವನ್ನು ಸಲ್ಲಿಕೆ ಮಲ್ತೊಂದಿಲ್ಲ. ಮಾತೆರೊಂದು ಜೋರಾದ ಕೈತಾಟದ ಗೌರವವನ್ನು ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಅಭಿನಂದನೆಲು ಸೊಲ್ಮೆಲು. 14ನೇ ವರ್ಷದ ಮೂಡಬಿದ್ರದ ಕೋಟಿ ಜನ ಜೋಡುಕರೆ ಕಂಬಳಗೆ ಬಲ್ಲದ ಎಲ್ಲಿಯೂ ಭಾಗದ ಎರಲು ಕರಕೆ ಜಾತೊಂದಿಲ್ಲ. ಬಲ್ಲದ ಎಲ್ಲಿ ವಿಭಾಗದ ಪುದರ್ ಬಲ್ಲಣ್ಣ ಹೊಕ್ಕಾಡಿಗೋಳಿ ಕಂಬಳ ಸಮಿತಿಯ ಅಧ್ಯಕ್ಷರಾದ ರಶ್ಮಿತ್ ಶೆಟ್ಟಿ ನಮ್ಮೊಟ್ಟಿಗೆ ಜೊತೆ ಒಂದು ಕೃಷ್ಣಮೂರ್ತಿ ದೇವತಾ Anoop K Bhandara. Hello, Anoop K ಭಂಡಾರನ. ಒಂದು ಎರಡು ಚಾನ್ಸ್ ಉಂಟು. ವಾ ಕರೆಕ್ಟ್ ಬಿಡ್ಕೊ ಬರ್ರಿ. ಚೆನ್ನಾಗಿ ಕರೆಕ್ಟ್. ಚೆನ್ನಾಗಿ ಕರೆಕ್ಟ್ ಬಿಡ್ಕೊಲೆ. ಬಿಡಲಿ ಬಿಡಲಿ. ಚೆನ್ನಾಗಿ ಕರೆಕ್ಟ್ ಬಿಡ್ಲೆ ಬಿಡ್ಲೆ. ಚೆನ್ನಾಗಿ ಕರೆಕ್ಟ್ ಚಾನ್ಸ್ ಇರಲು. ಎಸ್ ಬರಡೆ ನಂಬರ್ ಐತೆ. ಚೆನ್ನಾಗಿ ಕರೆಕ್ಟ್ ನಂಬರ್ ಮೂಜಿ ಮೂಜಿ ಬೌಜಿ ಅಲ್ಲ ಉಂಡು ಕರೆಕ್ಟ್ ಉಂಡು. ಮುಡಾರು ಬಜಗೋಳಿ ರಮ್ಯಾ ಹೊಕ್ಕಾಡಿಗೋಳಿ ಕಂಬಳದ ರತ್ನಾಕರ ಮುಡಿವಾಳ್ರನ ರಶ್ಮಿತ್ ಶೆಟ್ಟಿ ಮೇರೆಗೆ ಶಾಲದ ಗೌರವನ ಸಲ್ಲಿಕೆ ಮನ್ಪುಡ ಪಣದ ಶ್ರೀ ಉಮನಾಥ್ ಕೋಟೆ ಅಂದ್ರೆ ವಿನಂತಿ ಮಲ್ತೊಂದಲ್ಲ. ಅಣ್ಣ ಗಿಡಿಯವನಾರ್ನ ಒಂಚೂರು ಪುದಾರ್ ಪಂಡಾಟ ಬನೋಲಿ. ಕರ್ಮಾರಕಟ್ಟೆ ಮಿಯಾರು ಕರ್ಮಾರಕಟ್ಟೆ ಸಂತೋಷರಿ ಅಣ್ಣ ಅರ್ನ ಒಂಚೂರು ಪುದಾರ್ ಪಂಡಾಟ ಗಿಡವನಾರ್ನ ಪನೋಲಿ. ಹಿರಬೆಟ್ಟು ಆಕಾಶ್ ಇನಿ ಮಾತೆ ಇರ್ಲೇನ ಯಜಮಾನನಾಗಲಿ ದಯದಿದ್ದು ಗಮನಿಸೋಳು ಜಗತ್ತು ಮೂಜು ನಂಬರ್ ತಗಲಿನ ದಾನೆ ಬಿಡು ಜಾರ್ನಲ್ಲ. ಹಾ ಇನಿ ಇಡೀ ನಮ್ಮ ದೇಶೋಡು ಮಾತ್ರತ್ತೆ ವಿದೇಶಲುಳ್ಳ ಇನ್ನಿತ ನೇರ ಪ್ರಸಾರ ಒಂದುಂಡು. ನಮ್ಮ ಟಿ ವಿದಾಗಲಿ ನಮ್ಮ ಕುಡ್ಲದಾಗಲಿ ಮೀಡಿಯಾದ ಒಂಚೂರು ಪುದಾರ್ ಪನ್ಲೆ ನಿಗಲ ಮಾತ ಬಲೆಣ್ಣ ಬಲೆ ಬಲೆ ದಾದಿ ಆಲೋಚನೆ ದಾದ. ಶೆಟ್ಟಿ ಉದ್ಯಮಿಲು ನಮ್ಮೊಟ್ಟಿಗೆ ಜೊತೆ ಒಂದು ಬರಡೆ ಬರಡೆ ಇರು ಬರಡೆ. ಎದುಕೊಂದಲ್ಲ. C4U channel, C4U channel ದಗಲ್ಲ ದಾನೆ ಒತ್ತಾ ಇರಲು ದಾನೆ ಬಹು ಚಾನಲ್ ಭಾರತೀಯ ಜನತಾ ಚಾನ್ಸ್ ಇರಲು ಅಣ್ಣ ಯಾರನ್ನ ಪುದಾರ್ ಬಲ್ಲೆ ನಂಬರ್ 112. ಹಲೋ, ನಂಬರ್ 112. ನಂಬರ್ ಅವಿಯತ್ ನಂಬರ್ 112. 112. ಅರ್ಚೀಲು ಕುಂಜೇಲು ಧನ್ಯಶ್ರೀ ಹರೀಶ್ ನಾಯ್ಕ್ ಅರ್ಚೀಲು ಕುಂಜಾಲ್ ಪುದರ್ ಬಣ್ಣ ಗಿಡಾಬ್ನಾರ್ನಲ್ಲ. 10:43 ಈತ ಬತ್ತನ 10:43. ಅಣ್ಣ ಅಷ್ಟಾಪುರ 5 ತಾರೀಕು ಬರೋಡಣ್ಣ. ಅರುಣ್ ಕೋರಂಜೆ ಮೂಜನದ ಬರಡಿ ಓಲರ್ ಮೂಜು ನಂಬರ್ ತಗಲೆ ಅಣ್ಣ ಬಲ್ಲದಾಗಲಿ ಬತ್ತೀರಿ ಬತ್ತೀರಿ ಪುದರ್ ಒಂಚೂರು ಪಲ್ಲೆ ಅಣ್ಣ ಪುದರ್ ಪಲ್ಲೆ ಇರ್ಲೇನ? ಆ ಹತ್ತೂರು ಕಾಬೆಟ್ಟು ಪ್ರಸಾದ ಆಚಾರ್ಯರ ಮೂಜು ನಂಬರ್ದ ಒತ್ತರ್ಲೇನು ಬುಡುಪನ ಅಣ್ಣ ಕೂಟ್ಲ ಬಿಡೋಡು ಅಣ್ಣ ಗಿಡವನ ಜವನ ಪುದರ್ ಪಲ್ಲೆ ಹತ್ತೂರು ಕೊಡಂಗೆ ಸುಧೀರ್ ಸುನೀಲ್ ಸಾಲಿಯಾನ ಹತ್ತೂರು ಕೊಡಂಗೆ ಸುನೀಲ್ ಸಾಲಿಯಾನ ಅಣ್ಣ ಅಣ್ಣ ಬಲ್ಲದ ಇಲ್ಲಿ ಹಾಕಲಿ ತಾನೆ ತಾನೆ ಕೋಟ ಕಾಸನಗೂಡು ಗೋಪಾಲ ಮಡಿವಾಳರದ್ದು. ಇವು ಓಡಿಸೋವರು ನಮ್ಮ ಭಟ್ಕಳ ಶಂಕರ್. ಇವತ್ತು ಕಂಬಳ ಇಲ್ವಾ ಅಲ್ಲಿ ನಿಮಗೆ? ಇಲ್ಲ, ಆಯ್ತು ಆಯ್ತು ಆಯ್ತು. ಒಂದು ದಿವಸಕ್ಕೆ 2-3 ಕಂಬಳ ಆಗ್ತದೆ ಅಲ್ಲಿ. ಹಾಂ ಹಲೋ ಪುದರ್ಪಣ್ಣ ಇರಲಿಲ್ಲ ಆ ಚಾನ್ಸ್ ತಾನೇ ಬತ್ತಿಗೆ ಎರಡು ಜೊತೆ ಇರಲು ಬಾಕಿ ಇಲ್ಲ. ಹಾಕ್ಲಿ ಬರೋಡು. ಬಾಕಿ ಇತ್ತು ಏಪ ಎಲ್ಲ ಬಿಡ್ಬಾಕಿ ನಾನು ಪುತ್ತೊತ್ತಿಜ್ಜಿಗೆ ನನ್ನ ಹೊರ ಬೂರ್ನ್ಯಾಗಲಿಗೆ ಅವಕಾಶ ಕೊರಪು ನಾನೇ ಹೆಚ್ಚಿಗೆ ಅದನ್ನ ನಿಗಲಿ ಈ ಟೈಮ್ ತೊಂಡಾಡ ಅಣ್ಣ ಬಲೆ ಬಲೆ ಏರಣ್ಣ. ಹಲೋ ಕುಕ್ಕೊಂದೂರು ಬಸರಿ ದುರ್ಗಾನುಗ್ರಹ ಪುಟ್ಟ ಶೆಟ್ರನ್ನ ಗಿಡವನಾರು ಎರಡು ಜನ ಉಳ್ಳೇರು ಒಂಜಿ ನಕರೆ ಜಯಕರ ಮಡಿವಾಳ್ರು ಉಳ್ಳೇರು ಸಾರಥ್ಯುಡು ಬೊಕ್ಕೊಂಜಿ ಗಿಡವನಾರನ್ನ ಪುದರ್ ಪನ್ನ ಏರಣ್ಣ ಒರಿ ಮುಲ್ಪ ಬತ್ತ ಬನ್ನೋಡು ಅಲ್ಪಾಡ್ ಪಂಡಕ್ಕೆ ರುಜಿ ಪುದರ್ ಗೊತ್ತಿದ್ದು ನಗಲಿ ಬಲ್ಲ ಕಲ್ಲಡ್ಕ ಅಣ್ಣ ಜೊತೆಯಲ್ಲಿ ಅಂತ ತಡಮಲ್ ಪರಿಜ್ಜಿ. ನಮ್ಮನ ಜಪ್ಪಿನ ಮಗರು ಕಂಬಳದ ವ್ಯವಸ್ಥಾಪಕರು ಸ್ವತಃ ಎರಡನೇ ಯಜಮಾನರಾದ ಮಸ್ತ್ ಬಹುಮಾನ ಪಡೆದನ ಜಪ್ಪಿನ ಮಗರು ಅನಿಲ್ ಶೆಟ್ರು ಅರಡು ಕೊರ್ಪಲೆ ಕೊರ್ಪಲೆ ಅರೆಗೆ ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸೊಂದಿಲ್ಲ. ಹಲೋ ಓ 90 ನಂಬರ್ ತಗಲಿ 3 ನಂಬರ್ ತಗಲಿ 44 ನಂಬರ್ ತಗಲಿ 75 ನಂಬರ್ ತಗಲಿ 77 88 ಈ ಜನ ಚಾನ್ಸ್ ಗಿಟ್ ಬರೋ ಅದು ಬೋಡು ಬರೋ ಪಲ್ನೆ ಅಲ್ಪ ಬರೋನ್ಲೆ 90 98 91. ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬೆಳೂರು ಮೇಗಿನ ಮನೆ ದಿವಾಕರ. ವಿಷ್ಣುಮೂರ್ತಿ ದೇವತಾ ಬೆಳಗೂರು ಮನೆಗಿನ ಮನೆ ಗಣಪ ಭಂಡಾರನ. 19 ವರ್ಷದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳ ಸಿದ್ದಗಟ್ಟೆ ಪಡುಂಬ ಜಗತ್ತದ ಮೂಲ ಮೂಲೆ ಸಿದ್ದಕಟ್ಟೆ ಪಡುಂಬ ಹೊಸ ಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಗಿಡವನಾರೆ ಕಡೀರ್ದ ವಾಹಿನಿ ನಮ್ಮ ಒಕ್ಕಾಡಿಗೋಳಿ ಕುಡ್ಲ ಹಕ್ಕೇರಿ ವಾಹಿನಿ ನೇರ ಪ್ರಸಾರ ಒಂದು ಸುರೇಶ್ ಎಂ ಶೆಟ್ರು ಅಂಚನೆ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತರೆ ನಮ್ಮ ಶಾಸಕ ನಕರೆ ಫೇಸ್ಬುಕ್ ಪೇಜ್ ಗಿರೀಶ್ ಚಾನ್ಸ್ ಒಂದು ನಂಬರ್ ಬಂತಾರೆ. ಕಂಬಳನ ತೂಪುನಕ್ಲೆಗ್ ವ್ಯವಸ್ಥಿತವಾಯಿನ ಕಂಬಳ ಕ್ಷೇತ್ರಡು ಮಾತ ತುಳುವೆರೆಗ್ಲ ಇಲ್ಲಡು ಕುಲ್ಲು ಮಲ್ಲಪುದರು ಮಸ್ತ್ ವರ್ಷದ ಬೊಕ್ಕ. ವ್ಯವಸ್ಥೆನ ಮಂತದ ಸ್ವರ್ಗೀಯ ಕುಡ್ಲದ ಕಡೀರ್ದ ವಾಹಿನಿ ಸಂಜೀವ ನಮ್ಮ ಶೆಟ್ಟರ್ ಹಿಡಿದು ಪತ್ತದ ಇನಿ ಮುಟ್ಟಲ ಕಂಬಳದ ಒಂಜಿ ಜತೆ ಪ್ರಸಾರ, ರಡ್ಡಿ ಜತೆ ನೇರ ಪ್ರಸಾರ ಒಂದು. ಇರ್ಲೇನಿಗಿರ್ತದೆ ಮೋಡದ ಕೂಟೋಡು ಬಹುಮಾನ ಪಡೆದನು ನಾವೆರದ ವಿಭಾಗಡು ಬಹುಮಾನ ಪಡೆದು ಇವಡು ಬಲ್ಲದ ವಿಭಾಗಡು ಜೊತೆ ಒಂದುಳ್ಳಿರಿ ಸಿದ್ದಕಟ್ಟೆ ಪುಡುಂಬ ಅಶ್ವತ್ಪುರ ಶ್ರೀನಿವಾಸ ಗೌಡ್ಯರು ಸರೋಜಿನಿ ಸಂದೀಪ ಶೆಟ್ಟಿ. ಪಡಿವಾಳ್ಸ್ ಕ್ಯಾಂಪ್ ದಡೆಗೆ ಪೋಡ್ಗೆ ಅಣ್ಣನ ಬಲೆ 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 ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ಯರು ಇತ್ತೇರೆ ಕಡೆ. ಗೋಳುತ್ತುನ್ನಲ ಪಡಿವಾಳ್ಸ್ ಕ್ಯಾಂಪ್ ದಡೆಗೆ ಆಯ್ನ ಅಣ್ಣ ಪುದರ್ ಬಲ್ಲೆ ಪುದರ್ ಬಲ್ಲೆ ರಿಂಜಾಳ ಡ್ರೀಮ್ ಹೌಸ್ ಅಂಚಾರ್ ಭುಜಬಲಿ ಕಡಂಬೇರ ಹಾಂ ರಿಂಜಾಳ ಅಂಚಾರ್ ಭುಜಬಲಿ ಕಡಂಬೇರಿ ಕಂಬಳ ಕ್ಷೇತ್ರದ ಮಾರಿ ಹಿರಿಯ ವ್ಯಕ್ತಿಗಳು ಬಜಗೋಳಿ ಕಂಬಳದ ದಿನೋಡುದಿಲ್ಲ ಇರ್ಲೇನು ಕಟ್ಟದೆ ಹಾಂ ರೆಂಜಾಳ ಅಂಚಾರ್ ಭುಜಬಲಿ ಕಡಂಬೇರಿನ ಅಣ್ಣ ನಿಖಲ್ ಒಂಜಿ ಪುದರ್ ಬಲ್ಲೆ ಗಿಡವನ ರೆಂಜಾಳ ಪ್ರಸಾದರ ಒಂಜಿ ಕಡೆಟೆ ಕಕ್ಕೆ ಪದವು ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯಕರನ್ನ ಬಲ್ಲದೆಲ್ಲೇರ್ಲು ಅರ್ಜಿಲ್ ಕುಂಜಾಲು ಭರತ್ ರೈ ಕಕ್ಕೆ ಬರ ಅರ್ಜಿಲ್ ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯಕರನ್ನ ಬಲ್ಲದೆಲ್ಲೇರ್ಲು ಚಾನ್ಸ್ ದೇರ್ಲು ತಾನು ನಲ್ಲ. ಹಲೋ. ಹಾ ಪಲ್ಲೆ. ಚಾನ್ಸ್ ಬಿಡಲಿ. ಓ. ಚಾನ್ಸ್ ಬಿಡಲಿಯಾ? ಬರಲಿ ಪುದರ್ ಪಲ್ಲೆ ನಂಬರ್ ಪಲ್ಲೆ ಬರಲಿ. ಹಾ. ಪುದರ್ ಪಲ್ಲೆ ಅಣ್ಣ. ಮಾರ್ಪಳ್ಳಿ ಕಂಬಳ ಮನೆ ಊರಿವರ ಪುದರ್ ಚೇಂಜ್ ಅಲ್ಲೇ ಕೊಲ್ತ ನಿಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ರನ ನಿಟ್ಟೆ ಪರಪಾಡಿನ ಗಿಡವನಾರ್ಲವ್ರ ಬಲೆ ಪುದರ್. ಹಲೋ. ಓ. ವಿಜಯ ಸಂಗಮ ಹಲೋ. ಓ ಓ. ಚಾನ್ಸರ್ ಚಾನ್ಸ್ ಆತಂದು ಬಲ್ಲದ ಎಲ್ಲ ಜೊತೆ ಇರ್ಲು. ಚಾನ್ಸರ್ ಸುರುಕ್ಲೆತ್ತೋನಿ. ಸ್ವಾಗತ ಮಾಡ್ಕೊಂಡಲ್ಲ. ಹಲೋ. ಓ. ಫಸ್ಟ್ ಚಾನ್ಸರ್ ಎತ್ತೋನಿ. ಹಾ ಬಲೆ ಬಲೆ ಬಲೆ. ಮುಡಾರು ಬಜಗೋಳಿ ರಮ್ಯ ರತ್ನಾಕರ ಮಡಿವಾಳರನ್ನ ಬಲ್ಲದಲ್ಲೇ ಇರಲು. ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳರ ಬಲದಲ್ಲಿ ಇರಲು. ಚೆನ್ನೈ ಕನ್ನಡ ಬರೋದಿಪ್ಪಣ ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ ಮಡಿವಾಳರ ಬಲದಲ್ಲಿ ಇರಲು. ಅಣ್ಣ ಬಲದ ಎಲ್ಲಿ ಕಟ್ಟ ಹಾಕಿದ್ದಂಗೆ ಬಲೆ. ಹಲೋ. ಓ ಓ. ಚಾನ್ಸ್ ಅವೇ ನಂಬರ್ 44. ಅಣ್ಣ ಬಲ್ಲದ ಎಲ್ಲಿರನಾಗಲಿ ಜಪ್ಪರ ಬಾಕಿದ್ದಂಗೆ ಕೂಡ್ಲೆ ಕಟ್ತಾರ ಬರೋದು. ನಂಬರ್ 44. ಹಲೋ. ಓ ಓ. ನಂಬರ್ 44. ನಂಬರ್ 44 ಚೆನ್ನೈ ಕನ್ನಡ ಬರೋದಿಪ್ಪಣ. 12:73. ಹಲೋ. ಓ. ಏನ್ ಬರ್ತಾರೆ? ಬಲ್ಲದಲ್ಲಿ ಇರ್ಲಿಕ್ಕೆ ಬರ್ತಾರೆ. ಆ ಚಾನ್ಸ್ ಗಿಡ ಅವನಕಲ್ನ ಓಟಗಾರ ಬೈಜೇರಿ. ಫಸ್ಟ್ಗೆ ಚಾನ್ಸ್ ನೆಲೆತ್ತಲ್ಲ. ಚಾನ್ಸ್ ಇರ್ಲಿಕ್ಕೆ ಅಂತ ಬರ್ಬ ಜೊತೆ. ಅತ್ತೂರು ಕಾಬೆಟ್ಟು ಪ್ರಸಾದ್ ಆಚಾರ್ಯನ ಬಲ್ಲದಲ್ಲಿ ಇರಲು. ಅತ್ತೂರು ಕಾಬೆಟ್ಟದ ಬಲದಲ್ಲಿ ಇರಲು. ಚೆನ್ನೈ ಕರಡು ಬರೋ ನಿಪುಣ ಅತ್ತೂರು ಕಾಬೆಟ್ಟು ಅತ್ತೂರು ಕಾಬೆಟ್ಟದ ಬಲದಲ್ಲಿ ಇರಲು. ಅಳದಂಗಡಿ ಲಲಿತಾ ಗಿರೀಶ್ ಕುಮಾರನ. ಹೊಸಬಟ್ಟೆ ಏರಿ ಮಾರುಬರ್ಕೆ ಚಂದ್ರಹಾಸ ಸಾಧು ಸಲೀನರ ಒಂಜಣ ನಂಬರದ ಬಲ್ಲ ಇಲ್ಲ. ಹೊಸಬಟ್ಟೆ ಏರಿ ಮಾರುಬರ್ಕೆ ಚಂದ್ರಹಾಸ ಸಾಧು ಸಲೀನರ ಒಂಜಣ ನಂಬರದ ಬಲ್ಲ ಇಲ್ಲ. ಅಳದಂಗಡಿ, ಅಳದಂಗಡಿ. ಚಂದ್ರಹಾಸ ಸಾಧು ಸಲೀನರ ಎ ಹೊಸಬೆಟ್ಟು ಏರಿ ಮಾರುಬರ್ಕೆ ಚಂದ್ರಹಾಸ ಸಾಧು ಸಲೀನರ ಸುಭಾಷ್ ಶೆಟ್ರು ಬಿ ಅನ್ನು ಸ್ಪರ್ಧೆಗೆ ಕರೆಕೆ ಜೊತೆ ಉಪಾಧ್ಯಕ್ಷರ ಅಂಚಿನ ಶ್ರೀಯುತ ಸತೀಶ್ ಅಂಚನ್ ನಮ್ಮೊಟ್ಟಿಗೆ ಜೊತೆ ಒಂದು ಎರಡು ಜನ ಕಾರ್ಯಕ್ರಮಕ್ಕೆ ಮೊಕ್ಕೆಡಿ ಎತ್ಕೊಳ್ಳೋದಿಲ್ಲ. ಅಂಚನೆ ಮುಲ್ಕಿ ನಗರ ಪಂಚಾಯತ ಸ್ಥಾಯಿ ಸಮಿತಿದ ಅಧ್ಯಕ್ಷರ ಅಂಜನ ಶ್ರೀಯುತ ಶೈಲೇಶ್ ಕುಮಾರ್ಲ ನಮ್ಮೊಟ್ಟಿಗೆ ಜೊತೆ ಒಂದು ರೆಲ್ಲ ಕಾರ್ಯಕ್ರಮಕ್ಕೆ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದಲ್ಲ. ಅಂಚನೆ ಪಡಪ್ಪ ನಂಬೂರ್ದ ಶ್ರೀಯುತ ಶ್ಯಾಮ್ ಪ್ರಸಾದ್ ಎಲ್ಲ ನಮ್ಮೊಟ್ಟಿಗೆ ಅರೆಲ್ಲ ಕಾರ್ಯಕ್ರಮ ಮೋಕೆಡಿ ಎತ್ಕೊಂಡಲ್ಲ. ಹಲೋ ಹಲೋ, ಓ ಓ ಚಾನ್ಸ್ ಅಲ್ಲ ಜೊತೆ ಅಲ್ಲ. ಚಾನ್ಸ್ ಹಾಕ್ಲಿಲ್ಲ ಎತ್ತ. ಬೆಳಿಗ್ಗೆ ಚಾನ್ಸ್ ಅಲ್ಲಿ ನಿಲ್ಲತ್ತು ನೋಡವೆ. ಹಾ ಹಾ. ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಒಂಜಿ ನಂಬರ್ದ ಬಲ್ಲ ಇಲ್ಲ. ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ 2ನೇ ನಂಬರ್ದ ಬಲ್ಲ ಇಲ್ಲ. ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಎ, ಚೊಕ್ಕಾಡಿ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ಬಿ ಅನ್ನು ಸ್ಪರ್ಧೆಗೆ ಕರೆಕಿ ಜೊತೆ. ಕೋಟ ಕಾಸನಗೊಂದು ಗೋಪಾಲ್ ಮಾಡಿವಾಳ್ರನ, ಕೋಟ ಕಾಸನಗೊಂದು ಗೋಪಾಲ್ ಮಡಿವಾಳರನ್ನ ಬಲದಲ್ಲಿರಲು. ಕೋಟ ಕಾಸನಗೊಂಡು ಗೋಪಾಲ್ ಮಡಿವಾಳರನ್ನ ಬಲದಲ್ಲಿ ಜತ್ತಿರಲು. ಅಣ್ಣ, ಜಾನ್ಸರ್ ಇಲ್ಲ ನಾವೇ. ಹಲೋ ಸುರಜರೇ. ಸಿದ್ಧಘಟ್ಟ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ್ ಶೆಟ್ಟರ್ನ ಬಲದಲ್ಲಿರಲು. ಸಿದ್ಧಕಟ್ಟ ಪಡಂಬ ಹೊಸಮನೆ ಸಿದ್ಧಕಟ್ಟೆ ಸಿದ್ಧಕಟ್ಟೆ ಪಡಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಬಲದಲ್ಲಿ ಜತ್ತಿರಲು. ಹಲೋ, ಓ 16ನೇ ವರ್ಷದ ಒಂಟಿಕಟ್ಟದ ಒಟ್ಟು ಜನ ಜೋಡುಕರೆ ಕಮಲಗೆ ಬಲದ ಎಲೆ ವಿಭಾಗದಲ್ಲಿ ಕರಕೆ ಜತ್ತೊಂದುಲ್ಲ. 111 ಜೊತೆ 115 ಜೊತೆ. ಅಣ್ಣ, ಪೆಟ್ಟು ಪೆಟ್ಟು ಪೆಟ್ಟು. ಸುರೇಶ್ ಶೆಟ್ರೆ ಈರು ಹಿರಿಯರು, ಈರ್ನ ಪೆಟ್ಟು ದೇಶ ವಿದೇಶಕ್ಕೂ ಹೋಗ್ಬಿಡು. ಬಂಧುಗಳೇ, 115 ಜೊತೆ ನೇಗಿಲಿನ ಕಿರಿಯ ವಿಭಾಗದ ಕೋಣಗಳ ಪಾಲ್ಗೊಳ್ಳುವಿಕೆಯಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿರುವಂತಹ ಒಂಟಿಕಟ್ಟೆಯ ಕೋಟಿ ಚೆನ್ನೆಯ ಜೋಡುಗೆರೆ ಕಂಬಳೋತ್ಸವದಲ್ಲಿ ನೇಗಿಲಿನ ಕಿರಿಯ ವಿಭಾಗದ ಕೋಣಗಳು ಕರೆಗಿಳಿಯುತ್ತಾ ಇವೆ. ಇದೊಂದು ಪ್ರಕಟಣೆ, ದಯವಿಟ್ಟು ನೇಗಿಲಿನ ಹಿರಿಯ ವಿಭಾಗದ ಕೋಣಗಳವರು ಗಮನಿಸಿ. ನಾವೆರ್ದ ಮಲ್ಲೇರ್ಲಿನ ಯಜಮಾನರಾಗಲಿ ದಯದೀದ್ ಗಮನಿಸಲಿ. 16 ಗಂಟೆಗೆ ಸರಿಯಾದ ನಿಗಲಿನ ಕರೆಕ್ಕೆ ಜಪಡವನ ವ್ಯವಸ್ಥೆ ಮಲ್ಪುವ. 16 ಗಂಟೆಗೆ ಸರಿಯಾದ ನಾವೆರ್ದ ಮಲ್ಲ ವಿಭಾಗದ ಇರಲು ಕರೆಕ್ಕೆ ಜಪರ ಐಟ್ ದುಂಬು ಬಲ್ಲದ ಎಲ್ಲಿ ಸಾಲ್ ಪಾಡ್ದು ಕರೆದೆತ್ತಿದ್ದು ಪೂರ ರೆಡಿ ಮಲ್ಪು. Hello mic check, hello hello mic check, hello hello. ಅಲ್ಲ, ಎತ್ತಕ್ಕೆ 1 ಗಂಟೆಗೆ ಇತ್ತೈತ 5 ಗಂಟೆ, ಆ 1 ಗಂಟೆಗೆ ಸರಿಯಾದ, 1 ಗಂಟೆಗೆ ಸರಿಯಾದ, ಸಾರಿ, ನನ್ನ ನಾವೆರ್ದ ಮಲ್ಲ ಇರಲಿನಗಲಿ ಕರೆಕ್ಕೆ ಜಪ್ಪರ ತಯಾರಾದ ಬರುಡು 1 ಗಂಟೆಗೆ ಸರಿಯಾದ. ಬಲ್ಲುದ ಎಲ್ಲಿ ಆಗಲಿ ಮರ ಬಿಚ್ಚವನು ಬಿಡ್ಚಿ ನಿಗಲ್ನ ಚಾನ್ಸ್ ಮುಗ್ಗಿ ಬಕ್ಕನೆ ನಿಗಲು ಮರ ಬಿಚ್ಚವನ ಕೆಲಸ ಮಲ್ಪಡು. ಬಲ್ಲುದ ಎಲ್ಲಿ ಆಗಲಿ ದಯದೀರ್ಘ ಗಮನಿಸಲಿ. ಕುಕ್ಕುಂದೂರು ಬಸ್ರಿ ದುರ್ಗಾನುಗ್ರಹ ಕುಟ್ಟಿ ಶೆಟ್ಟರ್ನ ಬಲ್ಲದಲ್ಲಿರಲು. ಕುಕ್ಕುಂದೂರು ಸತೀಶ್ ಶೆಟ್ಟರ್ನ, ಕುಕ್ಕುಂದೂರು ದುರ್ಗಾನುಗ್ರಹ ದುರ್ಗಾ ನಿವಾಸ ಸತೀಶ್ ಶೆಟ್ಟರ್ನಿರಲು. ನಾವೆರ್ದ ಮಲ್ಲೇರ್ಲಿನ ಯಜಮಾನರನ್ನಾಗಲಿ ಗಮನಿಸಲಿ. ಅಣ್ಣ ಅಣ್ಣ ಹಲೋ, ಗಿಡವನಾಗಲಿ ಈಗ ಒಂಜಿ ಕಿವಿ ಮಾತಣ್ಣ. ಮಂಜೊಟ್ಟಿಡು ಬತ್ತನ ಇಡ್ಬೇಕನ್ನ ಒಂಜಿ ಪಿಟ್ಟ ಹಾಕರಿ. ಹಾ ಬಲ್ಲೆ. ನಂಬರ್ 98. 98 ನಾವೆರ್ದ ಎಲ್ಲಿಯ 98 ನಾವೆರ್ದ ಎಲ್ಲಿಯ 98 ಅವಳು ಫೋನ್ ಜೊತೆ. ಟೈಮಿಂಗ್ ಒಂಜಿ ಬೋಡಿತ್ತಂದ್ರೆ. ನಿಟ್ಟೆ ಪರಪಾಡಿ ಶರತ್ ಸಂದೇಶ್ ಶೆಟ್ಟರ್ನ ಬಲ್ಲದ ಎಲ್ಲೇರ್ಲು. ಹಾ. ನಿಟ್ಟೆ ಪರಪಾಡಿ. ನುಜಿಪ್ಪಾಡಿ ದಗಲ್ನ ಪುದರ್ ಒಂಜಿ ಕಾಲೋಡು ನುಜಿಪ್ಪಾಡಿ ಕೆಚಪ್ಪಯ್ಯರ್ನ ಐಡ್ದ ಬೊಕ್ಕ ಏರ್ ನನ್ನೇರ್ಲು ಪತ್ತರ. ನಿಟ್ಟೆ ಪರಪಾಡಿ. ಹಾ, ನಿಟ್ಟೆ ಪರಪಾಡಿ ದಗಲ್ ಬತ್ತನಾಗಲು. ಹಾ ಹಾ, ಪೋಲೆ ಪಣ ಅವರ ಪೋಲೆ. ಹಾ, ಬಲೆ ಅಣ್ಣ, ಬಲೆ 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 ಬಲೆ. ಎರ್ಲೆನ ಪುದರ್ ಪಲ್ನೆ, ಏರಣ್ಣ ಒರಿಪನೆ. ಬಲೆ ಬಲೆ, ಪುದರ ಗೊತ್ತಿ ಜನಗಳಿಗೆ ಒಂಚೂರು ಇಂಚು ಬಲೆ ಅಣ್ಣ. ಇನ್ನ ನೇಜಾರು ಹೊಸಮನೆ ಪ್ರಕಾಶ್ ರಾಮಯ್ಯ ಕುಲಾಲ್. ಹಾ, ಇರ್ಬಲ್ಲ ಅಣ್ಣ. ಹೊಸಬೆಟ್ಟು ಏರುಮಾರು ಬರ್ಕೆ ಚಂದ್ರಹಾಸ್ ಸಾಧು ಸಲೀಲರ ಬಲ್ಲದಲ್ಲ ಒಂಜಿ ನಂಬರ್ದ. ಕಲ್ಲಮುಣಕೂರು ಗ್ರಾಮ ಪಂಚಾಯತ್ದ ಹೊಸಬೆಟ್ಟು ಅಧ್ಯಕ್ಷರಾದ ಕೇಶವ ಪಂಜಾಡಿ ಮೇರಿ ಕಂಬಳ ಕೂಟ ಬೈದರೆ ಅರೇನು ಕಂಬಳ ಸಮಿತಿದ ಪರವಾದ ಪ್ರೀತಿಪೂರ್ವಕವಾದ ಎತ್ಕೊಂಡೊಂದುಲ್ಲ. ಅಂಚನೆ ಹೊಸಬೆಟ್ಟು ಎ. ಭಾರತೀಯ ಜನತಾ ಪಾರ್ಟಿದ ಜಿಲ್ಲಾ ಕೈಗಾರಿಕಾ ಪ್ರಕೋಷ್ಠದ ಸಹ ಸಂಚಾಲಕರ ಅಂಚಿನ ನಾಗರಾಜ್ ಕಾಮತ್ ಬೈದರೆ ಅರೇನ್ಲ ಈ ಕಂಬಳ ಕೂಟಗೂ ಪ್ರೀತಿಪೂರ್ವಕವಾದ ಎದ್ಕೊಂದುಲ್ಲ. ಆ ಅಣ್ಣ, ಕಟೀಲು ಕೊಡುತ್ತೆ ಯಾರು ತಗಲಿ? ಭೂತರಾಜ್ ಗುಡ್ಡೆದಂಗಲ ಹೆಚ್ಚ ಮಾಡಿದಾಗಲು ವರ ಚಾನ್ಸ್ ಗಿಡ್ಪಾರ ಪೋಲಣ್ಣ. ನಿಖಿಲ್ ಒಂದು ಚಾಕಾರ ಬೋಡು. ಆನ್ ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಬಾಣಾರನ. ಕಡಂದಲೆ ಮುಡಾಯಿಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳುಬಾಣಾರನ ಗಿಡ ನನ್ನ ಪುತರ್ಲವರ ಪನ್ಕ ಅಂದಣ್ಣ. ಕಡಂದಲೆ ವಿಶ್ವನಾಥರು ಆ ಈರ್ನ ಪುತ್ತರಡೆ ಇಲ್ಲಿ ಆಡ್ ಆರ್ ನಮಗೆ ಹೆಂಗ್ ಗೊತ್ತುಂಡಪ್ಪ. ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಬಲ್ಲದಲ್ಲಿ ಒಂಜಿ ನಂಬರ್ದ. ಚೊಕ್ಕಾಡಿ ಎ. ಒಳಕ್ಕೆ ಇವತ್ತೂರು ಆ ಏರ್ನೇರ್ಲು ಬರಂದು ಪುನಃ ತುಯರ. ಚೊಕ್ಕಾಡಿ ಎ, ಚೊಕ್ಕಾಡಿ ಎ. ಚೊಕ್ಕಾಡಿ ಅಲೆ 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 ಅಲೆ. ಕಟ್ಪಾಡಿ ಶಂಕರ ಮತ್ತು ವಿಶ್ವನಾಥನ ಬೈಂದೂರು ವಿಶ್ವನಾಥರ ಮಂಜೊಟ್ಟೆಡ ಬತ್ತಿ ಬೊಕ್ಕ ಏರೆಲ್ಲ ಒಂಜಿ ಪೆಟ್ಟು ಹಾಕರ ಬಲ್ಲಿ ಇನ್ ಪನ್ಲೆ. ಹಾ, ರಾಜೇಂದ್ರ ಸಿಂಗ್ ಬಾಬು ಅವರು ಇದನ್ನೆಲ್ಲ ಗಮನಿಸ್ತಾ ಇದ್ದಾರೆ. ಇಷ್ಟು ಅದ್ದೂರಿಯಾಗಿ ನಡೀತದೆ ಕಂಬಳ. ಅತ್ತನ ಬಲ್ಲದಗಳ ಕಥದ ಅದೊಂದು. ಎರಡು ವಿಭಾಗಗಳು ಮಾತ್ರ ಕರೆಗಿಳಿಯುತ್ತೆ. ಏರ್ಲು ಪೂರ ಕರೆಕ ಬತ್ತ ಉಂತದ ಏರ್ಲ ಗಿಡ ಒಣಗ್ಲಿದ್ದಾರ. ಬಲೆ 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 ದಾದಣ್ಣ ನನಗೆ. ಜತ್ತಿ ಏರ್ಲೆ ನೀತ ತಡ ಮಲ್ಪೆರುಂಡಾ. ಒಳಕ್ಕೆ ಇರುವತ್ತೂರು. ಬಲೆ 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 ಎದುರು ಬಲೆ. ಒಲ್ತಾ ಕೊಲಕ್ಕೆ ಇರುವತ್ತೂರು ಐದಕ್ಕೊಲು ಒಮ್ಮೇರ್ ಸೇರ್ಸಾಯರಿ. ರೋಷನ್ ಶಂಕರ ಪೂಜಾರಿ ಎ, ಕೊಳಕ್ಕೆ ಇರುವತ್ತೂರು ಐದಕ್ಕೊಲು ರೋಷನ್ ಶಂಕರ್ ಪೂಜಾರಿ ಬಿ. ಹಾ, ನಿಖಿಲ್ನವರ ಪೂಜಾರ ಬನ್ಕಣ್ಣ ನಾಲ್ಕು ಜನ ಉಳ್ಳವರ ಬನ್ಕ ಕಡಂದಲೆ ಆತೀತಿ ಬೊಕ್ಕ. ಆ? ಬಂಗಾಡಿ ಅಶ್ರಾಫೇರಿ ಆರು ಹಿರಿಯರು ಬೊಕ್ಕ ನಿಖಿಲ್ನಲ್ಲ ಪನ್ಕವರ ಅಣ್ಣ. ಓ ನಾಚಿಕೆ ಮೇಲೆ ಪಡ್ಚಿ ಪನ್ನೆ ಭಟ್ಕಳ ವಿನೋದ್. ಭಟ್ಕಳ ವಿನೋದರು. ಆ? ಈತು ಹಮೀದ್ ನಾಲ್ಕು ಜನ ಉಳ್ಳೇರು. ಆ? ಬಂಗಾಡಿ ಹಮೀದರಿ ಅಕಾಡೆಮಿದಾರೆ, ಅಕಾಡೆಮಿದಾರೆ ಇದು ಹಮೀದರ್ ಅಕಾಡೆಮಿದಾರೆ. ಮೂಡಬಿದ್ರದ ನ್ಯೂ ಪಡಿವಾಳ್ಸ್, ಮೂಡಬಿದ್ರಿ ನ್ಯೂ ಪಡಿವಾಳ್ಸ್. ಏರ್ನ ಬುದರಣ್ಣ? ಹಲೋ, ಆರ್ ಕೆ ದೊಂಜಿ ಎಲೆಕ್ಟ್ರಿಷಿಯನ್ ಈ ತಾರೀಕು ಬರೋಡು. ಮೂಡಬಿದ್ರೆ ನ್ಯೂ ಪಡಿವಾಳ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳ್ರು. ಒಂಜಿ ಕಡೆಟ್ ಹಿರಿಯ ಓಟಗಾರ ಮಾರ್ನಾಳ್ ರಾಜೇಶ್ವರಿ, ನನ್ನೊಂದು ಕಡೆಟ್ ವಿಶ್ವಮಾನ್ಯ ಪಡೆದನ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡರು, ಬೊಕ್ಕೊಂಜಿ ಬಾರಾಡಿ ಪನಣ್ಣ ಬಲ ಬಲ ನಿನ್ನ ಪುದಾರ್ ಪನ್ಕ ಮಾರಾಯ ಬಾರ ಇರುವತ್ತೂರು ಹರ್ಷಿತ್ ಜೈನ್ ಇರುವತ್ತೂರು ಸುಹಾನ್ ಒಂಟಿಕಟ್ಟೆ ರೆಡ್ ಜನರಲ್ ಅಕಾಡೆಮಿ ದಾಖಲೆ ತರಬೇತಿ ಅವಂದುಲ್ಲೇರಿ. ನಲ್ಲೂರು ಯುವ ಬಾಂಧವ್ಯರನ್ನ ಬಲ್ಲದೆಲ್ಲಿಯರ್ಲು. ನಲ್ಲೂರು ಯುವ ಬಾಂಧವ್ಯರನ್ನ, ನಲ್ಲೂರು ಯುವ ಬಾಂಧವ್ಯರನ್ನ ಬಲ್ಲದೆಲ್ಲಿಯರ್ಲು ಚೆನ್ನಾಗಿ. ಓ ಚಾನ್ಸ್ ಇದರ್ಲು ಬುಡೋಡದ ಒಂಚೂರು ಪನ್ಲೆ ಮುಲ್ ದಾಬಂಡ ಟೈಮರ್ ಸೆಟ್ ಆವಡು. ಒಂಚ ಜೊತೆಯರ್ಲು ಬಲ್ಲದ ಒಂದ್ಸಾರಿ ನಾವೆರ್ದ ಮತ್ತೆ ಆನಾಗ ಒಂತ ಗಡಿಬಿಡಿ. ಉಡುಪಿ ಹಿರೇಬೆಟ್ಟು ಪಟ್ಲ ವಾಸುದೇವ ಭಟ್ರನ್ನ ಅಣ್ಣಗೆ ಓಡಿಸುವವರು ಗಿಡವನ್ನ ನಿಮ್ದು ಒಂದು ಹೆಸರು ಹೇಳುವ ಬರ್ಲಿ ಮಾರ್ರೆ ಅವರು. ಹಿರೇಬೆಟ್ಟು ಪ್ರದೀಪರು. ಹಾ, ಹಿರೇಬೆಟ್ಟು ಪ್ರದೀಪರು. ಬಲೆ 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 ಏರಿ ಬಂಗಾಡಿ ಮನ್ನಡ್ಕ ಶ್ರೀನಿವಾಸ ಗೌಡ್ರನ್ನ ಗಿಡವನಾರೆ ಹೊರ ಪುದಾರ್ ಪಂಡರ್ಡೆಡ್ಡೆ ಒಕ್ಕಾಡಿಗೋಳಿ ಅಕ್ಕೇರಿ ಸಚಿನ್ ಶೆಟ್ರು. ಅಣ್ಣ ಏರಿ ಪಲ್ಲೆ ಅಣ್ಣ ಪುದಾರ್ ಹೊಸ್ಮಾರು. ಇನ್ನೊಂದು ಮನೆ ಐಶಾನಿ ಪ್ರಕಾಶ್ ಕುಲಾಲ್ರನ್ನ ಬಲ್ಲದಲ್ಲಿ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ಟಿ ಹಳದಂಗಡಿ ಸತೀಶ್ ದೇವಾಡಿಗೆರೆ ಗಿಡವನಾರು. ಇನ್ನೊಂದು ಮನೆ ಅಂಗಡಿ ಸತೀಶ್ ದೇವಾಡಿಗೆರೆ. ಅಣ್ಣ ಬಲ್ಲದ ಎಲ್ಲಿ ಉಂಡ ಬರಡು ಜಪ್ಪರತ್ನ ಬರಡು ಉತ್ತವರಂಜಿ. ಹಲೋ ಎಲ್ಲಿ? ಹಲೋ ಹಲೋ, ಕರೆಂಟ್ ನೀರು ಜಾಸ್ತಿ ಒಂದು ಬಂತೇರಿ. ಜಾಸ್ತಿ ಉಂಡು ಬಂದಿರಾ? ಬಚಾವ್, ಯಾಕಂದ್ರೆ ಭಾರಿ ಕಮ್ಮಿ ಇತ್ತಲ್ಲ. ಮಲ್ಪಕ ಮಲ್ಪಕ ಆಯ್ತು, ಜಾಸ್ತಿ ಏನೇನು ಕಮ್ಮಿ ಮಲ್ಪಲಿ. ನಮ್ಮ ಕಂಬಳ ನಮ್ಮ ಪೆರ್ಮೆ ಇಪ್ಪಡು ಬಲೆ ಬಲೆ ಅಲ್ಲ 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 ಅಲ್ಲ. ಏರಣ್ಣ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ರು. ಚೊಕ್ಕಾಡಿ ಕಟ್ಪಾಡಿ ದಯವಿಟ್ಟು ಸಂತೋಷ್ ಶೆಟ್ರನ್ನ ಸೀತಾರಾಮ ಆನಂದ ಶೆಟ್ರು ಗಿಡವನಾರ್ನ. ಚೊಕ್ಕಾಡಿ ಕಟ್ಪಾಡಿ ಬಿ ಅಳಿಯೂರು ಪವನ್ ಶೆಟ್ಟ, ಅಳಿಯೂರು ಪವನ್ ಶೆಟ್ರು. ಹಾ, ಬಾರಿ ಪೊರ್ಲುದ ಬಣ್ಣ ಬಣ್ಣದ ಮುಂಡಾಸ್, ಬಣ್ಣ ಬಣ್ಣದ ಅಂಗಿ, ಬಣ್ಣ ಬಣ್ಣದ ಲುಂಗಿ. ಆರೆ ಪ್ರಾಯದಾರ ನೀವು ಇಲ್ಲಿಯವರೇ ಬಿಜಾಪುರದವರ? ಭಾರೀ ಪೊರ್ಲುಡು ಕರ್ಬ ಮುಟ್ಟುಂಡ ಎಡ್ಡೆ ತೋಜುನಾರೆ ಕರ್ಬ ಉರಗ್ಗದೆ ಆ ಬೊಲ್ದು ಶರ್ಟ್ಗೆ ಭಾರೀ ಪೊರ್ಲು ಮ್ಯಾಚ್ ಆಪುನಂಚಿನ ಶರೀರ. ಹಾಂ, ಎಂತ ಹೆಸರು ನಿಮ್ದೊಂದು ಹೆಸರು ಹೇಳುವನ ಮೈಕಿನಲ್ಲಿ? ಬೇಡವಾ? ತುಳುವ ಕನ್ನಡವ? ತುಳು ಓದ್ತಾರೆ ರೀ ಮುಲ್ಪನೇನೆ. ಹಾಂ, ಮೈಕ್ ದೊಂಕುದು ಬರ್ತಾರೆ. ಹೊಸಬೆಟ್ಟು ಏರು ಬರ್ಕೆ ಚಂದ್ರ ಸಾಧು ಸಲೀರ ರಡ್ಡ ನಂಬರ್ ಬಲ್ಲುವಲ್ಲಿ ಹೊಸಬೆಟ್ಟು ಬಿ ಏರಿಮಾರು ಚಂದ್ರಹಾಸ ಸಾಧು ಸನಿಲ್ರನ್ನ ಬಿ. ಅಣ್ಣ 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 ಅಣ್ಣ. ದೊಡ್ಡ ದೊಡ್ಡ ಕ್ಯಾಮರಾಗಳನ್ನು ಹಿಡ್ಕೊಂಡು ಗುಡುಪುರ ಸಾರಮೊಗರುಗುತ್ತು ಜಗದೀಶ್ ಎಸ್ ಆಳ್ವ ಗಿಡವನಾರು. ಅಣ್ಣ ಇಂಚೋರ ತೂಲೆ ಅಂದ. ಮೂಡುಬಿದ್ರಲಾಡಿ ಸುರೇಶ್ ಶೆಟ್ರು ಆರ್ನ ಪುದಾರ್ ಪನ್ಪಿಜಾರ ಈರ್ ಮಂಡಲ ಆಪುನ ಪಾರೆ ಪನ್ನುಂದಿಜ್ಜಿ. ಕೆಲವು ತಗಲಿ ಪುದಾರ್ ಪಂಡ್ರ ಆಬುಜಿ ಅಂಚವಲ್ಲ ಉಂಡಾ ಅಣ್ಣ. ಇಷ್ಟವರೆಗೆ ಅದು ಮಹಿಳೆಯರಿಗೆ ಇಟ್ಟ ಜಾಗದಲ್ಲಿ ಪುರುಷರಿದ್ರಿ ನೀವು. ಇನ್ನು ಈ ಕೆಳಗೆ ಮತ್ತು ಮೇಲೆ ಅಣ್ಣ ನಿಗಲಿ ಪೊಂಜವ ಮಿತ್ತಿಪ್ಪುನಗಲಿ ಪೊಂಜ ಅಂಡ ಉತ್ತಲೆ ಓ ದೇವರೇ ನಿಗಲಿನ ಧೈರ್ಯನೇ. ಮಹಿಳೆಯರಿಗಾಗಿ ಮಾತ್ರ ಪ್ರವೇಶ, ನೀವು ದಯವಿಟ್ಟು ಕೆಳಗೆ ಬನ್ನಿ. ಒಂದು ಗಂಟೆಗೆ ಒಂದು ಗಂಟೆಗೆ ಒಂದು ಗಂಟೆ ಬಂದು ಬಾಳೆಪುಣಿ ಶಂಕ ಇದಕ್ಕುನ್ನಿ ಬಾರಣ, ಬಾಳೆಪುಣಿ ಶಂಕ ಇದಕ್ಕುನ್ನಿ ಬಾರಣ. ಅಣ್ಣ ಬರಡ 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 ಬಲ್ಲುದೆಲ್ಲಿ ಆಗಲ್ ಬಲೆ ತರಲೇನ ತರಲೆ ತರಲೆ. ಒಂದು ಪ್ರಶ್ನೆ ಜನಕ್ಕುಲು ಏಪಲಕ್ಕೆ ಏನೊಂದು ಬ್ರಾಣ ಬಕ್ಕ ಬೆದರಡ ಏತ್ ಜಾತಿ ಇರ್ಲಾವ ಏತ್ ಬರ್ತು ಕಂಬಳ ಮುಖ್ಯವನು ಎರ್ಲೆನಾಗಿನ ಸಂಪೂರ್ಣ ಸಹಕಾರ ಇತ್ತಲ್ಲ. ಕಂಚಿನ ಸೂರ್ಯ ಮೂಡೋದು ಫೈನಲ್ ಎರ್ಲೆನ ಕರೆಕ್ಟ್ ಜಪ್ಪಂಚಿನ ಒಂದು ಯೋಚನೆ ಯೋಜನೆ ಎಂಗಲ್ಡ ಉಂಟು. ಪಣ್ಣ ಅಣ್ಣ ಪಲ್ಲೆ ಪಲ್ಲೆ ಮಾಲಾಡಿ ಪರ್ಣ, ಮಾಲಾಡಿ ಪರ್ಣ ಅಬ್ದುಲ್ ಖಾದರ್ ಗಿಡ ಅವನಾರು ವರ ಬಲೆ ಏರಣ್ಣ ಒಂಚೂರು ಪಲ್ಲೆ ಮಾ ಅಲದಂಗಡಿ ಓಲಿ ರವಿ ಅಲದಂಗಡಿ ರವಿಕುಮಾರ್ ಇಜ್ಜರ್ ತೋಜ್ಜರ್ ನೆಟೆ ಮೊಗಲ್ ನಾನು ಒಂಜಿ ಪನ್ಕ. ಬರ ಬ್ಯಾಂಡ್ ಉತ್ತರ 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 ಪರು ತೋಜಪ್ಪ ಅವನ ಜವಾಬ್ದಾರಿ ಇರಲಿನ ಯಜಮಾನರನಾಗಲಿ ಸಂಬಂಧಪಟ್ಟಿನ ಪರು ತೂಪುನ ಕೆಲಸ ಮಾತ್ರ ಕಂಬಳದಾಗಲಿ ಸಂಬಂಧಪಟ್ಟಿನ ದಯದೀರ್ಘ ಗಮನಿಸಲಿ. ಅಲ್ಲೇ ಆರಡೆಲ್ಲ ಕೊರ್ಪಲೆ ಬೊಂಡ ಕೊರ್ಪಲೆ ಈಶ್ವರ ಕಟ್ಟಿಗೆ ಅಲ್ಪ ಅರ್ಡ ಕೊರ್ಪಲೆ ಬೊಂಡ ಕೊರ್ಪಲೆ ಅಣ್ಣ ಎರಡು ಮಾತ ಜಾತದಾಣೆ ನಾಲೆಜ್ಜೆ ಪಿರಬೋಪರ ನಾಲೆಜ್ಜೆ ಪಿರಬೋಪರ ಅಂಚನೆ ಅಂಚನೆ ಪಿರಬೋಲೆ ಆಯ್ಜಿ ಆಯ್ಜಿ ಕುಳ್ಳು ಮಾತ್ರ ಲಕ್ಕುಜೇರು ಅಡೆ ಕುಳ್ಳು ಆಪ್ಕಣ್ಣ ನಾಲೆಜ್ಜೆ ಪಿರಪೋಟ್ ನಿಗಲಿ ಅಣ್ಣ. ಇಲ್ಲಿ ಕೂತವರು ಯಾರು ಕೂತ್ಕೊಳ್ಳಿಕ್ಕಿಲ್ಲ, ಮುಲ್ಪ ಎಲ್ಲ ಕುಲ್ಲರಜ್ಜಿ ಈ ಕರ್ಪದ ಬೇರೆ ಹಿಡಿದು ಎದುರು ಬಾತನಾಗಲಿ ಎಲ್ಲ ಉತ್ತರಜ್ಜಿ ಮಾಸ್ಕ್ ಮಾಡಂತೂ ಇಬ್ಬರನ್ನೇ ಸಾಧ್ಯ ಜಿನಿಗಳಿದೆ. ವಾಲಂಟಿಯರ್ ಸ್ವಂತ ಕೆಲಸ ಮಲ್ಪಲೆ ಇರೆಗೆ ಏತ್ ಬರ್ತು ಮುಟ್ಟ ಇರ್ನ ಅಲ್ಪ ಡಿಕ್ಲರೇಷನ್ ಕೊಡ್ತಾರೆ. ಹಲೋ ಓ ಏನ ಪರಿಸ್ಥಿತಿ ಇದ್ದೀರಾ? ಪರಿಸ್ಥಿತಿ ಎಂಚ ಉಂಡಾರ ತೊಂದರೆ ಇದ್ಯಾ? ಪರಿಸ್ಥಿತಿ ಎಂಚ ಉಂಡಾರ ಕರ್ಬ ಒತ್ತಡ ಅಲ್ಪಡ್ತ ಲಕ್ಕೊಡಿ ಇದೇ ಮೇರೆ ಸ್ಟೇಜ್ ಕುಲ್ಲಲೆ ಕಡಂದಲೆ ಮೂಡಾಯ್ಬೆಟ್ಟು ವಿಶ್ವನಾಥ ನಿವಾಸ ಗಾಳಿ ಪೋಣಾರಿನ ಬಲದಲ್ಲಿ ಇರಲು. ಅರೆ ನೇರವಾದ ಸ್ಟೇಜ್ ಗುಣಲೆ ಕಡಂದಲೆ ಮೂಡಾಯ್ಬೆಟ್ಟು ತಪ್ಪಿ ಲಿಸ್ಟ್ ಹಿಡ್ದಪ್ಪಿ ಪನ್ಲೆ ಆಗ್ಲೇಗೆ ಲಿಸ್ಟ್ ಹಿಡ್ದಪ್ಪಲೆ ಪನ್ಲೆ ಮಲ್ಲ ಜಪ್ಪ ಜಪ್ಪಡ ಸಾಮಾನ್ಯವಾದ ಎರ್ಲಿನ ಕಿದಡ್ದು ಬುಡ್ನಾಗ ಕೂಲಿ ತೂಪುನಂಚಿನ ಒಂಜಿ ಕ್ರಮ ದುಮ್ಮದ ಜವಾಬ್ದಾರಿ ಬಂಡ. 13ನೇ ವರ್ಷದ ಪತ್ತದ ಪರು ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳಗೂ ನಮ್ಮೊಟ್ಟಿಗೆ ಜೊತೆ ಪನ್ನ ಹಿಡಿದೆ ಶ್ರೀಯುತ ವಲೇರಿಯನ್ ಇರ್ವೆಲ್ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಪ್ರೀತಿಯ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡ್ತದಲ್ಲ ಶ್ರೀಯುತ ವಲೇರಿಯನ್. ದಯವಿಟ್ಟು ಗಮನಿಸಿ, ಹಲ್ಲು ನೋಡುವ ಜವಾಬ್ದಾರಿ ಕೋಣಗಳ ಕಂಬಳ ವ್ಯವಸ್ಥಾಪಕರಿಗೆ ಸಂಬಂಧಪಟ್ಟದ್ದು, ಹಲ್ಲು ತೋರಿಸುವ ಜವಾಬ್ದಾರಿ ಕೋಣಗಳ ಯಜಮಾನರಿಗೆ ಸಂಬಂಧಪಟ್ಟದ್ದು. ಒಂದು ಕೋಣ ಸೀನಿಯರ್ ಆಗಿದೆ, ಒಂದು ಕೋಣ ಜೂನಿಯರ್ನಲ್ಲಿದೆ. ಆದ್ದರಿಂದ ಅಂದು ಸೀನಿಯರೇ ಪಾತರಜ್ಜಿ ಅಣ್ಣ ಆ ಎರ್ಲೇನ ಜೂನಿಯರ್ ಲಿಸ್ಟ್ ದೆಪ್ಪಲೆ ಸೀನಿಯರ್ ಗಿಡಪು ಅಖಿಲ ಬರಾಡ ಆಯ್ತು. ಬ್ಯಾಂಡ್ ಸಾಕು, ಬ್ಯಾಂಡ್ ಹೊರ ಉತ್ತವರ ಬನ್ನಿ. ನಮ್ಮಡಪ್ಪ ರಶ್ಮಿತ್ ಶೆಟ್ರು ಒಕ್ಕಾಡಿಗೋಳಿದ ಕಂಬಳ ಮೂಡುಬಿದಿರೆ ನಿಪ್ಪಾಳಿ ವಾಲ್ಸ್ ಹಾರ್ದಿಕ್ ಹರ್ಷವರ್ಧನ ಪಡಿವಾಳರ ಬಲದಲ್ಲಿ ಇರಲು. ಮೂಡುಬಿದಿರೆ ನಿಪ್ಪಾಳಿ ವಾಲ್ಸ್ ಮೂಡುಬಿದ್ರೆ New Padivals. Moodbidri new Padivals Moodbidri ಪತ್ಯಾರ. ಆ ಭಾರೀ ಸೋ ಕೊಡ್ಬಹುದಿರಿ. ಅಕಾಡೆಮಿದ ಓರ್ವ ಸಕ್ರಿಯ ಕಾರ್ಯಕರ್ತೆ, ಈದು ಕಂಬಳನೆ ಭಾಳ ವರ್ಷ ನಡಪುಡ್ದ ಅನುಭವ ಇತ್ತನಾರೆ ಈದು ಪ್ರಸಾದ್ ಕುಮಾರ್ ಅರೆಗೆ ಒಂಜಿ ಕಂಬಳದ ಶಾಲು ಪಾಡ್ದು ಸ್ವಾಗತನು ಬಯಸುಳ. ಅಣ್ಣ ಜಪ್ಪನಗಲಿ ಜತ್ತಾಂಡು ನನ್ನ ಜಪ್ಪರ ಇತ್ತನ ಅಂಡ ಜಪ್ಪರ ಬಾಕಿ ಇತ್ತಂಡ ಇರಲ್ಲ ಬನ್ನಡು. ಹಾಂ ಬಲೆ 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 ಅಣ್ಣ ದಾತ ನಿಖಿಲ್ನ ಕತೆ. ಕಂಬಳ ಕ್ಷೇತ್ರದಲ್ಲಿ ಹಲವಾರು ಹೊಸ ದಾಖಲೆಗಳನ್ನು ನಿರ್ಮಿಸಿರುವ ಮೂಡುಬಿದಿರೆಯ ಕೋಟಿಚೆನ್ನೆಯ ಜೋಡುಕರೆ ಕಂಬಳ 19ನೇ ವರ್ಷದಲ್ಲಿ ವೈಭವದ ಮುನ್ನಡೆಯಲ್ಲಿದೆ. ಈಗಾಗಲೇ 115 ಜೊತೆ ನೇಗಿಲಿನ ಕಿರಿಯ ವಿಭಾಗದ ಕೋಣಗಳು ಪಾಲ್ಗೊಂಡಿವೆ. ನಮ್ಮ ನಿರೀಕ್ಷೆ ಒಟ್ಟು 200. ಹೀರಬೆಟ್ಟು ಪಟ್ಲ ವಾಸುದೇವ ಭಟ್ರನ. ಅಣ್ಣ ತುಳುಟ್ಟು ಪಂಡ ಅರ್ಥವನ್ನಗಳಿಗೆ ಬಿಜಾಪುರದಾಗಲಿ ಇರಲಿಲ್ಲ ಕನ್ನಡ ಪಂಪ. ದಯವಿಟ್ಟು ಅದು ಮಹಿಳೆಯರಿಗಾಗಿ ಕಾದಿರಿಸಿದಂಥ ಸ್ಥಳ. ನಿಮಗೆ ಮೇಲೆ ಇದ್ದವರಿಗೆ ಅಣ್ಣ ನಿಗಲು ಪೊಸತ್ತು ಮದ್ಮೆ ಆತನಾಗಲ ಅಂಡ್ಲ ರೋಷನ್ ಶಂಕರ್ ಪೂಜಾರ್ಲೇನ ಇತ್ತ ತೀರ್ಥ ಬಲೆ ಕೊಳಕ್ಕೆ ಇರುವತ್ತೂರು ಐದೊಕ್ಕೇಲ್. ಹಾ ಒಂದು ನಿಮಿಷ. ಕೊಳಕ್ಕೆ ಇರುವತ್ತೂರು ಐದೊಕ್ಕೆ ಶಂಕರ ಪೂಜಾರ. ಹಾ ಬಲೆ ಬಲೆ ಏರ್ನ ಪೂಜಾರ್ ಬಲ್ಲೆ. ಹಾ ಮಾರ್ನಾಡು ಕಾಳಿಕಾಂಬ ನಿವಾಸ ಅದ್ವಿತೀಯ ಆನಂದ ಆಚಾರ್ಯರು. ಮಾರ್ನಾಡು ಕಾಳಿಕಾಂಬ ನಿವಾಸ ಅದ್ವಿತೀಯ ಆನಂದ ಆಚಾರ್ಯರು. ಭಾರಿ ಉದ್ದದ ಬುಧಾರೆ. ಇದು ಕಂಬಳದ ಒಂದು ವಿಶೇಷತೆ. ಮೊದಲು ಊರಿನ ಹೆಸರು, ಆಮೇಲೆ ಮನೆ ಹೆಸರು, ಕೊನೆಗೆ ಯಜಮಾನನ ಹೆಸರು. ಇದು ಕಂಬಳದಲ್ಲಿ ಮಾತ್ರ ಹೀಗೆ. ಅಣ್ಣ ಮಿತ್ರದಿಯರ ಆಂಜೋವು ಮಾಸ್ಕ್ ಮಾಡೋಂದರತ್ತೆ ವೈಟ್. ಹಲೋ ಆ ಪಿರಾದಾರಿಗೆ ಪನ್ಲೆ ಆ ಪುಣ್ಯವತ್ತ ಯಾರು ಆಂಜೋವತ್ತ ಅಣ್ಣ ಆಂಜೆ ಉತ್ತರ ಇಜ್ಜವಲು ತಿರ್ತು ಬರಡು ಬಂಗಾಡಿ ಮನ್ನಡ್ಕ ನಾನ ಅಂದ ಅಣ್ಣ ಅಲ್ಲಿಂದ ಇದ್ದ ಗಂಡಸರು ನಿಗಲೆ ಕುರ್ಚಿ ಸ್ಟೇಜ್ ಇಡ್ ಜಾಗ ಉಂಟು ಪೋದು ಕುಲ್ಲೆ ಇನ್ನ ಮಗಲೇನು ಪೂರ ಒಂಜಿ ಕುಲ್ಲಲೆ ಮಗಲಿಗೆ ಸ್ಟೇಜ್ ಇಡಿ ಕುರ್ಚಿ ಪಾಡ್ದು ಕುಲ್ಲಲೆ. ಅಣ್ಣ ಈ ಕೈ ಕಟ್ತನಾರು ಅಲ್ಪ ಉತ್ತದನ ತಪ್ಪು. ನಿಗಲ್ನ ಮಾಸ್ಕ್ ಒರಿಯಡಲ್ಲ ಇಜ್ಜಿ ನಿಗಲ ಹಿಡಿದು ಪಿದಾಯಿ ಪೋಡು. ಅರೆ ಈಗ ಪನ್ಯಕ್ಕೇನು ಸ್ಥಿತಿ ಇಜ್ಜೇರಾರ್ ಅಲ್ಪ ಒಂಚೂರು ವಾಲಂಟಿಯರ್ಸ್ ಬೋಲೆ ದಾನಿ ವಿಷಯ. ಕೊಳಕ್ಕೆ ಇರುವತ್ತೂರು ಐದೊಕ್ಕೆಲ್ ಐದೊಕ್ಕೆಲ್ ರೋಷನ್ ಶಂಕರ್ ಪೂಜಾರ್ಲನ ಬಲ್ಲದಲ್ಲಿ ಇರಲು ಬಿ ಕೊಳಕ್ಕೆರತ್ತೂರು ಬಿ. ಬಾಳಪ್ಪ ನಿಶಂಕ ಬಿ ಎಸ್. ಹಲೋ ಓ ನನ್ಲ ಎರಲು ಬರೋದಿಲ್ಲ. ಹಾ ಒಂಜಿ ಜಾತೆ ಮಾತ್ರ ಬರ್ರೈಪಿನ ಹಾ ಅಗಲ್ ಬರೋದಿಲ್ಲ. ಇರಾಕ ಒಂಚೂರು ಸಮಸ್ಯೆ ಉಂಟು. ಪುತ್ತೂರು ತಿಂಗಳಾಡಿದಾಗಲ್ನ ನಿಖಿಲ್ ಬಲೆ ಇಂಚ್ ನಿಖಿಲ್ ಬಲೆ ಚಾನ್ಸ್ ಶುರು ಮಲ್ಪಗ ನಿಖಿಲ್ ಬಲೆ ಮಿತ್ ಬಲೆ ದಾಯನ್ ಎರಡು ಬಲೆ ಅಂಚನೆ ಕರ್ಬದ ಬೇಲಿದ್ದ ಉಲ ಇತ್ತನಗಲ್ ಪೂರ ಕರ್ಬದ ಬೇಲಿದ್ದ ಪಿದಾಯಿ ಬೋಡು. ಕಬ್ಬಿಣದ ಗೇಟಿನ ಒಳಗೆ ಇದ್ದವರು ದಯವಿಟ್ಟು ಕಬ್ಬಿಣದ ಗೇಟ್ನಿಂದ ಹೊರಗೆ ಹೋಗಬೇಕು. ಉಳಿದವರು ಸ್ಟೇಜಿಗೆ ಬರಬೇಕು. ಅಲ್ಲಿ ಅಳಿಯೂರು ಬಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟನ ಬಲದಲ್ಲಿ ಇರಲು ಏರ್ನೇರ್ಲು ಬನ್ಲೆ ಅಳಿಯೂರು ಮಿತ್ತೊಟ್ಟು ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟನ ಪತ್ತು ಅಣ್ಣ ಹಾಕರಚ್ಚಿ ಕೂಡ ಒಡಗಿ ಹಾಕಿ ನೀರು. ಅಣ್ಣ ಎರ್ಲಿನ ಯಜಮಾನನಗಲಿ ನಿಗ್ಲ ಗಿಡವನಗಲಿ ಒಂಚೂರು ಪನಡು ಕರೆಕ್ಟ್ ಬರ್ನಾಗ ಹಾಕೊಂಡು ಬೇತೆ ಮಂಜೊಟ್ಟಿಡು ಬತ್ತನೆ ಹಿಡ್ಬೇಕು ಹಾಕ್ಯಾರಡ ನಿಗಲಿಗೆ ಮಸ್ತ್ ಸಮಸ್ಯೆ ಉಂಟು. ದಯಬಂಡ ಎಂಗಿಲ್ಲ ಹಾಕದಿ ಅಂದ್ ಪನರ್ನೆ ಆಪುಜಿ ಒಂದು ಯೂಟ್ಯೂಬ್ ನೇರ ಪ್ರಸಾರ ಹೊಸ್ಮಾರು ಸೂರ್ಯಶ್ರೀ ಮಾತ ಕಡೆಗೆ ಪೋಪುನ ರಘುನಾಥ್ ಸದಾಶಿವ ಶೆಟ್ರನ. ಓ. ಹೊಸ್ಮಾರು ಸೂರ್ಯಶ್ರೀ. ಹೊಸ್ಮಾರು ಸೂರ್ಯಶ್ರೀ, ಹೊಸ್ಮಾರು ಸೂರ್ಯಶ್ರೀ, ಹೊಸ್ಮಾರು ಅಲ್ಲೇ ಅಲ್ಲೇ ಯಾರು ಹಾಕಿದ್ದೀರ ಅರೆ ಸರ್ವಿಸ್ ಉಂಟು ಅಂಚ. ಇನ್ನೊಂದು ದಯವಿಟ್ಟು ಗಮನಿಸಿ, ಮಹಿಳೆಯರಿಗಾಗಿ ಪ್ರತ್ಯೇಕವಾಗಿ ಕಾದಿರಿಸಿದ ಸ್ಥಳದಲ್ಲಿ ಪುರುಷರಿಗೆ ಅವಕಾಶ ಇಲ್ಲ. ನಾಳೆ ಕಂಬಳ ಮುಗಿಯುವವರೆಗೆ ಮಾತ್ರ ಹೀಗೆ. ಮನೆಯಿಂದ ನೀವು ಒಟ್ಟಿಗೆ ಬಂದದ್ದಿದ್ರೂ ಕೂಡ ಇಲ್ಲಿ ಬಂದ ನಂತರ ಮಹಿಳೆಯರ ವಿಭಾಗದಲ್ಲಿ ಮಹಿಳೆಯರು, ಪುರುಷರ ವಿಭಾಗದಲ್ಲಿ ಪುರುಷರು ಮಾತ್ರ ಇರಲಿಕ್ಕೆ ಅವಕಾಶ. ಇನ್ನೊಂದು, ಮಂಜೊಟ್ಟಿಯ ಬಳಿ ಇರುವವರು ಮಾಸ್ಕ್ ಇಲ್ಲದೆ ಯಾರೂ ಇರುವ ಹಾಗೆ ಇಲ್ಲ. ಮಾಸ್ಕ್ ಇಜ್ಜಂದೆ ಏರ್ಲ ಇಪ್ಪರ ಆಪುಜಿ ಮುಲ್ಪ ನಿಗಿಲ ಅರೆ ಕೈ ಕಟ್ಟಿ ತೂತಿನಾರ ಅಂಚಿತು ಒಂದು ಅರೆಡವರ ಪಲ್ಲೆ ಅರನ ಮಾಸ್ಕ್ ಒಳೊಂದು ಕೇನಿ. 19ನೇ ವರ್ಷದ ಕೋಟಿ ಚೆನ್ನೈ ಜೋಡುಕರೆ ಕಂಬಳೋಡು ನಮ್ಮೊಟ್ಟಿಗೆ ಜೊತೆ ಒಂದು ರಂಜಾಳ ಅಂಚಾರು, ಫಾದರ್ ಮುಜಬರಿ ಕಡಬರ್ರ ಬಲ್ಲದೆಲ್ಲರು. ಮೆರೆಲ್ಲ ಕಾರ್ಯಕ್ರಮಡು ಪ್ರೀತಿಪೂರ್ವಕವಾದ ರಂಜಾಳ ಗುರುತಿಸಾದ ಅಂಚಾರು. ಗೌರವಿಸಾದ ಸ್ವಾಗತ ಸಾಂದಲು ಶ್ರೀಯುತ ಫಾದರ್ ಗೋಮ್ಸ್ ಮೇರೆ. ಇಂದೇ ಬರ್ಪುನ 18ನೇ ತಾರೀಕು ದಾನಿ ಮಿಯಾರ್ದ ಲವಕುಶ ಜೋಡುಕರೆ ಕಂಬಳ 18ನೇ ವರ್ಷದ ಕಂಬಳ ಐನ ಬೆರೀತ ಐತ್ತಾರು ದಾನಿ 26ನೇ ತಾರೀಕಿಗೆ ಮೂಲ್ಕಿ ಸೀಮೆದ ಅರಸು ಕಂಬಳ. ಹಲೋ. ಹಾ. ಕೋಟಿ ಕರೆಕ್ಟ್ ಚಾನ್ಸ್ ದೆಲ್ಲ ಬಿಡ್ಪಾಪ ನಂಬರ್ ಪನ್ನೆ. ಹಾ. ಅಗಲ ಅಗಲ ನಂಬರ್ ಗೊತ್ತುಂಡಿಯಾನೆ ಪುದರ್ ಪಲ್ಲೆ ಕೋಟಿ ಕರೆಕ್ಟ್. ಅಣ್ಣ ಗೇಟ್ ಬಿಡೋಚಿ, ಗೇಟ್ ತೆಪ್ಪೊಚ್ಚಿ, ಗೇಟ್ ತೆಪ್ಪೊಚ್ಚಿ ಅಣ್ಣ. ಗೇಟ್ ತೆಪ್ಪೊಚ್ಚಿ, ಗೇಟ್ ತೆಪ್ಪೊಚ್ಚಿ, ಗೇಟ್ ತೆಪ್ಪೊಚ್ಚಿ. ಗುರುಪುರ ಕಾರ ಗೊತ್ತು. ಹಾ, ಗುರುಪುರ ಕಾರ ಗೊತ್ತದಾಗಲೇ. ಹಲೋ, ಒಂಜಿ ಗಂಟೆಗೆ ಸರಿಯಾದ ನಾವರ್ದ ಮಲ್ಲಯ್ಯರ ನಗಲಿಗೆ, ಒಂಜಿ ಗಂಟೆಗೆ ಸರಿಯಾದ ನಾವರ್ದ ಮಲ್ಲಯ್ಯರ ನಗಲಿಗೆ ಅವಕಾಶ ಕೊಡ್ತಾ ಗುರುಪುರ ಕಾರಮಗುರು ಗೊತ್ತದಾಗಲೇ. ಹಲೋ, ಏರ್ ಬರ್ತೀರಿ? ಚಾನ್ಸ್ ಆಗ್ಲಿ ಏರ್ ಬರ್ತೀರಿ? ಹಲೋ. ಓ. ಚಾನ್ಸ್ ತೋರಣತೆ, ಚಾನ್ಸ್ ಆಗ್ಲಿ ಬರ್ತಿರತ್ತೆ, ಚಾನ್ಸ್ ಆಗ್ಲಿ ಬರ್ತಿರತ್ತೆ ಕೇಳುಜಾ? ಓ ಓ. ಚಾನ್ಸ್ ಆಗ್ಲಿ ಬರ್ತೀರಾ? ಚಾನ್ಸ್ ಆಗ್ಲಿ ಬತ್ತೇರು. ಬತ್ತೇರತ್ತೆ. ಜತ್ತಿಯರ್ ನಾಲ್ ಬಾಲ್ ತಕ್ಕಲು ಉಳ್ಳೇರು. ನನ್ನ ಕರೆಕ್ಟ್ ಜಪರ ಬಾಕಿತ್ತನಗಳನ್ನ ಮೂಳು ಮಂಜೋಟಿಗೆ ಬರಬಣ ಬರ್ಚಿ ನಿಂಗ್ಲಿ ಸೀದಾ ಗೇಟ್ ದಾಡಿ ಬೋಡು. ಕರೆಗೆ ಜಪ್ಪರ ಬಾಕಿತ್ತನಗಳನ್ನ ನಿಖಿಲ್ ನನ್ನ ಮಂಜೋಟಿಗೆ ದಾಡಿ ಬರ್ಬಣ ಬರ್ಚಿ ಸೀದಾ ಗೇಟ್ ದಾಡಿ ಬೋಡು ಬಲು ಎಲ್ಲಿ ಆಗಲಿ ಏರ್ ಬರ್ತೀರ ಕರೆಕ್ಟ್ ಚಾನ್ಸ್ ಆಗಲಿ. ಹಲೋ. ಓ ಓ. ಚಾನ್ಸ್ ಆಗಲಿ ಏರ್ ಬರ್ತೀರಿ? ಚಾನ್ಸ್ ಪನ್ಪ ಕಡಾರಿ ಮಾಳಿಗೆ ಮನೆ ಜತ್ತಿಯರ್ಲವೇ. ಕಡಾರಿ ಮಾಳಿಗೆ ಮನೆ ತಿರ್ಲು ಜತ್ತಿಯರು. ಹಾ. ಹಲೋ. ಓ. ಎರ್ಲೇನು ಬಿಡ್ಪಾಡು ಚಾವೆ. ಹಾ ಹಾ. ಆವರದ ಮಲ್ಲ ವಿಭಾಗದಲ್ಲಿ ಯಜಮಾನರಂಗ್ಲ ದಯದಿದ್ದ ಗಮನ ಸವಡನ್ನ ನಿಕ್ಲಿನ ಗೌರವಾಧಾರ ಪೂರ್ವಕವಾದ ಇನ್ನಿತ ಕಂಬಳು ಕೊಟ್ಟಗ ಮೋಕೆಡಿ ಎದುಕೊಂದುಲ್ಲ ಬಳ್ಳುದೆಲ್ಲಿರಲಿನ ಚಾನ್ಸ್ ಬೆರಿಕಿ ನಾವೆರ್ದ ಮಲ್ಲಗಲಿ ಕಟ್ಟದ ಕರೆಗೆ ಜಪರ ತಯಾರಾದ ಮಂಜುಟಿಗೆ ಬರೋಡನ್ನ ನಾವೆರ್ದ ಮಲ್ಲ ವಿಭಾಗದಾಗಲಿ ಗಮನಿಸವಡು ನಿಕ್ಲಿ ಬಳ್ಳುದೆಲ್ಲಿರಲಿನ ಚಾನ್ಸ್ ಬೆರಿಕಿ ಕಟ್ಟದ ಕರೆಗೆ ಜಪರ ತಯಾರಾದ ಬರೋಡು ಬುಡ್ಪಲ್ಲಿ. ಜತ್ತಿಯರ್ಲೇನು ಬಿಡ್ಪಾಡ? ಬುಡ್ಪಲ್ಲಿ. ಹಾ. ಜತ್ತಿರ್ಲಿನ ಬುಡ್ಪಲ್ಲಿ ಚಾನ್ಸ್ ಇರ್ಲಿನ ಬುಡ್ಪಲ್ಲಿ. ಅಣ್ಣ. ಮಾರ್ನಾಡು ಕಾಳಿಕಾಂಬ ಎ. ಮಾರ್ನಾಡು ಕಾಳಿಕಾಂಬದಿರ್ಲು ಜತ್ತಿರ್ಲು ಚಾನ್ಸ್ ಆಗ್ಲಿ ಏರ್ ಬರ್ತೀರಿ? ಸಿದ್ದಕಟ್ಟ ಪಡುಂಬ ಹೊಸ ಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನೆರ್ಲು ಕೋಟಿ ಕರೆಕ್ಟ್ ತಯಾರಂದುಲ್ಲೇರು. ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ತಯಾರಾಗುದಿಲ್ಲ. ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜು ಶೆಟ್ಟರ್ನ ಬಲ್ಲದೆಲ್ಲಿಯ ಚಾನ್ಸ್ ತರಲು ಕೋಟಿ ಕರಡಿ ಬರ್ನಿಪನ. ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸರ್ಲು ಕೋಟಿ ಕರೆಕ್ಟ್ ಬರೋದು ಪಡ. ಸಿದ್ದಕಟ್ಟೆ ಪೊಡುಂಬ ಹೊಸಮನೆ ಸಿದ್ದಕಟ್ಟೆ 10:30. ಲೀಸ್ಟ್ ಒಂದು ಈ ತಾರೀಕು ಬರೋಣ ಸಸ್ಯರ. ಕಡಪ ಕಡಪ. ಹಾ. ಶ್ರೀ ವಿಷ್ಣುಮೂರ್ತಿ ದೇವತಾ ಬಿಳಿಯೂರು ಮೇಗಿನ ಮನೆ ದಿವಾಕರ ಅನೂಪ್ ಭಂಡಾರ್ಲಿನರ್ಲು ಕೋಟಿಗಾರ ತಾರಂಬುಲೇರು. ಹಲೋ ಹಲೋ. ಓ. ಒಂಜಿ ಬಲ್ಲಕ್ಕೆ ಬರೋದಿಲ್ಲ, ಒಂದು ನಿಮಿಷ. ಹಾ. ಬೇಗ ಬರಲ್ಲ ಅಣ್ಣ. ಮಾರ್ನಾಡ್ ಕಾಳಿಕಾಂಬ ನಿವಾಸ. ಹಲೋ. ಓ. ಚೆನ್ನೈ ಕ್ಯಾರೆಟ್ ಮಾರ್ನಾಡ್ದ ಇರಲು ಜತ್ತಿ ಅರವೆ. ಆವಾಗಲೇ ಬಿಡ್ಬಲ್ಲಿ ಬಿಡ್ಬಲ್ಲಿ. ಹಾ. ಹಲೋ. ಹಾ. ಜತ್ತಿನಲ್ಲಿ ತಡ ಮಾಡ್ತೊಂದಿಲ್ಲ. ಹಾ. ನಾವಿರ್ದಿಲ್ಲ ಕರ್ರ ಜತ್ತಿನಲ್ಲಿ ಬಾರಿ ಬೇಗ ಬಿಡ್ತೀರಿ. ಹಾ. ಚಾನ್ಸ್ ಇರ್ಲಿನ ಬಾರಿ ಬೇಗ ಬೇಗ ಬಿಡ್ತೀರಿ. ಬಿಡ್ತಾವ. ಬಲ್ಲುದಲ್ಲಿ ಅಂಚಿನ ಸ್ಪರ್ಧೆಗೆ ಸಾಕಾರ ಕೊರಡು. ಹಾ. ಜತ್ತಿನಲ್ಲಿ ತಡಮಲ್ಪರ ಬಲ್ಲಿ ಸಾಕಾರ ಕೊರಡು. ನಾವೆಡ್ದ ಮಲ್ಲಗ್ಲನ ಬಲ್ಲುದೆಲ್ಲಿರ್ಲಿನ ಚಾನ್ಸ್ ಬೆರಿಕ ನಿಗಲಿ ಕರೆಕ್ಟ್ ಜಪ್ಪರ ತಯಾರಾದ ಬರೋದು. ಮಾರ್ನಾಡ್ ಕಾಳಿಕಾಂಬ ಬಿ. ಮಾರ್ನಾಡು ಕಾಳಿಕಾಂಬ ಜತ್ತಿ ಅರ್ಲವೇ. ಹಾ. ಅದ್ಬಿಕ್ ಎಸ್ ಆನಂದಾಚಾರ್ಯನ ಬಿ. ಹಲೋ. ಲೀಸ್ಟ್ ಒಂದು ಈ ತಾರೀಕು ಬೋರ್ಡಣ್ಣ ಗೇಟ್ ದಲ್ಪ ಭಾರಿ ಸಮಸ್ಯೆ ಒಂದುಂಡು. ಅಂದ. ಹಾ. ಕಡಪನ್ನು ಕಡಪನ್ನು ಲೀಸ್ಟ್. ಅಣ್ಣ ಅವರು ವಾಲಂಟಿಯರ್ ಬಲೆ. ಅಣ್ಣ ಜತ್ತಿನಗಳು ಬೇಗ ಬರೋಣ ನಿಕ್ಲು. ಅಣ್ಣ ನಿಕ್ ತಿಂಗಳಾಡಿ ಬಾಲಯ್ಯ ಪುಷ್ಪವತಿ ಬಾಲಪ್ಪ ಪೂಜಾರಿನೆಲ್ಲ ಕರೆಗೆ ಜಾತದಲ್ಲ ಸೀದಾ ಬರು, ಬೇಗ ಸಸ್ಯರ? ಬರು, ಬೇಗ ಬರು. ಓ, ಓ. ಮುಲ್ ಜತ್ತಿನಕುಲು ಚಾನ್ಸ್ ಗಿಡವರ ಬಲ್ ಪಗಾರ್ದ ಆತನು ನಿಕ್ಲು ಅಲ್ಪ ಜಪಡ ಒಂದುಲ್ಲಾರು. ಓ. ಚಾನ್ಸ್ ಗಿಡವರ ಬಲ್ ಪಗಾರ್ದ ಆತನು ಒಂಜಿ ಗಂಟೆ ಅಂಡಾಗ್ಲು ಬಲ್ ಪಗಾರ್ದು. ಮೊದಲು ಎಕಡೆ ಬರ್ತ ಪಂದ್ ಗೊತ್ತಿರ್ಗೆ ಜಪ್ಪನ ಸುರೂಟೆ ಬಂದು ಗೊತ್ತಿರ್ಗೆ. ಗೇಟ್ ಬರಡುತ್ತಿನ ತಕ್ಲು. ಪೊಲಿ ಪೊಲಿ ಬೇಗ ಬಲು ಬೇಗ ಬಲು ಆಂಡಿ ಇಡೀಗ ಆಂಡಿ. ಹಲೋ. ಓ. ಅಲ್ಲಿ 30 ನಂಬರ್ಗೆ ಒಂಜಿ ಪುದರ್ ಬರೆಯೋಡು ರೆಂಜಾಳ ಮಲೆ ಬಿಟ್ಟು ಯುವ ಬಾಂಧವ್ಯ. ಲಿಸ್ಟ್ ಬೈಜಿ. ಹಾ ಬೈತಿದ್ಯಾ. ಹಾ. ನಂಬರ್ 3. ಹಲೋ. ನಂಬರ್ 3 ಚಾನ್ಸ್ ಇರಲ್ಲವೇ? ಚಾನ್ಸ್ ಇರಲ್ಲ. ಹಾ. ಹಾ. ಅರ್ಜಿಲು ಕುಂಜಾಲು ಧನ್ಯಶ್ರೀ ಹರೀಶ್ ನಾಯ್ಕರ್ನ ಬಲದಲ್ಲಿ ವಿಭಾಗದ ಚಾನ್ಸರ್. ನನ್ನ ಬತ್ತಿನ ಅಲ್ಪ ಗೇಟ್ ದಲ್ಪ ಬರೋಡ ನನಗೆ. 11.16. ಬಲದಲ್ಲಿ ಜಪಾರಿತ ನನ್ನ ಗೇಟ್ ದಲ್ಪನೆ ಬರೋಡು. ಆನಂದ್ ಬಲದ ಹಾ. ಜಪನಗ್ಲಾಂಡ್. ಏರ್ ಬರ್ತೀರ ಚಾನ್ಸ್ ಆಗ್ಲೆ? Hello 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 check hello. ಏರ್ ಬರ್ತೀರಿ? ಹಲೋ ಹಲೋ. ಪಂಪ ಪಂಪ. ಇತ್ತೆ ಚಾನ್ಸ್ ಆಗ್ಲಿ ಗೇರ್ದಾಟ ಬೈತೀರಾ? ಬತ್ತೀರಿ ಬತ್ತೀರಿ. ರಂಜಾಳ ಮಾತುಪೆಟ್ಟಿ ಬಾಂಧವ್ಯರ್ನ ಚಾನ್ಸ್ ಜತ್ತಿರ್ಲು ರಂಜಾಳ ಮಲೆಬೆಟ್ಟವೇ ಅವು. ರೆಂಜಾಳ ಮಲೆಬೆಟ್ಟು. ಚಾನ್ಸ್ ಆಗ್ಲಿ ಬರ್ತೀರಾ? ಪಂಪ ಕೋಟಿ ಕರೆಕ್ಟ್ ನಂಬರ್ 1. ಕೋಟಿ ಕರೆಕ್ಟ್ ನಂಬರ್ 1 ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಅನೂಪ್ ದಿವಾಕರ ಭಂಡಾರನ ಬಲದಲ್ಲಿ ವಿಭಾಗದ ಚಾನ್ಸಲರ್ ಕೋಟಿ ಕರೆಕ್ಟ್ ತಯಾರಾಗಿಲ್ಲ. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಅನೂಪ್ ದಿವಾಕರ ಭಂಡಾರನ ಬಲದಲ್ಲಿ ಇರಲು. ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ಅನೂಪ್ ದಿವಾಕರ ಭಂಡಾರನ ಬಲದಲ್ಲಿ ವಿಭಾಗದ ಚಾನ್ಸಲರ್ ಕೋಟಿ ಕರೆಕ್ಟ್ ಬರೋದಿಪಡ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರು ಮೇಗಿನ ಮನೆ ನಂಬರ್ 14 59. ಅಣ್ಣ ಮಂಜೊಟ್ಟು ಹಿಡಿತನಾಗ್ಲಿ ಪಿರ ಬರ್ಪಾರಂತೆ. ಮಂಜೊಟ್ಟು ತಗ್ಲಿ ಪಿರಬಲೆ ಪಿರಬಲೆ ಮಂಜೊಟ್ಟು ಇತ್ತನಾಗ್ಲಿ ದಯದೀತ್ ಪಿರಬಾರಡು ಮಾತಾರಲ್ಲ ಇದನ್ನ ಕುಳ್ಳೋಡು ತುಂಬ ಪಿರಬಾರಡು ಈ ಬಾರಿ ತಗಲ್ಲ. ಏರ್ ಬರ್ತೀರಿ? ತುಲೆ ಮಿಲ್ಪ ಫಿಲ್ಮ್ ಶೂಟಿಂಗ್ ಇದೆ ಕ್ಯಾಮರಾ ದೀತೇರಿ ನಿಖಿಲ ಬೆರಿತು ಹೋತು ಮತ್ತೆ ನಂಬರ್ 14 ಅಡಕ್ಕೆ ಕುಲ್ಲಿಯರತ ಮರ್ರ ಪಿರಬಲೆ ಅಂತ ಬಂದಾಗ ಚೊಕ್ಕಾಡಿ ಕಟ್ಪಾಡಿ. ಪಿರಬತ್ ಕುಲ್ಲಣ್ಣ. ದೈವಿಕ ಸಂತೋಷ್ ಶೆಟ್ಟರ್ನ ರಡ ನಂಬರ್ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ನನ್ನಂತ ಪಿರಬಲೆ ಮಾತಾರಲ್ಲ. ಕಡಪಾಡಿ ಚೊಕ್ಕಾಡಿ ದೈವಿಕ್ ಸಂತೋಷ್ ಶೆಟ್ಟರ್ನ ಬಿ. ಅಣ್ಣ ಪಚ್ಚೆ ಶರ್ಟ್ ತಗ್ಲೆ ಪಚ್ಚೆ ಶರ್ಟ್ ತಗ್ಲೆ 26. ಪಿರಬಲೆ ನಿಖಿಲೆಗೆ ಅರ್ಥ ಪೂಜೆ ಪನ್ಯ ಏರಕ್ಕೆ ಪನ್ ಒಂದಿಪ್ಪು ನನ್ನ. ಹಲೋ ಕೋಟಿ ಕರೆಕ್ಟ್ 4 ನಂಬರ್ ಅವೇ. ಪುಷ್ಪಾವತಿ ಗೊತ್ತಾಗ್ಲದ? ಈ ಕೋಟಿ ಕರೆಕ್ಟ್ 4 ನಂಬರ್. ಬರಿಟು ಉತ್ತದನಾಗಲಿ ಕಂಬಳಕ್ಕೂ ಸಂಬಂಧಪಟ್ಟದನಾಗಲಿ ಮಸ್ತ್ ಜನ ಉಳ್ಳರಣ್ಣ ಅಲ್ಪಡ್ದು ಮಾತೆಲ್ಲ ಬೇರೆ ಬರೋಡು. ಬರೀ ಆರ್ಕದ ಎಲೆಕ್ಟ್ರಿಷಿಯನ್ ಮಂಜುಟ್ಟು ದಡ ಬರೋಡಣ್ಣ. ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಅರ್ಜೆಂಟ್ ಮಂಜುಟ್ಟು ದಡೆ ಬರೋಡ್ಗೆ. ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಮುಲ್ಪ ವಾಲಂಟಿಯರ್ಸ್ ಮಗಲೇನು ಪಿರಗಡ ಬಿಡೋಡು ಕೋಟಿ ಕರೆತ ಬರಿಟು ಉತ್ತದನಾಗ್ಲೇನು ಮಾತೇರಲ್ಲ ಪಿರಗಡ ಬಿಡೋಡು ಅಣ್ಣ ನಿಖಲ್ ನೀವು ಉತ್ತದನಾಗಲಿ ಅಂತ ಪಿರಬ ತುತ್ಲೆ. ತಿಂಗಳಾಡಿ ಬಾಲಯ ಪುಷ್ಪಾವತಿ ಬಾಲಪ್ಪ ಪೂಜಾರನ ಜತ್ತಿರ್ಲು. ತಿಂಗಳಾಡಿ ಬಾಲಯ ಜತ್ತಿರ್ಲವೇ. ತಿಂಗಳಾಡಿ ಬಾಲಯ ಪುಷ್ಪವತಿ ಬಾಲಪ್ಪ ಪೂಜಾರನೇರ್ಲು. ನಂಬರ್ 18 ಚೆನ್ನೈ ಕರೆಕ್ಟ್. ಅಲ್ಪ ಮಧ್ಯಡು ಬ್ಲಾಕ್ ಮಾಡಿ ತುತ್ತೊಡ್ತಿ. Hello number 18 Chennai correct. Number 4 ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ನಂಬರ್ 18. ನಂಬರ್ 4 ಕೋಟಿ ಕರೆಕ್ಟ್. ವಿಭಾಗದ ಚಾನ್ಸ್ 18. 18 ಅದೇ. 18. ನಂಬರ್ 4 ಅತ್ತೂರು ಕಾಬೆಟ್ಟು ಪ್ರಸಾದ್ ಆಚಾರ್ಯನ ಬಲ್ಲದಲ್ಲೇ ಚಾನ್ಸ್ ತೇರ್ಲು. ಅತ್ತೂರು ಕಾಬೆಟ್ಟು ಪ್ರಸಾದ್ ಆಚಾರ್ಯನ ಬಲ್ಲದಲ್ಲಿ ಭಾಗದ ಚಾನ್ಸ್ ಇರಲು. ಕೋಟಿ ಕರೆಕ್ಟ್ ಬರೋದು ಪಡ ಅತ್ತೂರು ಕಾಬೆಟ್ಟು 10.83. ದಾನೇನ್ರಿ? ಹಲೋ ಬಿಡ್ಪ ಬಿಡ್ಪ. ಬಳ್ಳುದಲ್ಲಿ ಚಾನ್ಸ್ ಬೇರೆ ನಾವರ್ದ ಮಲ್ಲಗಲು ಕಟ್ಟದ ಕರೆಕ ಜಪ್ಪರ ತಯಾರಾದ ಮಂಜುಟ್ಟಿಗೆ ಬರೋಣ. ಬಲ್ಲಿ ಬಳ್ಳದ ನಾವರ್ದ ಮಲ್ಲಗಲು. ನಂಬರ್ 11 ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್. ನಂಬರ್ 18 ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್ ಹೊಸಬೆಟ್ಟಿ ಏರ್ಮಾರು ಬರ್ಕೆ ಚಂದ್ರ ಸಾಧು ಸಲ್ಲಿನ ಮಂಜನ ನಂಬರ್ ನಾವಿರ್ದ ಮಲ್ಲಗಲಿಗೆ ಪಾಯಿಂಟ್ 14. 1 ಗಂಟೆಗೆ ಸರಿಯಾದ ಕರೆಕ್ಟ್ ಜಪ್ಪರ ಪಣದಾತನಣ್ಣ ನಾವಿರ್ದ ಮಲ್ಲಗಲು ತಯಾರಾದ ಬರಡು. ಬಲ್ಲುದ ಚಾನ್ಸ್ ಮುಗಿಯೋನ್ ಬತ್ತಂಡು. ಚೆನ್ನೈ ಕರೆತ್ ನಂಬರ್ ಐತೆ 11-01. ನಾವೆರ್ದ ಮಲ್ಲೆ ಇರಲ ನಗಲೆ 18 18 ನಂಬರ್ದ 11-01. ಕಡಂದಲ ಎಂಬಡ ಬಿಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾನಾರನೇರ್ಲು. ಅಣ್ಣ ನಾವೆರ್ದ ಮಲ್ಲ ವಿಭಾಗದಾಗಲಿ ಬಲ್ಲುದ ಎಲ್ಲಿರ್ಲಿ ಚಾನ್ಸ್ ಬೇರೆ ನಿಗಲಿ ಕರೆಕ್ ಜಪ್ಪರ ತಯಾರಾದ ಬರೋಡು. ಹಲೋ ಇತ್ತ ಬತ್ತಿನ ಟೈಮಿಂಗ್ ಚೇಂಜ್ ಪನ್ಪರ ಪಂಡತೆ 11-01 ಚೆನ್ನೈ ಕರೆಕ್ಟ್ ಬತ್ತನ ಕೋಟಿ ಕರೆಕ್ಟ್ ಬತ್ತನ ಚೆನ್ನೈ ಕರೆಕ್ಟ್. ಅಣ್ಣ ನಿಗಲೊಂತ ಪಿರವುತ್ತೆರಡ ಮಂಜೋಳು ಬನಿ ಅಂದಾಗಲಿ number 22 Chennai correct. 10-14. Number 22 Chennai correct. Hello number 22 Chennai correct. ಆ ಬಿಡ್ತಾರೆ ನಂಬರ್ 22 ಉಡುಪಿರೆ ಬಿಟ್ಟು ಪಟ್ಲ ವಾಸುದೇವ ಭಟ್ರನ ಇರು ಪುದರ್ ನಂಬರ್ ಬಣ್ಣ ಕೊಂಚ ಪುದರ್ಲ ಬಲ್ಲೆ ಒಂಜಿ ರಡ್ಡಿ ಜನ ನನ್ನ ನೆಟ್ಟೆ ವೆಹಿಕಲ್ ಒಂಚೂರು ದಯದಿದ್ದು ಗಮನಿಸೋಡು. 12-06. ಸತೀಶ್ ಜೊತೆ ಬಲ್ಲುದ ಎಲ್ಲಿ ಐತೆ? ಬಲ್ಲುದಲ್ಲಿ ವಿಭಾಗಡೆ 31 ಜೊತೆ, 31 ಜೊತೆ, 115 ಜೊತೆ. ನಾವೇ ನೇಗಿಲ್ನ ಕಿರಿಯ ವಿಭಾಗದಲ್ಲಿ, ಹಗ್ಗ ಕಿರಿಯ ವಿಭಾಗದಲ್ಲಿ 31 ಜೊತೆ, 146 146 ಜೊತೆ. ಈತ್ನೆಟ್ಟ ಕರೆಕ್ಟ್ ಜೊತೆ ಇದ ಮುಟ್ಟ ಕರೆಕ್ಟ್ ಜೊತೆದ ಆರ್ಕಿದಾರ ದ್ವಾರ ಮುಲ್ತಾಗ್ಲೆ ಮುಲ್ಪ ನೀರಿನ ವ್ಯವಸ್ಥೆ ಟ್ಯಾಂಕಿದ ಅಲ್ಪ ಏರಣ್ಣ ರಘು ಒಂಚೂರು ಜವಾಬ್ದಾರಿ ಆಗಲಿ. ನೀರು ಲೀಕೇಜ್ ಆಗ್ತಿದೆ ಬರೋದೊಂದಿಗೆ. ಹಲೋ ಓ ನಂಬರ್ 6 ಕೋಟಿ ಕ್ಯಾರೆಟ್. ಹಾಂ ನಾನೊಂಚೂರು ಮಂಜೊಟ್ಟಿದೆ ಕಾರು ಅಂಚಿಂಚಿ ಪಾಸ್ ಆಪನೆ ಉತ್ತೋಡೋಣ ಇರ್ಲಿಕ್ಕೆ ತೊಂದರೆ ಅಲ್ಲ. ಲಕ್ಕಲೆ ಅಲ್ಪ ಇರ್ಲಿ ಲಕ್ಕಲಿ ಬಾರಿ ಅಡ್ಡಿ ಈ ಬಾರಿ ಮಂಜುಳ ಪಚ್ಚೆ ಟಿ ಶರ್ಟ್ ಸೂರಜ್ ಉಂತಲೆ ಇರ್ಲಿ ಉಂತಲೆ ಸೂರಜ್ ಓ ಬಲ್ಲುದೆಲ್ಲಿರ್ಲಿ ಚಾನ್ಸ್ ತಡ ಒಂದು ಬುಡ್ಪೇರೆ ಅಣ್ಣ ತಿರ್ಗವರಜ್ಜಿ ಸರ್ತಿ ತಿರ್ಗವರಜ್ಜಿ ಉಂತದ ಗೊರಲೆ ಇರ್ಲಿ. ಹಲೋ ನಂಬರ್ 6 ಕೋಟಿ ಗರಡು ಬುಡ್ಪೇರು. ನಂಬರ್ 6 ಪುದರ್ ಒಂದು ಪನ್ನಡವೆ. ಹಾಂ ಪನ್ಪ ಪನ್ಪ ಕುಕ್ಕುಂದೂರು ಬಶ್ರೀ ದುರ್ಗಾನುಗ್ರಹ ಕೊಟ್ಟಿ ಶೆಟ್ರನೇರ್ಲು ಕೋಟಿ ಗರಡು ತಯಾರು ಒಂದು ಲೇರು. ಹಲೋ ಓ 19 ವರ್ಷದ ಮೀ ಮೂಡಬಿದ್ರಿದ ಕೋಟಿ ಚೆನ್ನೈ ದೇವರುಕರ ಕಮಲಕೋಟಗೆ ಕಮಲಕೋಟದ ತೀರ್ಪುಗಾರ ಮುಳಿಕಾರ ಪಂಗಿನ ಮನೆ ವಿಜಯಕುಮಾರ್ ಜೈನ್ರಿ ಈ ಪುರ್ತೂರು ಭತ್ತದ ನಮ್ಮಡಪ್ಪ ಜೊತೆ ಆತೀರಿ. ಶ್ರೀಯುತ ವಿಜಯಕುಮಾರ್ ಜೈನ್ರಿ ಸೇರಿದ ಮಾತ ಕಮಲ ಅಭಿಮಾನಿಗಳ ಪರವಾದ ಕಮಲ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಹಲೋ ಓ ನಂಬರ್ 5 ಬಿಡ್ಪೇರವೆ ಕೋಟಿ ಕ್ಯಾರೆಟ್. ಚೆನ್ನೈ ಕ್ಯಾರೆಟ್ ನಂಬರ್ 23. ಆಜಿ ನಂಬರ್ ದಕಲ್ನ ಒಂಜಿ ಎರುವಂತರ ಕೆಂಜಿ ಅಡೆಗೆ ಪಿರ ಮಲ್ತೇರು. ಹಲೋ ಓ ದಾಲ ತಡ ಇಲೆಕ್ಕ ಗೊತ್ತಾ ಒಂದುಂಡ ತಡ ಇಲೆಕ್ಕ ಆಪುಂಡು ಬುಡಪ್ಪ. ಆಜಿ ನಂಬರ್ ನಂಬರ್ 23 ಚೆನ್ನೈ ಕ್ಯಾರೆಟ್, ನಂಬರ್ 5 ಕೋಟಿ ಕ್ಯಾರೆಟ್. ಚೆನ್ನೈ ಕರೆಕ್ಟ್ ಬಂಗಾಡಿ ಮುನ್ನಡಕ ಶ್ರೀನಿವಾಸ ಗೌಡರ್ನ ಕೋಟಿ ಕರೆಕ್ಟ್ ಕೋಟ ಕೇಸನಗುಂಡಿ ಗೋಪಾಲ್ ಮಡಿವಾಳ. 10-98 ಕೋಟಿ ಕರೆಕ್ಟ್. ನಂಬರ್ 10 ಚೆನ್ನೈ ಕರೆಕ್ಟ್ 12-22. ಹಲೋ ಓ ನಂಬರ್ 10 ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್. ನಂಬರ್ 2 ಕೋಟಿ ಕರೆಕ್ಟ್ ಬರ ನಿಪ್ಪನ ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳ್ರ ನಾವರದಲ್ಲಿ ಬಲದಲ್ಲಿ ಚಾನ್ಸ್ ಇರಲು. ಮುಡಾರು ಬಜಗೋಳಿ ರಮ್ಯಾ ರತ್ನಾಕರ್ ಮಡಿವಾಳ್ರ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬರ 12-14. ನಂಬರ್ 10 ಚೆನ್ನೈ ಕರೆಕ್ಟ್. ನಂಬರ್ 10 ಹಾ ನಂಬರ್ 10 ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್. ನಂಬರ್ 6 ಅಣ್ಣ ಕೋಟಿಗೆರೆ ತಗೊಳ್ಳುವಂತ ಜಲ್ದಿ ಮಲ್ಪಡು ಏಕಡ್ಲ ಬತ್ತು ಪಿರಗೋಣ ಯಾರು ಅಣ್ಣ ನಾವರ್ದ ಬಲ್ಲಾಗಲಿ ಕಟ ತಯಾರಾದ ಬರೋಣ ಬಲ್ಲದಲ್ಲಿ ಚಾನ್ಸ್ ಮುಗಿಯೋದು ಬರ್ತದೆ. ಬರ್ತಾರೆ ನಂಬರ್ 6 ಕುಕ್ಕುಂದೂರು ಬಸ್ರಿ ದುರ್ಗಾನುಗ್ರಹ ಕುಟ್ಟೀಶ್ವರನ ಬಲದಲ್ಲಿ ಚಾನ್ಸ್ ದೇರ್ಲು. ಕುಕ್ಕುಂದೂರು ಬಸ್ರಿ ನಂಬರ್ 10 ಕುಟ್ಟಿ ಶೆಟ್ಟಣ ನಿಟ್ಟಪ್ಪರಪಾಡಿ ಸುರೇಶ್ ಸಂಜೀವ ಶೆಟ್ಟರನ ಬಲದಲ್ಲಿ ಚಾನ್ಸ್ ದೇರ್ಲು. ಚೆನ್ನೈ ಕರಡು ಬರೋದಪ್ಪನ ನಿಟ್ಟಪರಪಾಡಿ ಸುರೇಶ್ ಸಂಜೀವ ಶೆಟ್ಟನ ಬಲದಲ್ಲಿ ಚಾನ್ಸ್ ಚೆನ್ನೈ ಕರೆತ. ಕೋಟಿ ಕರೆತ 12.76. ಚೆನ್ನೈ ಕರೆತ 11.84. ಹಲೋ ಓ ಟೈಮಿಂಗ್ ಬಂಡಾರ ಇದ್ದದ 11.84 ಚೆನ್ನೈ ಕರೆತ. ಹಾ ಬುಡ್ಪನತೆ ಬಿಡ್ಬಲ್ಲ. ಸರಿ. ನಂಬರ್ ನಂಬರ್ 17 ಕೋಟಿಕೆರಡು ಬರೋದಿಪ್ಪನ ಇನ್ನ ನೇಜರು ಈಶಾನಿ ಪ್ರಕಾಶ್ ಕುಲಾಲ್ರನ ಬಲದಲ್ಲಿ ಇರಲು. ಪ್ರಕಾಶ್ ಕುಲಾಲ್ 10.82. ಸರಿ ಏಕಡೆ ಏಕಡೆ ಹೋಗಿ. ಒಂದು ಪದಿಮೂರು ಅವು ಎತ್ತಿ ಏಳದ ಬಲ್ಲೆ ಬಲ್ಲೆ ಸರತ್ನ ಬಲ್ಲೆ ಪಲ್ಲೆ ಎತ್ತನ ಸರಿತನ ಬಲ್ಲೆ ಸರಿತನ ಬಲ್ಲೆ. ನಂಬರ್ 7 ಆಲದಂಗಡಿ ಲಲಿತಾ ಗಿರೀಶ್ ಕುಮಾರನ ಬಲದಲ್ಲಿ ಚಾನ್ಸ್ ದೇರ್ಲು. ನಂಬರ್ ಕೋಟಿಕೆರಡು ಬರೋದು ನಂಬರ್ 7 ಆಲದಂಗಡಿ ಲಲಿತಾ ಗಿರೀಶ್ ಕುಮಾರ್ 11.02. ಯಾವ ಯಾವ ಹಲೋ ಚೆನ್ನೈ ಕರೆಕ್ಟ್ ನಂಬರ್ 14 13 ಏನು ಹಲೋ ಚೆನ್ನೈ ಕರೆಕ್ಟ್ ನಂಬರ್ 14 ಪದಿಮೂಜಿ ಪದಿಮೂಜಿ. ಕಡಬಾಡಿ ಚೊಕ್ಕಾಡಿ ದೈವಿಕ ಸಂಘ 1 ನಂಬರ್ ಬಲದಲ್ಲಿ ಚಾನ್ಸ್ ಇದೆ. ಚೆನ್ನೈ ಕೋಟಿಕ ರಿಟೇರ್. ಹಲೋ ಕೋಟಿಕ ರಿಟೇರ್ ಬರ್ತೀರಿ. ಕೋಟಿಕೆರೆ ನಂಬರ್ 21. ಕೋಟಿಕೆರೆ ನಂಬರ್ 21 ಮೂಡಬಿದ್ರೆ ನೀವು ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಲ್ರನ ಬಿಡ್ತಾರೆ. ನಂಬರ್ 21 ಕೋಟಿಕೆರೆ ಚೆನ್ನೈ ಕೆರೆ ನಂಬರ್ 13 ಚೊಕ್ಕಾಡಿ ಕಡಪಾಡಿ ದೈವಿಕ ಸಂತೋಷ್ ಶೆಟ್ಟರನ 1 ನಂಬರ್ ಬಲದಲ್ಲಿ ಚಾನ್ಸ್ ಇರು ಚೆನ್ನೈ ಕರೆ. ಮೂಡಬಿದ್ರೆ ನೀವು ಪಡಿವಾಳ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳರನ ಬಲದಲ್ಲಿ ಚಾನ್ಸ್ ಇರು ಕೋಟಿ ಕರೆ. ಚೆನ್ನೈಯ ಕರೆತ 10.00. ಕೋಟಿ ಕರೆತ 10.79. ಅಣ್ಣ ಈ ಕೋಟಿ ಕರೆತ ಬರಿತಾಗಲಂತೆ ದುಂಬತ್ ದುಂಪು ಜರಣಿಗಲಿ ಆ ಮಂಜಲ್ ಬನಿ ಅಂದಾಗಲಿ ಪಚ್ಚೆ ಬನಿ ಅಂದಾಗಲಿ. ಹಲೋ ಓ ನಂಬರ್ 9 ಕೋಟಿ ಕ್ಯಾರೆಟ್ ತುಲೆ ಕೋಟಿ ಕರೆತ ಬರಿತಿ ಆ ಬೋರ್ ಮಂಡ್ಯದಾಗಲಿ. ಹಲೋ ಅವ ನಂಬರ್ 9 ಕೋಟಿ ಕ್ಯಾರೆಟ್ ಬರ್ತಾರೆ. ರೆಂಜಾಳ ಅಂಚಾರು ಭುಜಂಬಲಿ ಭುಜಬಲಿ ಕಡಂಬಿರ ಬಲದಲ್ಲಿ ಚಾನ್ಸ್ ದೇರ್ಲು. ರೆಂಜಾಳ ಅಂಚಾರು ಭುಜಬಲಿ ಕಡಂಬಿರ ಬಲದಲ್ಲಿ ವಿಭಾಗದ ಚಾನ್ಸ್. ಆ ಮಂಡ್ಯಕ್ಕೆ ದೊಂಬು ಪೂರ್ಣ ತೂವರ ಅಭಿಜನ ಹೊರ ಸ್ಟೇಜಿಗೆ ಬಲೆ ಮೂಲ ಕುಲ್ಲಾಗಿರೆ. 11.48. ಆ ಎರ್ಲು ದಾಯಗಲ್ಪ ಉತ್ತಿನ ಬಣ್ಣ ನಿಖಲು ಉತ್ತಿನ ಎದುರಾತನ. Hello number 25 Chennai correct. Number 25 Chennai correct. ಕೋಟಿ ಕ್ಯಾರೆಟ್ ನಂಬರ್ 20 ಬಿಡ್ತಾರೆ. ನಂಬರ್ 25 ನಂಬರ್ 25 ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರನ ಬಲದಲ್ಲಿ ಚಾನ್ಸ್ ದೇರ್ಲು. ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಶೆಟ್ಟರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ 11.47. ನಂಬರ್ 20 ಕೋಟಿ ಕ್ಯಾರೆಟ್. ಹಲೋ ಹಲೋ ನಂಬರ್ 20 ಕೋಟಿಕೆರೆಟ್, ನಂಬರ್ 15 ಚೆನ್ನೈ ಕೆರೆಟ್. ಅಣ್ಣ ಸರಿತನ ಪಲ್ಲೆ ಅಣ್ಣ ಕೋಟಿಕೆರೆ ತಗಲು ತಡಮಲ್ ಪರೆಜ್ಜಿ. ಕೆಲವುದಾಗಲಿಗೆ ಕರ್ಪ ಪತ್ತೊಂದು ತುಡಾಪು ಅವು ಗೊತ್ತುಂಡು ಅಣ್ಣ ಮಾತೆರೆಗಳ ಕರ್ಪನೆ ಬೇಡ. ದಯವಿಟ್ಟು ಗಮನಿಸೋಣ, ಅಲ್ಪ ಪೊಂಜನಾಗಿ ಮಾತ್ರ ಅಲ್ಲ ಕೂಡ ಅಲ್ಪನೆ ಉತ್ತುನಾರೆ ನಿಮಗೆ ಅಲ್ಲಿ ಹೇಳಿದ್ರೆ ಅರ್ಥ ಆಗುದಿಲ್ಲ ನಿಮಗೆ. ಬಿಜಾಪುರದಾಗಲಿ ಉಲ್ಲಿರಿ ಆಯ್ತು. ನಂಬರ್ 20 ಅಲ್ಲಿ ಯಾರು ಕೊಳಕೆ ಇರುವತ್ತರು ರೋಷನ್ ಶಂಕರ್ ಪೂಜಾರಿ ಒಂಜನ್ ನಂಬರ್ ಇರ್ಲೋ. ಹಲೋ ಕೊಳಕಿರುವತ್ತೂರು ರೋಷನ್ ನಂಬರ್ 15 15 ಚೆನ್ನೈ ಕರೆಕ್ಟ್ ಕಡಾರಿ ಮಾಳಿಗೆ ಮನೆ ವಿವೇಕ ಪ್ರಭುಕ್ಲೇನ ಬಲದಲ್ಲಿ ಇರಲು. ಹಲೋ ಯಾವುದೇ ಕಾರಣಕ್ಕಾಗುದಿಲ್ಲ. ನಂಬರ್ 15 ಸ್ವಲ್ಪ ಅರ್ಥ ಮಾಡಿಕೊಳ್ಬೇಕು. 15 ಉತ್ತನ ಅಂದಾಜತೆ ಆಗಲ್ಲ. 10:72 ವರಾನೆ ತೊಡ್ಡೆದ ಕಿಲಿಂಜಿ ಲಕ್ಕಿ ಲಕ್ಕ ಲಕ್ಕ ಬರ್ಬೇಕತ್ತು ಇರ್ಲು ಬರ್ನಾಗ ಆಂಡ್ಲ ಪೋಬ್ಜಿ ಅರ್ನ ಇರ್ಲು ಹೋಗಿ ಆ ಬಾಲ್ ಏನು ಪತ್ತೊಂದು ನಿಖಿಲ್ ಅಲ್ಪ ಮಂಜೊಟ್ಟಿದಲ್ಲ ಅಲೆ ಅಲೆ ಅಲೆ. ಹಲೋ ನಂಬರ್ 19 ಕೋಟಿ ಕ್ಯಾರೆಟ್. ಸತೀಶರ ಹಲೋ 19 ಕೋಟಿ ಕ್ಯಾರೆಟ್ ನಂಬರ್. ನಂಬರ್ 12 ಚೆನ್ನೈ ಕ್ಯಾರೆಟ್. ಏತ್ ಪೊರ್ಲು ತುಲೆ ಕರೈತ್ ಮಂಜೋಟಿ ಆತ ದೂರದು ಸಿನಿಮಾದ ಶೂಟಿಂಗ್ದ ಆ ಕ್ಯಾಮರಲ್ಲಿ ಮಾತಾಗ್ಲಿ ಅಣ್ಣ ನಿಗಿಲ್ಲ ಕೈಟೋಂಜಿ ಕ್ಯಾಮರಾ ಬತ್ತೊಂಡಿ. ನಂಬರ್ 19 ಕೊಳಕಿ ಇರುವತ್ತೂರು ರೋಷನ್ ಶಂಕರ್ ಪೂಜಾರಿ ಒಂಜಿ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲ್ಲ. ಕೊಳಕಿರುವತ್ತೂರು ರೋಷನ್ ಶಂಕರ್ ಪೂಜಾರಿನ ಒಂಜಿ ನಂಬರ್ದ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು. 12:26. ಹಲೋ ಚೆನ್ನೈ ಕೆರೆಟ್ ನಂಬರ್ 12 ಹೊಸಬೆಟ್ಟಿ ಏರಿಮಾರ್ ಬರ್ಕೆ ಚಂದ್ರ ಸಾಧು ಸನಿಲ್ 2ನೇ ನಂಬರ್ದ ಬಲದಲ್ಲಿ ಇರಲು. ನಾವರ್ದ ಮಲ್ಲ ವಿಭಾಗದಗಳನ್ನ ತಡದ ತಾರತ್ನಕ್ಕೆ ಮಂಜಟ್ಟಿಗೆ ಬರೋಡು ಪಂತ ಒಂದೇ ಒಂಜಿ ಪಾಲ್ದಾಗ ಬೈದ್ಯಾರು. ಬಲ್ಲದಲ್ಲಿ ಚಾನ್ಸ್ ಮುಗಿಯೊಂದು ಬತ್ತಂಡೆ ಮಾತ್ರ ಬಾಕಿ. ಬಲ್ಲದಲ್ಲಿ ನಾಲ್ಕು ಈಗ 4 ಜೊತೆ ಇರಲಿನ ಚಾನ್ಸ್ ಮಾತ್ರ ಬಾಕಿ ಅಣ್ಣ. ಅಣ್ಣ ನಾವರ್ದ ಮಲ್ಲ ಜಮಾನ್ರಕಿಲ್ಲ. ನಾವರ್ದ ಮಲ್ಲ ವಿಭಾಗದಗಳನ್ನ ಕಡತ ರತ್ನಗಳು ಮಂಜುಟ್ಟಿ ಬರಡು ಬಲ್ಲದಲ್ಲಿ ಇರಲಿಲ್ಲ ಚಾನ್ಸ್ ಮುಗಿಯೊಂದು ಬತ್ತನೆ. ಹಲೋ ನಂಬರ್ 29 ಕೋಟಿ ಕ್ಯಾರೆಟ್, ನಂಬರ್ 12 ಚೆನ್ನೈ ಕ್ಯಾರೆಟ್. ಅಣ್ಣ ಚೆನ್ನೈ ಕ್ಯಾರೆಟ್ ತಗೊಳ್ಳಿ ಜೋರು ಜಲ್ದಿ ಮಲ್ಪಡೋಣ. ಓ ತಡ ಒಂದುಂಡು ಒಂಜಿ ಏರು ಒಂಥರಕ್ಕೆ ಏನೊಂದು ಇಜ್ಜಿ ಅಣ್ಣ. ಸರಿ ತನ ಪಲ್ಲೆ ಸರಿ ತನ ಪಲ್ಲೆ. ನಂಬರ್ 12 ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರ ಸಾಧು ಸನಿಲ್ರ 2ನೇ ನಂಬರ್ದ ಬಲದಲ್ಲಿ ಇರಲು. ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನಿಲ್ರ 2ನೇ ನಂಬರ್ದ ಬಲದಲ್ಲಿ ಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕರೆತ ಬರೋದು. ಹೊಸಬೆಟ್ಟಿ ಏರಿಮಾರು ಬರ್ಕೆ ಬಿ 11.10. ನಂಬರ್ 29 ಚೆನ್ನೈ ಕೆರೆಟ್ ಕೋಟೆ ಕೆರೆಟ್. ಹಲೋ ನಂಬರ್ 26 ಚೆನ್ನೈ ಕೆರೆಟ್. ನಂಬರ್ 26 ಚೆನ್ನೈ ಕೆರೆಟ್, ನಂಬರ್ 29 ಕೋಟೆ ಕೆರೆಟ್. ಕಜಕಾರ ಪ್ರಕಾಶ್ ಕಮಲಕೂಟದ ತೀರ್ಪುಗಾರರು ಈ ಪುರ್ತುಡು ಜೊತೆ ಬರ್ತಾರೆ. ನಂಬರ್ 29 29 ಮಾರ್ನಾಡ್ ಕಾಳಿಕಾಂಬ ನಿವಾಸ ಅದ್ವಿಕ್ ಎಸ್ ಆನಂದಾಚಾರ್ಯನ 2ನೇ ನಂಬರ್ದ ಬಲದಲ್ಲಿ ಚಾನ್ಸ್ ಇರಲು. ಕಾಳಿಕಾಂಬ ನಿವಾಸ ಅದ್ವಿಕ್ ಎಸ್ ಆನಂದಾಚಾರ್ಯನ 2ನೇ ನಂಬರ್ದ ಬಲದಲ್ಲಿ ಆಯ್ಜಿ ಸಸ್ಯರ ಕುಡರ ಕಡಬಿಡ್ಲಿ ಆಗ್ಲೇನು ಕುಡರ ರೈತರಿಗೆ ಬರೋಡತೆ ಬರ್ತಾರೆ. ನಂಬರ್ 26 ಗುರುಪುರ ಕರಮಗರ್ ಗೊತ್ತು ಎಸ್ ಜಗದೀಶ್ ಆಳ್ವೇರ್ನ ಬಲದಲ್ಲಿ ಚಾನ್ಸ್ ದೇರ್ಲು. ಗುರುಪುರ ಕಾರಮಗರು ಗೊತ್ತು ಎಸ್ ಜಗದೀಶ್ ಶೆಟ್ಟನ ಜಗದೀಶ್ ಆಳ್ವೇರ್ನ 11:78. ಹಲೋ, ಕೋಟ್ ಕರೆಟ್ ನಂಬರ್ 16. ಬರೋಣ ಬರೋಣ. ಹಲೋ, ನಂಬರ್ 16 ಕೋಟಿ ಕರೆಟ್. ಹಲೋ, ಒಂಜಿ ಮುಲ್ಪ ಬತ್ತ ಜತ್ತೇರು ಅಕ್ಲೇನ ಎಂಚ ಬಿಡ್ಪುಣ ಜತ್ತಿಯರು ಬಿಡ್ಪುಣ ಸಾಲ್ ಬಿಡ್ಪುಣ ಚಾನ್ಸ್ ಬಿಡ್ಪುಣ ಓ ಚಾನ್ಸ್ ಚಾನ್ಸ್ ಜತ್ತಿಯರು ಬಿಡ್ಪುಣ ಚಾನ್ಸ್ ಚಾನ್ಸ್ ಏನಾ? ಚಾನ್ಸ್. ಹಾ ಚಾನ್ಸ್ ಚಾನ್ಸ್ ಅವನಿಗೆ ಡೈರೆಕ್ಟ್. ಹಲೋ, ಜಿಲ್ಲಾ ಕಮಲ ಸಮಿತಿಯ ಪ್ರಧಾನ ಕಾರ್ಯದರ್ಶಿ ಹಲೋ ನಾರವಿ ರಕ್ಷಿತ್ ಜೈನ್ರಿ ಈ ಪುರ್ತೂರು ನಮ್ಮಡಪ್ಪ ಜೊತೆ ಆತೇರಿ ಅರೇನು ಸೇರಿದ ಮಾತ ಕಂಬಳ ಅಭಿಮಾನಗಳ ಪರವಾದ ಕಂಬಳ ವ್ಯವಸ್ಥಾಪಕನ ಪರವಾದ ಆತ್ಮೀಯವಾದ ಸ್ವಾಗತ. ಸಸ್ಯರ ಇಂದು ಜತ್ತಿನಾಗ ಚಾನ್ಸ್ ಕೊಡ್ಪುನ ಜತ್ತಿ ಜತ್ತಿ ಗಿಡ ಸಂಘಟಕರು ನಿರ್ಣಯ ಮಲ್ತೊಂದು ಜತ್ತಿನಲ್ಲಿಗೆ ಚಾನ್ಸ್ ಯಾಕಂದ್ರೆ ಬರ್ಮನು. ಹಾ ಹಲೋ, ನಂಬರ್ 32 ಚೆನ್ನೈ ಕರೆಕ್ಟ್. ನಂಬರ್ 16 ಕೋಟಿ ಕರೆಕ್ಟ್. ಅಣ್ಣ ಕೋಟಿ ಕರೆ ತಗಲು ತಾದಿ. ನಂಬರ್ 32 ಪೆರಿಂಜೆ ಕೊರ್ಲೊಟ್ಟು ಯುವ ಸಹೋದರನ ಬಲದಲ್ಲಿಯ ಚಾನ್ಸ್ ದೇರು ಚೆನ್ನೈ ಕರೆಕ್ಟ್ ಬರೋ ನಿಪುಣ. ಪೆರಿಂಜೆ ಕೊರ್ಲೊಟ್ಟು ಯುವ ಸಹೋದರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರು. 14:37. ಹಲೋ, ಅವೇನೊಂದು ಎರಡು ಮಲ್ತೊಂಡಾರತ ಇತ್ತ ಜತ್ತಿನ ಮೂಲೆ ಜತ್ತಿನ. ನಂಬರ್ 16 ನಲ್ಲೂರು ಯುವ ಬಾಂಧವರನ್ನ ಬಲದಲ್ಲಿ ಚಾನ್ಸ್ ಇರಲು ಕೋಟಿ ಕರೆಡು ಬರೋ ನಿಪುಣ. ನಲ್ಲೂರು ಯುವ ಬಾಂಧವರನ್ನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು. ಕೋಟಿ ಕರೆಕ್ಟ್ ಬರೋ ನಿಪುಣ ನಲ್ಲೂರು ಯುವ ಬಾಂಧವರನ್ನ. ಹಲೋ, 13:53. ನಂಬರ್ 27 ಚೆನ್ನೈ ಕರೆಕ್ಟ್. ಅಣ್ಣ ನಾರದ ಮಲ್ಲ ಅಗಲು ಕಟ್ಟಿನ ಅಗಲು ಮಂಜೊಟ್ಟಿಗೆ ಬರೋಣ ನಿಖಲು ಒಂದೇ ಒಂಜಿ ಪಾಲ್ದಾಗಲು ಮಂಜೊಟ್ಟಿಗೆ ಜೋದಾರ್ ನಿಖಲು. ನಾವರ್ದ ಮಲ್ಲು ವಿಭಾಗದಗಳನ್ನು ನಿಖಲಿಗೆ ಪಂಡದ ಸುಮಾರು ಪೊರ್ತಾಂಡಲ್ಲ ಈತ ಬಲ್ಲುದಿಲ್ಲ ಚಾನ್ಸ್ ಮುಗಿಯೊಂದು ಬರ್ತೇನೆ ಒಂದೇ ಒಂಜಿ ಪಾಲ್ದಾಗಲು ಮಂಜೊಟ್ಟಿಗೆ ಬೈದ್ದಾರೆ ಕತೆ ದಾನ ನಿಂಗೆ ತೆರೆಯೋಜಿ ದಯದೀದಿ ಗಮನಿಸಲನ್ನ ಪೊರ್ತುಕು ಸರಿಯಾದ ಇರಲು ಕರೆಗೆ ಜಪ್ಪಡು ಈತ ಜನ ಪ್ರೇಕ್ಷಕ ಅಭಿಮಾನಿಗಳು ಕರೆಗೆ ಜಪ್ಪನ ಪೊರುವಂತುವರ ಬರ್ತದೆ. ನಂಬರ್ 27 ಬಾಳೆಪುಣಿ ಸಂಘ ಎದ್ದು ಕುಂಜ ಬೇರನ ಬಲದಲ್ಲಿ ಚಾನ್ಸ್ ಇರಲು ಚೆನ್ನೈ ಕರಡು ಬರೋ ನಿಪುಣ. ಬಾಳೆಪುಣಿ ಸಂಘ ಇದ್ದು ಕುಂಜ ಬೇರನ ಬಲದಲ್ಲಿ ವಿಭಾಗದ ಚಾನ್ಸ್ ಇರಲು ಚೆನ್ನೈ ಕಟ್ಟು ಬರೋದು ಕೂಡ ಬಾಳೆಪುಣಿ ಸಂಘ ಇದ್ದು ಕುಂಜ ಬೇರನ 11:83. ನಂಬರ್ 31 ಕೋಟಿ ಕರೆಕ್ಟ್. ಕರೆಕಾಳು ಜೀವನ ಪ್ರಮೇಯ ಬರಬಲ್ಲಿ ಗಮನಿಸಲೇ ನಾವಿಡ್ದ ಮಲ್ಲಾಗಲೇ ನಿಗಲಿ ಕೂಡಲೇ ಬರೋಣ ಮಂಜೊಟ್ಟಿಗೆ. ಅಣ್ಣ ಚೆನ್ನೈ ಕರೆಕ್ ಬಲೆ ಇರಲು ಬರ ಚೆನ್ನೈ ಕರೆಕ್ ಬಲೆ. ನಿಖಲ್ ಸರಿತನ ಬಲ್ಲೆ ಸರಿತನ ಬಲ್ಲೆ. ಅಣ್ಣ ಸರಿತನ ಬಲ್ಲೆ. ಕುಮಾರ್ ಕೊಡಿಯಾಲ್ ಬೈನ ಸಾಹಿತ್ಯದ ಬಿರುದದ ಕಂಬಳ ಪನ್ಪುನ ತುಳು ಅಣ್ಣ ಚೆನ್ನೈ ಕರೆಗೆ ಇರಲು ಬರಡಿ ಪನ್ಪುನ ಕನ್ನಡ ಪೂರ ಒಂಜೇ ಕರೆಕ್ ಕಾದು ನಾವುಂಡೆ ಬಿಡುಗಡೆ ಆಪನಂಚಿನ ನಾವರ್ದ ಮಲ್ಲಾಗಲಣ್ಣ ಕಡದ ತಯಾರತ್ನಾಗಲಿ ನಿಗಲ್ ಮಂಜೊಟ್ಟಿಗೆ ಬರೋಡು. ಒಂಜೇ ಒಂಜಿ ಬಾಲ್ದಾಗಲಿ ಬೈಜಾರು. ದಯದೀತಿ ಗಮನಿಸಲಿ, ಬಲ್ಲುದಲ್ಲಿ ಚಾನ್ಸ್ ಬರೀಕ್ ಕರೆಕಾಲಿ ಅಪ್ಪಡು. ಮೂಜಿ ಜೊತೆ ಇರ್ಲಿನ ಚಾನ್ಸ್ ಮಾತ್ರ ಬಾಕಿ ಪುನ ಬಲದಲ್ಲಿ ವಿಭಾಗಡು. ಅಣ್ಣ, ನಾವರ್ದ ಮಲ್ಲಕಲ. ಅಂದಿತ ಚಾನ್ಸ್ ಅನ್ನು ಬೆರಿಕಲಿ ಇರ್ತದನತ್ತೆ. ಒಂಜಿ ಪಾಲ್ದಾಗಲ ತೋಜುವೇರಾ ಮಂಜೊಟ್ಟಿಡು? ಚಾನ್ಸ್ ಮುಗಿದ್ ಬರ್ತದೆ. ರಡ್ಡು ಜೊತೆ ಚಾನ್ಸ್ ಮಾತ್ರ ಬಾಕಿ. ಅಣ್ಣ, ಕೋಟೆಕೆರೆ ತಗಲು ಬುಡುಪುಜಾರ ಇರ್ಲೇನು? ಅಣ್ಣ, ನಾವರ್ದ ಮಲ್ಲಕ ಬಲಿ. ನಂಬರ್ 31 ತಿಂಗಳಾಡಿ ಬಾಲಯ್ಯ ಪುಷ್ಪಾವತಿ ಬಾಲಪ್ಪ ಪೂಜಾರನ ಬಲದಲ್ಲಿ ಚಾನ್ಸ್ ಇರಲೋ. ತಿಂಗಳಾಡಿ ಬಾಲಯ್ಯ ಪುಷ್ಪವತಿ ಬಾಲಪ್ಪ ಪೂಜಾರನ ಬಲದಲ್ಲಿ ವಿಭಾಗದ ಚಾನ್ಸರ್. 11:24. ಅಣ್ಣ, ನಿಗಲು ಬೇಲ ಬತ್ತೊಂದು ಅಡೆಮುಟ ಪೋರೆಜ್ಜಿ ಗಿಡಪ್ಪನಾರು ಮಾತ್ರ ಬಾರ. ನಿಗಲು ಅಲ್ಪ ಅಡೆಮುಟ ಹಾಕೊಂಡು ಬರುತ್ತೆ, ಏರು ಹಾಕೊಂಡು ಬೈನಿ. ಗಿಡಪ್ಪನಾರು ಮಾತ್ರ ಬರುತ್ತೆ, ನಿಗಲ ಪೋರ ಉಂಟು ಅಡೆಮುಟ ಅಲ್ಲ. ದಯದಿದ್ದು ಗಮನಿಸಲನ್ನ, ನಾವರ್ದ ಮಲ್ಲಗಳಿಗೆ ಒಂಜಿ ಗಂಟೆಗೆ ಪೊರ್ತುಗು ಸರಿಯಾದ ಬರೋಡು ಪಂತ ಅದ್ರ ಬೊಕ್ಕ ಬಲ್ಲುದೆಲ್ಲಿ ಚಾನ್ಸ್ ಬರೀಕೆ ನಿಗ್ಲಿ ತಯಾರಾದ ಬರೋಡು ಪಂತಂಡು. ಇತ್ತ ಬಲ್ಲುದ ಎಲ್ಲಿರ್ಲಿನ ಚಾನ್ಸ್ ಮುಗಿಯೊಂದು ಬತ್ತಂಡು. ಕರೆಕಾಲಿ ದೀಪುನ ವ್ಯವಸ್ಥೆ ಅವರ ಬಲ್ಲಿ, ಕರೆಕಾಲಿ ದೀಪುನ ಅಂಚಿನ ಪ್ರಮೇಯ ಬರಬಲ್ಲಿ. ದಯದಿದ್ದು ಗಮನಿಸಲನ್ನ, ನಿಗಲಿ ಪಲ್ಲುದ ಎಲ್ಲಿ ಇರ್ಲಿನ ಹಲೋ ಚಾನ್ಸ್ ಬೆರಿಕೆ ನಾವರ್ದ ಮಲ್ಲಕ್ಕೆ ಬರೋದು. ಹಲೋ, ನಂಬರ್ 30 ಕೋಟಿ ಕೆರೆಟ್. ನಾಡ್ದ ಮಲ್ಲಕ್ಕೂ ಬರ್ತೀರಾ? ಕೋಟಿ ಕರೆಕ್ಟ್ ನಂಬರ್ 30 ಬರ್ತಿದ್ದಾರೆ. ಬರ್ತದೆ ಅಣ್ಣ, ಬರ್ತದೆ ಬರ್ತದೆ. ಒವೇ ಕಾರಣಕ್ಕೂ ತಡಮಲ್ಪರ ಬಲ್ಯ ನಾವಿಡ್ದ ಮಲ್ಲಾಗ ನಿಖಲ ಸಹಕಾರ ಉಂಡು ನಲ್ಲ ಬೋರ್ಡು. ಸಹಕಾರ ಕೊರಡತ್ತೆ. ನಾವಿಡ್ದ ಮಲ್ಲಾಗಲಿ ಪೊರ್ತುಗು ಸರಿಯಾದ ಇರಲಿಲ್ಲ ಕರೆಕ್ಟ್ ಜಬ್ರಬೇಡಿ. ಅತ್ತೆ. ನಂಬರ್ 30 ರೆಂಜಾಳ ಮಳೆಬೆಟ್ಟು ಯುವ ಬಾಂಧವರ ಬಲದಲ್ಲಿ ಚಾನ್ಸ್ ಇರಲೋ. ರೆಂಜಾಳ ಮಲೆಬೆಟ್ಟು ಯುವ ಬಾಂಧವರನ್ನ ರೆಂಜಾಳ ಮಲೆಬೆಟ್ಟು ಯುವ ಬಾಂಧವರನ್ನ ಬಲದಲ್ಲಿ ಚಾನ್ಸ್. 12:51. ಅಣ್ಣ, ಮಿತ್ತಬತ್ತಿ ಬೊಕ್ಕ ಹಾಕರಜ್ಜಿ. ಉದರಪುರಾಪುದ ಒಟ್ಟುಗು ತುಳುನಾಡದ ಸಂಸ್ಕೃತಿ ನಾವರ್ದ ಜನಪದ ಮಲ್ಲಗಳನ್ನ. ಗೊಬ್ಬುಲು ಅಲ್ಪ ಅಲ್ಪ ಮೆನ್ಕೊಂದುಂಡು. ಅವೆಟ್ಟೆ ನೆಗೆತ್ತು ತೋಜುನಂಚಿತ್ತಿನ ಕಂಬಳ ಅಂದು ಪನ್ನಗ ಬೆದ್ರದ ಕೋಟಿ ಚೆನ್ನಯ ಕಂಬಳ. ಅಂಚಿತ್ತನ ಕಂಬಳಗು ಬನ್ನಗ ಈ ವರ್ಷದಾದ ಪೊಸತನ ಉಂಡು ಒಂದು ಪನ್ನಗ ಎದುರುದ ಮರ್ಗಿಲ್ಡ್ ಬಾರಿ ಪೊರ್ಲ ಗಂಟದ ಕರೆತ ಎದುರುದ ಮರ್ಗಿಲ್ಡ್ ಒಂಜಿ ಗುತ್ತುದ ಇಲ್ಲದ ದೇಕಿದ ಮಮಲ್ಲ ಚಾವಡಿ ಉಂಡು. ತುಳುನಾಡದ ಅಪ್ಪೆಲ ಕಂತಿನ ರಾಣಿ ಅಬ್ಬಕ್ಕನ ಮೂರ್ತಿ ಉಂಡು. ತುಳು ಲಿಪಿಟ್ಟು ಬರವು ಉಂಡು. ಒಂದೆಟದಾದ ಪೊಸತ್ತು ಒಂದಕ್ಕೆ ಎನ್ನಗ ಅಂದ್ ಮುಲ್ಕಿ ಮೂಡಬಿದ್ರೆ ಕ್ಷೇತ್ರದ ಪೆರ್ಮೆದ ಶಾಸಕರಾಯನಂಚಿತನ ಉಮಾನಾಥ ಕೋಟೆ ಅಂದ್ರೆ ಶಾಸಕರಾಯರು ದುಂಬು ತುಳು ಅಕಾಡೆಮಿದ ಗುರ್ಕಾರೆಯಾದ ತುಳು ಮಣ್ಣದ ತುಳು ಸಂಸ್ಕೃತಿದ ತುಳಿಪುದ ಜ್ಞಾನದ ಒಟ್ಟುಗು ಶಾಸಕರಾದಲ ಅವಿನ ಉರಿತ ನೋಡುವ ಪನಿಪಿನವು ಅರ್ನ ಅಂಗಲಪ್ಪು. ಆ ನಿಲೆಟ್ಟು ಆ ಕಜ್ಜೊಗು ಬಾರಿ ಪುರ್ಲುದ ವಿಶಾಲವಾಯನಂಚಿತ್ತಿನ ಗುತ್ತುದ ದೇಕಿದ ಇಲ್ಲ ಚಾವಡಿಡು ಬಚ್ಚಲರಪ್ಪ ಅದು ಪುರ್ಲುಡ್ನು ತೂಪುನಂಚಿತ್ತಿನ ಐಸಿರನ್ ಬಾರಿ ಪುರ್ಲುಡು ಕೆಲವೇ ದಿನತಲೈ ಕಟದು ಕೊಡ್ತಾರೆ. ಈ ಪೊರ್ತು ಕಂಬಳಕೂಟದ ಗುರ್ಕಾರ್ಲ ಅಂದು ಮುಲ್ಕಿ ಮೂಡಬಿದ್ರೆ ಕ್ಷೇತ್ರದ ಪೆರ್ಮೆ ಪುಗಾರ್ತದ ಶಾಸಕರು ಶ್ರೀಯುತ ಉಮಾನಾಥ್ ಕೋಟೆ ಅಂದ್ರೆ ನಮ್ಮ ಉಳ್ಳರು ಈ ವರ್ಷ ಕಂಬಳದ ಬಗೆಟ್ ಈ ಪೊರ್ತು ಫಲಬು ಮಲ್ತೊಂದುಲ್ಲ. ನಮಸ್ಕಾರ. ರಡ್ಡ್ ಮೂಜಿ ಜಿಲ್ಲೆ ಕಾಸರಗೋಡು, ಉಡುಪಿ, ದಕ್ಷಿಣ ಕನ್ನಡ ಜಿಲ್ಲೆಡ್ ಕಂಬಳ ಅಂದ್ ಪನ್ಪುನವು ನಮ್ಮ ಜನಪದ ಕ್ರೀಡೆ, ತುಳುನಾಡದ ಜನಪದ ಕ್ರೀಡೆ. ಇನಿ ಮೂಜಿ ಜಿಲ್ಲೆಡ್ಲ ನಂಬರ್ ಒಂಜೆಟ್ ಸ್ಥಾನ ಉಪ್ಪುನಂಚಿನ ಕಂಬಳ ಹೋಗ್ಯಂಡ ಕೋಟಿ ಚೆನ್ನಯ ಕಂಬಳ ಮೂಡುಬಿದ್ರೆದ. 13ನೇ ವರ್ಷದ ಈ ಒಂಜಿ ಗೌಜಿ ಗಮ್ಮತ್ತದ ಕಂಬಳ ಇನಿ ಪುಲ್ಯಕಾಂಡೆ ಮೂಜಿ ದೇವಸ್ ಧರ್ಮ ಕ್ಷೇತ್ರದ ಮೂಜಿ ಜನ ಧರ್ಮಗುರುಕುಲ್ ನಕಲು ಬತ್ತದು ತೀರ್ಥ ಮೈತದ ಕರೆಕ್ ದೀಪ ಅರ್ಲಾದ ಉದೀಪನಾಂಡ್. ಬಹುಶಃ ಮೂಡುಬಿದ್ರದ ಕಂಬಳ ಅಂದ್ ಬಂದಾಗ ಬೇತೆ ಬೇತೆ ತಿಕ್ಕಡ್ದು ಬೇತೆ ಬೇತೆ ರಾಜ್ಯಡ್ದು ಆ ಕಂಬಳನೆ ಕಾತುಗುಲ್ದು ಬರ್ಪನಂಚಿನ ಜನಕುಲು ಎತ್ತೋ ಜನ ಉಲ್ಲೇರು. ಅಂಚ ಶಾಸಕರು ಈ ಕಂಬಳದ ಅಧ್ಯಕ್ಷರು ಆತನ ಗುರುಕಾರೆ ಕರಿನ 3 ವರ್ಷದಂಚಿ ಈ ಒಂಜಿ ಕಂಬಳದ ಗುರುಕಾರ್ಮೆ ಎನ್ನ ಮಿತ್ತ ಎನ್ನ ಪಾಲ್ಗೆ ಬತ್ತಿತ್ತನು. ಬಾರಿ ಶ್ರದ್ಧೆ ಭಕ್ತಿಡು ಅಂಚನೆ ತುಳುನಾಡದ ಈ ಕ್ರೀಡೆಯನ್ನು ಎಡ್ಡ ರೀತಿಯ ಮಲ್ಪಡು ಪನ್ಪಿನ ಉಮೇದಿಡು ಇನಿ ನಮ್ಮ ಮಲ್ತೊಂದುಲ್ಲ. ಬಹುಶಃ ಒಂಜಿ ಸ್ಟೇಜ್ ಅದು ಒಂಜಿ ವೇದಿಕೆ ಎಂಕುಲು ವರ್ಷಂ ಪ್ರತಿ ಒಂಜೊಂಜಿ ತಾತ್ಕಾಲಿಕವಾದ ಮಲ್ತೊಂದಿದ್ದ. ಇನ್ನೊಂಜಿ ತುಳುನಾಡದ ಪಾರಂಪರಿಕವಾಯಿನಂಚಿನ ಗುತ್ತುದ ಇಲ್ಲದ ಚಾವಡಿದ ಲೆಕ್ಕ ಮಲ್ಪಡೋದು ಮಲ್ಪುನ ಒಂಜಿ ಮಲ್ಲ ಆಸೆ ಎಂಕಿತ್ತೇನೆ. ಅಂಚ ಅದು ಇನಿ ಎಂ ಆರ್ ಪಿ ಎಲ್ ದಕ್ಕಲ ಸಹಕಾರಕ್ಕೆ ತಂದು ಇನಿ ಕೇವಲ ಒಂಜಿ 4-5 ತಿಂಗಳದವುಲ ಈ ಒಂಜಿ ಕೆಲಸ ಕಾರ್ಯವನ್ನು ಮಲ್ತೀನಿ ಲೋಕಾರ್ಪಣೆ ಮಲ್ತದ. ಬಹುಶಃ ಇನಿ ಬತ್ತಿನ ಜನಕುಲು ಕಂಬಳ ತೂಪು ನಡೆದಚ್ಚೆ ಎಂಕಲ ಒಂಜಿ ವೇದಿಕೆಯನ್ನು ತೂಪನಂಚಿನ ಈ ಚಾವಡಿನ ಗುತ್ತದ ಚಾವಡಿನ ತೂಪನಂಚಿನ ರೀತಿಯ ಪೊರ್ಲ ಕಂಟಡು ಬಾರಿ ವಾಸ್ತುಶಿಲ್ಪ ಪ್ರಕಾರ ಮಲ್ತದ. ಅಂಚಾದಿನಿ ಕಂಬಳ ನಮ್ಮ ಕೃಷಿ ಬದುಕದ ಜೀವಾಳ, ಕೃಷಿ ಬದುಕದ ಒಂಜಿ ಭಾಗ. ಇನಿ ಕಂಬಳ ಒರಿಯೋಡು ಕಂಬಳದ ಸಂಸ್ಕೃತಿ ದಾದ ಅಂದ ಮನ್ಪನ ಜನಕ್ಕೂ ಲೋಕಕ್ಕೂ ತೆರಿಯೋಡು ಅಂದ ಮನ್ಪ ದೃಷ್ಟಿ ಈ ರೀತಿ ಎಂಕ್ಲೊಂಜಿ ಆಧುನಿಕ ಕಂಬಳನ್ನಲ್ಲ ಪಾರಂಪರಿಕ ರೀತಿಯಲ್ಲಿ ಮಲ್ಪೆರೆ ಮಸ್ತ್ ಪ್ರಯತ್ನ ಮಲ್ತೊಂದುಲ್ಲ. ಇನಿ ದೇಶ ವಿದೇಶಡು ವೀಕ್ಷಣೆ ಮಲ್ಪನಂಚಿನ ಲಕ್ಷೋಪಲಕ್ಷ ಜನಕ್ಕೂ నేను ತೂಪೇರು. ಮೂಡುಬಿದ್ರದ ಕಂಬಳ ಇಡೀ ಮೂಜಿ ಜಿಲ್ಲೆ ನಂಬರ್ 1 ದಾಯಕಂದಕ್ಕೆ ಎಂಡಗೆ ಎಂಕಲ ಶಿಸ್ತು ಎಂಕಲ್ನ ಸಮಯ ಪರಿಪಾಲನೆ ನೇನು ಎಂಕಲು ಕಟ್ಟುನಿಟ್ಟಾದ ಪಾಲನೆ ಮಲ್ಪ. ಸುಮಾರು 200 ಮಿತ್ತು ಜತೆ ಜೋಡಿ ಎರ್ಲು ಇನಿ ಈ ಗಿಡಪೇರಿಡೆ ಕನಪೇರು ವ್ಯವಸ್ಥಿತ ರೀತಿ ಎಂಕಲೈನ್ ಎಲ್ಲ ಕಾಂಡೆ 10 ಗಂಟೆದಲ್ಲ ಮುಗಿಪನಂಚಿನ ಪ್ರಯತ್ನ ಪಂಡೊಂಜಿ 30 ಗಂಟೆದಲ್ಲ ಅವು ಮುಗಿಯೋಡು ಬರ್ಪುನ ಪ್ರಯತ್ನ ಎಂಗ್ಲ ಖಂಡಿತ ಅವು ಕೈಗೊಡ್ದು ಬರ್ಪುಂಡು. ಇನಿ ಬತ್ತಿನ ಜನಕ್ಕಳಿಗೆ ಪ್ರತಿ ವರಿಯಾಗಲ ಫಲಹಾರದ ವನಸ್ಥ ವ್ಯವಸ್ಥೆ ಎಂಕಲ ಮೂಲ ಸಂಪೂರ್ಣವಾದ ಮಲ್ತೊಂದುಲ್ಲ. ಅಂಚಂದಕ್ಕೆ ಎನ್ನ ಒಂದು ಎನ್ನಾತನ್ನ ಈ ಮೂಡುಬಿದ್ರದ ಇಡೀ ಮೂಡುಬಿದ್ರದ ಕ್ಷೇತ್ರದ ಜನಕ್ಕುಲ್ನ ಕಂಬಲ ಅಂಚಾದ ಆ ರೀತಿ ಎಂಕುಲ ಮಲ್ಲ ಜಾತ್ರೆದ ರೀತಿ ಆಚರಣೆ ಮಲ್ತೊಂದುಲ್ಲ. ಬಾರಿ ಪೊರ್ಲ ಕಂಟಡಿ ಕಂಬಳ ಸಮಯಕ್ಕೆ ಸರಿಯಾದ ಪ್ರಾರಂಭ ಆತನು ಎಲ್ಲ ಸಮಯಕ್ಕೆ ಸರಿಯಾದ ಮುಗಿಪುನಂಚಿನ ಪ್ರಯತ್ನ ಎಂಕುಲು ಮಲ್ತೊಂದುಲ್ಲ. ಇನಿ ನಮ್ಮ ಕೊಡ್ಲ ಚಾನಲ್ ದಕ್ಕುಲ್ದೆ ಲೋಕకు ತೊಜ್ಪಾವನ ರೀತಿ ಬಹುಶಃ ಲೈವ್ ಮಲ್ತೊಂದುಲ್ಲೇರು. ಈ ಮಸ್ತ್ ಜನ ಇಲ್ಲಲ್ ಕುಲ್ದಲ ತೂಪೇರು. ಅಂಡ ಮೂಲು ಬಯ್ಯ ಅನಗ ಒಂಜಿ 40-50 ಸಾವಿರ ಜನ ಸೇರುನಂಚಿನ ಒಂಜಿ ವ್ಯವಸ್ಥೆ ಖಂಡಿತ ಆಪುಂಡು. ಇನಿ ಕಾಂಡೆ ಎಂಕುಲು ಒಂಜಿ 2 ಜನ ಮಲ್ಲ ಗೌರವ ದೆತ್ತೊಂದಿನಕ್ಲೇನು ಗೌರವಿಸವನಂಚಿನ ಒಂಜಿ ಕೆಲಸ ಕಾರಣ ಮಲ್ತ. ಒಂಜಿ ಪದ್ಮಶ್ರೀ ಪ್ರಶಸ್ತಿ ವಿಜೇತರಾಯನ ಆಜಬೇರು ಬಕ್ಕೊಂಜಿ ರಾಜ್ಯೋತ್ಸವ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಂಚಿನ ಕರ್ನಾಟಕ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆಯಿನಂಚಿನ ನಮ್ಮ ಡಾಕ್ಟರ್ ಸುರೇಶ್ ರಾವ್ ಬೊಕ್ಕ ಬಯ್ಯದ ಎಂಕಲ್ನ ಕಾರ್ಯಕ್ರಮಡು ಬಹುಶಃ ನಂಗೆ ಮಾತೇರಗಳ ಗೊತ್ತಿದ್ದಿಲ್ಲಕ ಪದ್ಮ ವಿಭೂಷಣ ಪ್ರಶಸ್ತಿ ಪಡೆಯಿನಂಚಿನ ಡಾಕ್ಟರ್ ಬಿ.ಎಂ. ಹೆಗಡೆ ಅರಿನೆಂಕುಲು ಸನ್ಮಾನ ಮಲ್ಪೆರವಲ್ಲ. ವರ್ಷಗೂ ಒರಿ ಕಂಬಳ ಕ್ಷೇತ್ರಡು ಎಂಕುಲು ಈ ಕೋಟಿ ಚೆನ್ನಯ ಕಂಬಳದ ಈ ವೇದಿಕೆಡು ವರ್ಷಗೂ ಒರಿಯನ್ ಕೋಟಿ ಚೆನ್ನಯ ಪ್ರಶಸ್ತಿ ಕೊರತು ಗೌರವಿಸವನಂಚಿನ ಒಂಜಿ ಕ್ರಮ. ಇನಿ ಆ ಪ್ರಶಸ್ತಿಗೆ ಭಾಜನರಾತಿನಾರು ಅನಿವಾಸಿ ಭಾರತೀಯ ಉದ್ಯಮಿ ಎನ್.ಆರ್.ಐ. ರೊನಾಲ್ಡ್ ಕುಲಾಸು ಆರು ಈ ಗೌರವವನ್ನು ಗೆತ್ತನರೆ ನೇರವಾದ ವಿಮಾನ ದುಬೈ ಹಿಡಿದು ಬರ್ತದೆ ಇಪ್ಪ ಗೌರವವನ್ನು ತಂದು ಪಿರ ಪೋಪೇರು ಅರೇನು ಗೌರವಿಸಾರಲ್ಲ. ಒಟ್ಟಾರೆ ಅದೇ ಅನ್ನ ಪನ್ಪುರೇಂಜನಗೆ ಅನ್ನಕ ಮಾತಿರಲಿ ಬಲ್ಲೆ ಈ ಕಂಬಳದ ಪೊರ್ಲುನು ಈ ಕಂಬಳದ ಈ ವೇದಿಕೆದ ಈ ಗುತ್ತದೆಲ್ಲದ ಪೊರ್ಲುನು ತೀಯರೆ ಬಲ್ಲೆ ಎಂದು ನಿಕ್ಲೇನು ಮಾತಿರಣ ನಮ್ಮ ಕುಡ್ಲದ ಮುಖಾಂತರ ಅನ್ನ ಲೆಪ್ಪೋಲೆ ಕೊರೊಂದುಲ್ಲ. ಕೋಟಿ ಚೆನ್ನೈದ ಈ ವರ್ಷದ 13ನೇ ವರ್ಷದ ಕಂಬಳ ತುರ್ಲಕಂಟಡ್ ಮೂಡುದು ಬರಡಂದು ಪಣ್ಣೊಂದು ಎಡ್ಡಪ್ಪದ ನುಡಿಸೇಸನೆ ಈ ಕಂಬಳ ಕೂಟಕ್ಕೆ ಸಂದಾಯ ಮಲ್ತೊಂದುಲ್ಲ. ಅಣ್ಣ ಬ್ಯಾಂಡ್ದಾಗ ರೆಡಿ ಬರುತ್ತಾ ನಾವಿರ್ದ ಮಲ್ಲಗಲ್ ಕರೆಕ್ಟ್ ಜಪ್ಪರ ಬರೋಣ ಕೂಡಲೇ ಚಾನ್ಸ್ ದೇರು. 10:25 ಏನೊಂದು ಬತ್ತನ ಮಾರ್ನಾಡು ಎ 10:25 ಕರೆಕ್ಟ್ ಚಾನ್ಸ್ ಇರಲಿಲ್ಲಣ್ಣ. ಒಂಜಿ ಜೊತೆ ಇರಲಿಲ್ಲ ಅಣ್ಣ. ಬಲೆ ಬಲೆ ಎರ್ಲೆಂಕನಲ್ಲಿ ಯಾರು ಬರ್ಪೇರು? ನಾವಿರ್ದ ಮಲ್ಲಗಲೇ ನಂಬರ್ 28 ಒಂದಾಯ್. ನಿಗಳಿಗೆ 1 ಗಂಟೆ ದುಂಪಂತ ಕಟ್ ತಯಾರಾದಿತ್ತನ ಕರೆಕ್ಟ್ ಜಪ್ಪರ ಕೂಡಲೇ ತಯಾರಾದ ಬರಡು ಬತ್ತೀರಿ. ಅಲ್ಲಿ ಉಮೇಶ್ ಕರ್ಕೆರೆ ನೇತೃತ್ವಡು ಬತ್ತನ ಸಮಯ ಪ್ರಜ್ಞೆ ಪಂಡ ಒಂದು ನಮಗೆ ಕರೆಕ್ಕೆ ಬರನಾಗ್ಲೆ ತಗಲಿ. ಹಲೋ ಓ ಒಂಜಿ ಜೊತೆ ಆಯ್ಕೊಂಡು ಗೇಟ್ ಬಂದ್ ಮಲ್ಪಲೆ. ಹಾ ಗೇಟ್ ಬಂದ್ ಮಲ್ಪಲೆ. ಮಲ್ಪ ಮಲ್ಪ. ಹಾ ನಾವಿರ್ದ ಮಲ್ಲೇನೆ ಕರೆಕ್ಟ್ ಜಪ್ಪರ ಮಲ್ಪ ಬ್ಯಾಂಡ್ ರೆಡಿ ಆದಿಪ್ಪಲೆ. ನಾವಿರ್ದ ಮಲ್ಲಕಲ ಬರಡುತ್ತೆ ಅಡ ನಾವಿರ್ದ ಮಲ್ಲ ಇರ್ಲಿ ನಿಜಮಂಡ್ರಕಲ. ನಿಗಲ್ ಗೇಟ್ ಬಂದ್ ಮಲ್ಪಲೆ ಪನ್ಪೆಂಗ್. ಬಲ್ಲದಲ್ಲಿ ಒಂಜಿ ಚಾನ್ಸ್ ಮಾತ್ರ ಬಾಕಿಪ್ಪನು ಅಣ್ಣ. ನಾವಿರ್ದ ಮಲ್ಲ ಇರ್ಲಿ ಜಮಂಡ್ರಕಲ ಕಟದ ತಯಾರಾದ ಬರಡು. ಹಲೋ ಓ ಅವೇನು ಎಂಕುಲು ಪನ್ಪಂಬು ನಿಗಲ್ ಅಲ್ಪ ಹಾ. ಬರ್ಚು. ಪನ್ಪೆ ನಿಕುಲು ಅಲ್ಪ ಬೌದ್ಧನ ಇರಲಿ ನೆಂಚ ಅನ್ಪಲ್ಲೆ ಆತನ ಸಾಲುಗಳು ಲೆಪ್ಪುನಾಗ ಪಾತಿರ್ಲೆ. ಪಡಿದ ಬಲತ್ತಮಾರಿಗೆಲಡು ರಾಣಿ ಅಬ್ಬಕ್ಕನ ಪುತಾಳಿ ಬಾರಿ ಪೊರ್ಲುಡು ಇನಿ ಅನಾವರಣ ಆತಂಡು. ಬೆದ್ರದ ಅಪ್ಪೆಯಾದ ಉಳ್ಳಾಲದ ರಾಣಿ ಆದ ಪೋರ್ಚುಗೀಸರನ್ನು ತುರ್ತುದು ಗಿಡತಿನಂಚಿತ್ತಿನ ಭಾರತದ ಸುರೂತ ಸ್ವಾತಂತ್ರ್ಯ ಪೊರ್ಮಾಟ ಮಲ್ತಿನಂಚಿತ್ತಿನ ಪೊಣ್ಣು ಮಗಲ್ಲ ಇನಿ ಬಾರಿ ಪೊರ್ಲುದ ಮಾನದಿಗೆ ಈ ತುಳುವ ಮಣ್ಣಡು ಈ ಮೂಡಬಿದ್ರೆ ಕ್ಷೇತ್ರಡು ಸಂದಾಯ ಆತಂಡು ಅಪ್ಪೆ ರಾಣಿ ಅಬ್ಬಕ್ಕಾಗ. ವೀರರಾಣಿ ಅಬ್ಬಕ್ಕ ತುಳುನಾಡು ಭಾರತ ತುವಿನಂಚಿತ್ತಿನ ಸುರೂತ ಸ್ವಾತಂತ್ರ್ಯಗಾತ ಪೊರ್ಂಬಾಟ ಮಲ್ತಿನಂಚಿತ್ತಿನ ಅಪ್ಪೆಯಾದ ನೆಗೆತು ತೋಚುವಳು. ಪೋರ್ಚುಗೀಸರು ಇಡೀ ಭಾರತನು ಆಕ್ರಮಣ ಮಲ್ಪೊಡು ಊರುನು ಪೂರ ಅಕಲ್ನ ಕೈತ ಮುಚ್ಚಿಡ್ ಪತ್ತನೋಡು ಪನ್ಪಿನಂಚಿತ್ತಿನ ಆ ಕಾಲಗು ತಕ್ಕ ಉತ್ತರನು ಕೊರ್ನಂಚಿತ್ತಿನ ಅಪ್ಪೆ ತುಳುನಾಡದ ತುಳುನಾಡದ ಈ ಮಣ್ಣಿನ ಪ್ರಕೃತಿನ ಅಪ್ಪೆ ಅಂದ್ರೆ ನಮ್ಮ ಎಂಚ ಪೂಜೆ ಮಲ್ಪೋನ ಅಂಚನೆ ಒಂಜಿ ಪೊಣ್ಣು ಮಗಲು ಪೋರ್ಚುಗೀಸರನ್ನ ಆಂಕಾರನ ಎಂಚ ದಂಡು ಕಾದುವಲು ಪನ್ಪಿನವು ವಿಶೇಷ ನಾವು. ಬೆದ್ರದ ಪೊಣ್ಣು ಮಗಳನ್ನ ಅಂಡಲ ಅಲೆ ಬೆದ್ರ ಬಕ್ಕ ಉಳ್ಳಾಲ ರಡ್ಡು ಮರ್ಗಿಲ್ದಲ ಅಪ್ಪೆಯಾದ ನೆಗೆತು ತೋಜಲ್ಲು ಉಳ್ಳಾಲದ ರಾಣಿ ಅಬ್ಬಕ್ಕ ಪನ್ಪಿನಂಚಿತ್ತಿನ ಪುದರ್ ಪುಗಾರ್ತಡೆ ಮೆರೆಯಿನಂಚಿತ್ತಿನ ಅಪ್ಪೆ ಇಡೀ ಭಾರತಗೆ ಪುಣ್ಣು ಪುಂಜೋಲ್ ನಟ್ಟು ಪ್ರಪ್ರಥಮವಾಯಿನಂಚಿತ್ತಿನ ಸ್ವಾತಂತ್ರ್ಯ ಹೋರಾಟಗಾರ್ತಿ ಪನ್ಪಿನಂಚಿತ್ತಿನ ಪುದರ್ ವೀರರಾಣಿ ಅಬ್ಬಕ್ಕನ. ಏರ್ನ ಪಲ್ಲೆ ಪುದರವು ಆ ಏ ಇತ್ತೆ ಬತ್ತನ್ ಬಿ ಗಿಡ ಅವನ ಸಮಸ್ಯೆಗಳು ಉಂಟು ಕೆಲವು. ಅವು ಒಂಜಿ ಪ್ಯಾಂಟ್ ದಾರು ಬೊಲ್ಟ್ ಶರ್ಟ್ ದಾರ ಅಲ್ಪ ಚಪ್ಪರದ ಉಲಾಯ್ದು ನೀರು ಎಂಚ ಪೋಯಿನಣ್ಣ ಮಹಿಳೆಯರಿಗೆ ಈರು ಪೊಂಜ వంಡ ಉತ್ತೋಲಿ ಅವಳು. ಬೆದ್ರ ಕೋಟಿ ಚೆನ್ನೈ ಕಂಬಳ ಕೂಟಗು ನಮ್ಮೊಟ್ಟಿಗೆ ಜೊತೆ ಅಲ್ಪ ಉತ್ತರ ಅಭಿಜಣ್ಣ. ಸಮೂಹ ಸಂಸ್ಥೆದ ಮಾಲಕರು ಶ್ರೀಯುತ ರಘುವೀರ್ ಮೇರ್ನ ಅಲ್ಪ ಉತ್ತರ ವ್ಯವಸ್ಥಾಪಕರು ಶ್ರೀಯುತ ಸಚಿನ್ ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮದ ಜೊತೆ ಅಂದುಲೇರು. ಶ್ರೀಯುತರೇನ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಅಂತಂದ್ರೆ ಗೋಲ್ಡನ್ ಸಮೂಹ ಸಂಸ್ಥೆದ ಮಾಲಕರು ಶ್ರೀಯುತ ರಘುವೀರ್ ಮೇರ್ನ ವ್ಯವಸ್ಥಾಪಕರು ಈ ಒಂಜಿ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳ ಕೊಟ್ಟು ನಮ್ಮೊಟ್ಟಿಗೂ ಜೊತೆ ಆತೀರ ಅರೇನ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮತ್ತೊಂದು. ಅಣ್ಣ ನಾಯರ್ದ ಮಲ್ಲ ಯಜಮಾನರಾಗಲು ಗಮನಿಸಲಿ ಒಂಜಿ ಪಾದಗಳು ಮಾತ್ರ ಮಂಜೂರು ಬೈದೇರು ಮಲ್ಲದೆಲ್ಲ ಚಾನ್ಸ್ ಶುರುವಾನಾಗ ನಿಕ್ಲಿಗೆ ಸಮಯ ಕೊಡ್ತಾರೆ. ಈ ಸಮಯಕ್ಕೆ ಚಪ್ಪೋಡು ಬಂದದ್ದು ಅಣ್ಣ ನಿಕ್ಲಿ ಕಟ್ಟೆ ತಯಾರಾದ ಬೈಜಾರ್ ಕಟ್ಟೆದಾದ ನಿಕ್ಲ ಏಪದ ನಿಕ್ಲ ಸಹಕಾರ ಉಂಡು. ಹಲೋ ಓ ದಣೆ ಅವು ಬಿಡ್ಬಾ ಬಿಡುವ ಚೆನ್ನೈ ಗಾಡಿ ಬಿಡ್ಬಾ ಬಂಕ್ಲು ಸರಿ. ನಾವರ್ದ ಮಲ್ಲಗಳು ದಾನಣ್ಣ ಕರೆಕ್ಟ್ ಒಂಜೇತ ಮಾತ್ರ ಇಪ್ಪನು ನಿಗ್ಲಿಗೆ. ಮಾನವ ಸಂಬಂಧಗಳು ರೇಷ್ಮೆ ನೂಲಿನಂತೆ ಸೂಕ್ಷ್ಮ ಮತ್ತು ಈ ಸಂಬಂಧಗಳನ್ನು ಬಟ್ಟೆಗೆ ನೇಯಲಾಗುತ್ತದೆ. TNC, a brand for every occasion. Why wait when life is calling out to you? iCare Builders and Developers present to you its prestigious new project, Churchgate Palace at Kinnigoli. An ultra-modern living space located right opposite to Kinnigoli Church, luxurious Churchgate Palace is the crown jewel of this potential area. Placed within walkable distance to reputed CBSE schools, It is easily accessible to all essential facilities like hospital, bank, bus stand and market. With 60 apartments connected by two elevators and 24 hours electricity backup, it is the foremost choice for prospective homeowners. Avail of urban amenities like a reticulated gas connection and a clubhouse with gym. Hurry and book your space now. Churchgate Palace. Your space, your time. Wow, the biggest opportunity to invest. iCare Builders and Developers bring iCare City Mall, Moodbidri's first very own mall. Located at Vidyagiri, the upscale commercial hub of Moodbidri, iCare City Mall is ushering in a new era of business and entertainment. Moodbidri is an educational hub and is a promising business hub too. iCare City Mall offers a one-stop destination for all your shopping, food, fun and entertainment needs. With branded commercial outlets, multiplex cinema halls, food court, supermarket, gaming zone for children, 3-star hotel and restaurant, banquet hall and a large-scale parking. We have all your needs sorted. Hurry up and don't miss the opportunity to invest at the right place. ಹಾ ನಾವೆರ್ದ ಮಲ್ಲಗಳು ಬರ್ತಾರೆ. ಹಲೋ. ಓ. ದಾದಾ ಕರೆಕ್ಟ್ ಇದ್ದಾನೆ ಕಥ ದಾದಣ್ಣ. ಚೆನ್ನೈ ಕಾಡು ಬಿಡ್ಪಾಪ ಅಲ್ಪ ನಾಯರ್ದೇರ್ಲು ಬತ್ತೇರ್ ನಾಂಡ ಜಪಡಲಿ. ಓ. ಚೆನ್ನೈ ಕಾಡು ಬಿಡ್ಪಾಪ ಇನ್ನು. ಇತ್ತ ವಿಷಯ ಅಂದ್ರೆ ದಾದ ವಿಷಯ ಕತೆ. ಲೇ. ಹಾ ನಾವೆರ್ದ ಮಲ್ಲಗಳು ಬರ್ತಾರೆ ಪೂರಾ ಎಜ್ಜದ ಬರ್ತಾರೆ. ರಡ್ ಮುಂಚೆದ ಬತ್ತನ ಯಾವ ನಮಕ್ ರಡ್ ಮುಂಚೆದ ಬತ್ತನ್ಲ ಯಾವ ಓ ರಡ್ ಜೊತೆ ಬತ್ತನ ಊರಿನಾಗ್ಲಿ ಬರ್ಪಾರೆ ನಾ ಸಮಯಕ್ಕೂ ಬಿಲೆ ಉಂಟು. ಹಲೋ ಜಪಡಲಿ. 4 ಗಂಟೆ ಮಕ್ಕಳು ಜಪಡ. ಹಲೋ. ಹಾ. ಭಾಸ್ಕರ್ ಕೊಟ್ಟನ್ ಪಣನುಲ್ಲೇರು ಜಪಡ ಅವಡಿಗೆ. ಜಪಡ ಬ್ಯಾಂಡ್ ಬ್ಯಾಂಡ್ ತಗಲೆ ಅಲ್ಪ ಪಾಸ್ ಕೋರ್ನಾಗಲೆ ಏರಿ ಪುದರ್ ಬರೆಪನಾಗಲಿ ಪಾಸ್ ಕೋರ್ನಾಗಲಿ ಬೊಂಡ ಬಚ್ಚರೆ ಬಜ್ಜೆ ಇದಾಗಲಿ ಪೂರ ರೆಡಿ ಅಲ್ಲಣ್ಣ. 16ನೇ ವರ್ಷದ ಮೂಡಬಿದ್ರದ ಒಂಟಿಕಟ್ಟದ ವೀರರಾಣಿ ಹಬ್ಬಕ್ಕ ಸಂಸ್ಕೃತಿ ಗ್ರಾಮಡು 14ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡು ಕರೆ ಕಂಬಳಗೆ ನಾವರ್ದ ಮಲ್ಲ ವಿಭಾಗದ ಕರೆಗೆ ಜತ್ತೊಂದುಲ್ಲ ಏರ್ನೆಲ್ಲೊಂದು ಆ ಸುಳ್ಯಕಾಂತ ಮಂಗಲ ಸಂದೀಪ್ ಕುಮಾರನ ಅನುದೀಪ ಸಂದೀಪ ಸಂದೀಪ್ ಕುಮಾರ್ ಜೋಡು ಬೊಂಡ ಬಚ್ಚರೆ ಬಜ್ಜೆ ಇದ ಮರ್ಯಾದಿ ಅಣ್ಣ ಬಲೆ ಮೂಲ್ಕುಲೆ ಮೂಲ್ಕುಲೆ ಅಡೆ ಅಡೆ ಬಲೆ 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 ಬಲ್ಲುದ ನಾವರ್ದ ಮಲ್ಲಗಲೆ ನಾವರ್ದ ಮಲ್ಲ ವಿಭಾಗಡು ಒಂಜಿ ಕಂಬಳದ ಬಗ್ಗೆನೇ ಒಂಜಿ ಪದ್ಯ ರಚನೆ ಆತನ. ಆ ಬಲಿಪರೆ ನಮಸ್ಕಾರ. ಕಡೆಕೆಲ್ಲ ಮಾಸ್ಕ್ ಪಾಡ್ಯಾರ ನಿಗಲಿ ನಾ ಪಾಡಿ ಎರಡು ಗರ್ವಣ್ಣ ನಿಗಲ ಇದಲ್ಲ ಇಜ್ಜಾತ ಪುದರ್ ಬಲ್ಲಣ್ಣ ಬಲಿಪರೆ ಗಿಡವನಾಗಲ್ ನಲಕೇನು ಒರಿಯನ್ನಕ್ಕೆ ನಿಡ್ಡೋಡಿ ಕಾನ ರಾಮ ಸುವರ್ಣರ್ನ ಲಾಡಿ ಸುರೇಶ್ ನಿಡ್ಡೋಡಿ ಕಾನದಾಗಲ್ಲ ಇನಿಕೋಡಿದಾಗಲ್ಲ ಮಸ್ತ್ ವರ್ಷದ ಬೊಕ್ಕ ಎರು ಕಟ್ಟದೆ ಕಮಲ ಕೊಟ್ಟು ಪಾಲ್ಪಡ ಒಂದು ಎರ್ಲಿನೇ ಕಟ್ಟದನಾಗಲಿ ನಾವೆರ್ದ ಮಲ್ಲಗಲೆ ಖಾಲಿ ರೆಡಿ ಜಾತ್ರೆ ಸಮಯ ಸರಿಯಾದ ಜಾತ್ರೆ ನನಗೆಲ್ಲ ದಾನಗತ್ತೆ ಬಲೆ ಅಣ್ಣ ಕಾಪುನ ಪ್ರಶ್ನೆ ಇಜ್ಜಿ ಕಾಪುನ ಪ್ರಶ್ನೆ ಇಜ್ಜಿ ಸಮಯಕ್ಕೆ ಸರಿಯಾದ ಕಂಬಳ ಸುರಾವಡು ಸಮಯ ಸರಿಯಾದ ಕಂಬಳ ಮುಗ್ಯೋಡು ತುಲೆ ನಮ್ಮ ಮಾತ ಅಭಿಮಾನ ಪಡೆಬುನ ಸಂತೋಷ ಪಡೆಬುನ ಅಂಚಿನ ಆ ಕೊರ್ಲೆ ಕೊರ್ಲೆ ಇರುವಾಯಿಲ್ ಪಾಂಡಿಲ ಬಾಡ ಪೂಜಾರರು ಇನಿ ಕಂಬಳ ಕ್ಷೇತ್ರಡು ಮಲ್ಲಪ್ಪುದಾರೆ ತಾಟೆ ಅಂಚನೆ ಪೊಟ್ಟಿಮಾರು ಮಾತ ಎರ್ಲೇನೆ ತಾದಿ ಬುಡ್ದುಕೊಳ್ಳಲೆ ತಾದಿ ಬುಡ್ದುಕೊಳ್ಳಲೆ ಈ ಪುನಂಚನ ನಿಗಲ್ ದಾನೆ ಅಣ್ಣ ಮೂಲು ನಿಗಲ್ ಇತ್ತು ಜನ ದಾನೆ ಹೋಗ್ತದನು ನೀರೆಲ್ಲ ಉಂಡೊಂದ ಅದು ದಾದ ತುವರ್ಣ ಮತ್ತೆ ಉತ್ತರ ಜಾತಿ ಒಂತ ಬರ್ತು ನೀರೆಳ್ಳು ಉತ್ತದಲ್ಲಿ ನಿಗಲಿಗೆ ಬೇಜಾರು ಮಾಡ್ತೇನೆ ಅದೇ ನಾನು ಅಣ್ಣ ಈರು ಈರ್ನ ಮಾಸ್ಕ್ ಉಂಟು ನೀವಿಲ್ಲಿ ಮಾಸ್ಕ್ ಇಲ್ಲದವರು ಬರ್ಲಿಕ್ಕೆಲ್ಲ ಹತ್ತಿರ. ಹಲೋ. ಹಾ. ಬಲ್ಲದಲ್ಲಿ ಚಾನ್ಸ್ ಬಿಡ್ಪ. ಬಿಡ್ಪಾರೆ. ಹಾ. ಬೊಡ್ತಾರೆ ಮಾರ್ನಾಡ್ ಕಾಳಿಕಾಂಬ ಅದ್ವಿಕ್ ಎಸ್ ಆನಂದ ಆಚರಣ ಬಲದೇಯ ಎರಡನೇ ನಂಬರ್ ಚಾಂತರು ಚೆನ್ನೈ ಕಡೆ ಬಂದಪ್ಪ. ಹಾ ಚಂದ್ ತಾನೆ. ಭಾರತೀಯ ಜನತಾ ಪಾರ್ಟಿದ ಮುಖಂಡರಾದ ಪುನಃ ಚೇತನ ರಿತೇಶ್ ಶೆಟ್ಟಿ ಬಜ್ಪೆ ನಮ್ಮೊಟ್ಟಿಗೆ ಪಲ್ಲೆ ಪುದಾರ್ ಪಲ್ಲೆ ಅಣ್ಣ, ಪುದಾರ್ ಕೇನ್ಲೆ. ಅಂಚನೆ ವಿಜಯ್ ಕುಮಾರ್ ಕುರ್ಕೋಡಿ ಶಾಲದ ಗೌರವದೊಟ್ಟಿಗೆ ಆತ್ಮೀಯವಾದ ದುಕಾನೊಂದುಲ್ಲ. ಪಡು ಶಾಂತೋರು ಅಶೋಕ್ ಪೂಜಾರನ ಗಿಡವನಾಗಿಲ್ಲ ಪುದಾರ್ ಪಂಡೆ ಅಡ್ಡ ತನಗಿಲ್ಲ. ಜತಿಯರು ತಡ ಪರಜ್ಜಿ ಕಚ್ಚಪಾಡುಂದೆ ಬರಡು. ಪ್ರದೀಪ್ ಪಳದಂಗಡಿಲ್ಲ, ದಣ್ಣ ಪಳದಂಗಡಿಲ್ಲ, ಇವ್ರು ಗಿಡವನಾಗಲಿ. ಈ ಇಂಟರ್ನೆಟ್ದ ಮಾತ ಡೈರೆಕ್ಟ್ ರಿಲೇ ಅವರಡ್ಡ ಐಕ್ ಪೂರ ವ್ಯವಸ್ಥೆ ಮಲ್ತನಾಗಲಿ, ಡಿ ನೆಟ್ದ ವ್ಯವಸ್ಥೆ ಮಲ್ತನಾಗಲಿ, ಮೂಡು ಬಿದ್ದರಿದ ಡಿ ನೆಟ್ the ವ್ಯವಸ್ಥೆ ಐನೆಟ್ ಹತ್ರ ನೇರ ಪ್ರಸಾರಕ್ಕೂ ಮಾತಾಡಗಲ ಡೈರೆಕ್ಟ್ ರಿಲೇಗೆ ಮಸ್ತ್ ಅನುಕೂಲ ಆಪಣ ಅರೆಗಲ. ಈ ಸಂದರ್ಭ ವಿಶೇಷವಾದ ಕೃತಜ್ಞತೆ ಸಭೆ ಮೂಡು ಬಿದ್ದಿರದಾಗಲಿ ಎಂಗೆಲ್ಲ ಊರ್ದ ಕಂಬಳ ಬಾರಿ ಪೊರ್ಲಾವಡು ಒಂದು ಈ ಒಂದು ವ್ಯವಸ್ಥೆ ಮಾಡ್ತಾರೆ. ಆನ್ ಆವಡ್ ಆವಡ್ ಇದು ತಾನೆ ಐಕೆ ಅಡ್ಡ ಹೋಗ್ತದೆ ಎಂಗೆಲ್ಲ ನೆಕ್ಕಿ. ಹಾಂ ಬಲೆ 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 ಅಣ್ಣ ಬಲೆ ಬ್ಯಾಂಡ್ ದಾಗಲಿ ಉರ್ತು ಸೋತೇರೆ ಬಲೆ ಸಮಯನು ಎಂಕುಲು ಏಪ್ಪಲು ಗೌರವ ಸಭಾ ಪ್ರಭಾಕರ್ ಶೆಟ್ರು ಬೋರ್ಕಟ್ಟೆ ಅಂದೆ ಸ್ನೇಹಕೂಟವನ್ನು ಶುರು ಮಲ್ತನಾಗ್ರೆ ಯಾರು ಎರಡನೇ ವರ್ಷ ದುಮದ ವರ್ಷ ಮಾತ ಮಲ್ತದಾಕಿ ಒಂಜಿ ನಾಂದಿ ಪಾಡ್ದನಾರು ಯಾರು ಪೂರ್ಣಡು ಉದ್ಯಮಿ ಆದಿತ್ತದೆ, ಊರುಡು ಕೃಷಿಕೆ ಆದಿತ್ತದೆ, ಕಮಲದ ಒಂದು ಪ್ರೋತ್ಸಾಹಕ್ಕೆಲ್ಲ ಅಭಿಮಾನಿ ಆದಿತ್ತದೆ. ಇರಲಿಲ್ಲ ಯಜಮಾನರಲ್ಲ ಆದಿಪುರ ಬೋರ್ಕಟ್ಟೆ ಮೀಯಾರ್ ಬೋರ್ಕಟ್ಟೆ ಪ್ರಭಾಕರ್ ಶೆಟ್ರು. ನನ್ನ ಬರು ಡೀಟೇಲ್ ಪುದರಿತ ಬರ್ನಗ ಮಾರ್ಪಳ್ಳಿಯ ಬೊಕ್ಕೊಂಜ ಕುಡುಂಜ ಬರ್ಪುಣಂಗಿಲ್ಲ ಐನ್ ಪನ್ಕ ನಿಗಲ್ ಪಂಜ ಏನು ಪನ್ಪುನ ಕೆಲಸ ಹೆಂಗಿಲ್ಲ ಅಣ್ಣ ದಾಯಕ ನಿಗಲ್ ತಡಮಲ್ಲ. ಹಾ ಎಲ್ಲಿಯ ವಿಷಯ ಎಲ್ಲಿಯ ವಿಷಯ ಬರ್ಪೇರು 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 ಕೊರ್ಲಿ ಕೊರ್ಲಿ ನಾಯರ್ ಕೊರ್ಲಿ ಜತ್ತಿಯಲ್ಲಿ ತಡಮ ಅನ್ಕೊರ್ಚಿ ಜತ್ತಿಯೆಲ್ಲ ಬರ್ತಾವ ಬರಂದುಳ್ಳಣ್ಣ ಎಲ್ಲೇನ ಪೈಕಿದಾಗಲು ಉಳ್ಳಾರ ತರಡಿ ನೋಡಿ. ನಿಮಗೆ ಇನ್ನೊಂದು ಸಲ ಕೊನೆಯದಾಗಿ ಹೇಳ್ತಾ ಇದ್ದೇವೆ, ಆ ಬೇಲಿ ಒಳಗೆ ಮಂಜೊಟ್ಟೆ ಹತ್ರ ಬಂದವರ ಹತ್ರ ಮಾಸ್ಕ್ ಇಲ್ಲ, ನಿಮ್ಮ ಹತ್ರ ನೀವು ಕಂಬಳದವರಲ್ಲ, ಅಲ್ಲಿ ನಿಲ್ಲುವ ಹಾಗೆ ಇಲ್ಲ. ಸ್ಟೇಜಿನಲ್ಲಿ ಕುರ್ಚಿ ಉಂಟು, ಅಲ್ಲಿ ಹೋಗಿ ಕೂತು ನೋಡಿ. ನೀವು ಅಲ್ಲಿ ನಿಲ್ಲುವ ಹಾಗೇ ಇಲ್ಲ, ದಯವಿಟ್ಟು ಗಮನಿಸಿ. ನಾವು ನಮಗೋಸ್ಕರ ಹೇಳುವುದಲ್ಲ, ಅದು ಸರ್ಕಾರದ ನಿಯಮ, ಹಾಗೆ ನಿಯಮ ಇದೆ. ಮತ್ತೆ ನೀವು ಅಲ್ಲಿ ನಿಂತರೆ ನಿಮ್ಮನ್ನು ಅಲ್ಲಿಂದ ಹೊರಗೆ ಕಳಿಸುವ ವ್ಯವಸ್ಥೆ ಮಾಡಬೇಕಾಗ್ತದೆ. ಒಂದು ಮಾಸ್ಕ್ ಹಾಕ್ಕೊಳ್ಳಿ ಮೊದಲು, ಮಾಸ್ಕು ಇಲ್ಲ. ನೀವು ಖುಷಿ ಬಂದಾಗ ನಡೀಲಿಕ್ಕೆ ಇದು ಜಾಗ ಅಲ್ಲ. ಹಾಂ, ಮಾರ್ಪಳ್ಳಿ ಕಂಬಳ ಮನೆ ರಾಜೇಶ್ ಶೆಟ್ನ ಎ ಬೊಕ್ಕ ಬಿ. ಮಾರ್ಪಳ್ಳಿ ಕಂಬಳ ಮನೆ ರಾಜೇಶ್ ಶೆಟ್ನ ಎ, ರಾಜೇಶ್ ಶೆಟ್ನ ಬಿ. ಐದು ಜನ ಜವನಿಯರ ಜತ್ತೊಂದು ಐದು ಜನ ತಲೆ ಪುದರ್ ಪಂಡರಡ ಬನ್ಪನ್ನ. ಹಾಂ, ನಕ್ಕರ ಗಿರೀಶರು ಕೆರ್ವಾಶೆ ಓಲೇರು ಕೆರ್ವಾಶೆ ಪ್ರವೀಣ್, ಕೆರ್ವಾಶೆ ಪ್ರವೀಣರೇ. ಸುಳ್ಯಕಾಂತ ಮಂಗಳ ಸಂದೀಪ್ ಕುಮಾರ್ ಚೆನ್ನೈ ಕಡೆ ಬಂದು ಪುನಃ ಸುಳ್ಯ ಕಾಂತಮಂಗಲ ಸಂದೀಪ್ ಕುಮಾರನ ಸುಳ್ಯ ಕಾಂತಮಂಗಲ, ಸುಳ್ಯ ಕಾಂತಮಂಗಲ ಮಿತ್ತುಬತ್ತಿ ಬೊಕ್ಕ ಪೆಟ್ಟಿಜ್ಜಿ, ಮಿತ್ತುಬತ್ತಿ ಬೊಕ್ಕ ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ. ಅಣ್ಣ ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಬರೋಡು. ಜೋಡು ಬೊಂಡ ಬಚ್ಚರ ಬಜ್ಜೆ ಇದ ಮರ್ಯಾದೆ ಬೆದರದ ಕಂಬಳ ನಡತ ಬತ್ತನಂಚಿನ ಸಂಪ್ರದಾಯ. ಒಂಜಿ ಮಿನಿಟ್ ನೆಟ ಬರಡಿ ಇರ್ಲು ಬರಲಿ ಇರ್ ಮೂಲೆ ಉತ್ಲೆ. ಪಾರಿ ಒಂಜಿ ಜಪ್ಪಾಡು ಜಪ್ಪಾಡು ಜಪ್ಪಾಡು. ಕಂಬಳ ಮೂಜಿ ತಲೆಮಾರು ಹಿಡಿದು ನಾಲ್ನೇ ತಲೆಮಾರು ಪಳ್ಳಿ ಕಂಬಳ ಕೂಡಿ. ಜತ್ತಿ ಇರ್ಲಿನ್ ತುಂಬಿರ ಅವನ ಪರಗಿ ಅಡೇಗೆ ಸರಿ ಮಂತ್ರ. ಐತೊಟ್ಟು ಒಂಜಿ ಮೂಜಿ ನಾಯರ್ ಜನ, ಕೊಡ್ದಾದು. ನಾಲ್ ಜನ ಜವನಿಯರು ಉಲ್ಲೆರ್. ಪುಡುಂದು ಪೋಡಿ. ಹಾ ಜೋಕುಲು ಹೊರ ಕೈ ತೆರಿಪೆಣ್ಣನಿಗೆ ಅಗಲೆ ಒಂಜಿ ಚಪ್ಪಾಳೆ ತಟ್ಟಗ ನಿಗಲು ಭಾರಿ ಪೊರ್ಲುಡು ಪಾರ್ನಗಲ. ನಿಡ್ಡೋಡಿ ಕಾಣ ರಾಮ ಸುವರ್ಣ ನಾಡ್ದ ಮಲ್ಲರ್ಲು ನಿಡ್ಡೋಡಿ ಕಾಣ. ಹಾ ನಿಡ್ಡೋಡಿ ಕಾಣ ಎಟ್ಲು ಅನೋ. ಓ ದಾದು ವಿಷಯ. ನಾ ಯಾರು ಬಿಡ್ತೇರು? ನಾವೆಲ್ಲ ಬರೋಣ ಬರೋಣ ಪತ್ತೆ ಅಣ್ಣ ನಿಟ್ಟೋಡಿ ಕಾಣದಾಗಲಿ ಪೋಲೆ ಪೋಲೆ ಬಲೆ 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 ಅಣ್ಣ. ಮಾಣಿ ಸಾಗು ಹೊಸಮನೆ ದಿನೇ ಉಮೇಶ್ ಮಾಬಲ್ ಶೆಟ್ಟನ ಓಂಜನ ನಂಬರ್ ಎ ಬಕ್ಕ ಬಿ ನಕರೆ ಜಯಕರ ಮಡಿವಾಳರು ತೋಜಿ ಬೇರೆ ಬೊಕ್ಕದ ರಡ್ಡು ಜನ ಅಂತ ಪುತಾರ್ ಪನ್ನಡು ಬೆಳ್ಳಾರೆ ಪಣ್ಣ ನಾಜೀರ್. ಹಾ ಬಕ್ಕೊಂಜಿ ಕಲ್ಲಡಕ ಅಭಿಷೇಕ್ ಕೊಟ್ಟಾರ. ಬಲೆ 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 ಬಲೆ. ಪಡುಸಾಂತವರು ಅಶೋಕ್ ಪೂಜಾರನ್ನ ನಾಡ್ದ ಮಲ್ಲೇರ್ಲು ಚೆನ್ನೈ ಕಡೆ ಬಂದಿಪ್ಪಣ ಪಡುಸಾಂತವರು. ಪಡುಸಾಂತೂರು ಪಡುಸಾಂತೂರು ಪತ್ತಿ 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 ಪತ್ಲೆ ಅಣ್ಣ ಬನ್ನಿ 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 ಬನ್ನಿ. ಅಣ್ಣ ಆರ್ಕೆದ ಮೋನಪ್ಪೇರು. ಕಡೆಯತ ಪತ್ತು ನಿಮಿಷದ ಪುರ್ಸೊತ್ತು ಗಂಟು ದಡೆ ಬರಡು ನಾವೆಲ್ಲ ಅರ್ಜೆಂಟ್ ಉಂಡು. ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಊರು ಏರನಲ್ಲ ಗಂಟು ದಡೆ ಬರಡು. ಪಣೋಲಿ ಬೈಲು ಭಂಡಾರ ಮನೆ ಶಿವಾನಂದ ಕುಲಾಲ್ರನ್ನ. ಪಣೋಲಿ ಬೈಲು ಭಂಡಾರ ಮನೆ ಶಿವಾನಂದ ಕುಲಾಲ್ರನ್ನ ಜೂನಿಯರ್ ಡೇ ಮಸ್ತ್ ಬಹುಮಾನ ಪಡೆದನಗಳ ಮಗಳು ಸೀನಿಯರ್ ಡೇ ಸವಾಲ್ ಕೊರೊಂದುಲ್ಲೆರ್ ಗಿಡವನಾರೆ ಒಂಜಿ ಪುದಾರ್ ಪನ್ಲೆಣ್ಣ ಗಿಡವನಾರ್ನಲ್ಲ ಒಂಜಿ ಪುದಾರ್ ಪಣ್ಣ ಒಂದ ರಡ್ಡು ಜನ ಉಲ್ಲೆರ್ ಒಂಜಿ ರೆಂಜಾಳದಾರೆ ರೆಂಜಾಳ ಶಿವಾನಂದರ್ ಒಂಜಿ ಬೊಕ್ಕ ಕೋರಿಂಜ ಅರುಣ್. ಆ ಕೋರಿಂಜೆಡ್ ಎರು ಇತ್ತನಾಗಲಿ ಕೋರಿಂಜೆ ಕೊರಗಪ್ಪ ಪೂಜಾರ ಒಂದಿತ್ತರು ಅನ್ನ ಮಗನ. ಆ ಒಂಜಿ ತಲೆಮಾರು ಎರು ಕಟ್ಟನಾಗಲಿ ಅನ್ನ ಅನ್ನ ಶಿವಾನಂದ ಕುಲಾಲ್ರಲ್ಲ ಜೂನಿಯರ್ ಎರು ಕಟ್ಟಿದ್ದು ಮಸ್ತ್ ಬಹುಮಾನ ಪಡೆದ ನಾನು. ಇನಿ ಬೆದರದ 11ನೇ ವರ್ಷದ ಕಮಲಡೆ ಆ ಬಣ್ಣ ಬಣ್ಣದ ಅಂಗಿ, ಆ ಬಣ್ಣ ಬಣ್ಣದ ಲುಂಗಿ, ಆ ಬಣ್ಣ ಬಣ್ಣದ ಮುಂಡಾಸಲು ವೇದಿಕೆ ಬತ್ತನ ಬಿನ್ನಿರೆಗೆ ಬೇತೆ ಬಣ್ಣದ ಮುಂಡಾಸು ಬಲ್ಲದ ಮಲ್ಲ ವಿಭಾಗದ ಇರಲು ತಯಾರಾಗುವುದಿಲ್ಲ. ಕಾರಿಂಜ ಶ್ರೀರಕ್ಷಾ ಸಂಜೀವ ಸಾಲಿಯಾಂಡ್ರನ ಗಿಡವನಾರೆ ಅವನಿಗೆ ಕೊಡೋರು ಬರೋಣ. ಕಾರುಂಜ ಅಣ್ಣು ಸಾಲಿಯ ಆನಂದ ಸಾಲಿಯಾನ್ ಬಲೆ ಪಣಪ್ಪೀಲು ನಂದೊಟ್ಟು ಯುವರಾಜ್ ಶೈನರ್ನ ಪಣಪ್ಪೀಲು ನಂದೊಟ್ಟು ಯುವರಾಜ್ ಜೈನರ್ ಗಿಡ ಒಂಚೂರು ಪುದಾರ್ ಬಲ್ಲಣ್ಣ ಬನ್ನಿ ಬನ್ನಿ ಬನ್ನಿ. One minute, one minute. ನೇರ ಬಗಲಿ, ನೇರ ಬಗಲಿ. I am ಜತ್ತಿಯನ್ನು on ತರಾಣ duty. ಪರಜಿ. I am announcing the. Yes, please be waiting for 5 minutes. ಅಳಿಯವರು ರಾಜೇಶ್ ಇರ್ಲ ಪಣಪ್ಪೀಲ್ ದೀಕ್ಷಿತ ಇರ್ಲ ಪಣಪ್ಪೀಲ್ ನಂದೊಟ್ಟು ಯುವರಾಜ್ ಜೈನರ್ ಗಿಡ ಬೇರೆ ಬಲೆ ಬಲೆ ಸಾಣೂರು ಸುಂದರ ಕೋಗಾಚಾರ್ರು ಕಂಬಳ ಕ್ಷೇತ್ರದ ಸುಮಾರು 54 ವರ್ಷದ ಇತಿಹಾಸ ಇತ್ತನಾರು. ಒರಿ ಕೃಷಿಕೆ ಅದೇ ಒರಿ ಬಡಗೆ ಅದು ಮರತ್ತ ಬೇಲೆ ಮಲ್ತೊಂದಿತ್ತದ ನಿರಂತರವಾದ ಎರು ಕಟ್ಟದನಾರು ಇತ್ತನ್ನ ನಾವಿರ್ದ ವಿಭಾಗಗಳು ಒಂಜೈಟೆ ಅವು ಸಾಣೂರು ಸುಂದರ ಕೆ ಆಚಾರ್ಯರು ಮಾತ್ರ ವರ ಚಪ್ಪಾಳೆ ತಟ್ಟದ ಅಭಿನಂದಿಸೋಡೋಣ. 54 ವರ್ಷದ ಕಂಬಳದ ಇತಿಹಾಸ ಇತ್ತನಾರು ಸಾಣೂರು ಸುಂದರ ಕೆ ಆಚಾರ್ಯರು. ನಮಸ್ತೆ ನಮಸ್ತೆ. ಹಾಂ, ಸೀತಾರಾಮ್ ಬಂಟ್ವಾಳ ಮಹಾಕಾಳಿಬೆಟ್ಟು ಸೀತಾರಾಮ್ ಶೆಟ್ರು ಒಳ್ಳೆ. ಮಾರ್ಪಳ್ಳಿ ಕಂಬಳ ಮನೆ ರಾಜೇಶ್ ಶೆಟ್ಟರ್ ನಾರದ ಮಲ್ಲ ಒಂದೇ ನಂಬರ್ದಲ್ಲಿ ಚೆನ್ನೈ ಕಟ್ಟು ಬರೆದು ಪುನಃ ಮಾರ್ಪಳ್ಳಿ ಎ. ಎರ್ಮಾಳಿ ರೋಹಿತ್ ಆಗಿದ್ದಾರೆ. ಕಂಬಳ ಕ್ಷೇತ್ರ ಸುಮಾರು 30 ವರ್ಷದ ಹಿನ್ನೆಲೆ ಇತ್ತದೆ. ಇನಿ ಜಿಲ್ಲಾ ಕಂಬಳ ಸಮಿತಿದ ಅಧ್ಯಕ್ಷರಲ್ಲ ಆದಿತ್ತದೆ. ಎ ಬೊಕ್ಕ ಬಿ ನೆಟ ನೆನಪು ಮಲ್ಪೊಡಿತನ ಡಾಕ್ಟರ್ ಚಿಂತನ್ ಹೆಗ್ಡರೆಲ್ಲ ದಾಬಂಡ 34 ವರ್ಷದ ಕಂಬಳದ ಇತಿಹಾಸ ಇತ್ತನಾರು. ಹಕ್ಕೇರಿ ಸುರೇಶ್ ಎಂ ಶೆಟ್ರು, ಪಣಪೇಲು ಪ್ರವೀಣ್ ಕೋಟ್ಯಾನ್ರು, ರಡ್ಡು ಜನಲ ಕ್ರೀಡಾ ರತ್ನ ಪ್ರಶಸ್ತಿ ಪುರಸ್ಕೃತ. ನಡುವಂದ ಬುರ್ದು ಬಲ್ಲವಿ ಕೋಟಿ ಕರಡೆ ಬಂದಿಪ್ಪ ನಡುದಂಡ ಬುರ್ದು ಬರಡು ಒಂಚೂರು. ಹಿರೇಬೆಟ್ಟು ಆಕಾಶರೇ. ನಡುದಂಡ ಬಿಡ್ಲಿ ಒಂಚೂರು ಆ ಕಡೆ ಬಲ್ಲಿ. ಹಿರೇಬೆಟ್ಟು ಆಕಾಶರೇ. ಹಾ, ಕೋರಿಂಜ ರೋಹಿತರು ಒಲ್ಲೆರು, ಕೋರಿಂಜ ರೋಹಿತರು. ನನ್ನ ಆರ್ಕೆದ ಎಲೆಕ್ಟ್ರಿಷಿಯನ್ ರೀತಿಯಾಗಿ ಬರಡು. ಒಂದು ಆ ಪಲ್ಲೆ. ಅಣ್ಣ ಬರಡು ಒಂಚೂರು ತುಂಬೋಯ ಅಂದ. 19ನೇ ವರ್ಷದ ಕಂಬಳೋತ್ಸವ ಪ್ರಾಯಶಃ ಅಣ್ಣ ಪುದಾರ್ ಒಂಜಿ ಪನ್ಲೆ ಪೂರ ಕರೆಕ್ಟ್. ನೀರೇ ಭದ್ರಗುತ್ತು ಸುಂದರ್ ಶೆಟ್ಟರ್ನ ಒಂಜೆ ಜೊತೆ ಕಂಬಳ ಕ್ಷೇತ್ರೋಡು ಮೂಜಿ ದರ್ಶಕದ ಇತಿಹಾಸ ಇತ್ತನಾರ, ಬಹುಮಾನ ಪಡೆದನಾರ. ನೀರೇ ಪೆರಿಂಜೆ ಪ್ರಮೋದರಿ ಸಂಪತ್ ಗಟ್ಟಿ. ಹಾಂ, ಒಂಜಿ ಮಿನಿಟ್ ಅಣ್ಣ, ಒಂಜಿ ಮಿನಿಟ್ ಗಿಡ್ತೊಂದುಲ್ಲೆರೆ. ಕಾರ್ಕಳ ಪೇಟೆ ಮನೆ ಯುವ ಸಹೋದರರು, ಗಾಂಧಿ ಮೈದಾನ ಪೇಟೆ ಮನೆ ಪೇಟೆನಾ? ಹೌದು, ಹಾಂ, ಸರಿ ಸರಿ ಸರಿ. ಕಾರ್ಕಳ ಪೇಟೆ ಮನೆ ಯುವ ಸಹೋದರರು. ಈ ಯುವ ಸಹೋದರರನ್ನ ಒಂದು ಕಾನ್ಸೆಪ್ಟ್ ಬತ್ತನೆ ಬೊಮ್ಮರಬೆಟ್ಟು ಯುವ ಬಾಂಧವರು ನಟರಾಜ ಹೆಗಡೆ ನಗಲ ಒಂದು ಹಿರಿತನಟ್ಟು ಬೊಮ್ಮರಬೆಟ್ಟು ಯುವ ಬಾಂಧವರು ಎಂದೊಂಜಿ ಜತೆ ಇರು ಬತ್ತ ಐದು ಬೊಕ್ಕ ಭಾರಿ ಯುವ ಬಾಂಧವರು ಯುವ ಸಹೋದರರು ಸುಮಾರು ಜನ ಊರು ಒಟ್ಟಾದ ಯುವಕರನಾಗಲಿ ಮಾತ ಏರು ಕಟ್ತಿರು ಮಾರ್ನಾಡದಾಗಲ ಅದು ತೂಕ. ಇನಿ ಪೈಯಡಿ ವೇದಿಕೆಡು ಕಂಬಳದ ಎರಡನೇ ಉದ್ದೇಶದೊಂದು ಪದ್ಯ ಬಿಡುಗಡೆದ ಕಾರ್ಯಕ್ರಮ. ಎರಡನ್ನ ಪದಾರ ಪದಾರ ಬಲ್ಲ ಮಾರ್ನಾಡ ಅಂದೆ ಉದರ ಬಂದತೆ. ಬೊಕ್ಕ ಎಡಪದವು ಕಣ್ಣೂರಿ ಕೃಷ್ಣಪ್ಪ ಗೌಡ್ರು ಆರು ಭಾರಿ ಜಲ್ದಿ ಬನ್ನಿ, ಜಲ್ದಿ ಬನ್ನಿ. ಆರು ಸ್ವತಃ ಗಿಡ್ದನಾರೆ ದೊಂಬಯ್ಯ ಗೌಡ್ರು. ದತ್ತಿಯಲ್ಲಿ ನೇರ ಧರ್ಮ ಬರಜ್ಜಿ ಕಚ್ಚಬಾರಿಂದ ಬರಡು. ದಾವಣ್ಣ ಆರಣ್ಯ ಗಡ್ಡ ತೂದೆ ಆನ್ ಪುದರ್ ಬಂಡೆಡ ಸರಿಯಾದ ಜಂಚಾತ ಗಿಡ ಅಗಲ ಅಗಲ ಮುಚ್ಚ ಪುದರ್ ರಡ್ ಜನತ್ತಲ ಆ ಕಡಂದಲೆ ವಿಶ್ವನಾಥರ್ ಬೊಕ್ಕ. ಮಾರ್ಪಳ್ಳಿ ಕಮ್ಮಲ ಮನೆ ರಾಜೇಶ್ ಶೆಟ್ಟರ್ನ ನಾಯರ್ದಮಲ್ಲ ಎರಡನೇ ನಂಬರ್ದಲ್ಲೂ ಚೆನ್ನೈ ಕಡೆ ಬಂದು ಪುನಃ Marpalli B. Marpalli B, Marpalli B, Marpalli ಇಡ ಬತ್ತಿ ಬೊಕ್ಕ ಪೆಟ್ಟಿಜ್ಜಿ ಮಿತ್ತೂರಿ ಬೊಕ್ಕ ಪೆಟ್ಟಿಜ್ಜಿ ಪೆಟ್ಟಿಜ್ಜಿ ಅಣ್ಣ ಅಂತ ಪಿರೋತ್ಲೆ ಪುರೋತ್ಲೆ ಮುಂಡಾಜ ಕಾಂತ ಬಿಟ್ಟು ಲಕ್ಷ್ಮಣರ್. ಹಾ, ನಿಡ್ಡೋಡಿ ಕಾಣ ರಾಮೇಶ್ವರ ನಾಯರ್ದ ಮಲ್ಲೆಯಲ್ಲು. ಉಜಿರೆದ ತಂಡದ ಲೆಕ್ಕನೆ ಆಳ್ವಾಸ್ ಬೆಳುವಾಯಿ ಸ್ನೇಹ ಸದನ ವಿನಯ ಮಾಸ್ನ ವಿನಾಯಕ್ ಲಕ್ಷ್ಮೀ ನಿವಾಸ ವಿನಾಯಕ್ ಕುಮಾರ್. ನಂಗೆ ಎ ಏರ್ಲೈನ್ ಕಟ್ಟುದು, ಬಿ ಏರ್ಲೈನ್ ಕಟ್ಟುದು, ಕಣಪ್ಪಲಾಯ್ದ ಏರ್ಲೈನ್லாம் கட்டுது, கணப்பலாயுத ஏர்லைன்லாம் கட்டுது. ராஜேஷ் டி கோட்யான்ருக்கு ஏர்லைன் கிடவனார். ಅಣ್ಣ ಬಲೆ, ಅಣ್ಣ ಬಲೆ. ಆಳ್ವಾಸ್ ಶಿಕ್ಷಣ ಸಂಸ್ಥೆದ ಪತ್ರಿಕೋದ್ಯಮದ ವಿಭಾಗದ ವಿದ್ಯಾರ್ಥಿಗಳನ್ನಕ್ಕೆಲ್ಲ ಈ ಮುಲ್ಪದ ದಾಖಲೀಕರಣ ಮಲ್ತೊಂದುಲ್ಲೇರಿ. ಬಂಗಾಡಿ ಪರಂಬೈಲು ಶ್ರೀಲಕ್ಷ್ಮಿ ಉದಯ ಕುಮಾರ್ ತರ್ಲೆ ತರ್ಲೆ ಮೇರ್ನ ಒಂಜಿ ಗಿಡ ನಾರ್ನಲ್ಲ ಪನ್ನುಡ್ಚ ಪನ್ ಬಿಜಾರ ಪುದಾರ್ ಪನ್ ಬಿಜಾರ ಬಂಗಾಡಿ ವೆಂಕಟೇಶ್ವರ್ ವಿಘ್ನೇಶ್ವರ್ ವಿಘ್ನೇಶ್ ಬಂಗಾಡಿ ವಿಘ್ನೇಶ್ ಅಣ್ಣ ಬಲೆ ಲೆಂಜಾಳ ಕೊಂಟಡ್ಕ ಪ್ರಕಾಶ್ ಲಾರೆನ್ಸ್ ಮೆಂಡಾನ್ಸರ್ they ಉಂದಣ್ಣ ಕಂಬಳ ಅಂತ ಪನ್ಪನು ಕಂಬಳಡು ಜಾತಿ ಮತ ಭೇದ ಇಜ್ಜಿ ಶ್ರೀಮಂತರು ಬಡವರು ಅನ್ಪನ ತಾರತಮ್ಯ ಇಜ್ಜಿ ಅಂಚನೆ ವರ್ಗರಹಿತವಾಯಿನ ಜಾತಿ ರಹಿತವಾಯಿನ ರಾಜಕೀಯ ರಹಿತವಾಯಿನ ಒಂಜಿ ಜಾನಪದ ಕ್ರೀಡೆ ಸಾವಿರ ಸಾವಿರ ಸಂಖ್ಯೆಡ್ ಸೇರ್ದು ಕುಟುಂಬ ಸಮೇತವಾದ ತೂಪುನಂಚಿನ ಒಂಜಿ ಕ್ರೀಡೆ ಇತ್ತಂಡ ಅವು ಅವು ಕಂಬಳ ಮಾತ್ರ. ನನೊಂಜಿ ವಿಶೇಷತೆ ಬಂಡ ಜೋಡುಕರನೆ ಪ್ರಾರಂಭ ಮಲ್ತನ ಇನೋಳಿ ಬೀಡು ಶಂಕು ಬಂಗೇರ ಆನಿ ಒಂಜಿ ಶಾಸನ ಮಲ್ತೇರಿ ತಬರಗಳ ಒಂಜೆ ಕಾನೂನು ಅಣ್ಣ ಬಲ್ಲದೆಲ್ಲ ಒಂಜೆ ಕಾನೂನು ಬರ್ತಾರೆ ಮಾನಸ ಹಾಗೂ ಹೊಸಮನೆ ಉಮೇಶ್ ಮೊಬೈಲ್ ಸೆಟ್ ನಾಯರ್ದ ಮನೆ ಒಂದೇ ನಂಬರ್ ಚೆನ್ನೈ ಕಡೆ ಬಂದಪ್ಪಣ ಮಾನಸ ಹಾಗೂ ಎ. ಸಾಗು ಮಾಣಿ ದಾದಾಂಡ ಸಾಗು ಹೊಸಮನೆ ಮಹಾಬಲ ಚಟ್ರ ಉಮೇಶ್ ಮಹಾಬಲ ಚಟ್ರನ ಅಣ್ಣ ನಿಗಲಿನ ಭಾರಿ ಖುಷಿಯಾಣೆ ಅಣ್ಣ ಅಂತ ಪಿರ ಉತ್ತಿಯಂಡ ಭಾರಿ ಎಡ್ಡೆ ದಾಯಪಂಡ ಇರ್ಲಿಕ್ಕೆ ತೊಂದರೆ ಆಪಣ ಒಂತ ಉತ್ತು ಬರ ಅಂಚನೆ ನಿಗಲಿನ ಬೆತ್ತಟ್ಟು ಒಂಜಿ ಕೆಮರ ಉಂಡು ಭಾರಿ ಮಲ್ಲ ಒಂಜಿ ಚಿತ್ರೀಕರಣದ ಐನೊಂಚೂರು ಬುಡ್ದು ಉತ್ತಿಯಂಡ ಬೊಕ್ಕಲ ಎಡ್ಡೆ ಒಂದು ತುಳು ಹತ್ತು ಮುಲ್ಪ ಬಿಜಾಪುರದಾಗಲೇ ಹೆಚ್ಚಿತ್ತು. ಅಣ್ಣ ಬಲ್ಲದೆಲ್ಲ ಬಲಿಗೆ ಮಂಜೊಟ್ಟೆ ಚಾನ್ಸ್ ಒಂದು ಬಾಲ್ ಪಾಕಿತ್ತು ಬಲಿ ಬಲ್ಲದ ಎಲ್ಲಿ ಬಲ್ಲದ ಎಲ್ಲಿ ಬಲಿ ಮಾರ್ನಾಡು ಬೈ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ ಗಿಡವನ ಪನ್ನೆತ ಬಲೆ ಧನಂಜಯ ಗೌಡ್ರು ಒಲ್ತ ಧನಂಜಯ ಗೌಡ್ರು ಪರಪ್ಪಾಡಿ ಧನಂಜಯ ಗೌಡ್ರು ಸರಪ್ಪಾಡಿ ಧನಂಜಯ ಓ ಹಿಂಗೆಲ್ಲ ಸರಪ್ಪಾಡಿ ಬಾರಿ ಪುದರ್ದವರು ಕಂಬಳಾಡಿ ಸರಪಾಡಿ ದಾಖಲೆ ಮಸ್ತ್ ಜನ ಉಲ್ಲೆರ್. ಅಕಾಡೆಮಿದವರು ಓ ಅಕಾಡೆಮಿದಾರರು ಅಂದಪ್ಪ ಬಲೆ ಬಲೆ ಏರಿ ಬರ್ತಾರೆ ಮಾನಸ ಹಾಗೂ ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟಣ್ಣ ನಾಯರ್ದಮಲ್ಲ ರೆಡ್ಡಿ ನಂಬರ್ ತರಲು ಚೆನ್ನೈ ಕಡೆ ಬಂದಿಪ್ಪನ ಮಾಣಿ ಬಿ ಮರೋಡಿ ಅಂದೆ ಮೂಡ್ಲ ಒಂದೇ ಪುದರ್ದೈತನು ಅಲಂಗಾರು ಬಡಗು ಮಹಾಲಿಂಗೇಶ್ವರ ದೇವರನ ದಯ ಪುದರ್ ಒಂದು ಅಶ್ರಫ್ ಬಂಗಾಡಿ ಬಡಗು ಮಹಾಲಿಂಗೇಶ್ವರ ದೇವರನ ಪುದರ್ದ ಎರಡನೇ ಗಿಡವನಾರು ಅಶ್ರಫ್ ಬಂಗಾಡಿ ಎಲ್ಲಿಯ ಬೆಟ್ಟದ ನೆಲ್ಲಿ ಎಲ್ಲಿಯ ಸಮುದ್ರದ ಉಪ್ಪು ನೀರು ಬರಡಣ್ಣ ಆ ಅಣ್ಣ ಇರ್ವಾಯಿಲ್ ಪಾಂಡಿಲದ ಎರ್ಲಿನ ಪುದರಿನಿತ ಕಂಬಳಾಡು ಉಂಡು ಇರ್ವಾಯಿಲ್ ಪಾಂಡಿಲ ಬಾಡ ಪೂಜಾರ್ ಮೂಲ ಕುರ್ಚು ಬಾಡ್ದು ಕುಲ್ದೇರು ಶಶ್ಯಣ್ಯ ಉಳ್ಳೇರು ಆಡಪ್ಪ ಕಂಬಳ ಕ್ಷೇತ್ರಡು ನಾವೆರ್ದ ಮಲ್ಲ ವಿಭಾಗಡು ಮಲ್ಲ ಪುದಾರಿ ಇರ್ವಾಯಿಲ್ ಪಾಂಡಿಲ ಬಾಡ ಪೂಜಾರನ ಇನಿ ಸುರೂತ ದಾಖಲೆನೆ ಆಯ್ಕಳ ಭಾವದ ಕಂಬಳಡಿ ದಾಖಲೆ ಮಲ್ತನೆ ಶ್ರೀನಿವಾಸ ಗೌಡ್ರು ಇರ್ವಾಯಿಲ್ ಪಾಂಡಿಲದ ಎರ್ಲೆಡ ಸಾಲೂರು ಸುಂದರಕ್ಕೆ ಆಚಾರ್ಯ ನಾರದಮಲ್ಲ ಚಾಂತರ್ ಜತ್ತರ್ಲು ಪೋಯಿನ ಒಕ್ಕಾಡಿಗೋಳಿದ ಕಂಬಳಡೆ ನಾವರದ ಮಲ್ಲ ವಿಭಾಗಡು ಒಂಜನೇ ಬಹುಮಾನ ಪಡೆಯಿನ ಇರ್ವಾಯಿಲ್ ಪಾಂಡಿಲ ಬಾಡ ಪೂಜಾರನ ಎರ್ಲು ಮೆರ್ನ ಬೊಟ್ಟಿ ಮಾರಾವಡು ಅತ್ತತ್ತೆ ಹೊಸ ಜವನಿರ್ನಗಲು ಉಳ್ಳೇರು ಪೂರ ದೇವಿ ಪ್ರಸಾದ್ ಹೊರ ಉತ್ಲೇಂಡ್ ಅಗಲ ನನ್ನ ಮತ್ತ ತೂಕ ಬೊಡ್ಚಿ ಪಲ್ಲೆನಿಗೆ ಕಾರಂಗ ಶ್ರೀರಕ್ಷ ಸಂಜೀವ ಶಾಲೆ ನಾರದಮಲ್ಲೇರು ಇದು ಸತೀಶರು ಇದು ಅಮಿತರು ಬೊಕ್ಕ ಮೇರ್ ನಂಜಿ ಪುದಾರ್ ಬುಡಿಯರತ್ತ ಬೈಂದೂರು ವಿವೇಕರು ಹಾ ಪಣಪಲ್ ನಂದಟು ರಾಜಾಗ್ಡೇರ್ನ ಪುರಾಣದ ಹಾ ಮಿಜಾರ ಸ್ವತ್ತಪುರ ಶ್ರೀನಿವಾಸ ಗೌಡರು ಬೈಂದೂರು ವಿವೇಕರು ಇನಿ ಕಂಬಳ ಕ್ಷೇತ್ರಗೊಂಜಿ ವಿಶೇಷ ಗೌರವವನ್ನು ಕೊಣತು ಕಕ್ಕೆಪದವದ ಕಂಬಳಡೆ ಲಾಸ್ಟ್ 100 ಮೀಟರ್ನ ಕೊನೆಯ 100 ಮೀಟರನ್ನು 8.78 ಸೆಕೆಂಡ್ನಲ್ಲಿ ಓಡಿ ಇಂದಿಗೂ ವಿಶ್ವ ದಾಖಲೆಯಾಗಿ ಉಳಿದಿದೆ. 100 ಮೀಟರನ್ನು 8.78 ಸೆಕೆಂಡ್ಸ್ನಲ್ಲಿ ಓಡಿ ದಾಖಲೆ ನಿರ್ಮಿಸಿದವರು ಮಾರ್ನಾಡು ಗುಡ್ಡದ ಮೇಲೂ ಎಸ್ ಕೆ ರಾಜೇಶ್ ಸಾಲಿಯಾನ್ರನ ಗಿಡವನಾರು ಗಿಡವನಾರು ಒಂಜಿ ಪುದಾರ್ ಪನ್ನುಡತ್ತಣ್ಣ ಗಿಡವನಾರನ ಬೊಡ್ಚ ಪುದಾರಿಜ್ಜ ಸಂತೋಷ್ ಅಜಯ್ ಅಜಯಕಾರ್ ಸಂತೋಷ್ ನಾಯ್ಕ. ಮೆಲ್ಲ ಮೆಲ್ಲ ನಿಖಿಲ್ ಮಾತ ಕರೆಕ್ಟ್ ಜಪ್ಪನಕ ಮೊಬೈಲ್ ಮಾತ ಕೆಸೆಟ್ ದಿವನ್ರ ಬಲ್ಯಾಣ. ಹಾ ಜಮ್ ಜಮ್ ಟಿಂಬರ್ಸ. ಹಾ ಬೆಳುವಾಯಿ ಕುರಂತ ಬಿಟ್ಟು ಜಮ್ ಜಮ್ ಇಕ್ಬಲ್ ಸಾಹೇಬ್. ಬೆಳುವಾಯಿ ಕುರಂತ ಬಿಟ್ಟು ಜಮ್ ಜಮ್ ಇಕ್ಬಾಲ್ ಸಾಹೇಬ್. ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನೇರದ ಮಲ್ಲೇರ್ಲು. ಬಾರಾಡಿ ಪ್ರಶಾಂತಿರಿ ಜಮ್ ಜಮ್ ಬೇರೆ ಏರ್ನಣ್ಣ. ಹಲೋ. ಹಾ ಎರ್ಮಾಳ್ ಪತ್ತಿ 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 ಪಲ್ಲೆ ಇತನೇಟ ಏತ ಜೊತೆ ಇರ್ಲು ಜತ್ತೇರು. ಓ ಇತನೇಟ ಕರೆಕ್ ಏತ ಜೊತೆ ನೇರದ ಮಲ್ಲೇರ್ಲು ನಕಲ್ ಜತ್ತೇರು. ಏರಿ ಭಾಸ್ಕರ್ ಕೋಟೆ ಅಂದ್ರೆ ಏನಂದುಳ್ಳೇರು ಏತ ಜೊತೆ ಜತ್ತೇರು. ಏತ್ ಜೊತೆ ಜತ್ತೇರು? ಅಂದ ಪನ್ಪ ತೋಟ ಒಂದು ಮಿನಿಟ್ ಪನ್ಪ ತೋಟಾರು ಪಂಚಶಕ್ತಿ ಬಾರ್ದಿಲ ರೋಕ್ ರಂಜಿತ್ ಪೂಜಾರ್ಯನ ಪೊರ್ಲು ತುಲೆ ಮುಂದಾಸ್ದ ಓ 20 ಎಡಮ ಜತೆ ಇರಲು. ಹಲೋ ಓ ಓ ನೇಗಿನ ಹಿರಿಯ ಭಾಗದಲ್ಲಿ ಈವರೆಗೆ 28 ಜತೆ ಕೋಣಗಳು ಸ್ಪರ್ಧಾಕರಣದಲ್ಲಿ ಇಳಿದಿವೆ. ಇನ್ನೂ ಒಂದು 10 ಜತೆ. ಇರುವತ್ತೂರು ಕೊಳಕ್ಕೆ ಆನಂದಿರಿ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು ತೋಡಾರ್ ಬಾರದಿಲ್ಲದೆ ಇರಲಿ ಗಿಡಪು ಬೇರೆ ಅವತ್ತು ಅಣ್ಣ ಆರ್ ಅಂಚಿದಾರಲ್ಲ ಗಿಡ ಇರ್ನ ಒಂಜಿ ಪುದಾರ್ ಪನ್ನೊಡ್ಚ ಮೈಕಿಡಿ ಗುಟ್ಟುಡ್ತಾ ಅದ ಬನ್ನಿರಿ ಯಾನ್ ಮೈಕಿಡ್ ಬನ್ರ ಓ ನನ್ನ ಕೇಳಿದೆವು ಕೊಯ್ಯೂರು ವಿಜಯಕಳ ವಿಜಯ ಕುಮಾರ್ ಅಣ್ಣ ದಾನೆ ಓ ಈರಿ ಮೊಬೈಲ್ ಪಾತಿರ್ನಾರು ಪ್ಯಾಂಟ್ ಕೈ ಬಡ್ದು ಎರ್ರುಂಡೆ ಇರ್ನ ಒಂದು ಬಿರಬಾಡು ಸ್ವಾಮಿ ನೀವು ಹಿಂದೆ ಹೋಗ್ಬೇಕು ಸ್ವಲ್ಪ ಹಿಂದೆ ಹಿಂದೆ. ಎರ್ಮಾಳ್ ರೋಹಿತ್ ಹೆಗ್ಡೆ ನಾಲ್ಕು ಎರಡನೇ ನಂಬರ್ದಲ್ಲಿ ಚೆನ್ನೈ ಬಂದಪ್ಪನ ಎರ್ಮಾಳ್ ಎರ್ಮಾಳು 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 ಬೋಳದ ಗುತ್ತು ಜಗದೀಶ ಶೆಟ್ಟರ್ನ ಎ ಬೋಳದ ಗುತ್ತು ಜಗದೀಶ ಶೆಟ್ಟರ್ನ ಬಿ. ಕಂಬಳ ಕ್ಷೇತ್ರಡು ನಿರಂತರವಾದ ಆಜಿ ವರ್ಷ ಐನೇಡ್ದ ಆಜಿ ವರ್ಷ ಸರಣಿ ಶ್ರೇಷ್ಠ ಪ್ರಶಸ್ತಿ ಪಡೆದನಗಲಿ ಬೋಳದಗುಟ್ಟು ಸತೀಶ್ ಶೆಟ್ಟರು ಬೋಳದಗುಟ್ಟು ಅಣ್ಣ ಬೋಳದಗುತ್ತು ಜಗದೀಶ್ ಶೆಟ್ಟರು ಬೋಳದಗುತ್ತು ಸತೀಶ್ ಶೆಟ್ಟರು ಧೋನಿ ಬೊಲ್ಲೆ ಮಾಮಲ್ಲ ಪುದಾರ್ ಲಿನಿತ ಸಿನಿಮಾದ ಪದ್ಯೋಡು ಆ ರಡ್ಡಿಯರ್ಲೆನೆಲ್ಲ ಪುದಾರ್ ಗಿಡ್ಪು ಬೇರೆ ಅಣ್ಣ ಗಿಡವನಾಗಲ್ಲ ಒಂಜಿ ಪುದಾರ್ ಪನ್ಪರ ಎಂಗ್ಲೆ ಕರೆಕ್ಟ್. ಬೈಂದೂರು ವಿಶ್ವನಾಥರ್ ನಕ್ ಅಳದಂಗಡಿ ಗಿರೀಶರು ಮರೋಡಿ ಶ್ರೀಧರ್. ಅಣ್ಣ ನೀವೆಲ್ಲ ಈಗ ನಿಲ್ಬೋದು ಎರಲು ಜಪ್ಪನೆಟ್ ಹೊತ್ತಲಿ ಬೊಕ್ಕ ಉತ್ತರ ಜಾವೆ ಹಾಂ ಬರಡು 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 ಬರಡು. ಒಂದು ಕಡೆಯಿಂದ ಎಮ್ ಆರ್ ಪಿ ಎಲ್ನವರ ಒಂದು ಗುತ್ತಿನ ಚಾವಡಿಯ ಉದ್ಘಾಟನೆ ಆಗಿದೆ. ಸುಮಾರು 50-60 ಲಕ್ಷ ರೂಪಾಯಿ ವೆಚ್ಚದಲ್ಲಿ ಭಾರೀ ಪೊರ್ಲುದ ಒಂಜಿ ನೂದಡಿ ಎಣ್ಪಡಿತ್ತ. ಬೊಕ್ಕೊಂಜಿ ಕಡೆಟ್ ರಾಜೇಂದ್ರ ಸಿಂಗ್ ಬಾಬುನ ಹಿರಿತನ ನೇತೃತ್ವಡು ಬಿರ್ದದ ಕಂಬಳ. ವೀರಭದ್ರಗುತ್ತು ಸುಂದರ ಶೆಟ್ಟನ ನಾಯದ ಮಲ್ಲೇರು. ವೀರಭದ್ರಗುತ್ತು. ವೀರಭದ್ರಗುತ್ತು ಸುಂದರ ಶೆಟ್ಟನ ನೀರೇ ಭದ್ರಗುತ್ತು, ಸುಂದರ ಶೆಟ್ಟನ ನೀರೇ ಭದ್ರಗುತ್ತು. ಬಂಗಾಡಿ ಪರಂಬೇರು ಶ್ರೀಲಕ್ಷ್ಮಿ ಉದಯ್ ಕುಮಾರ್ ನಾರದ ಮಲ್ಲೇರ್ಲು ಚೆನ್ನೈ ಕಡೆ ಬಂದಿಪ್ಪನ ಬಂಗಾಡಿ ಪರಂಬೇರು. ಬೈಂದೂರು ವಿಶ್ವನಾಥ ದೇವಾಡಿಗರು ಶ್ರೀಧರ್. ಹೌದು ಹೌದು ಹೌದು, ನೋಡಿದೆ ನೋಡಿದೆ ನಾನು. ಆಯ್ತು ಆಯ್ತು. ದಯಬಂಡ ಇರ್ಲಿನ ಯಜಮಾನ್ರಿ, ಇರ್ಲೇನು ತಿರ್ಗಾದ ಬುಡುಪನಾಗ್ಲಿ ಏರ್ ನಾನೈತೆ ತಿರ್ಗಾದ ಬುಡುಪನಾಗಲ್ಲ. ಎಡಪದವು ಕಣ್ಣೂರು ಕುಷ್ಟಪ್ಪ ಗೌಡರನ್ನ ನಾಯರದ ಮಲ್ಲೇರ್ಲು. ಏರ್ನ? ಎಡಪದವು ಕಣ್ಣೂರಿ ಕುಷ್ಟಪ್ಪ ಗೌಡರನ್ನ. ಎಡಪದವು ಕಣ್ಣೂರಿ, ಎಡಪದವು ಕಣ್ಣೂರಿ ಕುಷ್ಟಪ್ಪ ಗೌಡರ್ನ. ಎಡಪದವು ಕಣ್ಣೂರಿ ಡೊಂಬಯ್ಯ ಗೌಡರು ಆರೆ ಏರು ಕಟ್ಟದ ಗಿಡ ತಂದಿತ್ತೀರಿ. ಪತ್ಲೆ ಅಣ್ಣ, ಪತ್ಲೆ ಪತ್ಲೆ ಅಣ್ಣ, ನೀ ನಿಗಲ ಆತ ಎದುರು ತೊಂಡೆ ಎರ್ಲು ಹೊಡಿಬೋದು ಪಲ್ಲೆ. ವಾಲ್ಪಾಡಿ ಕಂಗಿಲ ಮಂಗಿಲ ಸುರೇಶ್ ಕೋಟಿ ಅಣ್ಣ ಗಿಡ ಅವನಾರೆ. ವಾಲ್ಪಾಡಿ ವಿಶ್ವ ಶಂಕರ್ರು, ಭಟ್ಕಳ ಶಂಕರ್ರು, ನಾಗರಕಟ್ಟೆ ಸೋನು, ರಿತೇಶ್ ಒಂಟಿಗಟ್ಟೆ. ಹಾಂ, ಜತ್ರ ಸರಿ ಒಂದಲ್ಲ ಕಮಲ ಕೊಡೈತಿ. ಹಾಂ, ಕಕ್ಕೆ ಬದವು ಪೆರಂಗಾಲ್ ಮೀಸೆ ಮೀಸೆದಾರ ತೊಜ್ಜಿರಿ. ಸರಿ ಮಂತ ಸರಿ ಮಂತಲ್ಲ ಅಡಿಗೆ ಜತ್ತಿಯಲ್ಲಿ ತಡಮನ್ ಪರಜ್ಜಿ ಕಕ್ಕೆ ಖಂಡಿತ. ಬದವು ಪೆರಂಗಾಲೆ ಅಡೆಗುತ್ತ. ಸರಿ ಮಂತ, ಸರಿ ಮಂತ ನೋಡು. ಗೌಡ್ರ ಅತ್ತ ಏರ್ನ ಪುದರಂದು. ಸರಿ ಉಂತು ನೆರ್ಲೆ ಅಡಿಗೆ ಉಂತು ಪಂಡದ ಬುಡ್ ನಾಂಡು. ಕಕ್ಕೆ ಬದವು ಪೆರಂಗಾಲ್ದ ಕಾರ್ಕಾಲ ಗಾಂಧಿ ಮೈದಾನ ಪೇಟ ಮನೆ ಯುವ ಬಾಂಧವರ ನಾಯದ ಮಲ್ಲೇರ್ಲು. ಕಾರ್ಕಾಲ ಗಾಂಧಿ ಮೈದಾನ ಪೇಟ ಮನೆ ಪೆರಂಗಾಲೆ ಬಾಬು ವೆಂಕಪ್ಪ ಗೌಡ್ರನ್ನ ಎ, ಕಕ್ಕೆಪದವು ಪೆರಂಗಾಲ ಬಾಬು ವೆಂಕಪ್ಪ ಗೌಡ್ರನ್ನ ಬಿ, ಬೈಂದೂರು ಮಂಜುನಾಥ್ ಇರ್ಲ ಕಕ್ಕೆಪದವು ಪೆರಂಗಾಲ್. ಯುವ ಬಾಂಧವರ ನಾಯದ ಮಲ್ಲೇರ್ಲು. ಕಕ್ಕೆಪದವು ಪೆರಂಗಾಲ ಪಲ್ಲಿಕಂಬಳ ಕೋಡಿ ಯುವ ಬಾಂಧವರ್ನ. ಎ ಬಕ್ಕ ಬಿ ಕಕ್ಕೆಪದವುದ ಊರ್ದ ಪುದರ್ ಬಂಡನೆ ಅವು ಏರ್ಲು ಪರ್ವ. ಆ ಪೆಟ್ಟು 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 ಸಾಕು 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 ಪೆಟ್ಟು ಸಾಕು. ಬಲೆ ಬಲೆ ಬಲೆ. ರಾಜೇಂದ್ರ ಸಿಂಗ್ ಬಾಬು ಅವರು ಬಹಳ ಸುಂದರ, ಹಲೋ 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 ಹಲೋ, ಅಧ್ಯಯನ ಮಾಡಿ. ಅಡಿಗೆ ನೇರ ಬಾಗಿಲು ನೇರ ಬಾಗಿಲು ಸರಿ ಉಂಟು ಎರಡು. ಹಲೋ, ಅಡೆ, ಓ, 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 ಓ. ಕಂಬಳ ಕ್ಷೇತ್ರದ ಎರಲಿನ ಯಜಮಾನರಾದ ಕಂಬಳ ವ್ಯವಸ್ಥಾಪಕರಾದ ಪ್ರಖ್ಯಾತ ಓಟಗಾರರಾದ ಇನಿ ಕಂಬಳದ ಎರ್ಲೆಂಬುಡ್ಪ ನಲ್ಪ ಬಹು ಆಕರ್ಷಣದ ತೀರ್ಪುಗಾರರಾದ ಪುನಃ ಈದು ಪಾಡ್ಯಾರ ಮನೆ ಅಜಿತ್ ಕುಮಾರ್ ಜೈನ್ ನಮ್ಮಡಪಲ್ಲೂರು ಅರಣ್ಯ. ರೆಂಜಾಲ ಕೋಂಟಡ್ಕದಕಲ ನಾಯದ ಮಲ್ಲೇರ್ಲು. ಸ್ವಾಗತ. ರೆಂಜಾಲ ಕೋಂಟಡ್ಕದಕಲ ನಾಯದ ಮಲ್ಲೇರ್ಲು ಚೆನ್ನೈ ಕಟ್ಟು ಬಂದಿಪ್ಪನ. ಸರಿ ತಲ್ಲ ಬಣ್ಣ. ಓ. ಹಾ, ಸರಿ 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 ಸರಿ. ಪೆಟ್ಟಿ ಮೆತ್ತು ಬತ್ತಿ ಬಕ್ಕ ಒಂಜಿ ಪೆಟ್ಟು ಹಾಕಿ ನಿಗಲ ಪುದಾರ್ ಪನ್ ಪೆಂಗುಲು. ಹಾ, ಜೋಡು ಬೊಂಡ ಬಚ್ಚಿರ ಬಜ್ಜದ ಮರ್ಯಾದೆ ಕಮಲ ಕ್ಷೇತ್ರಡು ಬಲದ ಮಲ್ಲ ವಿಭಾಗಡು ಪ್ರತಿ ಬಹುಮಾನ ನಾವಿರದ ಮಲ್ಲ ವಿಭಾಗಡು ರಡ್ಡು ಪವನು ಒಂಜಿ ಪವನದ ಬಹುಮಾನ ಅತ್ತಂದೆ ಕೇವಲ ಮೂಡುಬಿದ್ರಡೆ ಮಾತ್ರ ಇಪ್ಪುನಂಚಿನ ವಿಶೇಷತೆ ಪಂಡ ಗೆಂದಿನ ಫಸ್ಟ್ ಸೆಕೆಂಡ್ ಬತ್ತನ ಎರ್ಲಿನ ಗಿಡಾಯಿನಗಲಿಗೆ ಓ ಆದಿ ಉಡುಪಿ ಕೊಣಂಕೂರು ಗಣೇಶ್ ಸುವರ್ಣರ್ ಗಿಡ ನಗಲ್ನಲ್ಲಿ ಒಂಜಿ ಪನ್ಲಣ್ಣ ಐನಾ ಜನ ಉಳ್ಳಾರ ಒಟ್ಟು ಏರ್ ನನ್ನ ಪನ್ಪುನಿಯ ಆ ಒಂಜಿ ಪಟ್ಟಿ ಮಲ್ತೆ ಕೊರಿಯಲ್ಲ ಏರ್ ಮುಲ್ಪನೆ ಉತ್ತೋಡು ಪನ್ಪೇನ್ ಕೋರಿಂಜಿ ಅರುಣೇರು ಇರೆಗಿಲ ನೆನಪಿಚ್ಚೋಡು ಕೆಲವು ಪುದರ್ ಅಲ್ಲೇ ಅತ್ತಣ್ಣ ಪನ್ನೋಡತ್ತ ನಿಗಿಲ ಒಂಜಿ ಪನ್ಪವಡು ಬಜಗೋಳಿ ಸಂತೋಷೇರು ಬೊಕ್ಕಲ ಮೂರು ಜನ ಒರಿಯರತ್ತ ಓ ಅಡಿಮುಟ್ಟವರ ಪೋದ್ ಬಲೆ ಅಡಿಮುಟ್ಟವರ ಪೋದ್ ಬಲೆ. ಮುಗ್ಗದೈತುಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿ ನಾಡ ಮಲ್ಲೇರು ಮುಗ್ಗದೈತುಲ ಕೊಡಂಗೆ ಸುಧೀರ್ ಕೋಟಿ ಅಂತ ನಲ್ಲ ಒಂಜಿ ಒರಿಯರತ್ತೆ ಇವರಿಗೆ. ಬಲೆ ಬಲೆ ನಿಖಲ್ ಬಲೆ ಇದೆ. ಏರ್ನೆರ್ಲು ಅಣ್ಣ ಸರಿ ಬಂದ ಸರಿ ಬಂತ ಸರಿ ಬಂತ ಅಡಿಗೆ. ಪತ್ಲೆ ಪತ್ಲೆ ಅಣ್ಣ, ಪತ್ಲೆ ಪತ್ಲೆ. ಅಡಿಗೆ ಸರಿ ಬಂತ ಸರಿ ಬಂತಲ್ಲ ನಾನು ಪಕ್ಕದ ಮಾತಾಡಲ್ಲ. ಲಕ್ ಕೊಡ್ತೇನೆ. ಮೂಡು ಬಿದ್ರೆ ಸಂದೀಪ್ ದಾಯಬಂಡ ಬೇತೆ ಬೇತೆ ಆ ಬಾರ್ಕೂರ್ದ ಬನ್ನಿ ಅಂದ್ರೆ ಉಂಟು ಕಡೆಟ್ ಅನ್ ಸರಿ ಮಂತಲ್ಲಿ ಸರಿ ಮಂತಲ್ಲಿ. ಬಿಲುವಾಯಿ ಸ್ನೇಹ ಸದನ ವಿನಯ್ ಕುಮಾರ್ ಮಾಸ್ತರನ್ನ. ಓ ಬಿಲುವಾಯಿ ಸ್ನೇಹ ಸದನ ಒಂಚೂರು ದೂರ ಬತ್ತೊಂದು ಪಾತಿರ್ಲಿ. ಬಿಲುವಾಯಿ ಸ್ನೇಹ ಸದನ ಒಂದು ಎಲೆಕ್ಟ್ರಿಷಿಯನ್ ಬರಡು. ಸ್ನೇಹ ಸದನ ವಿನಯ್ ಕುಮಾರ್ ಬೆಳುವಾಯಿ ಸ್ನೇಹ ಸದನದ. ಬಲೆ ಬಲೆ. ಹಾ ಮುಂಚೆ ಬೈರಿ. ಜಪರುಂಡ ಜಪರುಂಡ ಅಣ್ಣ ಒಟ್ಟಿಗೆ ತಾಂಡಿ ಇತ್ತ ಜತ್ತನ ಒಂಚೂರು ಪೂದುಗರ್ಪಳ್ಳಿ. ಅಣ್ಣ ನಾಯದ ಮಲೇಶ್ ಗಮನಿಸಲಿ ಗಿಡ ಬಣ್ಣಗಳು ಚಾನ್ಸ್ ಗಿಡ ಗೇಡ್ತದೆ ಪತ್ತೊಂದು ಬಲೆ. ಅತ್ತ ಮೇರೆ ವಕೀಲರಂತೂ ನಗ ಇಂಕಾಂಚ ಮಾಡ್ತಾರೆ. ಬಲ್ಲದ ಎಲ್ಲಿ ಒಂಜಿ ಪಾಲು ಚಾನ್ಸ್ ಗಿಡ ಬಾಕಿಲ್ಲ ಅದಕ್ಕೆ ಬರಡು ಆಯ್ತು ತುಂಬು. 35 ಜೊತೆ ನಾವೆರ್ದ ಮಲ್ಲ ವಿಭಾಗ ಇದ ಮುಟ್ಟ ಕರೆಕ್ಟ್ ಜತ್ತದ 32 ಜೊತೆ ಬಲ್ಲುದೇ ಇಲ್ಲ. ಮಾಸ್ಕ ಮಾಸ್ಕ್ ಪಾಡೊಂದು ಪಾತೆರುಡಾನೆ ಹಾ ಏನಡ ಪಗೆ ಉಂಡು ನಿಗ್ಲಿಗೆ ಅಲ್ಲಿ ಯಾರು ಸೆಕೆಂಡ್ ಸೀನ್ ಅಂಡೆ ಮಾಸ್ಕ್ ಪಾಡಂದು ಒಂದು ಈತಲ ಪಾತೆರ್ನು. ಸರಿ ಮಂತಲ್ಲಿ ಸರಿ ಮಂತಲ್ಲಿ. ಇರುವೈಲು ಪಾಂಡಿಲ ಬಾಡ ಪೂಜಾರನ ನಾರದ ಮಲ್ಲ ಒಂಜಿ ನಂಬರ್ದ ಇರುವಾಯಿಲ್ ಪಾಂಡಿಲ ಬಾಡ ಪೂಜಾರನ ಇರುವಾಯಿಲ್ ಪಾಂಡಿಲ ಇರುವಾಯಿಲ್ ಪಾಂಡಿಲ ಪತ್ತಿ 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 ಪತ್ಯರ ಅಣ್ಣ 115 ಜೊತೆ ನಾರ್ ಬಗರ್ಲೆ ಜತ್ತಿ ಇರ್ಲಿ ತಡ ಮನ್ಪರನೆಜ್ಜಿ ದೊಡ್ಡ 115 ಜೊತೆ ನೇಗಿಲಿನ ಕಿರಿಯ ವಿಭಾಗ 32 ಜೊತೆ ಹಗ್ಗ ಕಿರಿಯ ವಿಭಾಗ ಈಗಾಗಲೇ 35 ಜೊತೆ ಪಟ್ಟಿಗೆ ಸೇರಿ ಆಗಿದೆ. ಇನ್ನೊಂದು 5 ಜೊತೆ ಆದರೂ ಇರ್ಬೋದು. ಆ್ಯಂಡ್ ಎರ್ಲಿನ ಯಜಮಾನರನಗಲ್ನ ಮೌನ ತೋಜುಂಡು ಮಂಜೊಟ್ಟಿಡಿ ಎರ್ಲಿ ಜತ್ತಿಜ ಅಣ್ಣ ಅಲ್ಪ ಉತ್ತದನಾಗಲಿ ನಿಗಲ ಲಕ್ಕಿಲೆ ತುಕ ಪೂರ ನಿಗಲ ಬೆತ್ತಾಟ ಕ್ಯಾಮರಾ ಉಂಡೊಂದು ಗೊತ್ತು ನನಗೆ ಅಲ್ಪ ಎರ್ಲಿ ಉತ್ತರ ಜಣ್ಣ ನಿಗಲ ಉಮೇದ್ ಮಲ್ಲೆ ದಯದೀದಲ್ಲಿಂದ ಹೇಳಬೇಕು ಅಲ್ಪ ಲಕ್ ಕೊಡಣ್ಣ ನಿಗಲಿ ಅಗ್ಲಿ ಲಕ್ಕಲ್ಲ ಬನ್ನೆ ವಾಲಂಟಿಯರ್ಸ್ ದಯದೀದ ನಿಗಲಿ ಅಗ್ಲಿ ಪಟ್ ಲಕ್ಕಲೆ ಅಲ್ಪ ಒಂತೆ ನೀರೆಲ್ಲ ಒಂತೆ ತೂವರ್ಲ ಪೊರ್ಲತ್ತೆ ಅಲ್ಪ ಅಂಚ ಉತ್ತದನಾಗಲಿ ಆಗಲ್ನ ತಪ್ಪತ್ತು ಅಂಡ ಉತ್ತಿನ ಐಜೆ ಎಂಗ್ಲೆ ಗಾತೆ. ಅಣ್ಣ ಅವ್ರು ಆರ್ಕೆದಾರೆ ಈ ತಾರೀಕು ಬರಡು. ಓ ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಅವರು ಈ ತಾರೀಕು ಬರಡು. ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಆ ಬರಿಕ್ ಪೋಡಿಗೆ ಉಂದೇರ್ ನನ್ನ ಒಂಚೂರು ಪನ್ಲೆ ವಸಂತ್ ಶೆಟ್ರನ ಇರುವಲ್ಲಿ ದೊಡ್ಡ ಗೊತ್ತಾ ಆರ್ಕೆ ದೊಡ್ಡ ಅಂದು ಧನಂಜಯ ವಿ ಶೆಟ್ಟಿ ತರ್ಲೆ ಅಮ್ಮಣ್ಣ ಏರಣ್ಣ ಒರಿಪನಾಡು ಕರೆಕ್ಟ್ ಏನು ಪನ್ಲೆ ಈರೇ ಉಳ್ಳಾರ ಮೂಲು ಅರ್ಕೆ ದೊಟ್ಟು ಅರ್ಕೆ ದೊಟ್ಟು ಧನಂಜಯ ಜಗದೀಶ್ ಶೆಟ್ಟಿ ಗಿಡ ಅವನಾಗಲ ತೊಡೋರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ ರಂಜಿತ್ ಪೂಜಾರಿ ನಾಡ್ದ ಮಲ್ಲೆಲ್ಲು ಗಿಡ ಅವನಾಗಲ ಪುದರ್ ಪನ್ಲೆ ತೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಮಿಜಾರು ಪಂಚಶಕ್ತಿ ಅಲ್ಲ ತೋಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ತೋಡಾರು ಪತ್ತಿ ಅಂಚ ಅಡೆ ಗೊರಪೋತಿಯ ಎರ್ಲು ಬಲೆ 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 ನಾಯರ್ ಪಗರ್ದೆ ಬಲೆ ಬೂರಿಯರ ಇಜ್ಜಿಜ್ಜ ಲಕ್ಕಿಯರ್ ಲಕ್ಕಿಯರ್ ಬೋರ್ನ ಅರ್ಧ ಬೂರಿಯರ್ ಲಕ್ಕಿಯರ್ ಅಣ್ಣ ವಿನೋದ್ ಭಟ್ಕಳ ಓ ಓಡಿಸುವವರು ಓಡಿಸುವವರು ಸಂದೀಪ್ ಸಾಲಿಯಾನ್ ಕೆಲ್ಲಪುತ್ತಿಗೆ ವಿನೋದ್ ಭಟ್ಕಳ ಅಣ್ಣ ವರ ಮಾತ ಚಪ್ಪಾಳೆ ತಟ್ಟುಡು ಭಟ್ಕಳಡ್ದು ಬತ್ತಿರ್ ನಮ್ಮನ ಕಂಬಳಗು ಕಕ್ಕೆ ಬದವುಲ್ಲ ಬತ್ತದಿರಿ ಮಾತವರ ಚಪ್ಪಾಳೆ ತಟ್ಟದ ಅಭಿನಂದಿಸಿಗ. ಬಲೆ ಅಣ್ಣ, ಬಲೆ ಅಣ್ಣ, ಬಲೆ ಬಲೆ. ಮಂಗಲ್ಪಾಡಿ ರಕ್ಷಿತ್. ಬಿಲುವಾಯಿ ಕುರಂತ ಬೆಟ್ಟು ಜಂಕ್ಷನ್ ನಾಯದ ಮಲ್ಲೇರ್ಲು. ಬಿಲುವಾಯಿ ಕುರಂತ ಬೆಟ್ಟು. ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರನ ಕೇರಳದ ಮೇರೆಗಳ ಒಂಜಿ ಭಾರಿ ಮಲ್ಲ ಚಪ್ಪಾಳೆ ತಟ್ಟುಡಣ್ಣ. ಕೇರಳ ರಾಜ್ಯಡ್ದು ಬತ್ತಿರಿ ಕೌಡೂರು ಬೀಡು ತುಷಾರ ಮಾರಪ್ಪ ಭಂಡಾರರು ಅಲ್ಪದ ಕಂಬಳದ ಮುಖ್ಯ ಜವಾಬ್ದಾರಿದ ಕೌಡೂರು ಬೀಡು, ಕೌಡೂರು ಬೀಡು ಬಿ ಗಿಡವನಗಲಣ್ಣ ಒಂಚೂರು ಪುದಾರಪ್ಪ ನೋಡ್ಚ. ಬಾರಾಡಿ ನಟೇಶರಿ ಕನ್ನಡಿ ಕಟ್ಟೆ ಮಾಮ ನಾನೂರಿ ತೋಜಿ ಬರತ್ತೀರ ಓಲೆ ಅವಲೂರಿ ತೋಜಿ ಬೇರೆ ಬೇತೇನಾ ಈರೆಗಲ ಗುರ್ತಜ್ಜಾರನ ಬಂಗಾಡಿ ಜಮಾಲ್ ಆಡು ಆಡು. ಅಣ್ಣ ಉಂಡ ಜಪ್ಪರ ಬಲೆ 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 ಬಲೆ. ಸರಪ್ಪಾಡಿದ ಪುದರೆ ಕಡೆ ಬತ್ತನ ಮಾರರೆ ಎಂಗ್ಲಿಗೆ ಈರ್ನ ನಿನ್ನೆ ಬತ್ತನೆ ಸರಪ್ಪಾಡಿ ಅಪ್ಪಣ್ಣೆ ಸವ್ಯ ಸಾಚಿ ಕೊಂಬು ಸರಿ ಇಜ್ಜ ಸರಿಯಾವಡು ಬಲ್ಲು ಇಜ್ಜ ಬಲ್ಲು ಅವಡು ತಿರ್ಗಾದ ಬಿಡ್ರು ಸಾಯಿಜ್ಜ ತಿರ್ಗಾದ ಸರಿ ಬಿಡೋಡು ಹೆಂಗೆಲ್ಲ 15 ದಿನದ ಶಿಬಿರದ ನಿರ್ದೇಶಕರು ಯಾರು ಒಂಜಿ ಅಣ್ಣ ಅವರ ಟೋಟಲ್ ಫಿಗರ್ ಏತೈಕ್ ಅಲ್ಪ ಒಂಚೂರು ಬನ್ನಿ ಒಂಜಿ ನಲ್ಪ ಅಂಡ್ಲ ದಾಂಟೋಡೊಂದು ಉಂಡು ಎಂಗ್ಲಿಗೆ. ಪಣೋಲು ಬೈಲು ಬಂಡಾರದ ಮನೆ ಶಿವಾನಂದ ಕುಲಾಲ್ರ ನಾಡದ ಮಲ್ಲೇರ್ಲು. ಪಣೋಲಿ ಬೈಲು ಶಿವಾನಂದ ಕುಲಾಲ್ರನ ಪಣೋಲಿ ಬೈಲು ಪಣಾಲಿ ಬೈಲು ಬತ್ತಿ ಬಕ್ಕ ಪೆಟ್ಟಿಜ್ಜಿ ಆನ್ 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 ಅಣ್ಣ ಏರಾಣ್ಲ ಇತ್ತಂದ್ರೆ ಕೂಡ್ಲೆ ಬರಡು ಎಂಗ್ಲಿ ನಾನು ಒಂಜಿ ಜತೆ ಅಂಡ್ಲ ಬೋಡು 39 ಜತೆ ಅಂಡ್ ನಲ್ಪ ಒಂಜಿ ಮಲ್ಪ ಗಂದು 39 ಜತೆ ಅಂಡ್. ಸರಿತ್ರ ಬನ್ನಿ, ಸರಿತ್ರ ಬನ್ನಿ ಅಡಿಗೆ. ಅಣ್ಣ ಬಲೆ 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 ಹಾ ಪನ್ನೆ ಮೇರಿತ್ತೆ ಬಡವ ತೊಂಬರ್ನ ಪೋಡ್ ಜಾಪ ಪನ್ನೆ ಸರಿ ಮಂತಲ್ಲ ಅಡಿಗೆ. ಏತಿ ಮಾರಿಗುಡಿ ಬ್ರಾಂಚ್ ಬೆದರ ಜವನಿಯರ್ನ 40 ಮಾರಿಗುಡಿ ಹಾಂ ಬೆದರ ಜವನಿಯರ್ನ ಎ ಬೊಕ್ಕ ಬಿ ಗಿಡ ಅವನಾಗಲಿ ಒಂದು ತೂಕ ತೂಕಣ್ಣ ನಿಗಲ್ನಲ್ಲ ಒಂಜಿ ಪುದಾರ್ ಪನ್ ಕತೆ. ಮುಂಡಾಜೆ ಲಕ್ಷ್ಮಣರನ ನಾಯರ್ದ ಮಲ್ಲೇರ್ಲು. ಅಳಿಯೂರು ರಾಜೇಶ್ವರ್ ಆರಿಗೆ ಕೆಮ್ಮರನೆ ದಿನ್ನಾತನ ಓಲ್ ತೂತು ಪೋಪು. ಹಾ ಹೌದಾ ಅದೇ ಬಲೆ ಬಲೆ. ಎರಲುಂಡ ಬರಲ್ಲ ನಾವರ್ಧಮಲ್ಲ 41 ಜತೆ ನಾವರ್ಧಮಲ್ಲ ವಿಭಾಗಡು 115 ಹಗ್ಗ ಕಿರಿಯ ವಿಭಾಗದಲ್ಲಿ 32 ಕಿರಿಯ ವಿಭಾಗದ 115 ಜತೆ ಹಗ್ಗ ಕಿರಿಯ ವಿಭಾಗದಲ್ಲಿ 32 ಜತೆ ನೇಗಿಲು ಹಿರಿಯ ವಿಭಾಗದಲ್ಲಿ 41 ಜತೆ ಅಂದ್. ಇರುವಾಯಿಲ್ ಪಾಂಡ ಬಾಳ ಪೂಜಾರಿ ನಾರದ ನಂಬರ್ ದರ್ಲು. ಇರುವಾಯಿಲ್ ಪಾಂಡಿಲ ಬಿ, ಇರುವಾಯಿಲ್ ಪಾಂಡಿಲ ಬಿ. ಮುರಾಣಿದ ಒಂಜಿನ ಬೊಮ್ಮ ಅಲ್ಲ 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 ಅಣ್ಣ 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 ಒಂಜಿ ಪೆಟ್ಟು ಹೆಚ್ಚಿಗೆ ಆಯ್ತು ಹಾಕಿನ. ಬಲೆ ಬಲೆ ಬೈಂದೂರು ನಿಕಲ ಬಲೆ ಪೆರಿಂಗಲ್ ದಕ್ಕಲ ಬಲೆ ಅಡೆ ಬತ್ತಂತಲಿ. ಅಣ್ಣ ನಾಯದ ಮಲ್ಲೇಶ ಮಂಡ ಗಮನಿಸಲಿ ಗಿಡ ಒಂದು ಪೋಯಿನಾಗ ಚಾನ್ಸ್ ಗಿಡ ಇರ್ಲೇನೆ ಗಿಡದಡೆ ಪತ್ತೊಂದು ಬಲೆ ಐಕ ತುಂಬ ಬಲ್ಲದ ಎಲ್ಲಿ ಒಂದು ಚಾನ್ಸ್ ಬಾಕಿ ಉಂಟು. ನನ್ನ ಬಲ್ಲದ ಎಲ್ಲಿ ಯಜಮಾನರಾಗಲಿ ಮಾರನಾಡದಾಗಲಿ. ಬರಡು ಓ ಓ 41 ಉಂಡಾ ಎರ್ಲುಂಡೆ ಬರ್ರ ತೋಲೆ ಇಲ್ಲ ನನ ಇರ್ಲ ಇತ್ತಂಡು ಬಕ್ಕ ತೂಕ ಅಣ್ಣ ಮಂಜೊಟ್ಟು ಅಣ್ಣ ನಿಖಿಲ್ ಬಲ್ಲಿ ಪೆರಿಂಗಲ್ದಾಗ ಪೆರಿಂಗಲ್ದಾಗ ತಯಾರ ಮನ್ಪಲೆ ಅಣ್ಣ ಮುಲ್ಪ ಇತ್ತನಾಗಲಿ ನಾಯರ್ ಕೊರ್ದು ರೆಡಿ ಅಲ್ಲಿ ವಾಲಂಟಿಯರ್ಸ್ ಅಂತ ಬೆಲೆ ಮಲ್ಪಡು ಮುಲ್ಪ ಅಲ್ಪ ಏರ್ಲ ಉತ್ತರ ಆಪುಜಿಲ್ಲ ಕಲೆ ಮಾತಿರಲ್ಲ. ಅದರ ಒಳಗೆ ಇದ್ದವರು ಹೊರಗೆ ಬರಬೇಕು, ಹೊರಗೆ ಇದ್ದವರು ಸ್ವಲ್ಪ ದೂರ ಹೋಗಬೇಕು. ಜತ್ತಿ ಇರ್ಲಿ ತಡ ಮನ್ಪರಣ ಇಜ್ಜಿ ಸರಿ ನಡಿಗೆ ಪನೋಡು ಗಿಡ ಒಂದು ಫೋಟಿ. ಸಾರ್ವಜನಿಕರು ಮಾಸ್ಕ್ ಧರಿಸದೇ ಇದ್ರೆ ಕ್ಯಾಮರಾ ಹಿಡ್ಕೊಂಡವರು ಕೂಡ ಮಾಸ್ಕ್ is compulsory. ಒಂದು ಈ ಭಾಷೆಲ್ಲ ಅರ್ಥ ಇದ್ದಾರೆ ಕನ್ನಡ ಪನ್ಕೋರ ಸ್ವಾಮಿ, ಕ್ಯಾಮರಾ ಇಟ್ಕೊಂಡವರು ಕೂಡ ಮಾಸ್ಕ್ ಧರಿಸಲೇಬೇಕು ಕಡ್ಡಾಯ. ನೀವು ಆವರಣದ ಒಳಗೆ ಬರಬೇಕು ಅಂತಾದರೆ ನಿಮ್ಮ ಹತ್ರ ಮಾಸ್ಕ್ ಇರುವುದು ಕಡ್ಡಾಯ. ಕೈ ಕಟ್ಟದು ಉತ್ತದನಾಗಲಿ ನಿಖಿಲ್ಡ ಮಾಸ್ಕ್ ಇಜ್ಜಲ್ಪ ಅಂದ್ ಆರೂವರೆ ಕಡೆ ಕಂಬ ಉರಗದು ಉತ್ತದನಾರು ಲಕ್ಕದ ಜೀರ್ ತೆಲ್ತೊಂದುಲ್ಲಾರ ಈರ ಹೀರೆಗೆ ಬನ್ನಿ ಅಣ್ಣ ಕೆಂಪು ಲುಂಗಿದಾರೆಗೆ ಸರಿ ತರ ಬನ್ನಿ. ಪೋಡು ಜನ ಮಾಸ್ಕ್ ಪಾಡು ಈರೆಗೆ ಅಗತ್ಯ ಇಜ್ಜವು ಪೊಲೀಸ್ ತಕ ಬರ್ತಿದ್ರೆ ಕಡೆ ಬರೋಡ ಸರಿ ನಡಿಗೆ ಬನ್ನಿ. ಗೌರವ ದುಂಪಿರ ಬೋರ್ಚಿ. ಅಧಿಕಾರಿ ಇರಗಿಜ್ಜಿ ಈರಿನ ವಿಷಯದ ಮಾತ್ರ ತೂಲೆ ಅಣ್ಣ ಅಲ್ಪ ವಾಲಂಟಿಯರ್ಸ್ ಪೋಲೆ ಆರ್ಡ ಮಾಸ್ಕ್ ಇಜ್ಜಿಂದ ಅಂಡಾರಿನ ಪಿದಾ ಕಡಪಣ್ಣ ವ್ಯವಸ್ಥೆ ಮಲ್ಪಲೆ. ಮಹಿಳೆಯರಿಗೆ ಒಂದು ಪ್ರತ್ಯೇಕ ಕಾನೂನು ಅಂತ ಇಲ್ಲಮ್ಮ. ಹುಡುಗಿಯರಿಗೆ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿ ಒಂದೇ ನಂಬರ್ ತರಲು ಬೋಳದ ಗುತ್ತು ಏ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟಿನ ಬೋಳದ ಗುತ್ತು ಬೋಳದ ಗುತ್ತು. ಮೇಲೆ ಇದ್ದ ಮಹಿಳೆಯರು ಕೆಳಗೆ ಕೂತ ಮಹಿಳೆಯರು ಗಮನಿಸಿ, ಮಾಸ್ಕ್ ತುಳುಟೊಂಜಿ ಗಾದೆ ಉಂಡು ಆರು ಶಂಕು ಬಂಗೆ ರಾಣಿ ಬಂತನ ತಬುರಗಳ ಒಂಜೆ ಕಾನೂನು ಕುಬೇರಗಳ ಒಂಜೆ ಕಾನೂನು ಒಂದು. ಮಹಿಳೆಯರಿಗೂ ಒಂದೇ ಕಾನೂನು ಪುರುಷರಿಗೂ ಒಂದೇ ಕಾನೂನು. ಮಾಸ್ಕ್ ಧರಿಸುವುದು ಕಡ್ಡಾಯ. ಅದರ ಒಳಗೆ ಬರಬೇಕು ಅಂತಾದರೆ ಇಲ್ಲಿ ಶೂ ಹಾಕಿ ಎಲ್ಲ ಕಾಲಾಡಿಸ್ತಾ ಕೂತ ಅದು ಹೆಂಗಸರಲ್ವ ಹೆಣ್ಣುಮಕ್ಕಳಲ್ವ ಹುಡುಗಿಯರು ನಿಮಗೆ ಹೇಳಿದ್ದು ಮಾಸ್ಕ್ ಇಲ್ಲದಿದ್ದರೆ ದಯವಿಟ್ಟು ಹಿಂದೆ ಹೋಗಿ ಹೇಳಿ ಅಲ್ಲಿಂದ. ಆರು ತಿಂದಿಜ್ಜಂಗ್ಲೆ ಮಾಸ್ಕ್ ಇಜ್ಜನ್ನಾಗ್ಲಿ ಆರು ಪತ್ತೊಂಬರು ಇರುವಲ್ ಪಡೆದಲ್ಲ. ನೀವು ಕೂಡ ಹಾಗೆ ಕೂತ್ಕೊಳ್ಳಿಕ್ಕೆ ಆಗೋದಿಲ್ಲ ಅಲ್ಲಿ, ಅದು ಹಾಗೆ ಕೂತ್ಕೊಳ್ಳುವ ಜಾಗ ಅಲ್ಲ, ಅದು ನಿಮ್ಮ ಮನೆ ಜಗಲಿ ಅಲ್ಲ. ದಯವಿಟ್ಟು ಬೇಸರಿಸಬೇಡಿ. ಮಹಿಳೆಯರಿಗೆ ಪ್ರತ್ಯೇಕ ಜಾಗ ಏರ್ಪಡಿಸಲಾಗಿದೆ, ಆದರೆ ಆ ಗೌರವವನ್ನು ಅವರು ಉಳಿಸಿಕೊಳ್ಬೇಕು. ಓಲು ಓಲ್ಪೊಲ್ಲಿರ ನೀವೊಂದು ಮಾಸ್ಕ್ ಹಾಕಿದವರು ಅಲ್ಲಿ ಹೋಗಿ ಕೂತದ್ದು ಹಿರಿಯ ನಾಗರಿಕರು, ನೀವು ಅಲ್ಲಿ ಕೂತ್ಕೊಳ್ಳುವಾಗಿಲ್ಲ. ನಿಮಗೆ ಅತ್ಯಂತ ವಿಶೇಷ ಗೌರವ. ದಯವಿಟ್ಟು ಹೌದು, ಬೇಸರ ಮಾಡಬೇಡಿ. ಹಾಂ, ಅರೆ ಒಂಜಿ ಸ್ಟೇಜ್ ಕುಲ್ಲವನು ಅರೆ ಒಂಜಿ ಕುಲ್ಲವನ ವ್ಯವಸ್ಥೆ ಮಾಡ್ಕೊಡಿ. ಸ್ಟೇಜ್ ಮುಟ್ಟೆಲ್ಲ ತಂಪೋದು ಎಡ್ಡೆ ಜಾ ಕುರ್ದು ಆ ಕುರ್ಚಿ ಸಮೇತ ಒಡಗಿರಿ ಕುರ್ಚಿ ಇಪ್ಪಡೆ. ಕೆ ಪಿ ಸುಚರಿತ ಶೆಟ್ಟರು ಈ ಭಾಗದ ಮಲ್ಲ ಆ್ಯಕ್ಟಿವಿಟೀಸ್ದ ಕೇಂದ್ರ ಬಿಂದು, ಮಾಜಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಅಧ್ಯಕ್ಷರು. ಇನಿ ನಮ್ಮನ ಕಂಬಳೋತ್ಸವಗೂ ಇನ್ನಿಲ್ಲ ಬತ್ತಿದರೆ ನಿರಂತರ ಪ್ರೋತ್ಸಾಹ. ಸರಿ ಮಂತಲ್, ಸರಿ ಮಂತಲ್ ನಡಿಗೆ. ಹೃತ್ಪೂರ್ವಕವಾಗಿ ಸ್ವಾಗತ. ಸ್ವಾಗತ ಆತ ಮುಂದೆ ಲೆಕ್ಕ ನಿಜ ಆತನ ಮಾತರಿಗಳ ಈ ಪೊರ್ತುಡು ಹೃತ್ಪೂರ್ವಕ ಸ್ವಾಗತವನ್ನು ಬಯಸುವ ಅಣ್ಣ. ಸರಿ ಮಂತಲ್ನಿ. ಅದರ ಒಳಗೆ ಒಬ್ಬರು ಬಣ್ಣ ಬಣ್ಣದ ಅಂಗಿದಾರ ಬತ್ತಾರ ತೈರು ಹೊಸತ್ತು ಒಲ್ತು ಬತ್ತನ ಮೇರಿ ಗಡ್ಡದಾರೆ ಎಲ್ಲಿಂದ ಬಂದದ್ದು ನೀವು? ಹಾಗೆ ಪರ್ಮಿಷನ್ ಇಲ್ಲ, ಕ್ಯಾಮ್ರಾ ಕೈಯಲ್ಲಿ ಹಿಡ್ಕೊಂಡ ಕೂಡಲೇ ನಿಮಗೆ ಜನರಲ್ ಪಾಸ್ ಆಗೋದಿಲ್ಲ. ಅಲ್ಲಿ ಹೋಗಿ ಒಂದು ಆಫೀಸರಿಂದ ಹಿಡ್ಕೊಂಡು ಬರಬೇಕು. ಮುಗುಲು ಕನ್ನಡದಾಗಲ್ಲ ಅತ್ತಿಯೇ ಬಿಜಾಪುರದಾಗಲ್ಲ ಅಂದ್ಯನ್ಯ ಹತ್ತು ಬೆಂಗಳೂರದಾಗಲ್ಲ ತೋಜಿ ಬೇರೆ. ಆ ಕೆಂಪು ಶರ್ಟಿನವರು ಯಾರು ಅವರು ನೀವು ಹೇಳಬೇಕು. ಮಾಸ್ಕ್ ಹಾಂ ಸಿನಿಮಾದವರ ಹಾಗೆ ಆಗೋದಿಲ್ಲ. ಮಾಸ್ಕ್ ಹಾಕಿದ ತಕ್ಷಣ ನೀವು ಗೊತ್ತು ಜಗದೀಶ್ ಶೆಟ್ಟರ್ ಚೆನ್ನಾಗಿ ಕಡೆ ಬಂದು ಪುನಃ ಬೋಳದ ಗುತ್ತು ಜಗದೀಶ್ ಶೆಟ್ಟನ ಬೋಳದ ಗುತ್ತು ಬೋಳದ ಗುತ್ತು ಬೈಂದೂರು. ಅಣ್ಣ ನಿಖಿಲ್ ಬಲೆ, ನಿಖಿಲ್ ಬಲೆ. ಬೈಂದೂರು ನಿಖಿಲ್ ರೆಡಿ ಅಲ್ಲಿ. ವಿಶ್ವನಾಥ್ ನಿಖಿಲ್ ಬಲೆ. ನಾನು ಲೇತನ್. ಸರಿ ಸರಿ, ಯಾನೆ ಉಲ್ಲೆ ಹಾಂ ಉಂಡು ಉಂಡು ಮಲ್ತೆ ಮಲ್ತೆ. ಈ ಕಾರ್ಡ್ ಬರ್ತದೆ ಇಂಡಿಯನ್ ಬಂಡಾರ್ ಕಾರ್ಡ್ ಮಾಡಿ. ಬಲೆ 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 ಬರುಡು ನಾನು ಮೈಕ್. ಬಲೆ ಬಲೆ, ನಿಖಿಲ್ ತಯಾರಾಲಿ ಅಣ್ಣ. ಸರಿತನ ಪಲ್ಲೆ ಬೊಡ್ತೇರು. ಕಕ್ಕೆ ಬದ ಪೆಂಗಾಳು ಬಾಬು ವೆಂಕಪ್ಪ ಗೌಡ ನಾರ್ದ ಮಲ್ಲ ಒಂಜಿ ನಂಬರ್ ತೇರ್ಲು. ಕಕ್ಕೆಪ್ಪದ ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡರನ್ನ ಒಂಜನೇ ನಂಬರ್ ನಾವರ್ದಮಲ್ಲ. ಚೆನ್ನೈ ಕರೆಕ್ಟ್ ಬರೋದು ಪಡ. ಕಕ್ಕೆಪ್ಪದ ಪೆರಂಗಾಲ್, ಪೆರಂಗಾಲ್ ಎ. ಬಲೆ ಬಲೆ. ಅಣ್ಣ ನಿಖಿಲ್ ಬಲೆ. ಮಾರ್ನಾಡು ಗುಡ್ಡದ ಮೇಲು ಎಸ್ ಕೆ ರಾಜೇಶ್ ಸಾಲೆ ನಾರ್ದ ಮಲ್ಲೇರ್ಲು. ಮಾರನಾಡು ಗುಡ್ಡದ ಮೇಲೂ ಎಸ್ ಕೆ ರಾಜೇಶ್ ಸಾಲಿ ಅಂಡ್ರನ ನಾವರದ ಮಲ್ಲೇರ್ಲು. ಚೆನ್ನೈ ಕರೆಕ್ಟ್ ಬರೋದು ಪಡ. ಮಾರನಾಡು ಗುಡ್ಡದ ಮೇಲೂ ಎಸ್ ಕೆ ರಾಜೇಶ್ ಸಾಲಿ ಅಂಡ್ರನ ನಾವರದ ಮಲ್ಲೇರ್ಲು. ಅಣ್ಣ ಬಲೆ ಬಲೆ ಬಲೆ. ನಿಖಿಲ್ ಬಲೆ. ಹಲೋ. ಓ ಓ. ನಾವಿರ್ದ ಮಲ್ಲರ್ಲು ಮಿತ್ತು ಬತ್ತಲೆಕನಿ ಚಾನ್ಸ್ ಬಿಡಾರ ನೀವು ಗೀಟದಲ್ಲಿ ಪೋಡಣ್ಣ. ಬತ್ತೆ. ನಾವಿರ್ದ ಮಲ್ಲರ್ನ ಯಜಮಾನರಲ್ಲಿ ದಯದಿದ್ದು ಗಮನಿಸೋಡು. ಕರೆಕ್ಟ್ ಮಿತ್ತು ಬತ್ತನೇರ್ಲು ಚಾನ್ಸ್ ಗಿಡವರ ಗೇಟ್ದಡೆ ಪೋಡು. ಆದುಡುಪಿ ಕೊಡಂಕೋಡ್ ದಕ್ಕಲ ನಾಯದ ಮಲ್ಲೇರ್ಲು. ಓಣ. ಆದುಡುಪಿ ಎ. ಆದಿ ಉಡುಪಿ ಗಣೇಶ್ ಸುವರ್ಣರ್ನ ಒಂಜಿನ ಬರ್ದಿರ್ಲು. ಅಂಚನೆ ವೀರರಾಣಿ ಅಬ್ಬಕ್ಕ ಕ್ರೀಡಾಂಗಣ ನಡಪುನಂಚಿನ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳಕೂಟకు ಆಗಮಿಸೈనంచిన ಬಲ್ಲುದ ಮಲ್ಲರ ಯಜಮಾನರಾಗಲಿಗೆ ಪ್ರೀತಿಪೂರ್ವಕమైన ಆತ್ಮೀಯ ಸ್ವಾಗತವನ್ನು ಬಯಸುತ್ತಿಲ್ಲ. 4 ಗಂಟೆಗೆ ಸರಿಯಾದ ಬಲ್ಲುದ ಮಲ್ಲರ ನಗಲಿ ಕರಕ್ ಜಪ್ಪರ ತಯಾರಾದ ಬರೋಣ. ಬಲ್ಲುದ ಮಲ್ಲರ ನಗಲಿಗೆ 4 ಗಂಟೆಗೆ ಸಮಯ ಕೊಡ್ತಾ ಆ ಪೊರ್ತುಗೂ ಸರಿಯಾದ ನಿಗಲು ಕಟ್ಟದು ಕರಕ್ ಜಪ್ಪರ ನಿಗಲಿಗೆ ಆಹ್ವಾನ. ನಿಖಿಲ್ ಅಡಬಲೆ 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 ತಯಾರಲ್ಲಿ ಅಡಬಲೆ ಅಡಬಲೆ. ಕಟ್ಟಬಲ ಉಪಂಗಾಳು ಬಾಬು ವೆಂಕಪ್ಪ ಗೌಡರ ನಾರದ ಮಲ್ಲ ಎರಡನೇ ನಂಬರ್ ದೇರ್ಲು. ಕಕ್ಕೆಪದವು ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡರ ನಾವರದ ಮಲ್ಲ. ಕಕ್ಕೆಪದವು ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡರ ನಾವರದ ಮಲ್ಲ ಒಂಜನೇ ನಂಬರ್ ದೇರ್ಲು. ಇಜ್ಜಿ ಇಜ್ಜಿ ಮಿತ್ತಾಲು ಓ ಓ ಓ ಓ ಜವಣ ಮಿತ್ತು ಬತ್ತಿಕ್ಕ ಹೂವೇನ ಮಂದ ಕಾರ್ಯಕ್ರಮ ಇಜ್ಜಿ. ಗಿಡಪ್ಪನ ಗೊಂಜಿ ಬೆತ್ತ ಬೋಡು ಗಿಡಪ್ಪನಗ ಬೆತ್ತ ಹೆಚ್ಚಿನಿರ್ಲಿನ ಗಿಡಪರ ಬಂಗಾಬುದನ್ನ ದೃಷ್ಟಿಕೋನ ಒಂದು ಗಿಡಪ್ಪನಗ ಬೆತ್ತ ಪತ್ತರ ಅವಕಾಶ ಕೊರ್ತ ಓಲ ಅವಕಾಶ ಉಂಡ ಅಲ್ಪ ನಿಗಿಲ್ನ ಪ್ರಯೋಗ ಮಾತ್ರ. ಅಣ್ಣ ನಿಖಿಲ್. ಒಂಜೆಟ್ಟಿಗೆ ಮಿತ್ತು ಬತ್ತಿ ಬೊಕ್ಕ. ಅಣ್ಣ ಬಿರೋದಕ್ಕೆ ತಯಾರ ನಿಖಿಲ್. ಅಣ್ಣ. ಪ್ರತಿ ನಾಯರ್ ಕೊರ್ಲಿ, ನಾಯರ್ ಕೊರ್ಲಿ. ಬರೋಡು. ನಾಯರ್ ಬೇಕರ್ಲಿ ಸರಿವಂತ ಸರಿವಂತ ನಡಿಗೆ. ಇನಿ ಕೊರೋನಾ ಹಾವಳಿ ದೇಶಾದ್ಯಂತ ವಿಶ್ವಾದ್ಯಂತ ಉಂಡು. ನಮ ನಮನ ರಕ್ಷಣೆ ನಮ ನಮನಿ ಮಲ್ಪಡು. ಮನುಷ್ಯರ ದುಡ್ಡು ಒಂಚೂರು ಕಮ್ಮಿ ಇತ್ತಿಲ್ಲ ಮಲ್ಲೇಜಿ ಆರೋಗ್ಯ ತುರುಕಾದ್ಬೋಡು ಮಾತ್ರ. ಅದ ಕೋಟಿ ಗಟ್ಟಲೆ ಬಲ್ಲದೆಲ್ಲ. ಇಂಚೆನೆ ಆರೋಗ್ಯ ನನ್ನ ಬಲ್ಲದೆಲ್ಲ ಚಾಂತ ಫುಟ್ಬಾಲ್. ಮಾಸ್ಕ್ ಬಲೆ, ಬಲೆ. ಇಪ್ಪು ನಮರ್ದು ನನವರಿಗೆ ತೊಂದರೆ ಯಾರ ಬಲ್ಲಿ. ಸಭೆ ಸಮಾರಂಭಗಳಿಗೆ ನಿರ್ದಿಷ್ಟವಾಯಿನ ಕಾನೂನು ಚೌಕಟ್ಟು ಇಪ್ಪು ನಡೆದಾತ್ರ ಮಾಂತಿರ್ಲ ಈ ಕಾನೂನು ಚೌಕಟ್ಟಡೆ ನಿಗಲಿ ಕಂಬಳನ ವೀಕ್ಷಣೆ ಮಲ್ಪಡೋಣ. ಕಂಬಳ ಇನ್ನು ಸರಿ ಮಂತ್ರ, ಸರಿ ಮಂತ್ರ ನೋಡು. ಓ ಕಂಬಳ ವಿಶ್ವ ಪ್ರಸಿದ್ಧಿ ಪಡೆದರೆ ಕಂಬಳಡಿಪ್ಪನ ನಮಕ್ ಮಾತ್ರೆಗಳ ಒಂದು ಗೌರವ. ನಮ್ಮ ಅಣ್ಣ, ಪಿರ- ಪಿರ ಹಾಕ್ಲಿಕ್ಕೆ ನಾಯರ್ ಕೊಡ್ದು ತಯಾರಲ್ಲಿ. ತುಳುನಾಡದ ನಾಯರ್ ಕೊಡ್ಲಿ, ಈ ನಾಯರ್ ಕೊಡ್ಲಿ. ಗ್ರಾಮೀಣ ಬಾಗುಡಿತ್ತಿನ ಈ ಕಂಬಳ ನಾಯರ್ ಕೊಡ್ಲಿ. ಉತ್ಸವ ವಿಶ್ವದ ಜನಕ್ಲು ಕಣ್ಣು ಬುಡ್ದು ತೂಪುನಂಚಿನ ಪರಿಸ್ಥಿತಿ ನಿರ್ಮಾಣ ಆತನ ಅಂಚಿನ ಇರ್ಲಿನ ಸಾಂಕದ ಆ ಪುರ್ಲದ ಓಟನು ಹಲೋ. ತೂಪುನಂಚಿ ಓ ಬಲ್ಲದ ಇಲ್ಲಿ ಚಾನ್ಸ್ ಬಾಕಿ ನಾನು ಕೋಟಿ ಕರೆಕ್ಟ್ ಬಿಡ್ಪಾಪ ಬರಡೆ ಐದು ಬೊಕ್ಕ ನಾ ಇರ್ದ ಮಲ್ಲ ಚಾನ್ಸ್ ಪ್ರಾರಂಭ ಆಪುಂಡು ಐಟಿ. ವೈಟ್ ಕೋಟಿ ಬಲ್ಲದ ಕರೆಕ್ಟ್ ಒಂಜಿ ಚಾನ್ಸ್ ಬಾಕಿ ಉಂಡು ಇನ್ನು ಕೋಟಿ ಕರೆಕ್ಟ್ ಬಿಡ್ಪಾಪ. ಹಲೋ. ಓ ಒಂಜಿ ಮಿನಿಟ್ ನೀನು ಬುಡುಪುನ ನನ್ನ ಪರೋಡ ಹಿಡಿದು. ಅತ್ತತ್ತು ಅಲ್ಲಿ ತಯಾರಾರ ನಾತಿ. ನಾನು ಕೋಟಿ ಕರೆಕ್ಟ್. ಹಾ. ಕೋಟಿ ಕರೆಕ್ಟ್ ಒಂಜಿ ಸೆನ್ಸರ್ ತಯಾರಾವ. ಹಾಂ ಪನ್ನ ಪನ್ನ ಎತ್ತನೇ ನಂಬರ್ದ 32. ಮಾರ್ನಾಡು ಬಿ. ಮಾರ್ನಾಡು ಬಿ. ನಿಖಿಲ್ ತಯಾರಾರ ಅದೇ ಸರಿ ಮಂತ ಒಂದೇ ಸರಿ ಮಂತ ನೋಡು. ಜತ್ತಿ ಒಂಚೂರು ಜಲ್ದಿ ಮಲ್ಪೋಡು. ಗ್ರಾಮೀಣ ಭಾಗದ ಉಳುಮೆ ಮಲ್ತೊಂದು ಬೆನ್ನಿ ಬೆಂದು ಮುತ್ತಿನ ಕಂಬಳ ಇನ್ನು ಆಧುನಿಕ ಶೈಲಿ ಮತ್ತು ಮೈದಾನದ ಜೂಡು ನಿಖಿಲ್ ಬಲೆ, ನಿಖಿಲ್. ಮಾರ್ಪಾಡಾತನ ಒಂಜಿ ನಿಖಿಲ್ ಬಲೆ. ಓ ಪುಲ್ಯನ ಶುರು ಅದು ಬಯ್ಯಡು ಮುಗಿದಿತ್ತನ ಕಂಬಳ ಇನ್ನು ರಾತ್ರಿ ಹೊನಲು ಬೆಳಕದ ಈ ಪುರ್ಲುದ ಕಂಬಳ ಕೂಟ ನಮ್ಮ ಪಾಲ್ ಪಡೆಯೊಂದಿಲ್ಲ. ಇರ್ಲಿನ ಸಾಂಕುಡು ಇರ್ಲಿನ ಕಂಬಳ ಪಾಲ್ ಪಡೆಯೋಡು ನನ್ನ ಉಮೇದದ ಇರುತ್ತೆ ಯಜಮಾನಗಳ ಮಾಡಪಲ್ಲಿದೆ. ವಾಲ್ಪಾಡಿ ಮಂಗಿಲ ಸುರೇಶ್ ಕೋಟೆ ಅಂದ್ರೆ ನಾರದ ಮಲ್ಲೇರ್ಲು. ವಾಲ್ಪಾಡಿ ಮಂಗಿಲ ಸುರೇಶ್ ಕೋಟೆ ಅಂದ್ರೆ ನವರದ ಮಲ್ಲ. ವಾಲ್ಪಾಡಿ ಮಂಗಿಲ ಸುರೇಶ್ ಕೋಟ್ಯಾನ್ರನ. ಹಲೋ. ಓ ಓ ಆ ಬಲ್ಲದ ಇಲ್ಲಿ ಒಂದು ಚಾನ್ಸ್ ಬಾಕಿ ಉಂಟು ಬಿಡ್ಲಿಗೆ. ಹಲೋ. ಓ ಬಲ್ಲದ ಎಲ್ಲಿಯ ಕೋಟಿ ಕರೆಕ್ಟ್ ತಯಾರ ಒಂದುಲೇರು. ಬರಡು. ಹಾ. ತಡ ಮನ್ಪರಜ್ಜಿ. ಏಜ್ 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 ಏಜ್. ನಗಲು ದಪ್ಪನ ಒಂಚೂರು ತಡ ಆತಂದ್ರೆ ವಿಶೇಷ ಅವಕಾಶ ಕೊಡ್ತುನು. ಅಡಗೆ ಸರಿ ಬಂದು ತಡ ಮನ್ಪರಜ್ಜಿ ಚಾನ್ಸ್ ತರಲೇನು ಆಗಲು ತಯಾರುಳ್ಳೇರು. ಸರಿ ಇತ್ತು ಬಲ್ಲೆ. ಓ ಅತ್ತ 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 ಮುಗ್. ಹಲೋ ಬುಡ್ಬಾಬಾ. ಬರಡೆ. ಹಾ ಆದುಡಿಪಿ ಕೊಡಂಕೋರು ಗಣೇಶ್ವರ ನಾಯರದ ಮಲ್ಲ 2 ನಂಬರ್ ದರ್ಲು ಜತ್ತಿಯರ್ಲು ಚೆನ್ನೈ ಕಡೆ ಬಂದು ಪುನಃ. ಆದಿ ಉಡುಪಿ ಕೊಡಂಕೂರು ಗಣೇಶ್ವರನ ನಾವಿರ್ದ ಮಲ್ಲರ್ಲು. ಅಣ್ಣ ನಿಖಿಲ್ ಬಲ್ಲ ಇದೆ ಇರುವಲ್ದದ ಗುಟ್ಟು ಚಾನ್ಸ್ ತಡ ಅನ್ಪರ್ಚಿ. ಹಲೋ. ಓ ಓ ಓ ಚಾನ್ಸ್ ತಡ ಮಾಡ್ತೇವೆ. ಬತ್ತೀರಿ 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 ಬತ್ತೀರಿ. ಬರ್ತಾರೆ ಮಾರ್ನಾಡು ಕಾಳಿಕಾಂಬ ಬಿ. ಮಾರ್ನಾಡು ಕಾಳಿಕಾಂಬ ಅದ್ವಿಕ್ ಎಸ್ ಆನಂದ ಆಚಾರ್ಯನ 2ನೇ ನಂಬರದ ಬಲ್ಲದೆಲ್ಲಿರಲು. ಮಾರ್ನಾಡು ಕಾಳಿಕಾಂಬ ನಿವಾಸ ಅದ್ವಿಕ್ ಎಸ್ ಆನಂದ ಆಚಾರ್ಯನ 11:66 1166. ಹಲೋ. ಓ ಈ ಮೇತ್ ಒಂಜಿ ಪೆನ್ನು ನಂಚಿಕೊಂಡು ಗೊತ್ತಿರಿ ಒಂಜಿ ಪೆನ್ನು ಕಡಪು ಹೊಡಿತೆ. ದೂರ ದೂರ ಮೈಕ್ದಲ್ಲಿ ಇಡಿ ಸರಿ ಏನೊಂದು ಈ ಪಲ್ಲೆ. ಹಲೋ ಕೋಟೆ ಕರೆಕ್ಟ್ ಚಾನ್ಸ್ ತಕಲು. ಏರೆ ನಾರದ ಮಲ್ಲ. ನಾರದ ಮಲ್ಲ. ಏರೆ ಸುಳ್ಯಕಾಂತ ಮಂಗಿಲ ಸಂದೀಪ್ ಕುಮಾರ್ ನಾರದ ಮಲ್ಲ ಚಾನ್ಸ್ ತರಲು ಕೋಟೆ ಕರೆಕ್ಟ್. ಬರಡೆ. ಹಾ. ಸೆನ್ಸಾರ್ದಾಗ್ಲೆ ಕೋಟಿ ಕರೆಕ್ಟ್ ರೆಡಿ ಇದೆ. ಸುಳ್ಯಕಾಂತ ಮಂಗಲ ಸಂದೀಪ್ ಕುಮಾರನ ನಾವೆರದ ಮಲ್ಲಿರಲು ಕೋಟಿ ಕರೆಕ್ಟ್ ತಯಾರಾವನಲ್ಲೇರು. ಸರಿ ಸುಮಾರು 85 86ನೇ ಇಸ್ವಿಡೆ ಸುಳ್ಯಕಾಂತ ಮಂಗಲೆಲ್ಲ ಕಂಬಳ ಮಲ್ದೇರು. ಸಂದೀಪ್ ಪ್ರದೀಪ್ ಜೋಡುಕರೆ ಕಂಬಳ ಸುಳ್ಯಕಾಂತ ಮಂಗಲಡ ರಾಮೋಜಿರಾವ್ ಆ ದಿನ ಕಂಬಳ ಮಲ್ದನಾರೆ. ಇನ್ನಿತ ದಿನಾರನ ಸುಪುತ್ರೆ ಇರ್ಲಿನ ಯಜಮಾನರಾದ ಕಂಬಳ ಕುಟ್ಟೋಡು ಪಾಲ್ ಪಡೆಯವನಲ್ಲೇರು. ಅಣ್ಣ ಓ ಆರ್ ಕೆ ದವರಿ ಎರಡನಲ್ಲಿ ತಾರೀಕು ಬರೋಡು ಇಂಗಳು ಪಣ್ಣು ಒಂಜಾರು ಮಂತ್ರ ಒಂಜಿ. ಸುಳ್ಯ ಕಾಂತಮಂಗಲ ಸಂದೀಪ್ ಕುಮಾರ್ ನಾವರದ ಮಲ್ಲೆರ್ಲು ಕೋಟಿ. ಬರ್ತಾರೆ. ಸುಳ್ಯ ಕಾಂತಮಂಗಲ ಸಂದೀಪ್ ಕುಮಾರ್ ನಾರದಮಲ್ಲ ಚಾಂತರ್ಲು. ಸುಳ್ಯ ಕಾಂತಮಂಗಲ ಸಂದೀಪ್ ಕುಮಾರನ ನಾವರದ ಮಲ್ಲ ಚಾನ್ಸ್ ಇರಲು. ಬರ್ತಾನೆ ಬರ್ತಾನೆ ಜೊತೆಯಲ್ಲಿ ತಡ ಪರಜಿ. 11 11. ನಿಖಲ್ ತಯಾರಲ್ಲ, ನಿಖಲ್ಲ ಬಲೆ. 11 11. ಒಂಜಿ ಮಿನಿಟ್. ಓ. ದಾದಂಡೆ? ಬಿಡೋರ್ಚಿ ಬಿಡೋರ್ಚಿ, ಕೋಟಿ ಕರೆಕ್ಟ್. ಚಾನ್ಸ್ ದಂಡ ಬಿಡೋರ್ಚಿ. ಚಾನ್ಸ್ ಬಿಡ್ರಚ್ಚಿ ಅಣ್ಣ, ಕೋಟಿ ಕರೆಕ್ಟ್ ಹಾಕಲಿ. ಸಾನೂರು ಬಿಡೋರ್ಚಿ, ಪನ್ನೊಂದ ಬಿಡೋರ್ಚಿ. ಚಾನ್ಸ್ ದಾನ. ಅತ್ತ ಅತ್ತ ಇಂದು ಅತ್ತ ಕೋಟಿ ಕರೆಕ್ಟ್ ಚಾಂತ. ಬರ್ರಿ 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 ಬರ್ರಿ. ಬರ್ರಿ ಆಂಡೆ. ಹಾಂ, ನಾನು ರೆಡಿ. ಹಾ ಬಿಡಿ. ಸಾನೂರು ಸುಂದರಕ್ಕೆ ಬರ್ತಾರೆ. ಅರಕೆ ದೊಟ್ಟು ವಸಂತ ಕುಮಾರ್ ಶೆಟ್ಟ ನಾರದಮಲ್ಲ ಒಂದೇ ನಂಬರ್ ತೇರ್ಲು. ಅರ್ಕಿದಟ್ಟು ವಸಂತ ಕುಮಾರ್ ಶೆಟ್ಟರ್ ನಾವದಮಲ್ಲ. ಧನಂಜಯ ಶೆಟ್ಟರನ. ಅರ್ಕಿದಟ್ಟು ಧನಂಜಯ ಬರ್ತಾರೆ. ಕೋಟಿ ಕರೆಕ್ಟ್ ಸಾನೂರು ಚಾನ್ಸ್ ತೇರ್ಲು. ಕೋಟಿ ಕರೆಕ್ಟ್ ಬರ್ಮಲ್ಲರೇ. ಸಾಣೂರು ಸುಂದರ ಕೆ ಆಚಾರ ನಾವರದ ಮಲ್ಲೆರ್ಲು. 10:66. 1066 56 10:56. ಕೋಟಿ ಕರೆಕ್ಟ್ ಮಾನಿಸಾ ಗೋಸಮನೆ ಉಮೇಶ್ ಮಾಬಲ್ ಶೆಟ್ಟನ ನಾರದಮಲ್ಲ ಒಂದೇ ನಂಬರ್ ಚಾನ್ಸ್ ತೇರ್ಲು. ಬರಡೆ. ಜತ್ತೆರ್ಲ ತಡಮನ್ ಪರ ಜನ ಅಣ್ಣ, ಅನಿಕಲ ತಯಾರಾಲಿ. ತಡಮನ್ ಪರಿಜಿ. ಸೆನ್ಸರ್ ರೆಡಿಯಾ? ಒಂಜಿ ಮಿನಿಟ್, ಒಂಜಿ ಮಿನಿಟ್. ಕೋಟಿ ಕರೆಕ್ಟ್ ಬಿಡೊಚ್ಚಿ. ಹಲೋ. ಪೋ ಓ. ಕೋಟಿ ಕರೆಕ್ಟ್ ಪನ್ಪ. ಕೇನ್ ಜತೆ ಇರ್ನ ಪಾತಿರ್ನ. ಪಾತಿರ್ನಕೇನಿಜ. ಚೂರು ಪೇಲೇನು ತಗ್ಗದ ಬಿಡ್ತೀರ ಮುಳು. ಅಂದ. ಒಂತೆ ತಗ್ಗರ ಬರ್ತಾರೆ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರ ನಾರದಮಲ್ಲ ಒಂದೇ ನಂಬರ್ ದೇರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾದರದ ಮಲ್ಲ ಜತ್ತಿರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ. ನಾಯರ್ ಕೊರ್ಲಿ ನಿಖಲ, ನೇರ ಕೊರ್ಲಿ ಅಣ್ಣ. ಚಾನ್ಸ್ ತರಲಿ ಅಂತ ಬರಜ್ಜಿ. ಚಾನ್ಸ್ ತರಲು ಅడే ಸರಿ ಮಂತ ನೋಡು, ಸರಿ ಮಂತಂದು ಬಿಡೋಡಿ. ಏರೇರ್ ಮಾಸ್ಕ್ ಪತ್ತೊಂಬೋದರ ನಿಗಿಲು ಮಾಸ್ಕ್ ಬಾಳದ ಕಂಬಳ ತಗೋಡು. ಏರೇರ್ ಮಾಸ್ಕ್ ಬುಡ್ದು ಬಹುದರ ಮಾಸ್ಕ್ ನಿಲ್ಲಡೆ ಬೋದು 19 ನಿಗಿಲು ಕಂಬಳ ತಗೋಡು. ಬರ್ತಾರೆ ಮಾರಿಗುಡಿ ಫ್ರೆಂಡ್ಸ್ ಎ. ಏನಣ್ಣ? ಮಾರಿಗುಡಿ ಫ್ರೆಂಡ್ಸ್ ಎ ನೇರದ ಮಲ್ಲ. Marigudi friends A. Marigudi friends A. ಆರ್ಕೆದ ಅಣ್ಣ, ಕೋಟಿ ಕ್ಯಾರೆಟ್. ಅಲ್ಲ, ಆ ತಾರೀಕು. ಬರ್ತಾನೆ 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 ಅಣ್ಣ, ನಿಖಲ್ ಬಲೆ ಬರ್ತಾರೆ. ಮಾನಿಸಾ ಗೋಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ ನಾರದಮಲ್ಲ ಒಂದೇ ನಂಬರ್ದ ಚಾನ್ ತೇರ್ಲು. ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ನ ಒಂಜನೇ ನಂಬರ್ದ ನಾವರದ. ನಿಖಲ್ ಬಲೆ, ನಿಖಲ್ ಬಲೆ. ಓ ಎ 9 6 8 9 6 8 9.68. Marpalli Kammala ಮನೆ ರಾಜೇಶ್ ಶೆಟ್ನ ಒಂದೇ ನಂಬರ್ದ ನಾರದಮಲ್ಲ ಚಾನ್ ತೇರ್ಲು ಕೋಟಿ ಕರೆಕ್ಟ್. ಹಲೋ. ಓ. ಒಂದು ಮಾಣಿ ಸಾಗು ಎ ಆತಾ? ಎ ಎ. ಎ ಒಂಜ ಮಾಸ್ಕ್ ಪಾಡು ಇದಿನ ಒಂಚೂರು ದೂರ ದೂರತ್ತೋಡು, ಒಂತೆ ದೂರ ದೂರತ್ತೋಡು. ಆ 2 ಮೀಟರ್ ಗ್ಯಾಪ್ ಇಡುತ್ತಾನೆ ತಂದ್ರೆ. ಬರ್ತಾರೆ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿ ನಾರದಮಲ್ಲ 2ನೇ ನಂಬರ್ ದೇರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 2ನೇ ನಂಬರ್ದ ನಾವರದ ಮಲ್ಲೆರ್ಲು. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಿನ 2ನೇ ನಂಬರ್ ದೇರ್ಲು. ಹಲೋ ವಿಜಯಣ್ಣ. ಪನ್ನೆ. ಮಂಜೂರು ತಲ್ಪದ ಮೈಕಲ್ಲ ಇವ್ರನ್ನ ಟಿವಿದ ನೆಟ್ವರ್ಕ್ ಏನೊಂದಿಜ್ಜಿಗೆ ಫೋನ್ ಮಂತದ್ದು ಇತ್ತ ಪಂಡಿರ್ ಲೈವ್ the ಒಂದು ಏನೊಂದಿಜ್ಜಿಗೆ ಸ್ವರ. ಆರ್ಕೆದಾರ ನೀಡೆ ಬರೋದು ಒಂಜಿ ಮೈಕ್ ಸರಿ ಮಲ್ಪಡೋಣ. ಎಂಗ್ಲ ಪಾತ್ರ ಎಂಗ್ಲೆಗ್ ಬಾರಿ ಶೋಕಿ ನೋಡಿ ಪೀರಾ ಅಂಚಿದ ಅನ್ನಕ್ಕೆ ಏನೊಂದು ಇಜ್ಜಿ. ஒரு ಈ ತಾರೀಕು ಬರಡು. ಆರ್ಕೆದಾರ ತಾರೀಕು ಪರ ಅದೇ ಏನೊಂದು. ನಂದು ಅಣ್ಣ ಕೋಟೆ ಕರ್ತಾಕ್ಲಿ. ವ್ಯಾಕ್ಸಿನ್ ವ್ಯವಸ್ಥೆ ಎಲ್ಲ ಉಂಡತೆ. ಚಾನ್ಸ್ ಇಲ್ಲ, ಅಡಿಗೆ ಸರಿ ಮಾತೊಂದು ಬಿಡ್ಲತ್ತಾ. ಏರ್ ಮಾತ್ರ ವ್ಯಾಕ್ಸಿನ್ ಪಾಡೊಂದು ಈ ಜನ ನಿಲ್ಬೋದು. ವ್ಯಾಕ್ಸಿನ್ ಪಾಡೊಂಚಿನ ವ್ಯವಸ್ಥೆ ಎಲ್ಲ ಉಂಟು. ಒಂದು ವೇಳೆ ರಡ್ಡು ವ್ಯಾಕ್ಸಿನ್ ಆತ್ನಗಲಿ ಬೂಸ್ಟರ್ ಡೋಸ್ ಬೋರ್ಡ್ ನಲ್ಲ ಉಂಡೆ ಅವಿ ಜಡ್ತೆ ಉಂಡಾ? ಹಾಂ, ಪ್ರಥಮ ಡೋಸ್ ಆದ ಸೆಕೆಂಡ್ ಡೋಸ್ ತಗಲಿಕ್ಕೆ ಉಂಡು ಈ ಜಾ. ಸರಿ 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 ಸರಿ. ಒಂಜಿ ಡೋಸ್ ಆದ್ರೆ ರಡ್ಡನೇ ಡೋಸ್ ದೆತನೊಂದನಗಲಿ ನಾನು ಓಡೇ ಪೋಪುಂಡಲ ನಿಗಲಿಗ ರಡ್ಡು ಡೋಸ್. ಮಾರಿಗುಡಿ ಬಿ. ಪಾಸ್ ನಿಗಲಡ ಬೋಡ. ಮಾರಿಗುಡಿ ಫ್ರೆಂಡ್ಸ್ ತಕ್ಕಲ ರಡ್ಡನೇ ನಂಬರ್ ನಾರ್ದ ಮಲ್ಲೆರ್ಲು ಚೆನ್ನೈ ಕಟ್ಟ ಬರ್ದಿಪ್ಪಣ. ಬಲೆ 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 ಅಣ್ಣ, ಚಾಂಗ್ ತಗಲ ತಡ ನಿಗಲ. ಮಾರಿ ಬರ್ತಾರೆ. ಮಾರ್ಪಳ್ಳಿ ಕಮ್ಮಲ ಮನೆ ರಾಜೇಶ್ ಶೆಟ್ಟರ್ ನಾರ್ದ ಮಲ್ಲ ಒಂದೇ ನಂಬರ್ ಚಾಂಗ್ ತೇರ್ಲು. ಮಾರ್ಪಳ್ಳಿ ಕಂಬಳ ಮನೆ ರಾಜೇಶ್ ಶೆಟ್ಟರ್ನ ಒಂಜಿ ನಂಬರ್ದ ನಾವೆರ್ದ ಮಲ್ಲ. ಮಾರ್ಪಳ್ಳಿ ಕಂಬಳ ಮನೆ ಎ 957, 9.57. ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ನಾರ್ದ ಮಲ್ಲ ಒಂದೇ ನಂಬರ್ ಚಾಂಗ್ ತೇರ್ಲು ಕೋಟೆ ಕರೆಕ್ಟ್. ಪಡುಸಾಂತೂರ್ ದಾಖಲೆ ಚೆನ್ನೈ ಕರೆಕ್ಟ್, ಕೋಟೆ ಕರೆಕ್ಟ್, ಎರ್ಮಾಲ್ ದಾಖಲೆ. ಚಾನ್ಸ್ ಇರಲ್ಲ. ನಂಬರ್ ಮೂಜಿ ಚೆನ್ನೈ ಕರೆಕ್ಟ್. ರಡ್ಲ ಚಾನ್ಸ್ ಇರಲಪ್ಪ. ರಡ್ಲ ಚಾನ್ಸ್ ಇರಲು. ಹಾಂ ಬರ. ಚಾನ್ಸ್ ಎಲ್ಲ ತಗೊಂಡು ಬರಜಿ ಅಡಿಗೆ ಸರಿ ಇತ್ತು ಹೇರುವಂತ ಬೋರ್ಡು ಬರ್ತಾರೆ. ಪಡುಸಾಂತೋರು ಆಶೀಶ್ ಆಯುಷ್ ಪೂಜಾರಿನ ನಾಯಕ ಮಲ್ಲ ಚಾಂತೋರ್ಲು. ಪಡುಸಾಂತೂರು ಆಶೀಶ್ ಆಯುಷ್ ಪೂಜಾರಿ ನಾವಿರ್ದ ಮಲ್ಲೆರ್ಲು. 12:31, 12:31. ಅಣ್ಣ ಬಲೆ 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 ಅಣ್ಣ ನಿಕ ಚಾಂತ ತಯಾರಲೆ ಬಲೆ. ಎರಮಾಳಿ ಏನಬಿಯಾ? ಮಾನಿಸಾ ಗೋಸಮನೆ ಉಮೇಶ್ ಮಾಬಲ ಶೆಟ್ಟರ್ ನಾಯರ್ದ ಮಲ್ಲ ಎರಡನೇ ನಂಬರ್ ದಿರ್ಲು. ಚೆನ್ನೈ ಕರೆಕ್ಟ್, ಕೋಟೆ ಕರೆಕ್ಟ್, ಎರ್ಮಾಲ್ ಎ. ಎರ್ಮಾಲ್ ಎ. ಬರ್ತಾರೆ. ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನಾಯರ್ದ ಮಲ್ಲ ಒಂದೇ ನಂಬರ್ ಚಾಂತರ್ಲು. ಎರ್ಮಾಲ್ ರೋಹಿತ್ ಹೆಗ್ಡರ್ನ ಒಂದನೇ ನಂಬರ್ದ ನಾವರ್ದ ಮಲ್ಲ. ಎರ್ಮಾಲ್ ರೋಹಿತ್ ಹೆಗಡರ್ನ A. 9.95. Hello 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 Akash. ಬರ್ತಾರೆ. ಮಾನಸ ಗೋಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ ನಾರ್ದ ಮಲ್ಲ ಚಾಂತರ್ಲು ಎರಡನೇ ನಂಬರ್ದ. ಮಾಣಿಸಾ ಗೋಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ ಎರಡನೇ ನಂಬರ್ದ ನಾಬಿರ್ದ ಮಲ್ಲ. ಮಾಣಿ ಸಾಗು ಹೊಸಮನೆ ಉಮೇಶ್ ಮಾಬಲ್ ಶೆಟ್ಟರ್ ಬಿ. 10:46. ನಿಡ್ಡೋಡಿ ಕಾಣ ರಾಮಸುವರ್ಣ ನಾರ್ದಮಲ್ಲ ಬರ್ತಾರೆ. ಅರ್ಕೆದೊಟ್ಟು ಬಿ, ಅರ್ಕೆದೊಟ್ಟು ಧನಂಜಯ ಶೆಟ್ಟರ್ನ ಎರಡನೇ ನಂಬರ್ ಜತ್ತಿಯರ್ಲು. ಅರ್ಕಿದೊಟ್ಟು ಧನಂಜಯ ಶೆಟ್ಟರ್ ಎರಡನೇ ನಂಬರ್ದ ಜತ್ತಿಯರ್ಲು. ಜತ್ತಿಯರ್ಲ. ಹಾ. ಅಲ್ಲೆಲ್ಲ ಪತ್ಲೆ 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 ಬರ್ತಾರೆ. ನಿಡ್ಡೋಡಿ ಕಾಣ ರಾಮಸುವರ್ಣನೇರ್ಲು. ನಿಡ್ಡೋಡಿ ಖಾನ ರಾಮಸುವರ್ಣರ್ನ. ನಿಗಲಿತ ಕುಡೋರ ಗಿಟ್ ಪಡತಾ ನಿಡ್ಡೋಡಿ ದಾಗಲಿ ಕುಡೋರ ಬೋಡು ಫಾಯ್ ಕುಡೋರ ಬೋಡು ನಿಗಲು ಕುಡೊಂದು ಚಾನ್ಸ್. ಹಲೋ. ಓ. ಬಿಡಲತ್ತೆ. ಬಿಡ್ಲೆ ಬಿಡ್ಲೆ. ಬಲೆ ಬಲೆ. ನಿಡ್ಡೋಡಿ ದಾಗಲಿ ಕುಡೋರ ಬೋಡು ಅವೇ. ಚೆನ್ನೈ ಕರೆಕ್ಟ್ ಎಡಬದ ಕೊಂಡು ನೋಡಿ ದಿವಂಗತ ಕುಷ್ಟಪ್ಪ ಗೌಡರ್ನ ನಾರದಮಲ್ಲ ಚಾಂತರ್ಲು. ಚೆನ್ ಕೋಟೆ ಕರೆಕ್ಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನಾರ್ದಮಲ್ಲ ರೆಡ್ಡಿ ನಂಬರ್ದ ಚಾನ್ಸ್ ತೇರ್ಲು. ಅಣ್ಣ ಬಲೆ ನಿಖಿಲ್ ಬಲೆ ಉಂತಲೆ ಉಂತಲೆ ಅಡಿಗೆ ಉಂತಲೆ ಸರಿತನ ಬಲ್ ನಡಿಗೆ. ದುಮ್ಮು ದುಮ್ಮು ಬರ್ತಾರೆ. ಎಡಪ್ಪದವು ಕಣ್ಣೂರಿ ಇದು ಕೃಷ್ಣಪ್ಪ ಗೌಡರ್ನ. ಎಡಪ್ಪದವು ಕಣ್ಣೂರಿ ಕೃಷ್ಣಪ್ಪ ಗೌಡರನ್ನ ನಾಬಿರದ ಮಲ್ಲ. ಎಡಪ್ಪದವು ಕಣ್ಣೂರಿ 10:22. ನಾರ್ಬಗಲಿ ನಾರ್ಬಗಲಿ. ಹಲೋ ಓ ನನ್ನ ಪೂರ ಚಾನ್ಸ್ ಇರ್ಲತ್ತ ಚಾನ್ಸ್ ತಾನಿ ಚಾನ್ಸ್. ರೆಂಜಾಲ ಕೊಂಟರ್ಕ ಪ್ರಕಾಶ್ ಲಾರೆನ್ಸ್ ಮಂಡನ್ ಸರ್ ನಾಯರ್ದಮಲ ಚಾನ್ಸ್ ತೇರ್ಲು. ಚೆನ್ನೈ ಕರೆಕ್ಟ್ ಕೋಟೆ ಕರೆಕ್ಟ್ ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನಾಯರ್ದಮಲ ರೆಡ್ಡಿ ನಂಬರ್ದ ಚಾನ್ಸ್ ತೇರ್ಲು. ಹಲೋ ಓ ನಾಯರ್ದಮಲ್ಲ ಶಾಂತ ಬೆರಿಕೆ ಬಲದ ಮಲ್ಲಕ್ಲತೆ. ಹಾ ಹಲೋ ಓ ಬಲ್ಲುದ ಎಲ್ ನಾವೆರ್ದ ಎಲ್ಲಿ ವಿಭಾಗಡು ಇಂತ ಕುಟುಂಬ ಉತ್ತ 15 ಜತೆಯಲ್ಲಿ ಕೂಟು ಪಾಲ್ಪಡೆದ ಬರ್ತಾರೆ. ರೆಂಜಾಲ ಕೊಂಟಡ್ಕ ದಕಲ್ ರೆಂಜಾಲ ಕೊಂಟಡ್ಕ ರೆಂಜಾಲ ಕೊಂಟಡ್ಕ ಏನ ಪುದರ್ಜ ಪ್ರಕಾಶ್ ಲಾರೆನ್ಸ್ ಮೆಂಡನ್ ಸೇರ್ನ. ಪ್ರಕಾಶ್ ಲಾರೆನ್ಸ್ ಮೆಂಡನ್ ಸೇರ್ನ ನಾವೆರ್ದ ಮಲ್ಲೇರು ಚಾನ್ಸ್ ದೇರ್ಲು. ಬಲೆ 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 ಬಲೆ. 11:23 ಅನ್ನ ಬುಡೊಚ್ಚಿ ಓ ಒಂಚೂರು ಬುಡೊಚ್ಚಿ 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 ಅವೇ 11:23. ಕೋಟಿ ಕಟ್ ಕೋಟಿ ಕಟ್ ಒಂಜಿ ಸಾಲೆತ್ತು ಪನ್ಪೆ ಅವೇ ಚಾನ್ಸರ್ಲ ಮುಡುಪಣ್ಣ ಬುಡ್ಚಾ ಓ ಚಾನ್ಸರ್ಲ ಮುಡುಪಣ್ಣ ಬುಡ್ಚಾ ಬುಡೊಚ್ಚಿ ಒಂಚೂರು ಸರಿ ಮಾಡ್ಕೊಂಡು. ಸರಿ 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 ಪಲ್ಲೆ. 115 ಜೊತೆ ನಾವಿರ್ದ ಎಲ್ಲಿಯ ವಿಭಾಗಡು 19ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳಕೂಟ ಮೂಡಿದ್ರೆ ಭಾಗವಹಿಸನ ಎರ್ಲಿನ ಸಂಖ್ಯೆ ಸುರೂತ ಸುತ್ತದ ನಾವಿರ್ದ ಎಲ್ಲಿ ವಿಭಾಗದ ಎರ್ಲಿನ ಸಾಲು ಎಂಚ 15 ಜೊತೆ ಎರ್ಲೆಗೆ ಒತ್ತೆ ಹಾ 100 ಜೊತೆ ಎರ್ಲೆಗೆ 50 ಸಾಲು ಸಾಲು ಒತ್ತೆ ಏಗ ಮಾತಾ ದೊಡಾರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರಿ ಹಿರಬೆಟ್ಟು ಶಂಕರ ದೇವಡಿಗೆರ್ನ ಒಂಜಿನ ನಂಬರ್ದಿರ್ಲಿ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡರ 2 ನಂಬರ್ದಿರ್ಲಿ ಬಡ್ಕಲ ಎಚ್ ಎನ್ ನಿವಾಸ ಪಿನ್ನು ಪೌಲ್ರೇಗ್ ಇರುವಾಯಿಲ್ ದೇವರಗುಡ್ಡೆ ಕೇಶವ ಪೂಜಾರನ 2 ನಂಬರ್ದಿರ್ಲಿ ನಕ್ರೆ ಮಹೋದರ ನಿವಾಸ ಇಸಾನಿ ಮಂಗರ ಭಂಡಾರ್ರೆಗ್ ರಂಜಾಳ ಕುದ್ರಾಡಿ ವಿದ್ಯಾನಂದ ಹೆಗ್ಡೆರೆಗೆ ಪಣೋಲಿ ಬೈಲು ಭಂಡಾರ ಮನೆ ಶಿವಾನಂದ ಕುಲಾಲ್ರೆಗೆ ಮೂಡುಬಿದ್ರೆ ಒಂಟಿಕಟ್ಟೆ ಸುಧಾಮ ಗುರುಪ್ರಸಾದರ್ನ ಒಂಜಿನ ನಂಬರ್ದಿರ್ಲೆಗೆ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ್ ಸುಂದರ ಕೋಟ್ಯಾಂಡನ ಒಂಜಿನ ನಂಬರ್ದಿರ್ಲೆಗೆ ಬೆಳುವಾಯಿ ಕಂಡಿಗ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ್ ಶೆಟ್ಟರ್ನ 2 ನಂಬರ್ದಿರ್ಲೆಗೆ ಉಡುಪಿ ಅಲೆವರು ಐತು ದೇವಾಡಿಗೆರೆಗೆ ಸಿದ್ದಕಟ್ಟೆ ಹೊಂಗ ರೈತಲು ಮೋಕ್ಷಿತ್ ಕಾಂತಣ್ಣ ಶೆಟ್ರೆಗೆ ಕಾರಿಂಜ ಕೊಂಬೇಲುಗುತ್ತು ಪ್ರಶಾಂತ ಜಾರಪ್ಪ ಪೂಜಾರರಿಗೆ ಕಟ್ಪಾಡಿ ಮಣಿಪುರ ಬದ್ರುದ್ದೀನ್ ಸಿರಾಜರಿಗೆ ಬುಡಲಿ ಬುಡ್ಲೆ ಬಲೆ ಬಲೆ ಸಾಲೆ ಸಾಲೂರು ಶರಣರ್ ಬೆಟ್ಟು ಜಗದೀಶ್ ಪೂಜಾರನ ಒಂಜಿನ ನಂಬರ್ದರ್ಲೆಗಳ ಅಳಿಯೂರು ಯುವ ಬಾಂಧವರಿಗಳ ಬೊಳಂತೂರು ಬೀರುಕೋಡಿ ಪ್ರತಾಪ್ ಕುಮಾರ್ ಶೆಟ್ರೆಗಳ ಹೊಕ್ಕಾಡಿಗೋಳಿ ಕೇಂದ್ರಟ್ಟು ಸಂಜೀವ ಆಚಾರ್ಯಗಳ ಸಂಪ್ಯಾಡಿ ಸಂರಕ್ಷಣೆಯ ಸುರೇಶ್ ಆಯುಷ್ ಶೆಟ್ಟರ್ನ 2 ನಂಬರ್ದರ್ಲೆಗಳ ಪೇರಾಡಿ ಕನ್ಯಾನ ಮನೆ ಎಚ್ ಎಸ್ ಎಚ್ ಎಚ್ ಬ್ರದರ್ಸ್ಗಳ ಅರಸಿನಮಕ್ಕಿ ಶಿಬಾರ ಬರ್ತಾರೆ. ಎರ್ಮಾಲ್ ರೋಹಿತ್ ಹೆಗ್ಡೆ ನಾರ್ದಮಲ್ಲ 2 ನಂಬರ್ದ ಚಾನ್ಸ್ ತೇರ್ಲು. ಒಂಜಿನ ನಂಬರ್ದರ್ಲೆಗಳ ಏರಣ್ಣ ಎರ್ಮಾಲ್ ವಿ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ ಎರ್ಮಾಳ್ ರೋಹಿತ್ ಹೆಗ್ಡರ್ನ 2ನೇ ನಂಬರ್ದ ನಾವಿರ್ದ ಮಲ್ಲ ಚಾನ್ಸ್ ದೇರ್ಲು 9:61. ಅರಸಿನಮಕ್ಕಿ ಹಿಬಾರ ತೀರ್ಥೇಶ್ ಗೌಡರಿಗಳ ಎಡಬದಾವ್ ಕಣ್ಣೇರಿ ಯುವ ಬಾಂಧವ್ಯರ್ನ ಒಂಜಿನ ನಂಬರ್ ದೇರ್ಲೆಗಳ ಸಾಣೂರು ಶರಣರ್ ಬಿಟ್ಟು ಜಗದೀಶ್ ಪೂಜಾರನ 2 ನಂಬರ್ ದೇರ್ಗಳ ನಡ ಪೆರ್ಮಾಣು ವಿಜಯ ಪೌಲೇರಿಗಳ ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾಂಡರ ಒಂಜಿನ ನಂಬರ್ ದೇರ್ಲೆಗಳ ಎಳ್ಳೂರು ಜೋಗಿ ತೋಟ ಇರುವೈಲು ಪಾಡಿಲ ಬಾಡ ಪೂಜಾರಿ ನಾರ್ದಮಲ್ಲ ಒಂಜಿನ ನಂಬರ್ದ ಚಾನ್ಸ್ ತೇರ್ಲು. ಇರುವೈಲ್ ಪಾಡಿಲ ಇರುವೈಲ್ ಪಾಡಿಲ ಬಾಡ ಪೂಜಾರನ ನಾವಿರ್ದ ಮಲ್ಲ ವಿಭಾಗದ ಚಾನ್ಸ್ ಏರ್ಲು ಚೆನ್ನೈ ಕರಡು ಬರಂದಿಪ್ಪುನ ಇರುವೈಲ್ ಪಾಣಿಲ ಎ 9:96. ನಿಟ್ಟೆಪರಪಾಡಿ ಸುರೇಶ್ ಕೋಟ್ಯಾಂಡನ ಒಂಜಿ ನಂಬರ್ದಲ್ಲೆಗಲ ಎಳ್ಳೂರು ಜೋಗಿ ತೋಟ ಶೇಖರ ಪೂಜಾರಿರೆಗಲ ಒಳಕಡಂಬ ಕಟ್ಟೆಮನೆ ಗೌಡರೆಗಲ ಚೆನ್ನೈ ಕರೆಕ ಬಲತ್ತಿ ಆರ್ಯಾಡಿ ಚಾಂತರ್ಲ ಬಿಡ್ಲೆ ಗೇಡ್ದಲ್ಪ ಮಾತಾಡಲ್ಲ ಐತೇನಾ ಚೆನ್ನೈ ಕರೆಕ ಬರಜ್ಜ ಹಿರ್ನಿ ಸವಿನ್ ಕುಮಾರ್ ಜೈನ್ ಚೆನ್ನೈ ಕರೆಕ ಬಲತ್ತ ಆದಿತ್ಯ ಗಣೇಶ್ ಶೆಟ್ಟರೆಗಲ ಅಲ್ಪ ಕರೆದತ್ತದ ಬಿಡ್ಲೆ ಮೂಡುಬಿದ್ರೆ ಒಂಟಿಕಟ್ಟೆ ಸುಧಾಮ ಗುರುಪ್ರಸಾದ್ ಅಡ್ಡ ನಂಬರ್ದಲ್ಲೆಗಲ ಅಲಿಯೂರು ನವೋದಯ ರುಕ್ಮಯ್ಯ ಪೂಜಾರ್ರೆಗಲ ಇರುವೈಲ್ ನೀರಲ್ಕೆ ಸಂತೋಷ್ ಕುಮಾರ್ ರೆಗಲ ನಡ ಬೀದಿಮನೆ ಎಸ್ಟನ್ ಪ್ರಕಾಶ್ ಡಿಸೋಜರೆಗಲ ಅಂಬಾಡಿ ಬಡಗುಮನೆ ಕಮಲಾ ಪೂಜಾರನ ರಡ್ಡ ನಂಬರ್ 600 ಪಾಂಡಿಬೆಟ್ಟು ಕೊರಗಪ್ಪ ಪೂಜಾರ್ರೆಗಲ ಮೂಳೂರು ಕೊಯ್ಲಮನೆ ಸಿರಾಜರೆಗಲ ಸಿದ್ದಕಟ್ಟೆ ಕೆರೆಬಳಿ ಶರೀಫ್ ಸಾಹೇಬ್ ಕೌಶಿಕ್ ಕೋಟ್ಯಾಂಡ್ರೆಗಲ ಅರಳ ಹೊಸಬೆಟ್ಟು ಗುತ್ತು ಗೌತಮ್ ಬಿ ಶೆಟ್ರೆಗಲ ಪರಂಗಿಪೇಟೆ ಕಿದಬೆಟ್ಟು ದಿಶಾಂತ್ ಧರ್ಮನ ಮಡಿವಾಳ್ರೆಗಲ ಒಂಟಿಕಟ್ಟೆ ರಡ್ಡ ನಂಬರ್ ದೆರ್ಲೆಗಲ ಬಳ್ಳಮಂಜ ಕಲಿಮಾರು ವಸಂತ ಕೋಟ್ಯಾಂಡ್ರೆಗಲ ಭೂತರಾಜಗುಡ್ಡೆ ಕುಂಟಲ್ಪಾಡಿ ಸುಬಕರ ಕೋಟ್ಯಾಂಡ್ರೆಗಲ ಬೈಲೂರು ಬಂಟ್ರಾಕ್ಯಾರು ಸೂರ್ಯಣ್ಣ ಶೆಟ್ಟೆಗಳ ಪುತ್ತಿಗೆ ಪೆರಾಡಿ ಮಾರಣ್ಣ ದೊಡ್ಡ ಶೆಟ್ಟನ ರಡ್ಡ ನಂಬರ್ ದೆರ್ಲೆಗಲ ಬೆಳ್ಮ ಕನಕೂರು ಇಬ್ರಾಹಿಂ ಸಾಹೇಬರೆಗಲ ಮರೋಡಿ ಮಜಲು ಮನೆ ಧರ್ನಪ್ಪ ಪೂಜಾರ್ರೆಗಲ ಓಮದ ಪದವು ಬಿಡೋಳಿ ಕಲ್ಲಾಪು ಪ್ರೀತಂ ಶೆಟ್ಟರೆಗಲ ವೇಣೂರು ಮೂಡುಕೋಡಿ ಮುಸ್ತಾಫೆರೆಗಲ ಪುತ್ತಿಗೆ ಜಲಕೋಡಿ ಭಾಸ್ಕರ ಸುಂದರ ಕೋಟೆ ಅಂಡನ ರಡ್ಡ ನಂಬರ್ದಲ್ಲಿ ರಘು ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ಪಂಜಿಕಲ್ಲು ಕಜಬೈಲು ವಿಲಿಯಂ ಕಣ್ಣೂರು ಯುವ ಬಾಂಧವ್ಯರನ್ನ ರಡ್ಡ ನಂಬರ್ದಲ್ಲಿಗಳ ಪಳ್ಳಿ ಕೆಳನೋಜಿ ಪ್ರಕಾಶ್ ನಾಯ್ಕೆರೆಗಳ ಬೋಳಂತೂರು ನಾರ್ನಕೋಡಿ ಆಸಿಫ್ ಸಾಹೇಬೆರೆಗಳ ಕಟೀಲು ಕೊಡೆತ್ತೂರು ಪ್ರಸಾದ್ ಶೆಟ್ಟನ ಒಂಜಿ ನಂಬರ್ ಮೂಡುಬಿದ್ರೆ ಮೋಹನ್ ಕೋಟೆ ಅಂಡ್ರೆಗಳ ಮಾರ್ನಾಡು ಕುಂಟಲ್ಕೆ ಕಿಶೋರ್ ದೇವಾಡಿಗೆರೆಗಳ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ಪ್ರಸುಲ್ ಶಶಿ ಪ್ರವೀಣರ್ನ ಒಂಜಿನ ನಂಬರ್ ದೆರ್ಲೆಗಳ ಶ್ರೀ ಅಜಕ್ಕಲಬೆಟ್ಟು ಲಾಡಿ ಅಶ್ವತ್ಥ ಕಕ್ಕೆಪದವು ಪೆರಂಗಾಲು ಬಾಬೆಂಕಪ್ಪ ಗೌಡರ ನಾಡದಮಲ್ಲ ಒಂದೇ ನಂಬರ್ ಚಾಂತರ್ಲು ಕಕ್ಕೆಪದವು ಪೆರಂಗಾಲು ಪೆರಂಗಾಲ್ ಕಕ್ಕೆಪದವು ಪೆರಂಗಾಲು ಬಾಬು ವೆಂಕಪ್ಪ ಗೌಡರ್ನ ನಾವೆರ್ದಮಲ್ಲ ಚಾನ್ಸ್ ಇರಲು ಕೋಟಿ ಕರೆಕ್ಟ್ ಬಂದಿಪ್ಪನ 981 ಕೆಳಗಿನ ಕೋಟೆಗಾರಗುತ್ತು ಹರೀಶ್ ಶೆಟ್ರೆಗಲ ಬೆಳುವಾಯಿ ಸ್ನೇಹ ಸದನ ಲಕ್ಷ್ಮೀ ವಿನಯ್ ಮಾಸ್ಟರ್ನ ಒಂಜಿನ ನಂಬರ್ 50 ಜತೆಯರ್ಲಿನ ಯಜಮಾನದಾಗಲು ಇತ್ತ ಕರ ನಿರ್ಣಯ ಮಲ್ಪ ಬರಡು ಬಾಕಿದಗಲಿನ ಬೊಕ್ಕಲೆತ್ತು ಪನ್ಪ ನಾವೆದ್ದ ಎಲ್ಲಿ ವಿಭಾಗದ ಈತನೊಡಲೆತ್ತು ಬನ್ಯ 25 ಸಾಲದ 50 ಜತೆಯರ್ಲಿನಗಲು ಕರ ನಿರ್ಣಯ ಮಲ್ಪರಿತ ಬರಡು ಬತ್ತು ಬೋಯ್ ಬೊಕ್ಕ ಬಾಕಿದಗಲೆತ್ತು ಪನ್ಪಣ್ಣ ನೆಕ್ ಬಲೆ ಚೆನ್ನೈ ಕರೆಕ್ ಬಲೆ ಎಲ್ಲಿ ವಿಭಾಗದ 25 ಸಾಲದ ರಘು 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 ಬನ್ಪನಾರು ಇರೇ ಗೇಟದ ಜವಾಬ್ದಾರಿ ಅತ್ತೆ ಚೀಡದ ಪ್ರಕಾರ ಚೀಡದ ಪ್ಲಲ್ಲಿ ತತ್ತು ಗೇಟದ ಜವಾಬ್ದಾರಿ ದಾಖಲೆ ಒಳ್ಳೆ ಒಂದು ಕೇಳಣ ಮೂಲು ಚೀಟಿದ ಒಂದೇ ಕರೆಕ್ಟ್ ಇರುತ್ತೆ ಮಾತಿರಲ್ಲ ಒಂಜೇ ಕರೆಕ್ಟ್ ಬಿಡ್ಪೇರ ಒಂಜಿ ಕ್ರಮ ಉಂಡ ಏಳು ಒಂಜಿ ಕಂಬಳ ಏನಲ್ಲ ಕರಿನ ಎತ್ತ ವರ್ಷ ಕಂಬಳ ಬರ್ಪುನಾಗು ಅಣ್ಣ ಗಿಡ ಹಾಕಲಿಕ್ಕೆ ಕಚ್ಚಾ ಪಾಡೊಂದೇ ಬರಡು ಚಾನ್ಸ್ ಬಂದ ನಾಯರ್ ಕೊದ್ದ ಚಾನ್ಸ್ ಅಂತ ಬಲೆ ಬಲೆ ಅಣ್ಣ ನಿಗಲ ಬಿಡ್ಲಿ ಚೆಂಟ್ ಕೋಟಿ ಕರ್ತ ಬಿಡ್ಲಿ ಕರಣಿನ ಮಲ್ಪರ ಒಂಜಿ ಎರ್ಲೆನ ಪೈಕಿಡು ಒರಿ ಬತ್ತಂಡ ಯಾವ ಮುಲ್ಪ ಅಂತ ಜಾಗದ ಸಮಸ್ಯೆ ಉಂಡು ಬರ್ತಾರೆ ನೀರಭದ್ರ ಗೊತ್ತು ಸುಂದರ ಶೆಟ್ಟ ನಾಡದಮಲ್ಲ ಚಾಂತರ್ಲು ಯಾರನ್ನ ನೀರಭದ್ರ ಗೊತ್ತು ನೀರಭದ್ರ ಗೊತ್ತು ಸುಂದರ್ ಶೆಟ್ಟನ ನೀರ ಭದ್ರಗುತ್ತು ಸುಂದರ್ ಶೆಟ್ಟನ 10.77 10.77 ಕೋಟಿ ಕರೆಟ್ ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಯುವ ಬಾಂಧವರ ನಾಡದಮಲ್ಲ ಚಾಂತರ್ಲು ತಡ ತಡ ಸರಿತ್ರನಿಗೆ ಬಿಡೋರು ಅಣ್ಣ ಹರಕೆ ತಗಲೆ ನೀತ ಟ್ಯಾಂಕಿದ ಆ ಸೈಡ್ಗೆ ಮೈಕ ಕೇನೊಂದಿಗೆ ದಯದಿದ ಆ ವ್ಯವಸ್ಥೆ ಮಲ್ಪಡು. ಹಲೋ, ಒರಿನ ಬಕ್ಕ 25 ಸಾಲದ ಒಂದು ಲೆತ್ತವನ್ಪೆ ತೋರ್ತಾರೆ. ಬಂಗಾಡಿ ಪರಂಬೇಳು ಉದಯ ಕುಮಾರ್ ನಾರದ ನಾರ್ದಮಲ್ಲ ಚಾಂತರ್ಲು. ಆ ಬಂಗಾಡಿ ಪರಂಬೇರು ಉದಯ್ ಕುಮಾರ್ ನಾಗರದಮಲ್ಲ ಚಾನ್ಸರ್ಲು. ಚೆನ್ನೈ ಕನ್ನಡ ಬಂದಿಪ್ಪನ ಬಂಗಾಡಿ ಪರಂಬೇರು, ಬಂಗಾಡಿ ಬಂಗಾಡಿ ಪರಂಬೇರು ಉದಯ ಕುಮಾರ್. ಸರಿ ಅಂತಲ್ಲಿ. 9.95, 9.95. ಇರುವೈಲ್ ತಂಗಿಲ ಸತೀಶ್ ಮಾಧವ್ ಪೂಜಾರಿಗಳ ಪಿರಿಂಜಿ ಹೋಮ ಯುವ ಬಾಂಧವರಿಗಳ ಕಿರ್ತಾಡಿ ಕಿರ್ತಾಡಿ ಬಂಗೇರು ಹರೀಶ್ ಶೆಟ್ಟರ್ಗಳ ಮಾರ್ಲಾಡಿ ಬರನ ಅಬ್ದುಲ್ ಖಾದರ್ಗಳ. ಸರಿ ಮಂತ, ಸರಿ ಮಂತಲ್ಲಿ. ಶ್ರೀಧರ್ ಮಡಿವಾಳರ್ಗಳ ವೇಣೂರು ಗುಡೂರು ವಾಮಾಜಿ ರಮೇಶ್ ಕೆ ಪೂಜಾರಿಗಳ. ಚಾನ್ಸರ್ಲ ದುಂಪಿರ ಮನ್ಪರ ಹೆಜ್ಜಿ ಒಂಜಿ ಮಿನಿಟ್. ಸರಿ ಮಂತ, ಸರಿ ಮಂತ. ಪಲ್ಲೆ ಬರ್ತಾರೆ. ಆದಿ ಉಡುಪಿ ಕೊಡಂಕೂರು ಗಣೇಶ್ವರ ನಾರದಮಲ್ಲ ಒಂಜಿ ನಂಬರ್ ಚಾಂತರ್ಲು. ಆದಿ ಉಡುಪಿ ಕೊಡಂಕೂರು ಗಣೇಶ್ವರ ನಾವಿರಂದಮಲ್ಲ ಒಂಜಿ ನಂಬರ್ದ. ಆದಿ ಉಡುಪಿ ಕೊಡಂಕೂರು ಬರ್ತಾರೆ. ಕಾರ್ಕಳ ಗಾಂಧಿ ಮೈದಾನ 10.81. ಆದಿ ಉಡುಪಿ ಕಾರ್ಕಳ ಗಾಂಧಿ ಮೈದಾನ ಯುವ ಬಾಂಧವರನ್ನ. ಕಾರ್ಕಳ ಗಾಂಧಿ ಮೈದಾನ ಯುವ ಬಾಂಧವರ ನಾವಿರದಮಲ್ಲ. ಕಾರ್ಕಳ ಗಾಂಧಿ ಮೈದಾನ ಯುವ ಬಾಂಧವರು 11.53, 11.53. ಕಾರ್ಕಳ ಮಾರಾಡಿ ವಿಘ್ನೇಶ್ವರ ಭಜನಾ ಮಂಡಳಿ ಜವಣೇರಲ್ಲ ಕಟೀಲು ಕೂಡೇಲು ಲೋಕಸಾಲಿ ಅಂಡ್ರಲ್ಲ ಕೋಲ್ನಾಡು ಚಾಕು ಮೂಸಕುಂಜಿ ಬ್ಯಾರಲ್ಲ ಬಲ್ಲಮಂಜ ದೇವರಗುಂಡಿ ಶೀನಪ್ಪ ಪೂಜಾರಲ್ಲ ಸುರತ್ ಕಲ್ಕಂಡಿಗ ದೇವಕಿ ಈಶ್ವರ ಪೂಜಾರಲ್ಲ ಮುಳಿಕಾರು ಕುಂಟೋಣಿ ಮಹಾಬಲ ದೇವಡಿಗೆರಿಗಳ ಪಣಪಿಲ್ಲಂದೊಟ್ಟು ಪ್ರಮಿತ್ ಹೆಗ್ಡೆ ಇರಲ್ಲ ಕಲ್ಲಮಣ್ ಕುರ್ನಕ್ಕರೆ ವಿನೋದ್ ಕಾಸಲಿನೇ ಇರಲ್ಲ ಐಕಲ್ಪಟ್ಟೆ ಸಿನೋರ ರೋಷನ್ ಡಿಸೋಜ್ ಇರಲ್ಲ ಬೆಳವಾಯಿ ಸ್ನೇಹ ಸದನ ಲಕ್ಷ್ಮೀ ವಿನಾಯಕ್ ಕುಮಾರ್ ಮಾಸ್ತರ್ 2 ನಂಬರ್ದಿರಲ್ಲ ಕಾಂತಾವರ ಬಾಡ ಬಾರಾಡಿ ಬಿಟ್ಟು ನಿಹಾಲ್ ಜೆ ಬಳ್ಳಾಳ್ರಲ್ಲ ಕಡಂದಲೆ ಕಂಗಿಲಾಯ್ ದಾಮೋದರ್ ಪೂಜಾರಲ್ಲ ಕಡಪಾಡೆ ಅಂಬಾಡಿ ಬಡಗುಮನೆ ಕಮಲ ಪೂಜಾರ್ತಿರ 1 ನಂಬರ್ದಿರಲ್ಲ ಒಂಟಿಕಟ್ಟೆ ಯುವ ಬಾಂಧವರು 1 ನಂಬರ್ದಿರಲ್ಲ ಬಾಳೆಮನೆ ಹೊಸ ಇತ್ತು ಆದಿಲ್ ಸಾಹೇಬ್ ಇರಲ್ಲ ಸಾಲಿತ್ರ ಬಂದಿರೋ ಮೋನು ಬ್ಯಾರಲ್ಲ ಉಡುಪಿ ಹಿರೇಪೇಟೆ ದೀಕ್ಷಿತ್ ಕುಮಾರ್ ಶಿವಪ್ಪಣ್ಣ 2 ನಂಬರ್ದಿರಲ್ಲ ಗುರಂಕೆರೆ ಪದ್ಯರ ಅಬ್ದುಲ್ ಅಜೀಜೇ ಇರಲ್ಲ ಪುತ್ತಿಗೆ ಪೆರಾಡಿ ಮಾರಣ ದೊಡ್ಡ ಶೆಟ್ರನ್ನ 1 ನಂಬರ್ದಿರಲ್ಲ ಕಕ್ಕೆಪದ ಉದ್ದಿನ ಶ್ರೇಯ ಆಡಪಿರಲ್ಲ ಬೆಳುವಾಯಿ ಕಣಿಗೆ ಬಾಳಿಕೆ ಮನೆ ಪ್ರೇಮರತ್ನ ರತ್ನಾಕರ್ ಶೆಟ್ಟರು 1 ನಂಬರ್ದಿರಲ್ಲ ಶಿರ್ವಾ ಕಾನೂರು ಶಿವಾನಂದ ಭಟ್ ಪೂಜಾರಲ್ಲ ರಿಂಜಾಳ ಕಾಪ್ಮನೆ ಅಹಮದ್ ಬ್ಯಾರಲ್ಲ ಜೋಡ್ ರಸ್ತೆ ಮನೆ ಶಬೀರ್ ಸಾಹೇಬ್ ಅಲ್ಲ ಮಾರನಾಡು ಕಾಸನ್ ಬಿಟ್ಟರೆ ರತ್ನಕರ್ ಆಚಾರಲ್ಲ ಬೈಲು ತೇಂಜ ಶ್ರೀನಾಥ್ ಶೆಟ್ರಲ್ಲ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರು 1 ನಂಬರ್ದಿರಲ್ಲ ಕೊಳಕಿರುವತ್ತೂರು ಗುರಂತಿ ಬೆಟ್ಟ ಪ್ರಸಾದ್ ಶೆಟ್ರಲ್ಲ ನಂದಳಿಕಾ ಕಂಪಟ್ಟು ವಿಕ್ಟರ್ ನೂರನ್ನೆಲ್ಲ ಹಿರೇಪೆಟ್ಟು ಶಂಕರ್ ದೇವಾಡಿಗೆ 2 ನಂಬರ್ದಿರಲ್ಲ ಮುಲ್ಕಿ ಚಿತ್ರಪ್ಪ ಲೋಕಾಯತ್ ದೇವಾಡಿಗೆಲ್ಲ ಉಡುಪಿ ಬೈಲೂರು ಸದಾನಂದ ಶೆಟ್ಟರ್ 2 ನಂಬರ್ದಿರಲಿಲ್ಲ. ಬರ್ತಾರೆ. ವಾಲ್ಪಾಡಿ ಮಂಗಿಲ ಸುರೇಶ್ ಕೋಟೆ ನಾರ್ದಮಲ್ಲ ಚಾಂತರ್ಲು. ವಾಲ್ಪಾಡಿ ಮಂಗಿಲ ಬಲೆ ಬಲೆ ವಾಲ್ಪಾಡಿ ಮಂಗಿಲ ಸುರೇಶ್ ಕೋಟೆ ಅಂಡ್ರನ ವಾಲ್ಪಾಡಿ ಕೋಟೆ ಕರ್ತಾಕ್ಲೆ ಮಂಗಿಲ ವಾಲ್ಪಾಡಿದಾಗಲ್ಲ ನಾನು ನಿಖಲ್ ಪೋಡು. ಮೂಡಿಬಿದಿರೆ ಲಾಡಿ ಸುರೇಶ್ ಶೆಟ್ಟರ್ ಅಜಕ್ ಕಳಬೆಟ್ಟು ಲಾಡಿ ಅಶ್ವ ಶೆಟ್ಟರ್ 2 ನಂಬರ್ದಿರಲ್ಲ ಅನಂತಾಡಿ ಗೋಪಾಲಕೃಷ್ಣ ಆಚಾರ್ಯಲ್ಲ ಗುತ್ಯಾರು ಯೋ ಬಾಂಧವೆಲ್ಲ. ಸರಿ ಮಂತ, ಸರಿ ಮಂತಾಡು ಕೋಟೆ ಕರ್ತಾಕಿ. ಸಂರತ್ನ ನಿಲಯ ಸುರೇಶ್ ಆಯುಷ್ ಶೆಟ್ಟರ್ 1 ನಂಬರ್ದಿರಲ್ಲ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಬಾಕಿ ಪೂರ ಇಟ್ಟೆ ಉಲ್ಲಾರು ಚೆನ್ನಾಗಿ ಹಾಕಿ ಬಲೆ ಬಲೆ ಬರ್ತಾರೆ. ತೊಡರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರಿ ನಾರದಮಲ್ಲ ಚಾಂತರ್ಲು. ತೊಡರು ಪಂಚಶಕ್ತಿ ಬಾರ್ದಿಲ್ಲ ಶ್ಲೋಕ್ ರಂಜಿತ್ ಪೂಜಾರಿ ನಾರದಮಲ್ಲ ತೊಡರು ಪಂಚಶಕ್ತಿ ಬಾರ್ದಿಲ್ಲ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರಿ ನಾರದಮಲ್ಲ 1 ನಂಬರ್ದಲ್ಲೂ. 9.44 ತೊಡಾರ್ ಕೌಡೂರು ಬೀಡು ಬಿ. 9.44 9.44 ಕೌಡೂರು ಬೀಡು ಬಿ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಬಂಡಾರಿ ನಾವಿರದಮಲ್ಲ 2 ನಂಬರ್ದ ಕೌಡೂರು ಬೀಡು 11.03 11.03 ಕೌಡೂರು ಬಿ 11.03. ಅಣ್ಣ ಬಲೆ ನೆಕ್ಕಬಲೆ. ಸಂಪ್ಯಾಡಿ ಸಂರತ್ನ ಸುರೇಶ್ ಆಯುಷ್ ಶೆಟ್ಟರ್ 1 ನಂಬರ್ದಲ್ಲ ಉಡುಪಿ ಹಿರೇಪೇಟೆ ದೀಕ್ಷಿತ್ ಕುಮಾರಿ ಶಿವಪಾಣರ್ 1 ನಂಬರ್ದಲ್ಲ ಮೂಡುಬಿದಿರೆ ಲಾಡಿ ಹೊಸಮನೆ ಪ್ರಜ್ವಲ್ ಪ್ರಣೀತ್ ಕುಮಾರ್ ಶೆಟ್ಟರ್ಲ ಇರುವೈಲ್ ದೇವರಗುಡ್ಡೆ ಕೇಶವ ಪೂಜಾರ 1 ನಂಬರ್ದಿರಲಿಲ್ಲ ಕೊಳಕೆ ಇರುವತ್ತೂರು ವಿಲಾಸ್ ಕುಮಾರ್ ಜೈನಲ್ಲ ಚತುರ್ವಿ ಶೆಟ್ಟರ್ಲ ಬಡಗು ಮಾಲಿಂಗೇಶ್ವರ ಅಹಂಗಾರದ ಮಲ್ಲೇರ್ಲು. ಏರ್ನ ಬಡಗು ಮಾಲಿಂಗೇಶ್ವರ 23 ಬಡಗು ಮಾಲಿಂಗೇಶ್ವರ ಅಲಂಗಾರು ಬಡಗು ಮಾಲಿಂಗೇಶ್ವರ 10.80 ಕಟೀಲು ಕೊಡೆತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ಟರ್ 2 ನಂಬರ್ದಿರಲಿಲ್ಲ ಹೆಜಮಾಡಿ ಶಿವನಗರ ರತೇಶ್ ಕುಮಾರ್. ಚೆನ್ನೈ ಕರೆಕ್ಟ್ ಪಲ್ಲಿ ಕಮಲಕೋಡಿ ಯುವ ಬಾಂಧವರು. ಆರ್ಕ್ಯದ ಮೈಕೆದಾರ್ ಆ ಬರಿಟ್ ಏರು ಎರ್ಲೆಗ್ ನೀರ್ ಪಾಡ್ನಲ್ಪ ಬೊಕ್ಕ ಪಿರಾದ ಮೇಕ್ ಮೈಕನೆ ಕೇನು ಜಿಗಣ್ಣ ತುರ್ತ ಅದು ಒಂಜಿ ಮೈಕದ ಕ್ಲಿಯರ್ ಮಲ್ಪೊಡತ್ತ ನಿಕುಲು ಗಂತದ ಮೈಕೊಲ್ಲ ಇಡೇ ಕ್ಲಿಯರ್ ಇಜ್ಜಿ ಗಂತದ ಮೈಕಲ ಗಂತು clear ಇಜ್ಜಿ. ಇರುವೈಲು ಪಾಣಿಲ ಬಾಡ ಪೂಜಾರಿ ನಾರದಮಲ ರೆಡ್ಡಿ ನಂಬರ್ ದರ್ಲು ಕೋಟಿ ಕಾಟ ಬಂದಿಪ್ಪಣ. ಇರುವೈಲು ಪಾಣಿಲ, ಇರುವೈಲು ಪಾಣಿಲ ಬಿ ಅತೆ 9:68. ನಾರ್ಬೇಕು ನಾರ್ಬೇಕು they Chennai ಕೇಳ್ಕ ಬಲಿ ದಾದ ಕತೆ ನಿಕ್ಕಿಲ್ಲ ಅಲ್ಲ ಗೇಡ್ ಏರ್ ರಜ್ಜಾರ ಕರೆದತ್ತ ಬಿಡ್ಲತ್ತ ಅಲ್ಲ ಆರತ್ತ ಗೇಡ್ದಾರ ಅಲ್ಲಿ. ಬರ್ತಾರೆ ಕಮಲಕೋಡಿ ಬಿ ಮಾರ್ಪಳ್ಳಿ ಕಮಲಕೋಡಿ ಬಿ ಪಲ್ಲಿ ಕಮಲಕೋಡಿ ಯುವ ಬಾಂಧವರನ್ನ ಚೆನ್ನೈ ಕಟ್ ಕ್ಲಿಯರ್ ಇಜ್ಜಿ, ಕ್ಲಿಯರ್ ಇಜ್ಜಿ. ಅಂಬರಕೋಡಿ ಬಿ 10:14. ಮಾರ್ಪಳ್ಳಿ ಕೋಟೆ ಕರೆಕ್ಟ್. ಓ ಪಲ್ಲಿ ಕಮಲಕೋಡಿ ಚೆನ್ನೈ ಕಟ್ ಬತ್ತನ. ಚೆನ್ನೈ ಕರೆಕ್ಟ್ 10:48. ಹಾ. ಚೆನ್ನೈ ಕರೆಕ್ಟ್ ನಾವು ಬತ್ತಿನಮ್ಮ. ಚೆನ್ನೈ ಕರೆಕ್ಟ್ ಪಲ್ಲಿ ಕಂಬಲಕೋಡಿ ಯುವ ಬಾಂಧವರನ್ನ. ಚೆನ್ನೈ ಕರೆಕ್ಟ್ ಮಲ್ಲಿಕಮ್ಮ ಕಂಬಲಕೋಡಿ ನಂಬರ್ ಒಂಜಿ ಪಂಡ ಇಡ್ಡೆ ಇರ್ನ ಮೈಕ ಮೂಲ್ ಬಾರಿ ಕ್ಲಿಯರ್ ಇಜ್ಜೆ ಆರ್ಕೆದಾರ ಒಂಜಿ ಕ್ಲಿಯರ್ ಮಲ್ಪೊಡಿ ಇಂಚಿ ಇಂದೇ ಬಾರಿ- ನಂಬರ್ ಆಜಿ ಚೆನ್ನೈ ಕರೆಕ್ಟ್ ಬತ್ತನ. ಓ ನಂಬರ್ ಆಜಿ ಚೆನ್ನೈ ಕರೆಕ್ಟ್ ಬತ್ತನ ಅಂದು. ಕೋಟಿ ಕರೆತ ನಂಬರ್ ಚೆನ್ನೈ ಕರೆತ ಅಂಡಿ ಕೋಟಿ ಕರೆಕ್ಟ್ ಬತ್ತನ ಒಂಜಿ ನಂಬರ್ ನೆನಪುಂಡ ಓ ಅವು ನಂಬರ್ ಐನು ಕೋಟಿ ಕರೆಕ್ಟ್ ನಂಬರ್ ಐನು. ಸರಿ ಹಾ ನಿಖಲ್ ಪೂರ ಬರಿಕ್ ಪೊಲ್ಲಂಡ. ನೆಕ್ಕ ಬಲೆ ಓಯ್ ನೆಕ್ಕ ಬಲೆ ಮಾರ್ರೆ ಕರೆದತ್ತು ಬಣ್ಣ ನಿಕ್ಲೇನೆ ಕರೆದತ್ತು ಬಣ್ಣಣ ಕರೆತ ಚೀಟಿ ಕೊರ್ಲೆ ತುಕ ನಿಖಲ್ ಎ ಬಿ ನಿಖಲ್ ಒಂಜಿ ಗಿಡ ಯಾರು ಮೂಲು ಹಾ ನಿಖಲ್ ಬಲೆ ಏರ್ ತಯಾರೊಂದುಲ್ಲೇರು ಪೂರಾ ಕೋಟಿ ಕರೆಕ್ಟ್ ಉಲ್ಲರತಿ. ಅವೆಂಚ ರಡ್ಡು ಚೀಟ್ ಇಜ್ಜ ಚೀಟ್ ದೆತ್ತದು ರಡ್ಡು ಕರೆಕ್ಟ್ಲ ಬಿಡೋಡವ್ನು ನಾಯರ್ದ ಮಲ್ಲ ಇರ್ಲಿಲ್ಲ ಚಾನ್ಸ್ ನಡತ್ತೊಂದುಂಡು ಮೈಕ ಕ್ಲಿಯರ್ ಅದಕ್ಕೆ ಏನೊಂದು ಜಾರ್ಕೆದಾರು ಓರಿ ಎಲೆಕ್ಟ್ರಿಷಿಯನ್ ಬಲೆ ಎಣ್ಣ ತುರ್ತಾದೆ ಆ ಬರಿಕ ಮೈಕ್ ಇಡೆ ಕ್ಲಿಯರ್ ಅದಕ್ಕೆ ಏನೊಂದು ಇಜ್ಜಿ. ಈ ಬರಿಕ ಬರೋಡಾಗಲು ಆ ಬರಿಕ ಮುಲ್ತಕೇನುಂಡು ಅಡೆ ಕ್ಲಿಯರ್ ಅದು ಇಜ್ಜಿ. ಅಲ್ತದಾಲ ಕ್ಲಿಯರ್ ಇಜ್ಜಿ. ಹಲೋ. ಫಸ್ಟ್ ಅವಾದ ಅರ್ಥನೇ ಹಲೋ. ಅವ್ನಿಗೆ. ಓ ಮೈಕ್ ಸರಿ ಜಿದ್ ಮಂಡ ನಿಕಲು ಅಲ್ಪ ಪನ್ಪುನತ್ತು ಮೈಕ್ ಸರಿ ಮಲ್ಪುನಲ್ಲಿ ಲೆಪ್ಪುನತ್ತು ನಿಕಲು ಲೆತ್ತುದಾಂಡು ಹಾ ಲೆಪ್ಪಿ ಲೆತ್ತುದಾಂಡು ನನ ಸರಿ ಜಿಂದಾಂಡಲ ಬರುವೆರ ತೂಕ ರಡ್ಡರ್ ಸತಿ ಲೆತ್ತುದಾಂಡು ಆರ್ಕೆದ ಎಲೆಕ್ಟ್ರಿಷಿಯನ್ ತುರ್ತಾದ ಬರೋಡು ಇತ್ತೆ ಬತ್ತು ನೋವು ಪಣಪಿಲ್ ನಮ್ದೊಟ್ಟು ಪಣಪಿಲಿ ನಮ್ದೊಟ್ಟು ಬಲೆ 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 11:87 ಪಣಪಿಲಿ ನಮ್ದೊಟ್ಟು ಹಲೋ ರಮಿತ್ ತೆಗ್ದನ ಹಾ ಪಲ್ಲೆ ಸ್ವಾಮಿ ಆ ಕಾಗಜಿಡ್ದಲ್ಲ 25 ಅಂತ ಪುದರ್ ಉಂಡು ರೆಫ್ರಿ ನಗಲ್ನ ಮೂಲು ಕಾಲಿಗೆ ಎಕ್ಕಡ್ದು ಬೊಕ್ಕೊಂಜಿ ರಡ್ಡು ಮೂರು ಜನ ಬುಂಡ ಏರ್ಲ ಜರತ್ ಒಡೆ ಬತ್ತಿರಾಗಲಿ ಊರುಡು ಉಲ್ಲೇರ್ಗೆನ ಅವಲ್ಲ ಇನ್ನು ಬೋಲ ಪೋತಿರ್ಗೆನ ಒಣಸುಡು ಉಲ್ಲೇರಿಂದಾಂಡ್ರೆ ಅಪ್ಪ ಬರೋಡಾಕಲಿ ಅತ್ತ ಕಾಡಿಡ್ ಬೊಕ್ಕಲ ಬರ್ ಬೋಜರದು ಇಡೇಗ್ ಅಗಲಿ ಬರ್ಪೇರ್ಗೆನ ಬರ್ಪು ಜರ ಒಂಜಿ ಕೇಳ್ನೆ ಖಂಡಿತ ಆ ಖಂಡಿತ ಗೇಟ್ದ ಜವಾಬ್ದಾರಿದಾಗಲೇ ಇಜ್ಜರ್ ಮೂಲಿತ್ತೆ ಆ ರಾಗುಲ ಒಳ್ಳೆ ತೋ ಗೊತ್ತು ಜಣ್ಣಂಗ್ಲೆಗ್ತೆ ಆ ಚೀಟ್ಲ ದೆಪ್ಪರ ಇಜ್ಜಿ ದಾಲ ಜಿಂಚನೆ ಬಿಡ್ಪೇರು ಬುಜೆ ಕರೆಕ್ಟ್ ಬರ್ಪ ಬರೋದಿಲ್ಲ ಇರ್ಲು ಆ ಚೀಟ್ ದೆಪ್ಪನಾಗಲೇ ಇಜ್ಜಿರತೆ ಆ ಬರಿತ ರೆಫ್ರಿ ನಕಲು ನಿಕ್ಲ ಒಣಸ್ ಮಲ್ಪ್ ನಕಲು ಒಣಸ್ ಮಲ್ತೊಂದು ಒರಿದ್ ನಕಲು ನಿಕ್ಲ ಆ ತಾರೀಕು ಪೋಡು ಅವ್ಳು ತುರ್ತ ಅದು ಪೋಡು ಅವ್ಳು ಚೀಟ್ ದೆತ್ತೋಡು ದೆಪ್ಪಡು ಎರ್ಲಿನ್ ಬಿಡೋಡು ರಡ್ಡು ಕರೆಕ್ಟ್ ಬಲೆ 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 ಕೊಡ್ಲೆ ಬಲೆ ಕಾರಿಂಜ ಶ್ರೀರಕ್ಷಾ ಸಂಜೀವ ಸಾಲಿಂಡರ್ಲ ಕೋಟೆ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಕಕ್ಕೆಬದ್ದ ಪೆರಿಂಗಾಲ್ ಬಾಬಿ ಅಂಕಪ್ಪ ಕೊಡ ನಾರದ ಮಲ್ಲ ಎರಡನೇ ನಂಬರ್ದ ಚಾಂತೇರ್ಲು ಬಲೆ ಬಲೆ ಹಾ. ಬರ್ತಾರೆ ಕಾರಿಂಜ ಶ್ರೀರಕ್ಷಾ ಸಂಜೀವ ಸಾಲಿಂಡರ್ ನಾರದ ಮಲ್ಲ ಚಾಂತೇರ್ಲು ನಂಬರ್ 10. ಹಾ ಕಾರಿಂಜ ಶ್ರೀರಕ್ಷಾ ರಂಜಿ ಸಂಜೀವ ಸಾಲಿಯನ್ ನಾಯರ್ದ ಮಲ್ಲ ಇರ್ಲು ಕೋಟಿ ಕರೆಕ್ಟ್ ಚಾನ್ಸ್ ಇರ್ಲು ಬರಂದುಲ್ಲ 11:16. ಚೆನ್ನೈ ಕರೆ ಕೇರ್ ಬತ್ತೇರು ಒಂಜಿ ಪನೋಲಿ. ಈ ನಂಬರ್ ಪಂಡಲ ಯಾವ ಚೆನ್ನೈ ಕರೆ ಕೇರ್ ಬತ್ತೇರು. ಚೆನ್ನೈ ಕರೆಕ್ಟ್ ನಂಬರ್ 10 ಬತ್ತಿ ಜೊತೆ. ಚೆನ್ನೈ ಕರೆಕ್ಟ್ ಒಂದೊಂದುಲ್ಲ ತೇರ್ಲು ಇಜ್ಜ. ಕೋಟಿ ಕರೆಕ್ಟ್ ನಂಬರ್ 22. 22 ನಂಬರ್. ಹಾ. ಕೋಟಿ ಕರೆಕ್ಟ್ ಒಂದಿಲ್ಲ. ಚೆನ್ನೈ ಕರೆಕ್ಟ್ ನಂಬರ್ 33. ಸರಿ. ನೇರ ಪ್ರಕಾರ ಉಂಟು, ನೇರ ಪ್ರಕಾರ ಉಂಟಲ್ಲ ಮಾತಾಡಲ್ಲ. ಬರ್ತಾರೆ ಕಕ್ಕೆಪದವು ಪೆಂಗಾಲ್ ಬಾಬು ವೆಂಕಪ್ಪ ನಾರ್ದಮಲ್ಲ ರೆಡ್ಡಿ ನಮ್ಮ ಚಾಂತರ್ಲು. ಕಕ್ಕೆಪದವು ಪೆರಂಗಾಲ್, ಕಕ್ಕೆಪದವು ಪೆರಂಗಾಲ್ ಬಾಬು ವೆಂಕಪ್ಪ ಗೌಡರ್ನ ರಡ್ಡನೇ ನಂಬರದ ಬಲ್ ನಾಯರ್ದ ಮಲ್ಲ ಇರ್ಲು ಚಾನ್ಸ್ ಇರ್ಲು ಚೆನ್ನೈ ಕರೆಕ್ಟ್. 10-13. ನಂಬರ್ 22 ಮುಗ್ಗ ದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ. ಮುಗ್ಗ ದೈಪಿಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿನ. 9-89 ಇತ್ತೆ ಬತ್ತಿನ ಮೊಗ್ಗದೈಪುಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರನ 9-89. ಕೋಟಿ ಕರೆಕ್ಟ್ ನಂಬರ್ 19. ನಂಬರ್ 19 ಕೋಟಿ ಕರೆಕ್ಟ್ ತಯಾರ ಒಂದಿಲ್ಲ. ಚೆನ್ನೈ ಕರೆಕ್ಟ್ ನಂಬರ್ 24. 25 ಕಡೆ 24. 24. ನಂಬರ್ 19 ಬರಪ ನಾವು. ಬೆಳುವಾಯಿ ಸ್ನೇಹ ಸದನ ಶ್ರೀಮತಿ ಲಕ್ಷ್ಮೀ ವಿನಯ್ ಕುಮಾರ್ ಮಾಸ್ತರ್ನ ನಾಯರದ ಮಲ್ಲ. 11-75. ಹಲೋ ಚೆನ್ನೈ correct number 31. Valpadi Mangila. Hello Chennai correct number 31 ಅವೇ. ಚೆನ್ನೈ ಕರೆಕ್ಟ್ ನಂಬರ್ 31. ವಾಲ್ಪಾಡಿ ಮಂಗಿಲ ಸುರೇಶ್ ಕೋಟೆ ನೇರು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆಕ್ಟ್ ನಂಬರ್ 35. ಕೋಟಿ ಕರೆಕ್ಟ್ 35 ನಂಬರ್. ಆದಿ ಉಡುಪಿ ಕೊಡಂಕೂರು ಗಣೇಶ್ ಚೋರ್ನ ಎರಡನೇ ನಂಬರ್. ಹಾ. ನಾಯರ್ದ ಮಲ್ಲ ಇರ್ಲೇನ ಚಾನ್ಸ್ ಬರ್ತಾರೆ. ಆದಿ ಉಡುಪಿ ಕೊಡಂಕೂರು ಗಣೇಶ್ ಸುವರ್ಣ ಮಲ್ಲ ಎರಡನೇ ನಂಬರ್ದ ಚಾಂತರ್ಲು. ಆದಿ ಉಡುಪಿ ಕೊಳಂದೂರು ಗಣೇಶ್ ಸುವರ್ಣನ ಎರಡನೇ ನಂಬರ್ದಿರ್ಲು ನಾಯರ್ದ ಮಲ್ಲ ಚಾನ್ಸ್ ಇರ್ಲು ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ 87. ಚೆನ್ನೈ ಕರೆಕ್ಟ್ ನಂಬರ್ 31. 31 ನಂಬರ್ದಿರ್ಲು ತಯಾರ ಒಂದಿಲ್ಲ. ಕೋಟಿ ಕರೆಕ್ಟ್ ನಂಬರ್ 4. ಮಾರಿಗುಡಿ ಎ ಸರಿ ಕೋಟಿ ಕರೆಕ್ಟ್. ಬಿಡ್ಲಿ ಬಿಡ್ಲಿ ಬರ್ತಾರೆ ನಂಬರ್ 4 ಮಾರಿಗುಡಿ ಫ್ರೆಂಡ್ಸ್ ದಾಖಲೆ ಒಂಜನೇ ನಂಬರ್ ನಾಯರ್ದೆರ್ಲು. ಮಾರಿಗುಡಿ ಫ್ರೆಂಡ್ಸ್ ಬೆದ್ರ ಜವಣೇರ್ ಒಂಜನೇ ನಂಬರ್ ದೆರ್ಲು. ಮಾರಿಗುಡಿ ಫ್ರೆಂಡ್ಸ್ ಬೆದ್ರ ಜವಣೇರ್ನ ನಾಯರ್ದ ಮಲ್ಲ ಒಂಜನೇ ನಂಬರ್ ದೆರ್ಲು. 10-25. ಬರ್ತಾರೆ ವಾಲ್ಪಾಡಿ ಮಂಗಿಲ ಸುರೇಶ್ ಕೋಟಿ ನಾಯರ್ದ ಮಲ್ಲ 31 ನಂಬರ್. ವಾಲ್ಪಾಡಿ ಮಂಗಿಲ ಸುರೇಶ್ ಕೋಟ್ಯಾನ್. ವಾಲ್ಪಾಡಿ ಮಂಗಿಲ ಸುರೇಶ್ ಕೋಟ್ಯಾನ್ ನಾಯರ್ದ ಮಲ್ಲ ಚಾನ್ಸ್ ದೇರ್ಲು. ಯಾವಣ್ಣ ಪೆಟ್ಟಿ ಯಾವ 10-16. ಕೋಟಿ ಕರೆಕ್ಟ್ ನಂಬರ್ 27. ಕೋಟಿ ಕರೆಕ್ಟ್ ಬಿಲುವಾಯಿ ಕುರಂತ ಬೆಟ್ಟು ಜಮ್ ಜಮ್ ಇಕ್ಬಾಲ್ ಸಾಹೇಬ್ ನಾಯರ್ದ ಮಲ್ಲ ಚಾನ್ಸ್ ತೇರ್ಲು. ಕೋಟಿ ಕರೆಕ್ಟ್ ನಂಬರ್ ಪದ್ನೆನ್ಮ ಮುಂಡಾಜೆ ಬಾಂದೊಟ್ಟು ಲಕ್ಷ್ಮಣರೇನ ಏತ್ ನಂಬರ್ದ? ಚೆನ್ನೈ ಕರೆಕ್ಟ್ ನಂಬರ್ ಪದ್ನೆನ್ಮ. ಪದ್ನೆಡ್ಮ. ಕೋಟಿ ಕರೆಕ್ಟ್ ಬರ್ತಾರೆ ನಂಬರ್ 27 ಬಿಲುವಾಯಿ ಕುರಂತ ಬೆಟ್ಟು ಜಮ್ ಜಮ್ ಇಕ್ಬಾಲ್ ಸಾಹೇಬೇರ್ನ. ಬೆಳವಾಯಿ ಕೊರಂತ ಬೆಟ್ಟು ಜಮ್ ಜಮ್ ಇಕ್ಬಾಲ್ ಸಾಹೇಬರ್ನ ನಾಯರ್ದ ಮಲ್ಲ ಬೆಳವಾಯಿ ಜಮ್ ಜಮ್ ಕೋಟಿ ಕರೆಕ್ಟ್. 10:34. ಸರಿತ್ರ ಬನ್ನಿ ಬರ್ತಾರೆ ಮುಂಡಾಜ ಬಾಂದೊಟ್ಟು ಲಕ್ಷ್ಮಣರೇ ನಾಯರ್ದ ಮಲ್ಲ ಚಾಂತರ್ಲು. ಓವೋ ಮುಂಡಾಜ ಬಾಂದೊಟ್ಟು ನಂಬರ್ ಪದ್ನೆನ್ಮ. ಮುಂಡಾಜೆ ಬಾಂದೊಟ್ಟು ಲಕ್ಷ್ಮಣರ್, ಮುಂಡಾಜೆ ಬಾಂದೊಟ್ಟು ಲಕ್ಷ್ಮಣರ್ನ 11:06. ನೆಟ್ ಒಂತ ಪಿರಬರೋಡ ಮನಿಕಲು. ನಾಯರ್ದ ಮಲ್ಲ ಇರಲಿನ ಚಾನ್ಸ್ ಬೆರಿಕ್ ನಾಯರ್ದ ಎಲ್ಲಿ ಇರಲಿನ ಸುರೂತ ಸಾರ್. ಕೋಟಿ ಕರೆಕ್ಟ್ ನಂಬರ್ 29 ಬೋಳದ ಗೊತ್ತು ಸತ್ ಜಗದೀಶ್ ಶೆಟ್ಟರ್ ಒಂಜನೇ ನಂಬರ್ ದಲ್ಲ ತಯಾರಾವೊಂದುಲ್ಲೆರ್. ನಂಬರ್ ಚೆನ್ನೈ ಕರೆಕ್ಟ್ ನಂಬರ್ 26. ಮಾರ್ನಾಡು ಗುಡದ ಮೇಲೂ ಎಸ್ ಕೆ ರಾಜೇಶ್ ಸಾಲಿಯಾಂಡ್ರನೆಲ್ಲ ಚೆನ್ನೈ ಕರೆಕ್ಟ್ ತಯಾರಾವೊಂದುಲ್ಲೆರ್. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ ಒಂಜನೇ ನಂಬರ್ ದಲ್ಲೂ ಕೋಟಿ ಕರೆಕ್ಟ್ ಉಲ್ಲ. ನಾಯರ್ದ ಎಲ್ಲಿ ವಿಭಾಗಡು ಇನ್ನಿತ ಕೂಟೋಡು 115 ಜೊತೆ ಇರಲು ಪಾಲ್ ಪಡೆಯೊಂದುಲ್ಲ. ಈ 115 ಜೊತೆ ಇರ್ಲಿಗೆ ಕೆಲವೇ ನಿಮಿಷೋಡು ಸುರೂತ ಸುತ್ತದ ಸ್ಪರ್ಧೆ ಪ್ರಾರಂಭ ಅವರೋಣ. ಬರ್ತಾರೆ ಮಾರ್ನಾಡು ಗುಡದ ಮೇಲೂ ಎಸ್ ಕೆ ರಾಜೇಶ್ ಸಾಲಿಯಾಂಡ್ರನ ನಾಮೃತ ಮಲ್ಲರ್ಲು. ಚೆನ್ನೈ ಕರೆಕ್ಟ್ ಬರೊಂದಿಪ್ಪನ ಮಾರ್ನಾಡು ಗುಡ್ಡದ ಮೇಲೂ ಎಸ್ ಕೆ ರಾಜೇಶ್ ಸಾಲಿಯಾಂಡ್ರನ ನಾಯರ್ದ ಮಲ್ಲ ಚಾನ್ಸ್ ದೇರ್ಲು. 10:99, 10.99. ಮಾರಿಗುಡಿ ಫ್ರೆಂಡ್ಸ್ the ಎರಡನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ತಯಾರೊಂದಿಲ್ಲ ನಂಬರ್ 41. ಹಣ ಬಲೆ ಬಿಡ್ರಿಗೆ ಚೂರು ನಿಕ್ಲಿ ಗಟ್ಟಿ ಮಲ್ತ ನೋಡು ಇಂಚ ಮಲ್ತನ ಆಯ್ಜಿ ಚೂರು ಸಾಕಾರ ಕೊರ್ಲಿ. ಮಧ್ಯಾಹ್ನದ ಉಣಸು ನಡತೋಂದೆ ಉಂಡು. ಹಣ ಚೂರು ಗಟ್ಟಿ ಮಲ್ತೊಲ್ಲೆ ಉಣಸಾಂದಾಕ್ಲು ಉಣಸು ಮಲ್ಪಡೋಣ. ಆ ಒಂಚೂರು ನಿರೆಯಲ್ಲಿ ಬತ್ತು ನೆಂಕ್ಲೆಗಿತ್ತೆ ಅಂದ. ಟೈಮಿಂಗ್ಸ್ ಚೆನ್ನೈ ಕರೆಕ್ಟ್ ಬಿಡೋಡ್ಚಿ ಒಂಜಿ ಮಿನಿಟ್. ಚೆನ್ನೈ ಕರೆಕ್ಟ್ ತಕ್ಲಿ ಒಂಜಿ ಮಿನಿಟ್ ಒಂಜಿ ನಿಮಿಷ ಉಂಟೋಡು. ಹಣ ಕೋಟಿ ಕರೆಕ್ಟ್ ತಕ್ಲಿ. ಸರಿ ಚೆನ್ನೈ ಕರೆಕ್ಟ್ ಬಿಡೋಲಿ. ಕೋಟಿ ಕರೆಕ್ಟ್ ಬಿಡೋಲಿ. ಕೋಟಿ ಕರೆಕ್ಟ್ ಏರ್ತಾ ಇರೋ ಒಂದು ಲೇರು. ಕೋಟಿ ಕರೆಕ್ಟ್ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದಲ್ಲೂ. ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಮಾರಿಗುಡಿ ಫ್ರೆಂಡ್ಸ್ ಎರಡನೇ ನಂಬರ್ದಲ್ಲೂ ಬೋರ್ತಾರೆ. ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಒಂಜನೇ ನಂಬರ್ದ. ಬೋಳದ ಗುತ್ತು, ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ ನಾಯರದ ಮಲ್ಲ ಒಂಜನೇ ನಂಬರದಿರ್ಲು ಚಾನ್ಸ್ ದೇರ್ಲು. ಕೋಟಿ ಕರೆಕ್ಟ್ 9.90, 9.90, 9.90. ಹಣ ಚೂರು ಗಟ್ಟಿ ಮಲ್ತೊಲ್ಲ ಇಂಚ ಮಲ್ತನ ಆಪು ಜತ. ಚಾನ್ಸ್ ಇರಲಿಲ್ಲ ಗಟ್ಟಿ ಮಲ್ತನು ಗಟ್ಟಿ ಮಲ್ತನು. ಒಂದು ದಾದ ಕತೆ ನಿಕ್ಕಿಲ್ಲ. ಹಾಡಿ ಬಿಡ್ರಿ ಬರ್ತಾರೆ ಮಾರಿಗುಡಿ ಫ್ರೆಂಡ್ಸ್ ಬಿ. ಚೆನ್ನೈ ಕರೆಕ್ಟ್ ಬರೋದಿಲ್ಲ. ಮಾರಿಗುಡಿ ಫ್ರೆಂಡ್ಸ್ ಬೊಕ್ಕ ಬೆದ್ರ ಜವನೇರ್ ಬಿ. ಮಾರಿಗುಡಿ ಫ್ರೆಂಡ್ಸ್ ಇಲ್ಲ ಬೆದ್ರ ಜವನೇರ್ ಚೆನ್ನೈ ಕರೆಕ್ಟ್ ಬರೊಂದಿಪ್ಪುನ ಇರ್ಲು 10:20 10.20. ಮಾತೆರ್ಲ ಲೆಕ್ಕಾಚಾರ ಪಾಡೊಂದು ಲೇರು ನಾಯರ್ ದಮಲ್ಲದ ಸೆಕೆಂಡ್ ಎಂಜಿನ ಅಂತ ಪೂರ ನಾಲೈನಿಂದ ಡಿಫರೆನ್ಸ್ ಹೆಚ್ಚಿನ ಬಾರಿ ಎಡ್ಡೆ ಟೈಮಿಂಗ್ಸ್ ಮಾತೆರ್ನಲ್ಲ. ಕೋಟಿ ಕರೆಕ್ಟ್ ನಿಡ್ಡೋಡಿ ಕಾಣ ರಾಮಸುವರ್ಣರ್ಲು ತಯಾರೊಂದುಲ್ಲ. ನಂಬರ್ 2 ಬರಡ್ ಬರಡ್ ನಾಯರ್ದ ಮಲ್ಲ ಇರ್ಲಿನ ಚಾನ್ಸ್ ನಡತೊಂದುಂಡು ನನ್ನ ಬೆರೀಕ್ ಸುರೂತ ಸ್ಪರ್ಧೆ ಪ್ರಾರಂಭ. ಬೋಡ್ತೆರೆ ನಿಡ್ಡೋಡಿ ಕಾನ ರಾಮಸುವರ್ಣರ ನಾವರ್ದ ಮಲ್ಲರ್ಲು. ನಿಡ್ಡೋಡಿ ಕಾನ ನಿಡ್ಡೋಡಿ ಕಾನ ರಾಮಸುವರ್ಣರ್ನ ನಾಯರ್ದ ಮಲ್ಲ ಚಾನ್ಸ್ ದೇರ್ಲು ಕೋಟಿ ಕರೆಕ್ಟ್ ನಿಡ್ಡೋಡಿ ಕಾನ ಯಾವ ಪೆಟ್ 10.43. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ತಾರ ಒಂದುಲ್ಲೇರು. ಬೋಳದ ಗುತ್ತು ಜಗದೀಶ್ ಶೆಟ್ಟರ್ನ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ತಾರ ಒಂದುಲ್ಲೇರು. ಅನ್ಬಿಟ್ರಕ್ಕೆ ಬಲಿ ಬೋಡ್ತಾರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 1ನೇ ನಂಬರ್ದಲ್ಲೂ. ಕೌಡೂರು ಬೀಡು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ನಾಯರದ ಮಲ್ಲ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ 9.77. ಹಲೋ ಓ ನಾವರ್ದ ಮಲ್ಲ ಚಾನ್ಸ್ ಬರಿಕ ನಾವರ್ದ ಇಲ್ಲಿ ಸಾಲತ್ತೆ ಅಂದ್ ಚೀಟಿ ಬರೋಡತ್ತೆ ಈ ತರಕ್ಕೆ ಚೀಟ್ ಅಡೆ ಬರೋಡು ಸುರುತ ಲಡ್ಡು ಲಿಸ್ಟ್ ಪೋಡೋಣ ಅಡೆ ಸುರುತ ಲಡ್ಡು ಲಿಸ್ಟ್ ಪಾಡ್. ಸ್ಪರ್ಧೆ ಆವಡ್ ದುಂಬು ಒಂಜಿ ವಿಚಾರವನ್ನು ಪಂದ್ರ ನೆನಪು ಮಲ್ತೊಂದುಲ್ಲ ಮಾತ ಇರ್ಲೇನೆ ಯಜಮಾನ್ ನಕ್ಲೈಕ್ ಅಣ್ಣ ಚೆನ್ನೈ ಕರೆಕ್ ಬಲ್ಲಿ ಸಾಲು ಶುರು ಆಯಿ ಬೊಕ್ಕ ಒಂಜಿ ಜೊತೆ ಏರು ಬತ್ತಿ ಬೊಕ್ಕ ಒಂಜಿ ಸಾಲು ಮುಗ್ಗಿ ಬೊಕ್ಕ ನನೊಂಜಿ ಸಾಲದ ಏರು ಬರ್ರ ಸಮಯ ನಿಗದಿ ಮಲ್ದ 5 ಮಿನಿಟ್ ಐತೊಲೆ ಬತ್ತು ಜೇರು ಒಂಜಿ ವೇಳೆ 5 ಮಿನಿಟ್ ದೊಲೈ ನಿನ್ನ ಬೆರಿತ ಸಾಲದಾಗಲಿ ಬತ್ತಿ ಜೇರಡ ದಾನೆ ಕೆಲವೊಂದು ದಾಲಜ್ಜಿ ಆ ಸ್ಪರ್ಧೆ ಹಿಡ್ದೆ ಪಿದಾಯಿ ಒಂದು ಕಟ್ಟುನಿಟ್ಟಿನ ನಿರ್ಧಾರ ಮಲ್ತದಲ್ಲಿ ಒವೇ ಸಾಲದ ಇರ್ಲು ಒಂಜಿ ಸಾಲು ಬತ್ತಿ ಕೂಡ್ಲೆ 5 ಮಿನಿಟ್ ದೊಲೈ ಐನ ಬೆರಿತ ಸಾಲದ ಇರ್ಲು ಬತ್ತಿ ಜನ್ನಾಂಡ 5 ಮಿನಿಟ್ ಪುರ್ಸೋತು 5 ಮಿನಿಟ್ ಪುರ್ಸೋತದ ಉಲಾಯಿ ನಿಕುಲು ಬತ್ತಿ ಜರಂದಂಡ ನಿಕುಲು ಇಡೀ ಸ್ಪರ್ಧೆ ಹಿಡ್ದೆ ಪಿದಾಯಿ. ಹಲೋ ಈ ನಿಯಮವನ್ನು ಸುರೂಟ ಆದ ಪನೊಂದುಲ್ಲ ಓ ಈ ಚೀಟಿ ನೊಂಜ ಐನಾತ್ ಬೇಗ ಕಡಪಡೋಡವೆ. ಖಂಡಿತ ಖಂಡಿತ ಖಂಡಿತ. ಬಹುಶಃ ಈ ನಮ ಈ ನಿಯಮವನ್ನು ಕಟ್ಟುನಿಟ್ಟಾದ ಪೂರಾ ವಿಭಾಗದಲ್ಲ ನಾಯರ್ದ ಎಲ್ಲಿಯಪ್ಪು ಮಲ್ಲ ಇಪ್ಪು ಬಲ್ಲದ ಎಲ್ಲಿಯಪ್ಪು ಬಲ್ಲದ ಮಲ್ಲ ಇಪ್ಪು ಅಡ್ಡ ಬಲ ಇತ್ತು ಒಂದು ಮಾತಾ ಏರ್ಲೈನ್ ಯಜಮಾನಕ ಗಮನಿಸೋಡು ಒಂಜಿ ಸಾಲದ ಏರ್ಲು ಬತ್ತಿ ಬೊಕ್ಕ 5 ಮಿನಿಟ್ ದೊಲೈ ಐನ ಬೆರಿತ ಸಾಲದಾಕಲು ಬರೋ ನಾಯರ್ದ ಎಲ್ಲಿ ಏರ್ಲೈನ್ ಯಜಮಾನಕ್ಲಿ ಇತ್ತ ನೆನಪು ಮಲ್ತೊಂದುಲ್ಲ ನಿಖಲ್ನ ಸಾಲಿತ್ತ ಸ್ಪರ್ಧೆ ಶುರು ಆಪುಂಡು ಒಂಜಿ ಸಾಲದ ಏರು ಬತ್ತಿ ಬೊಕ್ಕ 5 ಮಿನಿಟ್ ದೊಲೈ ನಿಖಲ್ ಬತ್ತಿ ಜರಂದಾಂಡ ನಿಖಲ್ನ ಸ್ಪರ್ಧೆ ಕ್ಯಾನ್ಸಲ್ ನಿಖಲ್ ದಯದಿ ಸ್ಪರ್ಧೆ ಹಿಡಿದು ಪಿದಾಯಿ ಬರುವ ಅವನೇನು ಬೇಜಾರ್ ಮಲ್ಪರಜ್ಜಿ ಬೊಕ್ಕ ಇತ್ತನೇ ಸುರೂಟಾದ ಎಂಕುಲು ಪನೊಂದುಲ್ಲ ಈ ನಿಯಮ. ಹಾ ನಾಯರ್ದ ಎಲ್ಲಿ ಏರ್ಲು ಸಾಲದ ಏರ್ಲು ತಯಾರಾದ ಆಡ್ತಾರೆ ಪೋಡು ಅಂಚನೆ ನಾಯರ್ದ ಮಲ್ಲ ಚಾನ್ಸ್ ಗಿಡ ಅವರ ಬಾಕಿ ನಕಲು ನಿಕ್ಲು ಕೂಡ್ಲ ಗಿಡ ಒಂದು ಬರೋಡು ಆ ತಾರೀಕು ಪೋಡು. ಮುಖಂಡೇರು ಸೇರಿದಿನ ಚಿತ್ರ ಮಾತೇರನ್ನ ಪರವಾದರನ ಆತ್ಮೀಯ ಬಾದು ಮೋಕೆಡ್ ಮಿತ್ತ ಚಾವಡಿಗೆ ಎದುಕೊಳ್ಳೊಂದಿಲ್ಲ. ಕಾಂಡೇಡ್ ದಿಂಚ ಈ ದೊಂಬು ಎಂಕಲ್ನ ಕೆನ್ನೆಗೆ ಹಾಕ ಹಾಕ ಹಾಕದು ಟೊಮೆಟೊದ ಲೆಕ್ಕ ಆತನು ಆ ಬಾರಿ ತಗಲ್ ತೆಲ್ತೊಂದುಲ್ಲೇರು ಬೇಜಾರು ಮಲ್ಪಡ್ಡಿ ಅಣ್ಣ ನಾವರ್ದ ಮಲ್ಲ ಚಾನ್ಸ್ ಗಿಡವರ ಬಾಕಿ ನಕಲ ಐನಾತ್ ಬೇಗ ಬರೋಡು. ಎಲ್ಲ ತಿನಿ ಬೈಯಾಗೆ ಎಲ್ಲ ಕಾಂಡೆ ಸುರೂಟ ಆ ಬಾರಿಕ್ ಬರ್ಪುಣತೆ ದೊಂಬು ಒಂದು 5 ಬೊಕ್ಕ ಈ ಬಾರಿಕ್ ಬರ್ಪುಣ ಜಾಗ ಬದಲ ಮಲ್ಪರ ಇಜ್ಜಿ ನಿಕ್ಲೆಗೆ ಅವೇ ಜಾಗ ಅಣ್ಣ ಮಾಸ್ಕ್ ಒಂಜಿ ಕಡ್ಡಾಯ ಮಾತೆರೆಗಲ ಭಾರಿ ಜನತ ಕೂಲಿ ತೋಜೊಂದುಂಡು ಎಂಕ್ಲೆಗ್ ಕಡ್ಡಾಯವಾದ ಮಾಸ್ಕ್ ಬೋರ್ಡು. ಅರ್ಕೆದೊಟ್ಟು ಧನಂಜಯ್ ಜಯ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿ ಚೆನ್ನೈ ಕರೆಕ್ಟ್ ತಯಾರಾಗುದಿಲ್ಲ. ಕೋಟಿ ಕರೆಕ್ಟ್ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ. ಅಣ್ಣ ಚೂರು ಜಲ್ದಿ ಮಲ್ಪೊಡ್ಡಿಕ್ಲೆ. ಅರ್ಕೆದೊಟ್ಟು ಎರ್ಲು ಉಪಸ್ಥಿತಿನ ಆತ್ಮೀಯವಾದ ಚೆನ್ನೈ ಕರೆಕ್ಟ್. ಗುರುತಿಸಾವುದಲ್ಲ ಕಂಬಳದ ಈ ಫುರ್ಲ ಗಂಟೆ ಅಣ್ಣ ನಾವರ್ದ ಮಲ್ಲ ಚಾನ್ಸ್ ಗಿಡವರ ಬಾಕಿ ಪುನಕ್ಲೆ. ಧನಂಜಯ ಜಯ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲೂ. ಅರ್ಕೆದೊಟ್ಟು ಧನಂಜಯ್ ಜೆ ಶೆಟ್ರನ ಒಂಜನೇ ನಂಬರ್ ದೇರ್ಲು ಬರೋದಿಲ್ಲ ಚೆನ್ನೈ ಕರೆಕ್ಟ್. ಎರಡನೇ ನಂಬರ್ದ. ಎರಡನೇ ನಂಬರ್ ದೇರ್ಲು ಬರೋದಿಲ್ಲ ಚಾನ್ಸ್ ದೇರ್ಲು 11:32. ಹಾ ನಾನೊಂದು ಗಿಡವನಕ್ಲಿಗೆ ಸೂಚನೆ, ಮಂಜೊಟ್ಟಿಗೆ ಮಿತ್ತು ಬತ್ತಿ ಬೊಕ್ಕ ಪೆಟ್ಟು ಪಾಡಾಡೆ. ಅಣ್ಣ ನಿಖಿಲ್ ಈ ಕಂಬಳ ಕ್ರೀಡೆನ ಇಲ್ಲಡ್ಕೊಲ್ದು ತೂಪುನಂಚಿತ್ತಿನ ಭಾಗ್ಯನ ಬೆತೆ ಬೇತೆ ವಾಹಿನಿ ಮಂತುಗರೊಂದು ಕುಡ್ಡದ ಕಡಿದ ವಾಹಿನಿ ನಮ್ಮ ಅಲ್ಪ ಕುಡ್ಲಡ್ ಅಲ್ಪ ಚಿತ್ರೀಕರಣ ಉಲ್ಲೇಖ ವಿಡಿಯೋ ಮಲ್ತೊಂದುಲ್ಲೇರು, ಅಂಚನೆ. ಚಲನಚಿತ್ರದಾಕ್ಲೆ ಚಿತ್ರೀಕರಣ ಮಲ್ತೊಂದುಲ್ಲೇರು. ಅಂಚನೆ C4U ಈ ವಾಹಿನದ ಮುಖಾಂತರ ಕರ್ನಾಟಕ ಬೋಳ್ತಾರೆ ಬೋಳದ ಗೊತ್ತು ಜಗದೀಶ್ ಶೆಟ್ಟರ್ನ ಎರಡನೇ ನಂಬರ್ದ ನಾವರ್ದ ಮಲ್ಲ. C4U ಬೊಕ್ಕ ನಮ್ಮ ಟಿವಿ ಜೊತೆ ಆದ ವ್ಯವಸ್ಥೆನ ಮಂತೊಂದು ಮಹಾರಾಷ್ಟ್ರ, ಆಂಧ್ರ, ತಮಿಳುನಾಡು ಮೂಲುಪ್ಪುನಂಚಿತ್ತಿನ ತುಳುವರೆಗ್ಲ ತೂಪುನಂಚಿತ್ತಿನ ಒಂಜಿ ಅವಕಾಶ ಮಂತುಗರೊಂದುಲ್ಲೇರು. ನಂಬರ್ ದೇರ್ಲು 9:77. ನಾವರ್ದ ಮಲ್ಲೆರ್ಲ ನೇಚ ಮಾಡ್ರ ನಕ್ಲಿ ಗಮನಿಸಲೆ ಚಾನ್ಸ್ ಗಿಡವರ ಬಾಕಿ ಉಪ್ಪು ನಕ್ಲಿ ಐನಾತ್ ಬೇಗ ಬರೋಡು. ದಯದೀತ್ ಗಮನಿಸಾವಡನ್ನ. ನಾವರ್ದ ಇಲ್ಲಿಯ ಚೀಟಿ ಬರೋಡು. ನಾವರ್ದ ಮಲ್ಲ ಚಾನ್ಸ್ ಗಿಡವರ ಬಾಕಿ ಉಪ್ಪು ನಕ್ಲಿ ಐನಾತ್ ಬೇಗ ಬರೋಡು. ಸುರೇಶ್ ಅಣ್ಣ ರಡೇ ಜೊತೆ ಕರೆಕ್ಟ್ ಉಪ್ಪುನ. ಚೀಟಿ ನಾವರ್ದ ಇಲ್ಲಿಯ ನೇಚ ಮಾಡ್ರ ನಕ್ಲೆ. ಲಿಸ್ಟ್ ನಾವರ್ದ ಇಲ್ಲಿಯ ನೇಚ ಮಾಡ್ರ ನಕ್ಲಿ ಸಾಲ್ಗೆ ತಯಾರಾದ ಬರೋಡು. ಚಾನ್ಸ್ ಬರೀಕ ನಿಕ್ಲೆಗೆ ಸಾಲೆ. ರಡೇ ಜೊತೆ ಇರ್ಲು ಕರೆಕ್ಟ್ ಉಪ್ಪುನ. ಬಹುಶಃ ಎಂಕ್ಲನಲ್ಲೇ ಕೊಡು ರಡ್ಡು ಜೊತೆ ಬಾಕಿ ಉಂಡು ಚಾನ್ಸ್ ಗಿಡ ಅವರ ನಾಯರ್ದ ಮಲ್ಲ ಬಾಕಿ ಉಂಡುಗೆನಾ? ಅರ್ಕೆದೊಟ್ಟು ಅರ್ಕೆದೊಟ್ಟು ಎ ಅಂಚನೆ ಮೊಕ್ಕಲ್ನ ಬೈದಿನ ಪರೋಲಿ ಬೈಲು ಭಂಡಾರ ಮನೆ ಭಂಡಾರ ಮನೆ ಶಿವಾನಂದ ಕುಲ್ಲಾಲ್ರನ್ನ ಇರ್ಲು ಕೋಟಿ ಕರೆಕ್ಟ್ ತಾರ ಒಂದು ಕೊಡು ರಡ್ಡು ಬಾಕಿ ಉಂಡು ಅದು. ಅಣ್ಣ ನಾವರ್ದ ಮಲ್ಲಕ್ಲೆ. ನಾಯರ್ದ ಎಲ್ಲಿ ಹಾಕಲ ಆ ತಾರೀಕು ಪೋಯರ ಸುರುತ ಸಾಲದ ಇರ್ಲು. ಸುರೇಶ್ ಅಣ್ಣ 5 ಮಿನಿಟ್ ಅತೆ ಒಂಜಿ ಸಾಲ್ ಬರ್ರ ಬಾಕಿ ಒಂಜಿ ಸಾಲ್ ಬತ್ತಿ ಒಕ್ಕ 5 ಮಿನಿಟ್ ದೊಲೈ ಐನ ಬೇರಿತ ಸಾಲ್ ದಾಖಲು ಬರೋಡು ನಮಕ್ ಕಾಪರ 5 ಮಿನಿಟ್ 5 ಮಿನಿಟ್ ಅಂಡ ಅಕ್ಲು ಸ್ಪರ್ಧೆ ಹಿಡ್ದು ಪಿದಾಯ್. ಈ ನಿಯಮವನ್ನು ಕಟ್ಟುನಿಟ್ಟಾದ ಮೂಲ ಪಾಲನೆ ಮಲ್ಪುವ ದೈದೀದ್ ಮಾತ ಎರ್ಲೆನ ಯಜಮಾನ್ ನಕಲಿ ಎಂಕ್ಲೆ ಸಹಕಾರ ಕೊರೋಡು ವಾ ಕಾರಣಗಳ ಕರೆ ಖಾಲಿ ದೀಪ್ಲೇಕ ಅವರ ಬಲ್ಲಿ ಮೂಲು ಅಡಿಗೆ ಸರಿ ಮಲ್ತೊಲ್ಲೆ. ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಒರಿ ಇತ್ತೆ ಬತ್ತು ಪೋಯರಿ ಆ ಬರಿಕ್ ಕೇನುಜ್ಗೆ ಮೂಲು ಎಂಚಿನ ಪಾತೆರ್ನಲ ಆ ಎರ್ಲೆಗ್ ನೀರ್ ಪಾಡ್ನಲ್ಪ ಬೊಕ್ಕ ಆ ಬರಿಟ್ ಕ್ಯಾಂಟೀನ್ ದಲ್ಪ ನಮ್ಮನ ಉಣಸ್ದಲ್ಪ ಕೇನ್ನೆ ಇಂಚಿಗೆ ಒಂಜಿ ವ್ಯವಸ್ಥೆ ಆವಡು. ಎರು ಬುಡ್ಪುನ ಅಲ್ಪಲ ಈ ಸ್ಟೇಜ್ ಕೇನುಂಜಿ. ಈ ಲೈವ್ ತೂಪ್ನಾಕ್ಲಿ ಎಂಕ್ಲೆಗ್ ಫೋನ್ ಮಲ್ತೊಂದುಲ್ಲೇರು ನಿಕ್ಲು ಮೈಕೊಡು ಪಾತೆರ್ನ ಆ ತರಡ್ ಪಾತೆರ್ನ ಕೇನೊಂದಿಜ್ಜಿ ಇಂದು. ಬೊಡ್ತಾರೆ ಪಣೋಲಿ ಬೈಲು ಭಂಡಾರದ ಮನೆ ಶಿವಾನಂದ ಕುಲ್ಲಾಲ್ರನ್ನ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು. ಕೊಡ್ತೇರೆ ಚಾನ್ಸ್ ತೆರಲು ಬರಂದುಲ್ಲ. ಪಣೋಲಿ ಬೈಲ್ ಭಂಡಾರದ ಮನೆ ಶಿವಾನಂದ ಕುಲಾಲ್ರನ ನಾಯರ್ದ ಮಲ್ಲ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್ 9.81 9.81. ಅರ್ಕೆದೊಟ್ಟು ಧನಂಜಯ ಜಯಶೆಟ್ಟರ್ನ ಒಂದನೇ ನಂಬರ್ದ ನಾವರ್ದ ಮಲ್ಲ ಚಾನ್ಸ್ ತೆರಲು ಕೋಟಿ ಕರೆಕ್ಟ್ ತಾರ ಒಂದುಲ್ಲೇರು. ನಾಯರ್ದ ಎಲ್ಲಿ ಹಾಕಲು ಬತ್ತೇರಾ ಬತೀಜರತೆ ನಾಯರ್ದ ಎಲ್ಲಿ ಹಾಕಲು ಸುರುತ ಸಾಲದಾಕಲು ನಿಕ್ಲು ಚೀಟ್ ತೆತ್ತು ಪೋತಾರೆ ಸುರುತ ರಡ್ನೆ ಮೂಜಿ ಹಲೋ. ಸಾಲದಾಕಲು. ಹಲೋ ಓ ನಾವರದಲ್ಲಿ ವಿಭಾಗದ ಸಾಲದ ಚೀಟಿ ಒಂಜಿ ಕಡ ಪುಂಡ ಎಡ್ಡೆತ್ತಂಡು ಬತ್ತನ್ ಬತ್ತನ್ ಪಿದಾರ್ದನ್ ಪಿದಾರ್ದನ್ ಬತ್ತೆ ಇದನ್ನ ಕರೆ ಖಾಲಿ ಒರಿ ಉಂಡು. ಅನ್ನ ಅಣ್ಣ ನಾವರ್ದ ಎಲ್ಲಿ ನೇಚ ಮಾಡ್ರಿ ನಕ್ಲೆ ಉರಿಲಾ ಗಂತದಲ್ಪ ತೋಜಾರ ನಿಕ್ಲೆ ಇಂಚಾಣೆ ಇಂಚ ಸುರುತ ಸಾಲದಕ್ಲೆ ನಿಕ್ಲೆ ಗೊತ್ತುಂಡು ಚೀಟಿ ತೆಪ್ಪರೆ ಪೋತಾರೆ ಸುರುತ ಸಾಲದಕ್ಲೆ ಬಲೆ ಚೀಟಿ ಬತ್ತಂಡೆ ಅಡೆ ಅರ್ ಬರೋ ಒಂದುಲ್ಲೇರು ಆರ್ ಮೆಲ್ಲ ಬರೋಂದುಲ್ಲೇರು ಒಂಚೂರು ಬೇಗ ಬತ್ತೇರ್ನ ಎಡ್ಡೆತ್ತು ಅರಿತ್ತೆ ಉಣಸ್ ಮಲ್ತ ನಾನು ಬಂಜಿನೂ ಕೊಡತೆ ಅಂದ ನಿದ್ರೆಲ್ಲ ಬರ್ಪುಂಡ ಅಂದ್ ಬಾರಿ ಪೊರ್ಲುದ ಉಣಸು ಬದನೆದ ಗಸಿ ಕಡ್ಲೆಲ ಕಂಡೆಲ ಆಜಾದನಿ ಕುಕ್ಕುದ ಚಟ್ನಿ ಉಪ್ಪಾಡು ಪುಳಿತ ಉಪ್ಪಾಡು ಹಲೋ. ಅಲೆ, ಸಾರು ಹಲೋ. ಎಂಚಾರು ಬೀಸ ನಡ್ತು ಮಾಸ್ಟೇ. ಓ ಇತ ಮೈಕ್ದಾಗ್ಲೇನೊಂಜಿ ಸರಿಯಾದ ಮಲ್ ಸರಿ ಮಲ್ಪರಂಜಿ ಪನೋಡತೆ. ವರ ಬತ್ತೆರ್ಗೈತೆ ಅಲ್ಲಿ ಬಾಸ್ ಜಾಸ್ತಿ ಮಲ್ದೇರಿ ಸರಿ ಮಲ್ತ ಅನ್ಬಂಡೇರಿ ಚಾನ್ಸ್ ಎರ್ಲು ಬರೋಂದಿಲ್ಲ. ಒಂಜಿ ಅಕ್ಕೆದೊಟ್ಟು ಧನಂಜಯ್ ಜೆ ಶೆಟ್ನ ಎರಡನೇ ನಂಬರ್ದಲ್ಲೂ, ಒಂದನೇ ನಂಬರ್ದಲ್ಲೂ ಅಕ್ಕೆದೊಟ್ಟು ಎ. 10:40 ಕೋಟಿ ಅಂದ್ರೆ ಇತ್ತೆ ತುಲೆ ಮೂಲಿತೆ ನಾಯರ್ದ ಇಲ್ಲಿ ಏರು ಒಂಜೇ ಒಂಜಿ ಜೊತೆ ಇಡೆ ಕರೆಗೆ ಬಹುಜ ಒಂಜತೆ ಬತ್ತ ನಾತೆ. ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಅತಿ ತುರ್ತಾದ ಬರೋಡಣ್ಣ ಆ ಬಾರಿಕ್ ಮೈಕ ಕೇನು ಜಿ ಒಂಜಿ ಅಪವಾದ ಉಂಡು. ನಾವರದೇಲಿ ವಿಭಾಗದ ಸುರುತ ಸರ್ತಿದ ಸಾಲ್ ಸಾನೂರು ಸೇನರ ಬೆಟ್ಟು ಜಗದೀಶ್ ಪೂಜಾರಣ ಒಂದನೇ ನಂಬರ್ ದೆರೆಗ್ಲ ಅಳಿಯೂರು ಯುವ ಬಾಂಧವರಿಗ್ಲ, ಬೋಂತೂರು ಬಿರುಕೋಡಿ ಪ್ರಥಮ್ ಕುಮಾರ್ ಶೆಟ್ರಿಗ್ಲ, ಹುಕ್ಕಾಡಿಗೋಳಿ ಕೊಂದೊಟ್ಟು ಸಂಜೀವ ಆಚಾರ್ಯಗ್ಲ, ಸಂಪ್ಯಾಡಿ ಸಮೃದ್ಧ ನಿಲೆಗೆ ಸುರೇಶ್ ಆಯುಷ್ ಶೆಟ್ಟರ್ನ ಎರಡನೇ ನಂಬರ್ ದೆಲೆಗ್ಲ ಪೆರಾಡಿ ಕನ್ಯಾನ ಮನೆ ಎಚ್ ಎಚ್ ಬ್ರದರ್ಸ್ ತಕ್ಲೆಗ್ಲ, ಅರಸಿನಮಕ್ಕಿ ಹಿಬಾರ ತ್ರಿಪೇಶ್ ಗೌಡ್ರೆಗ್ಲ, ಎಡಪದವು ಕಣ್ಣೂರಿ ಯೋಬಾಂಧವರ್ನ ಒಂದನೇ ನಂಬರ್ ದೆಲೆಗ್ಲ, ಸಾನೂರು ಸೇನರ ಬೆಟ್ಟು ಜಗದೀಶ್ ಪೂಜಾರನ ಎರಡನೇ ನಂಬರ್ ದೆಲೆಗ್ಲ, ನಡಪೆರ್ಮೂರು ವಿಜಯ ಫೌಲರಿಗ್ಲ, ನಿಟ್ಟೆ ಸತೀಶ್ ಕೋಟ್ಯಾನ್ರ ಒಂದನೇ ನಂಬರ್ ದೆಲೆಗ್ಲ ಎಲ್ಲೂರು ಚೋಗಿತೋಟ ಶೇಖರ್ ಪೂಜಾರಿಗ್ಲ. ಅಡ ಸುರೂತ ಸರ್ತಿದ ಸಾಲ್ದಕ್ಲೆ ಸಾನೂರು ಸೇನರ ಬೆಟ್ಟು ಜಗದೀಶ್ ಪೂಜಾರನ ಒಂದನೇ ನಂಬರ್ ದೆಲ್ಲ ಕೋಟಿ ಕರೆಕ್ಟ್. ಎಲೆಕ್ಟ್ರಿಷಿಯನ್ ಅಳಿಯೂರು ಯುವಬಾಂಧವರ್ನೆಲ್ಲ ಚೆನ್ನೈ ಕರೆಕ್ಟ್ ಅನ್ನ ನೆತ್ತ ಬೆರೀತ ಸಾಲ್ದಕ್ಲೆ ಬೋಳಂತೂರು ಬಿರುಕೋಡಿ ಪ್ರಥಮ್ ಕುಮಾರ್ ಶೆಟ್ರಲ್ಲ, ಹುಕ್ಕಾಡಿಗೋಳಿ ಕೊಂದೊಟ್ಟು ಸಂಜೀವ ಆಚಾರ್ಯಲ್ಲ ಕರೆಕ್ಟ್ ಬರೋಡು ಆಯ್ತು. ಬೆರಕ್ ಸಂಪೆ ಆಡಿದಕ್ಲ ಪೆರಾಡಿದಕ್ಲ ನಿಗಲ್ ತೋಜರಣ್ಣ. ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಹೊರ ತುರ್ತಾದ ಇದೆ ಮಂಜುಟ್ಟಿದಡೆ ಬರ್ತದೆ ಪಾತೆ ಎರ್ದು ಬೋಡಣ್ಣ. ಆರ್ಕೆದ ಎಲೆಕ್ಟ್ರಿಷಿಯನ್. ನಾವರದೇಲಿ ವಿಭಾಗದ ಸಾಲ ಐನಾತ್ ಬೇಗ ಆವಡು ಎರಡನೇ ಯಜಮಾನ್ರ ನಕಲು ಪೊರ್ಲುದ ಸಾಕಾರ ಕೊರಡು ಎಂಗ ಲೆತ್ತಲೆಕನೆ ನಿಕಲ್ ಕರೆಕ್ ಬರೋಡು ತಯಾರಾದುಪ್ಪಲೆ. ನಾವರದೇಲಿ ಎರಡನೇ ಯಜಮಾನ್ರ ನಕಲು ದಯದಿದ್ದು ಗಮನಿಸಾವಡು. ಬೋಳಂತೂರು ದಕ್ಕಲ ಒಕ್ಕಾಡಿಗೋಳಿ ದಕ್ಕಲ ಕರೆಕ್ ಬರೋಡು, ಸಂಪ್ಯಾಡಿ ದಕ್ಕಲ ಪೆರಾಡಿ ದಕ್ಕಲ ಅರಸಿನ ಮಕ್ಕಿ ದಕ್ಕಲ ಎಡಪದವು ದಕ್ಕಲ ಸಾನೂರು ಸೇನರ ಬೆಟ್ಟು ದಕ್ಕಲ ನಡುಪೆರ್ಮೂರು ದಕ್ಕಲ ನಿಟ್ಟೆ ದಕ್ಕಲ ಎಲ್ಲೂರು ದಕ್ಕಲ ಒಳಕಡಮ ದಕ್ಕಲ ಪಾಂಗಾಳ ದಕ್ಕಲ. ನಾವರದೆಲ್ಲರ ಯಜಮಾನ್ರ ನಕಲು ದಯದಿದ್ದು ಗಮನಿಸಾವಡು. 5 ನಿಮಿಷ ನಿಕ್ಲೆಗೆ ಕಾಲಾವಕಾಶ. ನಿಗಲ ಕರೆಕ್ ಬತ್ತು ಜರಂದಾಂಡ ಎದುರದೆಲ್ಲೇನು ಬಿಡ್ತಾವ ಒಂದು ಸುರಕ್ಕೆ ಪಂತ ನನ್ನ ಬೊಕ್ಕ ನಿಗಲ್ದಾಲ ಪಾತಿರ್ಲೆ ಕೈಜಿ. ಸಾನೂರು ಸೇನರ ಬೆಟ್ಟು ದಕ್ಕಲ ಕೋಟಿ ಕರೆಕ್ಟ್, ಅಳಿಯೂರು ಯುವ ಬಾಂಧವರು ಚೆನ್ನೈ ಕರೆಕ್ಟ್. ಹಲೋ ಹಲೋ ಮೈಕದಾರಿಡೆ ಬತ್ತೀರಾ ಬರಿಟ್ ಇನ್ನ ಎಕೋದ ಲೆಕ್ಕಕ್ಕೆ ಏನೊಂದುಂಡು ಏರ ತಿರ್ಗಾವೇರೆ ಆರ್ನ ಕಂಪ್ಲೇಂಟ್. ಅಂದ? ತಿರ್ಗಾವೇರೆ ನಮ್ಮ ಆಂಪ್ಲಿಫೈರ್. ಇಜ್ಜಪ್ಪ ಇಜ್ಜಿ ಇಜ್ಜಿ ಮುಲ್ಪ ಏರ್ಲ ಇಜ್ಜಿರಿ. ಅಣ್ಣ ಬಂಗಾಡಿ ಸುಲೈ. ಸಾನೂರು ಸೇನರ ಬೆಟ್ಟು ತಕ್ಕಲ ಕೋಟಿ ಕರೆಕ್ಟ್, ಅಳಿಯೂರು ಯುವ ಬಾಂಧವರು ಚೆನ್ನೈ ಕರೆಕ್ಟ್. ಅಣ್ಣ ನೆತ್ತ ಬೆರಿ ತಕ್ಕಲ ಬೋಳಂತೂರು ಬಿರುಕೋಡಿ ಪ್ರಥಮ್ ಕುಮಾರ್ ಶೆಟ್ರಲ, ಹೊಕ್ಕಾಡಿಗೋಳಿ ಕೆಂದೊಟ್ಟು ಸಂಜೀವ ಆಚಾರ್ಲ. 19ನೇ ವರ್ಷದ ಮೂಡುಬಿದ್ರಿಯ ಕೋಟಿ ಚೆನ್ನೈ ಜೋಡುಕರೆ ಬಯಲು ಕಂಬಳದ ಇವತ್ತಿನ ಈ ಕಂಬಳದ ಮೊತ್ತ ಮೊದಲ ಸ್ಪರ್ಧೆ ನಡೀತಾ ಇದೆ. ಅದು ನೇಗಿಲು ಕಿರಿಯ ವಿಭಾಗದ ಪ್ರಥಮ ಸುತ್ತಿನ ಸ್ಪರ್ಧೆ. ಬುಡ್ಪೇರು ಸಾನೂರು ತಕ್ಕಲು ಕೋಟಿ ಕರೆಕ್ಟ್, ಅಳಿಯೂರು ತಕ್ಕಲು ಚೆನ್ನಯ್ಯ ಕರೆಕ್ಟ್. ಬುಡ್ತಾರೆ. ಹಲೋ ಓ ಬಿಡ್ತೇರೆ. ಚೀಟಿ ಒಲೆಣ್ಣ ಚೀಟಿ. ಸಾನೂರು ಸೇನರ ಬೆಟ್ಟಲ ಅಳಿಯೂರು ಯುವ ಬಾಂಧವರಲ್ಲ. ಸಾನೂರು ಸೇನರ ಗೊತ್ತಿಲ್ಲ ಅಳಿಯೂರು ಲತೆ ಕೋಟಿ ಕರೆತ್ತ. ಅಣ್ಣ ರಡ್ನ ಸಾಲ್ ತಕ್ಲು ಬೋಳಂತೂರು ಇತ್ತೆ ಬತ್ತನ ಕೋಟಿ ಕರೆತ್ತ. ಬೋಳಂತೂರು ಬಿರುಕೋಡಿ ಪ್ರಥಮ್ ಕುಮಾರ್ ಶೆಟ್ಟರ್ನೆಲ್ಲು ಚೆನ್ನೈ ಕರೆಕ್ಟ್, ಹೊಕ್ಕಾಡಿಗೋಳಿ ಕೆಂದಟ್ಟು ಸಂಜೀವ ಆಚಾರ್ಯನೆಲ್ಲು ಕೋಟಿ ಕರೆಕ್ಟ್. ಬಲೆ ಅಣ್ಣ ಆಯ್ತು ಬೆರಿತ ಸಾಲ್ ದಾಖಲೆ. ಸಂಪ್ಯಾಡಿ ಸಮೃದ್ಧ ನಿಲಯ ಆಯುಷ್ ಸುರೇಶ್ ಆಯುಷ್ ಶೆಟ್ಟರ್ನ ಎರಡನೇ ನಂಬರ್ ದೆಲ್ಲುಲ್ಲ ಪೆರಾಡಿ ಕನ್ಯಾನ ಮನೆ ಎಚ್ ಎಚ್ ಬ್ರದರ್ಸ್ ತಕ್ಲ ಬರೋಡು ಕರೆಕ್ಟ್. ಹಲೋ ಓ ಒಂಜಿ ಮಿನಿಟ್ ಬುಡೋಡ್ಚಿ. ಹಲೋ ಓ ಆರ್ ಕೆ ದಕ್ಲಿ ಈ ತರಕ್ಕೆ ಬರೋಡಿ ಅಣ್ಣ, ಆರ್ ಕೆ ದಕ್ಲೆ, R K sounds and lightings ತಕ್ಲೆ ಈ ತರಕ್ಕೆ ಬರೋಡು. ಹಲೋ. ಓ. ಆ ಬರಿಟ್ ಮೂಲು ಟಾಯ್ಲೆಟ್ಗೆ ನೀರಿಜ್ಜಿಗ ನೀರಾವರಿ ವ್ಯವಸ್ಥೆ ದಕ್ಕಲು ಒಂಜಿ ತುರ್ತ ಅದು ನೀರಿದ ಒಂಜಿ ವ್ಯವಸ್ಥೆ ಮಲ್ಪೋಡು. ಮಲ್ಪೋಡು ಮಲ್ಪೋಡು. ಅಣ್ಣ, ಬೋಳಂತೂರು ತಕ್ಕಲ ಹೊಕ್ಕಾಡಿಗೋಳಿ ತಕ್ಕಲ ಬಲೆ. ನಾಯರ್ ಜೈಲು ವಿಭಾಗದ ಅಣ್ಣ, ನೆತ್ತ ಬೆರಿತ ಸಾಲ ದಕ್ಕಲು ಸಂಪ್ಯಾಡಿ ಸಮೃದ್ಧ ನಿಲಯ ದಕ್ಕಲ್ಲ, ಪೆರಾಡಿ ಕನ್ಯಾನ ಮನೆ ತಕ್ಕಲ ಆಯ್ತು. ಬೆರಿತ ಸಾಲ ಅರಸಿನ ಮಕ್ಕಿ ದಕ್ಕಲ್ಲ, ಎಡಪದವು ಕಣ್ಣೂರಿ ದಕ್ಕಲ್ಲ. ಬೋಳತ್ತೂರು ಬಿರುಕೋಡಿ ಪ್ರಥಮ್ ಕುಮಾರ್ ಶೆಟ್ಟರ್ನೆಲ್ಲುಲ್ಲ ಚೆನ್ನೈಯ ಕರೆಕ್ಟ್, ಹೊಕ್ಕಾಡಿಗೋಳಿ ಕೇಂದೊಟ್ಟು ಸಂಜೀವ ಆಚಾರ್ಯನೆಲ್ಲುಲ್ಲ ಕೋಟಿ ಕರೆಕ್ಟ್. ನನ್ನ ಬೆರಿತಾಕ್ಲು ತಯಾರುಲ್ಲೇರೆ? ಒಂಜಿ ಪಾಲ್ ದಕ್ಲುಲ್ಲೇರು. ಸಂಪ್ಯಾಡಿ ಸಮೃದ್ಧ ನಿಲಯ ಸುರೇಶ್ ಆಯುಷ್ ಶೆಟ್ಟರ್ನ ರಡ್ಡೆ ನಂಬರ್ದಲ್ಲೂ ಕರೆಕ್ಟ್ ಬರೋಡು. ಆಯ್ತು, ಬೆರಿಕ ಅರಸಿನ ಮಕ್ಕಿ ದಕ್ಕಲ, ಎಡಪದವು ಕಣ್ಣೂರು ದಕ್ಕಲ. 5 ನಿಮಿಷದ ಕಾಲಾವಕಾಶ ಮಾತ್ರ. ನೆನಪು ಮಲ್ಪುಗನಮ್ಮ. ಅಂದಂದಂದು 5 ಮಿನಿಟ್ದ ಅವಕಾಶ. ಒಂಜಿ ಸಾಲು ಬತ್ತಿ ಕೂಡ್ಲೆ 5 ಮಿನಿಟ್ ದೊಲೈ ರಡ್ಡ್ ಪಾಲ್ದ ಎರ್ಲುಲ ಗೇಟ್ ದೊಲೈ ಬರೋಡು. ಬತ್ತಿಜಾರನ್ನಾಂಡ ನೀಕುಲು ಸ್ಪರ್ಧೆ ಹಿಡಿದು ಪಿದೆ ಒರಿಯುವ ಓಡ್ತೇರೆ. ಬಿಡ್ತೇರೆ. ಬೋಳಂತೂರು ಬಿರುಕೋಡಿ ಪ್ರಥಮ್ ಕುಮಾರ್ ಶೆಟ್ಟರ್ನು ಚೆನ್ನೈ ಕರೆಕ್ಟ್, ಹೊಕ್ಕಾಡಿಗೋಡಿ ಕೊಂದೊಟ್ಟು ಸಂಜೀವಾಚಾರ್ಯನೆಲ್ಲೂ ಕೋಟಿ ಕರೆಕ್ಟ್. ಚೆನ್ನೈಯ ಕರೆತ್ತ, ಚೆನ್ನೈಯ ಕರೆತ್ತ 11.09. ಸಂಪ್ಯಾಡಿ ಸಮೃದ್ಧ ನಿಲಯ ಸುರೇಶ್ ಆಯುಷ್ ಶೆಟ್ಟರ್ನ ರಡ್ನೇ ನಂಬರ್ದಲ್ಲುಲ್ಲ ಕೋಟಿ ಕರೆಕ್ಟ್, ಪೆರಾಡಿ ಕನ್ಯಾನ ಮನೆ ಎಚ್ ಎಚ್ ಬ್ರದರ್ಸ್ ತಕ್ಲೆಲ್ಲುಲ್ಲ ಚೆನ್ನೈ ಕರೆಕ್ಟ್. ಅರಸಿನ ಮಕ್ಕಿ ದಕ್ಕಲ್ಲ, ಎಡಪದವು ದಕ್ಕಲ್ಲ, ನೆತ್ತ ಬೆರಿತ ಸಾಲಿಗೆ ಕರೆಕ್ಟ್ ಬೈಜಾರಣ್ಣ. ಅರಸಿನ ಮಕ್ಕಿ, ಅರಸಿನ ಮಕ್ಕಿ ಶಿಬಾರ ತ್ರಿತೇಶ್ ಗೌಡ್ರನ ಇರಲಿಲ್ಲ, ಎಡಪದವು ಕಣ್ಣೂರಿ ಯುವ ಬಾಂಧವರನ್ನ ಒಂಜನೇ ನಂಬರ್ದಿರಲಿಲ್ಲ ಬರೋಡು. ಹಲೋ. ಓ. ನೆನ್ನೆ ಬೆರಿತ ಒಂಜಿ ಪಾಲ್ ದಕ್ಕಲುಲ್ಲೇರಾ? ಇಜ್ಜೇರತ್ತೆ, ರಡ್ಡು ಪಾಲ್ ದಕ್ಕಲ್ಲ ಇಜ್ಜೇರು. ರಡ್ಡು ಪಾಲ್ ದಕ್ಕಲ ಇಜ್ಜೇರಾ? ಇಜ್ಜೇರ್ ಇಜ್ಜೇರ್. ಎಂಕುಲು ಟೈಮ್ ಚಾಲ್ ಚಾಲ್ ಮಲ್ಪುವ. ಅಕ್ಲೆ ಮೈಕ್ ಕೇನುಜಿಗೆ ಒಂಜಿ ಸಮಸ್ಯೆ ಉಂಡು. ನೆನ್ನೆ ಬೆರಿತ ಸಾಲ್ ದಕ್ಕಲುಲ್ಲೇರಾ ಅರಸಿನ ಮಕ್ಕಿಲ ಎಡಪದವುಲ? ಇತ್ತದ ಮೂಜಿನ ಸಾಲ್ ದಕ್ಕಲುಲ್ಲೇರೆ, ನಾಲ್ನೇ ಸಾಲ್ ದಕ್ಕಲು ಬರೋಡು. ನಾಲ್ನೇ ಸಾಲ್ ದಕ್ಕಲು. ಸರಿ. ಸಂಪ್ಯಾಡಿ ಸಮೃದ್ಧ ನಿಲಯ ಸುರೇಶ್ ಆಯುಷ್ ಶೆಟ್ಟರ್ನ ರಡ್ನೇ ನಂಬರ್ದಲ್ಲುള്ള ಕೋಟಿ ಕರೆಕ್ಟ್, ಬೆರಾಡಿ ಕನ್ಯಾನ ಮನೆ ಎಚ್ ಎಚ್ ಬ್ರದರ್ಸ್ ತಕ್ಲೆಲ್ಲುള്ള ಚೆನ್ನೈ ಕರೆಕ್ಟ್. ನೆನಬೆರಿಕ ಅರಸಿನ ಮಕ್ಕಿಲ ಎಡಪದೌಲ, ಐಡ್ ಬೊಕ್ಕ ಸಾಣೂರು ಸೇಣರ ಬೆಟ್ಟುಲ ನಡ ಪೆರ್ಮಾಣುಲ, ಐಬೆರಿಕ ನಿತ್ಯ ಪರಪ್ಪಾಡಿಲ ಎಲ್ಲೂರು ಜೋಗಿ ತೋಟಲ, ಐಡ್ ಬೊಕ್ಕ. ಹಲೋ. ಓ. ಒಂಜಿ ಕತೆ ಆತನತ್ತೆ. ತಾನೆ ಎರ್ಲು ಕರೆಕ್ಟ್ ಲಗಿಡ್ ಪುನಾರಿ ಜೇರ್ ಅಂದ ಒಣಸ್ಬೋತೇರ? ಅಣ್ಣೆಲ್ಲ ಜವಾಬ್ದಾರಿ ಅತ್ತೆ ಯಾರನ್ನ? ಖಂಡಿತ ಅವು ಎರ್ಲಿನ ಯಜಮಾನ್ರನ್ನ ಜವಾಬ್ದಾರಿ. ಗಿಡ್ಪುನಾರ್ನೆಲ್ಲ ಜವಾಬ್ದಾರಿ. ಏರ್ಲ ಯಜಮಾನ್ ಅಲ್ಪ ಒರಿಯನ್ ರೆಡಿ ಮಲ್ಪೊಡ್ಯಾರ. ಅಣ್ಣ ಭವಾನೀಶ್ವರ್ ಭುವನೇಶ್ ಭುವನೇಶ್ವರ್ ಅಣ್ಣ, ಅರಸಿನ ಮಕ್ಕಿ ದಕ್ಕಲ್ಲ, ಎಡಪದವು ಕಣ್ಣೂರು ದಕ್ಕಲ್ಲ ಕರೆಕ್ಟ್ ತೋಜಾರ್. ಆಯ್ತು, ಬೆರೀಕ್ ಸಾನೂರು ಸೇನರ ಬೆಟ್ಟು ದಕ್ಕಲ್ಲ, ನಡುಪೆರ್ ಮನ್ನೂರು ವಿಜಯ್ ಪೌಲೇರ್ನೆರ್ಲೋಲ. ಆಯ್ತು, ಬೆರೀಕ್ ನೆಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ಒಂಜನೇ ನಂಬರ್ ಇರಲಿಲ್ಲ, ಎಲ್ಲೂರು ಚೋಗಿ ತೋಟ ಶೇಖರ್ ಪೂಜಾರಿಲ್ಲ. ಆಯ್ತು, ಬೆರೀಕ್ ಒಳಕಡಮ ಕಟ್ಟಿ ಮನೆ ತುಳಸಿ ಲೋಕೇಶ್ ಗೌಡ್ರಿಗ್ಲ, ಪಾಂಗಾಳ ಆರ್ಯಾಡಿ ಯುವ ಬಾಂಧವರಿಗ್ಲ. ಅಣ್ಣ ಬಿಡ್ರಿಗೆ ನಿಗಿಲ್ ರೆಡ್ ಪಾಲ್ ದಕ್ಲ ಒಂದಾದ ಕತೆ. ಅಣ್ಣ ಇರ್ ಗಿಡ್ಪನಾರು. ಹಲೋ. ಹಲೋ. ದಾದಾಂಡಿ. ಕರೆಕ್ಟ್ ಎರ್ಲು ಎಲ್ಲ ಗಿಡ್ಪನಾರು ಇಜ್ಜೇರಿಗೆ. ಅಣ್ಣ ಅರಸಿನ ಮಕ್ಕಿ ದಕ್ಕಲ್ಲ, ಎಡಪದವು ಕಣ್ಣೂರು ಯುವ ಬಾಂಧವರಲ್ಲ ಕರೆಕ್ಟ್ ಬರೋಡು. ಅಣ್ಣ ಅರಸಿನ ಮಕ್ಕಿ, ಅರಸಿನ ಮಕ್ಕಿ ಎಡಪದವು ಎಡಪದವು ಕಣ್ಣೂರಿ ನಿಕುಲ್ ಕೂಡ್ಲೆ ಗೇಟ್ ದೊಲೈ ಪೋಡು. ಯಜಮಾನರಕ್ಲೆ ಕರೆಕ್ಟ್ ತಯಾರಾದ ಉಪ್ಪೊಡ್ ನಿಕ್ಲೆ ಅರಸಿನ ಮಕ್ಕಿದಕ್ಕಲ್ಲ ಎಡಪದವುದಕ್ಕಲ್ಲ ಸಾನೂರು ಸೇನರ ಬೆಟ್ಟದಕ್ಕಲ್ಲ ನಡುಪೆರ್ಮನ್ನೂರು ವಿಜಯ ಪೌಲೆರ್ಲ ನಿಟ್ಟಪರಪ್ಪಾಡಿ ಸುರೇಶ್ ಕೋಟ್ಯಾಂಡ್ರಲ್ಲ ಎಲ್ಲೂರು ಜೋಗಿತೋಟ ಶೇಖರ್ ಪೂಜಾರ್ರಲ್ಲ ಒಳಕಡಮ ಕಟ್ಟಿಮನೆ ತುಳಸಿ ಲೋಕೇಶ್ ಗೌಡ್ರಲ್ಲ ಪಾಂಗಾಳ ಆರ್ಯಾಡಿ ಯುವ ಬಾಂಧವಿರ್ಲ ಹಿರ್ನಿ ಸವಿನ್ ಕುಮಾರ್ ಚೈನ್ರಲ್ಲ ಸರಪಾಡಿ ಅರಸೊಲಿಗೆ ಅದ್ವಿತ್ ಗಣೇಶ್ ಶೆಟ್ರಲ್ಲ ಮೂಡಬಿದ್ರೆ ಒಂಟಿಕಟ್ಟೆ ಸುಬಂ ಗುರುಪ್ರಸಾದ್ ರಡ್ನೇ ನಂಬರ್ದಲ್ಲ ಅಳಿಯೂರು ನವೋದಯ ರುಕ್ಕಯ್ಯ ಪೂಜಾರ್ಲ ಇರುವೈಲು ನೀರಲ್ಕೆ ಸಂತೋಷ್ ಕುಮಾರ್ ನಡಬೀದಿ ಮನೆ ಎಸ್ಟೇಟ್ ಪ್ರಕಾಶ್ ಡಿಸೋಜರ್ಲ ಕರೆಕ್ಟ್ ಬರೋಡ್ ನಿಕ್ಲೆ. ಹಲೋ ಓ ಗಿಡ್ಪುನಾರ್ ಬತ್ತು ಜೇರತ್ತ ಅಣ್ಣ ಕಡಂದಲೆ ಭವಾನಿ ಶೇರ್ ನನ್ನ ಬೆರೀತ ಬುಡ್ಪಾಲೆ ಕಡಂದಲೆ. ಹಲೋ ಓ ಗಿಡ್ಪುನಾರ್ ಬತ್ತು ಜೇರತ್ತ ಮುಲ್ಪ ಅವ್ರು ಇಲ್ಲೇರು ಗಿಡಪುನಾರ್ ಆವ ಆವ ಆರ್ ಬರಡ್ ಆರ್ ಬತ್ತು ಜೇರಂದ ಅರಡು ಗಿಡಪ ಅಂದು. ಆ ಮೈಕದಾರು ವ್ಯವಸ್ಥೆ ಉಳ್ಳೇರು ಆರ್ಕೆದಾರು. ಅಣ್ಣ ಬಾರಿ ತಾಡಾಂಡು ಸಂಪ್ಯಾಡಿ ಸಮೃದ್ಧ ನಿಲಯ ಸುರೇಶ್ ಆಯುಷ್ ಶೆಟ್ಟರ್ನ ಎರಡನೇ ನಂಬರ್ದಲ್ಲಿಲ್ಲ ಕೋಟಿ ಕರೆಕ್ಟ್ ಪೆರಾಡಿ ಕನ್ಯಾನ ಮನೆ ಎಚ್ ಎಚ್ ಬ್ರದರ್ಸ್ ತಕ್ಲೆಲ್ಲ ಚೆನ್ನೈ ಕರೆಕ್ಟ್ ಇಡ್ಪುನಾರು ಕಡೆಕ್ಲ ಬತ್ತೇರ್ ಬತ್ತೇರ ಬತ್ತೇರ್ ಬತ್ತೇರ್ ನಮ್ಮ ಪುಣ್ಯ ತಯಾರಾದಿತ್ತೇರು ಅಂದ ಅಂದಪ್ಪ ನಮ್ಮ ಪುಣ್ಯಗಾರ ಬತ್ತೇರ್. ಈ ಸರಿ 35 ಜನ ಹೊಸ ಜವನೀರು ತಯಾರಾತನ್ ಗಿಡಪ್ಪನಕಲ್ 35 ಜನ ತರಬೇತಿ ಈ ಇಜ್ಜ ಅವ್ಳು ಗಿಡಪ್ನಾರು ಇಜ್ಜಾರ ಏನು ಪಂಡ್ಯಾರತ್ತ 4 ಜನ ಕೇಂಡಿರಿ ಎಂಕುಲಾವ ಅಂದಟ ರಿಸರ್ವ್ ಮೂಲ 2 ಜನ ದೀತ ಎಂಕುಲು ಎದುರಿಡು ಅಂದ ಅಂದ ನಾಯರ್ ಪಕರ್ಲಿ. ಆರ್ ಬನ್ನಗನೆ ಲೇಟ್ ಅಂಡ ನಾನು ಒಂತೆ ಜಲ್ದ್ ಮಲ್ಪೊಡು ಅಂದ ಅಂದ. ನಾಯರ್ದ ಎಲ್ಲಿ ವಿಭಾಗದ ಸುರೂತ ಸುತ್ತದ ಸ್ಪರ್ಧೆಡು ಒಂದು ಸುರೂತ ಒಂಜಿ ಸ್ಪರ್ಧೆ ಅಂಡ್ ರಡ್ನೆ ಟೈಮಿಂಗ್ ಟೈಮ್ ಸ್ಕೈ ವ್ಯೂ ದಕಲ್ನ ಟೈಮ್ the ವ್ಯವಸ್ಥೆ ರೆಡಿ ಆತೆ. ದೊಂಬು ಪೋಂಡು ಬಾರಿ ಅಣ್ಣ ಚೂರು ಗಟ್ಟಿ ಮಲ್ತೊಲ್ಲೆ ಬನ್ನಗನೆ ತಡ ಆತಂಡು ಅಂದ್ ಇತ್ತೆ ಪಟ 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 ಬಿಡೋಡು ದೊಂಬಿಜ್ಜಿ ತೂಪುನಾಕ್ಲೆ ಅಂದ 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 ಆಕಳನಾಕ್ಲು ಗಿಡಪ್ನಾಕ್ಲು ಪೂರ ಒಟ್ಟುಗು ಪೋಡು ನನ್ನ ಗಿಡಪ್ಪನ ಇಜ್ಜಿ ಪತ್ತುನ ಇಜ್ಜಿ ಇನ್ ಪಂಡ್ರ ಇಜ್ಜಿ ಇತ್ತೆ 5 ಮಿನಿಟ್ ದೊಲ್ಲ ಎರ್ಲು ಬರೋಡತ್ತೆ ಐಕೆ ಎರ್ಲು ಮಾತ್ರ ಬಹುದಾ ಗಿಡಪ್ಪನಾರ್ ಬೈಜ್ಜಿರ್. ಅಣ್ಣ ಇಂಚ ಮಲ್ತ ನಾಪುಜಿ ಬಲೆ ನಿಖಲ್ ಸಂಪ್ಯಾಡಿ ದಕ್ಕಲು ಐವ ಸಾಲುಂಡು ಒಟ್ಟುಗು ಬಿಡ್ತಾರೆ ಮೂಜಿನ ಸಾಲ್ ಸುಂತಾಡಿ ಆಯುಷ್ ಶೆಟ್ಟರ್ನ 2 ನಂಬರ್ ಇರ್ಲುಲ ಪೆರಾಡಿ ಕನ್ಯಾ ಮನೆತ್ತಲ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ 10.05. ಅಣ್ಣ ಅರಸಿನ ಮಕ್ಕಿ ದಕ್ಕಲ್ಲ ಎಡಪದೋ ದಕ್ಕಲ ಕರೆಕ್ಟ್ ಉಲ್ಲಾರತ ಅರಸಿನ ಮಕ್ಕಿ ಹಿಬಾರ ರೀತೇಶ್ ಗೌಡ್ರನೆಲ್ಲೆಗೆ ಚೆನ್ನೈ ಕರೆ ಎಡಪದವು ಕಣ್ಣೂರಿ ಯುವ ಬಾಂಧವ್ಯರನ ಒಂಜನೇ ನಂಬರ್ದೆಲ್ಲೆಗೆ ಕೋಟಿ ಕರೆ ಅಣ್ಣ ಎಡಪದವು ಕಣ್ಣೂರಿ ದಕ್ಕಲೆ ಉಲ್ಲರ ಎಡಪದವು ಕಣ್ಣೂರಿ ಅಣ್ಣ ಸಾನೂರು ಸೇನರ್ ಬೆಟ್ಟ ದಕ್ಕಲು ಉಲ್ಲರ ಅರಿಶಿನ ಮಕ್ಕಿ ಬಾರ ತೀರ್ಥೇಶ್ ಗೌಡರ್ನ ಎರ್ಲುಲ್ಲ ಎಡಪದವು ಕಣ್ಣೂರಿ ಯುವ ಬಾಂಧವರನ್ನ ಒಂಜನೇ ನಂಬರ್ ಎರ್ಲುಲ್ಲ ತಯಾರಾವುದಿಲ್ಲ. ನೆನ್ನೆ ಬೆರೀಕ್ ಸಾಣೂರು ಸೇಣರ್ ಬೆಟ್ಟು ಜಗದೀಶ್ ಪೂಜಾರ್ನ ಎರಡನೇ ನಂಬರ್ ಇರ್ಲಿಲ್ಲ ನಡಕ್ ಪೆರ್ಮಾಣು ವಿಜಯ ಪೌಲ್ ರೇಗ್ಲ. ಅಣ್ಣ ನಡಪೆರ್ಮಾಣು ವಿಜಯ ಪೌಲ್ ಉಲ್ಲರ? ಓ ನಡಪೆರ್ಮಾನ್ ಉಲ್ಲರತ. ಎಲ್ಲೂರು ಜೋಗಿ ತೋಟ. ಐನೇ ಬೆರಿಕ್ ನಿಟ್ಟೆ ಪರಪ್ಪಾಡಿಲ್ಲ ಎಲ್ಲೂರು ಜೋಗಿ ತೋಟಲ. ಹೌದು ಸರಿ. ಅಣ್ಣ ಅರಸಿನ ಮಕ್ಕಿ ದಕ್ಕಲು ಚೆನ್ನೈ ಕರೆಕ್ಟ್, ಎಡಪದವು ಕಣ್ಣೂರಿ ದಕ್ಕಲು ಕೋಟಿ ಕರೆಕ್ಟ್. ಬುಡ್ರೆಗೆ ಬರೋಡು ಸಾಕಾರ ಕೊರಡು. ಆಪುಜಿ ಪಂಡ್ರೆಜ್ಜಿ ಒಂಚೂರು ಸಾಕಾರ ಕೊರಡು ನಿಕ್ಲೆ. ಗಂತಗ ಬತ್ತಿ ಬುಕ್ಕ ಬರಿಕಾಂಡ್ ಪಂಡ ಆಪುಂಡ. ನಾಯರ್ದ ಎಲ್ಲೆ ವಿಭಾಗಡು 115 ಜೊತೆ ಇರಲು ಭಾಗವಹಿಸಾದಿತ್ತ. ಈ 115 ಜೊತೆ ಇರಲಿ ಸುರೂತ ಸರ್ತಿ ಸಾಲಿಡು 100 ಎರ್ಲೆಗೆ 50 ಸಾಲ್ ಒರಿಜಿನ 15 ಜೊತೆ ಇರ್ಲೆಗೆ ಒತ್ತೆ 4 ಗಂಟೆಗೆ ಬಲ್ಲುದ ಮಲ್ಲ ಇರ್ಲೇಕ್ ಜಪ್ಪರ ಸಮಯ ಕೊರ್ತುಂಡು. ಗಂಟೆ ಮೂಜಾಂಡ್ 1 ಗಂಟೆಡು 42 ಸಾಲು ಮುಗ್ಯೋಡು. ಬುಡ್ರೆಗೆ ಕಟ್ಟಿಮಲ್ ಬಿಡ್ತಾರೆ. ಅರಸಿನ ಮಕ್ಕಿ ಪಾರ ತೀರ್ಥೇಶ್ ಗೌಡರ್ನೆರ್ಲು ಚೆನ್ನೈ ಕರೆಕ್ಟ್, ಎಡಪದವು ಕಣ್ಣೂರಿ ಯುವ ಬಾಂಧವರನ್ನ ಒಂದನೇ ನಂಬರ್ದೆರ್ಲು ಕೋಟಿ ಕರೆಕ್ಟ್, ನಾಯರ್ದೆಲ್ಲಿ ಭಾಗದ ಸ್ಪರ್ಧೆದೆರ್ಲು. ಸಾನೂರು ಸೇನರ ಬೆಟ್ಟು ಜಗದೀಶ್ ಪೂಜಾರನ ಎರಡನೇ ನಂಬರ್ ಚೆನ್ನೈ ಕರೆಕ್ತ. ಚೆನ್ನೈ ಕರೆಕ್ತ 10.96 10.96. ಸಾನೂರು ಬಿ ಕೋಟಿ ಕರೆಕ್ಟ್, ನಡುಪೆರ್ಮಣ್ಣು ವಿಜಯ ಪೌಲೇರ್ನೆರ್ಲು ಚೆನ್ನೈ ಕರೆಕ್ಟ್. ಮತ್ತೆ ಬೆರಿತ ಸಾಲಿ ನಿಟ್ಟ ಪರಪಾಡಿ ಸುರೇಶ್ ಕೋಟ್ಯಾಂಡ್ರ ಒಂಜನೇ ನಂಬರ್ದಿರಲ್ಲ ಎಲ್ಲೂರು ಜೋಗಿತೋಟ ಶೇಖರ್ ಪೂಜಾರಲ್ಲ, ಒಳಕಡಮ ಕಟ್ಟಿಮನಿ ತುಳಸಿ ಲೋಕೇಶ್ ಗೌಡ್ರಲ್ಲ, ಪಂಗಾಳ ಅರಿಯಾಡಿದಕ್ಕಲ್ಲ. ಅಡೆ ಬಿಟ್ರಿಗೆ ಗಟ್ಟಿ ಮಲ್ತೋ ನೋಡು ಎರಡು ಪಾಲ್ದಕ್ಕಲ್ಲ. ಭಾಸ್ಕರ್ ಕೋಟ್ಯಾನ್ರುಲ್ಲೇರ್ ಅವಲೇ 3 ಗಂಟೆ ಆ್ಯಂಡ್ 4 ಗಂಟೆಗೆ ನಮ್ಮ ಮುಗಿಪೋಡು ಬಲ್ದು ಮಲ್ಲ ಇರ್ಲಿಕ್ಕೆ ಸಮಯ ಬಿಡ್ತಾರೆ. ಸಾಣೂರು ಸೇಣರ ಬೆಟ್ಟು ಜಗದೀಶ್ ಪೂಜಾರ್ನ 2 ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್, ನಡ ಪೆರ್ಮಾಣು ವಿಜಯ ಪೌಲರೆಂದೆರ್ಲು ಚೆನ್ನಯ್ಯ ಕರೆಕ್ಟ್, ನಾಯರದೆಲ್ಯ ಸಾಲ್ದೆರ್ಲು ಕೋಟಿ ಕರೆತ್ತ ಯಾವಣ್ಣ ಪೆಟ್ ಪೆಟ್ ಕೋಟಿ ಕರೆತ್ತ 11.18. ಅಣ್ಣ ಎಲ್ಲೂರು ಜೋಗಿ ತೋಟ 11.18. ಎಲ್ಲೂರು ಜೋಗಿ ತೋಟ. ಓ ಎಲ್ಲೂರು ಜೋಗಿ ತೋಟ ಶೇಖರ್ ಪೂಜಾರಣ್ಣ. ಅಣ್ಣ ಎಲ್ಲೂರು ಜೋಗಿ ತೋಟದಾಗ 5 ನಿಮಿಷದ ಕಾಲಾವಕಾಶ ಮಾತ್ರ, ಎದುರುದೆರಲು ಕರೆಕ್ಟ್ ಇಲ್ಲ. ನಿಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ಒಂಜನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಇಲ್ಲ. ಎಲ್ಲೂರು ಜೋಗಿ ತೋಟ ಶೇಖರ್ ಪೂಜಾರಣ್ಣ ಎಲ್ಲೂ ಬರೋಡು. ಹಲೋ ಓ ಎಲ್ಲೋ ಅವಳು ಬುಡಿಬೊಕ್ಕ ಸಾಲಡ್ದು ಈ ತರಕ್ಕೆ ಒಂಜಿ ರಿಸಲ್ಟ್ ಏನೋ ಸಾನೆಟ್ ಒಂಜಿ ಪಾತೆರೋಡು ಚಾವೆ ಚೂರು ಇತ್ತೆ ಬತ್ತಿನ ಕೋಟಿ ಕರೆತ ಸಾಣೂರು ಸೇಣರ ಬೆಟ್ಟು ಜಗದೀಶ್ ಪೂಜಾರ್ನ 2ನೇ ನಂಬರ್ ದೇರ್ಲು ಇತ್ತೆ ಬತ್ತಿನ 11:18 ಟೈಮಿಂಗ್. ಹಲೋ ಓ ಎದುರ್ದೆರ್ಲು ಕರೆಕ್ಟ್ ಬೈಜ ಎಂಚ ಎರ್ಲಿದ್ದಾನೆ ಇಜ್ಜಿ ಎಲ್ಲೂರು ಜೋಗಿ ತೋಟದಾಗಲಿ ಕರೆಕ್ಟ್ ಇಜ್ಜೇರು. ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ಒಂಜನೇ ನಂಬರ್ದಲ್ಲೂ ಕರೆಕ್ಟ್ ಉಲ್ಲೇರು. ಅಣ್ಣ ಒಲಕಡಮ ಕಟ್ಟಿಮನಿ ತುಳಸಿ ಲೋಕೇಶ್ ಗೌಡ್ರಲ್ಲ, ಪಾಂಗಾಳ ಆರ್ಯಾಡಿ ಯುವ ಬಾಂಧವರ್ಲ ನೀಲ್ ಕರೆಕ್ಟ್ ಬರೋಡು. ಹಿರ್ನಿ ಸವಿನ್ ಕುಮಾರ್ ಚೇಂಡ್ರಲ್ಲ, ಸರಪಾಡಿ ಅರಸೊಲಿಗೆ ಆದಿತ್ಯ ಗಣೇಶ್ ಶೆಟ್ರಲ್ಲ, ಮೂಡಬಿದ್ರೆ ಒಂಟಿಕಟ್ಟೆ ಸುಧಾಮ ಗುರುಪ್ರಸಾದ್ 2ನೇ ನಂಬರ್ದಿರಲಿಲ್ಲ, ಅಳಿಯೂರು ನವೋದಯ ರುಕ್ಕಯ್ಯ ಪೂಜಾರಲ್ಲ, ಇರುವೈಲು ನೀರಲ್ಕೆ ಸಂತೋಷ್ ಕುಮಾರ್ ಅಲ್ಲ, ನಡಬೀದಿ ಮನೆ ಎಸ್ಟೇಟ್ ಪ್ರಕಾಶ್ ಡಿಸೋಜರ್ಲ ಕರೆಕ್ಟ್ ಬರೋಡ್ ನಿಕ್ಲೆ. ಹಲೋ ಹಲೋ ಎಲ್ಲೂರು ಜೋಗಿ ತೋಟ ದಾಖಲೆಗೆ ಕರೆಕ್ಟ್ ಬೈಜೇರ್ನಲ್ಲ ನಿಕ್ಲೆ. ಎಲ್ಲೂರು ದಾಖಲೆ ಬೈದಿದ್ದೀರಾ? ಬೈಜೇರೆ ನಿಟ್ಟೆ ಪರಪಾಡಿ ದಾಖಲೆ ಕರೆಕ್ಟ್ ಉಲ್ಲೇರು. ನಿಟ್ಟೆ ಪರಪಾಡಿ ದಾಖಲೆ ಕರೆಕ್ಟ್ ಉಲ್ಲೇರು. ಟೈಮ್ ಸ್ಟಾರ್ಟ್ ಆಂಡಕ್ಲ 1 ನಿಮಿಷ ಆತಂಡೆ. ಎಲ್ಲೂರು ದಾಖಲೆ ಕರೆಕ್ಟ್ ಇಜ್ಜೇರು. ಎಲ್ಲೂರು ದಾಖಲೆಗೆ ಅಕೇರಿದ 4 ಮಿನಿಟ್ ಉಂಡಣ್ಣ. ಎಲ್ಲೂರು ಜೋಗಿ ತೋಟ ಶೇಖರ ಪೂಜಾರನಿರ್ಲಿಗೆ ಇರೆಗೆ ಗೇಟ್ ತೊಲಾಯಿ ಬರ್ರ 4 ಮಿನಿಟ್ ಉಂಡು ಆಕೇರಿದ 4 ಮಿನಿಟ್ ತೊಲಾಯಿ ಬತ್ತಜಾರ ನಾಂಡ ಇರ್ನ ಎದುರ್ದ ಇರ್ಲೇನು ಬಿಡ್ಪಾವ ಈರ್ ದಯದೀದ್ ಸ್ಪರ್ಧೆ ಹಿಡಿದು ಪಿದಾಯಿ ಬೋಡು ಒಂದು ಸ್ಪಷ್ಟ ನಿರ್ಧಾರ ಒಂದು ಕಾಲು ಇರೆಗತ್ತೆ ನನ್ನ ಮಿತ್ತದ ಪೂರ್ವ ಸ್ಪರ್ಧೆಗಳ ಅಣ್ಣ ಎಲ್ಲೂರು ಜೋಗಿ ತೋಟದಾರು ಒಂದಾದ ಕತೆ ಇರ್ನೊಂದು ಪಾತೆರೊಡ್ಚಿ ಸಮಯ ಸ್ಟಾರ್ಟ್ ಆತಂಡು ಅಕ್ಲೆ ಲೆತ್ತು ಬಂತಂಡು ಮೂಲ ಎಂಕ್ಲು ಎಕಾಡೆಮಿಚ ಲೆತ್ತು ಬಂತ 5 ಮಿನಿಟ್ ತೊಲೆ ಬರಡು ಬಂಡದು ಈ ನಿರ್ಧಾರನು ನಿರ್ದಾಕ್ಷಿಣ್ಯವಾದ ಬೆದರದ ಕಮಲಾಡು ದೆತ್ತೊನ್ನು ಪಂಡು ಕಮಿಟಿ ನಿರ್ಧಾರ ಆತಂಡು ದಯದೀದ ನೆಕ್ ಮಾತಾ ಇರಲ ಯಜಮಾನಕ್ಲ ಸಹಕಾರ ಕೊರಡು. ಅಣ್ಣ ಒಳಕಡಮ ಕಟ್ಟಿ ಮೇಲೆ ತಗ್ಲುಲ್ಲರ ಪಾಂಗಾಳ ಆರ್ಯಾಡಿ ಯುವ ಬಾಂಧವರು ನೆನ್ನೆ ಬೆರೀತಾ ನಾಯರ್ದ ಎಲ್ಲೆ ಎಲ್ಲೇರ ಯಜಮಾನಕ್ಲು ದಯದೀದ್ ಗಮನಿಸೋಡಣ್ಣ ತಡ ಮಲ್ತಾರನ್ನ ನಿಕ್ಲೆಗ್ ಸ್ಪರ್ಧೆಗೆ ಅವಕಾಶ ಇಜ್ಜಿ 5 ಮಿನಿಟ್ ತೊಲಾಯಿ ಒಂಜಿ ಸಾಲು ಮುಗಿಯುವಕ್ಕೆ 5 ಮಿನಿಟ್ ತೊಲಾಯಿ ನಿಕುಲ್ ಗೇಟ್ ತೊಲಾಯಿ ಬರೋಡು. ಹಿರ್ನಿ ಸವಿನ್ ಕುಮಾರ್ ಜೈನ್ರಲ್ಲ ಸರಪಾಡಿ ಅರಸೊಲೆಗೆ ದಾಖಲೆ ಕರೆಕ್ ಬರಡು ತರುಳರತ ಮೂಡಬಿದ್ರೆ ಒಂಟಿಕಟ್ಟೆ ಅಳಿಯೂರು ನವೋದಯ ಇರುವೈಲು ನೀರಲ್ಕೆ ನಡಬೀದಿ ಮನೆ ಕಟ್ಪಾಡಿ ಅಂಬಾಡಿ ಮಾರೂರು ಪಾಂಡಿಬೆಟ್ಟು. ಟೈಮ್ ತೂಲೆ ನಿಕುಲು ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟೆ ಅನ್ನ ಒಂಜಿನ ನಂಬರ್ ದಿರ್ಲು ಕರೆಕ್ಟ್ ಉಲ್ಲ ಎಲ್ಲೂರು ಜೋಗಿ ತೋಟ ಶೇಖರ್ ಪೂಜಾರ್ ಇರ್ಲು ಕರೆಕ್ಟ್ ಬೈಜ. ಅಣ್ಣ ಎಲ್ಲೂರು ಜೋಗಿ ತೋಟ ತಕ್ಲೆಗ್ ಲೆತ್ತ ಬಂತ ಈಗಲೇ ಬತ್ತ ಜರಂದಾಂಡ ನಿಟ್ಟೆ ಪರಪಾಡಿದಿರ್ಲೇನ್ ಬಿಡ್ಪಾವ ಈರ್ನ ಇಟ್ಲ ಟೈಮ್ ತೂಲೆ ತೂ ಒಂದುಲ್ಲೇರು. ಹಿರ್ನಿ ಸವಿನ್ ಕುಮಾರ್ಲ ಸರಪಾಡಿ ಅರಸೊಲಿಗೆ ಒಳಕಡಮ ಕಟ್ಟಿ ಮನೆ ತುಳಸಿ ಲೋಕೇಶ್ ಗೌಡ್ರನೆಲ್ಲುಲ ಪಾಂಗಾಳ ಆರ್ಯಾಡಿ ಯುವ ಬಾಂಧವರೆಲ್ಲ ಬುಡ್ಪ ಬುಡ್ಪಲೆ ಬುಡ್ಪ. ಒಳಕಡಮ ಕಟ್ಟಿ ಮನೆ ತುಳಸಿ ಲೋಕೇಶ್ ಗೌಡ್ರನೆಲ್ಲು ಚೆನ್ನೈ ಕರೆಕ್ಟ್ ಪಾಂಗಾಳ ಆರ್ಯಾಡಿ ಯುವ ಬಾಂಧವರನೆಲ್ಲು ಕೋಟಿ ಕರೆಕ್ಟ್ ಆಯ್ತು ಬೆರಿ ತಕಲಿ ಇರ್ನಿ ದಕಲ್ಲ ಸರಪಾಡಿ ಅರಸೊಲಿಗೆ ತಕಲ ಉಲ್ಲರ ಮೂಡಬಿದ್ರೆ ಒಂಟಿಕಟ್ಟೆ ದಕಲ್ಲ ಅಳಿಯೂರು ನವೋದಯ ದಕಲ್ಲ ಉಲ್ಲರ ಹಿರ್ನಿ ದಾಖಲೆ ಹಿರ್ನಿ ಹಿರ್ನಿ ಸವಿನ್ ಕುಮಾರ್ ಜೈನ್ರು ಹಿರ್ಣಿ ಸರಪಾಡಿ ಮೂಡಬಿದ್ರೆ ಒಂಟಿಕಟ್ಟೆ ಅಳಿಯೂರು ನವೋದಯ ನಿಖಿಲ್ ಪೂರ ತಯಾರಾದಿ ಪೊಡಿ ಗೆಡ್ದಲ್ಪ ಇರುವಾಯಿಲ್ ನೀರಲ್ಕೆ ಗಡಬೀದಿ ಮನೆ ಕಟ್ಪಾಡಿ ಅಂಪಾಡಿ ಮಾರೂರು ಪಾಂಡಿಬೆಟ್ಟು. 7ನೇ ಸಾಲು ಬಿಡ್ತಾವ ಒಳಕಡಮ ಕಟ್ಟಿ ಮನೆ ತುಳಸಿ ಲೋಕೇಶ್ ಗೌಡ್ರನೆಲ್ಲು ಚೆನ್ನೈ ಕರೆಕ್ಟ್ ಪಾಂಗಾಳ ಆರ್ಯಾಡಿ ಯುವ ಬಾಂಧವರನೆಲ್ಲು ಕೋಟಿ ಕರೆಕ್ಟ್ ನಾರ್ಪಗಲ್ಲೆ. ಹಲೋ ಓ ಈ ಏರು ಈ ಸಾಲದ ಏರ್ಲು ಬತ್ತಿ ಕೂಡ್ಲೆ ನಿಟ್ಟೆ ಪರಪಾಡಿ ದಕ್ಲೆ ಬಿಡ್ಪಾಲೆ ಎದುರು ದಕ್ಲು ಬೈಜೆರಡ ಕಾಪನ ಪರಿಸ್ಥಿತಿ ಇಜ್ಜಿ ಆ ವ್ಯವಸ್ಥೆನೇ ಇಜ್ಜಿ. ಕರೆಕ್ಟ್ ತಾರೊಂದುಲ್ಲ ಒಳಕಾಡಮ್ಮ ಕಟ್ಟೆ ಮನೆ ತುಳಸಿ ಲೋಕೇಶ್ ಗೌಡರ್ನೆರ್ಲು ಚೆನ್ನೈ ಕರೆಟ್ಲ ಪಾಂಗಾಳ ಅರಿಯಾಡಿ ಆರ್ಯಾಡಿ ಯುವ ಬಂದವರ್ನೆರ್ಲು ಕೋಟಿ ಕರೆಕ್ಟ್. ಮೂಡಬಿದ್ರೆ ಒಂಟಿಕಟ್ಟೆಲ ಅಳಿಯೂರು ನವೋದಯ ಇರುವೈಲು ನೀರಲ್ಕೆ ನಡುಬೀದಿ ಮನೆ ಕಟ್ಪಾಡಿ ಅಂಬಾಡಿ ದಕ್ಲ ಮಾರೂರು ಪಾಂಡಿಬೆಟ್ಟು ದಕ್ಲ ಉಲ್ಲರ ನನ್ನ ಏರ್ಲ ಉಲ್ಲರ ಉಲ್ಲರ ಕೆನ್ನು ಬಡ್ಚಿ ನಾ ಏರ್ದ ಎಲ್ಲೇ ಏರ್ಲ ಯಜಮಾನಕ್ಲು ದೈದೀದ್ ಗಮನಿಸೋಡು ಸಾಲದ ಪೂರ ಆತರಕ್ಕೆ ಪೋಡು ನನ್ನ ನಿಕುಲು ಉಲ್ಲರ ಬತ್ತಾರ ಓಲ್ಲರನ್ ಕೆನ್ನ ಪರಿಸ್ಥಿತಿ ಎಂಕುಲು ಇಜ್ಜ ಪುಟ್ರಗೆ 4 ಗಂಟೆಗೆ ಸುರುತ ಸಾಲು ಮುಗಿತಿದ್ದು ಬಲದ ಇರಲಿ ಜಪಡಾವಡು. ಗಟ್ಟಿ ಮಲ್ತೊಲ್ಲೆ ಒಂಚೂರು ಸಾಕಾರ ಕೊರ್ಲೆ. ಬಿಡ್ತಾರೆ 7ನೇ ಸಾಲ್ ನಳಕಾಡಮ್ಮ ಕಟ್ಟೆಮನೆ ತುಳಸಿ ಲೋಕೇಶ್ ಗೌಡರನೆಲ್ಲು ಚೆನ್ನೈ ಕರೆಕ್ಟ್, ಪಾಂಗಾಳ ಆರ್ಯ ಆರ್ಯಾಡಿ ಯುವ ಬಾಂಧವರನೆಲ್ಲು ಕೋಟಿ ಕರೆಕ್ಟ್, ನಾಯರ್ದಲ್ಲೇ ಸಾಲ್ದರ್ಲು. ಚೆನ್ನೈಯ ಕರೆತ್ತ, ಚೆನ್ನೈಯ ಕರೆತ್ತ ಒಳಕಾಡಮ್ಮ ಕಡ್ಡೆಮನೆ ತುಳಸಿ ಲೋಕೇಶ್ ಗೌಡರ್ನ ಚೆನ್ನೈ ಕರೆತ್ತ ಇರ್ಲು 10.94. ನೆಟ್ಟಪರಪಾಡಿ ಸುರೇಶ್ ಕೋಟಿ ಅಂಡ್ರನ ಒಂಜನೇ ನಂಬರ್ ದೆರ್ಲುಲ್ಲ ಚೆನ್ನೈ ಕರೆಕ್ಟ್. ಎಲ್ಲೂರು ಜೋಗಿ ತೋಟ ಶೇಖರ್ ಪೂಜಾರನೆರ್ಲುಲ್ಲ ಕೋಟಿ ಕರೆಕ್ಟ್. ಮೂಡಬಿದ್ರೆ ಒಂಟಿಕಟ್ಟೆ ಅಳಿಯೂರು ನವೋದಯ. ನಿಟ್ಟಪರಪಾಡಿ ಸುರೇಶ್ ಕೋಟೆ ಒಂಜನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್, ಎಲ್ಲೂರು ಜೋಗಿ ತೋಟ ಶೇಖರ ಪೂಜಾರಿನಲ್ಲೂ ಕೋಟೆ ಕರೆಕ್ಟ್. ನತ್ತ ಬೆರಿಕ್ ಹಿರ್ನಿ ಸವಿನ್ ಕುಮಾರ್ ಜೈನ್ರೆಗಳ ಸರಪಾಡಿ ಅರಸೋಲಿಗೆ ಹಮ್ಮಿ ಗಣೇಶ್ ಶೆಟ್ರೆಗಳ ಆದಿತ್ಯ ಗಣೇಶ್ ಶೆಟ್ರೆಗಳ ಮೂಡಬಿದ್ರೆ ಒಂಟಿಕಟ್ಟೆ ಸುಧಾಮ ಗುರುಪ್ರಸಾದ್ ಎರಡನೇ ನಂಬರ್ದಲ್ಲಿ ಅಲಿಯೂರು ನವೋದಯ ರುಕ್ಮಯ ಪೂಜಾರಿಗಳ ಇರುವೆಲ್ ನೀರಲ್ಕೆ ಸಂತೋಷ್ ಕುಮಾರ್ಗಳ ನಡುಬೀದಿ ಮನೆ ಎಸ್ಟೇಟ್ ಪ್ರಕಾಶ್ ಡಿ ಸೋಜರಿಗಳ ಕಟ್ ಬಲಿ ಹುಂತಲೆ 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 ಅಣ್ಣ ನಾಯರ್ದೆಲ್ಲ ಸಾಲ್ದಾಕಲೆ ಗಮನಿಸಲಿ ವಾ ಕಾರಣಗಳ ತಡಮನ್ ಪೊರ್ಚಿ ಕರೆತ್ತವಳೆ ಇತ್ತನ ಇರ್ಲೇನೆಂಗಳು ಸಮಯ ತೂಪ ಬೊಕ್ಕ ಕರೆತ್ತವಳೆ ಹೂ ಏರು ಬತ್ತನೇನು ಬಿಡ್ಪಾಪ ಅದು ಕೊಂಚ ಅವಕಾಶ ಅಂತ ಕೋರೊಚ್ಚಿ ಸಾಲ್ದೇರ್ಲು ಆಯ್ನಾತ್ ಬೇಗ ಗೇಟ್ ದಾಡೆ ಬಲಿ. ಎಲ್ಲೂರು ದಾಖಲೆ, ಎಲ್ಲೂರು ದಾಖಲೆ ಬಣ್ಣ ಹಣ ತಡ ಆತನ ಸರಿ ಮಂತೋಡು ಎಲ್ಲೂರು ದಾಖಲೆ ಕರೆಕ್ಟ್ ತಯಾರವನ್ನುಲ್ಲ. ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ ಒಂಜನೇ ನಂಬರ್ ದೆಲ್ಲು ಚೆನ್ನೈಯ ಕರೆಕ್ಟ್, ಎಲ್ಲೂರು ಜೋಗಿತೋಟ ಶೇಖರ ಪೂಜಾರ್ನೆಲ್ಲು ಕೋಟಿ ಕರೆಕ್ಟ್. ಅಡೆ ಅಡೆ ಅಂತಲೆ ಸರಿ ಸರಿ ಮಂತಲೆ ಸರಿ ಮಂತಲೆ. 115 ಜೊತೆ ನಾಯರ್ದೆ ಎಲ್ಲೇ ವಿಭಾಗದ ಎರ್ಲು ಸ್ಪರ್ಧೆಡುಲ್ಲ. ಸುರೂತ ಸುತ್ತದ ಸ್ಪರ್ಧೆ 100 ಜೊತೆ ಇರ್ಲಿಗೆ 50 ಸಾಲು, 15 ಜೊತೆ ಇರ್ಲಿಗೆ ಒತ್ತೆ ಸಾಲದೆರ್ಲಿಗೆ ಸ್ಪರ್ಧೆ ನಡತ್ತೊಂದುಂಡು. ನಿಟ್ಟೆ ಪರಪಾಡಿ ಸುರೇಶ್ ಕೋಟ್ಯಾನ್ ಒಂಜನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್, ಎಲ್ಲೂರು ಜೋಗಿತೋಟ ಶೇಖರ ಪೂಜಾರ್ನೆಲ್ಲು ಕೋಟಿ ಕರೆಕ್ಟ್. ಚೆನ್ನೈಯ ಕರೆತ್ತ, ಚೆನ್ನೈಯ ಕರೆತ್ತ ನಿಟ್ಟೆ ಪರಪ್ಪಾಡಿ ಸುರೇಶ್ ಕೋಟ್ಯಾನ್ರನ ಒಂಜನೇ ನಂಬರ್ದಿರ್ಲು ಚೆನ್ನೈಯ ಕರೆತ್ತೆರ್ಲು 10.90. ಬಲೆ ನೆಕಲೆ ಇರ್ನಿ ದಾಖಲೆ ಬಲೆ. ಹಾ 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 ನೆತ್ತ ಬೆರಕೆ ಮೂಡಬಿದ್ರೆ ಒಂಟಿ ಕಟ್ಟದಕ್ಕಲ್ಲ ಅಲಿಯೂರು ನವೋದಯ ದಾಖಲೆ ಉಳ್ಳಾರ. ಹಾ ಆಯ್ತಾ ಬೆರಕೆ ಇರುವೆಯಲ್ಲಿ ನೀರಕ್ಕೆ ದಾಖಲ ನಡುಬೀದಿ ಮನೆ ತಕ್ಕಲ್ಲ ಬಲೆ ಬರೋಡೆ ಬರೋಡೆ ಬತ್ತಜಿಂದ ಏರ್ಲನ ಕರೆಕ್ಟ್ ಇತ್ತನೆಲ್ಲ ಮುಡ್ಬಾ ಬಾತೆ ಒವೇ ಇರ್ಲಿಪ್ಪಡು 5 ಮಿನಿಟ್ ದೊಲ ಈ ಬತ್ತಿ ಜೇರಿಂದಾಂಡ ಕಾಪುನ ವಿಷಯ ನೆಜ್ಜಿ ಸ್ಪರ್ಧೆ ಪಿದ್ದಾಯಿ 4 ಗಂಟೆಗೆ ಸರಿಯಾದ ಬಲ್ಲುದ ಮಲ್ಲ ಎರ್ಲು ಕರಕ್ ಜಪ್ಪರ ತಯಾರವಡು ಪಣ್ಣದು ಸಮಯ ಕೊಡ್ತೀನಿ. ಓ ಗಂತದಲ್ಪ ಕೋಟಿ ಕರೆತ್ತ ಆಮೇಕ್ ಮಿತ್ತ ಮೇಕ್ ಏರು ಕಟ್ಟದೇರು ಅಲ್ಪ ಮೈಕಕ್ಕೆ ಏನೊಂದು ಜೀವನದ್ದು ಎಲ್ಲ ಯಜಮಾನ್ರಂಗ್ಲಿ ಬತ್ತದ ಪಣೊಂದುಳ್ಳೇರು ಅಲ್ಬಾರ ಎಲೆಕ್ಟ್ರಿಷಿಯನ್ ಪೋದ ಅಲ್ಪ ದಾತ ಪಂಡ ಸರಿ ಮಂತ್ರ ಎక్కడ నుంచి లెత్తొందుల అక్కలు ఇదే బరందులు వచ్చారు అక్కలు ಪುಣ್ಣಕ್ಲಿನ ಹಿರ್ನಿ ಶವಿನ್ ಕುಮಾರ್ ಜನರಲ್ಲು ಚೆನ್ನೈ ಕರೆಟ್ ಕೋಟಿ ಕರೆಟ್ ಸರಪಾಡಿ ಅರಸೊಲಿಗೆ ಆದಿತ್ಯ ಗಣೇಶ್ ಶೆಟ್ಟರ್ನೆಲ್ಲು ನತ್ತ ಬೆರಕೆ ಮೂಡ ಬಿದ್ರೆ ಒಂಟಿ ಕಟ್ಟೆ ದಾಖಲೆ ಇಲ್ಲ ಅಲಿಯೂರು ದಾಖಲ ಇತ್ತ ಬೇಕು ಇರುವ ನೀರಲ್ಲಿ ನಡು ಬೀದಿ ಮನೆ ತಕಲ ಅಡ ಉಂತಲೆ ಉಂತಲೆ ಉಂತಲೆ. ಕೆಂಡೆ ಎಲೆಕ್ಟ್ರಿಷಿಯನ್ ಪನ್ಪೆರೆ ನಿಕ್ಲು ಅಡೇರ್ ಪೋದು ಉಂತುಲೆ ಮೈಕ ಕೇನುಡ ಇಜ್ಜಾನ್ ತೂಲೆ ಪನೊಂದುಲೆ ಎಡ್ಮ ಮೈಕ ಕಟ್ಟದ ನಣ್ಣ. ಅಲ್ಲೇ ಬುಡ್ತೇರೆ ಹಿರ್ಣಿ ನವೀನ್ ಕುಮಾರ್ನ ಜೈನರ್ನೆಲ್ಲು ಚೆನ್ನೈ ಕರೆಕ್ಟ್ ಸರಪಾಡಿ ಅರಸೋಳಿಗೆ ಆದಿತ್ಯ ಗಣೇಶ ಶೆಟ್ಟರ್ನೆರ್ಲು ಕೋಟಿ ಕರೆಕ್ಟ್. ಚೆನ್ನೈಯ ಕರೆತ್ತ ಚೆನ್ನೈಯ ಕರೆತ್ತ ಹಿರ್ಣಿ ನವೀನ್ ಕುಮಾರ್ ಜೈನರ್ನ ಸವಿನ್ ಕುಮಾರ್ ಜೈನರ್ನ ಚೆನ್ನೈಯ ಕರೆತ್ತ ಇರಲು 11:45 ಹಿರ್ಣಿ ಸವಿನ್ ಕುಮಾರ್ ಜೈನೇರ್ನ. ಮೂಡಬಿದ್ರೆ ಒಂಟಿಕಟ್ಟೆ ಸುಧಾಮ ಗುರುಪ್ರಸಾದ್ ಎರಡ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್ ಚೆನ್ನೈ ಕರೆಕ್ಟ್ ಹಳಿಯೂರು ನವೋದಯ ರುಕ್ಮಯ ಪೂಜಾರನೆರ್ಲು. ನನ್ನ ಬೆರೀಕ್ ಇರುವಾಯಿಲು ನೀರಲ್ಕೆ ಸಂತೋಷ್ ಕುಮಾರ್ ರೆಗ್ಲ ನಡ ಬೀದಿ ಮನೆ ಎಸ್ಟನ್ ಪ್ರಕಾಶ್ ಡಿಸೋಜ್ ರೆಗ್ಲ. ಆಯ್ತಾ ಬೇರಿಕ್ ಇರುವೆಲ್ ನೀರಲ್ಕೆ ಸಂತೋಷ್ ಕುಮಾರ್ ರೆಗ್ಲ ನಡುಬೀದಿ ಮನೆ ಎಸ್ಟೇಟ್ ಪ್ರಕಾಶ್ ಡಿಸೋಜರಿಗ್ಲ. ಕಡ್ಪಾಡಿ ಅಂಬಾಡಿ ಬಡಗು ಮನೆ ಕುಸುಮ ಪೂಜಾರಿಗಳ ರಡ್ಡ ನಂಬರ್ದಲ್ಲೆಗಳ ಮಾರೂರು ಪಾಂಡಿಪೇಟೆ ಕೊರಗಪ್ಪ ಪೂಜಾರಿಗಳ. ಬಿಡ್ತಾರೆ ಮೂಡಬಿದ್ರಿ ಒಂಟಿಕಟ್ಟೆ ಸುಧಾಮ ಗುರುಪ್ರಸಾದರ್ನ ಎರಡನೇ ನಂಬರ್ದೇರ್ಲು ಕೋಟಿ ಕರೆಕ್ಟ್ ಅಳಿಯೂರು ನವೋದಯ ರುಕ್ಕಯ್ಯ ಪೂಜಾರನೇರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಮೂಡಬಿದ್ರಿ ಒಂಟಿಕಟ್ಟೆ ಸುಧಾಮ ಗುರುಪ್ರಸಾದಿನ ಎರಡನೇ ನಂಬರ್ದಿರ್ಲು ಕೋಟಿ ಕರೆತ್ತೇರ್ಲು 10.98 10.98. ಬಲೆ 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 ಇರುವೆಲ್ಲ ನೀರಲ್ಕೆ ಸಂತೋಷ್ ಕುಮಾರ್ ಕೋಟೆ ಕರೆಕ್ಟ್ ನಡುಬೀದಿ ಮನೆ ಎಸ್ಟೇಟ್ ಪ್ರಕಾಶ್ ಡಿಸೋಜ ಚೆನ್ನೈ ಕರೆಕ್ಟ್ ನೆತ್ತ ಬೇರೆ ಕಡ್ಪಾಡಿ ಅಂಬಾಡಿ ಬಡಗು ಮನೆ ಕಮಲಾ ಪೂಜಾರಿನ ಎರಡನೇ ನಂಬರ್ದಲ್ಲೆಗ್ಲ ಮಾರೂರು ಪಾಂಡಿಬೆಟ್ಟು ಕೊರಗಪ್ಪ ಪೂಜಾರಿಗಳ ಮೂಲೂರು ಕೋರಲ ಮನೆ ಸೀಪಾಲ್ ರೇಗಲ ಸಿದ್ದಘಟ್ಟ ಕೆರೆ ಬಳಿ ಶರೀಫ್ ಸಾಹೇಬರಿಗಳ ಮರಡಿ ಕಲೆಗಳ ಮನೆ ಕೌಶಿಕ್ ಕೋಟೆ ಅಂದ್ರೆಗಳ ಅರಳ ಹೊಸಬೆಟ್ಟು ಗೊತ್ತು ಗೌತಮ್ ಬಿ ಶೆಟ್ರೆಗಳ ಪರಂಗಿ ಬೆಡಕಿದ ಬೆಟ್ಟು ದಿಶಾನ್ ಧರ್ಮನ ಮಾಡುವಾದಗಳ ಒಂಟಿಕಟ್ಟೆ ಯುವ ಬಾಂಧವರು ಎರಡನೇ ನಂಬರ್ದಲ್ಲೆಗಳ ಬಲ್ಲಮಂಜಕಲ್ಲಿ ಮಾರು ವಸಂತ ಕೋಟೆ ಅಂದ್ರೆಗಳ ಭೂತರಾಜಗೊಡ್ಡೆ ಕುಂಟಲ್ಪಾಡಿ ಸುಭಾಕರ ಕೋಟೆ ಅಂದ್ರೆಗಳ ಬೈಲೂರು ಬಂಟ್ರೆಕಾರು ಸೂರ್ಯನ ಶೆಟ್ರೆಗಳ ಪುತ್ತಿಗೆ ಪೆರಾಡಿ ಮಾರಣ್ಣ ಸುಬ್ಬಯ್ಯ ಶೆಟ್ರೆಗಳ. ಅಡೆ ಉಂತಲೆ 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 ಇರುವೈಲು ದಕ್ಲು ಕೋಟಿ ಕರೆಟ್ ಚೆನ್ನೈ ಕರೆಟ್ ನಡುಬಿದಿ ಮನೆ ತಕ್ಲು. ಪಿರೋ ಸರಿ ಬಂತಲ್ಲ ಸರಿ ಬಂದ ಕೋಟಿ ಕರ್ತಲ್ಲಿ ಕಟ್ಟಿ ಬಂದ ನೋಡು ಕಟ್ಟಿ ಬಂತಲ್ನೇ ಒಂದು ಸೆಕೆಂಡು ಕಟ್ಟಿ ಬಂತಲ್ನೇ ಕಟ್ಟಿ ಬರ್ತಕ್ಕಲ್ಲ ಪುಟಣೆ ಪುಟಣೆ ಬಲೆ ಕಟ್ಪಾಡ್ದಕ್ಕಲ್ಲ ಮಾರೋರ್ದಕ್ಕಲ್ಲ ಬಲೆ ಆಯ್ತಾ ಬೇರೆ ಒಂದೊಂತೆ ಪೊರ್ತಾ ಇದ್ದ ಒಂಜಿ ಚೂರು ಒಂಜಿ ಉಂತರಕ್ಕೆ ಜಾತಿ ಕಟ್ಟಿ ಮಂತಂದುಲ್ಲೇರು. ಒಂತೆ ಜಲ್ದಿ ಮಲ್ಪೊಡು ಮಲ್ಪೊಡು ಮಲ್ಪೊಡು. ಸರಿ ಮಂತಲ್ ಸರಿ ಮಂತಲ್ ನತ್ತಯ್ಯ ಇರುವಾಯಿಲು ವೀರಲ್ಕೆ ಸಂತೋಷ್ ಕುಮಾರ್ ನೇರ್ಲು ಕೋಟಿ ಕರೆಕ್ಟ್. ನಡಬೀದಿ ಮನೆ ಏಸ್ಟನ್ ಪ್ರಕಾಶ್ ಡಿಸೋಜರ್ ನೇರ್ಲು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ್ತ ಪೆಟ್ಯಾವ್ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ 4 ಗಂಟೆಗೆ ಸರಿಯಾದ ಬಲ್ಲದ ಮಲ್ಲ ಎರ್ಲು ಕರೆಕ್ ಜಪ್ಪುನ ಕಾರ್ಯಕ್ರಮಗೂ ಬಲ್ಲದ ಮಲ್ಲಯ ಎರ್ಲು ಪೂರ ತಯಾರಾದುಂತೋಡು ಪಂಡ್ದು ನನ್ನೂರ ನೆನಪು ಮಲ್ಪು ಎಂಕುಲು ಬಲ್ಲದ ಎಲ್ಲೇ ಇರ್ಲಿನ ಮಲ್ಲ ಇರ್ಲಿನ ಯಜಮಾನಕು ದಯದೀದ್ ಗಮನಿಸೋಡು 4 ಗಂಟೆಗೆ ಸರಿಯಾದ ನಮ್ಮ ಎರು ಕರೆಕ್ ಜಪ್ಪರ ತಯಾರಾದ ಬರಡು ಪಂಡ್ದು ಇತ್ತೇನೆ ನಿಕಲಿಗೆ ನೆನಪು ಮಲ್ತೊಂದುಲ್ಲ. ನೇರ ಬಗರ್ಲಿ ನೇರ ಬಗರ್ಲಿ. ನೆತ್ತ ಬೆರಿಕ್ ಮೂಲೂರು ಕೊಯ್ಯಲ್ ಮನೆಯಲ್ಲ ಸಿದ್ಧಕಟ್ಟೆ ಕೆರೆ ಬಳಿ ತಕಲ ಬಿಟ್ರೆ ಬಲಿ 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 ಬಲಿ. ಬಯ್ಯದ ಪೊರ್ತುಡು ಬಾರೀ ಮಲ್ಲ ಮಲ್ಲ ಬಿನ್ನೇರ್ ನಕಲ್ ಬರ್ರೋಲ್ಲೇರು ಬಿಡ್ತಾರೆ. ಕಟ್ಪಾಡಿ ಅಂಬಾಡಿ ಬಡಗುಮನೆ ಕಮಲಾ ಪೂಜಾರ್ನ 2 ನಂಬರ್ ದೆರ್ಲು ಕೋಟಿ ಕರೆಕ್ಟ್. ಮಾರೂರು ಪಾಂಡಿಬೆಟ್ಟು ಕೊರಗಪ್ಪ ಪೂಜಾರನೇರ್ಲು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಕಟ್ಪಾಡಿ ಅಂಬಾಡಿ ಬಡಗುಮನೆ ಕಮಲಾ ಪೂಜಾರ್ನ 2ನೇ ನಂಬರ್ ದೆರ್ಲು ಕೋಟಿ ಕರೆತ್ತೇರ್ಲು 11.06 11.06. ಮನಬಳಿ ಮೂಲೂರು ಕೋಯಿಲ್ ಮನೆ ಸೀಪಾಲ್ರನೆರ್ಲು ಚೆನ್ನೈ ಕರೆಕ್ಟ್. ಸಿದ್ದಕಟ್ಟೆ ಕೆರೆ ಬಳಿ ಶರೀಫ್ ಸಾಹೇಬರ್ನೆಲ್ಲ ಕೋಟಿ ಕರೆಕ್ಟ್. ನೆತ್ತ ಬೆರಿಕ್ ಮರಡಿ ಕೆಳಗೆ ಮನೆ ಕೌಶಿಕ್ ಕೋಟಿ ಅಂಡ್ರಲ ಅರಳ ಹೊಸಬೆಟ್ಟು ಗೊತ್ತು ಗೌತಮ್ ಬಿ ಶೆಟ್ರೆಗಳ ಐತ ಬೆರಕೆ ಬೆರೆ ಪರಂಗಿ ಬೆಟ್ಟ ಕಿದ್ದ ಬೆಟ್ಟದ ಕೆಳಗಳ ಒಂಟಿ ಕಟ್ಟೆ ದಕ್ಲೆಗಳ ಐತ ಬೆರಕೆ ಬಲ್ಲ ಬಂಜ ಕಲ್ಲಿ ಮಾರಗಳ ಭೂತರಾಜ ಗುಡ್ಡೆ ಕುಂಟಲ್ಪಾಡ್ ದಕ್ಲೆಗಳ ಬೈಲೂರು ಬಂಟ್ರಕಾರ ದಕ್ಲೆಗಳ ಪುತ್ತಿಗೆ ಪೆರಾಡಿ ದಕ್ಲೆಗಳ ಬೆಲ್ಮ ಕಣಕೋರುಳ ಮರೋಡಿ ಮಜಲು ಮನೆ ತಕ್ಲೆಗಳ ಬಲಿ ಪೂರೆಲ್ಲ ತಯಾರಿಪೋಡು 25 ಸಾಲ ಮುಟ್ಟ ಮಾತ್ರ ಬಲಿ ಬಲಿ. ಸರಿ ಸರಿ ಬಿಡು ಪೊತ್ತಾಂಡು ಅಡೇಗಿ they ಗಂತಿರ್ದ ಒಂಚಿ ಪಿರಬಲ್ಲೆ ಗಂತದ ದುಮ್ಮು ಹೋಗ್ತಾರೆ ತನಿಕಲೆ ಗಂತ ಒಳನು ತುಲಿ ಅಡೆ ಉಂತಲೆ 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 ಉಂತಲೆ. ಕರೆಕ್ಟ್ ತಯಾರ ಒಂದುಲ್ಲ ಮೂಳೂರು ಮೂರೂರು ಕೋಯಿಲ್ ಮನೆ ಸೀಪಾಲ್ ಮೂಳೂರು ಕೊಯ್ಲೆ ಮನೆ ಸೀಪಾಲ್ರಲ್ಲ ಸಿದ್ದಕಟ್ಟೆ ಕೆರೆ ಬಳಿ ಶರೀಫ್ ಸಾಹೇಬರಿಗ್ಲ ಸಾಲ್ ಅಡೆ ಉಂತಲ್ಲ ಅಡೆ ಉಂತಲ್ಲ. ನುತ್ತ ಪದ್ನೈನು ಜೊತೆ ನಾಯರ್ದ ಎಲ್ಲೋ ಭಾಗೋಡು ಸ್ಪರ್ಧೆಡುಲ್ಲ ಎರ್ಲು 13ನೇ ಸಾಲ್ ನಡತೊಂದುಂಟು. ಸುರೂತ ಸುತ್ತದ ಸ್ಪರ್ಧೆಡು 13ನೇ ಸಾಲು ಇತ್ತೆ ನಡತೊಂದುಂಟು. 12ನೇ ಸಾಲು ನಡತೊಂದುಂಟು ಎನ್ನ ಬೆರಿಕ್ 13ನೇ ಸಾಲು. 100 ಜೊತೆ ಇರ್ಲಿಗೆ 50 ಸಾಲು ಸುರುತ ಸುತ್ತದ ಸ್ಪರ್ಧೆಡು ನಡಪರೊಂಡು ಅಲ್ಲೇ ಬಿಡ್ತಾರೆ. ಮೂಳೂರು ಕೊಯ್ಲಮನೆ ಸೀಪಾಲ್ ನೇರ್ಲು ಚೆನ್ನೈ ಕರೆಕ್ಟ್, ಸಿದ್ದಕಟ್ಟೆ ಕೆರೆ ಬಳಿ ಶರೀಫ್ ಸಾಹೇಬರ್ ನೇರ್ಲು ಕೋಟಿ ಕರೆಕ್ಟ್. ಯಾವ ಪೆಟ್ಟಿ ಯಾವ ಚೆನ್ನೈಯ ಕರೆತ್ತ, ಚೆನ್ನೈಯ ಕರೆತ್ತ. ಮೂಳೂರು ಕೊಯ್ಲಮನೆ ಸೀಪಾಲರ್ನ ಚೆನ್ನೈಯ ಕರೆತ್ತೇರ್ಲು 11.10, 11.10. ಮರಡು ಕೆಳಗಿನ ಮನೆ ಕೌಶಿಕ್ ಕೋಟೆ ನೇರ್ಲು ಚೆನ್ನೈ ಕರೆಕ್ಟ್. ಅರಳ ಹೊಸಬೆಟ್ಟ ಗೊತ್ತು ಗೌತಮ್ ಬಿ ಶೆಟ್ಟರ್ ನೇರ್ಲು ಕೋಟಿ ಕರೆಕ್ಟ್. ನೆತ್ತಬೇರಿಗೆ ಪರಂಗಿಪೇಟೆ ಬೆಟ್ಟು ದಿಶಾಂತ್ ಧರ್ಮನ ಮಡಿವಾಳ್ರೆಗಳ ಒಂಟಿಕಟ್ಟೆ ಯುವ ಬಾಂಧವರು ಅಡ್ಡ ನಂಬರ್ದಲ್ಲೆಗಳ. ಐತಬೇಕೆ ಬಲ್ಲಮಂಜ ಕಲ್ಲಿಮಾರು ವಸಂತ ಕೋಟೆ ಅಂಡ್ರೆಗಳ ಭೂತರಾಜಗುಡ್ಡೆ ಕುಂಟಲ್ಪಾಡಿ ಸುಭಾಕರ ಕೋಟೆ ಅಂಡ್ರೆಗಳ. ಹಲೋ. ಓ 25 ಸಾಲ ಮುಟ ಮಾತ್ರ ಅತ್ತೆ. ಓ ನಾಯರ್ ಜಿಲ್ಲೆ 25 ಸಾಲ ಮುಟ ಮಾತ್ರ ಅತ್ತೆ. 25 ಇಜ್ಜಿ, ಐವ ಮುಟ್ಟಲ ಪೋಪುನೆ. ಪೋಪುನೇನಾ? ಅನ್ನನ್ನ ಅತ್ತ ತಾಕ್ಲ ಬತ್ತ ಕೇಂದ್ರ ಎಂಗ್ಲ ಬೊಕ್ಕ ತಯಾರು ಮನ್ಪಡ ಅಂದು. ಐವ ಸಾಲದ ಇರುವತ್ ನೂದು ಜೊತೆ ಇರ್ಲಿಗ್ಲ ಸ್ಪರ್ಧೆ ನಡತ್ತುಂಡು, ನಡುಟು ಬ್ರೇಕ್ ಇಜ್ಜಿ. ರಪ್ಪ ರಪ್ಪ ಬಿಡುವ ಬುಡ್ಪಾವುಡು 4 ಗಂಟೆಗೆ ನಮ್ಮನ ಸುರುತ ಸುತ್ತದ ಸಾಲು ಮುಗಿಯೋಡು ಐವಲ್ಲ. ಪದಿಮೂಜನೆ ಸಾಲುಡುಲ್ಲ ಇಂಕುಲು ಮರೋಡಿ ಕೆಳಗಿನ ಮನೆ ಕೌಶಿಕ್ ಕೋಟ್ಯಾನ್ರೆಗ್ಲ ಅರಳ ಹೊಸಬೆತ್ತು ಗುತ್ತು. ಐವ ಸಾಲು ಮುಟ್ಟಲ್ಲ ಮನ್ಪುಣ ನಾಯರ್ದೆಲ್ಲ ನಾಯರ್ದೆಲ್ಲ ಗಮನಿಸಲಿ. ಗೌತಮ್ ಬಿ ಶೆಟ್ರೆಗ್ಲ ನೂಜಿತ ತೆರ್ಲೆಗೆ ಐವ ಸಾಲು, ಐವ ಸಾಲೆಲ್ಲ ಮನ್ಪುಂಡೆ. ಆನಂದ್ ತಯಾರಾಲಿ ನಿಕಲ್ಲ. ಒಂತ ಜಲ್ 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 ಮಲ್ಪೊಡು ಸುರೂತ ಸುತ್ತದ ಸ್ಪರ್ಧೆ ಐತೆ. ಗಟ್ಟಿವಂತ ಗಟ್ಟಿವಂತಲ್ಲೇ ಫ್ಲಾಗ್ ಡಿಯರ್ ಉಲ್ಲೇರಿ ಅಜಿತರ ಜನಾರ್ದನ್ ನಾಯ್ಕ ಕರ್ಪೆ. ಜನಾರ್ದನ್ ನಾಯ್ಕ ಕರ್ಪೆ. ಬುಡುಡ್ ಬುಡು ಬುಡು ಬುಡುಡ್ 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 ಬುಡುಡ್. ಅಡಿಗೆ ಅಡಿಗೆ ಸರಿ ಮಲ್ತೊಂದು ಬುಡೋಡ್ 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 ಜಲ್ದಿ ಮಲ್ಪೋಡು. ತಗೋಣ ಬಲಿ ತಗೋ ಬಲೆ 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 ತಡ ಮಲ್ಪರ ಇಜ್ಜಿ. ಬರ್ತೀರಿ. ಮರೋಡಿ ಕೆಳಗಿನ ಮನೆ ಕೌಶಿಕ್ ಕೋಟ್ಯಾನ್ರನೇರ್ಲು ಚೆನ್ನೈಯ ಕರೆಕ್ಟ್. ಅರಳ ಹೊಸಬೆಟ್ಟು ಗುತ್ತು ಗೌತಮ್ ಬಿ ಶೆಟ್ರನೇರ್ಲು ಕೋಟಿ ಕರೆಕ್ಟ್. ಚೆನ್ನಯ್ಯ ಕರೆತ್ತ, ಚೆನ್ನಯ್ಯ ಕರೆತ್ತ. ಮರೋಡಿ ಕೆಳಗಿನ ಮನೆ ಕೌಶಿಕ್ ಕೋಟ್ಯಾನ್ರೆನ ಚೆನ್ನಯ್ಯ ಕರೆಕ್ಟ್ ಬತ್ತನೇರ್ಲು 11.33, 11.33. ಹಲೋ. ಓ 14ನೇ ಸಾಲು ಅಂದು ಪರಂಗಿಪೇಟೆಗೆ ಬಿಟ್ಟು ನಿಶಾಂತ್ ಧರ್ಮನ ಮಡಿವಾಳರನೆಲ್ಲೂ ಚೆನ್ನೈ ಕರೆಕ್ಟ್, ಕೋಟಿ ಕರೆಕ್ಟ್. ಒಂಟಿಕಟ್ಟೆ ಯುವ ಬಾಂಧವ್ಯರ ರಡ್ಡೆ ನಂಬರ್ದೆರ್ಲು. ನೆತ ಬೆರಿಕೆ ಬಲ್ಲ ಪಂಜ ಕಲ್ಲಿ ಮಾರ್ದಕ್ಕಲ್ಲ ಭೂತರಾಜ ಗುಡ್ಡೆಲ ಭೂತರಾಜ ಗುಡ್ಡೆ ದಕ್ಕಲ್ಲ. ಐತ ಬೆರಿಕೆ ಬೈಲೂರು ದಕ್ಕಲ್ಲ ಪೊಚ್ಚಿಗೆ ಪೆರಾಡಿ ದಕ್ಕಲ್ಲ. ಅಣ್ಣ ಬಲೆ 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 ಸುರೂತ ಸಾಲ್ಡುಲ್ಲ ನಮ್ಮ ಸುರೂತ ಸಾಲ್ದೆರ್ಲು ಕರೆಕ್ ಬಣ್ಣಗಣಿ ಪೂರ ತಯಾರಾದಿ ಪೋಡ್ ನಿಕ್ಲೆ ಎರ್ಲು ಗಂತಕ್ಕೆ ಬಣ್ಣಾಣಿ ನಾಯರ್ ಪಗಾರದ ಬರೋಡು ತಡ ಮಲ್ಪೆರೆಜ್ಜಿ ಬಲೆ. ಉಮೇಶರೇ ಅವ್ರು ಒಂತ ಜಲ್ ಮಲ್ಪಡತ ದಾದ ಮಲ್ಪರ ನಿಕ್ಲೆ ಓ ಬಾರಿ ತಡ ಆಯ್ಜಂದು. ಬಲೆ ಬಲೆ ಅಡಿಯಲ್ಲಿ ಇತ್ತೊಂಡಿ ಉಂಟಲ್ಲ ಅಡಿ. ಪನ್ನೋರ್ ಚೆತ್ತ ನಿಕ್ಲು ಸರಿ ಮಲ್ತೋ ನೋಡು ಪಣ್ಣ. ಬಲೆ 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 ದಾಯ ದುಮ್ಮು ಬೋಪಾರ ನಿಕ್ಲೆ ಅಡೆ ಉಂತಲೆ. ಹಲೋ, ಮೊಗಲ ಪರ್ತಾಣ ಮೊಗಲ ಪರ್ತಾಣ ಜಲ್ದಿ ಮಲ್ಪಡು. ಒಂಜಿ ಉಂತರ ಕೆಂಜಿ ನವೀನಣ್ಣ ಸರಿ ಮಲ್ತೋನು. ನೆತ್ತ ಬೆರಿತ ಸಾಲದಕ್ಲು ಉಳ್ಳಾರಣ್ಣ, ತಯಾರಳಿ ತಯಾರಳಿ. ಹಲೋ ಹಲೋ, ಇತ್ತ ಅಡೆಗೆ ಸರಿ ಮಲ್ಪ ಬಿಡು ರಡ್ ಪಾಲ್ದಕ್ಲಗೆ ಫಲ್ನೆ. ಬಿಡ್ಪೇರು ಬಿಡ್ಪೇರು ಅಡೆಗೆ ಸರಿ. ಸುರುತ ಸ್ಪರ್ಧೆ ಒಂದು ಈ ಟೈಮ್ ದೆ ತೊಂಡೆ ಇಂಚ. ಅಲ್ಲೇ ಬಿಡ್ತಾರೆ. ಪರಂಗಿಪೇಟೆ ಕಿದೆ ಬಿಟ್ಟು ನಿಶಾಂತ್ ಧರ್ಮಣ ಮಣಿವಾಳ್ರಲ್ಲೂ ಚೆನ್ನೈ ಕರೆಕ್ಟ್ ಒಂಟಿಕಟ್ಟೆ ಯುವ ಬಾಂಧವ್ರನ್ನ ಎರಡನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಚೆನ್ನೈಯ ಕರೆತ್ತ ಚೆನ್ನೈಯ ಕರೆತ್ತ ಪರಂಗಿಪೇಟೆ ಕಿದೆ ಬಿಟ್ಟು ನಿಶಾಂತ್ ಧರ್ಮಣ್ಣ ಮಣಿವಾಳ್ರನ್ನ ಚೆನ್ನೈ ಕರೆತ್ತ ಇರಲು 10.98, 10.98. ಬಲ್ಲಬಂಜಿ ಕಳ್ಳಿಮಾರು ವಸಂತ ಕೋಟ್ಯಾಂಡ್ರನೆಲ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಭೂತರಾಜಗುಡ್ಡೆ ಕುಂಟಲ್ಪಾಡಿ ಶುಭಕರ ಕೋಟ್ಯಾಂಡ್ರನೆಲ್ಲು ನೆತ್ತ ಬೆರಿಕ ಬೈಲೂರು ಬಂಟ್ರತ್ಯಾರು ಸೂರ್ಯಣ್ಣ ಶೆಟ್ರಲ್ಲ ಪುತ್ತಿಗ ಪೆರಾಡಿ ಮಾರಣ್ಣ ದೊಡ್ಡ ಶೆಟ್ರನ ರಡ್ಡೆ ನಂಬರ್ದರ್ಲ ತಯಾರಾವಡು. ಐತ ಬೆರಿಕ ಬೆಲ್ಮ ಕಣಕೊಡ್ದಕ್ಕಲ್ಲ ಮರೋಡಿ ಮಜಲ್ ಮನೆ ತಕ್ಕಲ್ಲ ವಾಮದ ಪದವು ಬಿಡೋಲ್ ದಕ್ಕಲ್ಲ ವೇಣೂರು ಮೂಡು ಕೋಡಿ ದಕ್ಕಲ್ಲ ಅಣ್ಣ. ಬಲೆ ಬಲೆ ಬಲೆ. ರಿಸೆಟ್. ಹಲೋ, ಬಿಡ್ತಾರೆ ಬಿಡ್ಪೇರ ಬಿಡ್ತೇರೆ ಅಲ್ಲೇ ಬಿಡ್ತೇರೆ. ಬಳ್ಳಮಂಜ ಕಲ್ಲಿಮಾರು ವಸಂತ ಕೋಟೆ ಅಂದ್ರೆ ಚೆನ್ನೈ ಕರೆಕ್ಟ್ ಭೂತರಾಜಗುಡ್ಡೆ ಕುಂಟಲ್ಪಾಡಿ ಶುಭಕರ ಕೋಟೆ ಅಂದ್ರೆ ಕೋಟಿ ಕರೆಕ್ಟ್. ಚೆನ್ನೈಯ ಕರೆತ್ತ ಚೆನ್ನೈಯ ಕರೆತ್ತ ಬೆಳ್ಳಮಂಜ ಕಲ್ಲಿಮಾರು ವಸಂತ ಕೋಟ್ಯಾಂಡ್ರನ ಚೆನ್ನೈಯ ಕರೆತ್ತೇರ್ಲು 12.14, 12.14. ಬೈಲೂರು ಬಂಟ್ರಕ್ಕೆ ಯಾರು ಸೂರ್ಯನ ಶೆಟರ್ನೆಲ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟು ಪುತ್ತಿಗೆ ಪೆರಾಡಿ ಮಾರಣ್ಣ ದೊಡ್ಡ ಶೆಟರ್ನ ರೆಡ್ಡ ನಂಬರ್ದಿರ್ಲು ನೆತ್ತ ಬೆರಿಕ ಬೆಲ್ಮ ಕಣಕೂರ್ ದಕ್ಕಲ ಮರೋಡಿ ಮಜಲ್ ಮನೆ ತಗಲ ತಯಾರಾವಡು. ಐತ ಬೆರಿಕ ವಾಮದ ಪದ ಉಬಿಡೋಲ್ ದಕ್ಕಲ್ಲ ವೇಣೂರು ಮೂಡು ಕೋಡಿ ದಕ್ಕಲ್ಲ ಪುತ್ತಿಗೆ ಜಲಗೋಳಿ ದಕ್ಕಲ್ಲ ಬೆದರಾಡಿ ಲಕ್ಷ್ಮೀ ನಿವಾಸ ದಕ್ಕಲ್ಲ. ಪದ್ನಾಜನೆ ಸಾಲಡ್ ನಮೋಲ್ಲ ಒಂದು ಅರ್ಧ ಗಂಟೆಡು ವರಿನ ಸಾಲ್ ಮುಗಿಪೊಡು ಐವ ಸಾಲ್. ಮುಗಿಪೊಡು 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 ಎರ್ಲೆನಕಲ್ನ ಸಹಕಾರ ಕೊರಿಯರೆಡ್ಡ ಮುಗಿಪೆರದಾಳ ಮಲ್ಲ ಬೇಲೆನೆ ಇಜ್ಜಿ. ಇತ್ತೆ ಒಂಜಿ ಪಟಕ್ಕ ಬುಡ್ಪಾಡ ಅವೇ ಟೈಪ್ ಬರೋಡಿ. ಇತ್ತ ಅಂಚನೆ ಬಿಡ್ಪವನು ಇತ್ತೆಲ್ಲ. ಬರಡ್. ಬೈಲೂರು ಬಂಟ್ರಕ್ಯಾರು ಸೂರ್ಯಣ್ಣ ಶೆಟ್ರನೆರ್ಲು ಚೆನ್ನೈ ಕರೆಕ್ಟ್ ಪುತ್ತಿಗೆ ಪೆರಾಡಿ ಮಾರಣ್ಣ ದೊಡ್ಡಯ್ಯ ಶೆಟ್ರನ ರಡ್ಡು ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್ ನೆತ್ತ ಬೆರಿಕ ಬೆಲ್ಮ ಕಣಕೂರು ಇಬ್ರಾಹಿಂ ಸಾಹೇಬರ್ಲ ಮರೋಡಿ ಮಜಲ್ ಮನೆ ಧರ್ಣಪ್ಪ ಪೂಜಾರ್ಲ ತಯಾರವಡು. ಐತ ಬೆರಿಕ ವಾಮಂತ ಪದವದಕ್ಕಲ್ಲ ವೇಣೂರು ಮೂಡಿಕೋಡಿದಕ್ಕಲ್ಲ ಅಕ್ಕಲ್ಲ ಬರೋಡು. ಅಂದ್ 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 ಅಂದ್. ಅಡೆ ಉಂತಲೆ ಉಂತಲೆ. ಅಡೇಗೆ ಸರಿ ಮಲ್ಪಲೆ ಸರಿ ಮಲ್ಪಲೆ. ಒಂಚೂರು ಜಾಗ್ರತೆ ಮಲ್ಪಲೆ ಅಣ್ಣ ಇನ್ನು ದಾಯ ಆತ ಎದುರು ಬೋಪಾರಿ ನಿಕ್ಲು ಅಡೇಗೆ ಪಿರ ಮಲ್ಪಲೆ ಎದುಕ ಅಣ್ಣ ಅಡೇಗೆ ಪಿರಬಲ್ಲೆ ಪಿರಬಲೆ ಪಿರಬಲ್ಲೆ. ಮುಗಿರಿಯೋಡಿ ಸುಧಾಕರ್ ಶೆಟ್ರು ಅದರ ಆಗಮನ ಅವನುಂಡು ಅರೆಗೆ ಬೆದ್ದದ ಕಂಬಳಗಿ ಹೃತ್ಪೂರ್ವಕವಾಯಿನ ಸ್ವಾಗತ ಬಯಸೊಂದುಲ್ಲ. ಬಲೆ ನಿಕಲ್ ಬಲೆ ನಿಕಲ್ ಬಲೆ. ತೀರ್ಪುಗಾರ ಡೋರ್ವೆರಾಯನ ಸುಧಾಕರ್ ಶೆಟ್ಟರಿಗೆ ಸ್ವಾಗತ. ಬೊಡ್ಪವರ ಆ ಬರಿಟ್ ರೆಫ್ರಿ ನಕ್ಲೆಗ್ ದೀತಿನ ಕೌಂಟರ್ಡ್ ರೆಫ್ರಿ ನಕ್ಲೆ ಅತ್ತಂದ ಬೇತೆ ಏರ್ಲ ಕುಳುನು ಬೊಚ್ಚಿ ಏರ್ಲನ ಯಜಮಾನ್ರೆಗಾದು ಬೇತೆನೆ ಒಂಜಿ ಪೆಂಡಾಲ್ ಕಟ್ಟುದು ಎದುರು ಮೈಟ್ ಮಲ್ದಂಡು ಆ ಬರಿಟ್ಲಂಚೆನೆ ಈ ಬರಿಟ್ಲಂಚೆನೆ ದೈದಿ ಎರ್ಲನ ಯಜಮಾನ್ ನಕ್ಲೆ ನಿಕ್ಲೆಗಾದ ನಿಗದಿ ಮಲ್ದನ ಬುಡ್ತೇರು. ಪೆಂಡಾಲ್ ಕುಲ್ಲೋಡು ಬುಡ್ತೇರು. ಬೈಲೂರು ಬಂಟ್ರಕ್ಯಾರು ಸೂರ್ಯಣ್ಣ ಶೆಟ್ಟನೆರ್ಲು ಚೆನ್ನೈ ಕರೆಟ್ಲ ಪುತ್ತಿಗೆ ಪೆರಾಡಿ ಮಾರಣ್ಣ ದೊಡ್ಡ ಶೆಟ್ಟನ ರಡ್ಡ ನಂಬರ್ದೆರ್ಲು ಕೋಟಿ ಕರೆಕ್ಟ್. ಚೆನ್ನಯ್ಯ ಕರೆತ್ತ ಚೆನ್ನಯ್ಯ ಕರೆತ್ತ ಬೈಲೂರು ಬಂಟ್ರಾಕ್ಯಾರು ಸೂರ್ಯಣ್ಣ ಶೆಟ್ರನ ಚೆನ್ನಯ್ಯ ಕರೆತ್ತ ಇರಲು 11.14 11.14. ಬೆಲ್ಮ ಕಣಕೂರು ಇಬ್ರಾಹಿಂ ಸಾಹೇಬರ್ನಲ್ಲಿ ಕೋಟಿ ಕರೆ ಚೆನ್ನೈ ಕರೆ ಮರೋಡಿ ಮಜಲ್ ಮನೆ ಧರ್ಣಪ್ಪ ಪೂಜಾರ ನೆರ್ಲೆಗ್ ನೆತ್ತ ಬೆರಿಕ್ 16 ಮನೆ ಸಾಲನ ಬಿಡ್ಪಾವ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ್ ಸುಂದರ ಕೋಟಿ ಅಂಡ್ರನ್ನ ರಡ್ಡೆ ನಂಬರ್ ತಿರ್ಲಿಗೆ ರಡ್ಡೆ ನಂಬರ್ ತಿರ್ಲ ಬೆದರಾಡಿ ಲಕ್ಷ್ಮೀ ನಿವಾಸ ಬೆಲ್ಮ ಕಣಕೂರ್ಲ ಮರೋಡಿ ಮಜಲ್ ಮನೆಲ ಆಣ ಆಣ ಇತ್ತೆ 17ನೇ ಸಾಲು ನಡತೊಂದುಂಡು. 11 ಹನ್ನೆರಡಕ್ಕೂ 14 ಮನೆ ಸಾಲು. 14ನೇ ವರ್ಷದ ಬೆದರದ ಕೋಟಿ ಚೆನ್ನೈ ಜೋಡು ಕರೆ ಕಂಬಳ ಇನಿ ಕಾಂಡೆ 7ಕ್ಕೆ ಸರಿಯಾದ ಸ್ಥಳೀಯ ದೈವದೇವರಿನ ಪ್ರಸಾದನು ಕರೆಕ್ ಪಾಡ್ದು ಬೆದರದ ಚೌಟರ ಅರಮನೆದ ಮಾನ್ಯ ಕುಲ್ದೀಪೇರ್ನ ಅಂಚನೆ ಮೂಜಿ ಧರ್ಮದ ಧರ್ಮಗುರುಕುಲ್ನ ಸಮ್ಮುಖೊಡು ಪ್ರಾರ್ಥನೆಡು ವಿಶೇಷವಾಯಿನ ಪ್ರಾರ್ಥನೆಡು ಗಣ್ಯಾತಿ ಗಣ್ಯರ್ನ ಸಮ್ಮುಖೊಡು ಬಾರಿ ಪೊರ್ಲುಡು ಇನಿ ಕಾಂಡೆ ಉದೀಪನದ ಲೇಸ ಆತಂಡು I ತೊಟ್ಟುಗು ಈ ವರ್ಷ ಪ್ರಸ್ತುತ ಆದ ನಿರ್ಮಾಣ ಆಯ್ನ ಎಮ್ ಆರ್ ಪಿ ಎಲ್ನ ಪ್ರಾಯೋಜಕತ್ವಡು ಹೊಸತಾದ ಗುತ್ತುದ ಇಲ್ಲದ ಶೈಲಿಡು ವೇದಿಕೆದ ನಿರ್ಮಾಣ ಆಯ್ತು ಉದೀಪನದ ಲೇಸ್ಲ ಇನಿ ಕಾಂಡೆ ನಡತಂಡು. ಬಿಡ್ತೇರು. ಹಾ ಬಿಡ್ತೇರೆ. 17ನೇ ಸಾಲಡು ನಮೌಲ್ಲ ಬೆಳ್ಮ ಕಣಕೂರು ಇಬ್ರಾಹಿಂ ಸಾಹೇಬರನೆಲ್ಲು ಕೋಟಿ ಕರೆಕ್ಟ್ ಮರೋಡಿ ಕೆಳ ಮಜಲು ಮನೆ ಧರಣಪ್ಪ ಪೂಜಾರನೆಲ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಬೆಳ್ಮ ಕಣಕೂರು ಇಬ್ರಾಹಿಂ ಸಾಹೇಬರ್ನ ಕೋಟಿ ಕರೆತ್ತ 11.60. ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟೆ ಅಂಡ್ರ ನಟನೆ ಮಾಡಿದರ್ಲೆಗ್ ಕೋಟಿಕರೆ ಚೆನ್ನೈ ಕರೆ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ಬೆದ್ರಾಡಿ ಬೆದ್ರಾಡಿಗೆ ಬೆದ್ರಾಡಿ ಒಂದು ಪುತ್ತಿಗೆ ಪದ್ನೂರು ಮನೆ ಸಾಲು ಇತ್ತೆ ಬಿಡ್ಪವ ಆನಂದ್ 14 ಮನೆ ಸಾಲು ಐತೆ ಬೆರಿಕ್ ಐತೆ ಬೆರಿಕ್ ಪಂಜಗಲ್ಲ ದಕ್ಕಲ ಎಡಪದವ ದಕ್ಕಲ ತಯಾರಾವಡು ತಾಯ ಆತು ದುಂಬು ಬೋಪರನ್ನ 14 ಮನೆ ಸಾಲು ಇತ್ತೆ ಬಿಡ್ಪವರಿ ಎರ್ಲು ತಯಾರೊಂದುಲ್ಲತೆ ಅಂದಂದು ಪುತ್ತಿಗೆ ಜಲಗೋಳಿ ದಕ್ಕಲ ಬೆದ್ರಾಡಿ ದಕ್ಕಲ ನೆತ್ತ ಬೆರಿಕ ಪಂಚಕಲ್ಲ ದಕ್ಕಲ ಎಡಪದವು ಕಣ್ಣೂರಿ ದಕ್ಕಲ ತಯಾರಾವಡು ತಡಮಲ್ ಪೊಡ್ ಚಡಮಲ್ ಪೊಡ್ಚಿ 14 ಮನೆದ ಪದ್ನೂರು ಮನೆ ಸಾಲು ನಡತೊಂದುಂಡು ನಾಯರ್ದ ಎಲ್ಲಿ ವಿಭಾಗದ ನನ ಸಾಲ್ ಗಿಡ ಪರ ಇಪ್ಪುನ ಮಾತ ನಾಯರ್ದ ಎಲ್ಲೆ ಯಜಮಾನ್ ನಕಲು ನಿಕುಲು ತಯಾರಾದ ಗೇಟ್ ದಡೆಪೋದು ಉಂತೊಡು 50 ಸಾಲ ಇತ್ತೇನೆ ಮಲ್ಪು ಎಂಕುಲು 4 ಗಂಟೆಗೆ ಸರಿಯಾದ ಬಲುದ ಮಲ್ಲ ಇರಲು ಕರೆಕ್ಕೆ ಜಪ್ಪರ ಎಂಕುಲು ಸಮಯ ನಿಗದಿ ಮಲ್ದ ಪೊರ್ತುಗ್ ಸರಿಯಾದ ಬಲುದ ಮಲ್ಲ ಇರಲು ಕರೆಕ್ಕೆ ಜಪ್ಪರ ನಿಕುಲು ತಯಾರಾದ ಬರುಡು ಪಣದು ಇತ್ತೇನೆ ನಿಕ್ಲೆಗೆ ನೆನಪು ಮಲ್ತೊಂದುಲ್ಲ ಕರೆಕ್ಟ್ ತಯಾರ ಒಂದುಲ್ಲ 14 ಮನೆ ಸಾಲದ ಇರಲು ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟೆ ಅಂದ್ರೆ 2 ನಂಬರ್ದ ಇರಲುಲ ಬೆದ್ರಹಾಡಿ ಲಕ್ಷ್ಮೀ ನಿವಾಸ ಪ್ರಶ್ವಿತ್ ಶಶಿ ಪ್ರವೀಣರ್ನ 2ನೇ ನಂಬರ್ದಿರಲು ಅಡಿ ಉಂತಲಿ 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 ಬಲೆ ನಿಕ್ಕಲ್ಲ ಬಲೆ ದಾಯೆ ನಿಕ್ಲಿ ಎದುರು ಪೋಪರ್ ಎದುರು ಪೋಯಿ ಪೆಟ್ಟು ಕಾಪಂಡ ಗಂತು ಪಣ್ಣದ ಪಾಡ್ನೆಡ್ಕ ಗಂತರದ ಎದುರು ಬುಡುಪು ಜೇರ್ನು ಗೊತ್ತುಂಡು ನಿಕ್ಲೆ ಬೊಕ್ಕದಾಯ ಪೋಪರ್ ಎದುರು ನಿಧಾನ ಆಂಡ್ ನಿಧಾನ ಆಪುಜಿ ಎರ್ಲು ಲವಂತು ಬೋರ್ಡುಂದೆ ನಿಧಾನ ಮಲ್ಪುನು ಬನ್ನಿ ಬನ್ನಿ ಬಿಡ್ತೇರು ಬಿಡ್ತೇರು ಕೋಟಿ ಕರೆಕ್ಟ್ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟಿ 2 ನಂಬರ್ ದಿಲ್ಲು ಚೆನ್ನೈ ಕರೆಕ್ಟ್ ಬೆದ್ರಹಾಡಿ ಲಕ್ಷ್ಮೀ ನಿವಾಸ ಪ್ರಸ್ವಿಲ್ ಶಶಿ ಪ್ರವೀಣ್ 2 ನಂಬರ್ ದಿಲ್ಲು ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಪುತ್ತಿಗೆ ಜಲಗೋಳಿ ಭಾಸ್ಕರ ಸುಂದರ ಕೋಟಿ 2 ನಂಬರ್ ದಿಲ್ಲು ಕೋಟಿ ಕರೆತ್ತ ಇರಲು 11.05 11.05 ಬಲ್ಲುದ ಮಲ್ಲೆರ್ಲೆನ ಕೊಂಬುಕೇನೋ ಪಂಜಿಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನ್ವೆಲ್ ರೋಡಿಗೆ ಸೇರಲ ಎಡಪದವು ಕಣ್ಣೂರಿ ಯುವ ಬಾಂಧವರಿನ 2 ನಂಬರ್ ತೆರಲ ತಯಾರಾವಡು ಎಡಪದವು ಬಿ ಅಣ್ಣ ಎಡಪದವು ಕಣ್ಣೂರಿ ದಾಖಲು ದಾದ ಮಲ್ಪೋರ್ ನಿಕಲಬಕ ವಾಮದ ಪದವು ದಾಖಲ ವೇಣೂರು ಮುಡುಕೋಡಿ ದಾಖಲು ಉಳ್ಳಾರ ದಾನೆ ಪಂಜಿಕಲ್ಲು ಕಜಿಬೈಲು ವಿಲಿಯಂ ಮ್ಯಾನ್ವೆಲ್ ರೋಡ್ರಿಗೆ ಹೆಸರಿನಲ್ಲೂ ಕೋಟಿ ಕರೆಟ್ಲ ಎಡಪದವು ಕಣ್ಣೂರಿ ಯುವ ಬಂದವರಿನ 2 ನಂಬರ್ ಚೆನ್ನೈ ಕರೆಟ್ಲತೆ ಅಲ್ಲ ಪಂಜಿಕಲ್ಲು ದಕ್ಕಲು ಉಳ್ಳೇರು ಎಡಪದವು ದಕ್ಕಲು ಇಜ್ಜೇರು ದಾದ ಕಥೆನ್ ಗೊತ್ತಿಜ್ಜಿ ಸಾಲನ್ನು ಪಂತನು ನಾಯಡ್ದ ಎಲ್ಲಿ ಇರಲಿನ ಯಜಮಾನ್ರಂಗ್ಲ ದಯದೀದು ಗಮನಿಸವಡನ್ನ ಸಾಲು ನಿಖಿಲ ಎತ್ತು ಪನ್ನೆರಡು ಬೊಕ್ಕ ನಿಖಿಲ ಮಾತ ಗೇಟ್ ದಲ್ಪ ಬತ್ತಿಪ್ಪಡು ಎಡಪದವು ಕಣ್ಣೂರಿ ದಕ್ಲೆಗೆ ನಿಖಿಲ ಟೈಮ್ಸ್ ಶುರು ಆತನು ಅಂದು ಬರೋಂದುಲ್ಲೇರು ನಿಖಿಲ ಟೈಮ್ ಶುರು ಆತನು ಬರೋಂದುಲ್ಲೇರಿಗೆ ನನ್ನ ಬರೋಂದಿತ್ತೆ ಎಡಾಪುಜಿ ಎರ್ಲು ಬರೋಡು ಇಂದು 21ನೇ ಸಾಲು ಬಿಡ್ಪಾವ ಪಲ್ಲಿ ಕೆಲನೂಜಿ ಪ್ರಕಾಶ್ ನಾಯ್ಕರ್ನಲ್ಲಿ ಚೆನ್ನೈ ಕರೆ ಕೋಟಿ ಕರೆ ಬೋಳಂತೂರು ನರ್ನಕೋಡಿ ಆಸಿಫ್ ಸಾಹಿಬರ್ನೆರ್ಲೇಕ್ ಉಮೇಶರೇ ಪಲ್ಲೆ ಈ ಸಾಲು ಬುಡ್ನೆ ಬೊಕ್ಕಲ ಎಡಪದವು ದಕ್ಲಿ ಇಜ್ಜೇರು ನಾಂಡ ಇಜ್ಜೇರ್ನಂಡ ದಾಳಜಿ ಸಾಲದ ಬೆರಿಕಾಕ್ಲ ಬತ್ತಿ ಜೇರಂಡ ಪಂಜಿ ಕಲ್ದಕ್ಲೆ ಬುಡ್ಪಾವ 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 ಇಟ್ಟು ದಾಳ ದಾಕ್ಷಿಣ್ಯ ಇಜ್ಜೆ. ಸರಿ ಬರ. ನಾರ್ನ ಕೊಡಿದಕ್ಲು ಬಲೆ ಅಣ್ಣ, ಬೋಳಂತೂರು ನಾರ್ನ ಕೊಡಿದಕ್ಲು ಬಲೆ ಅಣ್ಣ. ನಿಖಲ್ ಒಂಚೂರು ಪಿರಂತಲೆ, ನಿಖಲ್ ಬಲೆ, ನಿಖಲ್ ಬಲೆ ಬಲೆ, ಒಂಚೂರು ಜಲ್ದಿ ಮಲ್ಪಲೆ, ಜಲ್ದಿ ಮಲ್ಪಲೆ, ಬಾರಿ ತಡ ಒಂದುಂಡು. ಹಲೋ ಹಲೋ. ನಮ್ಮಡಪ್ಪ ಮೂಲು ಬಾರಿ ಹಿರಿಯ ಎಂಕ್ಲೆನ ಎರ್ಲೆನ ಯಜಮಾನ. ಹಲೋ. ಓ ಕಂಬಳ ನಂಜಿ ಪುಲ್ಯಾಣಗ ಮುಗಿಪೊಡುದು ನಮ್ಮಡ ಮಾತೆರಡ್ಲ ಒಂಜಿ ಆಶೆ ಉಂಡು. ಅಂದು ಎರ್ಲೆನಕ್ಲ ಐಕ್ ಸರಿಯಾದ ಬತ್ತಿ ಜರಡ ವಾ ಕಾರಣಗಳ ಲೆಪ್ಪುನಗ ಸಾಲದ ಪೊರ್ತೊಡಿ ಎಂಕಲ್ನ ಸಾಲ ಮಲ್ಪುಳ್ಳಿ ಅಕ್ಲು ಪನೋಡು ಬತ್ತದು. ಆತ ಉಮೇದಿಡಕ್ಲ ಬತ್ತು ಉಂಚೇರಡ ಕಂಬಳನ ಬೇಗ ಮುಗಿಪೇರ ಸಾಧ್ಯ ಉಂಡು. ಮೊಗರು ಎರ್ಲೆನ್ ಲೆಪ್ಪೆರನೆ ಮೂಲು ಅರ್ಧ ಅರ್ಧ ಪಾಪಬೆಟ್ಟು. ಗಂಟೆ ಮುಕ್ಲೇನು ಒಂಜೊಂಜಿ ಪಾಲ್ದಕ್ಲು ಬಣ್ಣಗ ಮುಕ್ಲು ಅರ್ಧ ಅರ್ಧ ಗಂಟೆ ತಡ ಮಲ್ತೇರಡ ಎಂಚ ಸುಧಾರಿನು? ಒಂಜಿ ಮಿನಿಟ್. ಅತ್ತೆ. ಅಂದ ಅಂದ. ಪಂಜಿಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನುವೆಲ್ ರೋಡಿಗ್ರಸ್ತೆರ್ನೆರ್ಲು ಅತ ಪಲ್ಲಿ ಕೆಲನೂಜಿ ಪ್ರಕಾಶ್ ನಾಯ್ಕರ್ನೆರ್ಲೆ ಚೆನ್ನೈ ಕರೆ ಕೋಟಿ ಕರೆ ಬೋಳಂತೂರು ನಾರ್ನಕೋಡಿ ಆಸಿಫ್ ಸಾಹಿಬರ್ನೆರ್ಲೆಗ್ ನೆತ್ತಬೆರಿಕ್ ವಾಮದ ಪದ ಬುಡೋಲಿ ಕಲ್ಲಾಪು ಪ್ರೀತಮ್ ಶೆಟ್ಟರ್ಲ ವೇಣೂರು ಮುಡುಕೋಡಿ ಮುಸ್ತಫೆರ್ಲ ತಯಾರಾವಡು. ಸರಿ ಉಮೇಶರೇ. ಪಲ್ಲೆ. ನಮಡಪ್ಪ ಬಾರಿ ಹಿರಿಯಾರು, ಒಂಜಿ ಕಾಲುಡು ಬಲ್ಲುದು ಮಲ್ಲ ಇರ್ಲನು ಕಟ್ಟದು ಅನೇಕ ಕಡೆಟ್ ಬಹುಮಾನ ಪಡೆತನಂಚಿನ ಮೊಗರು ಪಾಕಬೆಟ್ಟು ಭಾಸ್ಕರ ಲಕ್ಕಣ್ಣ ಶೆಟ್ರು ನಮಡಪ್ಪೊಲ್ಲೇರಿ. ಹಿರಿಯರೇನ ಭಾಸ್ಕರ ಲಕ್ಕಣ್ಣ ಶೆಟ್ರಿಗೆ ಬೆದ್ರದ ಕಂಬಳ ಸಮಿತಿಯ ಪರವಾದ ಹೃತ್ಪೂರ್ವಕವಾಯಿನ ಸ್ವಾಗತವನ್ನು ಬಯಸ. ಸುಂದರ ಲಕ್ಕಣ್ಣ ಶೆಟ್ರನ ಇರಲಿತ್ತ ಆ ಪರಂಪರೆಯನ್ನು ಮುಂದುವರಿತನಾರ್ ಭಾಸ್ಕರ ಲಕ್ಕಣ್ಣ ಶೆಟ್ರು. ಆ ಬಿಡ್ತಾರತೆ. ಹಲೋ, 21ನೇ ಸಾಲತೆ. ಪಳ್ಳಿ ಕಳಮಾಜೆ ಪ್ರಕಾಶ್ ನಾಯ್ಕೆರ್ಲ ಬೋಳಂತೂರ್ ಮೋಡಿ ಆಸಿಫ್ ಸಾಹೇಬರ್ನೆಲ್ಲ ಎರ್ಲುಲ. ಚೆನ್ನಯ್ಯ ಕರೆತ್ತ, ಚೆನ್ನಯ್ಯ ಕರೆತ್ತ, ಚೆನ್ನಯ್ಯ ಕರೆತ್ತ. ಪಳ್ಳಿ ಕಳನೋಜಿ ಪ್ರಕಾಶ್ ನಾಯ್ಕ. Hello hello. 11 ಬಿಂದು ಓ ಮೈಕ್ ಸರಿ ಇಜ್ಜಂಡೋರ. ಒಂದು ನಾಲ್ಕು. ಸರಿ ಅಂಕಲು ದಾನ ಇರಗೆ ದಮ್ ಕಟ್ನಿ ಹಿಂದೆನ್ನು. ಸರಿ ಸರಿ ಅವೇ. ಹಾ ಎಡಪದವದಕ್ಲು ಉಳ್ಳೇರ? ಬಲೆ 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 ಬಲೆ. ಹಲೋ. ಹಲೋ. ಬಲ್ಲುದಯಲ್ಲಿ ವಿಭಾಗಡು ನಿಂತ ಕೂಟೋಡು 32 ಜೊತೆಯಲ್ಲಿ ಕೂಟೋಡು ಪಾಲ್ ಪಡೆಯುತ್ತೀರಿ. ಸುರೂತ ಸುತ್ತದ ಸಾಲೆ. ಹಲೋ ಹಲೋ. ಒಂಜಿ ಒಂಜಿ ಸಾಲನ ಪಂಡೋಣ. ಪಂಜಕಲ್ಲು ಕಜಬೈಲು ವಿಲಿಯಂ ಮ್ಯಾನುವಲ್ ರೋಡಿಗ್ರೆಸರ್ನೆಲ್ಲು ಕೋಟಿ ಕರೆಟಿ ಚೆನ್ನೈ ಕರೆಟಿ ಎದ ಎಡಪದವು ಕಣ್ಣೂರಿ ಯುವ ಬಾಂಧವ್ಯರ್ನ ರಡ್ಡೆ ನಂಬರ್ದೆಲ್ಲು ಬಲೆ ನಿಖಲ್ ಬಲೆ ಪಲ್ಲೆ ರವೀಂದ್ರಣ್ಣ. ಸಾಲೆ ಪೊಲ್ಯ. ಹಾ ಸಾಲು ಎಂಕ್ಲ ಬಿಡ್ಪಾವ. ಉಂತಾಗ ಬುಡ್ಪನಾಗ ಉಂತಾಗ. ಅತಿ ಕರನೀರಿನ ಅಲ್ಪ ಬರೋಡುತ್ತಾಗಲೇ. ಬಿಡ್ತೇರು ಬಿಡ್ತಾರೆ. ಪಂಜಿಕ್ಕಾಯಿಲು ಕಜಬೈಲ್ ವಿಲಿಯಂ ಮ್ಯಾನುವೆಲ್ ರೋಡ್ಗೆ ಹೆಸರಿನಲ್ಲಿ ಕೋಟಿ ಕರೆಟ್ಲ ಎಡಪದವು ಕಣ್ಣೂರು ಯುವ ಬಾಂಧವರನ್ನ ಎರಡನೇ ನಂಬರ್ ದಿರಲು ಚೆನ್ನೈ ಕರೆಟ್ ನಾಯರದಲ್ಲಿ ವಿಭಾಗದ ಸಾಲದಿರಲು. ಚೆನ್ನೈಯ ಕರೆತ್ತ, ಚೆನ್ನೈಯ ಕರೆತ್ತ. ಎಡಪದವು ಕಣ್ಣೂರಿ ಯುವ ಬಾಂಧವ್ಯರ್ನ ರಡ್ಡನೇ ನಂಬರ್ದಿರಲು ಚೆನ್ನೈ ಕರೆತ್ತ 12.30, 12.30. ಬಲುದಯಲ್ಲಿ ವಿಭಾಗಡು 32 ಜೊತೆಯಲ್ಲಿ ಕೂಟೋಡು ಪಾಲ್ಪಡಿದ್ರನ್ನ. ಸುರೂತ ಸುತ್ತದ ಸಾಲೆ ಚೊಕ್ಕಾಡಿ ಕಟ್ಪಾಡಿ ದೈವಿ ಸಂತೋಷ್ ಶೆಟ್ಟನ ಒಂಜಿನ ನಂಬರ್ದಲ್ಲಿ 15 minutes ಸಾಲನ್ನ ಬಿಡ್ಪಾವ. ಯುವ ಸಹೋದರರಿಗಳ ಹೊಸಬೆಟ್ಟು ಏರಿಮಾರು ಬರ್ಕೆ ಚಂದ್ರಹಾಸ ಸಾಧು ಸನ್ಲರ್ನ ಒಂಜಿನ ನಂಬರ್ದಿರ್ಲಿಗಳ ನಲ್ಲೂರು ಯುವ ಬಾಂಧವರಿಗಳ ಮಾರ್ನಾಡು ಕಾಳಿಕಾಂಬ ನಿವಾಸ ಅದ್ವಿಕ್ ಎಸ್ ಆನಂದ ಆಚಾರ್ಯನ ಒಂಜಿನ ನಂಬರ್ದಿರ್ಲಿಗಳ ಕುಕ್ಕುಂದೂರು ಬಸ್ರಿ ದುರ್ಗಾನುಗರ ಕುಟ್ಟಿ ಶೆಟ್ಟರೆಗಳ ಚೊಕ್ಕಾಡಿ ಕಟ್ಪಾಡಿ ದೈವಿಕ್ ಸಂತೋಷ್ ಶೆಟ್ಟನ ರಡ್ಡ ನಂಬರ್ದಿರ್ಲಿಗಳ ರಂಜಾಳ ಮಲಬೆಟ್ಟು ಯುವ ಬಾಂಧವರಿಗಳ ಸಿದ್ದಕಟ್ಟೆ ಪಡುಂಬ ಹೊಸಮನೆ ಸರೋಜಿನಿ ಸಂಜೀವ ಶೆಟ್ಟರೆಗಳ ಕೊಳಕೆ ಇರುವತ್ತರು ರೋಷನ್ ಶಂಕರ ಪೂಜಾರನ ಒಂಜಿನ ನಂಬರ್ದಿರ್ಲಿಗಳ ಶ್ರೀ ವಿಷ್ಣುಮೂರ್ತಿ ದೇವತ ಬಿಳಿಯೂರಿ ಮೇಗಿನ ಮನೆ ಅನೂಪ್ ದಿವಾಕರ ಭಂಡಾರರೆಗಳ ಬಂಗಾಡಿ ಮನ್ನಡ್ಕ ಶ್ರೀನಿವಾಸ ಗೌಡರೆಗಳ ಕಡಾರಿ ಮಾಳಿಗೆ ಮನೆ ವಿವೇಕ್ ಪ್ರಭುಕಲೆಗಳ ಮುಡಾರು ಬಜಗಳು ರಮ್ಯಾ ರತ್ನಾಕರ ಮಡಿವಾಳ್ರೆಗಳ ಮೂಡುಬಿದ್ದರೆ ನೀವು ಪಡಿವಾಲ್ ಹಾರ್ದಿಕ್ ಹರ್ಷವರ್ಧನ್ ಪಡಿವಾಳ್ರೆಗಳ ಉಡುಪಿ ಹಿರೇಬೆಟ್ಟು ಪಟ್ಲ ವಾಸುದೇವ ಭಟ್ರೆಗಳ ಇನ್ನನೇಜಾರು ಹೊಸಮನೆ ಐಸಾನಿ ಪ್ರಕಾಶ್ ಖುಲಾಲ್ರೆಗಳ ನಿಟ್ಟೆಪರಪಾಡಿ ಶರತ್ ಸಂದೇಶ್ ಶೆಟ್ರೆಗಳ ಅತ್ತೂರು ಕಾಬೆಟ್ಟು ಪ್ರಸಾದಾಚಾರ್ಯರೆಗಳ ಬಾಳೆಪುನಿ ಶಂಕ ಇದ್ದಿಕ್ಕುಂಜಿ ಬ್ಯಾರ್ರೆಗಳ ಹೊಸ್ಮಾರು ಸೂರ್ಯಶ್ರೀ ರತ್ನ ಸದಾಶಿವ ಶೆಟ್ರೆಗಳ ಗುರುಪುರ ಕಾರ್ಮಕರಗುತ್ತು ಎಸ್ ಜಗದೀಶ್ ಆಳ್ವೆರೆಗಳ ಕೋಟ ಕಾಸನಗುಂಡು ಗೋಪಾಲ ಮಡಿವಾಳ್ರೆಗಳ ಕೊಳಕೆ ಇರುವತ್ತೂರು ರೋಷನ್ ಶಂಕರ ಪೂಜಾರ್ಯನ 2 ನಂಬರ್ದರ್ಲೆಗಳ ಕಡಂದಲೆ ಬುಡಾಯ್ಬೆಟ್ಟು ವಿಶ್ವನಾಥ ನಿವಾಸ ಕಾಳು ಪಾಣಾರ್ರೆಗಳ ಮಾರ್ನಾಡು ಕಾಳಿಕಾಂಬ ನಿವಾಸ ಅದ್ವಿಕ್ಯಸ್ ಆನಂದಾಚಾರ್ಯನ 2 ನಂಬರ್ದರ್ಲೆಗಳ ಅಲದಂಗಡಿ ಲಲಿತಾ ಗಿರೀಶ್ ಕುಮಾರ್ ರೆಗಳ ರಂಜಾಳ ಹಂಚಾರು ಭುಜಬಲಿ ಕಡಮೆರೆಗಳ ಹೊಸಬೆಟ್ಟು ಏರಿ ಮಾರುಬರ್ಕೆ ಚಂದ್ರಹಾಸ ಸಾಧು ಸನಿಲರ್ನ 2 ನಂಬರ್ದರ್ಲೆಗಳ ಅಳಿಯೂರು ಮಿತ್ತೊಟ್ಟು ಸೀತಾರಾಮ ಆನಂದ ಸೆಟ್ರೆಗಳ ಕುಂಜಾಲು ಅಡ್ಮೇಲು ಧನ್ಯಶ್ರೀ ಹರೀಶ್ ನಾಯ್ಕೆರೆಗಳ ತಿಂಗಳಾಡಿ ಬಾಲಯ್ಯ ಪುಷ್ಪವತಿ ಬಾಲಪ್ಪ ಪೂಜಾರ್ರೆಗಳ ಬಲ್ಲುದ ಎಲ್ಲಿಯ ವಿಭಾಗದ 22 ಜತೆ ಇರ್ಲಿನ ಯಜಮಾನ್ರಗಳು ಕರ ನಿರ್ಣಯ ಮಲ್ಪರೆ ಕೂಡಲೇ ಈ ತಾರೀಕು ಬರೋಡನ್ನ ಬಲ್ಲುದ ಎಲ್ಲಿಯ ವಿಭಾಗದ ಇರ್ಲಿನಕಳು 18 ಮನೆ ಸಾಲ ಅವೇ. ಓ 18 ಮನೆ ಸಾಲ. ವಾಮದ ಪದ ಬಿಡೋಳಿ ದಕ್ಕಲ್ಲ, ವೇಣೂರು 3 ಕೋಟಿ ದಕ್ಕಲ್ಲ. ನೆನೆ ಬೆರೀಕ್ 22ನೇ ಸಾಲ ದಕ್ಕಲ್ ಬರೋಡು. ಕಟೀಲ್ ಕುಡೆತ್ತಿರು ದಕ್ಕಲ ಮೂಡಬಿದ್ರಿ ನಾಗರ ಕಟ್ಟೆ ದಕ್ಕಲ್ಲ. ಅಂಚನೆ ಇನ ಬೆರಿಕ ಮಾರ್ನಾಡು ಕುಂಟಲ್ಕೆ ದಕ್ಕಲ್ಲ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ದಕ್ಕಲ್ಲ ನಿಕುಲ್ ತಯಾರಿಂತೋಡು. ಹಲೋ ಓ ಹಾ ಗುಡ್ಪ ಬರೋಡು. ಎಡಪದವು ಕಟೀಲ್ ಕುಡಿತಿರು ದಕ್ಕಲ್ಲ ಮೂಡಬಿದ್ರೆ ನಾಗರ ಕಟ್ಟೆ ದಕ್ಕಲ್ಲ ತಯಾರಾವಡು. ವಾಮದ ಪದವು ಬುಡೋಳಿ ಕಲ್ಲಾಪು ಪ್ರೀತಂ ಶೆಟ್ಟರ್ನೆರ್ಲು ಕೋಟಿ ಕರೆಕ್ಟ್ ವೇಣೂರು 3 ಕೋಡಿ ಮುಸ್ತಾಫರ್ನೆರ್ಲು ಚೆನ್ನೈ ಕರೆಕ್ಟ್ ತಯಾರೊಂದಿಲ್ಲ. ಬುಡ್ಪಾಲೆ ಬುಡ್ಪಾಲೆ ಬುಡ್ಪಾಲೆ. ಬುಡ್ತೇರು ಕೋಟಿ ಕರೆಕ್ಟ್ ವಾಮದ ಪದವು ಬುಡೋಳಿ ಕಲ್ಲಾಪು ಪ್ರೀತಂ ಶೆಟ್ಟರ್ನೆರ್ಲು ಚೆನ್ನೈ ಕರೆಕ್ಟ್ ವೇಣೂರು 3 ಕೋಡಿ ಮುಸ್ತಾಫರ್ನೆರ್ಲು. ಯಾವ ಪೆಟ್ಟಿ ಯಾವ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ವಾಮದ ಪದವು ಬುಡೋಳಿ ಕಲ್ಲಾಪು ಪ್ರೀತಂ ಶೆಟ್ರನ ಕೋಟಿ ಕರೆತ್ತೆರ್ಲು 11.17 11.17. ಬಲ್ಲುದ ಎಲ್ಲಿ ವಿಭಾಗದ ಎಲ್ಲಿ ವಿಭಾಗ ಕಟೀಲ್ ಕುಡೆತ್ತೂರು ಜೊತೆ ಚೆನ್ನಬೈಲು ಪ್ರಸಾದ್ ಶೆಟ್ಟರ್ನ 1 ನಂಬರ್ದಲ್ಲಿ ಚೆನ್ನೈ ಕರೆ ಕೋಟಿ ಕರೆ ಮೂಡುಬಿದಿರೆ ನಾಗರಕಟ್ಟೆ ಮೋಹನ್ ಕೋಟಿ ಆಂಡ್ರನೆರ್ಲಿ. ನಿತ್ತ ಬೆರಕ ಮಾರ್ನಾಡು ಕುಂಟಲ್ಕೆ ಕಿಶೋರ್ ದೇವಾಡಿಗೆರ್ಲ ಬೆದರಾಡಿ ಲಕ್ಷ್ಮೀ ನಿವಾಸ ಪ್ರಸಲ್ ಶಶಿ ಶಶಿ ಪ್ರವೀಣ್ ಶೆಟ್ಟರ್ ಪ್ರಸ್ವೆಲ್ ಶಶಿ ಪ್ರವೀಣ್ ನೇರ್ನ 1ನೇ ನಂಬರ್ದಿರ್ಲು. ವೀರಕಂಬ ಜಯಂತ್ ಶೆಟ್ರು ಒಂಜಿ ಕಾಲದ ಬಾರಿಮಲ್ಲ ಓಟಗಾರೆ, ಅನೇಕ ಕಡೆಟ್ ಪವನ್ದೈನಾಮ್ ಪಡೆತನಂಚಿನ ವೀರಕಂಬ ಜಯಂತ್ ಶೆಟ್ರು ಬರೊಂದು ಸ್ವಾಗತವನ್ನು ಬಯಸೊಂದಿಲ್ಲ ಬಿಡ್ತಾರೆ. ಕಟೀಲು ಕುಡತ್ತೂರು ಕಿನ್ನಚ್ಚೇಲ್ ಪ್ರಸಾದ್ ಶೆಟ್ಟನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮೂಡುಬಿದ್ರಿ ನಾಗರಕಟ್ಟೆ ಮೋಹನ್ ಕೋಟಿ ಅಂದ್ರೆ ಕೋಟಿ ಕರೆಕ್ಟ್ ನಾಯರದಲ್ಲಿ ವಿಭಾಗದ ಸ್ಪರ್ಧೆದರ್ಲು ಚೆನ್ನೈಯ ಕರೆತ್ತ. ಹಲೋ ಚೆನ್ನೈಯ ಕರೆತ್ತ ಒಂದು ಮಿನಿಟ್ ಅಣ್ಣ. ಚೆನ್ನೈಯ ಕರೆತ್ತ. ಹಲೋ ಒಂದು ಮಿನಿಟ್ ಚೆನ್ನೈಯ ಕರೆತ್ತ. ಹಲೋ ಕಟೀಲು ಓ ದಾದೆ ಪನಿ ಅವು ಸಾಲು ಬದಲಾವಣೆ ಆತಂಡು 24ನೇ ಸಾಲ ನಿಖಲ್ ಪಂಡ್ರೆ ಇದ್ದ ನಿಖಲ್ ಮುಲ್ಪ ಎಂಕಲ್ ಲೆತ್ತ ಪಂಡ ನಿಖಲ್ ಪನೋಡು ನಿಖಲ್ ಓಲು ಓ ಒಂದು ಸಾಲು ಒಂದು ಇತ್ತೆ ಬತ್ತನ 24ನೇ ಸಾಲೆ. ಹಲೋ ಹಲೋ 24ನೇ ಸಾಲದತ್ತೆ ಅಂದ ಚೆನ್ನೈ ಕರೆತ್ತ. ಹಾ ಅಜಕಲಬೆಟ್ಟು ಲಾಡಿ ಅಶ್ವಚಟನ 1ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆತ್ತ 11.14 ಸರಿಯತ್ತೆ. ಒಂಜಿ ಕರೆಕ್ಟ್ ಸಾಲು ಒಂದು ಕೇಳಣ್ಣ. ಹಾ. ಹಲೋ ಹಲೋ ಇತ್ತೆ ವಾಸ ಅಲ್ದಿರ್ಲು ಬತ್ತ. ಕಟೀಲ್ ಕೊಡಿತೂರು ಮೂಡುಬಿದಿರೆ ನಾಗರಕಟ್ಟೆ ದಕ್ಕಲ ನೆತ್ತ ಬೆರಿಕ ಮಾರ್ನಾಡು ಕುಂಟಲ್ ಪಲ್ಕೆ ದಕ್ಕಲ ಬೆದ್ರಾಡಿ ಲಕ್ಷ್ಮೀ ನಿವಾಸ ದಕ್ಕಲ ತಯಾರಾವಡು. ದಾದ ನಿಕ್ಲು ಒಂಜಿ ಎರ್ಲೇನು ದುಂಬು ಪೀರ ಕೊಂದರ್ಪುನು ತುಕ ಸಾಲ್ಗ ಲೆಪ್ಪುನಾಗ ಪನುಳೆ ನಿಕ್ಲೆ ಗೈನ್. ಹಲೋ ಹಲೋ 4 ಗಂಟೆ ಒಂದು ಬರ್ತೇನೆ. ಅಡಿ ಉಂತಲೆ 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 ಉಂತಲೆ. 22ನೇ ಸಾಲು. ಬರಡ್ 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 ಬಿಡ್ಪಲೆ. 22ನೇ ಸಾಲದಲ್ಲಿ ತಯಾರ ಒಂದಿಲ್ಲ. ಕಡಿ ಕಟೀಲು ಕೊಡುತ್ತಾರು ಕಿನ್ನಬೈಲ್ ಪ್ರಸಾದ್. 22ನೇ ಸಾಲು. ಮೂಡುಬಿದಿರೆ ನಾಗರಕಟ್ಟೆ. ಕಟೀಲು ಕುಡಿತೂರು ದಕ್ಕಲ ಮೂಡುಬಿದಿರೆ ನಾಗರಕಟ್ಟೆ ದಕ್ಕಲ. ಬರಡ್ ಬರಡ್ ಪೊರ್ತಾಣ. ಹಲೋ ಓ ಇತ್ತೊಂತೆ ಕ್ಲೀನ್ ಕೇಂಡ ಮೈಕ್ ಒಂತ ಕ್ಲೀನ್ ಕೇಂಡು ಅಂಡ ಎರ್ಲು ಅಂತ ಇತ್ತೆ ನಿಧಾನ ಒಂದೊಂದು ಕ್ಲೀನ್ ಕೇಂಡು. ಅವೇ ಓಪನ್ ಮೈಕ್ ರಡ್ಡು ಆರ್ನ ರಡ್ಡು ಸೈಡ್ಲ ಮೈಕ್ ಆನ್ ಮಲ್ದಿ ಬೆಟ್ಟಗ ಓ ಒಂಥರ ಏಕ ಹಾಕ್ಲಿಕ್ಕೆ ಉಂಡು. ಈ ಈ ಬಾರಿತ ಕ್ಲೀನ್ ಉಂಡತ್ತೆ ಈ ಮಾರ್ಗಿಲ್ದ ಕರೆಕ್ಟ್ ಏನುಂಡ ಈಗ ಕೇಂಡು ಒಂಜಿ 4 ಕಿಲೋಮೀಟರ್ ದೂರ ಹೊಡೆದು ಕೇಳಲಿಕ್ಕೆ ಆಪುಂಡು ಮಾತ್ರ ಒಂತೆ ದೂರ ಹೊಡೆದು ಕೇಳಲಿಕ್ಕೆ ಉಂಡು. ಬಿಡ್ತೇರೆ ಕಟೀಲು ಕೊಡುತ್ತಾರು ಕಿನ್ನಬಾಯಿಲ್ ಪ್ರಸಾದ್ ಶೆಟ್ಟಿ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಮೂಡಬಿದ್ರಿ ನಾಗರಕಟ್ಟೆ ಮೋಹನ್ ಕೋಟೆ ಕೋಟಿ ಕರೆಕ್ಟ್ ಕಿನ್ನಚ್ಚಿಲ್ ಚೆನ್ನೈಯ ಕರೆತ ಯಾವ ಪೆಟ್ಟಿ ಯಾವ ಪೆಟ್ಟಿ ಯಾವ ಚೆನ್ನೈಯ ಕರೆತ ಚೆನ್ನೈಯ ಕರೆತ ಕಟೀಲು ಕೊಡತ್ತೂರು ಕಿನ್ನಚ್ಚಿಲ್ ಪ್ರಸಾದ್ ಶೆಟ್ರನ ಒಂಜನೇ ನಂಬರ್ ಅದೆರ್ಲು ಚೆನ್ನೈ ಕರೆತ 13.03 13.03. ಇತ್ತೆ ಸಾಲ್ ದಾಖಲೆ 23ನೇತೆ. ಹಲೋ ಓ ಒಂಜಿ 30ನೇ ಸಾಲ ಮಲ್ಪ ಇತ್ತಂಜಿ 37ನೇ ಸಾಲ. ಹಾ ಉಡುಪಿ ಹಿರೇಬೆಟ್ಟು ದೀಕ್ಷಿತ್ ಕುಮಾರಿ ಶೋಪಾನಾರಿನ ರಡ್ಡೆ ನಂಬರ್ ಇರ್ಲೇಗ್ಲ ಗುರುವಾಯನಕೆರೆ ಬದ್ಯಾರು ಅಬ್ದುಲ್ ಅಜೀಜ್ ಇರ್ಲ ಆ ಸಾಲ ಮಲ್ಪ ಎಂಗ್ಲೈತೆ 37ನೇ ಸಾಲವು. ಹೊಸ್ಮಾರು ಸೂರ್ಯಶ್ರೀ ದಾಖಲು ನಿಟ್ಟೆ ಪರಪಾಡಿ ದಾಖಲು ಬಲ್ಲದೆಲ್ಯ ಕರ ನಿರ್ಣಯ ಮಲ್ಪರ ಬತ್ತಿಜಾರು ನಿಕುಲು ಹೊಸಬೆಟ್ಟು ಏರಿಮಾರು ಬರ್ಕೆ ದಾಖಲು ಬತ್ತಿಜಾರು ಪೆರಿಂಜೆ ಗುರುನೋಟು ನಿಕುಲು ಬರಡು. ಅಡೇಗೆ ಜಾಗ್ರತೆ ಮಲ್ಪಲೆ ಒಂಚೂರು. 19ನೇ ವರ್ಷದ ಕೋಟಿ ಚೆನ್ನಯ ಜೋಡುಕರ ಕಂಬಳಗು ಪೂಜಾ ಟೈಲ್ಸ್ದ ಅರವಿಂದ್ ಪೂಜಾ ಮೇರೆ ಮುಖ್ಯ ಬಿನ್ಯರಾದ ವೈದ್ಯರು ಮೇರಿನ ಈ ಕಂಬಳ ಕೂಟವು ಪ್ರೀತಿಪೂರ್ವಕವಾದ ಬಿಡ್ತೀರಿ ಬಿಡ್ತೀರಿ. ಉಡುಪಿ ಹಿರಬೆಟ್ಟು ದೀಕ್ಷಿತ್ ಕುಮಾರ್ ಶಿವಪಾಣರ್ನ ಎರಡನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಗುರುವಾಯಿನ್ ಖೇರೆ ಬಂಟ್ಯಾರು ಅಬ್ದುಲ್ ಅಜೀರ್ನಲ್ಲೂ ಚೆನ್ನೈ ಕರೆಕ್ಟ್. ಚೆನ್ನೈಯ ಕರೆತ್ತ, ಚೆನ್ನೈಯ ಕರೆತ್ತ ಗುರುವಾಯಿನ್ ಕೆರೆ ಬದ್ಯಾರು ಅಬ್ದುಲ್ ಅಜೀಜರ್ನ ಚೆನ್ನೈಯ ಕರೆತ್ತ ಇರಲು 10.56, 10.56. ಮಾರ್ನಾಡು ಕುಂಟಲ್ ಪಡಿಕೆ ಕಿಶೋರ್ ದೇವಾಡಿಗೆರ್ಲ ಬೆದರಾಡಿ ಲಕ್ಷ್ಮೀ ನಿವಾಸ ಪ್ರಸೆಲ್ ಶಶಿ ಪ್ರವೀಣ್ ಪ್ರವೀಣ್ ಏರ್ನ ಒಂಜೆ ನಂಬರ್ ದಿರಲ್ಲ. ಹರೋ ಹಲೋ, 23ನೇ ನಂಬರ್ ದತೆ. ಸದಸ್ಯ ಶೆಟ್ಟರ ಬೈದೇರಿ ಮೇರೆಲ್ನ ಈ ಕಂಬಳ ಕೂಟವು ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಲ್ತೊಂದಲ್ಲ. 25ನೇ ಸಾಲ ಮುಡ್ಪ ಬೆಲುವಾಯಿ ಸ್ನೇಹ ಸದನ ಲಕ್ಷ್ಮೀ ವಿನಯ್ ಮಾಸ್ಟರ್ನ ಒಂಜೆ ನಂಬರ್ ದಿರಲ್ಲ. ಕೆಳಗಿನ ಕೋಟೆ ಗೊತ್ತು ಹರೀಶ್ ಶೆಟ್ಟರ್ಲ. ಹಲೋ ಹಲೋ, 25ನೇ ಸಾಲು ಬರಡು ಬರಡು ಬರಡು. ಕೋಟಿ ಕರೆಕ್ಟ್. ಕೆಳಗಿನ ಕೋಟೆ ದಾಖಲು ಬೆಲುವಾಯಿ ಸ್ನೇಹ ಸದನದ ಒಂಜೆ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್ ಬೋಡ್ತೇರು. 25ನೇ ಸಾಲದ ಕೆಳಗಿನ ಕೋಟೆಗಾರ ಹರೀಶ್ ಶೆಟ್ಟರ್ ಇರಲು ಕೋಟಿ ಕರೆಕ್ಟ್. ಬೆಳುವಾಯಿ ಸ್ನೇಹ ಸದನ ಲಕ್ಷ್ಮೀ ವಿನಯ್ ಮಾಸ್ಟರ್ ಒಂದನೇ ನಂಬರ್ ಇರಲು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ ಕೆಳಗಿನ ಕೋಟೆಗಾರು ಗೊತ್ತು ಹರೀಶ್ ಶೆಟ್ರನ ಕೋಟಿ ಕರೆತ್ತ ಇರಲು 12.80, 12.80. ಹಲೋ ಓ, 23ನೇ ಸಾಲು ಮಾರ್ನಾಡು ಕುಂಟಲ್ ಪಡಿಕೆ ಕಿಶೋರ್ ದೇವಾಡಿಗೇರ್ಲ ಬೆದರಾಡಿ ಲಕ್ಷ್ಮೀ ನಿವಾಸ ಪ್ರಸೆಲ್ ಶಶಿ ಪ್ರವೀಣ್ ಏರ್ನ ಒಂಜೆ ನಂಬರ್ ದಿರಲ್ಲ. ಕೋಟಿ ಕರೆಕ್ಟ್ ಬೆದರಾಡಿ ದಕ್ಕಲು ಚೆನ್ನೈ ಕರೆಕ್ಟ್ ಮಾರ್ನಾಡು ದಕ್ಕಲು. ಪ್ರಕಾಶರೇ, ಹಲೋ ಹಲೋ ಹಲೋ, ಪನ್ಪ ಪನ್ಲೆ. ಒಂಜಿ 30 ಸಾಲ ಮುಟ್ಟ ಮಾತ್ರ ಲೆತ್ತೊಂಡ ಯಾವ ಐತೆ ಮೀಸಲೆ ಬಲದ ಮಲ್ಲಗಲು ಮಂಜೊಟ್ಟೆ ಬತ್ತೀರಿ. ಹಲೋ, 30 ಸಾಲ ಮುಟ್ಟದ ನಾಯರ್ದು ಎಲ್ಲಿಯ ಸಾಲದಲ್ಲಿ ಮಾತ್ರ ಲೆತ್ತೊಂಡ ಯಾವ ಐತೆ ಮೀಸಲೆ. ಹಾ ಏರೆ ಮಾರ್ನಾಡು ಕುಂಟಲ್ಗೆ ಕಿಶೋರ್ ದೇವಾಡಿಗರನಲ್ಲಿ ಚೆನ್ನೈ ಕರೆಕ್ಟ್. ಬೆದರಾಡಿ ಲಕ್ಷ್ಮೀ ನಿವಾಸ ಪ್ರಸ್ವಿಲ್ ಶಶಿ ಪ್ರವೀಣರ ಒಂಜಿ ನಂಬರ್ದಲ್ಲಿ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ್ತ, ಚೆನ್ನೈ ಕರೆತ್ತ, ಚೆನ್ನೈ ಕರೆತ್ತ ಮಾರ್ನಾಡು ಕುಂಟಲ್ಗೆ ಕಿಶೋರ್ ದೇವಾಡಿಗರ ನೆರಳು 11.87. ನಮ್ಮ ಹಲೋ ಹಲೋ, 30 ಸಾಲ ಮುಟ್ಟ ಮಾತ್ರ ಲೆತ್ತೊನ್ನೆ ಉಮೇಶ್ರೆ. ಹೌದೇ ಹಲೋ, ದಾನೆ ಮಣಿ ಪೂಜಾರು ದಾದ ಕತೆ 30 ಸಾಲ ಮುಟ್ಟ ಮಾತ್ರ ಲೆತ್ತೊನ್ನೆ ನಾವರದಲ್ಲಿ ವಿಭಾಗಡೆ ಕೇಂಡೆ. ಹಾ ಮಕ್ಕಳು ಬರಡು ಇತ್ತ 30 ಸಾಲ ಮುಟ್ಟ ಮಾತ್ರ ಲೆತ್ತೊನ್ನೆ ನಾವರದಲ್ಲಿ ಬಲ್ಲುದ ಮಲ್ಲ ಎಲ್ಲೂ ಮಂಜೆಟ್ಟೆಗೆ ಬರ್ತೀರಿ. ಓ ಅಂದ ಇದು ಬರೆದ ಕಡಪುಡೋಡಂದ. ಹಲೋ ಕೇನುಡ ಇತ್ತಕ್ಕೇನುಡ ಒಂಚೂರು ಕಷ್ಟ ಹುಡ್ಕೇನೆ ಮುಪ್ಪಸ್ ಏರಿಗೆ. ಹಲೋ ಗೇಟ್ ಬಂದ್ ಮಾಡ್ತೀನಿ. ಹಲೋ ಏನುಡ ಗೇಟ್ ಬಂದ್ ಮಲ್ಪಲೆ, ಗೇಟ್ ಬಂದ್ ಮಲ್ಪಲೆ, ಗೇಟ್ದ ಉಲಾಯಿತ್ತನ ಏರ್ಲೇನು ಬುಡ್ಪಲೆ, ಬಲ್ಲುದ ಏರ್ಲೇನು ಕರೆಕ್ಕೆ ಜಪಡಪ್ಪ. ಗೇಟ್ದ ಉಲಾಯಿತ್ತನ ಪಿದಾಯ ಕಡಪುಂಡು ಬಿಡ್ಚಿ, ಗೇಟ್ ಬಂದ್ ಮಲ್ಪಲೆ ಬಂದ್ರೆ ನಮ್ಮಡಪ್ಪ ನೀ ಕಾಲದ ಪಾಕಬೆಟ್ಟು ಲಕ್ಕಣ್ ಶೆಟ್ರು, ಮೊಗರು ಪಾಕಬೆಟ್ಟು ಭಾಸ್ಕರ್ ಶೆಟ್ರು, ಬಲ್ಲುದ ಮಲ್ಲ ವಿಭಾಗಡು ಮಲ್ಲಪ್ಪ ದರ್ಪಡದನ ಇನಿ ಬಲ. ಇರುವತ್ತ ಆಜಿನ ಸಾಲು ಇರುವಾಯಿಲ್ ತಂಗಿಯಿಲ ಸತೀಶ್ ಮಾಧವ ಪೂಜಾರ ನೇರ್ಲುಲ, ಪೆರಿಂಜ ಯುವ ಬಂದವರ ನೇರ್ಲುಲ ಬರಂದುಲ ಸ್ಪರ್ಧೆದರು. ಚೆನ್ನೈಯ ಕರೆತ್ತ, ಚೆನ್ನೈಯ ಕರೆತ್ತ ಇರುವಾಯಿಲು ತಂಗಿಯಿಲು ಸತೀಶ್ ಮಾಧವ ಪೂಜಾರ್ನ ಚೆನ್ನೈಯ ಕರೆತ್ತ ಇರಲು 10.86, 10.86. ಮೊಗರು ಪಾಕ ಬಿಟ್ಟು ಭಾಸ್ಕರ್ ಶೆಟ್ರು ನಮ್ಮ ಪುಲ್ಲೇರು ಅರೇನೆ ಸಮಸ್ತ ಕಂಬಳ ಅಭಿಮಾನಿಗಳ ಪರವಾದ ಶಾಲು ಪಾಡ್ದು ವಿಶೇಷವಾದ ಅರೇನು ಸ್ವಾಗತ ಮಲ್ತೊಂದುಲ್ಲ. ಎರ್ಲೆನ ದನಿಕ್ಲು ಹಿರಿಯರಾಯನ ಮೊಗರು ಪಾಕಬೆಟ್ಟು ಭಾಸ್ಕರ್ ಶೆಟ್ರಿನ್ ಗೌರವಿಸುವ ಒಂದುಲ್ಲೇರು. ಐನ ಬೇರಿಕ ಮಾರನಾಡ್ಲ ಕಟೀಲ್ಲಕಲ್ಲ ಐದು ಬೊಕ್ಕ ಕೋಲ್ನಾಡ್ಲ ಈತ್ ಪಾಲ್ದಕಲ್ ಬರೋಡು. ಆಣ್ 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 ಮೊಕ್ಕಳು ಬರಡು, ಮೊಕ್ಕಳು ಬರಡು ಬಿಡ್ತೇರೆ. 27ನೇ ಸಾಲತೆ ಶಿರ್ತ ಆಡಿದಕ್ಕಲ್ಲ, ಮಾಲ ಆಡಿದಕ್ಕಲ್ಲ. 27ನೇ ಸಾಲತೆ ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ, ಕೋಟಿ ಕರೆತ್ತ ಶಿರ್ತಾಡಿ ಬಂಗೇರ ಬೆಟ್ಟು ಹರೀಶ್ ಶೆಟ್ನ 11.49, 11.49. ಕರೆಕ್ಟ್ ತಯಾರೊಂದುಲ್ಲ. ಮೂಡಬಿದ್ರೆ ಹೊಸಬೆಟ್ಟು ಅಡ್ಯಾರ್ ಪದವು ಸೃಜನ್ ಮಡಿವಾಳ್ರಲ, ವೇಣೂರು ಗುಂಡೋರಿ ವಾಮಾಜ ರಮೇಶ್ ಕೆ ಪೂಜಾರ್ಲ. ಮೂಡಬಿದ್ದರೆ ಹೊಸಬೆಟ್ಟು ಮೂಡಬಿದ್ದರೆ ಹೊಸಬೆಟ್ಟು ಮೂಡಬಿದಿರೆ ಹೊಸಬೆಟ್ಟು ಅಡ್ಡಾರ ಪದವು ಸೃಜನ್ ಮಡಿವಾಳರನಲ್ಲಿ ಚೆನ್ನೈ ಕೆರೆ ಕೋಟಿಕೆರೆ ವೇಣೂರು ಗುಂಡೂರಿ ವಾಮಾಜೆ ರಮೇಶ್ ಕೆ ಪೂಜಾರ್. ಅಣ್ಣ ಬಲ್ಲುದ ಮಲ್ಲ ಇರ್ಲೇನಗಲಿ ದಯದಿದೆ ಪರಿಸ್ಥಿತಿನ ಅರ್ಥ ಮಲ್ತ ನೋಡು. ಕರೆಕ್ಟ್ ಇತ್ತನ ಅಲ್ಪ ಬಂದ್ ಮಲ್ಪದ ಸಾಲನ್ನು ಬೊಕ್ಕ ಮಲ್ಪ ಒಂದಲ್ಲ, 30 ಸಾಲ ಆಯ್ಕೊಳ್ಳೆ ಉತ್ತ ಒಂದಿಲ್ಲ. ನಿಗಲ್ಲ ಬತ್ತಿ ಜರಡ ಅಗಲನೇ ಪಿರ ಅಗಲೇನ ಬಂದ್ ಮಲ್ತಂದ ಕಂಬಳ ತಡಾಪಣು ఆయన ಹಿಡ್ದಾತ್ರ ಬಲ್ಲುದ ಮಲ್ಲ ಇರ್ಲೇನಗಲಿ ಮಾತ ಒಟ್ಟುಗು ಮೆರವಣಿಗೆ ಬಂದ್ ಬಂದ ಮೆರವಣಿಗೆ ಪೋಯಿ ಲೆಕ್ಕ ಇತ್ತು ಕರೆಕ್ಟ್ ಜಪ್ಪುಡು ಕಟ್ರ ಬಾಕಿ ಇತ್ತು ನಗಲು ಕೂಡಲೇ ನಿಗಲು ಕಟ್ಟ ಜಪ್ಪಲೆ ನಿಗಲನೇ ಪುರ್ಸೋತು ಜಪ್ಪನತ್ತು ಬಲ್ಲುದಾಗಲೇ. ಹಲೋ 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 ಅಲ್ಪ ಏತ್ ಜತೆ ಇರಲು ಗೇಟ್ ಇಲ್ಲ. ಅಡೆ ಉಂತಲೆ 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 ಗೇಟ್ ಬಂದ್ ಮಲ್ತನಾತ? ಗೇಟ್ ಬಂದ್ ಮಲ್ದ? ಹಾ ಗೇಟ್ ಬುಡೋರ್ ಚೆಂದ ಬಂತಂಡ ಗೇಟ್ ನನ್ನ ಬುಡೋರ್ ಚೆಂಡ ಇರಲಿ ನಾವೇ. ಅದು ಗೇಟ್ ಬಂದಿ ಮಲ್ತಿ ಬೊಕ್ಕೆ ಇಂಚೆ ಬಿಡು ಬಂದು ಕೊಡಗಲಿ. ಭಾಸ್ಕರ್ ಕೋಟೆ ಏನು ರೂಲೇರ ಏ ರೂಲೇರ ಅಲ್ಪ ಜವಾಬ್ದಾರಿ ತಂಗ. Hello hello. ನಮ್ಮಡಪ್ಪ ನನ್ನೋರಿಗೆ ಬಿನ್ನೆ ಕಂಬಳ ಕ್ಷೇತ್ರದ ಅತ್ಯಂತ ಹಿರಿಯ ಓಟಗಾರರಾದ ಮಲ್ಲಪುದಾರ್ ಪಡೆದ ನಂಚಿನ ವೀರಕಂಬ ಬಿಡ್ತೇರೆ ಬಿಡ್ತಾರೆ. ಮೂಡಬಿದ್ರೆ ಹೊಸಬೆಟ್ಟು ಅದ್ಯಾರ ಪದವು ಸೃಜನ್ ಮಡಿವಾಳ್ರನೆಲ್ಲು ಚೆನ್ನಯ್ಯ ಕರೆಕ್ಟ್. ವೇಣೂರು ಗುಂಡೋರಿ ವಾಮಾಜ ರಮೇಶ್ ಕೆ ಪೂಜಾರ್ನೆಲ್ಲು ಕೋಟಿ ಕರೆಕ್ಟ್. ನಾಯರ್ದೇಲಿಯ ಸ್ಪರ್ಧೆದೆರ್ಲು ಚೆನ್ನಯ್ಯ ಕರೆತ್ತ ಚೆನ್ನಯ್ಯ ಕರೆತ್ತ ಮೂಡಬಿದ್ರೆ ಹೊಸಬೆಟ್ಟು ಅಧ್ಯಾರ ಪದವು ಸೃಜನ್ ಮಡಿವಾಳ್ರನ 11.29 11.29. ವೀರಕಂಬ ಜಯಂತ ಶೆಟ್ರ್ ನಮ್ಮಡಪಲ್ಲೇರು. ಮಾರ್ನಾಡು ವಿಘ್ನೇಶ್ವರ ಭಜನಾ ಮಂಡಳಿ ಜವಣ್ಣೇರ್ನೇರ್ಲು ಕೋಟಿ ಕರೆಕ್ಟ್. ಅನೇಕ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್. ಎರನ್ ಕಟೀಲು ಗಿಡತ್ತದು ಪವಂದ ಇನಾಮ್ ಪಡವನಲ್ಪ ಸಫಲ್ ರಾತನ ವೀರಕಂಬ ಜಯಂತ್ ಶೆಟ್ರಿಗೆ ಗೌರವದ 29ನೇ ಸಾಲು ಮಾರ್ನಾಡು ದಕ್ಕಲ್ಲ ಕಟೀಲ್ ದಕ್ಕಲ್ಲ. ಹಲೋ ಉಮೇಶ್ ಕರ್ಕರ್ರೆ. ಹಾ ಪಲ್ಲೆ ಸರ್. ಗೇಟ್ ಬಂದ್ ಆತನ ಸ್ವಲ್ಪ ದಾಲ ಅವು ಮೈಕ್ ಒಂಜಿ ಸರಿ ಮಲ್ಪುಜೇರ್ ಹಾಕಲು. ಅವಿಪ್ಪರಿಯ ಗೇಟ್ ಬಂದ್ ಮಲ್ತನ ಅನ್ಕೆನ್ನಿ. ಗೇಟ್ ಬಂದ್ ಮಲ್ದ ನನ್ನ ರಡ್ಡು ಜೊತೆ ಇರ್ಲು ಮಾತ್ರ ಇಪ್ಪಣ ರಡ್ಡು ಸಾಲು ಒಂಜಿ ಸಾಲು ಉಂಡು ನನ್ನ. ಮೈಕ್ ಮೈಕ್ ಸರಿ ಮಲ್ಪನ ಕಡಪ ಒಂಜಿ ರಡ್ಡು ಸಾಲು ಉಂಡು ರಡ್ಡು. ಸರಿ ನನ್ನ ಏರ್ಲ ಗೇಟ್ ಬಿಡೋರ್ಚಿ ಅಣ್ಣ ಇರ್ಲಿ ಅಣ್ಣ. ಬಿಡೋರ್ಚಿ. ಬಲ್ಲದ ಮಲ್ಲಗ್ಲ ದಯದೀರ್ಘ ಮನ್ಸಲೆ ನಾವೆರ್ದ ಸಾಲನ್ನು ಮಧ್ಯೋಡು ಉತ್ತಾದ ನಿಖಿಲ್ನ ಇರ್ಲೇನು ಜಬಡ ಒಂದು ಪುನಃ ನಿಖಿಲ್ ನಿಖಿಲ್ನ ಪುರ್ತೋತ್ರೆ ಬರಂದು ಗುಲಿ ಎರಡಾ ಒಂದು. ಇನ್ನು 7 ಗಂಟೆಗೆ ಸರಿಯಾದ ವೇದಿಕೆಡೆ ಒಂಜಿ ಕಂಬಳದ ಸಿನಿಮಾದ ಒಂಜಿ ಪದ್ಯ ಬಿಡುಗಡೆ ಉಂಟು. ಅಟ್ ಮಾತ ಕಂಬಳದ ಸಾಧನೆ ಮಲ್ದನ ಪಾಂಡು ನಲ್ತಡದ ಪತ್ತಿನ ಚೆನ್ನ ಹಲೋ. ಪತ್ತಿನ ಕುಟ್ಟಿ ನಲ್ತದ ದೋಣಿ ಹಾ ಪಲ್ನೆ ಒಂಜಿ ರಡ್ಡು ಸಾಲು ಉಂಡು ಐತ ಬೇರೆ ಬಲ್ಲದ ಜಪ್ನಾತ ಜಪ್ಪನೆ ಜಪ್ಪನೆ ರೆಡಿ ಆದ ಆತನು. ಮಾತಾಡ್ಲ ಬತ್ತೇರ ಅಂದ ತೋಜೊಂದುಳ್ಳೇರು. ಅವು ಬರ್ಪೇರು ಮಾತೇರು ಬತ್ತೇರು ಕಾತಂಡ ಅಕ್ಲಿ 7 ಗಂಟೆ ಬರ್ಪೇರು. ಆ ಪ್ರಶ್ನೆ ಇಜ್ಜಿ ಜಪ್ಪುಂಡು ಮಂಡ ಜಪ್ಪುಂಡು ಟೈಮ್ ಉಂಡು ಇತ್ತು ಬರ್ ಜೌದೇರು ಇನಿ ಬಲ್ಲುದ ಎಲ್ಲಿ ಹಾಕಲಿಕ್ಕೆ ಭಾರಿ ಪೂಗಾರ ಪುಣೆಗಳು ಭಾರಿ ಟೈಮ್ ಉಂಡು ಜಪ್ಪಡಿಯಾರ ಬಲೆ ಬಸ್ ಬಸ್ ಬಲೆ ಬಸ್ ಆ ಬತ್ತೀರ ಮಿತ್ ಕುಲ್ಲಿಯರ್ ಸ್ಟೇಜ್ ರೀ ಬಂದಲ್ಲ ನಮ್ಮಡಪ್ಪ ಕಂಬಳ ಕ್ಷೇತ್ರದ ಹಿರಿಯ ಸಾಧಕರು 25 ವರ್ಷ ಪಜೀರ್ ಕೇದಗೆ ಬೈಲ್ದ ಕಂಬಳನ ನಡಪುಡ್ದನಾರು ಆತ ಮಾತ್ರ ಆತು. ನನಂಜಾರ ನಮ್ಮೆಲ್ಲ ವಿಶೇಷತೆ ಪಂಡ ಒಂಜಿ ಕಂಬಳ ವ್ಯವಸ್ಥಾಪಕ ಆದಿಪ್ಪನಾಗ ಪ್ರತಿ ಒಂಜಿ ಕಂಬಳಗಳ ಬರೊಂದಿತ್ತನ ಒಂಜಿ ಕಂಬಳ ವ್ಯವಸ್ಥಾಪಕರಿಂದ ಫಜೀರ್ ಕೇದಗೆ ಬೇಲು ವೆಂಕಪ್ಪ ಕಾಜೇಬೇರು ಮಾತ್ರ ಆರಿಗೆ ನೀ ನಮ್ಮನ ಈ ವೇದಿಕೆಡೆ ಗೌರವ ಸನ್ಮಾನದ ಕಾರ್ಯಕ್ರಮದ ಒಂದ ಆರು ಬತ್ತದ ವೇದಿಕೆಡೆ ಆಸೀನರಾದುಳ್ಳು ಆರೇನೆ ಹೃತ್ಪೂರ್ವಕವಾದ ಸ್ವಾಗತ ಮಲ್ತೊಂದುಲ್ಲ ಬಲೆ ಸರ್. ಇನಿ ಅರವಿಂದ ಪೂಂಜರಿ ಮೂಲ್ಕಿ ಅರಸು ಕಂಬಳ ಎಲ್ಲಂಜಿ 25ನೇ ತಾರೀಕು ನಡಪುಂಡು. ಕೊಡ್ತೇರೆ. ಕೊಡ್ತೇರೆ. ಪಲ್ಲೆ. ಮಾರ್ನಾಡು ವಿಘ್ನೇಶ್ವರ ಭಜನಾ ಮಂಡಳಿ ಜವಣೆರ್ನೆರ್ಲು ಕೋಟಿ ಕರೆಕ್ಟ್ ಕಟೀಲು ಕೊಂಬೆಯಲು ಲೋಕಯ್ಯ ಸಾಲನೆರ್ಲು ಚೆನ್ನೈ ಕರೆಕ್ಟ್ ನಾಯರ್ ಜೈಲಿಯ ಸ್ಪರ್ಧೆದರ್ಲು ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಮಾರ್ನಾಡು ವಿಘ್ನೇಶ್ವರ ಭಜನಾ ಮಂಡಳಿ ಜವಣೆರ್ನ ಕೋಟಿ ಕರತೆರ್ಲು 11.52 11.52 ಬಲ್ಲದ ಮಲ್ಲ ಇರ್ಲು ನಾಯರ್ ಪಕರ್ಲೆ ನಾಯರ್ ಪಕರ್ಲೆ ಮಾತೆರ್ಲು ಒಟ್ಟಿಗೆ ಬರ್ತಾನೆ ಕೋಲ್ನಾಡು ಭಾರಿ ಚೌಕ ಪೊರ್ಲು. ಮೂಸಕುಂಜಿ ಬಿಹಾರನೇರ್ಲು ಚೆನ್ನೈ ಕರೆಕ್ಟ್ ಕೋಟಿ ಕರೆಕ್ಟ್ ಬಲ್ಲಪಂಜ ದೇವರಗುಂಡಿ ಶಿನಪ್ಪ ಪೂಜಾರನೇರ್ಲು. ಕೊಂಬಿತ್ತೆ ಕೆಲವು ಕೇನೊಂದುಂಡು ಎಕಡದು ಮಸ್ತ್ ಕೇನೊಂದಿತ್ತೇನೆ ಮಸ್ತ್ ಎರ್ಲು ಬತ್ತದ ತಯಾರಾದುಲ್ಲ ಕೆಲವು ಎರ್ಲು ನನ ಬರೋಡು ದೊಂಬು ಕೆನ್ನೆಗೆ ಹಾಕಿ ನೆಸಲ್ ದೊಂಬು ಕೆನ್ನೆಗೆ ಹಾಕೊಂದುಂಡು ಮಂಜೊಟ್ಟಿಡಿ ತಡಮಲ್ಪಂದೆ ಬಲ್ಲದ ಮಲ್ಲೆರ್ಲು ಮಾತೆರ್ಲ ತಯಾರಾದ ಬರೋಡು ಕೂಡಲೇ ತಯಾರಾದ ಬರೋಡು ಬಾರಿ ಪೊರ್ಲುಡು ಇನ್ನಿತ 19ನೇ ವರ್ಷದ ಇನ್ನಿತ ಕೂಟುಡು ಬಲದ ಮಲ್ಲ ವಿಭಾಗಡು ಪಾಲ್ಪಡುವಿನ ಮಾತ ಎರ್ಲುಲ ಒಟ್ಟುಗು ಕರೆಕ್ಕು ಜಪ್ಪನ ಒಂಜಿ ಕಾರ್ಯಕ್ರಮ ಇತ್ತ ಶುರು ಅವರುಂಡು. ನಾಯರದ ಎಲ್ಲೇ ವಿಭಾಗಡು 115 ಜೊತೆ ಇರಲು ಭಾಗವಹಿಸಾದ ನಾಯರದ ಮಲ್ಲ ವಿಭಾಗಡು 41 ಜೊತೆ ಇರಲು ಭಾಗವಹಿಸಾದ ಬಲದ ಎಲ್ಲೇ ವಿಭಾಗಡು 32 ಜೊತೆ ಇನಿ ಎರ್ಲು ಭಾಗವಹಿಸಾದ ಒಟ್ಟಿಗೂ 182 ಜೊತೆ ಈತನೇಟ ಎರ್ಲು ಕರೆಕ್ ಜೌದ 13ನೇ ವರ್ಷ ಕೂಟೋಡು ಬಲ್ಲದ ಮಲ್ಲ ಇರ್ಲು ಕರೆಕ್ ಜಪ್ಪರೋಲ್ಲ, ಕನಪಲಾಯದ ಇರ್ಲು ಕರೆಕ್ ಜಪ್ಪರೋಲ್ಲ. ಅಡೆಗೆ ಪಿರಮಲ್ಪಿ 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 ಬಲೆ ಬಲೆ ಬಲೆ. ನಾವರ್ದೆ ಇಲ್ಲಿ ಇರಲಿ ಯಜಮಾನರಲ್ಲಿ ದಯದ ಗಮನಿಸೋಡು. ಬಲ್ಲದ ಮಲ್ಲ ಇರಲಿ ಜತ್ತದಾಗಲ ಚಾನ್ಸ್ ಆಯಿನ ಬೆರಿಕ್ ಒರಿದನ ನಾವಿರದ ಸಾಲನ್ನು ಮಲ್ಪ ಮುಗಿಪೊಡು. ಐದು ಬೊಕ್ಕ ಕಣಪಲ ಐದು ಅಡ್ಡಪಲ I ಕರೆಕ್ ಜಪ್ಪರ. ಕೋಲ್ನಾಡು ಚೌಕವ ಮೋಡ ಕುಂಜಿ ಬುಂಜ ಕುಂಜಿ ಬ್ಯಾರೆ ನೆರ್ಲು ಚೆನ್ನೈ ಕರೆಕ್ಟ್ ಮೋಸಿ ಕುಂಜಿ ಬ್ಯಾರೆ ನೆರ್ಲು ಬಳ್ಳಮಂಜ ದೇವರಗುಂಡಿ ಶೀನಪ್ಪ ಪೂಜಾರ ನೆರ್ಲು ಕೋಟಿ ಕರೆಕ್ಟ್ ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಬಳ್ಳವಂಜ ದೇವರಗುಂಡಿ ಶೀನಪ್ಪ ಪೂಜಾರನ ಕೋಟಿ ಕರೆಕ್ಟ್ ಬತ್ತನೇರ್ಲು 11.87 11.87. ಹಲೋ 36ನೇ ಸಾಲು ಬಾಳೆಪುನಿ ಹೊಸ ಇತ್ಲು. ಅಡಿ ಗೇಟ್ ಬಂದ್ ಮಲ್ದನತ ಬ್ಯಾಂಡ್ ತಗಲಿ ರೆಡಿ ಅಲ್ಲಣ್ಣ, ಬ್ಯಾಂಡ್ ತಗಲೆ ಈ ಒಂಜಿ ಸಾಲ್ ಬತ್ತಿ ಕೂಡಲೇ ಬಾಳೆಪುನಿ ಹೊಸ ಇತ್ತಲ್ ದಾಖಲೆ ಸಾಲೆ ಪಂಜರ ಕೊಡಿ ದಾಖಲ. ಅಣ್ಣ ಮಾಸ್ಕ್ ಹಾಕದೇ ಇದ್ದವರು ಮಂಜೊಟ್ಟಿಯಲ್ಲಿ ಯಾರು ಬರಬಾರ್ದು. ಕೋಣಗಳಿಗೆ ಸಂಬಂಧಪಡದಿದ್ದವರನ್ನು ದಯವಿಟ್ಟು ಹೊರಗೆ ಕಳಿಸಿ ಹಿಂದಕ್ಕೆ. ಏರ್ಲೆಗೆ ಸಂಬಂಧಪಡದನಾಗಲಿ ಏರ್ಲ ನಿಖಲು ಸುತ್ತಮುತ್ತ ತೂಲಣ್ಣ ನಿಖಲಿಗೆ ಅಗಲಿ ಅತ್ತನ್ನಾಗಲೇನು ಪಿರಗಡಬಿಡ್ಲೆ ಅತ್ತನ್ನಾಗಲೇನು ಪಿರಗಡಬಿಡಿ. 19ನೇ ವರ್ಷದ ಹಲೋ ಹಲೋ ಕಡೇತ ಸಾಲು ಅಂದೆ ಅವು ಬರ್ರನೆ ಕಾತೊಂದು ಇಪ್ಪುನ ಹೆಂಗಳಿತ್ತು ಬ್ಯಾಂಡ್ ದಾಗಲಿ ಬ್ಯಾಂಡ್ ಬಳ್ಳದ ಮಲ್ಲೇರ್ಲು ಜಪ್ಪೇರ ತಯಾರಾದ ಬರೋಡಣ್ಣ ತಯಾರ ಆತ್ರ ನನ್ನ ನಮೂಲು. ಮೂಡುಬಿದ್ರೆಯ ಒಂಟಿಕಟ್ಟೆಯ ಕಡಲಕೆರೆ ನಿಸರ್ಗಧಾಮದ ವೀರರಾಣಿ ಹಬ್ಬಕ್ಕ ಸಂಸ್ಕೃತಿ ಗ್ರಾಮದ ಕೋಟಿಚೆನ್ನೆಯ ಜೋಡುಕರೆ ಕಂಬಳೋತ್ಸವ 19ನೇ ವರ್ಷದಲ್ಲಿ ಯಶಸ್ವಿ ಮುನ್ನಡೆಯಲಿದೆ. ನೇಗಿಲು ಕಿರಿಯ, ಹಗ್ಗ ಕಿರಿಯ ಹಾಗೂ ನೇಗಿಲು ಹಿರಿಯ ವಿಭಾಗದಲ್ಲಿ ಈವರೆಗೆ 188 ಜತೆ ಕೋಣಗಳು ಕಂಬಳ ಸ್ಪರ್ಧೆಯಲ್ಲಿ ಪಾಲ್ಗೊಳ್ತಾ ಇವೆ. ನಮ್ಮ ನಿರೀಕ್ಷೆ 220ಕ್ಕೆ ತಲುಪಬಹುದು. ಎಷ್ಟು ಜತೆ ಕೋಣಗಳು ಭಾಗವಹಿಸಿದ್ದಾವೆ ಅನ್ನೋದಕ್ಕಿಂತ ಹೆಚ್ಚಾಗಿ ಎಷ್ಟೊತ್ತಿಗೆ ಕಂಬಳ ಯಶಸ್ವಿಯಾಗಿ ಮುಕ್ತಾಯವಾಗಿದೆ ಅನ್ನೋದು ಕೂಡ ಅಷ್ಟೇ ಮುಖ್ಯ. ಇದಕ್ಕೆ ಎಲ್ಲ ಕೋಣಗಳ ಯಜಮಾನರುಗಳು, ಸಹಕಾರಿ ವರ್ಗದವರ ಸಂಪೂರ್ಣ ಸಹಕಾರ ಬೇಕು. ನಾವು ನಿಮ್ಮೊಂದಿಗೆ ಇದ್ದೇವೆ, ನೀವು ನಮ್ಮೊಂದಿಗೆ ಇರಬೇಕು. ಕರೆಕೆ ಜಪ್ಪರ ತಯಾರಾದುದ್ದೇರು ಮುರಣಿದ ಒಕ್ಕಡಿಗೆ ಉಳಿದ ಕಂಬಳ ಕೂಟೋಡು ಬಲ್ಲದ ಮಲ್ಲ ವಿಭಾಗಡು ಒಂಜನೇ ಬೊಕ್ಕ ತೀರ್ಪಡೆದರು. ನಂದಳಿಕೆ ಶ್ರೀಕಾಂತ ಭಟ್ರ ನೇರಲು ಕಾತೊಂದುಲ್ಲ IT ಪಾಂಡುಲ್ಲೆ ಎಂಗಲ್ನ ಸಿನಿಮಾದ ಹಾಡು ಪಾಂಡುನ ಪುದರ್ಲ ಉಂಟು. ಬಾಳೆಪುಣಿ ಹೊಸ ಇತ್ಲು ಆದಿಲ್ ಸಾಹೇಬರೆಗ್ಲ ಸಾಲೆತ್ತೂರು ಪಂಜಕೋಡಿ ಮೋನು ಬ್ಯಾರೆಗ್ಲ ಸಾಲು ಕೋಟಿ ಕರೆತ್ತ ಕೋಟಿ ಕರೆತ್ತ ಬಾಳೆಪುಣಿ ಹೊಸ ಹಿತ್ಲು ಆದಿಲ್ ಸಾಹೇಬರ್ನ ಕೋಟಿ ಕರೆತ್ತ ಇರಲು 11.79 11.79. ಅಣ್ಣ ಇತ್ತೆ ಬತ್ತನ ಇಟ್ಟು ಒಂಜಿ ಪೇಟೆ ಜಾಸ್ತಿ ಹಾಕಿರಾರು ಮಂಜೊಟ್ಟಿ ಬತ್ತಿ ಬಕ್ಕ ಗೆಂಜಿನಾರು ಕೋಟಿ ಕರೆಕ್ಟ್ ಬತ್ತನಾರಣ್ಣ ಒಂಚೂರು ಎಚ್ಚರ ವಹಿಸೋ ನೆಡ್ಡನಿಗಲಿ ಬ್ಯಾಂಡ್ ದಾಖಲೆ ನಮ್ಮ ಬೊಂಡ ಬೊಂಡ ಪೂರ ರೆಡಿ ಉಂಡು. ಆ ಪು ಮೇರಡೆ ಕೊರ್ಪಲೆ ಮುಗುಲ್ಡ ಅಧ್ಯಕ್ಷರುಳ್ಳಿರಿ ಅಂದಾರ್ಡ. ಸರಿ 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 ಸರಿ. ಬಂಧುಗಳೇ, ಕರಾವಳಿ ಕರ್ನಾಟಕದ ವೀರ ಜಾನಪದ ಕ್ರೀಡೆ ಕಂಬಳೋತ್ಸವ ಯಶಸ್ವಿ 19ನೇ ವರ್ಷದಲ್ಲಿ ಮುನ್ನಡೆಯಲ್ಲಿದೆ. ಈಗಾಗಲೇ ನೇಗಿಲು ಕಿರಿಯ ವಿಭಾಗ, ಹಗ್ಗ ಕಿರಿಯ ವಿಭಾಗ ಹಾಗೂ ನೇಗಿಲು ಹಿರಿಯ ವಿಭಾಗದ 188 ಜತೆ ದಾಖಲೆಯ ಕೋಣಗಳು ಕರೆಗಿಳಿದಿವೆ. ಇದೀಗ ಹಗ್ಗ ಹಿರಿಯ ವಿಭಾಗದ ಕೋಣಗಳು ಅತ್ಯಂತ ವೇಗದ ಕೋಣಗಳು ಎಂಬುದಾಗಿ ಪರಿಗಣಿಸಲ್ಪಟ್ಟ ಕಂಬಳದ ತೀವ್ರ ಆಕರ್ಷಣೀಯ ಸ್ಪರ್ಧೆ ಜೋಡುಕರೆ ಕಂಬಳಗೆ ಬ್ಯಾಂಡ್ ತಗಲೆ ಬಲ್ಲದ ಮಲ ವಿಭಾಗದ ಎರಲು ಕರೆಗೆ ಜತ್ತೊಂದುಲ್ಲ ಬಲ್ಲದ ಮಲ್ಲ ವಿಭಾಗದ ಎರಲು ಕರೆಗೆ ಜಪ್ಪನಗ ಜೋಡು ಬಂಡದ ಮರ್ಯಾದೆ ನಕರೆ ಜಯಕರ ಮಡಿವಾಳ್ರುಲ್ಲರೆ ಆದಿತ್ ಬಾರಿ ಒಂಜಿ ಸಂತೋಷದ ಸುದ್ದಿ ಪಂಡ ನಂದಳಿಕದ ರಡ್ಡನೆ ಬಹುಮಾನ ಪಡೆದನು ಎರ್ಲೇನ್ ಗಿಡ್ತನೆ ಈ ವರ್ಷದ ತರಬೇತಿ ಪಡೆದ ನಂಚಿನ ಜವನೆ ವಂದಿತ್. ಗೋಯ್ ಗೋಯ್ ಮುಂದುವರಿನೇರ್ಲು ಮೂಜಾ ಆ ಒಂದು ಹೊಸಬೆಟ್ಟು ಭಟ್ರೆ ಒಂದು ಈರ್ನ ಬುದಾಡತ ಹೊಸಬೆಟ್ಟು ಏರಿ ಮಾರು ಬರಕೆ ಏರಿ ಮಾರು ಗೋಪಾಲಕೃಷ್ಣ ಭಟ್ರನ ಅವು ಅಂಚನ ಮಲ್ಪ ಮಲ್ಪ ಜೋಡು ಬಣ್ಣದ ಬಚ್ಚಿರ ಬಜ್ಜೆಯಿದ ಮರ್ಯಾದೆ ಹೊಸಬೆಟ್ಟು ಏರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಪಟ್ಟೆ ನೆಟ್ಟೆ ಬಾಳ ಪ್ರಖ್ಯಾತಿ ಪಡೆಯಿನಂಚಿನ ಪಾಂಡು ಉಲ್ಲೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಕಂಬಳ ಕ್ಷೇತ್ರಡು ಮಲ್ಲಪ್ಪದಾರೆ ಜೂನಿಯರ್ ವಿಭಾಗಡಿಪ್ಪನಗೆ ಅನೇಕ ಬಹುಮಾನವನ್ನು ಪಡೆದಿದ್ದಾರೆ. ಅಂಚನೆ ಪ್ರಾಯಶಃ ಕಂಬಳ ಕ್ಷೇತ್ರಡು ಭಾರಿ ಪೊರ್ಲದ ಒಂಜಿ ಈಜುಕೊಳನ ಮಲ್ತದೆ ಎರ್ಲೆಗೆ ಮೀನು ಅಂಚನ ಭಾರಿ ಅನುಕೂಲ ಮರೆತು ಕೊಡ್తున్నారు ನಂದಳಿಕೆ ಶ್ರೀಕಾಂತ್ ಭಟ್ರು. ಇನ್ನು ಹೊಸಬೆಟ್ಟಿ ಎರಿಮಾರು ಗೋಪಾಲಕೃಷ್ಣ ಭಟ್ರನ ಎರ್ಲ ಒಟ್ಟಿಗೆ ಜತ್ತೊಂದುಲ್ಲ ಇನಿ ಒಂಜಿ ಎರು ಭಟ್ರನ ಓಲು ಪೊಂಡಲ ಮೆಡ್ಲು ಪಡೆದ ನಂಚಿನ ಗೋಪಾಲಕೃಷ್ಣ ಭಟ್ರನ ಎರ್ಲು ಬಲೆ ದುಂಪಾಡು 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 ಪಾಡಣ್ಣ ಗಿಡಪ್ಪನಕಲ್ನ ಪುದಾರ್ ಪಂಡನ ನಮ್ಮ ಪಂಡ ಪಟ್ಟೆ ಚರಣ್ ಬಲೆ ಅಣ್ಣ ಆ ಬಲೆ ಬಲೆ ಲೇ ಪುದಾರ್ ಪಂಡಣ್ಣ ಪುದಾರ್ ಒಂಚೂರು ಪನ್ಲೆ ಏರ್ಲಾ ಒರಿ ಪುದಾರ್ ಬನ್ನಿ ಕರ್ನಿರೆ ಬೈಲು ಮನೆ ಹಣ್ಣು ಕುಟ್ಟಿ ಶೆಟ್ರು ಕರ್ನಿರೆ ಬೈಲು ಮನೆ ಹಣ್ಣು ಕುಟ್ಟಿ ಶೆಟ್ರನ ಸಾಕ್ಷಾತ್ ಹಣ್ಣು ಕುಟ್ಟಿ ಶೆಟ್ರನ ಗಿಡವನೇರು ಕರ್ನಿರೆ ಪ್ರಶಾಂತ್ ಕೋಟ್ಯಾನ್ಲ ಒಂಟಿಕಟ್ಟೆ ರಿತೇಶ್ ಅಣ್ಣ ಆರ್ನ ಪುದಾರ್ ಅಣ್ಣ ನಿಖಿಲ್ ಬರಟು ಉತ್ಯಾಡ ನಿಖಿಲ್ ಪುದಾರ್ ರಾಜೇಶ್ ಮಾಂಡ್ರಾಡಿ ಹಾಂ ಆರ್ನ ಬೆತ್ತಟೂರು ಇಲ್ಲರತ್ತ ಈ ಜಬೇತೇನಾರು ಅಣ್ಣ ಮಾಳ ಆನಂದ ನಿಲಯ ಶೇಖರ ಆನಂದ ಶೆಟ್ರನ ಎ ಮಾಳ ಆನಂದ ನಿಲಯ ಶೇಖರ ಎ ಶೆಟ್ರನ ಬಿ ಬಲ್ಲುದ ವಿಭಾಗಡು ಮಲ್ಲ ಮರ್ಯಾದೆ ಪಡೆದನಾಗಲೇ ಪಣಪ್ಪೇಲಿ ಪ್ರವೀಣ್ ಕೋಟ್ಯಾನ್ರು ಅಳದಂಗಡಿ ಸತೀಶ ದೇವಾಡಿಗೆರೆ ಹಿರೇಬೆಟ್ಟು ಆಕಾಶರೇ ಹಾಂ ಬಲೆ ಬಲೆ ಅಣ್ಣ ಅಣ್ಣ ನನ್ನ ತಡಮಲ್ಪರಜ್ಜಿ ಬಲದಾಗಲೇ ತಡಮಲ್ಪರಜ್ಜಿ ದಯವಿಟ್ಟು ಗಮನಿಸಲಿ K A 02 M 0831 K A 06 N 7210 K A 70 0440 K A 19 M L 6077 ಈತ ಕಾರ್ಲ್ ಹಿಡ್ದು ಭಾರಿ ತೊಂದರೆ ಆತನ ಪೊಲೀಸ್ ದಾಖಲೆ ಕಡಪಡೊಂದುಲ್ಲೇರೆ ಕೂಡಲೇ ನಿಖಿಲ್ ಅಲ್ಪದ ವ್ಯವಸ್ಥೆ ಮಲ್ಪ ಅಂಚಿನ auto K A 20 C 3082 K A 19 A B 3264 K A 20 C 0125 auto ನಿಖಿಲ ಅಂಚನೆ ಅಣ್ಣ ವಾಲಂಟಿಯರ್ಸ್ ಇತ್ತ ಕೆಲಸ ಮಲ್ಪೊಡಿತನ ಎರ್ಲು ಪಾರ್ಬರ್ನಗ ಎರ್ಲೇನ ಅಡಿಕೆ ಬೋಡು ಆಂಬುಲೆನ್ಸ್ ರೆಡಿ ಉಂಡು ಎಂಗಲ್ಡ ಆ ಬಗ್ಗೆದೆಲ್ಲ ಪೋಡಿಗೆ ಎಂಗ್ಲಿಗೆ ಆಂಡ ಐಕ್ ಕೆಲಸ ಬರ್ಪುನ ಬೊಡ್ಚಿ. ಹಾ ಬಲೆ ಅಣ್ಣ, ಪನಿ ಪನಿ. ಬೆಳಗಾಯಿ ಪೆಲಕುಂಜ ಅವಾನಿ ಪ್ರಭಾಕರ್ ಹೆಗಡೆ, ಅಳದಂಗಡಿ ರವಿಕುಮಾರ್ ಗಿಡಬ್ನಾರೆ, ಅಳದಂಗಡಿ ರವಿಕುಮಾರ್ ಈ ವರ್ಷದ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಲ ಪುರಸ್ಕೃತರು. ಅಣ್ಣ ತಡವಂಜ ಅವರಜ್ಜಿ ಪುದರ್ ಮಾತ ಬರೀ ಒನ್ಲೆ ಅಣ್ಣ ತುಲೆ ವಾಲಂಟಿಯರ್ಸ್ ಕೆಲಸ ಮಲ್ಪಡ ಅಲ್ಪ ಚೆನ್ನೈ ಕರೆಕ್ಟ್ ಎರ್ಲು ಬರೋಂಗಿಲ್ಲ ನಿಖಿಲ ಅಲ್ಪ ಉತ್ತೇರ ಅಣ್ಣ ಬೇಲೆ ಆಪುಜಿ ಎಲ್ಲರನ್ನಿಂದ ಕಳಿಸಿ ಪೂರ ಜನ ಬಿಡಿ ಒರ್ಲೆ ಉತ್ತರ ಬಲ್ಲಿ ಅಲ್ಪ ಯಾರೂ ನಿಲ್ಲುವಾಗಿಲ್ಲ. ನಿಮ್ಗೆ ಅರ್ಥ ಆಗುದಿಲ್ಲ ಕೈ ಕಟ್ಟಿಕೊಂಡು ನಿಂತವರಿಗೆ ಅಲ್ಲಿ ಯಾರು ಕೂತ್ಕೊಳ್ಳುವಾಗಿಲ್ಲ ನಿಲ್ಲುವಾಗಿಲ್ಲ ಹೇಳಿ ಲಕ್ಕಲೆ ಆಗ್ಲೇನು ಪೂರ ಅಲ್ಪಡ್ದು ನಮ್ಮ ಕಂಬಳಕ್ಕೆ ಮುಖ್ಯ ಆರ್ ನನವರಿಗೆ ಕಾರ್ದೇವ್ ಜಪ್ಪು ಜರತೆ ಇರ್ನ ಹೋಗಿ ಏರ್ಲು ಪೊಕ್ಕಡೆ ದಿನ ಒಂಜಿ ಬಡ ಬತ್ತೊನ್ನು ಕೆಲವು ಒಂಜಿ ಕ್ಯಾಮರಾ ಬತ್ತೊನ್ನು ಪೂರ ಪಿರಗಡಪಡಿ ಆಪು ಜಣ್ಣ ಅಡಿಕ್ ಮೂರು ಬಾರ್ ನಿಗಲಿತ್ತೆ ಹಿಂದೆ ಕಳಿಸಿ. ದಾಯ ನನ್ನ ಉತ್ತುದಾರನಿಗಲೇ ಇರಲು ಅಂಬಿ ಬಣ್ಣ ಆ ಮಾಳದ ಮುನ್ನೆ ಮಲ್ಲ ಪುದಾರ್ ಪಡೆದನ ಏರು ಆ ಮುನ್ನನ ಪುದಾರ್ಲ ಕಂಬಳದ ಪದ್ಯೋಡುಂಡು. ಮಹಿಳೆಯರಿಗಾಗಿ ಕಾದಿರಿಸಿದ ಜಾಗದಲ್ಲಿ ದಯವಿಟ್ಟು ಯಾರು ಪುರುಷರು ಇರಬಾರ್ದು. ಮಹಿಳೆಯರು ಕೂಡ ಮಾಸ್ಕ್ ಧರಿಸುವುದು ಕಡ್ಡಾಯ. ಮಹಿಳೆಯರು ಕೂಡ ಮಾಸ್ಕ್ ಧರಿಸುವುದು ಕಡ್ಡಾಯ, ನೆನಪಿರಲಿ. ಹೌದು, ನಿಮಗೊಂದು ಬೇರೆ ಕಾನೂನು ಇಲ್ಲ. ಅಲ್ಲೇ ಮುಲ್ಪ ಒಂಜಿ ಅಪ್ಪೆ ರಡ್ಡು ಎಲ್ಲಿಯ ಜೋಕುಲನ್ನು ಪತಂಗುಲ್ದೇರಿ ಜೋಕುಲಗೆ ಮಾಸ್ಕ್ ಉಂಟು, ಅರೆಗೆಜ್ಜಿ ಮಾಸ್ಕ್. ಕೊಳಕ್ಕೆ ಇರುವತ್ತವರು ಪುದಾರ್ ಪುದಾರೆ ಭಾಸ್ಕರ ಸುಬ್ಬಾಯಿ ಕೋಟಿ ಅಂದ್ರ ಒಂಜೆರಡ ಕೊಳಕ್ಕೆ ಇರುವತ್ತವರು ಭಾಸ್ಕರ ಸುಬ್ಬಾಯಿ ಕೋಟಿ ಅಂಡ್ರನ ಎ, ಕೊಳಕ್ಕೆ ಇರುವತ್ತವರು ಭಾಸ್ಕರ ಸುಬ್ಬಾಯಿ ಕೋಟಿ ಅಂಡ್ರನ ಬಿ. ಕ್ರೀಡಾರತ್ನ ಪುರಸ್ಕೃತ ಕೊಳಕೆ ಇರುವತ್ತವರು ಆನಂದರೇ, ಬೈಂದೂರು ವಿಶ್ವನಾಥರೇ, ರಕ್ಷಿತ್ ಶೆಟ್ಟಿ. ಅಣ್ಣ ಅಣ್ಣ ಪಿರಕಡ ಪುಣ್ಯ ಯಾಯ್ಕಿ ನೀವು ಹಿಂದೆ ಹೋದದ್ದು ಸಾಕಾಗ್ಲಿಲ್ಲ, ನೀವೀಗ ಅನುಭವಿಸ್ತೀರಿ. ಒಂಜಿ ಚೀರಾವು ಪತ್ತೊಂದು ದಾದ ಇರ್ನ ಪರಿಸಿದ್ದದ ಪಿರಗಡ ಪುಳ್ಳೆ ದಾಕ್ಷಿಣ್ಯ ಮಲ್ಪೊಡ್ಚಿ. ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಬಲದ ಮಲ್ಲ ಒಂಜ ನಂಬರ್ ತೇರ್ಲು ನಂದಳಿಕೆ ಹಲೋ ಪಿರಗಡೆ ಪುಳ್ಳೆ ಆಗ್ಲಿ. ನಂದಳಿಕೆ ಪೆಟ್ಟಿಲ್ಲ, ಪೆಟ್ಟಿಗೆ ಪೆಟ್ಟಿ. ಅಣ್ಣ ನೀವು ದಯದೀರ್ಘ ಗಮನಿಸೋಡು ಮಂಜೊಟ್ಟಿ ಬತ್ತಿ ಪಕ್ಕ ಒಂಜೇ ಒಂಜಿ ಪೆಟ್ಟು ಹಾಕರ ಬಲ್ಲಿ ಮಂಜೊಟ್ಟಿ ಬತ್ತಿ ಪಕ್ಕ ನೆನಪಿಪ್ಪಡಿ. ಮೀಯಾರು ಬಲಪರ ಮನೆ ತಿಲಕ್ರಾಜ್ ಬಲಿಪರಿ. ಮೀಯಾರು ಬಲಿಪರ ಮನೆ ತಿಲಕ್ರಾಜ್ ಬಲಿಪರಿ ಗಿಡವನಾರೆ ಸರಪ್ಪಾಡಿ ನಿರ್ಮಾಳ ಧನಂಜಯ ಗೌಡ್ರು. ಅಣ್ಣ ಬರಡೆ ಎರ್ಲು ಬರಡೆ ಎರ್ಲು ಬರಡೆ. ಅಣ್ಣ ಬಲೆ ಬಲೆ ಬಲೆ. ಪಣಪ್ಪಿಯಲ್ಲಿ ನಂದೊಟ್ಟು, ಪಣಪ್ಪಿಯಲ್ಲಿ ನಂದೊಟ್ಟು ಯುವರಾಜ್ ಹೆಗಡೆರ್ನ, ಪ್ರಮಿತ್ ಜೈನರ್ನ. ಅಣ್ಣ ನಿಖಿಲ್ನ ಒಂಚೂರು ಗಿಡವನ್ನಾಗಲ್ಲ ಪಂತರಡ ಪೊರ್ಲಾತು. ಅಳಿಯೂರು ರಾಜೇಶ್ವರಿ ಬಕ್ಕಾರು, ಪಣಪ್ಪಿಲ್ ದೀಕ್ಷಿತರು. ಅಣ್ಣ ಬಲೆ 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 ಬಲೆ, ಲೇಟ್ ಆರು ಬಲೆ. ಅಣ್ಣ ಮಕ್ಳಿಗೆ ಒಂಚೂರು ಪೀರ ಉತ್ತಲೆ, ಮಕ್ಳಿಗೆ ಒಂಚೂರು ಪೀರ ಉತ್ತಲೆ ಪ್ಲೀಸ್. ಆಯ್ಜಿ ಎರ್ಲೇನು ಜಪ್ಪರ ನಿಗ್ಲು ಬಿಡ್ಬಿಯಾರು ಅವಲ್ಲ ತೂಳೆ ಅಣ್ಣ. ಇತ್ತೆ ಗೊತ್ತಣ್ಣ ನಿಗ್ಲಿಗೆ ಅಲ್ಪಡ್ ದಾಯ ಪಾರ್ನಿ ಮಂಜೊಟ್ಟಿಡು ಉತ್ತನಕಲು ತಿರ್ಗದ ಮುಂಕದ ಬಲ್ಲು ಕೈ ಕೊರ್ರ ತಾಕತ್ತಿತ್ತನಕಲು ಮಾತ್ರ ಉತ್ತೋಡು ಬೆರಿ ಪಾಡ್ದು ಪಾರ್ನಕಲು ಮಂಜೊಟ್ಟಿಡು ಉತ್ತನತ್ತು ಪಾರ್ರ ಕಣ್ಣು ತೋಜಂದು ಕೆಲವು ತಗಲಿ. ಬಲೆ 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 ಬಲೆ. ಏರ್ ನೀರ್ನ ಬಲ್ಲೆ ಏರ್ ನೀರ್ಲು ಬಿಡ್ತಾರೆ. ಹಲೋ ಬತ್ತಿ ಏರ್ಲೇನು ಬಿಟ್ರೆ ಈತ್ ಬರ್ತು ಬೋಡ. ಹಲೋ ಈರ್ದಾನೆ ಹೋಗ್ತದ ಪರತು ವರಜ್ಜಿತ್ತ ಬಲದ ಮಲ್ಲ ಇಟ್ಟು ಪರತು ಏನು ಅಭ್ಯಾಸ ಬಲನ ಅಣ್ಣ. ನಿಗ್ಲೆಗೋಸ್ಕರನೇ ಬಲ್ಲುದ ನಾವೆರದ ಎಲ್ಲಿಯ ಸಾಲು ಉತ್ತಾದ ನಿಗ್ಲೆ ಎಂಜಾಪಡಾದ ಟೈಮ್ ಸರಿಯಾದ ನನ್ನ ಶಕ್ತಿ ಪ್ರಸಾದರ ನೀರ್ಲು ಬೌಜ್ಜ ಬರಡು ಬರಡು ಅಣ್ಣ ಬರಡು ನಿಗ್ಲು ಜಪಡೋಡು ಕೂಡ್ಲೆ. ಅಣ್ಣ ಜೊತೆ ಇರಲಿ ತಡ ಮಲ್ಪರಲ್ಲ ಸಹಕಾರ ಕೊಡು ನಿಕ್ಲು. ಹೊರ ಉತ್ತಲೆ ಚೂರು ಉತ್ತಲೆ ಅಣ್ಣ ಮಾತೇ ಅಲ್ಲ ಒಂದು ಸಹಕಾರ ಕೊಡಲಿ ಇಲ್ಲಿಗೆ. ಎರ್ಲು ಬತ್ತಿ ಬಕ್ಕ ಅಣ್ಣ. ಬಲೆ ಯಾವ ಲಚ್ಚ ಲಚ್ಚ ಓ ಜತ್ತಿ ಎರ್ಲಿಗೆ ಇತ್ತು ಬರ್ತು ಬೋಡಿ. ಆತ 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 ಒಂಚೂರು ಬಲ್ಲು ಅಂತ ಬಿಚ್ಚಿದಿತ್ತೇನೆ. ಬಲ್ಲು ಬಿಚ್ಚನ್ನು ಸರಿ ಮಲ್ತು ನೋಡೋಣ ಬೇಗ. ಅನ್ಕೋತ ಕಟ್ಟಿರ್ ಕಟ್ ಸರಿ ಆಣಿದ್ ಬರ್ಬೇಕು. ಇಲ್ಲ ಅಗಲ ಪಾರ್ಟಿ ಸೇರೋಣ ಬರತ್ತ ಮರ್ರೆ ಅಲ್ಪ ಪೋಯಿ ಕೂಡ್ಲೆ. ಆತ ಆತ ಓ ಬಲೆ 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 ಲೆತ್ತೇನೆ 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 ಅಡಿಗೆ ಸರಿ ಮಲ್ತು ಪನ್ನೋಡು ಹೆಚ್ಚ ತಡ ಬರಬಲ್ಲಿ. ಅಣ್ಣ ನೆಟ್ಟ ಕಾರ್ದು ಇದು ಉತ್ತದ ನಕಲು ದಯದೀದ ನಕಲು ಒಲ್ತು ಬಹುದಾರ ಅಡಿಗೆ ಬೋಡು ಅಣ್ಣ. ಮುಲ್ಪ ವಾಲಂಟಿಯರ್ಸ್ ಅಗ್ಲಿ ಪಿರಗಡೆ ಪಣ್ಣು ವ್ಯವಸ್ಥೆ ಮಲ್ಪಲೆ ಮುಲ್ಪ ಏರ್ಲ ಉತ್ತರ. ನಂದಳಿಕೆ ಶ್ರೀಕಾಂತ ಭಟ್ಟನ ಬಲ್ಲದ ಮಲ್ಲರಡ್ಡ ನಂಬರ್ ತೇರ್ಲು. ನಂದಳಿಕೆ ಬಿ ನಂದಳಿಕೆ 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 ಬಿ ಬಲೆ ನಿಖಿಲ್ ಬಲೆ. ಹಾ ಅಣ್ಣ ಮುಲ್ಪ ಏರು ವಾಲಂಟಿಯರ್ ನಗಲು ಅಣ್ಣ ಬಲ್ಲದ ಬಲ್ಲ ವಿಭಾಗದ ಯಜಮಾನ ಗಮನಿಸಲೆ ಮತ್ತೆ ಸಹಕಾರ ಕೊಲ್ಲದೆ ಜಲ್ದಿ ಮಲ್ಪೊಡು ಹೆಚ್ಚ ತಡ ಮಲ್ಪೊಡು ಬರ್ಚಿ. ಈ ಜಾಬ್ಗೆ ಅಲ್ಪ ಏರ್ಲ ಉತ್ತರ ಅವಕಾಶ ಇಜ್ಜೆ ಪಿರಗಡ ಪಡ್ಲೆ ಪಿರಗಡ ಪಡಿ ನಿಗಲಿ ಮೂಲ ಬಲ್ ಕುಲ್ಲೆ ಅಲ್ಪ ಏರ್ಲ ಉತ್ತರ ಅಬ್ಜಣ್ಣ ಅಂಚೆನೆ ಅಂತೋಣಿ ಬರ್ಬಲೆ ಚೆಕ್ಕುಂಚಿನಣ್ಣ ಈರ್ದಾನೆ ಅಲ್ಪ ಜನ ಸುತ್ತು ಬಾಡದು ಕುಳಿದನು. ಹಾ ಅಣ್ಣ ಅವು ಏರು ನಿಖಿಲ್ ಮತ್ತು ಅವಳು ಊತುದು ನಕಿಲ್ ಪನ್ಲೆ. ಮಹಿಳೆಯರು ದಯವಿಟ್ಟು ಗಮನಿಸಿ, ಮಾಸ್ಕ್ ಧರಿಸುವುದು ಅದರೊಳ ಒಳಗೆ ಬಂದವರಿಗೆ ಮಾಸ್ಕ್ ಧರಿಸುವುದು ಕಡ್ಡಾಯ. ಅಮ್ಮ ನೀವೊಂದು ಬ್ಯಾಗ್ ಇಟ್ಕೊಂಡು ಕೂತಿದ್ದೀರಿ, ನೀವು ಮಾಸ್ಕ್ ಉಂಟು ನಿಮ್ಮ ಬ್ಯಾಗಿನೊಳಗೆ. ಮಕ್ಕಳಿಗೆ ಕೆಲವರಿಗೆ ಹಾಕಿದ್ದೀರಿ, ಕೆಲವರಿಗೆ ಮಾಸ್ಕ್ ಹಾಕಲಿಲ್ಲ. ಹಾಂ ನಮಸ್ಕಾರ. ಇನಿ ಬೈಯಗ್ 7 ಗಂಟೆಗೆ ಸರಿಯಾದ ಕಂಬಳದ ಪದ್ಯದ ಬಿಡುಗಡೆದ ಕಾರ್ಯಕ್ರಮ ಉಂಡು. ಆಯ್ತು ಚೆನ್ನಡ್ದು ಆ ಪದ್ಯ ಪ್ರಾರಂಭ ಆಪಣು. ಚೆನ್ನೆ ಚೆನ್ನೆ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟನ ಚೆನ್ನೆಲ ಆಯ್ತ ಜೊತೆಲ ಅಲಂಕೃತವಾದ ಬದ್ದರೆ. ಒಕ್ಕಾಡಿಗೋಳಿ ಅಕ್ಕೇರಿ ಸುರೇಶ್ ಶೆಟ್ರು ಕ್ರೀಡಾರತ್ನ ಪುರಸ್ಕೃತರೆ. ಅಣ್ಣ ಒರಿ ಎಲೆಕ್ಟ್ರಿಷಿಯನ್ ಇಡಬಲ್ಲ ಅಣ್ಣವ್ರ. ಕಂಬಳ ಕ್ಷೇತ್ರ ಸುಮಾರು ಎಲೆಕ್ಟ್ರಿಷಿಯನ್ 20 ವರ್ಷದ ಸಾಧನೆ ಚೆನ್ನಣ. ಹಾ ಅಣ್ಣ ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಅವರು ಇಡಬರಳು. ದೇವೇಂದ್ರ ಕೋಟ್ಯಾನ್ರು ಪಲಿಮಾರು ದೇವೇಂದ್ರ ಕೋಟ್ಯಾನ್ರು ಓಲ್ಲೇರಣ್ಣ ಇವ್ರು ಬರೋಡತ. ಸುರೂತ ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರಿ ಪಲಿಮಾರು ದೇವೇಂದ್ರ ಕೋಟ್ಯಾನ್ರು ಇರ್ಲ ಬರೋಡ ಒಂಜಿಗಳಿಗೆ. ಕುಳಚೂರುಗೊಂಡು ಸುಕುಮಾರ್ ಶೆಟ್ಟರು ಅನಾರೋಗ್ಯದ ನಿಮಿತ್ತ ಅರೆಗೆ ಬರಾತಿಜಿ ಆರ್ನ ಸುಪುತ್ರ ಬರ್ತದೇರೆ. ಅಂಚನೆ ಮುನ್ಕೂರು ಶೇಖರ್ ಶೆಟ್ಟರ್ನ ಉಸ್ತುವಾರಿಡು ಇನಿ ಗೋಪಾಲಕೃಷ್ಣ ಭಟ್ರನ ಪಾಲ್ಪಡೆಯವರು ಒಂದು ವಿನಂತಿ ಮಲ್ತನ ಹಿಡಿದು ಇನ್ನೆರಟಾರು ಬರ್ತೀರಿ. ಗೋಪಾಲಕೃಷ್ಣ ಭಟ್ರನ ಮುನಂದ ಕೂಟದ ಬಹುಮಾನದ ಹೊಸಬೆಟ್ಟು ಯಾರಿ ಮಾರೆ ಗೋಪಾಲಕೃಷ್ಣ ಭಟ್ರನ ಹಲೋ ಓ ಅವಳು ಜತ್ತನ ಇರಲು ಬಾರಿ ತಡ ಒಂದು ಲವದೆ ಅದೇ ಅಂದ್ರೆ ಅಲ್ಪ ಸುತ್ತು ತಿರ್ಗಾವ್ರ ಜತೆ ಮಲ್ಲಾಗ್ಲೆ. ಪ್ರೇಕ್ಷಕರನ್ನ ಗಮನಕ್ಕೆ ಹಲೋ ಅಣ್ಣ ಏರು ಜಪ್ಪಣ್ಣಲ್ಪ K A 30 M 40 ಪದವು ಕನ್ನಡಕ ಸುಧಾರೆ ಪದವು ಕನ್ನಡಕ ಗಾಡಿ ಅಡ್ಡ ಅಣ್ಣ ಜಪ್ಪಣ್ಣ ಪದವು ಕನ್ನಡಕ ಫ್ಲೇವಿಡಿ ಸೋಜಾ ಬಿ ಗಿಡವನಗಲೆ ಬಡಗೋ ಬಜಗೋಳಿ ನಿಶಾನ್ ಶೆಟ್ರು ನಟೇಶ್ ಬಾರಾಡಿ ಅಭಿಷೇಕ್ ಕಲ್ಲಡ್ಕ ಬಂದುಲೆ. ಇನಿ ಕೇವಲ ಒಂಜಿ ಪ್ರದರ್ಶನಕ್ಕೋಸ್ಕರ ಚೆನ್ನನ ಸ್ಪರ್ಧೆಡ್ ಭಾಗವಹಿಸೋನ ವಿಷಯ ಇಜ್ಜಿ ಆಂಡಲ ಎಂಗಲ ವಿಶೇಷ ವಿನಂತಿದ ಮಿತ್ತು ಹಿರಿಯ ಎರ್ಲು ಕಂಬಳ ಕ್ಷೇತ್ರದ ಮಲ್ಲ ಸಾಧನೆ ಮಲ್ದನ ಮಸ್ತ್ ಕಡೆಟ್ಟಿ ಗೌರವ ಸನ್ಮಾನ. ಅಣ್ಣ ಜತಿಯಲ್ಲ ತಡ ಪರವಾಗಿಲ್ಲ ಸಾಕರ ಕೊರೋನಿಕ್ಕಿಲ್ಲ ಮಾತಾಡಲ್ಲ ಮಲ್ತನ ಪ್ರಕಾರ ಇನ್ಯಾರು ಬತ್ತಿದ್ದೀರಿ ಎರ್ಲು ಬತ್ತದ ಒಂಜಿ ಸೊತ್ತು ಅಣ್ಣ ಬಲ್ದಾಗ್ತಾನೆ ನನ್ನ ಉಳ್ಳಾರೆ ಸರಿ ಕಣ್ಣೀರ ಬಯಲು ಮನೆ ಸಾಕ್ಷಾತ್ ಅಣ್ಣ ಸೆಟ್ರನ್ನ ಬಲ್ಲದ ಮಲ್ಲ ಮಾಳ ಮಾಳ ಕರ್ನೀರ ಬಯಲು ಮನೆ ಅಣ್ಣ ಕುಟ್ಟಿ ಶೆಟ್ರನ ಸಾಕ್ಷಾತ್ ಅಣ್ಣ ಶೆಟ್ರನ ಬಲ್ಲ ಮಲ್ಲ ಕುಟ್ಟಿ ಶೆಟ್ರನ ಅಣ್ಣ ನಿಮಗೆ ಹೇಳಿದರೆ ಎಷ್ಟು ಅರ್ಥ ಆಗುದಿಲ್ಲ. ಅಲ್ಲಿ ನಮ್ಮನ್ನ ಕಂಬಳದ ವಾಲಂಟಿಯರ್ಸ್ ಆಗಲಿ ಪೂರ ಕರ್ಪದ ಬೇಲಿಡ್ದು ಬೀರ ಕಡಪ್ ನೋಡು ಹೊರಬೋಲೆ ಅಣ್ಣ ಏತ್ ಜನ ವಾಲಂಟಿಯರ್ಸ್ ಉಳ್ಳ ಆತು ಜನ ಎಲ್ಲ ಬೋರ್ಡ್ ನಿಗ್ಲಡೆ ಆರ್ನ ಲುಂಗಿದಾರನ ಇರ್ಲು ಹೋಗಿ ಕೇನಿಗೆ ಹಾ ಅಣ್ಣ ಅಣ್ಣ ವಾಲಂಟಿಯರ್ಸ್ ದಯವಿಟ್ಟು ಅವರನ್ನು ಎಲ್ಲರನ್ನೂ ಕೂಡ ಹೊರಗೆ ಕಳಿಸ್ಬೇಕು. ಎರ್ಲೆಗೆ ನಿಗಲೆ ಕಂಬಳ ತೊಂದರೆ ಮಲ್ಪರ ಬಲ್ಲೆ ಅಣ್ಣ ನಿಗಲೆಡ್ದೆ ಏತ್ ಮಂಡಲ ನಿಗಲೆಗೆ ಅರ್ಥ ಆಬುಜಿ ಹಾಂ ಹಾಂ ಕರೆಕ್ಟ್ ಜೊತ್ತೊಂದುಲ್ಲ ಪ್ರಸಿದ್ಧ ಈ ವರ್ಷದ ಕರಿನ ವರ್ಷದ ಕೂಟೋಡು ಚಾಂಪಿಯನ್ ಆಫ್ the year ಪ್ರಶಸ್ತಿ ಪಡೆದನ ಕಕ್ಕೆಪದವದ ಕಂಬ್ಳಡೆ ಶ್ರೀನಿವಾಸಗೌಡರು ಲಾಸ್ಟ್ 100 ಮೀಟರ್ಸ್ನ 8.78 ಸೆಕೆಂಡು ಪಾರ್ದ ದಾಖಲೆ ಮಲ್ದನ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಪುದರ್ದ ಇರಲು ಇನಿ ಸಾರ್ವಕಾಲಿಕ ದಾಖಲೆ ಅದು ಒರಿದನೆ ನಮ್ಮನ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ರನ ಗಿಡ ಅವನಾರೆ. ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು ಅಂತಾರಾಷ್ಟ್ರೀಯ ಖ್ಯಾತಿ ಪಡೆದು ಕಂಬಳಗೊಂಜಿ ವಿಶ್ವ ಮಾನ್ಯತೆಯನ್ನು ದೊರಕಿಸಲು ಕೊಡುಬನಲ್ಪ ಪ್ರಮುಖ ಜವಾಬ್ದಾರಿಯ ಓಟಗಾರೆ ಇನ್ನು 8.78 ಸೆಕೆಂಡ್ಸುಡು ವಿಶ್ವಡು ಅತಿ ವೇಗದ ಓಟನ್ನು ದಾಖಲೆ ಮಲ್ತದನ ಮಿಜಾರ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡ್ರು ನಮ್ಮ ಪುಲ್ಲೆರು ಅರೆಡಪ್ಪ ಹಿರಿಯ ಓಟಗಾರ ಇನ್ನು ಮಾರ್ನಾಡ್ ರಾಜೇಶ್ ನಮ್ಮಡಪ್ಪ ಉಳ್ಳೇರಿ. ಅಣ್ಣ ನನಜಾ ಎರ್ಲಿಜಾ ಮಾಳ ಆನಂದ ನಿಲಯ ಶೇಖರಯ್ಯ ಸೆಟ್ಟನ ಬಲ್ಲದಮಲ್ಲ ಒಂಜನೇ ನಂಬರ್ ದೇರ್ಲು. ಮಾಳ ಆನಂದ ನಿಲಯ ಮಾಳ ಆನಂದ ನಿಲಯ ಶೇಖರಯ್ಯ ಶೆಟ್ಟನ ದಾದಂದ ಪನ್ಪುನು ಜನಕುಲ್ನ ಉಮೇದನಿತ್ತೆ ಎಂಚಿರಂದು ಪನ್ಪುನು. ಅಣ್ಣ ಕಮಲದ ವಾಲಂಟಿಯರ್ ನಂಗೆ ಈ ತಾರೀಕು ಬೆಲೆ ರಡ್ಡು ಜನ ಮಾಸ್ಕ್ ಹಾಕೊಂಡವರು ಸರಿಯಾಗಿ ಹಾಕೊಳ್ಳಿ ದಯವಿಟ್ಟು. ಕಮಲದ ವಾಲಂಟಿಯರ್ ಮಹಿಳೆಯರಿಗೆ ಈ ತಾರೀಕು ಬರಲು ಇಲ್ಲ, ದಯವಿಟ್ಟು ಬೇಸರ ಮಾಡಬೇಡಿ. ನಾವು ಮಾತಾಡುವಾಗ ಮೈಕ್ ಮಾಸ್ಕ್ ಹಾಕೊಳ್ಳಿಲ್ಲ, ಉಂಟು ತೆಗಿಲಿಲ್ಲ. ಏನು ನಿನಗೆಲ್ಲ ಮಾಸ್ಕ್ ಮಾತು ಓಲು ಉಂಡಿಗಿಲ್ಲ, ಮಾಸ್ಕ್ ಮಾಡು ನೋಡು. ಅಣ್ಣ ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಹೊರಗೆ ಬರೋಣ ಇದು ದಾದ ಕತೆ ನಿಗಲ್ನ ಮಾಸ್ಕ್ ಮಾಡೋ ನೋಡು ಮೂಲತನಗಲು ಮಾತಾಡಲ್ಲ. Mask compulsory, mask compulsory. ಆಗಲಿಕ್ಕೆ ಏನು ಬೇರೆ ಕಡಿಮೆ ಆರನ ಒತ್ತಡ ತಿನ್ನಗ್ಲಿಗೆ ಮಾಸ್ಕ್ ಪನ್ಪುಜೇರಿ ಎಂಗ್ಲೇ ಮಾತ್ರ ಪನ್ಪೇರಿಂದ ಯಾಪನ್ ಬುಡ್ಚು ಇರ್ದಾದ ತೆಲ್ಪುನ ಇರ್ಡ ಉಂಟ ಮಾಸ್ಕ್. ಹಲೋ ಬಲ್ಲುದ ಮಲ್ಲ ವಿಭಾಗದಲ್ಲೂ ಕಟ್ರ ಬಾಕಿ ಇತ್ತು ಕೂಡ್ಲೆ ಬರೋಡು. ಒಟ್ಟು ಎತ್ತು ಜೊತೆ ಅಂಡ್ ಒಂದು ಕಡೆಯಿಂದ ಡ್ರೋನ್ ರೋಪ್ ಕ್ಯಾಮೆರಾ ಕೂಡ ಕತ್ತಲೆಯ ಹೊತ್ತಿನಲ್ಲಿ ಓಡಾಟ ನಡೆಸ್ತೇವೆ. ಅಣ್ಣ ಅವರ ಬ್ಯಾಂಡು ತಲೆ 19ನೇ ವರ್ಷದ ಅಣ್ಣ ಸಹಕಾರ ಜಲ್ದಿ ಮಲ್ಪಲೆಂದು ಜೋಡು ಕರೆ ಕಂಬಳ ಎಂಗ್ಲು ಪಣದಿಪ್ಪನ ತನಿಖೆ ಒಂದು ಸಹಕಾರ ಕೊರೋಡು ಜವಾಬ್ದಾರಿ ಮಾತ ಪದನಾಜಿ ಸಹಕಾರ ಮಲ್ಲ ವಿಭಾಗದಿರಲು 32 ಜತೆ ಬಲ್ಲುದೇಲಿ ವಿಭಾಗದಿರಲು 41 ಜತೆ ನಾವೆರ್ದ ಮಲ್ಲ ವಿಭಾಗದಿರಲು 115 ಜತೆ ನಾವೆರ್ದ ಇಲ್ಲಿ ವಿಭಾಗ. ಪುದಾರೊಂಜಿ ಪಲ್ಲೆ ಆ ಸಿದ್ಧಕಟ್ಟೆ ಕೆರೆ ಬಳಿ ಲತೀಫೆರ್ನ ಗಿಡವನಾರ್ ಪಲ್ಲೆ ಮಾಳ ಆನಂದ ನಿಲಯ ಪೆಟ್ಟಿಚ್ಚಿ ಪೆಟ್ಟು ಬಡಿಚಿ ಬಡಿಚಿ ಪೆಟ್ಟು ಬಡಿಚಿ ಅಲ್ಲೇ ಕೂಡ ಹಾಕಿನಿ ಯಾರನ್ನ ಪುದರಿಂಚ ಗಿಡ ಏನ ಯಾರನ್ನ ಪುದಾರೆ ಒಂಚೂರು ಎಚ್ಚರ ನೀರಿಗೆ. ಹಲೋ ಮಂಜೊಟ್ಟೆ ಪೋಯ್ಬೇಕ ಒಂಜಿ ಪೆಟ್ಲ ಹಾಕಾರ ಬಲ್ಲ ಮೂಜಿ ಪೆಟ್ಲ ಹಾಕ್ಯಾರ ಬೆಳುವ ಪ್ರಭಾಕರ್ ಹೆಗಡೆರ್ನ ಪ್ರಭಾಕರ್ ಹೆಗಡೆರ್ನ ಪ್ರಭಾಕರ್ ಹೆಗಡೆರ್ನ ಪತ್ತಿ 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 ತುಲೆ ನಿಗ್ಲಕ್ಕೆ ಪಂಡ ಅರ್ಥಾಪಜಿ ಅಲ್ಪ ಅಡ ಗೇಟ್ ಕಟ್ಲಕ್ಕೆ ಉತ್ತೆರಡು ಒಡೆಬೋಡ ನಿಗಲ. ಕೊಳಚೂರು ಕೊಂಡೋಟು ಸುಕುಮಾರ್ ಶೆಟ್ಟರ್ನ ಬಲ್ಲದನಲ್ಲ ಕೊಳಚೂರು ಕೊಂಡೋಟು ಸುಕುಮಾರ್ ಶೆಟ್ಟರ್ನ ಒಂದು ಚಾನ್ಸ್ಗೆ ಪತ್ತು ಜರಗಲ ಖಾಲಿ ಒಂದು ಪ್ರದರ್ಶನದ ಓಟ ಚೆನ್ನೈ ಇನಿ ವರಮಾತ ಚಪ್ಪಾಳೆ ತಟ್ಟದೆ ಈ ವಯಸ್ಸಿಡ್ಲ ಈತ್ ಪೊರ್ಲು ಪಾರ್ನಂಚಿನ ಒಂಜಿ ಏರು ಇನಿ ವಿಶೇಷ ಗೌರವ ಸ್ಥಾನಮಾನಗೂ ಆ ಕಮಲದ ಏರ್ಲಿನ ಕೊಣಾರ ಪಂತನ ಎಂಕುಲು ಸುಕುಮಾರ್ ಶೆಟ್ಟ ವಿನಂತಿ ಮಲ್ತದೆ. ದಯಪಂಡ ಆತ ಸಾಧನೆ ಮಲ್ತದೆ ಮಸ್ತ್ ಕಡೆಟ್ಟಿ ಸನ್ಮಾನ ಆತನ ಆತ ಮಾತ್ರ ಕನ್ನಡದ ಸಿನಿಮಾಡು ಪ್ರಾರಂಭ ಆಪನೆ ಚೆನ್ನನ ಪುದರಡ್ದು ಪದ್ಯ. ಹಾ ಬಲೆ ಅಣ್ಣ ಏರಿಂದು ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮಣ್ಣೆ ಶ್ರೀಧರ ಮೈಲರು. ಕಾರ್ಕಳ ಗಾಂಧಿ ಮೈದಾನ್ ಪೇಟಮನೆ ಶ್ರೀಧರ ಮೊಯ್ಲಿಯರ್ನ 106 ಜತೆ ಇರಲು ಈದ ಮುಟ್ಟ ಕರೆಕ್ ಸೇರ್ದ. ಅಣ್ಣ ವಾ ಭಾಷೆಡು ಪನೋಡು ಎಂಚ ಪನೋಡು ನಿಂಗೆ ಕರ್ತಾಪಜಿ 10 ಜನ ವಾಲಂಟಿಯರ್ಸ್ನಾಗ್ಲಿಡ ಬರೋಡು ಮಂಜೊಟ್ಟಿಡು ಒರಿಲ ಉತ್ತರ ಬಲ್ಲಿ ಆಗ್ಲಿ ಪೂರ ಪಿರಗಡಬಿಡೋಡು ಬರೋಡು ಇತ್ತ 10 ಜನ ವಾಲಂಟಿಯರ್ಸ್ ಇಡಕ್ಕೆ ಬರೋಡು ಮುಲ್ಪ ಏರ್ಲ ಒರಿ ಉತ್ತರ ಆಪಜಿ ನಿಕಲ ಒರಿ ಎಡಲ ಮಾಸ್ಕ್ ಇಜ್ಜಿ ಏರೆಗೆ ಮಾಸ್ಕ್ ಬೋರ್ಡ್ ಬಂತನಣ್ಣ ಅಲ್ಪ ಏರ್ಲ ಉತ್ತರ ಆಪಜಿ ಅಲ್ಪ ಲಕ್ ಕೊಡಿ ನಿಕಲ್ ಪೂರ ಆ ಬೇಲಿ ಕರ್ಬದ ಬೇಲಿದ ಅಂಚು ಕಡಪಡ್ಲೆ ದಾಕ್ಷಿಣ್ಯದ ಪ್ರಶ್ನೆ ಇಜ್ಜಾನೆ ನೆರವೇರ್ಲ ಮಲ್ಲ ಇಜ್ಜಿ ಎಂಗ್ಲೆಗ್ ನರೇಂದ್ರ ಒಂಜಿ ಕುಲ್ಲುಜಾರ್ ನಿಗಲ್ ಗೊತ್ತುಂಡು ಎಂಗ್ಲೆಗ್ ಬಲೆ ಒಂಜಿ 10 ಜನ ವಾಲಂಟಿಯರ್ಸ್ ಬಲೆ ಒರಿ ಬರತ್ತೆ ಮುಲ್ಪ ಏರ್ಲ ಉತ್ತರ ಆಪಜಣ್ಣ ಇಲ್ಲಿ ಯಾರು ನಿಲ್ಲುವ ಹಾಗಿಲ್ಲ ಇಜ್ಜಿ ಅರ್ಥ ಆಪಜಣ್ಣ ಐಜ ಅಲ್ಪ ಪಿರಗಡಪಡಿ ಪಿರಗಡಪಡಿ ಅಲ್ಪ ಕುಳಿದ್ರಾಗಲೇ ಪೂರ ಲಕ್ಕ ಅವಡು ಅಲ್ಪ ಲಕ್ಕಲಣ್ಣ ಲಕ್ಕಲೆ ಆರ್ನ ಚಿರೋ ಪತ್ತೊಂದು ಆರ್ನ ಎರುವು ಕೆರಿಗೆ ಅಣ್ಣ ಎರಡು ಜನ ವಾಲಂಟಿಯರ್ಸ್ ಈ ತಾರೀಕು ಬರೋಡಣ್ಣ ಅನೌನ್ಸ್ ಮಲ್ಪಗ ಕಮಲದ ವಾಲಂಟಿಯರ್ಸ್ ಆಗಲಿ ಅಲ್ಲಿ ಅಂದೇನು ಆರ್ ಕೆ ಎಲೆಕ್ಟ್ರಿಷಿಯನ್ ಅಣ್ಣ ಈರು ಬ್ಯಾಜ್ ಪಾಡೊಂದಾರೆ ಒರಿಯನ್ಲ ಕಡಪಡು ಜರಪಿರ ಎಂಗ್ಲೆಗೆ ನಿಗ್ಲೇನ್ ಪಿರಗಡಪುಣ್ಣನೆ ಕಸು ಬತ್ತಣ್ಣ ಏತು ಬರ್ತುಗಳು ಎಂಗ್ಲೆ ಕಮಲ ಸುಧಾರ್ಪಣ ಜವಾಬ್ದಾರಿ ಉಂಡು 10 ಜನ ವಾಲಂಟಿಯರ್ಸ್ ಬರೋಡು ಇಡಗಿತ್ತೆ ಒರಿಲ 10 ಜನ ಮಂಜೊಟ್ಟಿಗೆ 10 ಜನ ಲೆಪ್ಲೆ ಆ ಕರ್ಪದ ವೇಲೆ ಪೂರ ಬಿದ ಕಡಪಡು ಏರ್ಲು ಏರ್ನ ಎರ್ಲು ಉಳ್ಳ ಕರೆಕ್ಟ್ ಅಗಲ್ನ ಜನಕ್ಕಳು ಮಾತ್ರ ಉಲಾಯ್ ಬರಡು ಅಂಡ ವಾವೂರುಡ್ದು ಬಹುದು ನೀನಿಗಲಿ ಈತ್ ಪಂಡಲ ಒಂಜಿ ಹೆಜ್ಜಲ ಪೆರಪೋಬು ಜಾರನಿಗಲೆ ಅಲ್ಲಿ ಆ ರಡಿಗೆ ಕುಲ್ಲಿಯರು ರಡ್ಡಿ ಇಂದ ರಡ್ಡಿ ಇರೇ ಕೊಣಲೆ ಆಗಲೇ ಬಲ ಸರ ಕಾರ್ ಮಡ್ತು ಕುಲ್ಲೆ ನಿಗಲೆ ಲಾಯ್ ಕಾಪಣು ಈತ್ ಪಂಡಲ ನಿಗಲಿಗೆ ಅರ್ಥ ಆಪಜಿದ್ ಬಂಡ ಎಂಗ್ಲೆಗೆ 10 ಜನ ವಾಲಂಟಿಯರ್ಸ್ ಇತ್ತ ಬೋರ್ಡ್ ಮೂಲು ಮೈಕ್ ಪಂಡ್ರ ಬಲ್ಲಿ ವಾಲಂಟಿಯರ್ಸ್ ಬೋರ್ಡ್ ಉಂದು ಅವು ಪೊರ್ಲಾಪಜಿ ಅಣ್ಣ ರಡ್ಡಿ ಜನ ವಾಲಂಟಿಯರ್ಸ್ ಇಡೇಕ್ಲ ಬರೋಡು ಭಾಸ್ಕರ ಎಸ್ ಕೋಟೆ ಅಂಡ್ರನ ಬಲ್ಲದ ಮಲ್ಲ ಮೂಲ ಏರ್ಲ ಉತ್ತರ ಜಣ್ಣ ಅಗಲ ಗಡಪಡಿ ಪೂರ ಒರಿಲ ಉತ್ತರ ಅಜ್ಜಿ ಮತ್ತು ವಾಲಂಟಿಯರ್ಸ್ ಬೆಲೆ ದಾನ ಮಲ್ಪುಂಡು ಬಲ್ಲೆ ಅತ್ತೆ ಅಲ್ಪ ಏರ್ಲ ಉತ್ತರ ಅಪ್ಪಾಜಿ 10 ಜನ ವಾಲಂಟಿಯರ್ಸ್ ಲಪ್ಪಿ ಏರ್ಲೇನ ಪುತಾರು ಕೊಳಕೆ ಇರುವತ್ತೂರು ಅದೇ ಕೊಳಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾಂಡ್ರನ ಅಣ್ಣ ಪೂರ ಒರಿಯನ್ಲ ಉತ್ತರ ಬಿಡೋಡ್ ಚಾಲ್ಪ ನಿಗ್ಲಿ ದಾದ ದಾಕ್ಷಿಣ್ಯ ಅಂದ ಅರ್ಥ ಅಪ್ಪ ತಂಗ್ಲೆಗೆ ಒರಿಲ ಬಲ್ಲೆ ಪೂರ ಮಿತ್ ಬರಡು ಅಲ್ಪ ಉತ್ತರ ಲಜ್ಜಿ ಪಾಲಡ್ಕ ಬರಡು, ಮಾತ ಬರಡು. ಕಡಂದಲೆ ಸಂದೀಪ್ ಕಡಂದಲೆ ಪುರಂದರ ಚೇರಿ ಕಡಂದಲೆ ಎಂಗ್ಲೆ ಕರೆಕ್ಟ್ ಬತ್ತನ ಎರ್ಲೇನ್ ಪನ್ಪುಣ ನಿಗ್ಲೇನ್ ಪಿರಗಡ ಪುಣ್ಣ ಕುಮಾರ ಎಸ್ ಸಮೀನ್ ಪಾಲಡ್ಕ ರೋಹಿತಾಕ್ಷ ಪಾಲಡ್ಕ ಪೂರ ಈ ಜಿನಟೆ ಏರ್ಲ ದಾಕ್ಷಿಣ್ಯ ಮಲ್ಪಡ್ತೇಣ ಪುರುಷೋತ್ತಮ ಹಲೋ ಪಾಲಡ್ಕ ದಾಕ್ಷಿಣ್ಯ ಪ್ರವೀಣ್ ಮಲ್ಪಡ್ತೀವಿ ಖಂಡಿಗೆ, ಒರಿಲ ಉತ್ತರ ಅಬ್ಜಿ ಅಲ್ಪ ಹರೀಶ್ ಒರಿಲ ಉತ್ತರ ಕಡಕಾರು, ಅಬ್ಜಿ ವಿಶ್ವನಾಥ್ ಬರಮನೆ ನಿಖಿಲ್ ಬಲೆ ವಿಶ್ವನಾಥ್ ಎಸ್ ನಿಖಿಲ್ ಬಲೆ ನಾನು ಗುಣಪಾಲ್ ಶೆಟ್ಟಿ ಮಹೇಶ್ ಜಿ ಕೋಟ್ಯಾನ್ ಅಮಿತ್ ಪೂಜಾರಿ ಸುಬ್ರಹ್ಮಣ್ಯ ಎರ್ಲೇನ ಯಜಮಾನರನಾಗ್ಲಿತ್ತಣ್ಣ ನೆತ್ತ ಚಪ್ಪರ ದೊಲಾಯ್ ಪೋತ್ಕುಲ್ಲೆ ದಯಾನಂದ ಪೂಜಾರಿ ಮೋಹನ್ ಶೆಟ್ಟಿ ಬಕ್ಕದಗಲ್ ಪೂರ ಲಕ್ಕೊಡು ಅಲ್ಪಡ್ದು ಸತೀಶ್ ಪೂಜಾರಿ ಪ್ರಸಾದ್ ಶೆಟ್ಟಿ ಕರೆಕ್ಟ್ ನೀರ ಹೊಡಣ್ಣ ಕರೆಕ್ಟ್ ನೀರ ಹೊಡು ವಾಲಂಟಿಯರ್ಸ್ ನಿಖಲ್ನ ಬೇಲೇನ್ ಮುಲ್ಪ ಮಲ್ಪಡು ದಯದೀದು ಐನಾತ್ ಬೇಗ ನಿಖಲು ನಿಖಲ್ನ ಕೆಲಸ ಶುರು ಮಲ್ಪಡು ಬಂದು ಸಮಿತಿದ ಪರವಾದ ಅಲ್ಲ ಅಗ್ಲೇನ್ ಪೂರ ಲಕ್ಕಲೆ ಅಣ್ಣ ನಿಖಿಲ ಅವಳು ಉಲಾಯ್ ಕುಳಿದು ನಕಲ್ ಅಲ್ಪಡ್ ಲಕ್ಕೊಡು ಅಲ್ಲಿ ವಾಲಂಟಿಯರ್ಸ್ ತುಲಾಗ್ಲೇನ್ ಲಕ್ಕಲ್ ಅಲ್ಪಡ್ ಕುಳಿದು ನಕಲೇನು ಅಣ್ಣ ನಿಖಿಲ್ ಆಖರೆ ತಗೊಂಡು ದುಂಬಲಿ ಮಾತಾಡಲ್ಲ ದುಂಬಲಿ ದೇವಣ್ಣ ಚಾನ್ಸ್ ಗಿಡ್ ಪರ ಮತ್ತ ಒಂಜಿ ಅವಕಾಶ ಆಖರೆ ನಂಗೆ ಬಿಡುಲೆತ್ತೆ ಅಣ್ಣ ನಿಖಿಲ ಕೋಟಿಗಲ್ಲಿ ಚಾನ್ಸ್ ವ್ಯವಸ್ಥೆ ಮಲ್ಪಲ್ಲಿ ಆ ಎರಡು ದುಂಬಾರ ನಿಖಿಲ್ ಅಲ್ಪ ಕುಳ್ಳರ ಆಪುಜಿ ಲಕ್ ಬರ ಅತ್ ನಿಖಿಲ ಅಲ್ಪಡ್ ಲಕ್ಕ ಅವನ ವ್ಯವಸ್ಥೆ ಮಲ್ಪಡು ಪನ್ನೆ ಗೌರವ ಪನ್ಪ ನಿಖಿಲೆಗೆ ಲಕ್ಕಲೆ ಪೂರ ಏನಾಗ್ಲಿ ಹೌದಾನೆ ನಿಖಿಲ ಕೊಂಚ ಬೇತೆಗಾನು ಕೊಳಕೆ ಇರುವತ್ತೂರು ಭಾಸ್ಕರ ಎಸ್ ಕೋಟೆ ಅಂಡ್ರನ ಬಲದ ಮಲ್ಲರಡ್ಡೆ ನಂಬರ್ ದೇರ್ಲು ರೂಪ ರಾಜೇಶ್ ಶೆಟ್ರನ ಎ ರಾಯಿ ಶೀತಲಾಗರಿ ರೂಪ ರಾಜೇಶ್ ಶೆಟ್ರನ ಬಿ ಏನ್ ನಮ್ದು ಕೊಳಕ್ಕೆ ಇರುವತ್ತೂರು ಬಿ ಅಗ್ಲೆ ಪಂಡ ಅರ್ತಾಪ್ಜಿ ಅರ್ತಾಪ್ಜಿ ಮೇರೆ ಹಾಕರ್ಲ ಬಲ್ಲಿ ಹಾಕರ್ಲ ಬಲ್ಲಿ ಅವು ಆನಂದೇರ್ನ ಪೆಟ್ಟೊಂಜಿ ಇಡೇ ಟುತ್ತದೊಂಜಿ ಪೆಟ್ಟು ಹಾಕಿನ್ಯಾರು ಅಣ್ಣ ಮುಲ್ಪಲ ಏರ್ಲ ಉತ್ತರಾಬ್ಜಿ ನಿಗಲೆ ಏರ್ಲ ಯಜಮಾನ ನಗಲಿ ತಂಡ ಮುಲ್ಪ ಕುಲ್ಲೆ ಉಲಾಯಿ ಕುರ್ಚಿ ಪಾಡ್ದಂಡೆ ಅಡಿಗೆ ಪೋಲೆ ವಾಲಂಟಿಯರ್ಸ್ ಬೇಲೆ ಮಲ್ಪೊಡಿತನ ಪೊರ್ತು ಒಂದು 10 ಜನ ವಾಲಂಟಿಯರ್ಸ್ ಬೋರ್ಡ್ ಓಲರ್ ಪಲ್ಲೆ ನೀರು ಪಾಡು ಕರೆಕ್ಟ್ ನೀರು ಪಾಡು ಕಣಪಲ ಇದ್ದಿರ್ಲು ಅಡ್ಡಪಲ ಇದ್ದಿರ್ಲು ಜಪ್ಪನ ಪೊರ್ತು ಆತಂಡೆ ಕರೆಕ್ಟ್ ನೀರು ಆವಡು. ಅಣ್ಣ ನೀರು ರಘು ರಾಯಿ ಶೀತಲ ಸಾಯಿ ರೂಪ ರಾಜೇಶ್ ಶೆಟ್ರನ ಅಣ್ಣ ತೂಲೆ ಪುರ್ಲೆ ಬೊಡ್ಚಿ ಲಕ್ಕೊಡ್ಚಿ ಅಣ್ಣ ನಿಗಿಲ್ಲ ಲಕ್ಕೊಡ್ಚಿ ಆ ಹುಳ್ಳೆ ಅಲ್ಪನೆ ಉತ್ತೊಂದು ಹುಳ್ಳೆ ನಲ್ಲ ಅಣ್ಣ ಎಂಗ್ಲ ಕಂಬಳನ ಉತ್ತದ ಅಣ್ಣ ನಿಗ್ಲೇನು ಪಿರ ಕಡಪಣ್ಣ ವ್ಯವಸ್ಥೆ ಮಲ್ಪ ಬೋಡ ಬನ್ನಿ ನಾವು ಬೋಡ ಬನ್ನಿ ಬ್ಯಾಂಡ್ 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 ದ ಕ್ಲೋಲರ್ ಅಣ್ಣ ಬ್ಯಾಂಡ್ ಅಲ್ತೆ ಉರುಪಿ ಅಲ್ತೆ ಉರುಪಿ ಅಲ್ತೆ ಉರುಪಿ ಮಿಯಾರು ಬಲಿಪರ ಮನೆ ತಿಲಕ್ ರಾಜ್ ಬಲಿಪೇರಿನ ಬಲ್ಲುದ ಮಲ್ಲ. ಹಲೋ ಮಿಯಾರು ಬಲಿಪನ ಮನೆ ತಿಲಕ್ಕರ್ನ ಮಿಯಾರು ಬಲಿಪರ ಮನೆ ಯಾವ ಯಾವ ಪೆಟ್ಟಿ ಯಾವಣ್ಣ ಪೆಟ್ಟಿ ಯಾವ ಒಂತೆ ಜನ ಮಂಜೊಟ್ಟು ಇಡ್ಪಿರ ಪೋಯಿರ್ ನನ್ನ ಒಂತೆ ಜನ ಉಲ್ಲರಣ್ಣ ಇತ್ತೊಂತೆ ಮಂಜೊಟ್ಟು ಅಗೆಲ್ಲ ತೋಜೊಂದು ಉಂಡು ನಾನು ಒಂತೆ ಜನ ಉಲ್ಲರ್ ನಿಕ್ ಸಂಬಂಧಪಟ್ಟ ನಕ್ಲು ಇತ್ತೆ ಎರ್ಲೆಗ್ ಸಂಬಂಧಪಟ್ಟ ನಕ್ಲು ನಿಕ್ಲು ನಿಕ್ಲನ ಜಾಗಾಗಿ ಪೋಯಾರ್ಡೆ ಎಡ್ಡೆ. ನಿಜವಾದ ಬಾರಿ ವ್ಯವಸ್ಥಿತವಾದ ಒಂಜಿ ವ್ಯವಸ್ಥೆ ನಮ್ಮ ಕಮಲಕೋಟೆ ಸಹಕಾರ ಕೊರೊಂದುಪ್ಪನ ಪಾರ್ಕಿಂಗ್ ವ್ಯವಸ್ಥೆ ಅಕ್ಲೆ ನೀ ಪೊರ್ತುಗು ನಮ್ಮ ನೆಂಪು ಮಲ್ಪೊಡೆ. ಭಾರತೀಯ ಜನತಾ ಪಾರ್ಟಿ ಯುವ ಮೋರ್ಚಾ ಮುಲ್ಕಿ ಮೂಡಬಿದ್ರೆದ ಅಧ್ಯಕ್ಷರ ಬೊಕ್ಕ ಪದಾಧಿಕಾರಿಗಳು ಅಶ್ವಥ್ ಪಣಪಿಲ ಬೊಕ್ಕ ನೇತೃತ್ವ ಜವಣೇರು ಮಾತೆಲಾಲ್ ಪೋಲೇರ್ ಐತೊಟ್ಟಿಗೆ ಪಳಕಳ ಮಿತ್ರ ಮಂಡಳಿದ ಪದಾಧಿಕಾರಿಗಳು ಸರ್ವ ಸದಸ್ಯರ ಪೋಲೇರು ಅಂಚನೆ ನೇತಾಜಿ ಬ್ರಿಗೇಡ್ ಮೂಡಬಿದ್ರೆ ನೆತ್ತ ಮಾತ ಪದಾಧಿಕಾರಿಗಳು ಯುವ ಉತ್ಸಾಹಿ ಬಳಗ ರಿಜಿಸ್ಟರ್ಡ್ ಕೇಮಾರು ಮಾತ ವ್ಯವಸ್ಥೆ ಮಲ್ತೊಂದು ಮಾತ ಸರ್ವ ಸದಸ್ಯರಿಗ್ಲ ತೆರೆ ತಗ್ಗ ಒಂದು ನಿಗಲ ಸಹಕರಣ ಕಂಬಳದ ಕೊಟ್ಟದ ಅಕೇರಿ ಮುಟ್ಟಲ ಇಂಚನೆ ಯಾಚನೆ ಮಲ್ತೊಂದು ತೆರೆ ತಗ್ಗ ಒಂದುಲ್ಲ ಅಂಚನೆ ನಮ್ಮ ಸ್ವಯಂ ಸೇವಕರಕಲು ಮಾತ ಮಾರ್ಕೆಟ್ ಬೇತೆ ಬೇತೆ ರೀತಿಡ್ ಬಾರಿ ಹಲೋ. ಅನುಕೂಲ ಕೆಲಸ ಮಲ್ತೊಂದು ಜತ್ತಿ ಇರ್ಲು ಅಂತ ಬೇಗ ಬಿಡತ್ತೆ ಅವಳು ಒಂತೆ ಜಲ್ದಿ ಉಲ್ಲ ಎಂಗ್ಲು ಓ ಹಾ ಬಲ್ಲದ ಮಲ್ಲ ವಿಭಾಗಡು ಇತ್ನೇಟ ಇರುವ ಜೊತೆ ಇರಲು 13ನೇ ವರ್ಷದ ಕುಟೋಡು ಪಾಲ್ ಪಡೆಯೊಂದಿಲ್ಲ ಇರುವ ಜೊತೆ ಇರಲು ಕರೆಕ್ ಜೈದ ಪಣಪಿಲ ನಂದೊಟ್ಟು ಪ್ರಮಿತ್ ಜೈನರ್ನ ಬಲ್ಲದ ಮಲ್ಲ ಇರ್ಲು ಪಣಪೂಲು ಪಣಪೀಲು ನಂದೊಟ್ಟುದ ಪಣಪೀಲು ನಂದೊಟ್ಟು ಪ್ರದೀಪ್ ಜೈನರ್ನ ಪಣಪೀಲು ನಂದೊಟ್ಟು ಬಲ್ಲದ ಮಲ್ಲ ವಿಭಾಗಡು ಇರುವ ಜೊತೆ ಬಲ್ಲದ ಇಲ್ಲಿಯ ವಿಭಾಗಡು 32 ಜೊತೆ ನಾಯರದ ಮಲ್ಲ ವಿಭಾಗಡು 41 ಜೊತೆ ನಾಯರದ ಎಲ್ಲಿಯ ವಿಭಾಗಡು 115 ಜೊತೆ ಒಟ್ಟುಗೆ ಇತ್ತನೇಟ 208 ಜೊತೆ ಇರ್ಲು ಕರೆಕ್ ಜತ್ತ ಅಡ್ಡಪಲಾಯ್ದಲ್ಲ ಕನಪಲಾಯ್ದಲ್ಲ ಎರ್ಲು ನನ್ನ ಕರೆಕ್ ಜಪ್ಪರ. ನಮ್ಮ ಕೋಟೆ ಚೆನ್ನೈ ಜೋಡುಕೆರೆ ಕಂಬಳದ ಈ ವೇದಿಕೆಯಲ್ಲಿ ವಿಶೇಷ ಆಹ್ವಾನಿತರಾಗಿ ನಮ್ಮೊಂದಿಗೆ ಜೊತೆ ಆಗ್ತಾ ಇದ್ದಾರೆ ಭೈರತಿ ಬಸವರಾಜ್ ನಗರಾಭಿವೃದ್ಧಿ ಸಚಿವರು ಕರ್ನಾಟಕ ಸರ್ಕಾರ ಅವರ ಉಪಸ್ಥಿತಿಯನ್ನು ವಿಶೇಷವಾಗಿ ಗೌರವಿಸ್ತಾ ಇದ್ದೇವೆ. ಕಂಬಳ ಕ್ರೀಡೆಯನ್ನ ಬಹಳಷ್ಟು ಸೊಗಸಾಗಿ ಸವಿತಾ ಇದ್ದಾರೆ. ಸೇರಿರುವಂತಹ ಎಲ್ಲ ತುಳುನಾಡಿನ ತುಳುವರ ಪರವಾಗಿ ಕಂಬಳಾಭಿಮಾನಿ ಬಂಧುಗಳ ಪರವಾಗಿ ಅವರಿಗೆ ಅನಂತ ಅನಂತ ಹೃತ್ಪೂರ್ವಕ ಅಭಿವಂದನೆಗಳನ್ನು ನಾವು ಸಲ್ಲಿಸ್ತಾ ಇದ್ದೇವೆ. ಹಲೋ ಓ ಅಣ್ಣ ಎರಡು ಜನ ವಾಲಂಟಿಯರ್ಸ್ ನಕ್ಲಿ ಈ ತಾರೀಕು ಬರೋಡು ಅರ್ಜೆಂಟ್ ವಾಲಂಟಿಯರ್ ಆ ತಾರೀಕು ಪೋಡೆ ಬರೋಡು ಅಂಚನೆ ಆರ್ಕೆದ ಲೈಟಿಂಗ್ ಸರ್ ಒರಿ ಇಡೆ ಬರೋಡು ಇದೆಲ್ಲ 10 ಸರ್ತಿ ಎತ್ತು ಮಂಡ ಊರಲ್ಲಿ ಬರ್ಪಿಜಾರ ಇಡೆ ದಾದ ಕತೆ ಒಂದು ಆರ್ಕೆದಾರ ಲೈಟ್ ಪೊಟ್ಟವನ ವ್ಯವಸ್ಥೆ ಉಲ್ಲೇರು ಆರ್ಕೆದ ಎಲೆಕ್ಟ್ರಿಷಿಯನ್ ಒರಿ ತುರ್ತಾದ ಆ ತಾರೀಕು ಪೋಲಣ್ಣ. ಅಂಚನೆ ಲೈಟ್ ಪೊತ್ತಾವನ ವ್ಯವಸ್ಥೆ ಆವಡು. ಪದವು ಕಾನಡ್ಕ ಪ್ಲೇ ಸಜರ್ನ ಬಲ್ಲದ ಮಲ್ಲ ಒಂಜೇ ನಂಬರ್ ದೇರ್ಲು. ಪದವು ಪದವು ಕಾನಡ್ಕ ಫ್ಲೇವಿ ಡಿಸೋಜರ್ನ ಪದವು ಕಾನಡ್ಕ ಫ್ಲೇವಿ ಡಿಸೋಜರ್ನ ಬಲ್ಲದ ಮಲ್ಲ ಒಂಜನೇ ನಂಬರ್ ದೇರ್ಲು. ಪಾರ್ಕಿಂಗ್ ಸಮಿತಿ ದಕ್ಲೆಗ್ ಒಂಜಿ ಕೆಬಿ ಪಾತೆರ ಬೊಕ್ಕ ನಿಕಲ ಗಮನಗೊಂಜಿ ಒಂಜಿ ವಿಚಾರಣೆ ಕನೊಂದುಲ್ಲ. ದಯದಿದ್ದು ಪಾರ್ಕಿಂಗ್ ಸಮಿತಿದ ಮುಖ್ಯಸ್ಥರು ಮಾತೆಲ್ಲ ಗಮನಿಸವಡು. ನನ್ನ ಗೇಟದ ಬುಲೈ ಕೇವಲ ಗೆಸ್ಟ್ ನಕಲ್ನ ಗಾಡಿ, ಮುಖ್ಯ ಅತಿಥಿನ ಗಾಡಿನ ಮಾತ್ರ ಉಲೈ ಬಿಡ್ರೇಗ. ನೆಟ್ ಉಲೈ ಆಲ್ಮೋಸ್ಟ್ ಮಾತ ಕಡೆಟ್ಲ ಫುಲ್ ಆತಂಡು. ಮಾತ ಕಡೆಟ್ಲ ಗಾಡಿ ದೀಪನಂಚಿನ ವ್ಯವಸ್ಥೆನ ನೊಲ್ಪಲ್ಲ ಜಂಚಾದ್ ಮುಖ್ಯ ಅತಿಥಿನ ಗಾಡಿನ ಉಲೈ ಬರ್ರೇಗ. ಐರ್ದೊಕ ಅಂಚನೆ ವ್ಯಾಲೆಟ್ ಪಾರ್ಕಿಂಗ್ ದಲಕ ಪಿದೈ ಕೊನ್ಪುನಂಚಿನ ವ್ಯವಸ್ಥೆಯನ್ನು ಸೂಚನೆ ನಿಕುಲ್ ಮಾತೆರ್ಲ ಕೊರಡು. ಹಲೋ ಬಲ್ಲದ ಮಲ್ಲೇರು ನನ್ನ ಜಪ್ಪರಲ್ಲನಾ? ನನ್ನ ಜಪ್ಪರ ಇಜ್ಜಾತ ಅಂಜನೆ ಕೋಟಿಗೆರಡು ಚಾನ್ಸ್ ಏನ್ ಬಿಡ್ಪಾವಲಿಯತ್ತ? ಕೋಟಿಗೆರಡು ಚಾನ್ಸ್ ಇದೆ ಏನ್ ಬಿಡ್ಪಾವಲಿಯತ್ತ? ಬಲದ ಬಲ್ಲ ಚಾನ್ಸ್ ಗಿಡಪ್ಪ ಅಂದ ಅಂಚನೆ ಹಲೋ ಓ ಬಲ್ಲದ ಮಲ್ಲ ಚಾನ್ಸ್ ಕೋಟಿಗೆ ಬಿಡ್ಪಾವಲಿ. MJ 1 K 19 MJ 1558 Swift ಗಾಡಿ ಅವನ್ ಲೈನ್ ಹತ್ತು ಬೇಗ ತೆರವು ಮನ್ಪೊಡು ಸಂಬಂಧಪಟ್ಟಿನ ಅನ್ನ ಕೋಟಿಗೆರೆ ಕಾಲಿಂಡು ಬಲ್ಲದ ಮಲ್ಲಕ್ಲು ಒಂಚೂರು ನಿಖಿಲ ಕೆಲವುದರ ಕೋಟಿಗೆರೆ ಬೋಡತ್ತ ಅಲ್ಲಿ ಮಿತ್ತೆ ತನ್ನ ಚಾನ್ಸ್ ಗಿಡ ಬನ್ನ ಬಲೆ ಕೋಟಿಗೆರೆ ಕಿತ್ತೆ ಬಲೆ ಪೂರ ಬತ್ತ ಬೊಕ ಅಲ್ಪ ಉಂತು ಬಾರ್ ಇತ್ತ ಮಿತ್ತೆ ತನ ಗಿಡ ಪೋರನ ಚಾನ್ಸ್ ಉಂಡು ಕೋಟಿಗೆರೆ ಬಲೆ ನಿಖಿಲಂತ ತೆಂಚಿ ಬಲೆ ನಾನು ರಾಯ್ದಾಕ್ಲ ದುಂಬಲೆ ಇರ್ಲ ನಿತ್ತು ಕೋಟಿಗೆರೆಗೆ ಚಾನ್ಸ್ ಇರಲು ಬಲೆ. ಅಣ್ಣ ಬಲ್ಲದ ಮಲ್ಲ ವಿಭಾಗದಾಗಲೆ ಚಾನ್ಸ್ ಗಿಟ್ ಮಲ್ಲ ಕೋಟಿಕೆರೆಗೆ ಬರಡು ಈತ ಪೋಯಿನಕ್ಲೆ ಚಾನ್ಸ್ ಗಿಟ್ ಬರ ಬಲೆ ತಡ ಮಲ್ ಬರವಲ್ಲಿ ಬಲೆ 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 ಕೋಟಿಕೆರೆಗೆ ನಂದಳಿಕೆ ತಗೊಳ್ಳಿ ಬಲೆ ಗಂತಿಗೆ ಬಲೆ ಸೀದಾ. ಬಲೆ ಬಲೆ ಬೊಕ್ಕ ಆಕಾರೇನೆ ಅವರೊಂದು ಬುಡಿಯರ್ ಬಾರ್ನಿಕಲು ಪದವು ಕರ್ನಾಟಕ ಫ್ಲೇವಿಡಿ ಸೋಜರ್ನ ಬಲದ ಮಲ್ಲ ಎರಡನೇ ನಂಬರ್ದ. ಪದವು ಕರ್ನಾಟಕ ಫ್ಲೇವಿಡಿ ಸೋದರ್ನ ಬಲದ ಮಲ್ಲ ಎರಡನೇ ನಂಬರ್ ಬರೋದಿಲ್ಲ ಜತ್ತಿಯರ್ಲು ಚೆನ್ನೈ ಕರೆಕ್ಟ್ ಪದವು ಒಂಚೂರು ಪಿರಬಲೆ ಗಂತಡಿ ಇತ್ತನಕುಲು ಆಪೆದ ಕರೆಕ್ಟ್ ನಿಕುಲತ್ ಆಪೆದ ತಕುಲು ಒಂಚೂರು ಪಿರಬಲೆ ಬಲೆ ಬಲೆ ಏರ್ ಚಾನ್ಸ್ ಗಿಡ ನಕಲು ಏರ್ಲಾವು ಬಲೆ ಏರ್ ಬತ್ತನಲ್ಲ ಅವು ನಂದಳಿಕೆ ತಕಲು ಬಲೆ. ಹಲೋ ಓ ಕೋಟಿಕರಡಿ ಚಾನ್ಸ್ ದೇರ್ಲು ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲ್ಲ ಮಲ್ಲ ಒಂಜಿನ ನಂಬರ್ ದೇರ್ಲು. ಕೋಟಿ ಕರೆಕ್ಟ್ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲ್ಲದ ಮಲ್ಲ ಚಾನ್ಸ್ ದೇರ್ಲು ತಯಾರು ಮುಲ್ಪಂತ ಪಿರಬೋಡಣ್ಣ ಮಂಜೆಟ್ ಪಿರಬೋಡು ಚಾನ್ಸ್ ದೇರ್ಲು ಬರಂದು ಬರಂದುಲ್ಲಣ್ಣ. ಸಿದ್ದಕಟ್ಟೆ ಬಳಿ ಲತೀಫೆರ್ನ ಬಲ್ಲದ ಮಲ್ಲ ಚಾ ಏರ್ಲು ಜತಿ ಏರ್ಲು. ಓ ಸಿದ್ದಕಟ್ಟೆ ಕೆರೆಬಳಿ ಲತೀಫೆರ್ನ ಸಿದ್ದಕಟ್ಟೆ ಕೆರೆಮನೆ ಲತೀಫೆರ್ನ ಬಲದ ಮಲ್ಲ ಚಾನ್ಸ್ ಏರ್ಲು ಬರಂದುಲ್ಲ ಚೆನ್ನೈ ಕರೆಕ್ಟ್ ಸಿದ್ದಕಟ್ಟೆ ಕೆರೆಮನೆ. ಕಡಂದಲ್ಲ ದಾಮಣ್ಣೆ ಈ ತಾರೀಕು ಬರೋಡು ಈರು ಕರೆಡು ಮಿತ್ ಬರ್ತಾರೆ ಬಲ್ಲಿ ಕೂಡಲೇ ಬರೋಡು. ದಯದೀದು ನಿಕುಲ್ ಸಹಕಾರ ಕೊರಡು ಒಂತ ಪಿರ ಪೋದುಕುಲ್ಲೋಡು ದಾಯೆಗಂದ್ರೆ ನನ್ನ ಸಭಾ ಕಾರ್ಯಕ್ರಮ ಜಿಲ್ಲೆಯ ಸಭಾ ಕಾರ್ಯಕ್ರಮ ಪಂಡಪೆರುಂಡು ಅಂಚಾದ್ ನಮ್ಮನೆ ಈ ಕೂಟದ ಆಯೋಜಕ ವ್ಯವಸ್ಥೆಯನ್ನು ಮಲ್ಪುನೆಟ್ಟ ಹತ್ರ ಖಂಡಿತವಾದ ಬೈದಿನ ಬಿನ್ನೇರಿಗೆ ನಮ್ಮ ಅವಕಾಶ ಮಂತು ಕೊರಡು ಒಂಜಿ ಸಹಕಾರ ಮಾತೆಲ್ಲ ಮಲ್ಪೊಡು ಎದುರ್ದಲ ಇಂಡು ನಮ್ಮ ಸಮಿತಿದಕ್ಲು ಎಲ್ಲ ಕುಲ್ದುತ್ತಾರಂದ ಅಂಡ ಊರ್ದ ಕುಲುತ್ತಾರಂದ ಅಂಡ ದಯದೀದು ಒಂಚೂರು ಪಿರ ಕುಲ್ದು ಬರ್ಪಿನ ಬಿನ್ನೇರಿಗೆ ಆಸನ ಅಣ್ಣ ಬಲ್ಲ ವಿಚಾರ ಕೊರಕನ ಆಪೇದ ಕರೆ ತಗ್ಲು. ಹಲೋ. ಓ ಚಾನ್ಸರ್ ತಯಾರಾಯನ ತರ ಅವಂದುಲ್ಲೆ ರಾತೆ ಎಂಚ ಮುಲ್ಲು ಒಂಜಿ ಜೊತೆ ಕರೆಕ್ ಎರ್ಲು ಬತ್ತಿ ಪೆಟ್ಟಿಗೆ ಸುಮಾರು ಕಾರ್ಯಕ್ರಮ ಉಂಡೈಕ್ ಎರ್ಲು ಒಂಜಿ ಜತ್ತೊಂದುಲ್ಲ ಅವೇ ಜತ್ತೊಂದುಲ್ಲೇರಾ ಅಂದ ಹಾ. ಬಲೆ ಜತಿಯಲ್ಲಿ ತಡ ಮಲ್ಪಣ ಬರ್ತಿ ಬಲೆ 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 ಬಲೆ. ಏನು ತಿಂಗಳಾಡಿ ಬಾಲಯ ಪುಷ್ಪಾವತಿ ಬಾಲಪ್ಪ ಪೂಜಾರ್ನೇರ್ಲು ಕರೆಕ್ ಜತ್ತದು ಪೋಂದಿಲ್ಲ. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲದ ಮಲ್ಲ ಒಂಜಿನ ನಂಬರ್ದ. ಹಾ ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಎನ್ನ ಬಲದ ಮಲ್ಲ ಮಿಜಾರು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಎನ್ನ. ಕನೆಪಲಾಯ್ದಲ್ಲ ಅಡ್ಡಪಲಾಯ್ದ ಏರ್ಲೇನ್ ಯಜಮಾನ್ ನಕಲು ಗಮನಿಸೋಡು 5:30 ಗಂಟೆಗೆ ಸರಿಯಾದ ಏರ್ಲೇನ್ ಕರೆಕ್ ಜಪ್ಪರ ತಯಾರು ಮಲ್ತು ನಿಕ್ಲು ಬರಡು ಪಣದು ನಿಕ್ಲಿಗೆ ಇತ್ತೇನೆ ಸೂಚನೆ ಕೊರೊಂದುಲ್ಲ. ಹಲೋ. ಓ ಕರೆಕ್ ಒಂಚೂರು ನೀರು ಕಮ್ಮಿ ಆತನ್ಗೆ. ಹಾ ಕರೆಕ್ಟ್ ನೀರು ಪಾಡಿನ ವ್ಯವಸ್ಥೆ ಆವು. ಹಾ. ನೀರ್ದ ವ್ಯವಸ್ಥೆ ದಕ್ಕಲು ಕರೆಕ್ಟ್ ಕೊಂಚ ನೀರು ಪಾಡಿನ ವ್ಯವಸ್ಥೆ ಅವಡಣ್ಣ. ಮಿಜಾರ್ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟಿ ರತ್ನ ನಂಬರ್ ಬಲ್ಲಮಲ್ಲ. ಮಿಜಾರು ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ರನ ಮಿಜಾರು ಮಿಜಾರ್ ಕಡಂದಲ ದಾಮಣ್ಣನ್ ಚೂರು ಈ ತರಕ್ ಬರೋಣ. ಅನಗತ್ಯವಾದ ಏರ್ಲ ಒಂತೊಚ್ಚಿ ದಯಮಲ್ತದ ನಿಕಲೊಂದು ಸುರೂತ ಮನವಿ ವಿನಂತಿ ಅನಗತ್ಯವಾದ ಏರ್ಲ ಉಂತೊಚ್ಚಿ. ಇರ್ನುತ್ತ ಎಡಮ್ಮ ಜೊತೆ ಇರಲು ಈತನೇಟ 19ನೇ ವರ್ಷದ ಬೆದರದ ಕೋಟಿ ಚೆನ್ನೈ ಜೋಡು ಕರೆ ಕಮ್ಲಡು ಕರೆಕ್ ಜೌದ 5:30 ಗಂಟೆಗೆ ಸರಿಯಾದ ಅಡ್ಡಪಲ ಇದಲ್ಲ ಕನಪಲ ಇದಲ್ಲ ಎರ್ಲು ಕರೆಕ್ ಜಪ್ಪರುಳ್ಳ ಬಲ್ಲದ ಮಲ್ಲ ಎರ್ಲು ಜತ್ತನ ಎರ್ಲು ಗಿಡ ಒಂದು ಬತ್ತೇರು ನಂಡಲ ದೊನಂಜ್ ಮೇಟ್ ಚಾನ್ಸ್ ತೇರ್ಲು ತಯಾರ ಒಂದುಲ್ಲ ಬಲ್ಲದ ಮಲ್ಲ ಇರಲ ಯಜಮಾನಕ್ಲು ದೈದೀದ್ ಗಮನಿಸಾಡು ಚಾನ್ಸ್ ಗಿಡ ಪರ ನಿಕ್ಲು ಕೂಡಲೇ ಆ ತರಕ್ಕೆ ಹೋಗು ಚಾನ್ಸ್ ಗಿಡ ಒಂದು ಬರೋದು ನಿಕ್ಲು. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ಶ್ರೀಧರ್ ಮೊಯ್ಲಿಯರ್ನ ಬಲ್ಲದ ಮಲ್ಲ. ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ, ಕಾರ್ಕಳ ಗಾಂಧಿ ಮೈದಾನ ಪೇಟೆ ಮನೆ ತರಲು ಯಾವ ಪೆಟ್ಟಿ ಯಾವ ಕೋಟಿ ಕ್ಯಾರೆಟ್ ಚಾನ್ಸ್ ಏನ್ ಬಿಡ್ಪಾವ. ಬರಡು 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 ಚಾನ್ಸ್ ತರಲು ಬರಡು. ನನ್ನೊಳಗೆ ಶ್ರೀಕಾಂತ್ ಭಟ್ರನ ಒಂದೇ ನಂಬರ್ದ ಬಲ್ಲದ ಮಲ್ಲ ಚಾನ್ಸ್ ತರಲು ಕೋಟಿ ಕ್ಯಾರೆಟ್ ತಂದಿಲ್ಲ. ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಬಲ್ಲದ ಮಲ್ಲ ಒಂದನೇ ನಂಬರ್ದಿರಲು ಚಾನ್ಸ್ ಗಿಡವರ ತಯಾರ ಒಂದು ಕೋಟಿ ಕರೆಕ್ಟ್. ಲೈಟ್ ಪೊತ್ತೊಂದುಂಡು, ಲೈಟಿಂಗ್ the ವ್ಯವಸ್ಥೆ, ಮೈಕ್ the ವ್ಯವಸ್ಥೆ, ಶಾಮಿಯಾನ ಕುರ್ಚಿ ಪೂರ ಆರ್ ಕೆ ಎಂಟರ್ಪ್ರೈಸಸ್ ಮೂಡುಬಿದ್ದೆ. ಮೈಕ್ ಆ ಬರಿಟ್ ಕೆಲವು ಸರ ಕೇನೊಂದು ಇಪ್ಪುಜಿ ಒಂಚೂರು ಸರಿ ಆವಡು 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 ಸರಿ. ಆರ್ಕೆದ ಮೋನ ಪೇರು ಪ್ರಯತ್ನ ಉಲ್ಲೇರು ವ್ಯವಸ್ಥೆ ಉಲ್ಲೇರು. ಚೆನ್ನೈ ಕ್ರೆಡ್ ಜತ್ತಿಯರ್ಲು ಬರೋಡ ತಾವು ಏರ್ನೇರ್ಲು ಬಡ್ಪಾಬಾ. ಅಣ್ಣ ಎಂಕ್ಲಿಗೆ ಮೂರು ಸ್ವಯಂ ಸೇವಕರ ಬೋರ್ಡು ಏರ್ ಸ್ವಯಂ ಸೇವಕರನ್ನ ಚಾರ್ಜ್ ತಗಲು ಮಂಜೊಟ್ಟಿದ ಏರ್ ಸ್ವಯಂ ಸೇವಕರನಗಲು ಪನ್ಲೆ. ಹತ್ತೊಂಬತ್ತನೇ ವರ್ಷದ ನನ್ನೊಳಗೆ ನಾವು ನಾನು ನನ್ನೊಳಗೆ ಶ್ರೀಕಾಂತ್ ಭಟ್ರನ ಒಂದೇ ನಂಬರ್ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು. ನಂದಳಿಕೆ ನಂದಳಿಕೆ ರಾಯ್ ಸಿದ್ದಲಾಗರಿ ನಂದಳಿಕೆ ರೂಪಾ ರಾಜೇಶ್ ಶೆಟ್ಟರ್ನ ಒಂದೇ ನಂಬರ್ ಬಲ್ಲದ ಮಲ್ಲ. ನಂದಳಿಕೆ 9.68 9.68. ರಾಯ್ ಸಿದ್ದಲೆ ರಾಯ್ ಶೀತಲೆ ಏ ಅವು ಜತ್ತಿಯರು ಒಂದು ಬರೇಣ. ಚೆನ್ನೈ ಕರೆಕ್ಟ್ ಜತ್ತಿಯರು. ಎಂಕ್ಲೆಗೆ ಹಲೋ ಒಂಜಿ 10 ವಾಲಂಟಿಯರ್ಸ್ ಕಡಪುಡ್ಲೆ ಎಂಕ್ಲೆಗೆ. ಕರ್ನಿಲ ಬೈಲು ಮನೆ ಸಾಕ್ಷಾತ್ ಅಣ್ಣು ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ತರಲು ಕೋಟಿಗೆ ಆಡ್ತಾರೆ ಅಂದ್ಲೆ. ವಾಲಂಟಿಯರ್ಸ್ ಇದ್ದಂಗೆ ಬರೀ ಮೈಕಡೆ ಕಂಟ್ರೋಲ್ ಮಲ್ಪರ ಆಪುಜಣ್ಣ ನಾವು. 10 ಜನ ವಾಲಂಟಿಯರ್ಸ್ ಬೋರ್ಡ್ ಅಂಗ್ಲಿಗೆ ಏರ್ ಮಂಜೊಟ್ಟು ತಗಲಿ ಏರ್ ಖರೆ ತಗಲಿ ಪನ್ಲೆ ಅಂಗ್ಲಿಗೆ ಎಂಗ್ಲು ಮಂಜೊಟ್ಟು ತಗಲಿ ಪಿರಗಡ ಪುಣ್ಣ ಖರೆ ಕಿತ್ತನ ಏರ್ಲೇನ ಪುದಾರ್ ಪನ್ಪನ. 2003ನೇ ಇಸ್ವಿಯಲ್ಲಿ ಪ್ರಾರಂಭಿಸಲ್ಪಟ್ಟಂತಹ ಶ್ರೀ ಕೆ ಅಭಯಚಂದ್ರ ಜೈನ್ ಅವರ ಹಿರಿತನದಲ್ಲಿ ಪ್ರಾರಂಭಿಸಲ್ಪಟ್ಟಂಥ ಮೂಡಬಿದ್ರೆಯ ಒಂಟಿಕಟ್ಟೆಯ ಕಡಲಕೆರೆ ನಿಸರ್ಗಧಾಮದ ವೀರರಾಣೆ ಅಬ್ಬಕ್ಕ ಸಂಸ್ಕೃತಿ ಗ್ರಾಮದ ಕಂಬಳೋತ್ಸವ ಯಶಸ್ವಿಯಾಗಿ 19ನೇ ವರ್ಷದಲ್ಲಿ ಮುನ್ನಡೆಯುತ್ತಾ ಇದೆ. ಬಂಧುಗಳೇ, ಇವತ್ತು ಕಂಬಳ ಅಂತಾರಾಷ್ಟ್ರೀಯ ಖ್ಯಾತಿಯನ್ನು ಪಡೆಯುತ್ತಾ ಇದೆ. ಕಂಬಳ ಓಟಗಾರರು ಇವತ್ತು ನಮ್ಮ ಕೋಣಗಳೊಂದಿಗೆ ಓಡಿದ ದಾಖಲೆ ಇರುವಂತದ್ದು 8.78 ಸೆಕೆಂಡ್ಸ್ ಫಾರ್ 100 ಮೀಟರ್ಸ್. ತುಳು ಚಿತ್ರನಟೇಲು ಅಂಚನೆ ಅಲ್ಲಿ ಯುವ ಕೂತವರು ಎಲ್ಲ ಮುಖ್ಯಮಂತ್ರಿ ಹೇಳ್ಬೇಕು. ಗಿರೀಶ್ ಆಗಲೇ ಶೆಟ್ಟಿ ಲಕ್ಕಲೆ ಕಟೀಲು. ಲಕ್ಕಲೆ ವಾದಾಕ್ಷಣ ಎಲ್ಲ ಬರ್ಚಿ ಲಕ್ಕಲೆ. ಗಿರೀಶ್ ಆ ಶೆಟ್ಟಿ ಮೊಬೈಲ್ ಕಟೀಲು ಪತ್ತೊಂದು ನಮ್ಮೊಟ್ಟಿಗೆ ಆಯ್ತು. ಜೊತೆ ಒಂದು ಲೇರು ಪದ್ಮನಾಭ ಹಲೋ, ಅಲ್ಲಿ ಈ ಕೂತವರು ಎಲ್ಲ ಹೇಳಿ ಕಂಬಳ ಕೂಟಗಾರಿಗೆ ಆತ್ಮೀಯವಾದ ಆಗಲೇ ಲಕ್ಕಲೆ ಅಲ್ಲಿ ಪಡ್ತೀನಿ. ಎದುರ್ಕೊಂಡೊಂದಿಲ್ಲ. ಗಿರೀಶ್ ಪೂರ. ಶೆಟ್ಟಿ ಕಟೀಲ್ ಹೇಳಿ, ಅಲ್ಲಿಂದ ಹೇಳ್ಬೇಕು. ಮೇಲಿಂದ ಕೂತವರು ನೀವು ಅಲ್ಲಿ ಕೂತ್ಕೊಳ್ಳಿಕ್ಕೆ ಇರುವುದಲ್ಲ ಜಾಗ ನಿಮಗೆ, ದಯವಿಟ್ಟು ಹೇಳ್ಬೇಕು. ನಿನ್ನ ಮೊಬೈಲ್ ಅನ್ನು ಒಟ್ಟಿಗೂ ಅಲ್ಲ ಕಲೆಯಾನೆ ಈ ಲೋಕಡಿ ಜಾ ಮನುಷ್ಯ ಹೇಳೇಣ ಅಲ್ಲಿಂದ. ಯಾರು ಕ್ಯಾಮ್ರಾದವರು? ನಿಮ್ಮ ಕ್ಯಾಮ್ರಾಕ್ಕೆ ಎಷ್ಟು ಜನ ಬೇಕು? ಒಬ್ರು ಸಾಕಾಗುದಿಲ್ಲ ನಿಮಗೆ. ಅಲ್ಲಿ ಆಚೆ ಇದ್ದವರು ಯಾರು? ಓರಿ ಒಂಜಿ ಕೈಟ್ ಮೊಬೈಲ್ ಬರ್ತದೆ. ರಾಯ್ ಸೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ ಅಡ್ಡ ನಂಬರ್ ಬಲ್ಲ. ರಾಯ್ ಶೀತಲ ಅಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ. ರಾಯ್ ಶೀತಲ, ರಾಯ್ ಶೀತಲ ಮಿತ್ತು ಬೈಬೇಕು ಹಾಕೊಡ್ಚಿ. ಮೇಲೆ ಹೋದ ನಂತರ ದಯವಿಟ್ಟು ಹೊಡಿಬೇಡಿ. ಶ್ರೀ ಉಮನಾಥ್ ಕೋಟ್ಯಾನ್ ಶಾಲದ ಗೌರವವನ್ನು ಸಲ್ಲಿಕೆ ಮನ್ಪಡು ಗಿರೀಶ್ ಶೆಟ್ಟಿ ಕಟೀಲ್. ಕರ್ನೀಲ ಬೈಲು ಮನೆ ಸಾಕ್ಷಾತ್ ಶೆಟ್ರನ. ಕರ್ನೀಲ ಬೈಲು ಮನೆ ಸಾಕ್ಷಾತ್ ಅಣ್ಣು ಶೆಟ್ರನ ಮಲ್ಲ ಮಲ್ಲ ಚಾನ್ಸರ್ಲು. ಸಾಕ್ಷಾತ್ ಅಣ್ಣು ಶೆಟ್ರನ. ಕರ್ನೀರೆ ಕರ್ನೀರೆ ಪೆಟ್ಟಿಜ್ಜ ಅಡಿಬೈಬೇಕ ಪೆಟ್ಟಿಜ್ಜಣ್ಣ ಪೆಡ್ ಅಡಿಬೇಕು ಪೆಟ್ಟಿಜ್ಜ. 10.15. The actual running distance is 145 meters. Sensor 100 ಮೀಟರ್ನಲ್ಲಿ fix ಮಾಡಿದೆ, ಕೊನೆಯ ಲಾಸ್ಟ್ ಫಿನಿಶಿಂಗ್ 100 ಮೀಟರ್ಸ್ನಲ್ಲಿ. ಇಷ್ಟವರೆಗೆ ನಮ್ಮ ಕಂಬಳದ ದಾಖಲೆ ಇರುವಂಥದ್ದು ಶ್ರೀನಿವಾಸ್ ಗೌಡ ಅವರು ಮಿಜಾರ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಹೆಸರಿನ ಕೋಣಗಳು ಕಕ್ಕೆ ಪದವಿನಲ್ಲಿ 8.78 ಸೆಕೆಂಡ್ಸ್ನಲ್ಲಿ ಓಡಿದ ದಾಖಲೆ. ಇವತ್ತು 19ನೇ ವರ್ಷದಲ್ಲಿ ಯಶಸ್ವಿ ಮುನ್ನಡೆಯಲ್ಲಿದೆ. ಪ್ರಾರಂಭದ 15 ವರ್ಷಗಳಲ್ಲಿ ಶ್ರೀ ಕೆ ಅಭಯಚಂದ್ರ ಜೈನ್ರವರ ನೇತೃತ್ವದಲ್ಲಿ ಭದ್ರ ಬುನಾದಿಯನ್ನು ಹಾಕಿದಂಥ ಈ ಕಂಬಳೋತ್ಸವ ಸನ್ಮಾನ್ಯ ಶ್ರೀ ಕೆ ಉಮಾನಾಥ್ ಕೋಟ್ಯಾನ್ರವರು ಜವಾಬ್ದಾರಿಯನ್ನು ನಿರ್ವಹಿಸಿದ ನಂತರ ಅತ್ಯಂತ ವೈಭವದಿಂದ ಮುನ್ನಡೆಯುತ್ತಾ ಇದೆ, ಅತ್ಯಂತ ಶಿಸ್ತಿನಿಂದ ಮುನ್ನಡೆಯುತ್ತಾ ಇದೆ. ವೀರರಾಣಿ ಹಬ್ಬಕ್ಕನ ಪುತ್ಥಳಿ ಅನಾವರಣ ಕರ್ನಾಟಕ ರಾಜ್ಯದ ಅಂದಿನ ಮುಖ್ಯಮಂತ್ರಿಗಳಾದಂಥ ಶ್ರೀ ಬಿ ಎಸ್ ಯಡಿಯೂರಪ್ಪನವರು, ಈಗಿನ ಮುಖ್ಯಮಂತ್ರಿಗಳಾಗಿರುವಂಥ ಬೊಮ್ಮಾಯಿಯವರು ಒಟ್ಟಿಗೆ ಆವತ್ತು ಉದ್ಘಾಟನಾ ಕಾರ್ಯಕ್ರಮವನ್ನು ನೆರವೇರಿಸಿದರು. ಇದೀಗ ಭವ್ಯವಾದಂತಹ ಚಾವಡಿ, ಗುತ್ತಿನ ಚಾವಡಿಯ ಉದ್ಘಾಟನಾ ಕಾರ್ಯಕ್ರಮ ಇವತ್ತು ನೆರವೇರಿದೆ. ಎಂ ಆರ್ ಪಿ ಎಲ್ನವರ ವಿಶೇಷವಾದಂಥ ಕೊಡುಗೆ ಸುಮಾರು 55ರಿಂದ 60 ಲಕ್ಷ ರೂಪಾಯಿ ಅಂದಾಜು ವೆಚ್ಚದಲ್ಲಿ ನಿರ್ಮಾಣವಾದಂಥ ವೇದಿಕೆಯ ಕಂಬಳ ಕ್ಷೇತ್ರ ಮಾತ್ರ ಅಲ್ಲ, ಇದೊಂದು ನೂತನವಾದಂಥ ದಾಖಲೆಯೂ ಹೌದು. ಮುಂದಿನ ದಿನಗಳಲ್ಲಿ ಕಂಬಳಕ್ಕೆ ಒಂದು ಮ್ಯೂಸಿಯಂ ಆಗಬೇಕು ಅನ್ನುವಂಥ ಸಂಕಲ್ಪದಲ್ಲಿ ನಾವಿದ್ದೇವೆ. ತಿಂಗಳಾಡಿ ಬಾಲಯ ಲೋಹಿತ್ ಬಂಗೇರನ್ನ ಬಲ್ಲದಮಲ್ಲ. ಏನಪ್ಪನೇ? ತಿಂಗಳಾಡಿ ಬಾಲಯ. ತಿಂಗಳಾಡಿ ಬಾಲಾಯ ಲೋಹಿತ್ ಬಂಗೇರನ ತಿಂಗಳಾಡಿ ಬಾಲಾಯ, ತಿಂಗಳಾಡಿ ಬಾಲಾಯ. ಇವತ್ತು ಅಣ್ಣ ನೀವು ಏರು ಯಾರು ನಿಂತದ್ದಲ್ಲಿ ಅವು ಏರಿಯ ಸೊಂಟು ಕೈ ಬತ್ತು ಉತ್ತದ ನನ್ನ ಕೈ ಜಪ್ಪಲ ಅರೆ ನಿಂಚು ಬಿದಗಡೆ ಬಂದು ಕೊಳಕೆರತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟೆ ರಡ್ಡ ನಂಬರ್ ಬಲದಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕ್ಯಾರೆಟ್ ಒಂದು. ಹಲೋ ಓ ಆರ್ಕೆದಗಳ ಕಂಬಳ ಸಮಿತಿದ ಸ್ವಯಂ ಸೇವಕ ಕೋಟಿ ಕ್ಯಾರೆಟ್ ನಂದಳಿಕೆ ಶ್ರೀಕಾಂತ ಭಟ್ರನ ರಡ್ಡ ನಂಬರ್ ಬಲದಮಲ್ಲ ಚಾನ್ಸ್ ತರಲು ಕೋಟಿ ಕ್ಯಾರೆಟ್ ತಯಾರು. ಏನಿರಲಿಲ್ಲ ನಂದಳಿಕೆ ಬಿ ಕೋಟಿ ಕರೆಕ್ಟ್. Nandalike Nandalike Srikanth ಭಟ್ರನ ಏನ B B B Koti correct Nandalike B Chennai correct Kolake Iruvattur B volunteers ಪನ್ಯನ್ ಕೇನ್ಲಣ್ಣ ನಿಖಿಲ್ ಅಲ್ಪ ಕುಲುದು ನಕಲಿ ಹಲೋ ದಾದ ಅಣ್ಣ, ನಿಖಿಲ್ ಒಂತೆ ಜಲ್ದಿ ಬಲ್ಪೊಡು. ಇಜ್ಜಣ್ಣ ಅಲ್ಪ ಕುಲ್ಲರ ಇಜ್ಜೆ ನಿಖಿಲ್ ಒರಿ ಕುಲ್ಲಿ ಎರಡು ಬಾತೆರ್ಲ ಬತ್ತು ಕುಲ್ಲು ಬೇರೆ ಲಕ್ಕಲೆ ಅಲ್ಪ ಲಕ್ಕಲೆ ಹಲೋ ಲಕ್ಕಲೆ ಲಕ್ಕಲೆ ದಾಲ ದಾಕ್ಷಿಣ ಮಲ್ಪಡು ನಂದಳಿಕೆ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಲದ ಎರಡನೇ ನಂಬರ್ದ ಬಿ ನಂದಳಿಕೆ ಶ್ರೀಕಾಂತ ಭಟ್ರನ ಬಿ ಅಲ್ಪ ಲಕ್ಕಲೆ ಆಪುಜಿ ಬಂಡ ಆಪುಜವು ನಂದಳಿಕೆ ಎರು ತಾಡುಂಡು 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 ಹಾ 9.92 9.92 ಆರ್ ಕೆ ರಾಮಕೃಷ್ಣ ಭಟ್ರನ ಭಾರೀ ಪೊರ್ಲುದ ಒನಲು ಬೆಳಕದ ವ್ಯವಸ್ಥೆ, ಚಪ್ಪರದ ವ್ಯವಸ್ಥೆ, ಕಾರ್ಕಳದ ಸ್ಕೈವ್ಯೂ ದಕಲ್ನ sensor electronic timings with laser. Kolake Iruvattur Bhaskara Subbaiah Kote Kolake Iruvattur Kolake Iruvattur Bhaskara Subbaiah Kote A Kolake Iruvattur B B Kolake Iruvattur B 10.68 10.68 note ಮಾಡ್ಕೊಂಡಾರತ್ತೆ 10.68. Hello ಓ ఆయన ಬೇಗ ಒಬ್ಬರು ಪೋಡು. ಡ್ರೋನ್ ಏನಾಯ್ತು? ಪದೌಕ ನಡ್ಕ ಫ್ಲೇವಿ ಡಿಸೋಜರ್ನ ಒಂಜನೇ ನಂಬರ್ದ ಬಲದ ಮಲ್ಲ ಚಾನ್ಸ್ ತರಲು ಚೆನ್ನೈ ಕ್ಯಾರೆಟ್ ತಂದುಲೇರು. ಹಲೋ ಓ ಡ್ರೋನು ಆಕ್ಸಿಡೆಂಟ್ ಅಂಡ ಡ್ರೋನ್ಗೂ ಇಲ್ಲ, ಏನೂ ಆಗಲಿಲ್ಲ, ಏನೂ ಆಗಲಿಲ್ಲ. ಅಣ್ಣ ನಮ್ಮನ ಕಂಬಳ ಇಪ್ಪುನು ನನ್ನ ವಾಲಂಟಿಯರ್ಸ್ ಎಲ್ಲ ಕೈಟ್ ಮಂಜೊಟ್ಟಿದ ನೋಡಿ. ಎಲ್ಲ ಕೋಣಗಳು ಒಂದೇ ರೀತಿ ಇರುವುದಿಲ್ಲ. ಒಟ್ಟಿಗೆ ಹಲೋ ಹಾ ಬಲ್ಲದ ಮಲ್ಲರ್ಲೇನ ಚಾನ್ಸ್ ಬೇರೆ ನಾಯಿರದ ಒರಿದಿನ ಎಲ್ಲಿರ್ಲೇನ ಸಾಲು ಅಂದೆ ಅಂದ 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 ಅವು ಆವಡು ಚುರುಕು ಆ ಪೊರ್ತುಗೆ ಎಂಗುಲು ಕಣಪಲ ಆಯ್ತಾಗ್ಲಿಲ್ಲ ಡಬಲ್ ಆಯ್ತಾಗ್ಲಿಲ್ಲ ಲೆಪ್ಪುವ ಆ ಸಾಲು ಮುಖ್ಯ ಜಲ್ದಿ. ಹಲೋ ಹಾ ಒಂಚೂರು ಯೋಚನೆ ಮಲ್ಪ ಕಣಪಲ ಇದೆ ಜತ್ತ ನೋಡ ಅತ್ತ ಈ 15 ಸಾಲ ಮಲ್ತೋಣ ಬೊಕ್ಕ ಬೊಕ್ಕ ಭಾರಿ ಲೇಟ್ ಆಪುಂಡು, ಭಾರಿ ಲೇಟ್ ಆಪುಂಡು. ಅದೇ ಅಕಲ್ ಒಂದು ಸಾಲ ಒಂಚೂರು ಮುಗಿಪುಗ ಒಂಜಿ ಸಾಲ ಐಜಿಂದ ಕಂಬಳ ಎತ್ತು ಬರ್ತು ಮುಗಿ ಮೊಗಲ್ನ ಚಾನ್ಸ್ ಮುಗ್ಗಿಡತ್ತ. ಓ ಮೊಗಲ್ನ ಚಾನ್ಸ್ ಮುಗ್ಗಿನಕ ನಾವಿರ್ದ ಎಲ್ಲಿ ಎಲ್ಲಿ ಎತ್ತೊಲ್ಲೆ ಅಲ್ಲತ್ತೋಡತ್ತ ಅಂದ ಸರಿ. ಯಾಕಡ್ದ ಸಾಲು ಒರಿದಿನ ಎಲ್ಲಂಜಿ ಶನಿವಾರ 18ನೇ ತಾರೀಕು ದಾನೆ ಎಲ್ಲಂಜಿ ಶನಿವಾರ 18ನೇ ತಾರೀಕು ದಾನಿ ಮಿಯಾರ್ದ ಲವಕುಶ ಜೋಡುಕರೆ ಬಯಲು ಕಂಬಳ ಎಲ್ಲಂಜಿ ನಡಪನಂಚಿನ ಮಿಯಾರ್ದ ಕಂಬಳೋಗಳ ಕಂಬಳ ಅಭಿಮಾನುలు ಎರ್ಲ ಯಜಮಾನ್ ನಕ್ಲು ನಿಕುಲ್ ಮಾತೆರ್ಲ ಹೆಚ್ಚಿನ ಸಂಖ್ಯೆಡು ಬರಡು ಪಣದು ವಿನಂತಿ ಮಲ್ತೊಂದುಲ್ಲೇರು. ಬಲ್ಲದ ಮಲ್ಲ ವಿಭಾಗದ ಚಾನ್ಸ್ ನಡತೊಂದುಂಡು ನೆತ್ತ ಬೆರೀಕ್ ನಾಯರ್ದ ಎಲ್ಲೆ ವಿಭಾಗದ ಮಿಯಾರು ಬಲಿಪರ ಮನೆ ತಿಲಕ್ ರಾಜ್ ಬಲಿಪರನ ಬಲ್ಲದ ಮಲ್ಲ ಚಾನ್ಸ್ ಮಿಯಾರು ಮಿಯಾರು ಬಲಿಪನ ಬರೆ ತಿಲಕ್ ರಾಜ್ ಬಲಿಪನ ಬಲ್ಲದ ಮಲ್ಲ ಚಾನ್ಸ್ ಇರಲು ಮಿಯಾರು ಬಲಿಪರ ಮನೆ ಯಾವಣ್ಣ ಪೆಟ್ಟಿಯೋ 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 11:24 11.24. ಹಲೋ ಓ ನವೀನ್ ರೇ ದಾದೆ 5:30 ಅಂಡ್ ಅಂದ್ 5:30 10 ಮಿನಿಟ್ 6:30 ಕತ್ತಲೆ ಆಪುಂಡು. ಅಂದ್ ಕನಪಲ ಡಬಲ್ ಆಯ್ದಕ್ಲೇನು ಕತ್ತಲೆ ದುಂಬು ಜಪಡ ಒಂದು ಮೂಲು ಮಾತ ಸಮಿತಿ ಅಕುಲ ಮನೊಂದುಲ್ಲೇರು. ಖಂಡಿತ 5.5 ಗಂಟೆ ಟೈಮ್ ಕೊಡ್ತು ನಕ್ಲೆ. ಅಂದ್ ಇತ್ತ ಅಕುಲು ಬತ್ತೇರ್ನ ಅಕ್ಲೇನ್ ಜಪಡಾದ ಬೊಕ್ಕ ನಾಯರದಲ್ಲಿ ಸಾಲ್ ಮಲ್ಪುಗ ಅವನ್ಪನು. ಸರಿ ಸರಿ. ಹೌದೇ. ಅಂಜನ ಕನಪಲ ಅಕ್ಲೆ ಗೊಂಜಿ ಅಕ್ಲೆ ಗೊಂಜಿ ಬಂದ್ಲೆ. ಆವ್ ಆವ್ ಆವ್. ಕನಪಲಾಯ್ದ ಬೊಕ್ಕ ಅಡ್ಡಪಲಾಯ್ದ ಇರ್ಲಿನ ಯಜಮಾನ್ ನಕ್ಲು ದೈದೀದ್ ಗಮನಿಸೋಡು. ಎಂಕುಲು ನಿಗದಿ ಮಲ್ತಲೇಕನೆ ನಿಕುಲು 5.5 ಗಂಟೆಗೆ ಸರಿಯಾದ ಎರ್ಲು ಕರೆಕ್ ಜಪ್ಪರ ತಯಾರಾದ್ ಬರೋಡು. 5:45 ದೊಳ ನಿಕ್ಲಿನ ಕರೆಕ್ ಜಪ್ಪರ ಎಂಕುಲು ವ್ಯವಸ್ಥೆ ಮಲ್ಪುವ. ಐಕು ದುಮ್ಮು ಚಾನ್ಸ್ ಮುಗ್ಯೋಡಣ್ಣ ಅತೆ. ಆಪುಂಡು ಆಪುಂಡು ಆಪುಂಡು. ಚಾನ್ಸ್ ಮುಗ್ಯೋಡಣ್ಣ. ಸಹಕಾರ ಕೊರ್ಪೇರೆ ತಯಾರುಲ್ಲೇರು ಪೂರ. ಹಲೋ, ಮೇಲ್ಗಡೆ ಮಹಿಳೆಯರಿಗಾಗಿ ಕಾದಿರಿಸಿದ ಸ್ಥಳದಲ್ಲಿ ಪುರುಷರು ಕಾಣ್ತಾ ಇದ್ದಾರೆ ಮೇಲೆ. ದಯವಿಟ್ಟು ನಿಮ್ಮ ಮನೆಯವರಾದರೂ ಕೂಡ ಅಲ್ಲಿ ನಿಲ್ಲಲಿಕ್ಕೆ ಅವಕಾಶ ಇಲ್ಲ. ಇದು ಕನ್ನಡದಲ್ಲಿ ಹೇಳಿದ್ದು, ಕನ್ನಡ ಬರುವುದಿಲ್ಲ ಆದರೆ ತುಳುವಿನಲ್ಲಿ ಹೇಳ್ತೇನೆ, ಅದಿಲ್ಲದಿದ್ದರೆ ಮಹಾರಾಷ್ಟ್ರದಿಂದಲೇ ಬಂದವರಾದರೆ ಹಿಂದಿಯಲ್ಲಿ ಕೂಡ ಹೇಳುವ. ಬಿಜಾಪುರದವರಂತೂ ಅಲ್ವೇ ಅಲ್ಲ ಅವರು. ಅಣ್ಣ ನಿಖಿಲ್ ಆಲೋಚನೆ ಮಲ್ತ ನೋಡು ಇಲ್ಲದಾಗಲಂದು. ಬಲೆ ಒಂಚೂರು ಜಲ್ದಿ ಮಲ್ಪುಗ ಚಾನ್ಸ್ ಬಲೆ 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 ತಡ ಮಲ್ಪರೆ ಬಲೆ ಬಲೆ. ಸಾಕಾರ ಕೊರಡು ನಿಖಿಲ್. ಯಾರು ಕೂಡ ಮಹಿಳೆಯರಿಗಾಗಿಯೇ ಕಾದಿರಿಸಿದಂಥ ಸ್ಥಳದಲ್ಲಿ ಪುರುಷರು ಇರುವುದಕ್ಕೆ ಅವಕಾಶ ಇಲ್ಲ. ನಿಮ್ಮ ಮನೆಯ ಯಜಮಾನರಾಗಿರಲಿ, ನಿಮ್ಮ ಸಹೋದರರಾಗಿರಲಿ, ಯಾರಿದ್ದರೂ ಕಂಬಳದಲ್ಲಿ ಒಂದೇ ನಿಯಮ, ಮಹಿಳೆಯರಿಗಾಗಿ ಪ್ರತ್ಯೇಕವಾಗಿ ಕಾದಿರಿಸಿದ ಜಾಗದಲ್ಲಿ ಮಹಿಳೆಯರಿಗೆ ಮಾತ್ರ ಅವಕಾಶ. ದಯವಿಟ್ಟು ಗಮನಿಸಿ. ಒಂದು ಕಾಲ ಇತ್ತು, ಮಹಿಳೆಯರು ಕಂಬಳ ನೋಡಿದರೆ ರಂಗಪೂಜೆ ಮಾಡಿಸ್ಬೇಕಿತ್ತಂತೆ. ಪೊಂಜವು ಕಂಬಳಗೆ ಬತ್ತಂಡ ಅಗಲ್ ಬೊಕ್ಕ ರಂಗಪೂಜೆ ಮಲ್ಪ ಹೊಡಿತನಿಗೆ ಒಂಜಿ ಕಾಲ. ಇನಿ ಅಂಚೆ ಇಜ್ಜಿ ಪೊಂಜೆವನ ಸಂಖ್ಯೆಲ ಬಾರಿ ಹೆಚ್ಚಾತಂಡೆ. ಕಡಂದಲೆ ಅತೀತ್ ಶೆಟ್ರು ಒಂಜಿ ಗಳಿಗೆ ಬರೋಡನ್ನ ಕಡಂದಲೆ ಅತೀತ್ ಶೆಟ್ರು. ಈ ಸಿನಿಮಾಡು 5 ಜನ ಪೊಂಜೋ ಕುಲ್ಲ ಪಾರ್ನಂಚಿನ ದೃಶ್ಯ ಎಲ್ಲ ಉಂಡು. ಐಕ್ ತಯಾರಿಲ್ಲ ಆತನ ಪೂರ ವ್ಯವಸ್ಥೆ ಶೂಟಿಂಗ್ ಅವು ಪರ್ಪಣ ನಿಖಿಲ್ ಏರ್ಲ ಅಪೇಕ್ಷೆ ಪಡೆಯರ್ಡ ದುಂಬಗ ತೂಕ ಈ ಹುಡುಗ ಆಬುಜಿ. ಒಂಚೂರು ಸರಿ ಮಲ್ಪ ಒಂಚೂರು ಜಲ್ದಿ ಮಲ್ಪೊಡ್ಲಿಕ್ಲು. ಹಲೋ. ತಡಂಡು ತಡಂಡು. ಹಲೋ, ದಾನೆ ಪನ್ಪೇರು ಭಾಸ್ಕರ ಕೋಟೆ. ಹೊಸಬೆಟ್ಟು ಏರಿ ಮಾರುವರ್ಕೆ ಓ ಗೋಪಾಲಕೃಷ್ಣ ಭಟ್ರನ. ಹೊಸಬೆಟ್ಟು ಏರಿ ಮಾರು ಗೋಪಾಲಕೃಷ್ಣ ಭಟ್ರನ. Hosabettu Hosabettu. 9.70 9.7. ಪದವು ಕರ್ನಾಟಕ ಫ್ಲೇವಿ ಡಿಸೋಜರ್ನ ಬಲದ ಮಲ್ಲ ಒಂಜಿ ನಂಬರ್ದ ಚಾನ್ಸ್ ಇರಲು. ಚಾನ್ಸ್ ಸೆನ್ಸಾರ್ ಅವು ಬಾರಿ ಲೇಟ್ ಆಗಿ ಶುರು ಮಾಡ್ತಾರೆ ನನಗೆ. ಹಾ, Padavu Karnataka A. Padavu Karnataka A 9.96 ಕರೆಕ್ಟಾ? 9.96. ಒಂಚೂರು ಅಣ್ಣ ಒಂಚೂರು ಅಲರ್ಟ್ ಅದು ಇಪ್ಪೊಟ್ಟು ನಿಖಿಲ್ ರಡ್ಡು ಕಡೆ ಇಟ್ಲ ಪನ್ಪೇರು ಪನ್ಪೇರು 100 ಮೀಟರ್ಸ್ ಹಿಡ್ದು 100 ಮೀಟರ್ಸ್ ಹಿಡ್ದು. Polakki Rothur A Koti correct Chennai correct Mijar Prasad ನಿಲಯದಕ್ಕಲು. Hello, ಒಂಚೂರು ಲೇಟ್ ಆಪುಜ ಭಾಸ್ಕರ್ ಕೋಟೆ ಅಂದ್ರೆ ದಾದ ಪನ್ಪೇರು. ಉಲ್ಲೇರು ಉಲ್ಲೇರು ಮೂಲು. ದಾನೆ ಪನ್ಪೇರು ಯಾರು ಬಲ್ಲೆ ಒಂತೆ ಬೇಗ ಓಡೋದು ಬನ್ನಿ ಅಲ್ಲ. ಪನೊಂದು ಉಲ್ಲೇರಾರು. ಹಾ ಹಾ ಹಾ. ಪಾಪ ಆರೋಗ್ಯ ಸರಿ ಇಜ್ಜಿಂಡಲ್ಲ ಕಮಲದ ಮಿದ್ದ ವಿಶೇಷ ಆಸಕ್ತಿ ಬತ್ತದ ಕುಲ್ಲುದೇರಿ ಎಲ್ಲೇ ಗೊತ್ತಾವು ದಾದನ್ ಅಣ್ಣ ಒಂತೆ ಪಿರ ಕಡಪುಡಿ ಆಗ್ಲೇನು ಎಂಕ್ ಭಾರಿ ಖುಷಿ ಆಪುಣಿತ್ತೆ. ವಾಲಂಟಿಯರ್ಸ್ ಬತ್ತಾರೆ ನೆಗಲಿ ತೋರ ತೋರದಾಗಲಿ ಬತ್ತಾರೆ ಖುಷಿ ಆಗಲಿ ಪನ್ನಿ ನಿಗಲ್ ಕೇ ನೋಡೋಣ ಏರ್ಲಿ ಬೇಜಾರು ಮಲ್ಪರಿಜ್ಜಿ ಅಲ್ಲೇ ಆ ಬರೀ ದಾದಾಗೆ ಕೈ ಕಟ್ಟು ತೂತದ ನಗಲ್ನ ಕತೆ ಅಗಲ್ನ ಅಗಲ್ನ ಇಂಚಿನ ಕೇನಿ ಅಗಲ್ನ ದಾದನ ಕೇನಿ ಅಲ್ಪ ಆಪುಜಿ ಬನ್ನ ಆಪುಜಿ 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 ನಿಗಲ ಎದುರು ಬರ್ಪಾರೆ ಎರು ಬರ್ನಾಗ ಅವು ತೊಂದರೆ ಆಪಣು ಎರ್ಲು ಬರ್ನಾಗ ಎದುರು ಬರ್ಪಾರೆ ನಿಗಲೆಡ್ ತೊಂದರೆ ಆಪಣು ಅಂದ್ ಪೂರ ಮರಲೇರತೆ ಮರಲಂದು ಪಂಡ ವಿಶೇಷ ಆಸಕ್ತಿಗೆ ಮರಲಂದು ಪುದಾರೆ ಸುರೂತ ಮರಲೇರಿ ಎಂಗುಲೆ ಒಂದು ಮರಲು ಪತ್ತ ಅದನ್ನ ನಿಗಲೆಗೆ ಅಂಚ ಪೂರ ಈ ವಿಶೇಷ ಆಸಕ್ತಿ ಉಂಡತೆ ಐಕ್ ಮರಲಂದು ಪುದಾರ್ ಏತ ಪಂಡಲ ಪಿರಪೋರ ಆಪುಣ ಆ ಮರಲು ತುಂಬ ಬರ್ಪುಣು ತುಂಬ ಎದುರು ಆ ಪಚ್ಚೆ ಮುಂಡುದಾರ ಎದುರು ಉಳ್ಳಿರತ್ತೆ ಅವು ಏರ್ನ ಒಲ್ತಾರೆ ಆರು ಇರ್ನ ಹೋವು ಏರ್ಲಿಯೇ ಅಲ್ಲಿ ಮೊಗಲು ನೀರಡ ಆಪುಜಿ ಮೊಗಲಿಗೆ ಮೊಗಲು ಎಂಕ್ ಪಂಡದು ಕೊರಿನಿ ಆರು ಪಚ್ಚ ಮುಂಡುದಾರ ಏರ್ ಕೇನ್ಲೇನು ಅಣ್ಣ ಪಿರಮಲ್ಪ್ಲೇ ಲೆತ್ತೋನಿ ಬುಡ್ಲಿ. ಹಲೋ, ಏರೇನು ಬಿಡ್ಪ ಬರ್ಪನ್ಲೆ ಕೋಟಿಕರೆಟ್ ಕೊಳಕ್ಕೆ ಇರುವತ್ತೂರು ಎ. ಹಾ, ಒಂಜಿ ಬರಡಿ. ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಕಂಬಳ ಕ್ಷೇತ್ರದ ಸುಮಾರು 52 ವರ್ಷದ ಇತಿಹಾಸ ಇತ್ತನಗಲು. ನಿರಂತರವಾದ ನಾವೆರದ ವಿಭಾಗಡು, ಅಡ್ಡಪಲಾಯದ ವಿಭಾಗಡು, ಬಲ್ಲದ ವಿಭಾಗಡು ಒಂಜಿ ವರ್ಷಲ ತಡೆ. ಕೊಳಕ್ಕೆ ಇರುವತ್ತೂರು ಎ. ಕೊಳಕ್ಕೆ ಇರುವತ್ತೂರು ಭಾಸ್ಕರ ಸುಬ್ಬಯ್ಯ ಕೋಟ್ಯಾನ್ರನ್ನ ಎ. ಕೊಳಕ್ಕೆ ಇರುವತ್ತೂರು ಎ. ಇರುವತ್ತೂರು ಆನಂದರು. ಕೊಳಕ್ಕೆ ಇರುವತ್ತೂರು ಎ. ಕೊಳಕ್ಕೆ ಇರುವತ್ತೂರು ಎ 10.18. 10.18. ಕಣಪಲಾಯ್ದಾಗಲ ಅಡ್ಡಪಲಾಯ್ದಾಗಲ ಪಣದ ಆತನ ಅಡ್ಡಪಲಾಯ್ದಾಗಲ್ಲ ಕಣಪಲಾಯ್ದಾಗಲ್ಲ ಅಣ್ಣ. ನಿರೀಕ್ಷೆಯನ್ನು ಮೀರಿ ಕೋಣಗಳ ಸಂಖ್ಯೆ ಪಾಲ್ಗೊಳ್ತಾ ಇವೆ. ಈಗಾಗಲೇ 208 ಜೊತೆ ಕೋಣಗಳು ಪಾಲ್ಗೊಳ್ತಾ ಇದ್ದಾವೆ. 220ರವರೆಗೆ ಹೋಗ್ಬೋದು. ಇನ್ನೂ ಅಡ್ಡಹಲಿಗೆ ಮತ್ತು ಕಣಹಲಿಗೆ ಕೋಣಗಳು ಕರೆಗೆ ಇಡೀಲಿಕ್ಕಿದೆ. ಎಷ್ಟು ಜೊತೆ ಕೋಣಗಳು ಸೇರಿದ್ದಾವೆ ಅನ್ನೋದು ಅಷ್ಟೇ ಮುಖ್ಯ, ಎಷ್ಟು ಗಂಟೆಗೆ ಕಂಬಳ ಮುಗಿದಿದೆ ಅನ್ನುವಂಥದ್ದು. ನಾಳೆ ಬೆಳಿಗ್ಗೆ ಮೂಡಿದ ಸೂರ್ಯ, ಮುಳುಗಿದ ಸೂರ್ಯ ಮೂಡುವಾಗ ಫೈನಲ್ ನೇರಲು ಕೋಣಗಳು ಕರೆಗೆ ಇಳಿದರೆ ಅದು ಎಲ್ಲರಿಗೂ ದೊಡ್ಡ ಜೋರು ಗಟ್ಟಿ ಮಲ್ಪಲೆ ಪೊರ್ತಾಂಡ್ ಪೊರ್ತಾಂಡ್ ನಿಕುಲು. ಹಲೋ ಓ ದಾನಿಗೆ ಬಿಡ್ಪೇರು ಬಿಡ್ಪೇರು ಇತ್ತ ಬಿಡ್ಪೇರು. ಏರ್ ನೇರಲು ಏರ್ನ ಚೆನ್ನೈ ಕರೆಕ್ಟ್ ಮಿಜಾರು. ಹಾ. ಕೋಟಿ ಕರೆಕ್ಟ್ ಮಾಳ ಎ. ಮಾಳ ಆನಂದ ನಿಲಯ ಶೇಖರ್ ಆನಂದ ಶೆಟ್ಟರ್ ನೇರಲುಳ್ಳ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆಕ್ಟ್ ಮಿಜಾರು ಪ್ರಸಾದ್ ನಿಲಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಬಲ್ಲದ ಮಲ್ಲ ವಿಭಾಗದ ಇರಲಿಲ್ಲ ಚೆನ್ನೈ ಕರೆಕ್ಟ್. ಅತ್ಯಂತ ಪ್ರತಿಷ್ಠಿತ ಹೋರಾಟ ಪಂಡ ಬಲ್ಲುದ ಮಲ್ಲ ಇರಲಿನ ವಿಭಾಗದ ವೇದಿಕೆಯಲ್ಲಿ ಗಣ್ಯಾತಿ ಗಣ್ಯರೆಲ್ಲ ಉಪಸ್ಥಿತರಿದ್ದು ಕಂಬಳವನ್ನು ವೀಕ್ಷಿಸ್ತಾ ಇದ್ದಾರೆ. ಪ್ರಾಯಶಃ ಕೆಲವರಿಗೆ ಇದು ಮೊತ್ತ ಮೊದಲನೇ ಸಲ ನೋಡುವಂಥ ಕಂಬಳ ಆಗಿರ್ಬೋದು. ಆದರೆ ಈ ಮೂಡಬಿದಿರೆಯ ಕಂಬಳಕ್ಕೆ ತನ್ನದೇ ಆದಂಥ ಇತಿಹಾಸ ಇದೆ. ಕಂಬಳದಲ್ಲಿ ಮುಖ್ಯವಾಗಿ ಎರಡು ವಿಧದ ಕಂಬಳಗಳಿವೆ. ಒಂದು ಭಕ್ತಿ ಪ್ರಧಾನವಾದಂಥ ಸಾಂಪ್ರದಾಯಿಕ ಕಂಬಳಗಳಾದರೆ, ಶಕ್ತಿ ಮತ್ತು ಯುಕ್ತಿ ಪ್ರಧಾನವಾದಂಥ ಆಧುನಿಕ ಕಂಬಳ. ಇದು ಶಕ್ತಿ ಮತ್ತು ಯುಕ್ತಿ ಪ್ರಧಾನವಾದಂಥ ಕಂಬಳ. ಇಲ್ಲಿ ಕಂಬಳದ ಸ್ಪರ್ಧೆಗೆ ಹೆಚ್ಚಿನ ಮಹತ್ವ, ಅಲ್ಲಿ ಆಚರಣೆ, ಆರಾಧನೆ, ನಂಬಿಕೆಗಳಿಗೆ ಹೆಚ್ಚಿನ ಮಹತ್ವ. ಶತಶತಮಾನಗಳಿಂದ ನಡೆದು ಬಂದಂಥ ಸಾಂಪ್ರದಾಯಿಕ ಕಂಬಳಗಳಿಗೆ 1970ರ ಸರಿಸುಮಾರಿನಲ್ಲಿ 69-70ರಲ್ಲಿ ಕಾರ್ಕಳ ತಾಲೂಕಿನ ಬಜಗೋಳಿಯಲ್ಲಿ ಅಂದಿನ ಎನ್ ಗುಣಪಾಲ್ ಜೈನಿಯವರು ಮತ್ತು ಧರ್ಮರಾಜ್ ಜೈನಿಯವರ ನೇತೃತ್ವದಲ್ಲಿ ಹೊಸದಾಗಿ ಕರೆಯನ್ನು ನಿರ್ಮಿಸಿ ಲವಕುಶ ಹೆಸರಿನಲ್ಲಿ ಜೋಡು ಕರೆಯನ್ನು ನಿರ್ಮಾಣ ಮಾಡಿ ಪವನ್ ಬಹುಮಾನವನ್ನಿಟ್ಟು ಹಗ್ಗ ಕಣಹಲಿಗೆಯೊಂದಿಗೆ ಅಡ್ಡಹಲಿಗೆ ಮತ್ತು ನೇಗಿಲನ್ನು ಸೇರಿಸಿ ಪ್ರತಿ ವಿಭಾಗಕ್ಕೂ ಪವನ್ ಬಹುಮಾನವನ್ನಿಟ್ಟು ಕಂಬಳ ಸಂಘಟನೆ ಮಾಡಿದ್ದರಿಂದ ಇವತ್ತು ಆಧುನಿಕ ಕಂಬಳಕ್ಕೆ ಸುಮಾರು 50-52 ವರ್ಷದ ಇತಿಹಾಸ. 10ನೇ ವರ್ಷದ ಕಂಬಳೋತ್ಸವದ ಸಂದರ್ಭದಲ್ಲಿ, ಬಜಗೋಳಿಯ ಕಂಬಳದ ಸಂದರ್ಭದಲ್ಲಿ ಹಗ್ಗ ಮತ್ತು ನೇಗಿಲು ಕೂಡ ಅಲ್ಲಿ ಸೇರಿಸಲಾಯಿತು. ಇದೀಗ ಆಧುನಿಕ ಕಂಬಳದಲ್ಲಿ ನೇಗಿಲು ಕಿರಿಯ ಹಿರಿಯ, ಹಗ್ಗ ಕಿರಿಯ ಹಿರಿಯ, ಅಡ್ಡಹಲಿಗೆ ಹಾಗೂ ಆನಂದ ನಿಲಯ ಶೇಖರ ಆನಂದ ನಿಲಯ ಶೇಖರ ಶೆಟ್ಟರ್ನ ಮಾಳ ಮಾಳ ಆನಂದ ನಿಲಯ 9.44. ವರ ಚಪ್ಪಾಳೆ ತಟ್ಟೋಡಣ್ಣ ಮಾತ್ರ 9.44. ಮಿಜಾರು ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಮಿಜಾರೆ ಪ್ರಸಾದ್ ನಿಲಯ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಮಿಜಾರೆ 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 10.53. ಮಾಳದರ್ಲೇನು ಗಿಡ್ತನಾರು ಪ್ರವೀಣ್ ಕೋಟ್ಯಾನ್ರು. ಈತ ಬತ್ತನ ಏನಬಿಯ ಎ ಹಾ ಹಾಂ ಏ ಪಣಪ್ಪಿಲ್ ಪ್ರವೀಣ್ ಕೋಟ್ಯಾನ್ರು ಮಾಳದ ಏರ್ಲೇನ್ಗೆ ಇಡ್ತನಾರು. ಹಲೋ, ಮಾತ ಇಲಾಖೆದಾಗೆಲ್ಲ ಬತ್ತಿದ್ದಾರೆ. ನಮಕ್ ಭಾರಿ ಖುಷಿ ಬಂಡ ಸಣ್ಣ ನೀರಾವರಿ ಇಲಾಖೆ ಹಿಡ್ದೆ ಮಲ್ಲ ಬೇಲೆ ಅವರ ಇಪ್ಪನು. ಒಂದು ಕಡೆಯಲ್ಲಿ ರಾಜೇಂದ್ರ ಸಿಂಗ್ ಬಾಬು ಅವರ ಮಾರ್ಗದರ್ಶನದಲ್ಲಿ ಅರುಣ್ ರೈ ತೋಡಾರ್ ಅವರ ನಿರ್ಮಾಪಕತ್ವದಲ್ಲಿ ವಿಜಯಕುಮಾರ್ ಕೊಡಿಯಾಲ್ ಬೈಲ್ ಅವರ ಸಾಹಿತ್ಯದೊಂದಿಗೆ ಕಂಬಳದ ಕುರಿತಂತಹ ಸಿನಿಮಾ ಚಿತ್ರೀಕರಣ ನಡೆಯುತ್ತಾ ಇದೆ. ಮೊನ್ನೆಯಿಂದ ಇಲ್ಲಿಯ ಕಂಬಳ ತಯಾರಿಯ ಬಗ್ಗೆ ಮಾಹಿತಿ ಸಂಗ್ರಹಿಸ್ತಾ ಇದ್ದಾರೆ, ಚಿತ್ರೀಕರಣವನ್ನು ಮಾಡ್ತಾ ಇದ್ದಾರೆ. ರಾಜೇಂದ್ರ ಸಿಂಗ್ ಲಾರಿಗೆ ಬರ್ತಾನಲ್ಲು ಕಂಡಾಬಟ್ಟೆ ಗಾಡಿಲೇ ದೀತಾರೆ ಎಂತೆ ಪೋಡಿ ಜಿಂದ ವಾಲಂಟಿಯರ್ಸ್ ಬರ್ಪೇರಾಡಿ. ಓ ಏರು ಲಾರಿಗೆ ಮಿತ್ ಮಲ್ಪನಲ್ಪ ಭಾರಿ ವೆಹಿಕಲ್ ದೀತಾರಿಗೆ. ಓ ನಮ್ಮ ಪನೋಲಿ ಅತ್ತಂದ ವೆಹಿಕಲ್ ಮಾಯ್ಕಿಡ ಪಂಡಿಕೊಳ್ಳೋದು ಎಪ್ಪುಜರು ಒಂದು ಸೂಚನೆ. ಅಕ್ಲೆಗಲ್ಲ ಅರ್ಥ ಆಪಣ ಈ ಗಾಳಿ ದೆಪ್ಪೇರು ಮಕ್ಕಳು ವಾಲಂಟಿಯರ್ಸ್ ಪೋದು. ಅರ್ಥ ಆಪುನ ಪರಿಸ್ಥಿತಿ ರೀತಿಯಿಂದ ಉತ್ತ ಬೇರಾಗಲಿ ಅತೆ ಹೆಜ್ಜೆ ಅತ್ತು ನನ್ನ ಕಂಬಳ ಮಲ್ಪನಗ್ಲಿಗೆ 15 ಎಕರೆ ಜಾಗ ಬೋಡು, 10 ಎಕರೆ ಜಾಗ ಪಾರ್ಕಿಂಗ್ ಇದೆ, 5 ಎಕರೆ ಯಾವ ಕಂಬಳ ಯಾವ ಅಣ್ಣ ನಿಖಲ್ ಒಂಚೂರು ಪಿರ ಉತ್ತೋಡು ಎಂಗಲ್ನಾಲೆ ಐಕ್ ತೊಂದರೆ ಅರವ. ಸರಿ, ನಮಸ್ತೆ ಸರ್, ನಮಸ್ತೆ. ಎಂಕೆ ಒಂಜಿ ವಾಲಂಟಿಯರ್ಸ್ ಕೊರ್ಲೆ ಅಗಲ್ ಪೂರ ಏನನ್ನೇ ತೂಪೇರಿ. ಎಂಕಲಿತ್ತೆ ಕಂತಿನ ಸೂರ್ಯ ಮೂಡ್ನಾಗ, ಕಂತಿನ ಸೂರ್ಯ ಮೂಡ್ನಾಗ ಫೈನಲ್ ದರ್ಲೇನು ಕರೆಕ್ಟ್ ಜಪ್ಪಡ ಒಂದು ಪ್ರಯತ್ನ ನೋಡಲ್ಲ. ಪ್ರಾಯ್ ಶೀತಲಾಗರಿ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲ್ಲದ ಮಲ್ಲಾರಡ್ಡನೆ ನಂಬರ್ ದೇರ್ಲು. ಓ ರಾಯಿ ಬಿ ಪೋಡು ಹಾ ರಾಯಿ ಶೀತಲ ಬಿ ಹಾ ಪನ್ಪ ಪನ್ಪ 10.14 ರಾಯಿ ಶೀತಲ. ಅಲ್ಲಿ ವಿಡಿಯೋ ಕ್ಯಾಮರಾ ಹಿಡ್ಕೊಂಡವರು ಸ್ವಲ್ಪ ಹಿಂದೆ ಹೋಗ್ಬೇಕು ಅಣ್ಣ, ಎರ್ಲೆನಗಲಿ ಸ್ವಲ್ಪ ಹಿಂದೆ ಹೋಗ್ಬೇಕು ನೀವು. ತಡಾಪನ ಹೋಲು ಎರ್ಲೆನಗಲಿ ಎತ್ತಂಡ ಕರೆಕ್ಟ್ ಬರಜ್ಜಿ. ಸೂರಜ್ ಅಲ್ಪ ಒಂಜಿ ಪನಾರೇನು ಒಂಚೂರು ಪಿರ ಅಂತ. ಹಲೋ, ಓ ಇತ್ತೆ ಉಮನಾಥ್ ಕೋಟಿ ಅಂದ್ರು ಪನ್ಯ ಕೇಂದ್ರ ತಾನೆ. ಸಿದ್ದಗಟ್ಟೆ ಕೆರೆಮಳಿ ಲತೀಫರ್ನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು. ಸಿದ್ದಪಟ್ಟೆ ಕೆರೆಬರಿ ಲತೀಫಿರ್ನ, ಸಿದ್ದಬಟ್ಟೆ ಕೆರೆಬಳಿ ಲತೀಫಿರ್ನ. ಕಣಪಲಾಯಿಲ ಅಡ್ಡಬಲ ತಗಲು ಬರೋಡ ತಣ್ಣ, ಕಣಪಲಾಯಿಲ ಅಡ್ಡಬಲ ತಗಲಿ ಈ ಪೊರ್ತು ಬತ್ತಾಟನಿಗೆ ಕರೆಕ್ಟ್ ಜಪಡಬ. ಹಲೋ ಶಶೇನ ಏತ್ ಬರ್ತು ಕಮಲ ಮುಗ್ಗಿ ಏನು ಬೇರೆ ನಮ್ಮ ಆಯ್ತಾ. ಸಿದ್ದಗಟ್ಟದ ಸಮಯ ಬಂದಿದ್ದಾರೆ. ಓ ಸಿದ್ದಗಟ್ಟದ ಸಮಯ 10.09 10.09. ಓ ಹಲೋ ಹಾ ಪಲ್ಲೆ ಗಂತಡು ಏರು ಬುಡುಪುನಲ್ಪನಾದ ಮುಖ್ಯ ತೀರ್ಪುಗಾರರು ಶ್ರೀಯುತ ಅಪ್ಪು ಯಾನ ವೆಲೇರಿಯನ್ ಡೇಸರ್. ಮೂಡುಬಿದ್ರದ ಕಂಬಳಗ ಕೋಟಿಚೆನ್ನೆ ಜೋಡುಕರ ಕಂಬಳಗ ಆಗಮಿಸಿದರೆ ಶ್ರೀಯುತ ಅಪ್ಪು ಯಾನೆ ವೆಲೇರಿಯನ್ ಡೇಸರೇನೆ. ಕಂಬಳ ಸಮಿತ ಪರವಾದ ಕಂಬಳದ ಎರಲೆ ಯಜಮಾನರಂಗಳ ಪರವಾದ ಸಮಸ್ತ ಕಂಬಳಾಭಿಮಾನಿಗಳ ಪರವಾದ ಆತ್ಮೀಯವಾದ ಸ್ವಾಗತ ಮಲ್ತೊಂದುಲ್ಲ. ಅರೆಗೆ ಇಡೇ ಬತ್ತನ ಒಂಜಿ ಪೇಟ ಸುತ್ತರತ್ತನ ತನ್ನ ಪೇಟ ಕಟ್ಟುನ ಪ್ರಾಯನಾರನ. ಓ ಅರೆಗೆ ಪೇಟ ಕಟ್ಟುನ ಪ್ರಾಯನ 75 ಎಂಗ್ಲಿಗೆ ಎಂಗ್ಲಿಗೆ ಪೇಟ ಕಟ್ಟದಿರ ಪೇಟ ದೆತ್ತು ಎಂಗಲ್ ನೈನ್. ಹಲೋ ಓ ಅಪ್ಪಣ್ಣೆ ಎರು ಕಟ್ಟದನಾರು ಅಂದ್ ಎರು ಗಿಡದನಾರು ಏರ್ನಿರ್ಲಣ್ಣ ಕಾರ್ಕಳ ಪೇಟ ಮನೆ ಗಾಂಧಿ ಮೈದಾನ ಪೇಟ ಮನೆ ಮೈದಾನ ಪೇಟ ಮನೆ ಶ್ರೀಧರ ಮೊಯ್ಲಿಯರ್ನ. ಕಾರ್ಕಳ ಗಾಂಧಿ ಮೈದಾನ ಪೇಟ ಮನೆ ಶ್ರೀಧರ ಮೊಯ್ಲಿಯರ್ನ 10.56 ಒಂಜಿ ಪೆಟ್ಟೆ ಹೆಚ್ಚಿಗೆ ಅದ ಇರ್ನ 10 ಪಾಯಿಂಟ್ ಅವು ನಿಗಲೆಡ್ದ ಹತ್ರ ಬೋರ್ನಿ ಯಾರೇ ಆ ಎರುಕು ಪೆಟ್ಟವೇ ಅಂಚು ಪಾರ ತಾದೀತಿಜಿ. ಕಣಪಲಾಯ್ ದಕ್ಕಲು ಮಾತ ಬತ್ತಾರ ನನಗೆ ಮೂಜಿನಾಲ್ ಜೊತೆ ಅಂಡ ಮುಗಿನಾಡಿ. ಕಣಪಲಾಯಿ ಅಡ್ಡಪಲಾಯ್ ಬಕ್ ಕಣಪಲಾಯ್ ಕಣಪಲಾಯ್ ತಗಲು ಸುರುಕು ಜಪ್ಪರಣ್ಣ 205 ಜತೆ ಇರಲು. ಹಾಂ ಬರಡು ಬರಡು ಬತ್ತ ಬಲೆ ಕಣಪಲಾಯ್ ತಗಲಿಕ್ಕೆ ಅವಕಾಶ ಕೊರ್ಲಿ ಜಪ್ಪರ. ಹಲೋ ಏತುಂಡು ನನ್ನ 5 ಜತೆ ಅಲ್ಲ 5 ಜತೆನಾ? ಏತ ಮಿನಿಟ್ ದೊಲಾಯ್ ಬಿಡಪ್ಪ ಬರ ಪ್ರಯತ್ನ ಬರ್ಬೋದು 10 15 ನಿಮಿಷದ ಉಲಾಯ್ 15 ಮಿನಿಟ್ ಮತ್ತೆ ಆಪುಜಿ ರಟ್ಟಕ ರೆಟ್ಲ ಬಿಡ್ಪಲ್ಲ 5 ಮಿನಿಟ್ ದಪ್ಪು ಓ 5 ಮಿನಿಟ್ ದಪ್ಪು ಸೋತು ಒಂದು ಪಲ್ಲೆ ಕೋಟಿ ಅಂತ ಇತ್ತೆ ಈರು ಕಣಪಲ ಇದೆ ಅಲ್ಲೇ ನಟಪಲ ಇದೆ ಅಲ್ಲೇ ಮಂಜೋಟೆಗೆ ಲೇಪುಡ್ಲೆ 5 ನಿಮಿಷ ಹೊಡಿ ಎಂಗ್ಳು ಬುಡ್ಜಿ ಅಂಡ ತೂಲೆ ಬೊಕ್ಕ. ಹಾ ಕಣಪಲ ಆಯ್ತಾಗಲಿ ಬತ್ತ ಉತ್ತದ ಆತನ ಮೂಲು ಬಾರಿ ಪೊರ್ಲುದ ಸಭೆ ಓ ಅಂದ ಐಡ್ಲ ಮಹಿಳೆಯರೇ ಹೆಚ್ಚು. ಮಹಿಳೆಯರೆಡ್ಲ ಯುವತಿಯರ ಸಂಖ್ಯೆ ಹೆಚ್ಚಿಗೆ. ಅಗಲೆಲ್ಲ ಪೊಡಿಜೋಕುಲ ಸಂಖ್ಯೆ ಉಂಡತೆ ಅಂದ್ ಬಾರಿ ಹೆಚ್ಚು. ನಮ್ಮ ಮಾತಿರ ನಮ್ಮೆಲ್ಲ ಜವಾಬ್ದಾರಿ ಉಂಡು ಪಂಡ ಇನಿ ಕಂಬಳ ಅಂತಾರಾಷ್ಟ್ರೀಯ ಮಟ್ಟಡು ಪುದರ್ ಪಡೆಯವನು ಅವೇನು ಒರ್ಪುನ ಮಾತಿರ್ನಲ್ಲ ಜವಾಬ್ದಾರಿ ಒರ್ಪರ ಬಾರಿ ಭಂಗ ಉಂಡು ಆಂಡಲ ಆ ಕಂಬಳಡು ಇನಿ ಸಾಮಾಜಿಕ ಜಾಲತಾಣ ಯೂಟ್ಯೂಬ್ ನೇರ ಪ್ರಸಾರ ನೆಟ್ ಮಾತ ಇತ್ತನ ಹಿಡ್ದಾತ್ರ ನಮಕ್ಕಿನಿ ಕಂಬಳಗೆ ವಿಶೇಷ ಸ್ಥಾನಮಾನ ವಿಶೇಷ ಗೌರವ ಉಂಟು. ಸುಮಾರು 50 ಲಕ್ಷ ರೂಪಾಯಿದ ಒಂಜಿ ಭವ್ಯವಾಯಿನ ಗುತ್ತದ ಚಾವಡಿದ ಇಲ್ಲದಾನೆ ಇನಿ ಇನಾಗರೇಷನ್ ಆತನ ಪಂಡ ನಮ್ಮ ಭಾರಿ ಹೆಮ್ಮೆ ಪಡೆಯೋಡ ಆಯ್ನ ವಿಚಾರ ಅಂಡ ಇನ್ನು ನಮ್ಮ ಒರ್ತೊನ್ನ ಕೆಲಸ. ಹಲೋ ಓ ಸುಮಾರು ಪಾತಿರ್ದ ನಿಗಲ ಒಂಜಾತಿ ಇರಲಿಲ್ಲ ಬತ್ತೀಗ ಅಂದ ಅಂದು ದಾನೆ ನಿಗಲು ದಾನೆ ಬುಡುಮಿಜಾರ ರಡ್ ಬಾಲ್ ದಕ್ಕುಲ್ಲ ಕಣಪಲ ತಗಲ್ ರೆಡಿ ಉಳ್ಳರಣ್ಣ ಯಾಕಡೆ ಬತ್ತು ತೂದೇರು ಬನ್ನಿ ಅಂದ ಅಂದ ಬ್ಯಾಂಡ್ ತಗಲು ಉಳ್ಳರಣ್ಣ ಬ್ಯಾಂಡ್ ತಗಲು ಹೊರ ಬ್ಯಾಂಡ್ ನಿಗಲು ಒಂಚೂರು ಜಲ್ದಿ ಮಲ್ಪಡು ಸಚ್ಚಿರ್ಲ ಸುಲೇಮನ್ಲ ನಿಗಲು ಬಾರಿ ತಡ ನಂದು ಅಂಚಾರೆ ಬಲ್ಲಿ ಅಂದ್ ಬ್ಯಾಂಡ್ ದಾಖಲೆ ಅಲ್ಪರ್ದೆ ಉರ್ತುಂಡ್ಲ ಆಪುಂಡು ಅಣ್ಣ ಹಿಂಗೆಲ್ಲ ಕಣಪಲ ಇದ್ದಿರ್ಲು ಜಪ್ಪುನಾಗ ಒಂಜಿ ವಿಶೇಷ ಮರ್ಯಾದೆ ಕಂಬಳಡೆ ಸೀನಿಯರ್ ವಿಭಾಗವು ಒಂದು ಬಣ್ಣ ಕಣಪಲ ಇದ್ದಿರ್ಲು ಕಣಪಲಾಯ್ಡು ಗಿಡಪನಂಚಿನ ಸ್ಪರ್ಧೆ ಇನಿ ಅಂತಾರಾಷ್ಟ್ರೀಯ ಛಾಯಾಚಿತ್ರಡು ಪ್ರಥಮ ಸ್ಥಾನ ಪಡೆದನು. ಆಳ್ವಾಸ್ ನುಡುಸಿರಿಟ್ಟು ಕಣಪಲಾಯ್ಡು ಗಿಡಪನಂಚಿನ ತೈಲ ಚಿತ್ರ ತೈಲವರ್ಣ ಚಿತ್ರ ಒಂಜನೆ ಹಾ ಬಿಡ್ತೀನಿ ಬಿಡ್ತೀರಿ ಬಿ ಮಾಳ ಆನಂದ ನಿಲಯ ಶೇಖರಾನಂದ ಶೆಟ್ಟನ ಬಿ ಮಾಳ ಆನಂದ ನಿಲಯ ಶೇಖರಾನಂದ ಶೆಟ್ಟನ ಬಿ ಮಾಳ ಬಿ ಮಿತ್ತು ಬೆಟ್ಟಿಜ್ಜಿ ಮಿತ್ತು ಬೆಟ್ಟಿಜ್ಜಿ ಮಿತ್ತು ಬೆಟ್ಟಿಜ್ಜಿ 10.27 10.27. ಹಲೋ ಓ ಎಷ್ಟ್ ಜೊತೆ ಇರಲಿಲ್ಲ ಚೆನ್ನನ ಕ್ಲೀನ್ ಕೂಡುದು ಮುಜ್ಜಿ ಜೊತೆ ಓ ಬೆಳುವಾಯಿ ಬೆಳಕುಂಜ ಅವಾನಿ ಪ್ರಭಾಕರ್ ಹೆಗಡೆರ್ನ ಬೆಳುವಾಯಿ ಪಿಲಕುಂಜ ಅವಾಮಿ ಪ್ರಭಾಕರ್ ಹೆಗಡೆರ್ನ ಬೆಳುವಾಯಿ ಬೆಳುವಾಯಿ ಪ್ರಭಾಕರ್ ಹೆಗಡೆರ್ನ ಬೆಳುವಾಯಿ ಪೆಟ್ಟು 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 ಪೆಲ್ ಪೆಲ್ ಅಲ್ಲಿ ಹಾಕ್ಯಾರ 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 ಆ ಎಡಗಡೆ ಕಡೆ ತನ್ನ ತನ್ನ ಪಿರ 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 ಅಡೇಗೆ ಪಿರ ಮಲ್ಪ್ಲಣ್ಣ ಕಡಮೆ ಅತೀಶ್ ಶೆಟ್ರು ಓಲಣ್ಣ 10.27 ಮೂರು ಸರ್ತಿ ಎತ್ತು ಬಂಡ ಕಡಂದಲೆ ಅತೀಶ್ ಶೆಟ್ರು 10.29 ಕೂಡಲೇ ಬರೋಡಿ ತಾರೀಕು. ಹಲೋ ಹಲೋ ಏತು ಜತೆ ಉಲ್ಲ ಮೂರು ಜತೆ ಅನ್ಪಂತಾರೆ ಕಾಡು ರಡಿ ಜತೆ ಬತ್ತಾಣ ನನ್ನ ಒಂದ್ ಜತೆನಾ ಒಂದ್ ಜೊತೆ ಬೊಕ್ಕ ಏನ್ ಎಕಡೆ ಬಂದು ಮೂರು ಜೊತೆ ಐತಿ ಓ ಚೆನ್ನನ ಕ್ಲೀನ್ ಬಿಡುದು ಮೂರು ಜೊತೆ ಉಲ್ಲ ಅಂತ ಬಂದ್ಯಾನು ಅಂದ ಹಾ ಸರಿ ಚಂದನ ತಾನೆ ಬತ್ತೀರಿ ಬರ್ಪೇರಿ ಹಾ. ಒಂಜಿ ಜನ ಬರ್ರೆ ಉಂಡು ಅದಕ್ಕೆ ಸರಿ ಸರಿ ಅಣ್ಣ ಈ ಪದ ಕರೆಕ್ಟ್ ಏರೆಗ್ಲ ಗಿಡ ಇಜ್ಜ ಅಂದು ಬೊಕ್ಕಲ ಬುಡ್ಚ ಸಾಲದ ಬುಡ್ತುಗ್ಲ ಈ ಕರೆ ದಾದ ಕತೆ ಏನಂಕ ಅವೇನೇ ಪನಿಯಾನ ಜಾಯಪಂಡ ಓ ನಾವಿರ್ದ ಎಲ್ಲಿಯಾಗಲೇ ಪೂರ ಚೀಟ್ ಜೊತೆ ಗೇಟ್ ತೊಲೆ ಬಿಡ್ಪ ನಮ್ಮ ಕರೆ ನೀರಿನ ಅಂದು ಅವು ಬಲ್ಲದ ಮಲ್ಲಗಲೇ ಮಲ್ಪರ ಆಪ ಜನಗಳಿದೆ ದಾನೆ ಮಲ್ಪಂದೆ ದಾಯ ಮಲ್ತಿದ್ದಾರೆ ಗೇಟ್ ದೊರಕಲು ಕಣ್ಣದಂಕ ಬೇರೆ ಅದು ಕರ್ಮ ಗೊತ್ತಾಪಜಿ ಗೇಟ್ ದಾಗಲೇ ದೂರ ಬಾಡ್ಬಾರ ನಿಗ್ಲು ಪೂರ ಒಂದೇ ಕಂಪೆನಿ ಅಪರ ಅವ್ಳು ಪೋಯ್ ಕೂಡಲೇ. ಹಲೋ. ಓ ದಾದ ಅಣ್ಣ, ದಾದ ಕತೆ ಪಲ್ಲೆ ದಾನೆ ಪನ್ಪೇರು ಭಾಸ್ಕರ ಕೋಟಿ ಅಂತಿತ್ತೆ. ಉಮಾನಾಥ್ ಕೋಟಿ ಅಂತ ಕೇನೊಂದುಲ್ಲಿರಿ. ಹಾ. ಏತ್ ಬರ್ತೀವಿ ಕಂಬಳ ಮುಗಿತು ಕೊರ್ಪಾರೆ. ಅಣ್ಣ, ಒಂದು ಚೂರು ಜಲ್ದಿ ಮಲ್ಪಲೆ, ಜಲ್ದಿ ಮಲ್ಪಲೆ. ಹಾ. ಶ್ರೀಧರೆ ಇತ್ತ ಬಿಡೋಡಿ. ಹಾ. ಹಲೋ, ಏರ್ನ? ಪಣಪಿಲ್ ನಂದೊಟ್ಟು ಪ್ರಣೀತ್ ಜೈನ್ರನ್ನ ಬಲದ ಮಲ್ಲ. ಪಣಪಿಲ್ ನಂದೊಟ್ಟು ಪ್ರಣೀತ್ ಹೆಗ್ಡೇನ ಬಲದ ಮಲ್ಲ. ಕೋಟಿ ಕರಡು ಬರಂದಿಪ್ರ ಪಣಪಿಲು ನಂದೊಟ್ಟು ಪ್ರಣೀತ್ ಹೆಗ್ಡೇನ 11:24. ಹಲೋ ಹಲೋ, 13ನೇ ವರ್ಷದ ಮೂಡುಬಿದ್ರಿದ ಕೋಟಿ ಚೆನ್ನೈ ಜೋಡಕರ ಕಮಲ ಕೊಟ್ಟಾಡು. ನಾವೆರದ ಮಲ್ಲ ವಿಭಾಗಗಳು 41 ಜೊತೆ ಕೂಟೋಡು ಪಾಲ್ ಪಡೆದರು. ನಾವೆರದ ಮಲ್ಲಲಿನ ಸುರೂತ ಸರ್ತಿದ ಸಾಲು. ಹಲೋ, ಓ ಬಲ್ಲೆ. 7 ಜೊತೆ ಇರ್ಲಿಕ್ಕೆ ಒತ್ತೆ, 34 ಜೊತೆ ಇರ್ಲಿಕ್ಕೆ 17 ಸಾಲು ಒತ್ತೆ. ಹಲೋ, ಓ ಬಲ್ಲೆ ಬಲ್ಲೆ. ಇರುವಲ್ ಪಾಣೆಲ್ಲ ಬಾಡ ಪೂಜಾರಿ 2 ನಂಬರ್ ಇರ್ಲಿಕ್ಕೆ, ಎರ್ಮಾಳ್ ರೋಹಿತ್ ಹೆಗ್ಡೆ 2 ನಂಬರ್ ಇರ್ಲಿಕ್ಕೆ, ತೊಡಾರ್ ಪಂಚಶಕ್ತಿ ಬಾದಿಲ ಶ್ಲೋಕ್ ರಂಜಿತ್ ಪೂಜಾರಿಗೆ, ಮಾರ್ಪಳ್ಳಿ ಕಂಬನ್ ರಾಜೇಶ್ ಶೆಟ್ಟರ್ 1 ನಂಬರ್ ಇರ್ಲಿಕ್ಕೆ, ಮಾಣಿ ಸಾಗೋಸಮನಿ ಉಮೇಶ್ ಮಹಾಬಲ್ ಶೆಟ್ಟರ್ 1 ನಂಬರ್ ಇರ್ಲಿಕ್ಕೆ, ಬೋಳದಗುತ್ತು ಜಗದೀಶ್ ಶೆಟ್ಟರ್ 2 ನಂಬರ್ ಇರ್ಲಿಕ್ಕೆ, ಕೌಡೂರು ಬೀಡ್ ತುಷಾರ್ ಮಾರಪ್ಪ ಭಂಡಾರ 1 ನಂಬರ್ ಇರ್ಲಿಕ್ಕೆ. ಸಾಲು ಪಣೋಲ್ ಬೈಲ್ ಭಂಡಾರದ ಮನೆ ಶಿವಾನಂದ ಕುಲ್ಲಾಲ್ ರೇಗಲ, ಪಡುಸಾಂತೂರು ಆಸಿಫ್ ಆಯುಷ್ ಪೂಜಾರ್ ರೇಗಲ, ಕಕ್ಕೆಪದ ಪೆರಂಗಾಲ್ ಬಾಬು ವೆಂಕಪ್ಪ ಗೌಡರ 1 ನಂಬರ್ ರೇಗಲ, ಪಣಪಿಲ್ ನಂದೊಟ್ಟು ಶಮಿತ್ ಹೆಗ್ಡೆ ರೇಗಲ, ಮುಗ್ಗದೈಪಲ ಪ್ರಶಾಂತ್ ವೆಂಕಪ್ಪ ಪೂಜಾರಿಗಳ, ಬೆಳುವಾಯಿ ಸ್ನೇಹ ಸದನ ಶ್ರೀಮತಿ ಲಕ್ಷ್ಮೀ ವಿನಯ್ ಕುಮಾರ್ ಮಾಸ್ತರ್ ರೇಗಲ, ಬೋಳಗುತ್ತು ಜಗದೀಶ್ ಶೆಟ್ಟರ್ 1 ನಂಬರ್ ರೇಗಲ, ಕಾರ್ಕಾಳ ಗಾಂಧಿ ಮೈದಾನ ಪೇಟಮನಿ ಯುವ ಸಹೋದರ ರೇಗಲ, ಎರ್ಮಾಳ್ ರೋಹಿತ್ ಹೆಗ್ಡೆ 1 ನಂಬರ್ ರೇಗಲ, ಅರ್ಕೆದೊಟ್ಟು ಧನಂಜಯ್ ಜಯ ಶೆಟ್ಟರ್ 2 ನಂಬರ್ ರೇಗಲ. ಅಣ್ಣ ಇತ್ತ ಬಿಡುವಾಗೆ ಬಿಡೋಡು. ಬಂಗಾಡಿ ಪರಂಬೇರು ಶ್ರೀ ಲಕ್ಷ್ಮೀ ನಿವಾಸ ಉದಯ್ ಕುಮಾರ್ ರೇಗಲ, ರೆಂಜಾಳ ಕೊಂಟಾಡ ಪ್ರಕಾಶ್ ಲಾರೆನ್ಸ್ ಮೆಂಡೋನ್ಸ ರೇಗಲ, ಇರುವೈಲ್ ಪಾಣಿಲ ಬಾಡ ಪೂಜಾರ 1 ನಂಬರ್ ರೇಗಲ, ಕಾರಿಂಜ ಶ್ರೀರಕ್ಷ ಸಂಜೀವ ಸಾಲೆ ಅಂಡ್ರೇಗಲ, ಕಕ್ಕೆಪದ ಬೆರಂಗಲ ಬಾಬು ವೆಂಕಪ್ಪ ಗೌಡರ 2 ನಂಬರ್ ರೇಗಲ, ಸೂರ್ಯಕಾಂತ ಮಂಗಲ ಸಂದೀಪ್ ಕುಮಾರ್ ರೇಗಲ, ಮಾರ್ಪಳ್ಳಿ ಕಮಲ ಮನೆ ರಾಜೇಶ್ ಶೆಟ್ನ 2 ನಂಬರ್ ರೇಗಲ, ಮುಂಡಾಜೆ ಬಾಂದೊಟ್ಟು ಲಕ್ಷ್ಮಣ ರೇಗಲ, ವಾಲ್ಪಾಡಿ ಮಂಗಲ ಸುರೇಶ್ ಕೋಟ್ಯಾನ್ ರೇಗಲ, ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರಣ್ಣ 2 ನಂಬರ್ ರೇಗಲ, ಶ್ರೀ ಮಾರಿಗುಡಿ ಫ್ರೆಂಡ್ಸ್ ಬೆದ್ರಾಜ್ ಜವಣೇರೇನ 2 ನಂಬರ್ ರೇಗಲ, ಮಾರ್ನಾಡು ಗುಡ್ಡದ ಮೇಲೂ ಎಸ್ ಕೆ ರಾಜೇಶ್ ಸಾಲಿಯನ್ ರೇಗಲ, ಎಡಬದವ್ ಕಣ್ಣೂರಿ ದಿವಂಗತ ಕೃಷ್ಣಪ್ಪ ಗೌಡ ರೇಗಲ, ಆದಿ ಉಡುಪಿ ಕೊಡಂಕೂರು ಗಣೇಶ್ ಸುವರ್ಣ 2 ನಂಬರ್ ರೇಗಲ, ಶ್ರೀ ಮಾರಿಗುಡಿ ಫ್ರೆಂಡ್ಸ್ ಬೆದ್ರ ಜವಣ್ಯರ 1 ನಂಬರ್ ರೇಗಲ, ಶ್ರೀ ಆದಿ ಉಡುಪಿ ಕೊಡಂಕೂರು ಗಣೇಶ್ ಸುವರ್ಣ 1 ನಂಬರ್ ರೇಗಲ, ಬೆಳುವಾಯಿ ಕರಂತ ಬಿಟ್ಟು ಜಂಜಮ್ ಇಕ್ಬಾಲ್ ಸಾಹೇಬ್ ರೇಗಲ, ಬಳಗು ಮಾಲಿಂಗೇಶ್ವರ ಅಲಂಗಾರದಾಗ ರೇಗಲ, ಅರಕೆ ದೊಟ್ಟು ಧನಂಜಯ ಜಯ ಶೆಟ್ಟರ್ನ ಶೆಟ್ರೆಗಲ, ನೀರಭದ್ರಗುತ್ತು ಸುಂದರ ಶೆಟ್ರೆಗಲ, ನಿಡ್ಡೋಡಿ ಕಾಣ ರಾಮಸುವರ್ಣ ರೇಗಲ, ಸಾನೂರು ಕೆ ಸುಂದರಾಚಾರ್ಯಗಳ, ಮಾಣಿ ಸಾಗೋಸವನು ಮಹೇಶ್ ಮಾವಲ್ ಶೆಟ್ಟರ್ 2 ನಂಬರ್ ರೇಗಲ, ಪಳ್ಳಿ ಕಮ್ಮಲ್ಕೋಡಿ ಯುವ ಬಾಂಧವ್ಯರೆಗಲ. ರಾಯ್ ಶೀತಲ ಆಗರೆ ರೂಪಾ ರಾಜೇಶ್ ಶೆಟ್ಟರ್ನ 1 ನಂಬರ್ ಬಲ್ಲ ಮಲ್ಲ ಚಾನ್ಸ್ ಇರಲು. ರಾಯ್ ಶೀತಲ ರೂಪಾ ರಾಜೇಶ್ ಶೆಟ್ಟರ್ನ ಬಲದ ಮಲ್ಲ 1ನೇ ನಂಬರದಿರು ರಾಯಿ ಶೀತಲ್. 10:27, 10.27. ಹಲೋ, ಕನಪರಾಜರು ಮಂಜು ಟುಡುಲ್ಲ. ಬರ್ತಾ ಬರ್ತಾ ಒಂಜಿ ಮುಜ್ಜತೆ ಇಲ್ಲ ನಾನೇರೆ. ಒಂಚ ಜಲ್ದು ಮಲ್ಪಡು, ಈ ಮೂಜೆ ಒಂಜಿ ಪಟಕ್ಕಂದ್ ಬರೋಡು ಚಾನ್ಸ್ ದೇರ್ಲು. ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು. ಕೊಳಚೂರು ಕೊಳಚೂರು ಕೊಂಡಟ್ಟು ಸುಕುಮಾರ್ ಶೆಟ್ಟರ್ನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು. ಚೆನ್ನನ ಓಟ ಕೊಳಚೂರು ಕೊಂಡೊಟ್ಟು ಸುಕುಮಾರ್ ಶೆಟ್ಟರ್ನ 10.38, 10.38. ನಾವೆರದ ಮಲ್ಲ ವಿಭಾಗದ 17,034 ಜೊತೆಯಲ್ಲಿ ಯಜಮಾನರಾಗಲಿ ಕರೆ ನಿರ್ಣಯ ಮಲ್ಪರ್ ಈ ತಾರೀಕು ಬರ್ತಾರ. ಮೆಜಾರ್ ಪ್ರಸಾದ್ ನರೆಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ 2ನೇ ನಂಬರ್ ಬಲದ ಮಲ್ಲ ಚಾನ್ಸ್ ಅಲ್ಲೂ ಕೋಟಿ ಕರೆಟುಲೇರು. ಮತ್ತೆ ಬೆರಿಕ್ ಒಂಜಿ ಜೊತೆ ಎಲ್ಲ ಚಾನ್ಸ್ ಉಂಡು. ಬೆರಿಕ್ ಮುಲ್ಪ ಎಂಕ್ಲು ಅಡ್ಡ ಫಲ ಇಲ್ಲ ಕಣ ಫಲ ಇಲ್ಲ ಜಪ್ಪನ ಕಾರ್ಯಕ್ರಮ ಮುಲ್ಪ ಆಯ್ನ ಬೆರೀಕ್ ನಾಯರದೆಲ್ಯ ಸಾಲದೆರ್ಲು ತಯಾರಾವಡು ಅತೆ. ಬಲ್ಲದ ಮಲ್ಲ ವಿಭಾಗದ ಖಾಲಿ ರಡ್ಡು ಜೊತೆ ಇರಲಿಲ್ಲ ಚಾನ್ಸ್ ಗಿಡವರ. ಮೂಜ್ ಜೊತೆ. ಮೂಜ್ ಜೊತೆ ಕನಪ್ಪಲಾಯ್ದೇರ್ಲು ಬರನ್ನಕಲ್ ನಿಕುಲು ಮಂಜೊಟ್ಟೆ ಪತ್ತದ ತಯಾರಾದುಂತೋಡು ಅಂಚನೆ ಅಡ್ಡ ಪಲಾಯ್ದಕ್ಕಲ ತಯಾರಾದುಂತೋಡು ಬ್ಯಾಂಡ್ ದಕ್ಕಲ್ ಕದ್ದೊಂದು ದಕ್ಕಲ್ ನಿಕುಲ ತಯಾರಾವಡು ಮೂಜಿ ಜೊತೆ ಇರ್ಲು ಜಲ್ದ್ ಮಲ್ತೊಂಜಿ ಬಿಡ್ಪಾವಡು ಅಲ್ಪ. ಪದ್ನೂರ್ಮನೆ ವರ್ಷದ ಬೆದ್ರದ ಕೋಟಿ ಚೆನ್ನಯ ಜೋಡುಕರೆ ಕಂಬಳ ಬಾರಿ ವಿಜೃಂಭಣೆಡು ಬಾರಿ ಶಿಸ್ತುಬದ್ಧವಾದ ವ್ಯವಸ್ಥಿತ ರೀತಿಡು ಮುನ್ನಡೆ ಒಂದುಂಡು. ಇನಿ ಕಾಂಡ 7:30 ಗಂಟೆಗೆ ಸರಿಯಾದ ಉದ್ದೀಪನಾಯಿನ ಈ ಕಂಬಳದ ಲೇಸು ಬಾರಿ ಯಶಸ್ವಿಯಾದ ಈತನೇಟ 280 ಜೊತೆ ಇರ್ಲೇನ ಪಾಲ್ಗೊಳ್ಳುವಿಕೆ ಮುನ್ನಡೆ ಒಂದುಂಡು. ಅಡ್ಡಪಲಾಯ್ದ ಕನಪಲಾಯ್ದ ಇರ್ಲು ಜಪ್ಪನ ಪೊರ್ತಾ ಒಂದುಂಡು. ದಾಖಲೆದ ಸಂಖ್ಯೆಡು 220 ಮಿತ್ ಸಂಖ್ಯೆದ ಎರ್ಲುನ ಎರ್ಲು ಪಾಲ್ ಪಡೆಯುವ ನಿರೀಕ್ಷೆಡೆ ಎಂಕುಲುಲ್ಲ. ಇನಿ ಕಾಂಡ ಕಂಬಳದ ಉದ್ದೀಪನದ ಲೇಸು ದೊಟ್ಟುಗು ಪೊಸತಾದ ಸುಮಾರು 50 ಲಕ್ಷ ವೆಚ್ಚದ ವೆಚ್ಚಡು ನಿರ್ಮಾಣ ಐನಂಚಿನ ಗುತ್ತದ ಇಲ್ಲದ ಮಾದರಿದ ಒಂಜಿ ಮಲ್ಲ ವೇದಿಕೆದ ಉದ್ದೀಪಾನದ ಲೇಸಲ ಇನಿ ಕಾಂಡ ನಡತಂಡು. MRPL Kudla ಮೊಕ್ಕಳನ ಪ್ರಾಯೋಜಕತ್ವಡು ಬಹುಶಃ ನಮ್ಮನ ರಡ್ಡುಮೂಜಿ ಜಿಲ್ಲೆಡೆ ಓಲ್ಲ ಇಪ್ಪಂದನಂಚಿನ ಸುಮಾರು 1000 ಆಸನ ಪಾಡಿನ ವ್ಯವಸ್ಥೆ ಇಪ್ಪನ ಒಂಜಿ ಮಲ್ಲ ಚಾವಡಿ ವೇದಿಕೆದ ನಿರ್ಮಾಣ ಬೆದರಡಾತನ್. ಆಂಜೋಲೆನ ಪೊಂಜೋಲೆಗಾದ ಒಂಜಿ ಗ್ಯಾಲರಿ ಉಂಡು. ಬಹುಶಃ ಪ್ರತಿ ವರ್ಷದ ವರ್ಷ ಪೊಂಜೋಯರು ವೀಕ್ಷಣೆ ಮಲ್ಪರ ಸಂಖ್ಯೆ ಹೆಚ್ಚ ಒಂದುಂಡು, ಜೋಕುಲನ ಸಂಖ್ಯೆ ಹೆಚ್ಚ ಒಂದುಂಡು. ಆಂಜೋವಿನಲ್ಲ ಒಂಜಿ ಡಿಮಾಂಡ್ ಉಂಡು. ಈ ಬಾರಿಟ್ ಒಂಜಿ ಆಂಜೋಯಗ್ಲ ಒಂಜಿ ಗ್ಯಾಲರಿ ಆವಡು ಉಂದು. ಬಹುಶಃ ಮಿತ್ತ ಕಾಲಗು ಅವಲ ಆವು ಆರ್ ಕೆ ಎಂಟರ್ಪ್ರೈಸಸ್ ವಿಶೇಷವಾದ ಹೊನ್ನಲ ಬೆಳಕದ ವ್ಯವಸ್ಥೆ, ಮೈಕದ ಅಂಚನೆ ಶಾಮಿಯಾನ ಚಪ್ ಆಸನದ ವ್ಯವಸ್ಥೆ ಪೂರ R K enterprises Moodbidri. Sky view Karkala ಮೊಕ್ಕಲಿನ laser beam ಬೊಕ್ಕ ಸಮಯದ ಆಟೋಮೆಟಿಕ್ ಆದ ಸಮಯ ಪ್ರಾರಂಭ ಆದ ಮುಕ್ತಾಯ ಒಂದು ವ್ಯವಸ್ಥೆ. ಬೆದ್ರದ ಕಂಬಳ ಸಮಿತಿದ ಅನೇಕ ಸ್ವಯಂ ಸೇವಕರನ್ನ ಒಂಜಿ ಶ್ರಮತ್ತ ಫಲವಾದ ಬಾರಿ ವ್ಯವಸ್ಥಿತ ರೀತಿಯಲ್ಲಿ ಕಂಬಳ ಸಮಿತಿಯ ಅಧ್ಯಕ್ಷರಾಯಿನ ಶಾಸಕರಾಯಿನ ಶ್ರೀ ಉಮಾನಾಥ್ ಕೋಟ್ಯಾನ್ರ ನೇತೃತ್ವೋಡು 14ನೇ ವರ್ಷದ ಕಿನಿತ ಕೂಟ ಬಾರಿ ಪೊರ್ಲುಡು ಯಶಸ್ವಿಯಾದ ಮುನ್ನಡೆ ಒಂದುಂಡು. ಕತ್ತಳದ ಪೊರ್ತುಡು ಮಲ್ಲ ಮಲ್ಲ ಬಿನ್ನೇರು ಬತ್ತದು ಒಂಜಿ ಸಭಾ ಕಾರ್ಯಕ್ರಮಲ ನಡಪರ ಉಂಡು. ಏರ್ಲೆನ್ ಬುಡ್ಜಾರ್ ಕರೆಕ್ಟು ಚಾನ್ಸ್ ತಯಾರ ಮಿಜಾರ್ ಬಿ ಮಿಜಾರ ಮಿಜಾರ್ ಪ್ರಸಾದ್ ನಲೆಯ ಪ್ರಸಿದ್ಧ ಶಕ್ತಿ ಪ್ರಸಾದ್ ಶೆಟ್ಟನ ರಡನೆ ನಂಬರ್ದ ಬಲ್ದ ಮಲ್ಲ ಚಾನ್ಸ್ ಇಲ್ಲ ಕೋಟಿ ಕರೆಕ್ಟ್ ಉಳ್ಳೇರು ಅಣ್ಣ ಚೂರು ಪೊರ್ತಾನಿತ್ತೆ ಪೊರ್ತಾಣ ಮಿಜಾರ್ ಜಲ್ ಮಲ್ಪೊಡು ಚಾನ್ಸ್ ದೇರ್ಲು ನೆಟ ಒಂತ ಪಿರ ಬರಡು ಅಣ್ಣ ಮಾತೆಲ್ಲ ಒಂತ ಪಿರ ಬರಡು ಮಾತೆಲ್ಲ ಒಂತ ಪಿರ ಬರಡಮ್ಮ ನೆಟ ಒಂತೂತ್ ನಕಲು ಬಾರಿ ಪೊರ್ಲುದ ಸಭೆ ಸ್ವಯಂ ಶಿಸ್ತಿಡು ಬಹುಶಃ 18 ಕರಿನ 18 ವರ್ಷಲ ಬಾರಿ ಪೊರ್ಲುಡು ಎಂಕ್ಲೆಗ್ ಪ್ರೇಕ್ಷಕ ವರ್ಗದಕ್ಲನ ಸಹಕಾರ ತಿಕ್ಕದಂಡು. ಈ ವರ್ಷಲ ಸಹಕಾರ ಬೋರ್ಡು ನಿಕ್ಲ ಸಹಕಾರದ ನಿರೀಕ್ಷೆಡ್ ಎಂಕುಲುಲ್ಲ. ಕತ್ತಲದ ಪೊರ್ತುಡು ಏರ್ಲ ಮೊಬೈಲ್ಡ್ ಫೋಟೋ ದೆಪ್ಪುನ ಒಂದೆಟ್ಟು ಫ್ಲ್ಯಾಶ್ ಲೈಟ್ ಪಾಡೊಡ್ಚಿ ನಿಕ್ಲ ಫ್ಲ್ಯಾಶ್ ಲೈಟ್ ಹಿಡ್ದಾತ್ರ ಎರ್ಲೆನ ವೇಗ ಕಮ್ಮಿ ಆಪುಂಡು, ಎರ್ಲೆನ ಕ್ಲೈಕ್ ತೊಂದರೆ ಆಪುಂಡು. ಬಹುಶಃ ಎರಾಂಡಲ ಫ್ಲ್ಯಾಶ್ ಲೈಟ್ ಪಾಡ್ದು ಫೋಟೋ ದೆತ್ತಾರ ನಿಕ್ಲನ ಕ್ಯಾಮರಾಲ ತಿಕ್ಕಂದು ರಾಜೇಶ್ ಆಯ್ಜಿ ಏತು ತಡಾಂಡು ಎಕಡ್ಲ ಅಂಚನೆ ಆತಂಡು ದಾದಾ ಅನ್ಸುದಣ್ಣ ತಡ ಮಲ್ಪರೆ ಬಲ್ಲಿ ಚಾನ್ಸ್ ತರ್ಲತೆ ಮಂಜೊಟ್ಟಿಡು ಕನಪ್ಪಲಾಯ್ದಿರ್ಲು ಅಂದು ಸದಸ್ಯರು ಶ್ರೀಯುತ ವಿನಯ್ ಎಲ್ ಶೆಟ್ಟಿ ಇವರೆಲ್ಲ ಕಾರ್ಯಕ್ರಮಕ್ಕೂ ಪ್ರೀತಿಪೂರ್ವಕವಾದ ಸ್ವಾಗತ ಮಾಡಿದ್ರು. ಒಂಜೇ ಕರೆಕ್ಟ್ ಆಪು ನೆಕ್ಕೆ ಎಂಕ್ಲೇಟ್ ಅಡ್ಡಿ ಅಂಡ ರಡ್ ರಡ್ ನಿಮಿಟ್ ಬುಡಿಯಾರ್ ನಾವು. ಮಿಜಾರು ಬಿ ಬಿಜಾರು ಪ್ರಸಾದ್ ಶಕ್ತಿ ಪ್ರಸಾದ್ ಮಿಜಾರು ಬಿ ಮಿಜಾರ್ 9:57 9.57. ಬಲೆ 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 ಜೋನ್ ಚೋರಿ. ನನ್ನೆಲ್ಲ ರಡ್ಡು ಉಂಡತೆ. ಅಂದ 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 ಅಡೆಗೆ ಮುಗಿ ಮಲ್ಪ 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 ಐತೆ ತೂಲೆ ಎಂಚ ಬುಡ್ಪೇರು ಮಲ್ಲ ಮನಸ್ಸು ಮಲ್ದೇರಕುಲು. 8.78 ಈತನೇಟದ ಕಂಬಳದ ಓಟದ ದಾಖಲೆ. ತಿಂಗಳಾಡಿ ಬಾಲ ಲೋಹಿತ್ ಬಂಗೇರನ ಬಲದ ಮಲ್ಲ ತಿಂಗಳಾಡಿ ಬಾಲಯ್ಯ. ತಿಂಗಳಾಡಿ ಬಾಲಯ್ಯ, ತಿಂಗಳಾಡಿ ಬಾಲಯ್ಯ ಪುಷ್ಪಾವತಿ ಬಾಳಪ್ಪ ಪೂಜಾರನೈತೆ ಬತ್ತನ 10.45 10.45. ಅಕೇರಿದ ಚಾನ್ಸ್ ದೇರ್ಲು ಐದು ಬರೀ ಕನಪಲ ಡಬಲ್ ಐದಕ್ಲು ಉಲ್ಲೇರು ಬ್ಯಾಂಡ್ ದಾಖಲು ಬ್ಯಾಂಡ್ ದಾಖಲು ತಯಾರಾವಡು ಕನಪಲ ಐದಕ್ಲು ಮಂಜಟ್ಟಿಗೆ ಬರನ್ ನಕಲಿ ಎದುರು ಬರೋಡು ಬರೋಡು ಅಡ್ಡಪಲ ಐದಕ್ಲು ಬರೋಡು. ಈತನೇಟ 280 ಜೊತೆ ಎರಲು ಕೂಟುಡು ಭಾಗವಹಿಸಾದ ಕನಪಲಾಯ್ದಲ ಅಡ್ಡಪಲಾಯ್ದಲ ಇರಲು ಕರೆಕ್ ಜಪ್ಪನ ಕಾರ್ಯಕ್ರಮ ಇತ್ತೆ ನಡಪರುಂಡು. ವಿಶೇಷವಾದ ತುಳು ಕಂಬಳದ ಬಗ್ಗೆನೇ ತುಳು ಚಲನಚಿತ್ರದ ಬೇತೆ ಬೇತೆ ಕಡೆತ್ತ ನಮ್ಮನ ಚಿತ್ರೀಕರಣ ಒಂದುಂಟು. ನಮಗೆ ಗೊತ್ತಾನ್ ಲೆಕ್ಕ ಹಾಕಲು ಪೂರ ಚಿತ್ರೀಕರಣ ಮಲ್ತೊಂದುಲ್ಲೇರು ಬೇತೆ ಬೇತೆ ಸನ್ನಿವೇಶಗಳನ್ನು. ಎರ್ಲೇನ್ ಗಿಡಪ್ಪು ನಕ್ಲೆಗೆ ಒಂಜಿ ಸೂಚನೆ ದೈದೀದ ನಿಕುಲೇರನ್ ಗಿಡತ್ತದ ಆಯಿ ಬೊಕ್ಕ ಮೂಲ್ ಮಂಜೊಟ್ಟಿಡು ಖಂಡಿತವಾದಲ ನಿಕುಲು ಹಾಕರ ಬಲ್ಲಿ ಅಂದ್ ಪಿಕ್ಚರ್ಡ್ ಒಲ್ಪ ಬರ್ಪುಣು ಪಂದ ಸಾಧ್ಯ ಇಜ್ಜಿ. ಅಂಚನೆ ಎರ್ಲೆನ ಯಜಮಾನ್ ನಕ್ಲು ದೈದೀದ್ ಗಮನಿಸೋಡು ವಿಶೇಷವಾದ ಒಂಜಿ ನಿಯಮ ಆತಂಡು ಹೌದಾದ ಬಂಡ ಸಾಲ್ದ ಎರ್ಲು ಒಂಜಿ ಸಾಲ್ ಬತ್ತಿ ಬೊಕ್ಕ 5 ಮಿನಿಟ್ ದೊಲಾಯಿ ಐತ ಬೇರೆ ಫ್ಲೇವಿಡಿ ಸೋದರ್ನ ಬಲದ ಮಲ್ಲರ ನಂಬರ್ದ ಚಾನ್ಸ್ ದೇರ್ಲು. ಪದವು ಕಾನಡ್ಕ ಫ್ಲೇವಿಡಿ ಸೋದರ್ನ ಪದವು ಕಾನಡ್ಕ ಫ್ಲೇವಿಡಿ ಸೋದರ್ನ ಬಲದ ಮಲ್ಲ ಚಾನ್ಸ್ ದೇರ್ಲು 10.05 10.05. ಬರಡು ಬರಡು ಕನಪಲ ಐದಕ್ಲು ಬರಡು ಕನಪಲ ಐದಕ್ಕಲ್ಲ ಅಡ್ಡಪಲ ಐದಕ್ಕಲ್ಲ ಬರಬಾರ್ದು. ಬ್ಯಾಂಡ್ ದಕ್ಕಲು ತಯಾರಲ್ಲೇ ಜತ್ತನೆ ಇರಲಿಗೆ ಜೋಡುಗೊಂಡ ಬಚ್ಚಿರೆ ಬಜ್ಜೆ ಇದ ಒಂದು ಗೌರವವನ್ನು ಮರ್ಯಾದೆಯನ್ನು ಕೊರ್ದು ಅಕ್ಲಿನ ಮೋಕೆಡು ಎತ್ಕೊನ್ನ ಕಾರ್ಯಕ್ರಮ ಬರೆಯುವ ತಯಾರಾವಡು. ಅಂಚನೆ 13ನೇ ವರ್ಷದ ಕೂಟಡು ಭಾಗವಹಿಸುವ ಕನಪಲಾಯ್ದಲ್ಲ ಅಡ್ಡಪಲಾಯ್ದರ್ಲು ಕರೆಕ್ಟ್ ಜಪ್ಪನ ಕಾರ್ಯಕ್ರಮ. ಪೋಯಿ ವರ್ಷ ನೆನಪುಂಡು ಮೂಜಿ ಇಲ್ಲದೆ ಇರಲು ನಿಶಾನೆಗೆ ನೀರು ಪಾಡ್ದ ಮೂಜಿ ಜೊತೆ ಮೂಜಿ ಇಲ್ಲದೆ ಇರಲು ಆಜರೆ ಕೋಲ್ ನಿಶಾನೆಗೆ ನೀರು ಪಾಡ್ದು ಪವನ್ದ ಇನಾಮು ಪಡೆತಿದ್ದಾರೆ ಕನಪಲಾಯ್ದ ವಿಭಾಗದ ಇರಲು. ಈ ವರ್ಷ ಪಾಲ್ಪಡೆ ಕನಪಲಾಯ್ದ ಇರಲು ತಯಾರಾಗುಲ್ಲ ಕರೆಕ್ ಜಪ್ಪರ ಬಹುಶಃ ಮೂಜಿ ಎರ್ಲು ಒಂಜಿ ನಿಶಾನೆಗೆ ನೀರು ಪಾಡ್ನ ಒಂಜಿ ಈತ್ನೆ ನೆಟದ ದಾಖಲೆ. ಆ ದಾಖಲೆ ಈ ವರ್ಷ ಮೀರ ಬ್ರೇಕ್ ಆಶಯ ಮಲ್ತೊಂದು ಬ್ಯಾಂಡ್ ದಾಖಲೆ ಸುರುಮಲ್ಪಡಣ್ಣ ಕನಪಲಾಯ್ದಿರ್ಲು ಕರೆಕ್ ಜಪ್ಪಡು ಬರ್ರಿ. ಜತನೇರ್ಲಿಗೆ ಜೋಡು ಬೊಂಡ ಬಚ್ಚಿರಿ ಬಜ್ಜೆ ಇದ ಗೌರವನು ಮಾನಾದಿಗೆ ಮಲ್ತದ ಅಕ್ಲೇನೆ ಎತ್ಕೊನ್ನ ಕಾರ್ಯಕ್ರಮ ಒಂದು ವಿಶಿಷ್ಟವಾಯಿನ ಪದ್ಧತಿ ಬೆದ್ರದ ಕಂಬಳ. ಕನಪಲಾಯ್ದ ನೀರು ತುಪ್ಪನಕ್ಲು ಬೋಡು. ನೀರು ತೂಪುನಕ್ಲೆಲ್ಲ ತಯಾರಾವಡು. ಬೇಲಾಡಿ ಬಾವ ಅಶೋಕ್ ಶೆಟ್ರನ ಕನಪಲಾಯ್ದೇರ್ಲು ಕರಕಿ ಜತ್ತೊಂದುಲ್ಲ. ಕರಿನ ವರ್ಷ ಬೇಲಾಡಿ ಬಾವದೇರ್ಲು ಆಜರ ಕೋಲ್ ನಿಶಾನೆಗೆ ನೀರು ಪಾಡ್ದು ಪವಂದ ಇನಾಮುನು ಪಡೆತದ ಬೆದ್ರದ ಕೂಟೋಡು. ಅಣ್ಣ ನಾಗರದ ಮಲ್ಲ ವಿಭಾಗಡು ನೀರೇ ಬದಲ ಗುತ್ತದಾಗಲು ಬರಡು. ಮಾತ್ಪಳ್ಳಿ ಕಮಲಮನೆ ಮುಂಡಾಜೆ ಬಾಂದೊಟ್ಟು ಬೆಳವಾಯಿ ಸ್ನೇಹ ಸದನ ಬೋಳದ ಗುತ್ತು ಗಾಂಧಿ ಮೈದಾನ ಪೇಟೆ ಮನೆ. ಅಣ್ಣ ನಿಖಲೊಂಚೂರು ನಾಯರದ ಮಲ್ಲ ವಿಭಾಗದ ಕರೆದೆಪರ ಬರ್ಪರ. ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲಾಯ್ದೇರ್ಲು ಕರೆಗೆ ಜತ್ತೊಂದುಲ್ಲೇರೆ. 19ನೇ ವರ್ಷದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕುಟ್ಟುಗು ಕನಪಲಾಯ್ದು ವಿಭಾಗದ ಏರ್ಲನ ಜಮಾನ್ರಗಳು ಕರಿನ ವರ್ಷದ ಕೂಟೋಡು ಆಜರಕೊಲುಗು ನಿಶಾನಿಗೆ ನೀರು ಪಾರ್ದು ನಿರಂತರವಾದ ಮೂಡುಬಿದ್ರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳ ಕುಟ್ಟೋಡು ಪಾಲ್ಪಡೊಂದಿಪ್ಪನ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲಾಯ್ದೇರ್ಲು. ಬಲೆ ಓಮಂಜೂರು ತಿರುವಾಯಿಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಾಯ್ದರ್ಲು. ಓಮಂಜೂರು ತಿರುವಾಯಿಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಾಯ್ದರ್ಲು. ಓಮಂಜೂರದ ಶಂಕುಪುಂಜ ದೇವಪುಂಜ ಕಂಬಳಕೂಟದ ವ್ಯವಸ್ಥಾಪಕರು ಕರಿನ ವರ್ಷಲ ಈ ಕೂಟೋಡ ಆಚಾರಕೊಳ್ಳದ ನಿಶಾನಿಗೆ ನೀರ್ಪಾಣ್ಯ ಓಮಂಜೂರು ತಿರುವಾಯಿಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕರಿನ ಕಂಬಳದ ಹೊಕ್ಕಾಡಿಗೊಳ್ಳದ ಕಂಬಳೋಡ್ಲ ಆಚಾರಕೊಳ್ಳದ ನಿಶಾನಿಗೆ ನೀರ್ಪಾಣ್ಯ ಓಮಂಜೂರು ತಿರುವಾಯಿಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ ಕನಪಲಾಯ್ದಿರಲು. ಬೈಂದೂರು ಭಾಸ್ಕರ ದೇವಾಡಿಗೆರೆ ಓಮಂಜೂರದ ಇರ್ಲೇನು ಬಲಾಯಿನ ಮುಟ್ಟದ್ದು ಇಡಪ್ಪನಾರು ಓಮಂಜೂರು ತಿರುವಾಯಿಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನೇರು. ಕರಪಲಾಯ್ದ ಇರಲು ಕರకి ಜತ್ತಿನ ಕೂಡಲೇ ಅಡ್ಡಪಲಾಯ್ದ ವಿಭಾಗದ ಇರಲು ತಯಾರಾದ ಬರೋಡನ್ನ. ಅಡ್ಡಪಲಾಯ್ದ ವಿಭಾಗದ ಇರಲೇನೆ ಜಂಗ್ಲ ಇನ್ನೊಂದು ಬಲ್ತದಲ್ಲ. ಕನಪಲಾಯ್ದ ವಿಭಾಗದ ಇರಲು ಜತ್ತಿ ಇರಲು ವಿತ್ ಬತ್ತಿನಾಗ ಅಡ್ಡಪಲಾಯ್ದ ವಿಭಾಗದ ಇರಲಿಲ್ಲ ಕರಕ್ಕೆ ಜಪ್ಪರೆ ಬರೋಡ್ ನಿಗುಲು. ನಮನ ಯುವ ಬಾಂಧವರು ಕೆಲ್ಲಪುತ್ತಿಗೆ, ಕೆಲ್ಲಪುತ್ತಿಗೆ ನಮನ ಯುವ ಬಾಂಧವರು, ನಮನ ಯುವ ಬಾಂಧವರು. ಕೆಲ್ಲಪುತ್ತಿಗೆ ಯುವ ಬಾಂಧವರನ್ನ, ಕೆಲ್ಲಪುತ್ತಿಗೆ ಯುವ ಬಾಂಧವರನ್ನ ಕನಪಲಾಯ್ದರು. ಬೈಂದೂರು ರಾಘವೇಂದ್ರ ಕನಪಲಾಯ್ಡು ಉಂಟು ಮುಟ್ನಾರೆ ಬೈಂದೂರು ರಾಘವೇಂದ್ರ. ಹಲೋ ಓ ಕನಪಲ ಇರ್ಲೇನು ಬೊಲ್ಪುನಗನೆ ಜಪಡಾಲಿ ಅವಂದ ಅದಂದು ಜಪ್ಪೊಂದುಲ್ಲೇರು ಮಾತೆಲ್ಲ ಮಾತೆಲ್ಲ ಬರೋದು ಅಂದ ಐನ್ ಮಾತ ಒಂಜಿ ನೀರು ನಿಶಾನಿಗೆ ಹಾಕು ತುಯ್ಯರೆ ಪೊರ್ಲೆ ಬೇತೈತನಮ್ಮ ಅಕ್ಲೊಂಜಿ ಮಾತ ಒಟ್ಟಿಗೆ ಜತ್ತೆಂದ. ನೀರು ತೂಪನಕ್ಲು ಬರ್ತಾರಣ್ಣ ಬತ್ತಿಜಾರ ಗೊತ್ತಿಜ್ಜಿ ಮುಲ್ಪ ತೋಜ್ಜಿ ಬಲೆ ಅಕ್ಲೆ ಒಂಜಿ ಕಡಪಡೋಡು. ಬಾರ್ಕೂರು ಶಾಂತಾರಾಮ ಶೆಟ್ಟನ ಕನಪಲಾಯ್ದೇರ್ಲು. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಒಂಜಿ ನಂಬರ್ದ, ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ರಡ್ಡನೇ ನಂಬರ್ದೇರ್ಲು. ಇನ್ನು ವಿಶೇಷವಾದ ಒಂಜಿ ಪೊಸ ಜವಣೆ ಬೈಂದೂರು ರಾಘವೇಂದ್ರ ಕನಪಲಾಯ್ಡು ಉಂತುನ ಬಹುಶಃ ಆ ಭಾಗಡು ಬಡಕಾಯ್ದ ದಿಕ್ಕಡೆ ಕನಪಲಾಯ್ಡು ಉಂತು ಪರ್ಯಾವು ಮಲ್ಲ ಮಲ್ಲ ಕೂಟೋಡು ಈ ಭಾಗದ ಕೂಟೋಡು ಪ್ರಥಮ ಬಾರಿಗೆ ಬೈಂದೂರು ರಾಘವೇಂದ್ರ ಕನಪಲಾಯ್ದ ಮುಟ್ಟೊಂದು ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಏರ್ಲೈನ್ ಗಿಡ ತಂದುಲ್ಲೇರೆ. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಒಂಜಿ ನಂಬರ್ ದೇರ್ಲು, ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲಾಯ್ದ ರಡ್ಡನೇ ನಂಬರ್ ದೇರ್ಲು. ಅಣ್ಣ ಕನಪಲಾಯ್ದ ಕ್ಲಿಯರ್ ನೀರು ತೂಪುನಕ್ಲು ಬತ್ತಾರ ಒಂಚೂರು ಕೈ ಅಣ್ಣ, ನೀರ್ ತೂಪುನಕ್ಲು ಆ ತಾರೀಖ್ ಪೋಯರಾ? ಬತ್ತಾರೆ ಬತ್ತಾರೆ ಬತ್ತಾರೆ. ಮಾರ್ಪಳ್ಳಿ ಕಂಬಳಬೆಟ್ಟು ಬೋಳದ ಗುತ್ತು ನಾವೆರ್ದ ಮಲ್ಲೆರ್ನ ಕರ ನೀರಿನ ಮಲ್ಪರ ಬರೋಣ. ಕನಪಲಾಯ್ದರ್ಲೆನ ನಿಶಾನಿದಲ್ಪ ನೀರು ತುವರಣ್ಣ ಸಮಿತಿ ತಗಲು ದಯದಿದ್ದು ಬೋಡು. ಬೈದೇರು ಬೈದೇರು ಉಳ್ಳೇರು ನೀರು ತೂಪುನಕ್ಲು ಉಳ್ಳೇರು. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಹಳ್ಳಿ ಪೂಜಾರನ ಕನಪಲಾಯ್ದರ್ಲು. ಮರೋಡಿ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಹಳ್ಳಿ ಪೂಜಾರನ ಮುಡುಬಿದ್ರದ ಕಂಬಳಡು ಪ್ರಥಮ ಬಾರಿಗೆ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಹಳ್ಳಿ ಪೂಜಾರನ ಕನಪಲಾಯ್ದರ್ಲು ಕರೆಕ್ಟ್ ತಂದುಲ್ಲೇರು. ಮಹೇಶ್ ಪೂಜಾರ್ ಬೈಂದೂರು ಮಹೇಶ್ ಪೂಜಾರ್ ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಹಳ್ಳಿ ಪೂಜಾರನ ಎಲ್ಲನೇ ಕನಪಾಡಿ ಗಿಡವನಾರೆ ಬೈಂದೂರು ಮಹೇಶ್ ಪೂಜಾರಿ. ನಾವಿರ್ದ ಎಲ್ಲಿ ವಿಭಾಗಗಳು ಗಿಡತ್ತದೆ, ನಾವಿರ್ದ ಮಲ್ಲ ವಿಭಾಗಗಳ ಗಿಡತ್ತದೆ. ಈ ಸರ್ತಿ ಕನಪಲಾಯ್ದ ವಿಭಾಗಗಳ ಮರೋಡಿ ಕೆಳಗಿನ ಮನೆ ರತೇಶ್ ಹಣ್ಣಿ ಪೂಜಾರನ ಏರ್ಲು ಕರಕಿ ಜತ್ತೊಂದುಲ್ಲೇರು. ಬೆಳುವಾಯಿ ಸ್ನೇಹ ಸದನದಾಗಲು ಬರಳು ನಾವಿರ್ದ ಮಲ್ಲ ವಿಭಾಗದ ಕರನೀರಿನ ಮಲ್ಪರ ಏರೇರು ಬಾಕಿ ಉಂಡನ್ನ. ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟಿ ಕನಪಲಾಯ್ದರ್ಲು. ಬೇಲಾಡಿ ಬಾವ. ಬೇಲಾಡಿ ಬಾವ ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕಲಪಲಾಯ್ದರ್ಲು. ಹಲೋ ಓ ನಾನು ಅಲ್ಪ ನಿಂತಿಯರ ವೇದಿಕೆ ದಲ್ಪ ಉಳ್ಳೇರಂದು. ದಯವಿಟ್ಟು ಗಮನಿಸಿ ಮಾಧ್ಯಮದವರಿಗೆ. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನೆರ್ನ ಒರಿ ಹಿರಿಯ ಓಟಗಾರರು, ಕಂಬಳದ ಅಭಿಮಾನಿ, ಕಂಬಳದ ನಾವೆರ್ದ ವಿಭಾಗೋಡ್ಲ ಎರುಕಟ್ಟన్నారు. ಬೈಂದೂರು ಮಹೇಶ್ ಪೂಜಾರ್ಲು ವಾಲ್ಪಾಡಿ ಲಾರೆನ್ಸ್ ಸಲ್ದಾನೆರ್ ಗಿಡಪ್ಪಾರೆ ಬೈಂದೂರು ಮಹೇಶ್. ಹಲೋ ಹಲೋ ವಾಲ್ಪಾಡಿ ಹಾಲಾಜ ಲೂಯಿಸ್ ಲಾರೆನ್ಸ್ ಸಲ್ದಾನೆರ್ನ ಅಡ್ಡಬಲಾಯ್ದರ್ಲು. ಹಲೋ ಹಲೋ ಕೋಟ ಗಿಳಿಯಾರು ಹಂಡಿಕೆರೆ ವಸಂತಕುಮಾರ್ ಶೆಟ್ಟನ ಕೋಟ ಗಿಳಿಯಾರು ಹಂಡಿಕೆರೆ ವಸಂತಕುಮಾರ್ ಶೆಟ್ಟನ ಕರಿಣ ಕಂಬಳದ ರಡ್ಡನೆ ಬಹುಮಾನ ಪಡೆನೇರ್ಲು. ಹೊಕ್ಕಡಿಗೊಳಿದ ವೀರವಿಕ್ರಮ ಜೋಡುಕರೆ ಕಂಬಳ ಕೊಟ್ಟೋಡು ಅಡ್ಡಪಲಾಯ್ದ ವಿಭಾಗಡು ರಡ್ಡನೆ ಬಹುಮಾನ ಪಡೆಯನ ಕೋಟ ಗಿಳಿಯಾರು ಹಂಡಿಕೆರೆ ವಸಂತಕುಮಾರ್ ಶೆಟ್ಟನೇರ್ಲು ಅಡ್ಡಪಲಾಯ್ದೇರ್ಲು ಕರೆಕ್ ಜತ್ತೊಂದುಲ್ಲೇರು. ವಾಮಂಜೂರ್ ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಅಳ್ವಿರ್ನ ಕನಪಲದರ್ಲು ಚೆನ್ನಾಗಿ ಕರೀತಾರೆ. ಸುಧೀರ್ ದೇವಾಡಿಗೇರ್ ಅಡ್ಡಪಲಾಯ್ದ ವಿಭಾಗದೇರ್ಲೇನ್ ಗಿಡ ಪ್ರಾರ ತೆಕ್ಕಟ್ಟೆ ಸುಧೀರ್ ದೇವಾಡಿಗೇರ್. ಅವರ ಉಪಸ್ಥಿತಿಯನ್ನು ಗೌರವಿಸುವ ಒಂದು ಆತ್ಮೀಯವಾದ ಮೋಕೆ ಹಿಡಿದುಕೊಂಡೊಂದಿಲ್ಲ. ಅಂಚನೆ ಕಂಬಳ ಚಿತ್ರದ ಆ ಶೀರ್ಷಿಕೆ ಗೀತೆಲ್ಲ ಇನ್ನಿತ ದಿನ ಈ ಮಿತ್ತ ಚಾವಡಿ ಈ ವೇದಿಕೆ ಬುಡುಗಡೆ ಅವರಂಡು. ಅಂಚಾದ ನಮ್ಮ ಮಾತೆರ್ಲ ನಿರೀಕ್ಷೆ ಕಾತೊಂದುಲ್ಲ ಅರುಣ್ ರೈಕನ ಉಪಸ್ಥಿತಿನ ಮೋಕೆಡ್ ಬೊಕ್ಕರ ಗೌರವಿಸ ಒಂದುಲ್ಲ. ಅಂಚನೆ ಮಾಧ್ಯಮದಕ್ಲಿಗೆ ಮೀಸಲ ದೀನ ಅಂಚೆತ್ತಿನ ಜಾಗಡ ದಯಮಲ್ತದ ಏರ್ಲ ಪೋದು ಕುಲ್ಲರ ಬಲ್ಲಿ ಅಂಚನೆ ಪೊಂಜುವಲೆಗ್ ಕಂಬಳ ತುವೆರೆಗ್ ಓಡಾದು ಒಂಜಿ ಮೀಸಲಾದ ದಿತ್ತಿನ ಅಂಚೆತ್ತಿನ ಜಾಗಡ ದಯದೀದ್ ಬಾಕಿದಕ್ಲು ಪೋದು ಏರ್ಲ ಕುಲ್ಲೆರೆಗ್ ಬಲ್ಲಿ ಸಾಕಾರ ಕೊರ್ಲೆ ಪಂದು ಬೊಕ್ಕರ ಕೊಡೋರ ನನ್ನವರ ವಿನಂತಿನ ಮಲ್ತೊಂದುಲ್ಲ. ವಾಮಂಜೂರು ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಕನಪ್ಪಲ ಇದಾರಲ್ಲ. ವಾಮಂಜೂರು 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 ತಿರುವೇಲ್ ಗೊತ್ತು ನವೀನ್ ಚಂದ್ರ ಆಡುವನ ಕನಪ್ಪಲ ಇದಾರಲು. ಬೋಳಾರ ತ್ರಿಸಾಲ್ ಕೆ ಪೂಜಾರನ ಒಂಜಿ ನಂಬರ್ ದರ್ಲು. ಬೋಳಾರ ತ್ರಿಸಾಲ್ ಕೆ ಪೂಜಾರನ ರಡ್ಡೆ ನಂಬರ್ ದರ್ಲು. ಅಡಬಲಾಜ ವಿಭಾಗಡು ಪರ್ಯಾತ್ ವರ್ಷ ಎರುಕಟ್ಟದ ಬಹುಮಾನ ಪಡೆಯಿನ ಬೋಳಾರ ತ್ರಿಸಾಲ್ ಕೆ ಪೂಜಾರನ ಒಂಜಿ ನಂಬರ್ ದರ್ಲು. ಬೋಳಾರ ತ್ರಿಸಾಲ್ ಕೆ ಪೂಜಾರನ ರಡ್ನೇ ನಂಬರ್ ದರ್ಲು. ಸಾವ್ಯ ಗಂಗಯ್ಯ ಪೂಜಾರರು ಅಡಬಲಾಜ ವಿಭಾಗಡು ಇರ್ಲೇನು ಗಿಡತದ ಸಾಧನೆ ಮಲ್ತನಾರು. ಸಾವ್ಯ ಗಂಗಯ್ಯ ಪೂಜಾರರು ಅಡ್ಡಪಲಾಯ್ದ ಬೋಳಾರದ ಇರ್ಲೇನು ಗಿಡಪ್ಪನಾರು. ಅಂಚನೆ ನಮ್ಮ ಈ ಕಂಬಳ ಕೂಟಗೂ ಅಖಿಲ ಭಾರತ ವಿದ್ಯಾರ್ಥಿ ಕೆಲ್ಲಪುತ್ತಿಗೆ ನಮ್ಮನೆ ಯುವ ಬಾಂಧವರಣ ಕನಪ್ಪಲ ಇದೇರು ಚೆನ್ನೈ ಕರೆಡ್ತಾ ಒಂದಲ್ಲಿ ಚೇತನದೊಟ್ಟಿಗೆ ಕಾರ್ಯಪ್ರವೃತ್ತಿ ಅದುಪ್ಪನಾರು ಪ್ರಕಾರವಾಯನ ಪಾತೆರದ ವಾಗ್ಮಿ ಕೇಶವ ಬಂಗೇರ ನಮ್ಮೊಟ್ಟುಗುಲ್ಲೇರು ಅರೆಗೆ ಆತ್ಮೀಯ ವಾಯನಂಚತ್ತಿನ ಮೋಕೆದ ಸ್ವಾಗತನ ಈ ಕಂಬಳದ ಕೂಟಗೂ ಕೊರೊಂದುಲ್ಲ. ಕೇಶವ ಬಂಗೇರ ಒಂಜಿ ಪೊರ್ಲ ಗಂಟದ ಪಾತೆರದ ವಾಗ್ಮಿಲು ನಮ್ಮೊಟ್ಟಿಗೆ ನಾನು ದುಮುಗಿ ವೇದಿಕೆಡ್ಲ ಜೊತೆ ಅವರುಲ್ಲೇರು ಅರೆಗೆ ಮೋಕೆದ ಸ್ವಾಗತನ ಬೊಕ್ಕರ ಕೊರೊಂದುಲ್ಲ. ಪದ್ಮೊಂಬನೇ ವರ್ಷದ ನಮ್ಮ ಜೋಡುಕರೆ ಕಂಬಳ ವೇದಿಕೆಗೆ ಏರ್ನ ಪುದರಂದು ಕೆಂಡ ಫೇಬಿಯನ್ ಕೊಲಾಸು ಈ ಪೊರ್ತುಗು ನಮ್ಮೊಟ್ಟುಗು ದಾನಿಲು ನಮ್ಮ ಶಾಸಕರ್ನ ಹಿತೈಷಿಲು ಆಧರಣೀಯ ಮಿತ್ರರಾದ ಪುನಂಚಿತನ ಉದ್ಯಮಿಲು ರೊನಾಲ್ಡ್ ಕೊಲಾಸು ನಮ್ಮೊಟ್ಟಿಗೆ ಜೊತೆ ಒಂದುಲ್ಲೇರು. 13ನೇ ವರ್ಷದ ಈ ಜೋಡುಕರೆ ಕಂಬಳ ಕೋಟಿಚೆನ್ನಯ ಜೋಡುಕರೆ ಕಂಬಳದ ಎತ್ತರದ ಮಿತ್ತ ಚಾವಡಿಯರಿಗೆ ಆತ್ಮೀಯ ವಾಯನಂಚಿತ್ತಿನ ಮೋಕೆದ ಸ್ವಾಗತನ ಕೊರಂದಲ್ಲ. ರೊನಾಲ್ಡ್ ಕೊಲಾಸು ಅರೆಗೆ ಮೋಕೆದ ಸ್ವಾಗತ. ಹಲೋ ಓ ಜತ್ತಿಯರು ದಡ ಒಂದುಂಡ ಬಡಪ್ಪ ಅಣ್ಣ ಸರಿ ತನ ಪಲ್ಲೆ ಕೆಲ್ಲ ಬತ್ತಿಗೆ ನಮ್ಮನ್ನ ಯುವ ಬಾಂಧವರನ್ನ ಕನಪ್ಪಲ ಇದಿರ್ಲ. ಓ ಕೆಲ್ಲ ಪುತ್ತಿಗೆ ನಮ್ಮನ ಯುವ ಕೆಲ್ಲ ಬಾಂಧವರನ್ನ. ಪುತ್ತಿಗೆ ನಮ್ಮನ ಯುವ ಬಾಂಧವರನ್ನ ಕೆಲ್ಲ ಪುತ್ತಿಗೆ ನಮನ ಯುವ ಬಾಂಧವರು. ಬಲೆ ಹಂಕರ್ ಜಾಲು ಜಯರಾಜ್ ಬಿರ್ಮಣ್ಣ ಶೆಟ್ಟನ ಹಂಕರ್ ಜಾಲು ಜಯರಾಜ್ ಬಿರ್ಮಣ್ಣ ಶೆಟ್ಟಿ ಅಡ್ಡಪಲ ಇದೇರ್ಲು. ಕಿವುಡೇಲು ಅಣ್ಣಿದೇವಾಡಿಗೆರೆ ಮುಳಿಕಾರು ಕಿವುಡೇಲು ಅಣ್ಣಿದೇವರಿಗೆರೆ ಅಡ್ಡಪಲಾಟಿ ಮುಟ್ಟುದು ಎಲ್ಲೆನ್ ಗಿಡಪ್ಪನವರು. ಡೈಜಿವರ್ಲ್ಡ್ ವಾಹಿನಿದ ಮುಖ್ಯಸ್ಥರ ಅಂಚನೆ ಖ್ಯಾತ ನಿರೂಪಕರಾದಪ್ಪನ ವಾಲ್ಟರ್ ನಂದಳಿಕೆ ನಮ್ಮೊಟ್ಟಿಗೆ ಮಿತ್ತ ಚಾವಡಿ ಜೊತೆ ಒಂದುಲೇರು ಅರೆಗೆ ಆತ್ಮೀಯ ವಾಯನ ಮೌಕ್ಯದ ಸ್ವಾಗತನ ಕೊರೊಂದುಲ್ಲ. ಪ್ರೈವೇಟ್ ಚಾಲೆಂಜ್ ಕಾರ್ಯಕ್ರಮದ ಮುಖೇನ ನಮ್ಮ ತುಳುನಾಡಿನ ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ ಕನಪಲ ಇದಾರಲ್ಲ. ವಾಲ್ಟರ್ ನಂದಳಿ ಬಾರ್ಕೂರು ಆತ್ಮೀಯ ಮೋಕೆದ ಬಾರ್ಕೂರು ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ ಕನಪಲಾಯ್ದ ಒಂಜಿನ ನಂಬರ್ ದೆರ್ಲು ಬಾರ್ಕೂರು ಎ. ನನ್ನ ತುಂಬದ ಸಭಾ ಕಾರ್ಯಕ್ರಮ ಅವೇನ ನಡಪಡಾಯಕ್ ಬಡಾದ ಪ್ರಖರವಾಯನ ಪಾತೆರದ ಪೊರ್ಲಗಂಟದ ಬಾಗ್ಮಿಲು ಅವೇತು ಲೇಸಿನ ಮನಯನ ಒಂಜಿ ಚಾತುರ್ ಪಪ್ಪನ ಚಿತ್ತನ ಕೇಶವ ಬಂಗೇರ ಮೇರೆಗೆ ನಡೆದುಂಬುದ ಒಂಜಿ ಸಭಾ ಕಾರ್ಯಕ್ರಮದ ನಿರೂಪಣೆಗೆ ಬೋಡಾದ ವೇದಿಕೆಯನ್ನು ವರ್ಗಾವಣೆ ಮಲ್ತೊಂದಿಲ್ಲ ಕೇಶವ ಬಂಗೇರ. ಹರಿ ಓಂ. ಹಲೋ. ಓ ಎಲ್ಲೂ ಬರೋದಿದ್ಯಾ? ಬಡಪ. ವಾದ್ಯದವರು ಅಣ್ಣ ಸರಿತನ ಮತ್ತು ಬಲ್ಲ. ಬ್ಯಾಂಡಿನವರ ಗಮನಕ್ಕೆ ತಾವು ಈಗಲೂ ಪೂರ ಮುಖ್ಯದಾರದಲ್ಲಿ ಪೂರ್ಣ ವಿನಂತಿ ಮಲ್ತೊಂದುಲ್ಲೆ. ದಯದೀಡಿ ವಾದ್ಯದಾಕ್ಲಿ, ಕೊಂಬುದಾಕ್ಲಿ, ಬ್ಯಾಂಡ್ ದಾಕ್ಲಿ ಮುಖ್ಯದಾರದಲ್ಲಿ ಪೂರ್ಣ ವಿನಂತಿ ಮಲ್ತೊಂದಿಲ್ಲ ಬಂಧುಗಳೇ. ವಿಶೇಷ ಅತಿಥಿಗಳು ಬರೋದಿಲ್ಲ. ಸರಿತನ ಬಲ್ಲ ಅಣ್ಣ. ವಾದ್ಯದ ಕಲ್ಪುರ ಮುಖ್ಯ ದ್ವಾರದ ಅಡೆಪೂರ್ಗೆ. ಸರಿತನ ಬಲ್ಲ ಅಡಿಗೆ. ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣ ಪೂಜಾರಣ ಕನಪ್ಪಲ ಇದಿರಲ್ಲ. ಮರೋಡಿ ಕೆಳಗಿನ ಮನೆ, ಮರೋಡಿ ಕೆಳಗಿನ ಮನೆ ಕೃತೇಶ್ ಅಣ್ಣಿ ಪೂಜಾರನ ಕನಪಲ ಇದಿರ್ಲು. ಮರೋಡಿ ಕೆಳಗಿನ ಮನೆ. ಆಡ ಅಹಂಕಾರ ಜಾಲಗಲ್ ದುಂಪೋಲೆ ಆಡ. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮೂಡುಬಿದ್ರೆಯ ಕಡಲಕೆರೆಯ ನಿಸರ್ಗಧಾಮದ ವೀರರಾಣಿ ಹಬ್ಬಕ್ಕ ಸಂಸ್ಕೃತಿ ಗ್ರಾಮದ ಪೆರಿಯಾವುಗುತ್ತು ಚಾವಡಿ ಮನೆ ಸಂಪತ್ ಕಟ್ಯಾಲ್ಡನ ಅಡ್ಡಬಲ ಇದ್ದರು. ಪೆರಿಯಾವುಗುತ್ತು ಚಾವಡಿ ಮನೆ ಸಂಪತ್ ಗಟ್ಟಿ. ಸಂಪತ್ ಗಟ್ಟಿಯಾಲ್ಡನ ವೇದಿಕೆ ವತಿಯಿಂದ ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಬಂಧುಗಳೇ, ಸಾಯಂ ಸಂಜೆಯ ಹೊತ್ತು ಒಂದು ಕಡೆ ಕೋಟಿ ಚೆನ್ನಯ್ಯ ಜೋಡು ಕರೆಯಲ್ಲಿ ಓಟದ ಕೋಣಗಳ ಜೊತೆಗೆ ಓಟಗಾರರ ಸಮಾವೇಶ ಆದರೆ ಅತ್ತ ಇತ್ತ ಸುತ್ತಮುತ್ತ ಕಂಬಳದ ವೀಕ್ಷಣೆಗೆ ಆಗಮಿಸಿರುವಂತಹ ಸಾವಿರಾರು ಕಂಬಳ ಪ್ರೀತಿಯ ಶ್ರೋತೃವರ್ಗಕ್ಕೆ ಕಂಬಳದ ವೇದಿಕೆಯ ಕಡೆಯಿಂದ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಬಂಧುಗಳೇ, ವೀರರಾಣಿ ಅಬ್ಬಕ್ಕನ ತಾಯಿ ನೆಲದ ಮನೆಯಂಗಳದಲ್ಲಿ ನಡೆಯುವ ತುಳುನಾಡಿನ ವೀರ ಪರಂಪರೆಯಲ್ಲಿ ಅವಳಿ ಪುರುಷರಾಗಿ ಕಾಣಿಸಿಕೊಂಡಿರುವ ಕೋಟಿ ಚೆನ್ನಯ್ಯರ ನಾಮವನ್ನು ಇರಿಸಿಕೊಂಡಿರುವಂತ ಈ ಕಂಬಳ ಕರೆಯಲ್ಲಿ ಸಾಯಂ ಸಂಜೆಯ ಹೊತ್ತಿನ ಸಭಾ ಕಾರ್ಯಕ್ರಮಕ್ಕೆ ಸಿದ್ಧತೆ ನಡೆಯುತ್ತಿದೆ. ಇನ್ನೇನು ಸಭಾ ಕಾರ್ಯಕ್ರಮ ಆರಂಭಗೊಳ್ಳುತ್ತಾ ಇದೆ. ಅದರ ಎಲ್ಲ ಅತಿಥಿ ಬಂಧುಗಳು ವೇದಿಕೆ ಕಡೆ ಮುಖ ಮಾಡ್ತಾ ಇದ್ದಾರೆ. ಎಲ್ಲ ಸಹೃದಯಿ ಕಂಬಳ ಶತ್ರು ಬಂಧುಗಳು ವೇದಿಕೆಯ ಮುಂಭಾಗದಲ್ಲಿ ವಿರಾಜಮಾನರಾಗಬೇಕಾಗಿ ತಮ್ಮಲ್ಲಿ ಅತ್ಯಂತ ಪ್ರೀತಿಯಿಂದ ವಿನಂತಿ ಮಾಡ್ತಾರೆ. ಕೋಟಗಿಳಿಯರು ಅಂಡಿಕೆರೆ ವಸಂತ ಕುಮಾರ್ ಶೆಟ್ಟರ್ನ ಅಡ್ಡಪಲ್ಲ ಇದಿರಲು ಚೆನ್ನಾಗಿ ಕರೆಡ್ತಾ ಇರೋ ಒಂದು ಲೇರು. ವಿಶೇಷವಾಗಿ ಎಲ್ಲ ಬಂಧುಗಳ ಗಮನದಲ್ಲಿ ಇರಬೇಕಾದ ಒಂದು ದೊಡ್ಡ ಸಂಗತಿ ಏನು ಅಂತ ಕೇಳಿದರೆ, ಒಂದ್ ಕಡೆ ಕಂಬಳ, ಕಂಬಳದ ಉತ್ಸವ, ಕಂಬಳದ ವೀಕ್ಷಣೆಯ ಮಧ್ಯದಲ್ಲಿ ಇವತ್ತು ನಮ್ಮ ಸಮಾಜದಲ್ಲಿ ಧೀಮಂತ ಸಾಧನೆಯನ್ನು ಮಾಡಿ ಪದ್ಮ ವಿಭೂಷಣ ಪ್ರಶಸ್ತಿಗೆ ಪಾತ್ರರಾದ ತೌಳವ ಪರಂಪರೆಯನ್ನು ಭಾರತದ ಉದ್ದಗಲಕ್ಕೂ ವ್ಯಾಪಿಸಿದ ಡಾಕ್ಟರ್ ಬಿ ಎಂ ಹೆಗಡೆ ಅವರಿಗೆ ಈ ವೇದಿಕೆಯಲ್ಲಿ ಮಾನ ಸನ್ಮಾನಗಳು ನಡೀತಾ ಇದೆ. ಇದರ ಜೊತೆಗೆ ಅನಿವಾಸಿ ಭಾರತೀಯನಾಗಿದ್ದುಕೊಂಡು ತನ್ನ ತಾಯಿ ನೆಲದ ಸೇವೆಯನ್ನು ಅನನ್ಯವಾಗಿ ಮಾಡುತ್ತಿರುವ ನಮ್ಮೆಲ್ಲರ ಪ್ರೀತಿಯ ಬಂಧು, ಹೃದಯ ಶ್ರೀಮಂತಿಕೆಯ ವ್ಯಕ್ತಿ ರೊನಾಲ್ಡೋ ಕೊಲಾಸೋ ಅವರಿಗೆ ಇದೇ ವೇದಿಕೆಯಲ್ಲಿ ಅಭಿಮಾನದ ಗೌರವಂದನೆ ಸಲ್ಲಿಸಲಿಕ್ಕಿದ್ದೇವೆ. ತಾವೆಲ್ಲ ಈ ಕಾರ್ಯಕ್ರಮಕ್ಕೆ ಸಾಕ್ಷಿಯಾಗಬೇಕು ಅಂತ ವಿನಂತಿ ಮಾಡ್ತಾ, ಬಂಧುಗಳೇ, ತಾಲೂಕಿನ ಪ್ರೀತಿಯ, ಹೆಮ್ಮೆಯ, ಅಭಿಮಾನದ, ಗೌರವದ ಶಾಸಕರಾಗಿರುವಂತ ಶ್ರೀಯುತ ಉಮಾನಾಥ್ ಕೋಟ್ಯಾನ್ ಇವರ ಅಧ್ಯಕ್ಷತೆಯಲ್ಲಿ, ನೇತೃತ್ವದಲ್ಲಿ, ಮಾರ್ಗದರ್ಶನದಲ್ಲಿ ನಡೆಯುತ್ತಿರುವಂತ ಕಂಬಳ ಸಮಿತಿಯ ಎಲ್ಲ ಪದಾಧಿಕಾರಿಗಳ ಅತ್ಯಂತ ಪ್ರೇರಣೆ ಸ್ಫೂರ್ತಿಯಿಂದ ನಡೆಯುತ್ತಿರುವಂತ ಕಂಬಳ ಸಮಿತಿ ಎಲ್ಲ ಪದಾಧಿಕಾರಿಗಳ ಅತ್ಯಂತ ಮುತುವರ್ಜಿಯ, ಕ್ರಿಯಾಶೀಲವಾದ, ಚೈತನ್ಯಶೀಲವಾದ, ಸೃಜನಾತ್ಮಕವಾದ ಚಟುವಟಿಕೆಯಿಂದ ಅನಾವರಣಗೊಂಡಿರುವಂತ ಈ ಕಂಬಳ ಉತ್ಸವದ ಮಧ್ಯೆ ಸಾಯಂ ಸಂಜೆಯ ಸಭಾ ಕಾರ್ಯಕ್ರಮ ಇನ್ನೇನು ನಡೀತಾ ಇದೆ. ಈ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ನಾಡಿನ ಬೇರೆ ಬೇರೆ ಮೂಲಗಳಿಂದ ಬೇರೆ ಬೇರೆ ಕ್ಷೇತ್ರವನ್ನು ಪ್ರತಿನಿಧಿಸಿರುವಂತ ಎಲ್ಲ ಸಹೃದಯ ಬಂಧುಗಳು ವೇದಿಕೆಯಲ್ಲಿ ವಿರಾಜಮಾನರಾಗಿದ್ದಾರೆ. ಪ್ರೀತಿ ಎಲ್ಲ ಬಂಧುಗಳ ಹತ್ರ ವಿನಂತಿ, ದೂರದಲ್ಲಿರುವಂತ ಎಲ್ಲ ಸಹೃದಯ ಬಂಧುಗಳ ಹತ್ರ ವಿನಂತಿ, ಕಾರ್ಯಕ್ರಮದ ವೇದಿಕೆಯ ಮುಂಭಾಗದಲ್ಲಿ ಮಾಡಿದರೆ ಸಭಾ ಕಾರ್ಯಕ್ರಮಕ್ಕೆ ಧನ್ಯತೆ ಬರ್ತದೆ ಅಂತ ಮತ್ತೊಮ್ಮೆ ತಮ್ಮಲ್ಲಿ ವಿನಂತಿ ಮಾಡ್ತಾ, ಈ ಕಾರ್ಯಕ್ರಮಕ್ಕೆ ಮತ್ತೊಮ್ಮೆ ತಮ್ಮನ್ನು ಅತ್ಯಂತ ಪ್ರೀತಿಯಿಂದ, ಹೃದಯದಿಂದ, ಅಭಿಮಾನದಿಂದ ಆಹ್ವಾನಿಸ್ತಾ ಇದ್ದೇವೆ, ಸ್ವಾಗತಿಸ್ತಾ ಇದ್ವಿ. ಅಣ್ಣ ಜತ್ತಿ ಇರ್ಲಿ ತಡಮಲ್ ಪರೆಜ್ಜಿ. ಮುಂತಾದ ಗೊರ್ಲಿ ಸರಿತನ ಪಲ್ಲೆ, ಸರಿತನ ಪಲ್ಲೆ ಅಡಿ. 115 ಜೊತೆ ನಾವಿರ್ದ ಎಲ್ಲಿ ವಿಭಾಗಡು, 41 ಜೊತೆ ನಾವಿರ್ದ ಮಲ್ಲ ವಿಭಾಗಡು, 32 ಜೊತೆ ಬಲ್ಲುದ ಎಲ್ಲಿ ವಿಭಾಗಡು, 21 ಜೊತೆ ಬಲ್ಲುದ ಮಲ್ಲ ವಿಭಾಗಡು. ಏತಾಣ ಕಣಪಲ ಅಡ್ಡಪಲಾಯ್ಡು ಆಜಿ ಜೊತೆ ಅಡ್ಡಪಲಾಯ್ಡು ಕಣಪಲಾಯ್ಡು ಆಜಿ ಜೊತೆ ಕೋಟಿ ಚೆನ್ನೈ 221 ಜೊತೆ ಜತ್ತಿ ಇರ್ಲಿ ತಡಮಲ್ ಪರೆಜ್ಜಿ. ಧಾರ್ಮಿಕ ಮಂಜುನಾಥ್ ಭಂಡಾರಿ ಅವರ ಆಗಮನವಾಗಿದೆ. ಅತ್ಯಂತ ಪ್ರೀತಿಯ ಸ್ವಾಗತವನ್ನು ಸಲ್ಲಿಸ್ತಾ ಅವರಿಗೆ ಶಾಲು ಹೊದಿಸುವ ಕಂಬಳಕೂಟದ ಗೌರವವನ್ನು ಸಲ್ಲಿಸ್ತಾ ಇದ್ದಾರೆ ಸಂಘಟಕರು. ಕೋಟಗಿಳಿಯ ರಂಡಿಕೆರೆ ವಸಂತ್ ಕುಮಾರ್ ಶೆಟ್ಟನ ಅಡ್ಡಪ್ಪಲ ಇದಿರಲೋ. ವಸಂತ ಕುಮಾರ್ ಶೆಟ್ಟನ ಕೋಟಗಿಳಿಯರು ಹಂಡಿಕೆರೆ ವಸಂತ ಕುಮಾರ್ ಶೆಟ್ಟನ ಅಡ್ಡಪ್ಪಲ ಇದಿರಲು. ಚೆನ್ನೈ ಕರಡು ಬರ ನಿಪ್ಪುನ ಕೋಟ ಗಿಳಿಯಾರು. ಗುರುಪುರ ಬಂಟರ್ ಸಂಘದ ಅಧ್ಯಕ್ಷರಾಗಿರುವಂತಹ ಸನ್ಮಾನ್ಯ ಸುರೇಶ್ ಶೆಟ್ಟಿ ಅವರು, ಆದರಣೀಯ ಶೆಟ್ಟಿ ಮಂಜುನಾಥ್ ಬಾರ್ಕೂರ್ ಶಾಂತಾರಾಮ್ ಶೆಟ್ಟನ ಕಣಪ್ಪಲ ಇದಿರಲು ಚೆನ್ನೈ ಕರೆಕ್ಟ್ ತಯಾರೊಂದು ಸಲ್ಲಿಸಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇವೆ. ಪ್ರೀತಿಯ ಸುರೇಶ್ ಶೆಟ್ಟಿ ಅವರು 14 ಜೊತೆ ಇರಲು ಕರಿನ ವರ್ಷದ್ದು. ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ, ಓಮಂಜೂರು ತಿರುವೇಲ್ಗುತ್ತು ನವೀನ್ ಚಂದ್ರ ಆಳ್ವೇರ್ನ, ಕೆಲ್ಲಪತ್ತಿಗೆ ನಮನ ಯುವ ಬಾಂಧವ್ಯರ್ನ, ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ 1 ನಂಬರ್ದ, ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟನ 2 ನಂಬರ್ದ, ಮರೋಡಿ ಕೆಳಗಮನ ಕೃತೇಶ್ ಅಣ್ಣಿ ಪೂಜಾರನ ಆಜಿ ಜೊತೆ ಅಡ್ಡಪಲಾಯ್ದ ಇರಲು ವಿಶೇಷ ಕನಪಲಾಯ್ದ ಇರಲು ಈ ವರ್ಷದ ಕೂಟೋಡು ಪಾಲ್ಪಡೆದ ಅತಿ ಹೆಚ್ಚು ಸಂಖ್ಯೆ ಆಯ್ತಾ. ಒಟ್ಟು ಅಡ್ಡಪಲಾಯ್ದ ವಿಭಾಗಡು ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನರ್ನ, ಕೋಟಗಿಳಿಯಾರು ಹಂಡಿಕೆರೆ ವಸಂತಕುಮಾರ್ ಶೆಟ್ಟನ, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರನ 1 ನಂಬರ್ದ, ಬೋಳ ತ್ರಿಶಾಲ್ ಕೆ ಪೂಜಾರನ 2 ನಂಬರ್ದ, ಹಂಕರ್ಜಾಲು ಜಯರಾಮ್ ಬಿರ್ಮಣ್ಣ ಶೆಟ್ಟನ, ಪೆರಿಯಾಗುತ್ತು ಚಾವಡಿ ಮನೆ ಸಂಪತ್ ಗಟ್ಟಿಯಾಲ್ದನ ಆಜಿ ಜೊತೆ ಅಡ್ಡಪಲಾಯ್ಡು ಆಜಿ ಜೊತೆ ಕನಪಲಾಯ್ಡು ಒಟ್ಟಿಗೂ 221 ಜೊತೆ 19ನೇ ವರ್ಷದ ಮೂಡುಬಿದ್ರದ ಕೋಟಿ ಚೆನ್ನಯ್ಯ ಜೋಡುಕರ ಕಂಬಳಕುಟ್ಟೋಡು ಭಾಗವಹಿಸನ ಇರಲಿರ ಸಂಖ್ಯೆ ಕರಿನೋಸ 207. ಅಣ್ಣ ಎಂಕುಲು ಉಂತದ ಅಲ್ಪ ಮಿತ್ರ ಮಾಧ್ಯಮದಾಗಲಿಗೆ ಬರುತ್ತಾ, ಮಾಧ್ಯಮದ ಮಿತ್ರರಿಗೆ ಮಾತ್ರ ಅವಕಾಶ. ಜತ್ತಿ ಇರ್ಲಿ ತಡಮಲ್ ಪರೆಜ್ಜಿ. ತೊಂದರೆ ಆಗ್ಬೋದು ಮಾಧ್ಯಮದಾಗಲು ಹತ್ತಂದನಗಳು ನೀವು ತಿರ್ತು ಬರೋದು. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ 2ನೇ ನಂಬರ್ ಇರಲು. ಬಾರ್ಕೂರು ಶಾಂತಾರಾಮ್ ಶೆಟ್ಟರ್ನ ಕನಪಲಾಯ್ದ 2ನೇ ನಂಬರ್ ಇರಲು. ಬಾರ್ಕೂರು ಬಿ. ಪಾಡ್ದಂಡು ಅವನು ಗೊತ್ತಾ ಅಂತ ನಿಗುಲು ಮಿತ್ತು ಪೋರ ಯಾವು ಗೊತ್ತಾಯ್ಬೇಕ ತಿರ್ತು ಬರೋಡು. ನಮ್ಮರ್ದು ಇರೆಗಲ ಉಪದ್ರವರ ಬಲ್ಲಿ ಉಪಕಾರನ ಮಲ್ಪೋಡು ಅದೇ ಸುಂದರ ಹೆಗ್ಡೆರೆ ಅಂದ ಸಾಧ್ಯತೆನ ಉಪಕಾರ. ಹಲೋ. ಮಲ್ಪರಾಜಿನ ಉಪದ್ರ ಮಲ್ಪರ. ರವೀಂದ್ರಣ್ಣ, ಇತ್ತೆ ಚಾನ್ಸ್ ಮುಗಿ ಕೊಡ್ಲಿ ನಾವರ್ದಿಲ್ಲ ಸಾಲು. ಅಂದೆ. ಅಣ್ಣ, ನಾವರ್ದಿಲ್ಲ ಸಾಲಾಗ್ಲಿ. ಅಣ್ಣ, ಒರಿಜಿನಲ್ ಸಾಲ್ ದಾಖಲು ಸುರುತ ಸಾಲ್ಡ್ ಸುಮಾರು 30 ಜತೆ ಇರ್ಲಿನ ಸಾಲ ಆತಂಡು. ಐಡು ಬೊಕ್ಕದ ಸಾಲ್ ದಾಗಲು ಕೂಡ್ಲೆ ಆ ತಾರೀಕು ಬೋರ್ಡ್ ನಿಗುಲು ಬಾರಿ ಆರಾಮುಡು ಉಲ್ಲಾರು. ಬೇತ ಕಂಬ್ಳೋಡು ಇತ್ತೊರ್ತು ನಿಗುಲ ಸಾಲ ಆದಾಪು ನಿದ ಅದನ್ನ ಬಾರಿ ಆರಾಮುಡು. ನಾವಿರ್ದು ಎಲ್ಲಿ ಅಕ್ಕಲು ಮತ್ತೆ ಅಲ್ಪ ಅಲ್ಪ ಹೋಗಿ ಬೇರುಂಡಾರೆ. ಅಣ್ಣ, ಅಡಪಲ ಇದೆಲ್ಲು ಚಾನ್ಸ್ ಕಡಪನ ಬಲಿ. ಹಲೋ. ಓ ಓ. ಸಂಖ್ಯೆ ಜಾಸ್ತಿ ಆಗ್ತದೆ. ದಾರಣ್ಣ. ಎಲ್ಲಿನ ಸಂಖ್ಯೆ ಜಾಸ್ತಿ ಆಗ್ತದೆ. ಅಂದಂದು. ಅಧ್ಯಕ್ಷರು ಮಾತ ಕೊಟ್ಟರು ಕಾರಣ ಎಮ್ಮ 9 ಗಂಟೆ ತಲೆ ಕಂಬಳ ಬಂತೇವೆ. ಅಂದಂದು. ನಮ್ಮಕ್ಕ ಮಾತೆರೆ ಬರ್ತೀರಿ, ಎಲ್ಲರ ಬಂತೇವೆ. ಅಂದಂದು. ಗಂಡ ನಮ್ಮನ್ನ ತರೆಟೊಂಜಿ ಇಪ್ಪಡು. ಅಂದಂದು. ಈತ ಜೊತೆ ಇರ್ಲೇನೆ ಈತ ಪೊರ್ತು ಕಂಬಳ ಮುಗಿಪುರಾಣ ಎಂಚ ಅನ್ಪುನ ಬಗ್ಗೆ ಮಾತೆರ್ಲ ಚಿಂತನೆ ಮಲ್ಪುಡು ಅದೇ. ಅಂದಂದು. ಅಣ್ಣ, ನೀವು ಜೊತೆಯಲ್ಲಿ ನೀ ದುಂಪೆ ಮಲ್ಪರಜ್ಜಿ ಅಣ್ಣ. ಸಚ್ಚೆಲ್ಲ ದಿಲಿಪೆಲ್ಲ ಅಣ್ಣ, ಜೋ ಜಾಗ್ರತೆ ಮಲ್ಪಡಿ ಬಿಡು. ವಾಲ್ಪಾಡಿ ಹಾಲಾಜೆ ಪ್ರಶಾಂತ್ ಲಾರೆನ್ಸ್ ಅಲ್ಲ ಅಂದ್ರೆ ಅಡಪಲಾದಿರಲು. ವಾಲ್ಪಾಡಿ ಹಾಲಾಜೆ ಲೂಯಿಸ್ ಲಾರೆನ್ಸ್ ಸಲ್ದಾನೇರ್ನ. ವಾಲ್ಪಾಡಿ ಹಾಲಾಜೆ ಹಾಲಾಜೆ ಅಡ್ಡಪಲಾದರು. ನಾವಿರ್ದ ಎಲ್ಲೇ ವಿಭಾಗದ ಊರಿದನ ಸಾಲ್ದಾಕಲು ಸುರತ್ಕಲ್ ಖಂಡಿಗೆ ದೇವಕಿ ಈಶ್ವರ ಪೂಜಾರರು, ಮುಳಿಕಾರು ಕುಂಟಣಿ ಮಹಾಬಲ ದೇವಡಿಗಿರಿ. ಅಣ್ಣ, ನಾವಿರ್ದೆಲ್ಲ ಸಾಲ್ದಾಕಲು ಬಲಿ. ಪಣಪೆಲ್ಲಂದಟ್ಟು ಪ್ರಮಿತ್ ಹೆಗ್ಡೇರು, ಕಳ್ಳಮುಣ್ಕೂರು ನೆಕ್ಕರ ವಿನೋದ್ ಕಸ್ತೋಲಿನರ್, ಐಕಳಪಟ್ಟ ಶಿನೋರ ರೋಷನ್ ಡಿಸೋಜರು, ಬೆಳುವಾಯಿ ಸ್ನೇಹ ಸದನ ಲಕ್ಷ್ಮೀ ವಿನಾಯಕ್ ಕುಮಾರ್ನ 2 ನಂಬರ್ ದಿರ್ಲು, ಕಾಂತವರ ಬಾರಾಡ್ಬೀಡು ನಿಹಾಲ್ ಜೆ ಬಳ್ಳಾಳ್ರೆ, ಕಡಂದಲೆ ಕಂಗಿಲಾರಿ ದಾಮೋದರ ಪೂಜಾರ್, ಕಟಪಾಡಿ ಅಂಬಾಡಿ ಬಡಗುಮನೆ ಕಮಲಾ ಪೂಜಾರ್ನ 1 ನಂಬರ್ ದಿರ್ಲುಲ, ಒಂಟಿಕಟ್ಟ ಯುವ ಬಾಂಧವ್ಯರ್ನ 1 ನಂಬರ್ ದಿರ್ಲು, ಪುತ್ತಿಗೆ ಪೆರಾಡಿ ಮಾರಣ್ಣ ದೊಡ್ಡ ಶೆಟ್ಟನ 1 ನಂಬರ್ ದಿರ್ಲುಲ, ಕಕ್ಕೆಬದಾವು ದಿರಿಂಬಿಲ ಶ್ರೇಯಾಡಪ್ಪಿರ್, ಬೆಳುವಾಯಿ ಖಂಡಿಗ ಬಾಳಿಕೆ ಮನೆ ಪ್ರೇಮಲತಾ ರತ್ನಾಕರ ಶೆಟ್ಟನ 1 ನಂಬರ್ ದಿರ್ಲುಲ, ಶಿರುವ ಕಾನೊಟ್ಟು ಶಿವಾನಂದ ಬಡ್ಡ ಪೂಜಾರ್ಲು. ಅಣ್ಣ, ನಾವಿರ್ದ ಎಲ್ಲೆ ವಿಭಾಗದ ಒರಿದಿನ ಸಾಲ್ದಾಕುಲು ಕೂಡ್ಲೆ ತಾರೀಕು ಪೋಡು. ಅಡಪಲಾಯ್ದ ವಿಭಾಗದ ಚಾನ್ಸ್ದ ಬೆರಿಕ್ ನಿಗ್ಲಿಗೆ ಸಾಲ್ ಪ್ರಾರಂಭ ಆಪುಂಡು. ತಡಮಲ್ಪಂದ ಪೋಡು. 115 ಜತೆಯಲ್ಲೂ ನಿಗುಲು ಭಾಗವಹಿಸ್ತಾರೆ. ಕರಿನ ಕಂಬಳೋಡು 92 ಜತೆ ನಾವಿರ್ದ ಎಲ್ಲಿಯ ವಿಭಾಗಡಿತ್ತ ಒಟ್ಟು 173 ಜತೆ ಇರ್ಲಿತ್ತ. ಬೇತೆ ಬೇತೆ ಕಾರಣಕ್ಕೊಂಚೂರು ತಡ ಆತು. ನಾವುಲ್ಲ ಒಂಜಿ ಎಡ್ಮ ಸಾರಿ ಸಮ ಸಮ ಬೈದುಂಡು. ಇನ್ನಿತ್ತ ಪ್ರಾರಂಭ ನಮ್ಮ ಒಂಚೂರು ಕಂಬಳನು ಜಲ್ದಿ ಮಲ್ಪ ಮಲ್ಪ ಮಾತೆರ್ ನನಗೆಲ್ಲ ಸಹಕಾರ ಬೋಡು. ನಾವಿರ್ದ ಎಲ್ಲಿ ಆಗಲು ಬೊಲ್ಪುಡ್ ಬಕ್ಕ ಪೊರ್ಲುದ ಸಹಕಾರ ಕೊರ್ತಾರ. ನಾವು ಸಾಲುಗ ತಾರ ಆ ತಾರೀಕು ಪೋಡು. ಓ ಅಂದೆ ಹಾ ಬುಡೋಲಿ ಬತ್ತಡ್ಡ ಬುಡೋಲಿ ಅಗ್ಲೆಡ್ದ ಮೊಗಲೇ ಉಪಾದ್ರಜ್ಜಿ ಮೊಗಲೆಡ್ದ ಅಗ್ಲೇ ಉಪಾದ್ರಜ್ಜಿ. ಬೇಲಾಡಿ ಬಾ ಓ ಬೋಳಾರ ತ್ರಿಸಾಲ್ ಕೆ ಪೂಜಾರಿನ ಅಡ್ಡಬಲಾದ 1 ನಂಬರ್ ದೇರ್ಲು. ಬೋಳಾರ ತ್ರಿಸಾಲ್ ಕೆ ಪೂಜಾರಿನ. ಬೈಂದೂರು ವಿಶ್ವನಾಥ ದೇವಡಿಗೆರು ನಾವೆರಡು ಗಿಡಪ್ಪೇರು, ಬಲ್ಲುಡು ಗಿಡಪ್ಪೇರು, ಅಡ್ಡಪಲ ಇಡ್ಲ ಗಿಡಪ್ಪೇರು. ಒಂದು ಬಡಕಾಯ್ದ ಕಂಬ್ಲೋಲು ಎಂಚ ಬಂಡ ಬಡಕಾಯ್ಡು ಅಡ್ಡಪಲಾಯ್ಡು ಗಿಡತ್ತದಂತೆ ಅಭ್ಯಾಸ. ಅಂಚ ಅಲ್ಪ ಅಭ್ಯಾಸ ಆಂಡ ಮುಲ್ಪಾವು ಗಿಡಪರ ಪ್ರಾರಂಭ. ಹಲೋ ರಂಜಣ್ಣ, ಹಲೋ. ಓ ಓ ಕೋಟಿ ಕರೆಕ್ಟ್ ಕನಪಲ ಇದ್ದಿರ್ಲಿ ಮುಡಪ. ಚಾನ್ಸ್ ಇರಲ್ಲ. ಕನಪಲ ಇದ್ದಿರ್ಲು, ಕನಪಲ ಇದ್ದಿರ್ಲು. ಕನಪಲ ಇದ್ದಿರ್ಲ, ಉಲ್ಲೇರ ತದುವರ ಉಲ್ಲೇರ. ಆ ಉಲ್ಲೇರು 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 ಉಲ್ಲೇರು. ಉಲ್ಲೇರ ಬಿಡ್ಲಿ ಬಿಡ್ಲಿ. ಬೇಲಾಡಿ ಬಾಬಾ ಶಿಕ್ಷಣ ಕನಪಲ ಇದ್ದಿರ್ಲು, ಕೋಟಿ ಕರೆಕ್ಟ್ ಉಲ್ಲೇರು. ಪೆರಿಯಾವ ಗೊತ್ತು ಚಾವಡಿ ಮನೆ ಸಂಪತ್ ಕಟ್ಟಿಯಾಳರನ್ನ ಅಡಪಲ ಇದ್ದಿರ್ಲು, ಚೆನ್ನೈ ಕರೆಕ್ಟ್ ಉಲ್ಲೇರು. ಅಣ್ಣ ನಾವರ್ದಿಲ್ಲ ಸಾಲಾಗಲಿ. ಬಲೆ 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 ಬಲೆ. ಅಣ್ಣ ಸುರತ್ಕಲ್ ಖಂಡಿಗದಾಗಲ್ಲ ಮುಳಿಕಾರ್ದಲ್ಲ. ಅಶೋಕ್ ಶೆಟ್ಟನ ಕನಪಲ ಇದ್ದಿರ್ಲು, ಕೋಟಿ ಕರೆಕ್ಟ್ ತಾರೊಂದುಲ್ಲ ರತಿ. ಅಣ್ಣ ಬೇಲಾಡಿ ಬಾವ ಕರಿನ ವರ್ಷ ಆಜರಕೋಲ್ ನಿಶಾನಿಗೆ ನೀರ್ಪಾಡ್ನ್ಯ ಬಹುಮಾನ ಪಡೆಯನಕಲು ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನಿರ್ಲು. ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟರ ಕನಪಲ ಇದ್ದಿರ್ಲು. ಬೇಲಾಡಿ ಬಾವ, ಬೇಲಾಡಿ ಬಾವ ಅಶೋಕ್ ಶೆಟ್ಟನ ಕನಪಲ ಇದ್ದಿರ್ಲು. ಕೋಟಿ ಕರೆಕ್ಟ್ ಬರಂದಿಪ್ಪನ ಬೇಲಾಡಿ ಬಾವ. ಕೆಲ್ಲಪುತ್ತಿಗೆ ನಮ್ಮನ ಯುವ ಬಾಂಧವರನ್ನ ಕನಪಲ ಇದ್ದಿರ್ಲು, ಕೋಟಿ ಕರೆಕ್ಟ್ ತಾರ ಒಂದುಲ್ಲೇರು. ಅಣ್ಣ ಚೆನ್ನೈ ಕರೆತಗಲ್ ನೀಗಳು ಜಾತಿಯಲ್ಲ ತಡ ಇದ್ದೊಂದು. ಮಾರನಾಡು ರಾಜೇಶ್ವರಿ ತರಕು ಬರೋಡು. ಹಂಕಾರ ಜಾಲ್ದಾಗುಲ. ಮಾರನಾಡು ರಾಜೇಶ್ವರಿ ತರಕು ಬರೋಡು, ಭಾಸ್ಕರ್ ಕೋಟೆ ಅಂದ್ರೆ ಕೆನೊಂದುಲ್ಲೇರು. ಮಾರ್ನಾಡು ರಾಜೇಶ್ವರಿ ಆ ತಾರೀಕು ಕೊಡೋಣ. ಕಡಂದಿಲ್ಲ ಗಣೇಶ್ ಬರೋಡು. ತಗಲಿ. ಅಣ್ಣ ಕೆಲಪತ್ತಿಗೆ ತಗಲಿ. ಜತ್ತಿಯರ್ಲು ಹಲೋ. ಓ ಸಾಲ್ದೆರ್ಲು ಬರ್ತಾರಾ? ಸಾಲ್ದೆರ್ಲು ಬರ್ತೀರಿ ಬರ್ತೀರಿ ಬರ್ತೀರಿ, ಒಂಜಿ ಬಾದಾಗಲು ಬರ್ತೀರಿ. ಪತ್ತು ಜಾತಿಯರ್ಲು ಸುರತ್ಕಲ್ ಖಂಡಿಗದಾಗಲು ಬರ್ತೀರಿ, ಮಲ್ಲಿಕಾರ್ದಾಗಲು ಬರೋಡು. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ರಡನೆ ನಂಬರ್ದ ಅಡ್ಡಪಲ ಇದ್ದ ಜತ್ತಿಯರ್ಲು ಚೆನ್ನೈ ಕರೆಕ್ಟ್ ಅಣ್ಣ ಕೋಟಿ ಕರ್ತಗಳು ಜಲ್ದಿ ಮಾಡ್ಬಿಡುತ್ತೆ ಕನಪಲ ಇದ್ದಿರ್ಲು. ಸುರತ್ಕಲ್ ಖಂಡಿಗೆದಗಲು, ಮುಳಿಕಾರು ಕುಂಟೆಂದಗಲು, ಪಣಪೇಲ್ ನಂಜೊಟ್ಟು ಕಳ್ಳೆಮಣ್ಕೂರು, ಐಕಾಲ ಪಟ್ಟೆ ಬೆಳುವಾಯಿ ಸ್ನೇಹ ಸದನ. ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನ ರಡನೆ ನಂಬರ್ದ ಅಡ್ಡಪಲ ಇದ್ದಿರ್ಲು. ಬೋಳಾರ ಬೋಳಾರ ತ್ರಿಶಾಲ್ ಕೆ ಪೂಜಾರಿನ ರಡ್ಡೆ ನಂಬರ್ದ ಅಡ್ಡಪಲ ಇದ್ದಿರ್ಲು. ಚೆನ್ನೈ ಕಡೆ ಬರೆದಿಪ್ಪನ ಬೋಳಾರ ಬಿ. ಅಣ್ಣ ಬಲೆ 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 ಜತ್ತಿರ್ಲು ಬಲೆ. ಅಣ್ಣ ಬಲೆ ಅಡ್ಡ ಬಲ ಇದೆ ಜತ್ತಿರ್ಲು ಬಲೆ ಬರೋಣ. ಹಲೋ ನವೀನ್ ಯಾರು ರವೀಂದ್ರರಾ? ಹಲೋ ಹಲೋ ಮೈಕ್ ಅಣ್ಣ ರವೀಂದ್ರರಾ? ಪಲ್ಲೆ ಮುಲ್ಪ ಸಭಾ ಕೆಲ್ಲ ತಪ್ಪಿಗೆ ನಮ್ಮನ ಯೋಧ ಬಾಂಧವರ ಗಣಪಲ ಇದ್ದಿರ್ಲು. ಮಾತ್ರ ಅಲ್ಪ ಪಂಡಯ ಒಂದು ಮೂಲಾತೆ ಉಲ್ಲಾತೆ ಕೆಲ್ಲ ಪುತ್ತಿಗೆ ಯುವ ಬಾಂಧವರ್ನ ಕೆಲ್ಲಪುತ್ತಿಗೆ ಯುವ ಬಾಂಧವ್ಯರನ್ನ ಕರಪಲಾಯ್ದರು. ಸಭಾ ಕಾರ್ಯಕ್ರಮ ಸುರಾವೊಂದುಂಡು ಆ ಬಾರಿ ಅಣ್ಣ, ಮುಳ್ಳಿಕ್ಕಾರ ಕುಂಟಿನ ತಗಲು. ಈ ಬಾರಿ ಬಲೆ, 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 ಗೆದ್ದಿಲ್ಲ, ಬಲೆ. ಬುಡ್ಚಿ. ಹಲೋ ಓ ಸಭಾ ಕಾರ್ಯಕ್ರಮ ಪ್ರಾರಂಭ ಆಗ್ತದೆ. ಒಂಚೂರು ಅಗತ್ಯದ ಮಾತ್ರ ಪಾತ್ರರಿಗೆ. ಅಣ್ಣ ನಾವರ್ದೆಲ್ಲ ಸಾಲಾಗಲಿ ಪಣಪಿಲ್ಲು ನಂದೊಟ್ಟು ತಗಲ ಕಲ್ಲು ಮಣ್ಕುರ್ದಾಗಲ್ಲ ಐಕಲ ಪಟ್ಟ ತಗಲ ಬೆಳುವಾಯಿ ಸ್ನೇಹ ಸದನ ತಗಲ ಕಾಂತವರ ಬಾರಡಿ ಬಿಡುದಾಗಲ್ಲ ಕಡಂದಲ ತಗಲ ಅಣ್ಣ ಕಟ್ಪಾಡಿ ತಗಲ ಒಂಟಿ ಕಟ್ಟ ತಗಲ ನಿನಗೆ ತಯಾರಿ ಪಡು. ದಕ್ಷಿಣ ಕನ್ನಡ ಜಿಲ್ಲೆಯ ಮೂಡಬಿದಿರೆಯ ಕಡಲಕೆರೆಯ ನಿಸರ್ಗಧಾಮದ ವೀರರಾಣಿಯ ಬಕ್ಕ ಸಂಸ್ಕೃತಿ ಗ್ರಾಮದ ಕೋಟಿ ಚೆನ್ನಯ್ಯ ಕಂಬಳ ಕರೆಯಲ್ಲಿ ನಡೆಯುತ್ತಿರುವಂತಹ 19ನೇ ವರ್ಷದ ಸನ್ಮಾನಿ ಕ್ಷೇತ್ರದ ಶಾಸಕರಾಗಿರುವಂತಹ ಉಮನಾಥ್ ಕೋಟ್ಯನ್ನವರ ಅಧ್ಯಕ್ಷತೆಯಲ್ಲಿ ನಡೆಯುತ್ತಿರುವಂತಹ ಈ ಕಂಬಳದ ಮುಸ್ಸಂಜೆಯ ಹೊತ್ತಿನಲ್ಲಿ ಸಭಾ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ನಾವೆಲ್ಲ ಸುತ್ತಮುತ್ತ ನಿಂತು ಈ ಕಾರ್ಯಕ್ರಮವನ್ನು ವೀಕ್ಷಣೆ ಮಾಡಬೇಕು ಅಂತ ಅತ್ಯಂತ ಆತ್ಮೀಯವಾಗಿ ಕಾರ್ಯಕ್ರಮಕ್ಕೆ ತಮ್ಮನ್ನೆಲ್ಲ ಅತ್ಯಂತ ಪ್ರೀತಿಯಿಂದ ಬರಮಾಡಿಕೊಳ್ತಾ ಬಂಧುಗಳೇ, ತೌಳವ ಪರಂಪರೆಯಲ್ಲಿ ಜೀವನ ಸಂಸ್ಕೃತಿ ಮತ್ತು ಕೃಷಿ ಸಂಸ್ಕೃತಿ ಇದನ್ನು ವಿಶ್ವದಗಲಕ್ಕೂ ವಿಸ್ತರಿಸಿ ಆ ಮುಖ್ಯವಾಗಿ ತೌಳವ ಜೀವನ ಪರಂಪರೆಯನ್ನು ದೇಶದ ಉದ್ದಗಲಕ್ಕೂ ಇಲ್ಲಿಯ ಸನಾತನ ಪರಂಪರೆಗೆ ಮುಕುಟಪ್ರಾಯದಂತಿರುವ ತುಳುನಾಡಿನ ಹೆಮ್ಮೆಯ ಜನಪದ ಕ್ರೀಡೆಯಾಗಿರುವಂತ ಕಂಬಳ ಉತ್ಸವದ ಈ ಕಾರ್ಯಕ್ರಮದ ಸಂಜೆಯ ಹೊತ್ತಿನ ಈ ಕಾರ್ಯಕ್ರಮವನ್ನು ಅಧಿಕೃತವಾಗಿ ಉದ್ಘಾಟನೆ ಮಾಡ್ತಾ ಇದ್ದೇವೆ. ಈ ಕಾರ್ಯಕ್ರಮದಲ್ಲಿ ವಿರಾಜಮಾನರಾಗಿರುವಂತ ಎಲ್ಲ ಅತಿಥಿಗಳನ್ನು ಅತ್ಯಂತ ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಬರಮಾಡಿಕೊಳ್ತಾ ಬಂಧುಗಳೇ, ಕಳೆದ 3 ವರ್ಷಗಳಲ್ಲಿ ಕೋಟಿ ಚೆನ್ನಯ್ಯ ಕಂಬಳ ಕರೆಗೆ 19 ವರ್ಷಗಳ ಸುದೀರ್ಘ ಇತಿಹಾಸ ಇದ್ದರೆ ಕಳೆದ 3 ವರ್ಷಗಳಿಂದ ಈ ಕಂಬಳ ತನ್ನದೇ ಆದಂತಹ ಅನನ್ಯತೆಯನ್ನು ಪಡೆದಿರುವುದು ತಮಗೆಲ್ಲ ಗೊತ್ತಿದೆ. ಒಂದು ರೀತಿಯಲ್ಲಿ ಕಡಲ ತಡಿಯಲ್ಲಿ ಅಬ್ಬರಿಸುವ ಅಲೆಗಳಿಗೂ ಒಂದು ರೀತಿಯ ಮಿಂಚಿನ ಶಕ್ತಿಯನ್ನು ಕೊಟ್ಟು ನಾರಿ ಶಕ್ತಿಯ ಪ್ರದರ್ಶನವನ್ನು ಮಾಡುತ್ತಲೇ ಕೆಚ್ಚದೆಯಿಂದ ಈ ನೆಲದ ಸ್ವಾತಂತ್ರ್ಯಕ್ಕಾಗಿ ಮಣ್ಣಲ್ಲಿ ಮಣ್ಣಾಗಿ ಹೋದಂತ ವೀರರಾಣಿ ಅಬ್ಬಕ್ಕನ ತವರು ನೆಲದಲ್ಲಿ ನಡೆಯುತ್ತಿರುವ ತೌಳವ ಪರಂಪರೆಯ ಮುಕುಟ ಮನೆಗಳಾಗಿ ಅವಳಿ ವೀರರಾಗಿ ಕಂಗೊಳಿಸಿ ಕ್ರಾಂತಿಕಾರಿ ಚಿಂತನೆಯ ಮುಖೇನವಾಗಿ ತೌಳವ ಪರಂಪರೆಗೆ ಅನನ್ಯ ಕೊಡುಗೆಯನ್ನು ನೀಡಿದಂತ ಕೋಟಿ ಚೆನ್ನಯ್ಯರ ಹೆಸರಿನಲ್ಲಿ ನಡೆಯುತ್ತಿರುವಂತಹ ಈ ಕಂಬಳ ಕೂಟಕ್ಕೆ 19ರ ಹರೆಯ ಆದರೆ ಕಳೆದ 2-3 ವರ್ಷಗಳಲ್ಲಿ ಕಂಬಳದ ಇತಿಹಾಸದಲ್ಲಿ ಆದಂತಹ ವಿಸ್ಮರಣೀಯ ಘಟನೆಗಳು ತಮಗೆಲ್ಲ ಇದೆ. ಒಂದೆಡೆ ವೀರರಾಣಿ ಅಬ್ಬಕ್ಕನನ್ನೇ ನೆನಪಿಸುವಂತಹ ಭವ್ಯವಾದಂತಹ ಮೂರ್ತಿಯಾದರೆ ಇದೀಗ ಕಂಬಳವನ್ನು ವೀಕ್ಷಣೆ ಮಾಡಲಿಕ್ಕೆ ಸುಸಜ್ಜಿತವಾದಂಥ ಭವ್ಯವಾದಂಥ ಗುತ್ತಿನ ಮನೆಯ ಎಲ್ಲ ವಿನ್ಯಾಸವನ್ನು ಒಳಗೊಂಡಿರುವ ಆಧುನಿಕ ಗುತ್ತಿನ ಮನೆಯ ನಿರ್ಮಾಣಗೊಂಡು ಈ ವರ್ಷದ ಕಂಬಳೋತ್ಸವ ನಡೀತಾ ಇದೆ. ಇದೀಗ ಕಂಬಳದ ವೇದಿಕೆಯಲ್ಲಿ ವಿರಾಜಮಾನರಾಗಿರುವಂತಹ ಎಲ್ಲ ಬಂಧುಗಳನ್ನು ಅತ್ಯಂತ ಪ್ರೀತಿಯಿಂದ ಈ ಕಾರ್ಯಕ್ರಮಕ್ಕೆ ಪ್ರಾಸ್ತಾವಿಕ ವಿಚಾರಗಳ ಜೊತೆಗೆ ಸ್ವಾಗತಿಸ್ತಾ ಇದ್ದಾರೆ. ಕ್ಷೇತ್ರದ ಪ್ರೀತಿಯ ಶಾಸಕರಾಗಿರುವ ಕಂಬಳದ ಅಧ್ಯಕ್ಷರು ಆಗಿರುವಂತಹ ಸನ್ಮಾನ್ಯ ಉಮನಾಥ್ ಕೋಟ್ಯಾನ್ ಅವರು. ಹಲೋ ಕಡಂಬರ, ಕಡಂಬರ ಒಂದು ನಿಮಿಷ. ವಾಮಂಜೂರು ತಿರುವಲಗುತ್ತು ನವೀನ್ ಚಂದಾಳ್ವರ್ ನೇರ್ಲು ಭಾಗವಹಿಸನ ಆಜು ಜೊತೆ ಕನಪಲಾಜ ಆಜರ ಕೋಲು ನಿಶಾನೆಗೆ ನೀರು ಪಾಡ್ದಿರು. ವಾಮಂಜೂರು ತಿರುವಲಗುತ್ತು ನವೀನ್ ಚಂದಾಳ್ವರ್ ನೆಲ್ಲು ಕನಪಲಾಜ ವಿಭಾಗಗಳು ಭಾಗವಹಿಸೋದು ಆಜರ ಕೋಲು ನಿಶಾನೆಗೆ ನೀರು ಪಾಡ್ದಿರು. ಎಲ್ಲರ ಗಿಡತ್ನಾರು ಬೈಂದೂರು ಭಾಸ್ಕರ ದೇವಾಡಿಗರು. ಇತಿಹಾಸ ಪ್ರಸಿದ್ಧ ಹಲೋ ಸಾಲದಿರ್ಲವೇ ಮೂಜಿ ಜಿಲ್ಲೆದ ಸಾಲದ ಸಾಲದ ದಕ್ಷಿಣ ಕನ್ನಡ ಸುರತ್ಕಲ್ ಖಂಡಿಗದಾಗಲಿ ಕೋಟೆ ಕರೆಕ್ಟ್, ಮುಳಿಕಾರ ಕೊಂಡಿಡದಾಗಲಿ ಚೆನ್ನೈ ಕರೆಕ್ಟ್. ಕೇರಳ ರಾಜ್ಯದಲ್ಲ ಕೆಲವು ಅಣ್ಣ ನೆತ್ತ ಬಿರಿದ ಸಾಲಾಗಲಿ ಪಡಬಿಲ್ಲಿ ನಂದೊಟ್ಟದಲ್ಲ ಕಲ್ಮುಂಕುಲ ಏರುನು ಕಂಬಳಗು ದೇರೊಂದು ಬೈದೇರು ಮೂಡಬಿದ್ದಿರದ ಅಂದ ಬಣ್ಣದ ಕೇಂದ್ರ ಮಸ್ತ್ ಸಂತೋಷ. ಅವಿಭಜಿತ ಜಿಲ್ಲೆ ಅಂತಂದೆ ಕಾಸರಗೋಡು ಜಿಲ್ಲೆ ಸೇರಿದ ಪರಶುರಾಮ ಷಷ್ಠಿದ ತುಳುನಾಡು ಕಂಬಳ ಅಂದ ಪನ್ಪಿ ನಾವು ಕೃಷಿ ಬದುಕದ ನಮ್ಮ ಹೆಮ್ಮೆ ಬಕ್ಕ ನಮ್ಮ ಪೆರ್ಮೆ ಬಕ್ಕ ನಮ್ಮ ಗೌರವ. ತುಳುನಾಡದ ಪರಂಪರೆಡು ಕೃಷಿ ಬದುಕದ ಜೀವಾಳವು ಕೆಂಡ ಕಂಬಳ ಕ್ರೀಡೆ. ಗುತ್ತದ ಇಲ್ಲಡೆ ಗುತ್ತದ ಯಜಮಾನ್ಯ ಗತ್ತಿಡು ಗುತ್ತದ ಚಾವಾಡಿಡು ಕುಲ್ದು ಗುತ್ತದ ಎದುರ್ದ ಕಂಡದ ಕಂಬಳದ ಕಂಡೋಡು ಕರೆಕ್ಲೆಡು ಎರುಕ್ಲೇನು ಬಲಿಪುನಂಚಿನ ಎರುಕ್ಲೇನು ಗಿಡಪ್ಪನಂಚಿನ ಆ ಒಂಜಿ ದೃಶ್ಯನು ತೂಪಿನಂಚಿನ ಗತ್ತು ಅವು ತುಳುನಾಡದ ಪರಂಪರೆ, ಅವು ಇತಿಹಾಸಕ್ಕೂ ಸೇರ್ದಿನ. ಇನ್ನು ಆ ಗುತ್ತದ ಗತ್ತು ಆ ಚಾವಾಡಿಡು ಕುಲ್ದು ತೂಪಿನಂಚಿನ ಆ ಒಂಜಿ ದೃಷ್ಟಿ ಮೂಡುಬಿದ್ರೆ ಕೋಟಿ ಚೆನ್ನಯ್ಯ ಕಂಬಳದ ಈ ಗುತ್ತದ ಚಾವಾಡಿಡು ಇನಿ ಇಡೇ ಬೈದಿನಂಚಿನ ಮಂತ್ರಿ ಮಾಗದೇರು ಗಣ್ಯ ಮಹನೀಯರೇ ಇನಿ ತೂದು ಖುಷಿ ಪಡೆಪಿನಂಚಿನ ಈ ಪೊರ್ತುದ ಬಯ್ಯದ ಪೊರ್ತುದ ಶುಭಗಳಿಗೆಡು ಇನಿ ಈ ಸಭಾ ಕಾರ್ಯಕ್ರಮನು ನಮ್ಮ ಮಾತೆ ನನ್ನ ನೆಚ್ಚಿನ ಲೋಕಸಭಾ ಸದಸ್ಯರು ಕರ್ನಾಟಕ ರಾಜ್ಯ ಬಿಜೆಪಿದ ಅಧ್ಯಕ್ಷರಾಯಿನಂಚಿನ ನಳಿನ್ ಕುಮಾರ್ ಕಟೀಲ್ ದೀಪ ಪ್ರಜ್ವಲನೆ ಮಲ್ತದ್ದು ಸ್ವಾಗತ ಮಲ್ಪೆರೆ ಬೈದೇರು. ಅಂಚನೆ ಇನಿ ನಗರಾಭಿವೃದ್ಧಿ ಸಚಿವರೇ ಎನ್ನ ಸಹೋದರ ಸಮಾನರಾಯಿನಂಚಿನ ನನ್ನ ಸಹೋದರ ಸಮಾನರಾದಂತಹ ನಗರಾಭಿವೃದ್ಧಿ ಸಚಿವರಾದಂತಹ ಭೈರತಿ ಬಸವರಾಜರವರು 4 ಗಂಟೆಗೆ ಬಂದು ನಮ್ಮೊಟ್ಟಿಗೆ ಈ ಕಂಬಳ ವೀಕ್ಷಣೆಯನ್ನು ಮಾಡುತ್ತಿದ್ದಾರೆ. ಹಾಗೆಯೇ ನಮ್ಮೆಲ್ಲರ ಗುರುಗಳು ನಮ್ಮ ಮಾರ್ಗದರ್ಶಕರಾದಂಥ ಡಾಕ್ಟರ್ ಪ್ರಭಾಕರ್ ಭಟ್ರು ಬಹುಶಃ 3 ಗಂಟೆಗೆ ಬಂದು ಈ ಕಂಬಳವನ್ನು ಬಹಳ ಕುತೂಹಲದಿಂದ ವೀಕ್ಷಣೆ ಮಾಡ್ತಾ ಇದ್ದಾರೆ. ನಮ್ಮ ಜಿಲ್ಲೆಯ ಉಸ್ತುವಾರಿ ಸಚಿವರು ಹಾಗೂ ಸತತವಾಗಿ 5 ಬಾರಿ ಸುಳ್ಯ ಕ್ಷೇತ್ರವನ್ನು ಪ್ರತಿನಿಧಿಸಿ ಮಂತ್ರಿಗಳಾದಂಥ ಅಂಗಾರಣ್ಣ ಇದ್ದಾರೆ. ಕಳೆದ 3 ಅವಧಿಗಳಲ್ಲಿ ವಿಧಾನ ಪರಿಷತ್ತಿನ ಸದಸ್ಯರಾಗಿ, ಸಭಾನಾಯಕರಾಗಿ, ಮಂತ್ರಿಗಳಾಗಿ ಇವತ್ತು ಹಿಂದುಳಿದ ವರ್ಗಗಳ ಮತ್ತು ಸಮಾಜ ಕಲ್ಯಾಣ ಇಲಾಖೆಯ ಮಂತ್ರಿಗಳಾದ ಕೋಟಾ ಶ್ರೀನಿವಾಸ ಪೂಜಾರಿ ಅವರು ನಮ್ಮೊಟ್ಟಿಗಿದ್ದಾರೆ. ಇಂಥ ಗಣ್ಯ ಮಹನೀಯರ ನಡುವೆ ಅನೇಕ ಬೇರೆ ಬೇರೆ ಉದ್ಯಮಿಗಳು ಇವತ್ತು ಸನ್ಮಾನವನ್ನು ತೆಕ್ಕೊಳ್ಳಿಕ್ಕೆ ಬಂದಿರತಕ್ಕಂತಹ ನಮ್ಮ ಮೂಡುಬಿದ್ರೆಯ ಮಣ್ಣಿನ ಮಗ, ದೇಶ ವಿದೇಶಗಳಲ್ಲಿ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಯಾರಿಗೂ ತಿಳಿಯದಂತೆ ಹಲವಾರು ಅಭಿವೃದ್ಧಿ ಕೆಲಸಗಳನ್ನು ಮಾಡಿದಂಥ ರೂವಾರಿ ರೊನಾಲ್ಡ್ ಕೊಲೋಸೋ ಇದ್ದಾರೆ. ಮತ್ತು ಪದ್ಮವಿಭೂಷಣ, ಭಾರತ ದೇಶದ ಒಂದು ದೊಡ್ಡ ಪ್ರಶಸ್ತಿಯಾದಂಥ ಪದ್ಮವಿಭೂಷಣ ಪ್ರಶಸ್ತಿಯನ್ನು ಪಡೆದಂಥ ಡಾಕ್ಟರ್ ಬಿ ಎಂ ಹೆಗ್ಡೆ ಅವರು ಬರಬೇಕಿತ್ತು, ಇವತ್ತು ಅವರನ್ನು ಸನ್ಮಾನಿಸಲಿಕ್ಕಿತ್ತು, ಅವರು ಕಾರ್ಯಕ್ರಮಕ್ಕೆ ಬರಬೇಕಿತ್ತು, ಬರ್ತಾರೆ ಎಂಬ ನಂಬಿಕೆಯಲ್ಲಿ ನಾವಿದ್ದೇವೆ. ಇಂಥ ಗಣ್ಯ ಮಹನ್ಯರು ಇರುವಂತಹ ಈ ಒಂದು ಸಭಾ ಕಾರ್ಯಕ್ರಮದ ಸ್ವಾಗತ ಮಾಡಲಿಕ್ಕೆ ಅಂತ ನಾನು ಇಲ್ಲಿ ಬಂದು ನಿಂತಿದ್ದೇನೆ. ಇವತ್ತು ನಮಗೆಲ್ಲರಿಗೆ ಗೊತ್ತಿರುವಂತೆ ಕಳೆದ 3 ವರ್ಷಗಳ ಹಿಂದೆ ಶಾಸಕನಾಗಿ ಆಯ್ಕೆಯಾದ ಬಳಿಕ ಇದರ ಒಂದು ಜವಾಬ್ದಾರಿ, ಇದರ ಒಂದು ಅಧ್ಯಕ್ಷತೆ ನನ್ನ ಪಾಲಿಗೆ ಒದಗಿ ಬಂದಾಗ ನಾನೊಬ್ಬ ಕೃಷಿ ಕೂಲಿ ಕಾರ್ಮಿಕನ ಕುಟುಂಬದಿಂದ ಬಂದವನಾಗಿದ್ದರಿಂದ ಇದನ್ನು ಯಾವ ರೀತಿಯಲ್ಲಿ ಮಾಡಬೇಕು, ಇದಕ್ಕೆ ಹೊಸ ಚೈತನ್ಯವನ್ನು ಹೇಗೆ ಕೊಡಬೇಕು, ಇದಕ್ಕೆ ಹೊಸ ಮೆರುಗನ್ನು ಹೇಗೆ ಕೊಡಬಹುದು, ಕಂಬಳಕ್ಕೆ ಆಕರ್ಷಣೆಯನ್ನು ಹೇಗೆ ಮಾಡಬಹುದು ಯುವಜನತೆಯನ್ನ ಎಂಬ ನಂಬಿಕೆಯೊಂದಿಗೆ ನಮ್ಮೆಲ್ಲರ ಸಾಧಾರಣ ಒಂದು 100, 200, 300 ನಮ್ಮ ಹಿರಿಯರು, ನನ್ನ ಸಹೋದರರು ಹಾಗೂ ಎಲ್ಲ ಈ ಭಾಗದ ನನ್ನ ಮುಲ್ಕಿ ಮೂಡುಬಿದಿರೆ ಕ್ಷೇತ್ರದ ಭಾರತೀಯ ಜನತಾ ಪಾರ್ಟಿ ಮತ್ತು ನನ್ನ ಕಂಬಳ ಅಭಿಮಾನಿಗಳ ಸಹಕಾರ ಮಾರ್ಗದರ್ಶನದಿಂದ ಸುರತ್ಕಲ್ ಖಂಡಿಗೆ ದಖಲು ಕೋಟಿ ಕರೆಕ್ಟ್, ಮುಳಿಕಾರ ದಖಲು ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ್ತ ಈಗಾಗಲೇ ಕೋಟಿ ಕರೆತ್ತ ಇದನ್ನ ಎಲ್ಲ ಕಾರ್ಯಕರ್ತರ ಪರಿಶ್ರಮ ಮತ್ತು ಕರ್ತವ್ಯ ಎಂಬ ದೃಷ್ಟಿಯಲ್ಲಿ ಕೆಲಸ ಮಾಡಿದ್ದರಿಂದ ಕಳೆದ 3 ವರ್ಷಗಳಲ್ಲಿ ಇಡೀ 3 ಜಿಲ್ಲೆಯಲ್ಲಿ ನಂಬರ್ 1 ಕೋಟಿ ಚೆನ್ನಯ್ಯ ಕಂಬಳ, ಮೂಡುಬಿದಿರೆಯ ಕಂಬಳ ಎಂಬ ಒಂದು ಬಿರುದು ಮತ್ತೊಂದು ಗೌರವ ನಮಗೆ ಸಂದದ್ದು ಇದರ ಪರಿಶ್ರಮದ, ಇದರ ಹಿಂದೆಂತ ಇರುವಂತ ಎಲ್ಲ ನನ್ನ ಸ್ನೇಹಿತ ಬಂಧುಗಳಿಗೆ, ಸಹೋದರ ಸಹೋದರರಿಗೆ ಸಲ್ಲುತ್ತದೆ. ಬಹುಶಃ ನನ್ನದೊಂದು ಕನಸಿತ್ತು, ಮಣ್ಣಿನ ಮಗಳು, ನಮ್ಮ ಚೌಟರಸರ ಮನೆಯ ಹೆಣ್ಣು ಮಗು ಪೋರ್ಚುಗೀಸರ ವಿರುದ್ಧ ದೇಶಕ್ಕಾಗಿ ಹೋರಾಟ ಮಾಡಿದಂತ ಮಣ್ಣಿನ ಮಗಳು ಅಬ್ಬಕ್ಕನ ಒಂದು ಹುಟ್ಟೂರು ಇಲ್ಲಿ ಆಕೆಯ ಒಂದು ಶಾಶ್ವತವಾದ ನೆನಪು ಉಳಿಬೇಕಾದ್ರೆ ಸುಮಾರು 18 ಫೀಟ್ ಹೈಟಿನ ಒಂದು ಅಬ್ಬಕ್ಕನ ಪ್ರತಿಮೆಯನ್ನ ಲೋಕಾರ್ಪಣೆಗೊಳಿಸಬೇಕು ಅಂತ ಮಾಡಿ ಅದನ್ನು ಹಿಂದಿನ ಕರ್ನಾಟಕ ರಾಜ್ಯದ ಮಾನ್ಯ ಮುಖ್ಯಮಂತ್ರಿಗಳಾದಂಥ ಯಡಿಯೂರಪ್ಪನವರ ಕೈಯಲ್ಲಿ ಲೋಕಾರ್ಪಣೆಗೊಳಿಸಿದ್ದೇವೆ. ಬಹುಶಃ ಈ ವರ್ಷದ, ಕಳೆದ ವರ್ಷದ ನನ್ನ ಕನಸು ಒಂದು ಗುತ್ತಿನ ಮನೆಯ ಚಾವಡಿಯನ್ನು ನಿರ್ಮಾಣ ಮಾಡಬೇಕು, ಗುತ್ತಿನ ಗತ್ತಿನಿಂದ ಇದನ್ನು ನೋಡುವಂತ ನಮ್ಮ ಅತಿಥಿಗಳಿಗೆ ಇದರಲ್ಲಿ ಪ್ರೇರಣೆಯಾಗಬೇಕೆಂಬ ನಿಟ್ಟಿನಲ್ಲಿ ನಾನು MRPL ನಮ್ಮ CSR ಫಂಡಲ್ಲಿ ಅವರಲ್ಲಿ ಕೇಳಿಕೊಂಡಾಗ ಬಹುಶಃ ಕಳೆದ 2 ವರ್ಷಗಳ ಕೊರೋನಾದಿಂದಾಗಿ ಸ್ವಲ್ಪ ತಡವಾಗಿ ನಮಗೆ ಸೂಚನೆಯನ್ನು ಕೊಟ್ಟರ ಪ್ರಕಾರ ಕಳೆದ 3.5 ತಿಂಗಳಲ್ಲಿ ಬಹಳ ವೇಗವಾಗಿ ಕೆಲಸವನ್ನು ಮಾಡಿ ಇವತ್ತು MRPL ನ ಆಡಳಿತ ನಿರ್ದೇಶಕರಾದ ವೆಂಕಟೇಶ್ವರ ಅವರು ಮತ್ತು ಗಣ್ಯರ ಉಪಸ್ಥಿತಿಯಲ್ಲಿ ಲೋಕಾರ್ಪಣೆಗೊಂಡಿದೆ. ಬಾರ್ಕೂರು ಶಾಂತರಾಮ್ ಶೆಟ್ಟರ ಕನಪಲಾಯ್ದರ್ಲು ಬಾರ್ಕೂರು. ಅದೇ ರೀತಿಯಲ್ಲಿ ಇವತ್ತು ನಮ್ಮ ಹಲವಾರು ಕನಸುಗಳನ್ನ ನನಸು ಮಾಡುವಂತ ಸುಮಾರು 10 ಎಕರೆ ಜಾಗದಲ್ಲಿ ಅಬ್ಬಕ್ಕ ಸಂಸ್ಕೃತಿ ಗ್ರಾಮ, ಇದನ್ನು ಒಂದು ಸಾಂಸ್ಕೃತಿಕ ಗ್ರಾಮವಾಗಿ ಪರಿವರ್ತನೆಗೊಳಿಸಬೇಕೆಂಬ ಒಂದು ಆಸೆ ಮತ್ತು ಬಹುದೊಡ್ಡ ಒಂದು ನನ್ನ ಮನದಾಳದ ಒಂದು ಕಲ್ಪನೆಗೆ ನನ್ನ ಸರಕಾರ ಖಂಡಿತವಾಗಿ ನನಗೆ ಸಹಕಾರವನ್ನು ಕೊಡ್ತದೆ. ನಮ್ಮ ಮಂತ್ರಿವರ್ಯರಿದ್ದಾರೆ, ನಮ್ಮ ಸಂಸ್ಕೃತಿ ಸಚಿವರಾದಂತಹ ಸುನಿಲ್ ಕುಮಾರ್ ಬರುವವರಿದ್ದಾರೆ. ಖಂಡಿತ ಮುಂದಿನ ದಿನಗಳಲ್ಲಿ ಮಾಡ್ತೇವೆ ಎಂಬ ನಂಬಿಕೆ ನನಗಿದೆ. ಅದೇ ರೀತಿಯಲ್ಲಿ ಬರುವ ವರ್ಷ ಇನ್ನೊಂದು ಲೋಕಾರ್ಪಣೆ ಮಾಡಬೇಕೆಂಬ ಒಂದು ಸಂಕಲ್ಪವನ್ನು ನಾವೆಲ್ಲ ತೊಟ್ಟಿದ್ದೇವೆ. ಅದೇ ನಮ್ಮ ದೇಶಕ್ಕಾಗಿ ಗಡಿ ಕಾಯ್ದು ಗಡಿಯಲ್ಲಿ ಹೋರಾಟ ಮಾಡಿ ದೇಶಕ್ಕಾಗಿ ತಮ್ಮನ್ನು ತಾವು ಅರ್ಪಿಸಿಕೊಂಡಂತ ವೀರ ಯೋಧರ ಸವಿ ನೆನಪಿಗಾಗಿ ಇಲ್ಲೊಂದು ಅಮರ್ ಜವಾನ್ ಒಂದು ಪಾರ್ಕ್ ಅನ್ನ ಮಾಡಬೇಕು. ಮುಂದಿನ ಇದೇ ಕಂಬಳೋತ್ಸವಕ್ಕೆ ಅದನ್ನು ಲೋಕಾರ್ಪಣೆ ಮಾಡಬೇಕೆಂಬ ಒಂದು, ನಾನು ಯಾರಲ್ಲಿಯೂ ಹೇಳಿಲ್ಲ, ಇದೀಗ ಹೇಳ್ತಾ ಇದ್ದೇನೆ. ಖಂಡಿತವಾಗಿ ಮಾಡಲಿಕ್ಕೆಲ್ಲರ ಸಹಕಾರವನ್ನು ಯಾಚಿಸ್ತೇನೆ. ಆ ದೃಷ್ಟಿಯಲ್ಲಿ ಇವತ್ತು ಬಹಳ ವಿಜೃಂಭಣೆಯಿಂದ ಬೆಳಿಗ್ಗೆ 7:30 ಗಂಟೆಯಿಂದ ಈ ಕಂಬಳೋತ್ಸವ ಎಲ್ಲರ ಪ್ರಯತ್ನಕ್ಕೆ ಹೃತ್ಪೂರ್ವಕವಾಗಿ ಸಭೆಗೆ ಸ್ವಾಗತಿಸ್ತೇನೆ. ಅದೇ ರೀತಿಯಲ್ಲಿ ನಮ್ಮ ರಾಜ್ಯದ ಸಮಾಜ ಕಲ್ಯಾಣ ಮತ್ತು ಹಿಂದುಳಿದ ವರ್ಗಗಳ ಇಲಾಖೆಯ ಮಂತ್ರಿಗಳಂತ ಕೋಟಾ ಶ್ರೀನಿವಾಸ್ ಪೂಜಾರಿ ಅವರಿದ್ದಾರೆ. ಅವರನ್ನು ಈ ಸಂದರ್ಭದಲ್ಲಿ ಕಾರ್ಯಕ್ರಮಕ್ಕೆ ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತೇನೆ. ಹಾಗೆ ನನ್ನ ಸಹೋದರ ಸಮಾನರು ಮತ್ತು ನನ್ನ ಪ್ರೀತಿಯ, ಯಾಕೆ ಅಂತ ಹೇಳಿದ್ರೆ, ಮೂಡುಬಿದ್ರೆ ಪುರಸಭಾ ವ್ಯಾಪ್ತಿಯಲ್ಲಿ ಕಳೆದ 13 ವರ್ಷಗಳಿಂದ ನಮಗೆ ಮನೆ ಕಟ್ಟುವವರಿಗೆ, ಬಡವರಿಗೆ ಇಲ್ಲಿ ಖಾತೆ ಸಿಗ್ತಾ ಇರಲಿಲ್ಲ. ಬಹಳ ಕಷ್ಟಪಡ್ತಾ ಇದ್ದೇವೆ ನಾವು. ನಮ್ಮ ಮೂಡದ ಅಧ್ಯಕ್ಷರು ನಾವೆಲ್ಲ ಬಹಳ ಕಷ್ಟಪಟ್ಟು ಪಟ್ಟು ಈ ಯಾರಿಗೂ ನಮಗೆ ಇಲ್ಲಿ ಲೈಸೆನ್ಸ್ ಕೊಡ್ಲಿಕ್ಕೆ ಕಷ್ಟ ಆಗ್ತಾ ಇದೆ, ನಮ್ಮ ಸರಕಾರ ಇದೆ ಅಂತ ಹೇಳಿಕೊಂಡು ನಾವು ತುಂಬಾ ಒಂದು ಬ್ಯಾಂಗ್ಳೂರಲ್ಲಿ 2-3 ಸಭೆಗಳನ್ನ ಅಧಿಕಾರಿಗಳ ಜೊತೆ ಮಾನ್ಯ ಭೈರತಿ ಬಸವರಾಜರವರ ನಾಯಕತ್ವದಲ್ಲಿ ಮಾಡಿದಾಗ ಭೈರತಿ ಬಸವರಾಜರವರು ಅವರು ನನ್ನಾಗೆ ನೇರ ನುಡಿಯ ಒಬ್ಬ ಮಂತ್ರಿ, ಅಧಿಕಾರಿಗಳನ್ನ ಕರೆದು ಕರ್ನಾಟಕ ರಾಜ್ಯದ ಎಲ್ಲಿಯೂ ಆಗದಿದ್ರೂ ಚಿಂತಿಲ್ಲ, ಮೂಡುಬಿದ್ರೆ ನಮ್ಮ ಶಾಸಕರ ಏನು ಇದೊಂದು ಅಗತ್ಯತೆ ಇದೆ, ಅವರ ಹೇಳಿಕೆ ಬೇಡಿಕೆ ಇದೆ, ಅದನ್ನು ಮಾಡಲೇಬೇಕು ಅಂತ ಹೇಳಿಕೊಂಡು ಮಾಡಿಸಿಕೊಟ್ಟಂತ ನನ್ನ ಸಹೋದರ ಸಮಾನರಾದ ಭೈರತಿ ಬಸವರಾಜ ನಮ್ಮೊಟ್ಟಿಗಿದ್ದಾರೆ. ಅವರಿಗೂ ತಲೆಬಾಗಿ ನಾನು ಸ್ವಾಗತವನ್ನ ಮಾಡ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ನಮ್ಮ ನಿಮ್ಮೆಲ್ಲರ ನಾಯಕರು, ನಮ್ಮ ಮಾರ್ಗದರ್ಶಕರು ಆದಂತಹ ಕಲ್ಲಡ್ಕ ಡಾಕ್ಟರ್ ಪ್ರಭಾಕರ್ ಭಟ್ ಅವರಿದ್ದಾರೆ. ಅವರನ್ನು ಈ ಸಭೆಗೆ ನಾನು ಹೃತ್ಪೂರ್ವಕವಾಗಿ ತಲೆಬಾಗಿ ಅವರನ್ನ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಹಾಗೇನೆ ನಾನು ಆಗ ಹೇಳಿದ ಹಾಗೆ ಮೂಡುಬಿದ್ರೆಯ ಮಣ್ಣಿನ ಮಗ ಕೋಟಗಿಳಿಯವರು ಹಂಡಿಕೆರೆ ಇವತ್ತು ಕುಮಾರ್ ಶೆಟ್ಟನ ದುಬೈ ಇರ್ಬೋದು, ಬೇರೆ ಬೇರೆ ದೇಶಗಳಲ್ಲಿ ಉದ್ಯಮವನ್ನ ಪ್ರಾರಂಭಿಸಿ ಹಲವಾರು ಸಂಘ ಸಂಸ್ಥೆಗಳನ್ನ ಬೆಳೆಸಿ ಹಲವಾರು ಬೇರೆ ಬೇರೆ ಧರ್ಮದ ಇವತ್ತು ಧಾರ್ಮಿಕ ದೇವಸ್ಥಾನಗಳಿರ್ಬೋದು, ಚರ್ಚ್ಗಳಿರ್ಬೋದು, ಬೇರೆ ಬೇರೆ ರೀತಿಯ ಪೊಲೀಸ್ ಸ್ಥಾನಗಳಿರ್ಬೋದು, ಬೇರೆ ಬೇರೆ ರೀತಿಯ ಜನಜೀವನಕ್ಕೆ ಬೇಕಾಗುವಂತ ಎಲ್ಲ ದಾನ ಧರ್ಮಗಳನ್ನು ಮಾಡುವ ಮುಖಾಂತರ ಇವತ್ತು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಗುರುತಿಸಿಕೊಂಡಂತ ನನ್ನ ಸಹೋದರ ರೊನಾಲ್ಡ್ ಕುಲಾಸು ಅವರ ತಂದೆಯ ಹೆಸರನ್ನ ಈ ವೇದಿಕೆಗೆ ನಾವು ಕಳೆದ 3 ವರ್ಷಗಳಿಂದ ಇಡ್ತಾ ಇದ್ದೇವೆ. ಅವರ ತಂದೆಯ ಹೆಸರಲ್ಲಿ ಹಿಂದೆ ಬರ್ತಾ ಇದೆ ಫೆಬಿಯನ್ ಕುಲಾಸೋ ಅವರ ಈ ವೇದಿಕೆಯಲ್ಲಿ ಅವರ ಮಗನನ್ನು ಇವತ್ತು ನಾವು ರೊನಾಲ್ಡ್ ಕೊಲೋಸ್ ಅವರನ್ನ ಗೌರವಿಸಲಿಕ್ಕಿದ್ದೇವೆ. ಕೋಟಿ ಚೆನ್ನಯ್ಯ ಪ್ರಶಸ್ತಿಯನ್ನು ಕೊಟ್ಟವರನ್ನು ಅಭಿನಂದಿಸಲಿಕ್ಕಿದ್ದೇವೆ. ಅವರು ವೇದಿಕೆಯಲ್ಲಿದ್ದಾರೆ, ಅವರನ್ನು ಈ ಸಂದರ್ಭದಲ್ಲಿ ತಲವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹಲೋ, ಅದೇ ರೀತಿಯಲ್ಲಿ ನಮ್ಮ ಕಿಯೋನಿಕ್ಸಿನ ಅಧ್ಯಕ್ಷರು ನನ್ನ ಆತ್ಮೀಯರು, ನನ್ನ ಸಹೋದರ ಮಿತ್ರರಾದ ಹರಿಕೃಷ್ಣ ಬಂಟ್ವಾಳ ಇದ್ದಾರೆ. ಅವರನ್ನು ಈ ಸಭೆಗೆ ನಾನು ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿ ಇನ್ನೊಬ್ಬ ನನ್ನ ಸಹೋದರ ಸಮಾನರಾದ ನಮ್ಮ ಅದಾನಿ ಗ್ರೂಪಿನ ಅಧ್ಯಕ್ಷರು, ನಮ್ಮೆಲ್ಲರ ಆತ್ಮೀಯ ಮಿತ್ರರು, ಸಹೋದರ ಸಮಾನರಾದ ಕಿಶೋರ್ ಆಳ್ವ ಇದ್ದಾರೆ. ಅವರನ್ನು ಈ ಸಭೆಗೆ ನಾನು ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತಾ ಇದ್ದೇನೆ. ಹಾಗೇನೆ SDCC ಬ್ಯಾಂಕಿನ ಅಧ್ಯಕ್ಷರು ನನ್ನ ಆತ್ಮೀಯ ಸಹೋದರರು ಆದಂತ MN Rajendra Kumar ರವರಿದ್ದಾರೆ. ಅವರನ್ನು ಈ ಸಭೆಗೆ ನಾನು ಹೃತ್ಪೂರ್ವಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ಇವತ್ತು ಕಂಬಳವನ್ನು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಕೊಂಡು ಹೋಗ್ಬೇಕು. ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ತುಳುನ ಮಣ್ಣಿನ ಈ ಕಲೆಗೆ, ಈ ಕ್ರೀಡೆಗೆ ಮನ್ನಣೆಯನ್ನು ತೆಗೆದುಕೊಡ್ಬೇಕು, ಗಳಿಸಿಕೊಡ್ಬೇಕೆಂಬ ನಿಟ್ಟಿನಲ್ಲಿ ಕಂಬಳವನ್ನ ಇವತ್ತು 5 ಭಾಷೆಗಳಲ್ಲಿ ಚಿತ್ರಕಥೆ ಬರೆದು ಸಂಭಾಷಣೆ ಮತ್ತು ನಿರ್ದೇಶನ ಮಾಡುತ್ತಿರುವಂತ ಕನ್ನಡದ ಸುಪ್ರಸಿದ್ಧ ಚಲನಚಿತ್ರ ನಿರ್ಮಾಪಕ ನಿರ್ದೇಶಕ ರಾಜೇಂದ್ರ ಸಿಂಗ್ ಬಾಬು ಇದ್ದಾರೆ. ಅವರನ್ನು ಈ ಸಭೆಗೆ ನಾನು ಪ್ರೀತಿಪೂರ್ವಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ಈ ಸಿನಿಮಾವನ್ನ ನಿರ್ಮಾಣ ಮಾಡುತ್ತಿರುವಂತ ನಮ್ಮ ಮಣ್ಣಿನ ಮಗ ತೋಡಾರಿನ ನನ್ನ ಆತ್ಮೀಯ ಮಿತ್ರ ಅರುಣ್ ರೈ ಅವರು ಈ ವೇದಿಕೆಯಲ್ಲಿದ್ದಾರೆ. ಅವರಿಗೂ ನಾನು ಈ ಸಂದರ್ಭದಲ್ಲಿ ಸ್ವಾಗತವನ್ನು ಬಯಸ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ಕರಾವಳಿ ಪ್ರಾಧಿಕಾರದ ಅಧ್ಯಕ್ಷರು ನಮ್ಮೆಲ್ಲರ ನಾಯಕರಾದಂತಹ ಮಟ್ಟವರು ರತ್ನಾಕರ ಹೆಗಡೆ ಅವರಿದ್ದಾರೆ. ಅವರನ್ನು ಈ ಸಭೆಗೆ ಪೂರ್ವಕವಾಗಿ ಸ್ವಾಗತ ಮಾಡ್ತಾ ಇದ್ದೇನೆ. ಅಶೋಕ್ ಶೆಟ್ಟನ ಕನಪಲಾಯ್ದರು. ಅರುಣ್ ಕುಮಾರ್ ಹಾಗೇನೆ ಡೈಜಿ ವರ್ಲ್ಡ್, ಇದರ ನಮ್ಮ ಡೈಜಿ ವರ್ಲ್ಡ್ ಟಿವಿ ನಮಗೆಲ್ಲರಿಗೂ ಗೊತ್ತಿದೆ. ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಇಲ್ಲಿ ನಡೆಯುತ್ತಿರುವಂತಹ ಕಾರ್ಯಕ್ರಮ ಆಗಿಂದಾಗಲೇ ಜನರಿಗೆ ತಿಳಿಸುವಂತ ಒಂದು ಚಾನಲ್ ಇದ್ರೆ ಅದು ಡೈಜಿ ವರ್ಲ್ಡ್. ಅದರ ಮಾಲಕರಾದಂಥ ನನ್ನ ಆತ್ಮೀಯ ಮಿತ್ರರಾದಂಥ ವಾಲ್ಟರ್ ನಂದಳಿಕೆ ಇದ್ದಾರೆ, ಅವರನ್ನು ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ಹಾಗೇನೆ ಪ್ರೊಫೆಸರ್ ರಾಧಾಕೃಷ್ಣ ಇವರ ಹೆಸರನ್ನು ತಾವು ಕೇಳಿರಬಹುದು. ಬಹುಶಃ ಇವರು ಇವತ್ತು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಒಬ್ಬ ಅತ್ಯುನ್ನತ ಮೇಧಾವಿಯಾಗಿ, ಪ್ರೊಫೆಸರ್ ಆಗಿ ಅನೇಕ ಒಳ್ಳೊಳ್ಳೆಯ ಕೆಲಸ ಕಾರ್ಯಗಳನ್ನು ಮಾಡಿದಂತಹ ರೊನಾಲ್ಡ್ ಕ್ಲೋಸರ್ ಅವರ ಗುರುಗಳು, ನಮ್ಮೆಲ್ಲರ ಗುರುಗಳಾದಂತಹ ರಾಧಾಕೃಷ್ಣರವರು ದುಬೈ ಅವರಿದ್ದಾರೆ. ಅವರನ್ನು ಈ ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತೇನೆ. ಹಾಗೇನೆ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಭಾರತೀಯ ಜನತಾ ಪಾರ್ಟಿ ಅಧ್ಯಕ್ಷ ಸಹೋದರರಾದಂತಹ ಸುದರ್ಶನ್ ಎಂ ಇದ್ದಾರೆ. ಅವರನ್ನು ಈ ಸಭೆಗೆ ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತೇನೆ. ಚೆನ್ನೈ ಕರೆತ್ತ, ಚೆನ್ನೈ ಕರೆತ್ತ ಮಣಿಕಾಂತ್ ಕದ್ರಿ ಅವರು, ಸಂಗೀತ ನಿರ್ದೇಶಕರಾದ ಮಣಿಕಾಂತ್ ಕದ್ರಿ ಅವರು ಇದ್ದಾರೆ, ಅವರನ್ನು ಸ್ವಾಗತಿಸ್ತಾ ಇದ್ದೇನೆ. ಅದೇ ರೀತಿಯಲ್ಲಿ ಪ್ರಸಾದ್ ಕುಮಾರ್ ಶೆಟ್ಟಿ ಅವರು ವೇದಿಕೆಯಲ್ಲಿದ್ದಾರೆ, ಅವರನ್ನು ಸ್ವಾಗತಿಸ್ತೇನೆ. ವೇದಿಕೆಯ ಎಲ್ಲ ನನ್ನ ಗೌರವಾನ್ವಿತ ವೇದಿಕೆಯಲ್ಲಿರುವಂತಹ ಎಲ್ಲ ನನ್ನ ಸಹೋದರ ಸಹೋದರರನ್ನ ಈ ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾಗಿ ಸ್ವಾಗತಿಸ್ತಾ, ಕಮಲ ಅಭಿಮಾನಿಗಳು, ಕಮಲ ಕೋಣದ ಮಾಲೀಕರು, ಮಾಧ್ಯಮದ ಮಿತ್ರರು, ಬಂದಂತ ಎಲ್ಲರಿಗೆ, ಕಮಲದ ಕೋಣದ ಓಟಗಾರರು ಎಲ್ಲರಿಗೆ ನಾನು ಈ ಸಂದರ್ಭದಲ್ಲಿ ಹೃತ್ಪೂರ್ವಕವಾದ ಸ್ವಾಗತವನ್ನು ಬಯಸಿ ನನ್ನ ಸ್ವಾಗತವನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ನಮಸ್ಕಾರ. ಸಾಲ್ದಿರಲ್ಲ ಬಾರ್ಕೊಡು ಬಿ. ಈ ಕಾರ್ಯಕ್ರಮದ ನೇರ ಪ್ರಸಾರದಲ್ಲಿ ತೊಡಗಿಸಿಕೊಂಡಿರುವಂತಹ ನಮ್ಮ ಕುಡ್ಲ, ನಮ್ಮ ಚಾನೆಲ್, ನಮ್ಮ ಟಿವಿ ಇವರಿಗೆಲ್ಲ ಮಾಧ್ಯಮ ಬಂಧುಗಳಿಗೆ ಮತ್ತೊಮ್ಮೆ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ, ಬಂಧುಗಳೇ, ಅತ್ಯಂತ ಒಂದು ಭಾವಪೂರ್ಣವಾದಂಥ ಸನ್ನಿವೇಶಕ್ಕೆ ನಾವೆಲ್ಲ ಸಾಕ್ಷಿ ಆಗ್ತಾ ಇದ್ದೇವೆ. ದಯವಿಟ್ಟು ತೀರ್ಪುಗಾರರು 2 ನಿಮಿಷ ಬಿಡುವು ಮಾಡಬೇಕು ಅಂತ ವಿನಂತಿ ಮಾಡ್ತಾ ಇದ್ದೇವೆ. ದಯವಿಟ್ಟು 2 ನಿಮಿಷಗಳ ಕಾಲ ಬಿಡುವು ಮಾಡಬೇಕು ಅಂತ ವಿನಂತಿ ಮಾಡ್ತಾ ಇದ್ದೇವೆ. ಹಲೋ, ನಮ್ಮಲ್ಲಿ ಕಂಬಳ ನಡೀತಾ ಇದೆ. ನಾವೆಲ್ಲ ಇವತ್ತು ಕಂಬಳ ಕ್ರೀಡೆ ವೀಕ್ಷಣೆ ಮಾಡ್ತಾ ಇದ್ದೇವೆ. ಒಂದು ರೀತಿಯಲ್ಲಿ ಮನೋಲ್ಲಾಸವೂ ಇದೆ, ಹೃದಯೋಲ್ಲಾಸವೂ ಆಗ್ತಾ ಇದೆ. ಆದರೆ ಇಡೀ ದೇಶದ ಬಗ್ಗೆ ಚಿಂತನೆ ಮಾಡುವಂಥ ಹೊತ್ತಿನಲ್ಲಿ ಬೆಳಗ್ಗೆ ಕಂಬಳ ಆರಂಭವಾಗುವಂಥ ಸನ್ನಿವೇಶದಲ್ಲಿ ನಾವೊಮ್ಮೆ ಭಾವಪೂರ್ಣವಾಗಿ ಈ ದೇಶದ ದೇವ ದುರ್ಲಭ ಬಂಧುಗಳಾದಂಥ ಸೈನಿಕ ಬಂಧುಗಳಿಗೆ ನಿಂತಲ್ಲೇ ಶ್ರದ್ಧಾಂಜಲಿಯನ್ನು ಸಲ್ಲಿಸಿದ್ದೇವೆ. ನಮಗೆಲ್ಲ ಗೊತ್ತಿದೆ, ಈ ದೇಶದ 3 ಸೇನೆಗಳ ಅತ್ಯುಚ್ಚ ದಂಡನಾಯಕ ಸಹಿತ 13 ಸೈನಿಕರು ವಿಮಾನವೊಂದರಲ್ಲೇ ಮೃತರಾಗುವ ಮುಖೇನವಾಗಿ ಒಂದು ರೀತಿಯ ಸದ್ಗತಿ ಮಾತ್ರವಲ್ಲ, ಭಾರತದ ವೀರ ಪರಂಪರೆಗೆ ತಮ್ಮನ್ನು ಅರ್ಪಿಸಿಕೊಂಡ ಸನ್ನಿವೇಶ ನಮ್ಮ ಕಣ್ಮುಂದೆ ಇದೆ. ಬಂಧುಗಳೇ, ನಾನು ಅನ್ನುವುದನ್ನು ಗೌನ ಮಾಡಿಸಿಕೊಂಡು ನನ್ನದಕ್ಕೆಲ್ಲಕ್ಕಿಂತ ಮುಖ್ಯವಾಗಿ ನನ್ನ ದೇಶ ಅನ್ನುವಂಥ ಭಾವದೀಪ್ತಿಯಿಂದ ದೇಶಕ್ಕಾಗಿ ತನ್ನನ್ನೆಲ್ಲ ಸಮರ್ಪಿಸಿಕೊಂಡಿರುವಂಥ ಆ ಎಲ್ಲ ಸೈನಿಕ ಬಂಧುಗಳನ್ನು, ಆ ಎಲ್ಲ ಸೈನಿಕ ಬಂಧುಗಳಿಗೆ ಭಾವಪೂರ್ಣವಾಗಿ ಶ್ರದ್ಧಾಂಜಲಿಯನ್ನು ಸಲ್ಲಿಸುವ ಒಂದು ಅವಸರದಲ್ಲಿ ನಾವೆಲ್ಲ ಇದ್ದೇವೆ. ಕೂತ ಎಲ್ಲ ಬಂಧುಗಳು, ಅಲ್ಲಲ್ಲಿ ಕೂತಿರುವಂತ ಎಲ್ಲ ಸಹೃದಯ ಬಂಧುಗಳು ಒಂದು ಕ್ಷಣ ಎದ್ದು ನಿಂತು, ಒಂದು ಕ್ಷಣ ಎದ್ದು ನಿಂತು, ಒಂದು ಕ್ಷಣ ಎದ್ದು ನಿಂತು ವೀಕ್ಷಣೆ ಮಾಡುವ ಎಲ್ಲ ಬಂಧುಗಳು. ಹಲೋ, ಎರಡು ನೋಡ್ತೇವೆ. ಮೂಡುಬಿದಿರೆಯ ನಿಸರ್ಗ ಧಾಮದಂತಿರುವ ಕಡಲ ಕರೆಯ ಅಬ್ಬಕ್ಕ ಸಂಸ್ಕೃತಿ ಗ್ರಾಮದಲ್ಲಿ ನಡೆಯುವಂತ ಅವಳಿ ವೀರ ಪುರುಷರಾಗಿರುವ ಕೋಟಿ ಚೆನ್ನಯ್ಯರ ಕರೆಯ ಹೆಸರಿನಲ್ಲಿ ನಡೆಯುತ್ತಿರುವಂತ ಈ ಕಂಬಳ ಕೂಟವನ್ನು ವೀಕ್ಷಣೆ ಮಾಡುವ ಎಲ್ಲ ಶ್ರೋತೃ ಬಂಧುಗಳು, ಕಂಬಳ ಕೂಟದ ಭಾಗಿದಾರಿಗಳಾಗಿರುವಂತ ಎಲ್ಲ ಕಂಬಳದ ಓಟಗಾರರು, ಕಂಬಳದ ತೀರ್ಪುಗಾರರು, ಕಂಬಳದ ಕೋಣಗಳ ಯಜಮಾನರು, ಅತ್ತ ಇತ್ತ ಸುತ್ತಮುತ್ತ ನಿಂತು ಕಂಬಳವನ್ನು ವೀಕ್ಷಣೆ ಮಾಡುವ ಎಲ್ಲ ಬಂಧುಗಳು ಈ ದೇಶದ ದೇವ ದುರ್ಲಭ ಸೈನಿಕರಿಗೆ ನಿಂತಲ್ಲೇ ಒಂದು ಕ್ಷಣದ ಮೌನ ಪ್ರಾರ್ಥನೆ ಮುಖೇನವಾಗಿ ಶ್ರದ್ಧಾಂಜಲಿ ಅರ್ಪಣೆ ಸಮರ್ಪಣೆ. ಬಂಧುಗಳೇ, ಈಗಾಗಲೇ ಈ ಕೂಟದ ನೇತೃತ್ವವನ್ನು ವಹಿಸಿಕೊಂಡಿರುವಂತಹ ಕ್ಷೇತ್ರದ ಶಾಸಕರಾಗಿರುವಂತಹ ಉಮನಾಥ್ ಜಿ ಅವರು ಒಂದು ಮಾತನ್ನು ಉಲ್ಲೇಖ ಮಾಡಿದರು. ನಮಗೆಲ್ಲ ಮೂಡಬಿದ್ರೆ ಅಂದಾಗ ನಮ್ಮ ಮನಸ್ಸು ಅರಳಬೇಕಾದ್ದು, ನಾವೆಲ್ಲ ಸ್ವಾಭಿಮಾನದಿಂದ ನೆನಪು ಮಾಡಬೇಕಾದ್ದು ರೀತಿಯಲ್ಲಿ ಒಂದು ಧೀಶಕ್ತಿಯಾಗಿ ಅವಿಭಾಜಿತ ದಕ್ಷಿಣ ಕನ್ನಡ ಜಿಲ್ಲೆಯಲ್ಲಿ ನಡೆಯುತ್ತಿರುವಂತಹ ಕಂಬಳಕ್ಕೆ ಒಂದು ರೀತಿಯ ಸತ್ಪ್ರೇರಣೆಯಾಗಿ ನಡೆಯುತ್ತಿರುವ ಕಂಬಳ ಅದು ಕೋಟಿ ಚೆನ್ನಯ್ಯ ಕರೆಯಲ್ಲಿ ನಡೆಯುವ ಕಂಬಳ. ಆ ಕಂಬಳಕ್ಕೆ 19ರ ಅರೆ. ಆದರೆ ಕಳೆದ 2-3 ವರ್ಷಗಳಿಂದ ಈ ಕಂಬಳಕ್ಕೆ ವಿನೂತನವಾದಂತಹ ಆಯಾಮ ಸಿಕ್ಕಿದೆ. ಇದೀಗ 19ನೇ ವರ್ಷದ ಸಾಯಂ ಸಂಜೆಯ ಕಂಬಳ ಕೂಟದ ಸಭಾ ಕಾರ್ಯಕ್ರಮದ ಉದ್ಘಾಟನೆಗೆ ಬರ್ತಾ ಇದ್ದಾವೆ. ಉದ್ಘಾಟನೆಯನ್ನು ಮಾಡ್ತಾ ಇದ್ದಾರೆ. ಕಳೆದ 4 ವರ್ಷಗಳಲ್ಲಿ ನಿರಂತರವಾಗಿ ಕಂಬಳ ಕೂಟದಲ್ಲಿ ಗೌರವಾಧ್ಯಕ್ಷರಾಗಿ, ಮಾರ್ಗದರ್ಶಕರಾಗಿ ನಮಗೆಲ್ಲ ಸ್ಫೂರ್ತಿ, ಪ್ರೇರಣೆ, ಮಾರ್ಗದರ್ಶನವನ್ನು ನೀಡುತ್ತಾ ವರ್ತಮಾನದಲ್ಲಿ ಕರ್ನಾಟಕದ ಭಾರತೀಯ ಜನತಾ ಪಾರ್ಟಿಯ ರಾಜ್ಯಾಧ್ಯಕ್ಷರಾಗಿ, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಹೆಮ್ಮೆಯ ಸಂಸದರಾಗಿ, ನಮ್ಮೆಲ್ಲರ ಅಭಿಮಾನದ ನಾಯಕರಾಗಿರುವಂತಹ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಜಿಯವರು ದೀಪ ಪ್ರಜ್ವಾಲನೆಯ ಮುಖೇನವಾಗಿ ಸಾಯಂ ಸಂಜೆಯ ಕಾರ್ಯಕ್ರಮವನ್ನು ಉದ್ಘಾಟಿಸ್ತಾ ಇದ್ದಾರೆ. ನಾವೆಲ್ಲ ನಿಂತಲ್ಲೇ ಧನ್ಯತೆಯ ಕಾರ್ಯಕ್ರಮಕ್ಕೆ ಚಪ್ಪಾಳೆಯ ಮೆರುಗು ನೀಡಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇನೆ. ಸರ್ಕಾರವನ್ನು ಪ್ರತಿನಿಧಿಸುವಂತಹ ಬೇರೆ ಬೇರೆ ಸಚಿವರುಗಳ ಸಮ್ಮುಖದಲ್ಲಿ, ನಾಡಿನ ಪ್ರಮುಖ ಧಾರ್ಮಿಕ ಮುಂದಾಳುಗಳ ಉಪಸ್ಥಿತಿಯಲ್ಲಿ, ಉದ್ಯಮಿಗಳ ಗೌರವ ಉಪಸ್ಥಿತಿಯೊಂದಿಗೆ, ಕಲಾವಿದರ ಕೂಡುವಿಕೆಯೊಂದಿಗೆ ಕೋಟಿ ಚೆನ್ನಯ್ಯ ಕಂಬಳದ ಸಾಯಂ ಸಂಜೆಯ ಕಾರ್ಯಕ್ರಮದ ಉದ್ಘಾಟನೆ ಆಗ್ತಾ ಇದೆ. ಆದರಣೀಯ ಕಟೀಲ್ ಜಿ ಅವರು ಕಾರ್ಯಕ್ರಮದ ಉದ್ಘಾಟನೆಯನ್ನು ಮಾಡ್ತಾ ಇದ್ದಾರೆ. ಬಂಧುಗಳೇ, ಕೋಟಿ ಚೆನ್ನಯ್ಯ ಕಂಬಳದ ಸಾಯಂ ಸಂಜೆಯ ಕಾರ್ಯಕ್ರಮವನ್ನು ಉದ್ಘಾಟನೆ ಮಾಡಿದ ಕೋಟಿ ಚೆನ್ನಯ್ಯ ಕಂಬಳದ 19ನೇ ವರ್ಷದ ಈ ಕಾರ್ಯಕ್ರಮದ ಗೌರವಾಧ್ಯಕ್ಷರು, ನಾಡಿನ ಪ್ರಮುಖ ನಾಯಕರುಗಳಲ್ಲಿ ಮುಂಚೂಣಿಯ ನಾಯಕರು ಅಂತ ಅನಿಸಿಕೊಂಡವರು, ದಕ್ಷಿಣ ಕನ್ನಡ ಜಿಲ್ಲೆಯ ಹೆಮ್ಮೆಯ ಸಂಸದರು, ಭಾರತೀಯ ಜನತಾ ಪಾರ್ಟಿ ಕರ್ನಾಟಕದ ರಾಜ್ಯಾಧ್ಯಕ್ಷರು ಆಗಿರುವಂತಹ ನಮ್ಮೆಲ್ಲರ ನಾಯಕರು, ಅಭಿಮಾನದ ಬಂಧು ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ ಜಿ ಅವರು ಉದ್ಘಾಟನಾ ನುಡಿಯನ್ನು ನಮ್ಮ ಜೊತೆಗೆ ಹಂಚಿಕೊಳ್ಬೇಕಾಗಿ ವಿನಂತಿ ಮಾಡ್ತಾ ಇದ್ದೇನೆ. ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಈ ಸಮಾರಂಭದ ವೇದಿಕೆಯಲ್ಲಿ ಉಪಸ್ಥಿತರಿರತಕ್ಕಂಥ ನಮ್ಮೆಲ್ಲ ಹಿರಿಯರು, ಆದರಣೀಯರು, ಗುರು ಸಮಾನರಾಗಿರ್ತಕ್ಕಂಥ ಡಾಕ್ಟರ್ ಪ್ರಭಾಕರ್ ಭಟ್ ಅವರೇ, ಅತಿಥಿಗಳಾಗಿ ಬಂದಿರತಕ್ಕಂಥ ಈ ರಾಜ್ಯದ ಸಚಿವರಾಗಿರ್ತಕ್ಕಂಥ ಭೈರತಿ ಬಸವರಾಜ್ ಅವರೇ, ಕೋಟಾ ಶ್ರೀನಿವಾಸ್ ಪೂಜಾರಿ ಅವರೇ, ಎಸ್ ಅಂಗಾರ ಅವರೇ, ರೊನಾಲ್ಡ್ ಕೊಲೋಸ ಅವರೇ, ಮಟ್ಟ ರತ್ನಾಕರ್ ಹೆಗಡೆ ಅವರೇ, ಜಿಲ್ಲೆಯ ಭಾರತೀಯ ಜನತಾ ಪಾರ್ಟಿ ಅಧ್ಯಕ್ಷರಾಗಿರ್ತಕ್ಕಂಥ ಸುದರ್ಶನ್ ಅವರೇ, ವಿಶೇಷವಾಗಿ ಈ ಕೋಟಿ ಚೆನ್ನಯ್ಯ ಕಂಬಳದ ನೇತೃತ್ವವನ್ನು ವಹಿಸಿ ಅದ್ಭುತವಾಗಿರ್ತಕ್ಕಂಥ ಮುಲ್ಕಿ ಮೂಡಬಿದಿರೆ ಕ್ಷೇತ್ರದ ಅಭಿವೃದ್ಧಿಯ ಹರಿಕಾರರಾಗಿರ್ತಕ್ಕಂಥ ಉಮನಾಥ್ ಕೋಟ್ಯಾನ್ ಅವರೇ, ಸೇರಿರ್ತಕ್ಕಂಥ ಎಲ್ಲ ಕಂಬಳಾಭಿಮಾನಿಗಳೇ, ಮೂಡಬಿದಿರೆ ಇದೊಂದು ಜೈನ ಕಾಶಿ, ಮೂಡಬಿದಿರೆ ಶಿಕ್ಷಣ ಕಾಶಿ ಹೌದು, ಆದರೆ ಮೂಡಬಿದಿರೆಯನ್ನು ತುಳು ಸಾಂಸ್ಕೃತಿಕ ಪರಂಪರೆಯ ಕಾಶಿಯಾಗಿ ಇವತ್ತು ಪರಿವರ್ತನೆ ಆಗಿದೆ. ಇದಕ್ಕೆ ಈ ಕ್ಷೇತ್ರದ ಜನಪ್ರಿಯ ಶಾಸಕರಾಗಿರ್ತಕ್ಕಂಥ ಉಮನಾಥ್ ಕೋಟ್ಯಾನ್ ಅವರ ಸಾಧನೆ ಬಹಳ ಅದ್ಭುತವಾಗಿರ್ತಕ್ಕಂಥದ್ದು ಅಂತ ಹೇಳಿ ಅವರಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ವಿಶೇಷವಾಗಿ ಕಳೆದ 19 ವರ್ಷಗಳಲ್ಲಿ ಕೋಟಿ ಚೆನ್ನಯ್ಯ ಕಂಬಳ ನಡೀತಾ ಇದೆ. ನಮ್ಮ ಜಿಲ್ಲೆ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆಯಲ್ಲಿ ಅತಿ ಹೆಚ್ಚು ಕಂಬಳಗಳು ನಡೀತದೆ. 16 ಕಂಬಳಗಳು ಅದರದ್ದೇ ಆಗಿರ್ತಕ್ಕಂಥ ಖ್ಯಾತಿಯನ್ನು ಪಡೆದಿದೆ. ಆದರೆ ಇವತ್ತು ಈ ಎಲ್ಲ ಕಂಬಳಗಳಿಗೆ ನಂಬರ್ 1ನೇ ಸ್ಥಾನಕ್ಕೆ ಈ ಮೂಡಬಿದಿರೆಯ ಕಂಬಳ ಎದ್ದಿದೆ. ಇದಕ್ಕೆ ಕಾರಣ ಉಮನಾಥ್ ಕೋಟ್ಯಾನ್ ಅಂತ ಹೇಳಿ ಅವರ ಇಡೀ ತಂಡಕ್ಕೆ ಮತ್ತೊಮ್ಮೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾರೆ. ತುಳುನಾಡು ವಿಶಿಷ್ಟವಾಗಿರ್ತಕ್ಕಂಥ ಪರಂಪರೆ ಇರತಕ್ಕಂಥ ನಾಡು, ಜನಪದೀಯವಾಗಿರ್ತಕ್ಕಂಥ ನಾಡು ಹೌದು, ಕೃಷಿ ಆರಾಧನೆಯಿಂದ ಬಂದಿರತಕ್ಕಂಥ ನಾಡು ಹೌದು. ಹಾಗಾಗಿ ಕೃಷಿ ಆರಾಧನೆ ಜೊತೆಗೆ ಕಂಬಳವನ್ನು ಕ್ರೀಡೆಯಾಗಿ ಹಿರಿಯರು ಸ್ವೀಕಾರ ಮಾಡಿದರು. ಲೂಯಿಸ್ ಲಾರೆನ್ಸ್ ಸಲ್ದಾನೆರ್ನ. ಇವತ್ತು ಅಂತಹ ಕಂಬಳ ಕ್ರೀಡೆಯನ್ನು ಪರಂಪರಾಗತವಾಗಿ ಉಳಿಸಿ ಬೆಳೆಸುವಂಥ ಅನಿವಾರ್ಯತೆ ಇದೆ. ನನಗನ್ನಿಸೆ ಹಿಂದೆ ಒಂದು ಸಾರಿ ಕಂಬಳ ನಿಲ್ಲಬೇಕು ಅಂತ ಕಾನೂನು ಸಮಸ್ಯೆಗಳು ಬಂದಾಗ ಈ ಜಿಲ್ಲೆಯ ಜನ ಜಾತಿ ಮತ ಪಂಥ ಪಂಗಡ ಮರೆತು ಒಂದಾಗಿ ಹೋರಾಟ ಮಾಡಿದರ ಪರಿಣಾಮ ಇವತ್ತು ಕಂಬಳ ಉಳಿದಿದೆ. ಹಾಗಾಗಿ ಕಂಬಳವನ್ನು ಉಳಿಸಿ ಬೆಳೆಸುವಂಥ ಕಾರ್ಯ ಬಹಳ ಕಷ್ಟದ್ದು. ಚಾವಡಿ ಮನೆ ಇದಕ್ಕೆ ಅನಿವಾರ್ಯ ಸರ್ಕಾರದ ಕೃಪೆಯು ಬೇಕು. ಇವತ್ತು ಸದಾನಂದ ಗೌಡರು ಇದ್ದಾಗ ಇದಕ್ಕೆ ಹೆಚ್ಚು ಆದ್ಯತೆ ಕೊಡ್ತಕ್ಕಂಥ ಕೆಲಸ ಕಾರ್ಯಗಳಾಗಿದ್ದಾವೆ. 11-10. ಇನ್ನೂ ನಮ್ಮ ಸರ್ಕಾರ ಕಂಬಳವನ್ನು ಉಳಿಸುವುದಕ್ಕೆ ಬದ್ಧ ಇದೆ. ಕಂಬಳದ ಪರಂಪರೆಯನ್ನು ಉಳಿಸುವುದಕ್ಕೆ ನಮ್ಮ ಸರ್ಕಾರ ಅದಕ್ಕೆ ಜವಾಬ್ದಾರಿಯನ್ನು ಹೊರುತ್ತೆ ಅಂತ ಹೇಳ್ತಾ, ವಿಶೇಷವಾಗಿ ಇವತ್ತು ಕಂಬಳದ ಜೊತೆಗೆ ಅತಿ ಹೆಚ್ಚು ಹಿರಿಯರನ್ನು ಗೌರವಿಸುವಂಥ ಕೆಲಸವನ್ನು ಈ ಕಂಬಳ ಸಮಿತಿ ಮಾಡಿದೆ. ಪದ್ಮಶ್ರೀ ಪ್ರಶಸ್ತಿ ಪಡೆದವರಿಗೆ ಗೌರವ, ವಿಶೇಷವಾಗಿ ಅನಿವಾಸಿ ಭಾರತೀಯರಾಗಿರ್ತಕ್ಕಂಥ ರೊನಾಲ್ಡ್ ಕೊಲೋಸ್ ಅವರು, ಮೂಡಬಿದ್ರೆಯ ಮಣ್ಣಿನ ಮಗ, ಅವರನ್ನು ಕರೆದು ಈ ಜಿಲ್ಲೆಗೆ ಕೊಟ್ಟಿರ್ತಕ್ಕಂಥ ಕೊಡುಗೆಗೆ ಅವರಿಗೆ ಅಭಿನಂದನೆ ಸಲ್ಲಿಸುವುದಕ್ಕೆ ನಾನು ಉಮನಾಥ್ ಕೋಟ್ಯಾನ್ ಅವರಿಗೆ ಕೃತಜ್ಞತೆಗಳನ್ನು ಅರ್ಪಿಸ್ತೇನೆ. ಇದು ಬಹಳ ಒಳ್ಳೆಯ ಕಾರ್ಯ. ಹಾಜಬ್ಬರಂತಹ ಇವತ್ತು ಡಾಕ್ಟರ್ BM Hegde ಅಂತ ಹಿರಿಯರನ್ನು ಗುರುತಿಸುವ ಕೆಲಸವನ್ನು ಸರ್ಕಾರ ಮಾಡಿದರೆ ಅವರನ್ನು ಗೌರವಿಸುವ ಕೆಲಸವನ್ನು ಇವತ್ತು ಉಮನಾಥ್ ಕೋಟ್ಯಾನ್ ಮಾಡಿದ್ದಾರೆ. ಇದು ಬಹಳ ಒಳ್ಳೆಯ ಕೆಲಸ. ಅದಕ್ಕಿಂತ ವಿಶೇಷವಾಗಿ ಈ ಜಿಲ್ಲೆಯಲ್ಲೇ ಒಂದು ನೂತನವಾಗಿರ್ತಕ್ಕಂಥ ಕಂಬಳಕ್ಕೆ ವಿನೂತನ ಮಾದರಿಯ ತುಳು ಪರಂಪರೆಯ ತುಳುನಾಡಿನ ಸಂಸ್ಕೃತಿಯನ್ನು ಬಿಂಬಿಸುವ ಈ ಗುತ್ತಿನ ಮನೆಯ ಮುಖಾಂತರ ವೇದಿಕೆ ನಿರ್ಮಾಣ ಮಾಡಿರ್ತಕ್ಕಂಥ ಇದು ಅದ್ಭುತವಾಗಿ ಮೂಡಿ ಬಂದಿದೆ. ಇದೊಂದು ಹೊಸ ಪರಿಕಲ್ಪನೆಗಳು. ನಮ್ಮ ತುಳುನಾಡಿನ ಕಂಬಳ ಸಂಸ್ಕೃತಿಯನ್ನು ಉಳಿಸಿದಷ್ಟೇ ಗುತ್ತಿನ ಪರಂಪರೆಯನ್ನು ಉಳಿಸುವ ಕೆಲಸವನ್ನು ಕೋಟಿ ಚೆನ್ನಯ್ಯ ಕಂಬಳ ಮಾಡಿದೆ. ಅನಿಸದೆ ಇದೊಂದು ಪರಂಪರೆ ನಮ್ಮ ಮುಂದಿನ ಪೀಳಿಗೆಗೆ, ನಮ್ಮ ತುಳುನಾಡಿನ ಗುತ್ತಿನ ಮನೆಗಳ ಪರಂಪರೆ ಏನು ಅನ್ನುವಂಥದ್ದನ್ನು ಸಾರುವಂಥ ಕೇಂದ್ರ ಆಗುತ್ತೆ. ಇದೊಂದು ಬಹಳ ಶ್ರೇಷ್ಠವಾಗಿರ್ತಕ್ಕಂಥ ತುಳು ಪರಂಪರೆಯ ಕೇಂದ್ರವಾಗಿ ಬೆಳೀಲಿ ಅಂತ ಹೇಳ್ತಾ ಮತ್ತೊಮ್ಮೆ ಈ ಸಮಿತಿಗೆ ಅಭಿನಂದನೆಗಳನ್ನು ಸಲ್ಲಿಸ್ತಾ, ಇವತ್ತು ಬಹಳ ಸಂತೋಷಪೂರ್ವಕವಾಗಿ ಕಂಬಳವನ್ನು ನಾವು ಉದ್ಘಾಟನೆ ಮಾಡಿದ್ದೇವೆ. ನನಗೆ ಅನ್ನಿಸ್ತದೆ ಇವತ್ತು ಎರಡೂ ಜಿಲ್ಲೆಯಲ್ಲಿ ಇದು ಪ್ರಥಮ ಪ್ರಾಶಸ್ತ್ಯದ ಕಂಬಳ, ಅಷ್ಟೇ ಕೀರ್ತಿ ರಾಜ್ಯದಲ್ಲೇ ಶ್ರೇಷ್ಠವಾಗಿರ್ತಕ್ಕಂಥ ಸಾಂಸ್ಕೃತಿಕ ಗ್ರಾಮವಾಗಿ ಬೆಳೀಲಿ ಅಂತ ಶುಭವನ್ನ ಹಾರೈಸ್ತೇನೆ. 78. ಬಂಧುಗಳೇ, ಈಗಾಗಲೇ ಉದ್ಘಾಟಕರು, ಗೌರವಾಧ್ಯಕ್ಷರು, ನಮ್ಮ ಮಾರ್ಗದರ್ಶಕರು ಆಗಿರುವಂಥ ನಲಿಜ್ಜಿಯವರು ಉಲ್ಲೇಖ ಮಾಡಿರುವ ಹಾಗೆ ನಮ್ಮೆಲ್ಲರ ಸಮ್ಮುಖದಲ್ಲಿ ಕಾಣುತ್ತಿರುವಂತ ಗುತ್ತಿನ ಮನೆಯನ್ನೊಮ್ಮೆ ಗತ್ತಿನಿಂದ ನಾವು ನೋಡಬೇಕು. ಹಲೋ, ಶಾಸಕರ ಬಳಿ ಮಾತಾಡುವ ಕೇಳಿದ್ದೇವೆ, ಈ ಮನೆಯ ನಿರ್ಮಾಣಕ್ಕೆ ವೆಚ್ಚ ಎಷ್ಟಾಗಿರ್ಬೋದು? ಕಾರ್ಯಕರ್ತ ಬಂಧುಗಳ ಅತ್ಯಂತ ಸ್ಫೂರ್ತಿದಾಯಿಯಾದಂತ, ಚೈತನ್ಯದಾಯಿಯಾದಂತ ಕಾರ್ಯತತ್ಪರತೆಯ ಒಡನಾಟ, MRPL ಇಂದ ಸಿಕ್ಕಿದಂತ CSR fund, ಇದೆಲ್ಲವೂ ಸೇರಿದಂತೆ ಸುಮಾರು 65 ಲಕ್ಷ ರೂಪಾಯಿಗೂ ಅಧಿಕ ವೆಚ್ಚದಲ್ಲಿ ನಿರ್ಮಾಣಗೊಂಡಿರುವಂತ ಗತ್ತಿನ ಮನೆಯೊಂದರ, ಗುತ್ತಿನ ಮನೆಯೊಂದರ ಗತ್ತಿಗೆ ಕಾರಣೀಭೂತವಾದರದು ಈ ಕ್ಷೇತ್ರದ ಶಾಸಕರಾಗಿರುವಂತ ಸನ್ಮಾನ್ಯ ಉಮನಾಥ್ ಕೋಟ್ಯಾನ್ ಮತ್ತು ಅವರ ತಂಡದವರು. ತಾವೆಲ್ಲರೂ ಅವರಿಗೆ ಅಭಿಮಾನದ ಚಪ್ಪಾಳೆ ಮುಖೇನವಾಗಿ ಗೌರವವನ್ನು ಸಲ್ಲಿಸಬೇಕು ಅಂತ ವಿನಂತಿ ಮಾಡ್ತಾ, ಬಂಧುಗಳೇ, ಈ ವೇದಿಕೆಯಲ್ಲಿ ಇದೀಗ ಮಾನ ಸನ್ಮಾನದ ಸಂದರ್ಭ. ಈಗಾಗಲೇ ಉಲ್ಲೇಖ ಮಾಡಿರುವ ಹಾಗೆ ಅನಿವಾಸಿ ಭಾರತೀಯನಾಗಿದ್ದುಕೊಂಡೇ ದೇಶದ ಉದ್ದಗಲಕ್ಕೂ ಬೇರೆ ಬೇರೆ ರೀತಿಯಲ್ಲಿ ತನ್ನದೇ ಆದಂತ ಅನನ್ಯ ಕೊಡುಗೆಯನ್ನು ನೀಡುತ್ತಾ, ಕೆರೆಯ ನೀರನ್ನು ಕೆರೆಗೆ ಚೆಲ್ಲಿ ಅನ್ನುವ ಸನಾತನ ಭಾರತೀಯ ಸಂಸ್ಕೃತಿಯ ಭಾಗವಾಗಿ ಅನನ್ಯವಾಗಿ ಬೇರೆ ಬೇರೆ ಕ್ಷೇತ್ರಕ್ಕೆ ಕೊಡುಗೆಯನ್ನು ಕೊಡ್ತಲೇ ಆ ಕೊಡುಗೆಯ ಹಿಂದುಗಡೆ ಮಾತ್ರ ನಿಂತು ಮುಂಚೂಣಿಯಲ್ಲಿ ತಾನು ಕಾಣಿಸಿಕೊಳ್ಳದೆ ಎಲೆಮರೆ ಕಾಯಿಯಾಗಿ ಸಮಾಜ ಸೇವೆ ಮಾಡುತ್ತಿರುವವರು ರೊನಾಲ್ಡೋ ಕೊಲೋಸೋ. ಪ್ರಾಯಶಃ ಕಳೆದ 3 ವರ್ಷಗಳಲ್ಲಿ ಈ ಕಂಬಳಕ್ಕೆ ಅವರು ಕೊಟ್ಟಂತ ಕೊಡುಗೆ, ನಾವು ಅವರು ಕೊಟ್ಟಂತ ದುಡ್ಡನ್ನು ಇಲ್ಲಿ ಉಲ್ಲೇಖ ಮಾಡಿದರೆ ಪ್ರಾಯಶಃ ಅವರ ಕೊಡುಗೆಗೆ ನಾವು ಒಂದು ರೀತಿಯಲ್ಲಿ ಭಂಗ ಮಾಡಿದ ಹಾಗೆ ಅಂತ ಅನಿಸಬಹುದು. ಒಟ್ಟು ಇದರ ಖರ್ಚು ವೆಚ್ಚವನ್ನು ಸರಿದೂಗಿಸುವಲ್ಲಿ ರೊನಾಲ್ಡೋ ಕೊಲೋಸೋ ಅವರು ಮಾಡಿದಂತ ಸಹಾಯ ಅದನ್ನು ಖಂಡಿತವಾಗಿ ಮೂಡುಬಿದ್ರೆಯ ಕೋಟಿ ಚೆನ್ನಯ್ಯ ಕಂಬಳ ಯಾವತ್ತಿಗೂ ಮರೆಯಲಿಕ್ಕೆ ಸಾಧ್ಯ ಇಲ್ಲ ಅಂತ ಹೇಳ್ಕೊಳ್ತಾ, ಕೋಟಿ ಚೆನ್ನಯ್ಯ ಕರೆಯ ಪೆಬಿಯನ್ ಕ್ಲೋಸೋ ಸಭಾಂಗಣದಲ್ಲಿ ಆದರಣೀಯ ರೊನಾಲ್ಡೋ ಕೊಲೋಸ ಅವರಿಗೆ ಮಾನ ಸನ್ಮಾನ, ಅವರ ಮಾನಪತ್ರವನ್ನು ವಾಚನ ಮಾಡಬೇಕಾಗಿ ಆದರಣೀಯ ರೋಹನ್ ಅವರಲ್ಲಿ ವಿನಂತಿ ಮಾಡ್ತಾ ಇದ್ದೀನಿ. ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಮಾನವನ್ನು ಹೊಂದಿ ಕಲಿಯುಗದ ಕರ್ಣ ಬಿರುದಾಂಕಿತ ನೀವು ಕೈಯಾಡಿಸಿದ ಕ್ಷೇತ್ರಗಳು ಹಲವಾರು. ಆರೋಗ್ಯ, ಪೊಲೀಸ್ ಇಲಾಖೆ, ಶಿಕ್ಷಣ, ಬಡವರ ವಸತಿ ಕ್ಷೇತ್ರ, ಹಳ್ಳಿಗಳಿಗೆ ಕುಡಿಯುವ ನೀರಿನ ವ್ಯವಸ್ಥೆ, ಪಂಚಾಯತ್ ರಾಜ್ ಇಲಾಖೆಗೆ, ನ್ಯಾಯಾಂಗ ಇಲಾಖೆ, ತೋಟಗಾರಿಕಾ ಇಲಾಖೆ, ರಸ್ತೆ, ಸಮುದಾಯ ಭವನ, ಕಂದಾಯ ಇಲಾಖೆ, ಪ್ರಕೃತಿ ವಿಕೋಪ ಹಾಗೂ ಕೋವಿಡ್ನಂತಹ ಬಿಕ್ಕಟ್ಟಿನ ಸಂದರ್ಭದಲ್ಲಿ ವಿಕೋಪಕ್ಕೆ ಒಳಗಾದ ಜನರಿಗೆ ತಾವು ಸಹಾಯಹಸ್ತ ನೀಡಿದ ಅವಿಸ್ಮರಣೀಯ. ಧಾರ್ಮಿಕ ಕ್ಷೇತ್ರಕ್ಕೆ ತಮ್ಮ ಕೊಡುಗೆ ಅಪಾರ. ಕಲೆ ಮತ್ತು ಸಂಸ್ಕೃತಿ ಕೊಡುಗೆಗೆ, ಕ್ರೀಡಾಪಟುಗಳಿಗೆ ಸಹ ಪ್ರೋತ್ಸಾಹಧನ, ಬಡವರಿಗೆ ಸಾಮೂಹಿಕ ವ್ಯವಸ್ಥೆ, ವಿವಾಹ ವ್ಯವಸ್ಥೆ, ದಿವ್ಯಾಂಗರು, ಮನೋರೋಗಿಗಳು, ಅನಾಥರಿಗೆ ಸಹಾಯಹಸ್ತ ನಿಮ್ಮ ಸಾಮಾಜಿಕ ಕಳಕಳಿ ನಮಗೆಲ್ಲ ಸ್ಫೂರ್ತಿ. ಎಲ್ಲ ಸಮುದಾಯದ ಹಿಂದುಳಿದವರಿಗೆ ಸಹಾಯ, ಬೆಂಗಳೂರು ಹಾಗೂ ಕರಾವಳಿ ಪ್ರದೇಶದ ಮೂಲ ಸಂಪರ್ಕ ಅಭಿವೃದ್ಧಿಗಾಗಿ ಸಹಾಯಹಸ್ತ, ಹೀಗೆ 10 ಹಲವು ಕ್ಷೇತ್ರಗಳಿಗೆ ನಿಮ್ಮದೇ ಆದ ಕೊಡುಗೆ ನೀಡಿದವರು. 2003ರಲ್ಲಿ ಬೆಂಗಳೂರಿನ ಫ್ರೇಸ್ ಟೌನ್ ನಿರ್ಮಿಸಿದ ಆಧುನಿಕ ಪೊಲೀಸ್ ಠಾಣೆ ನಿಮ್ಮ ಸಮಾಜ ಸೇವೆಗೆ ಹಿಡಿದ ಕೈಗನ್ನಡಿ. ಬೆಂಗಳೂರಿನ ಯಲಹಂಕದಲ್ಲಿ 1000 ಆಸನ ಸಾಮರ್ಥ್ಯ ಇರುವ ಸುಸಜ್ಜಿತ ಬೆಂಗಳೂರಿನ ನವರತ್ನ ಅರಗ್ರಹಾರದ ಬೋವಿಪಾಳ್ಯದಲ್ಲಿ ಭಗವಾನ್ ಮುನೇಶ್ವರ ದೇವಸ್ಥಾನ, ಯಲಹಂಕದ ಚರ್ಚ್ ಆಫ್ ಹಾಲಿ ರೋಸರಿ ಇದರ ನಿರ್ಮಾಣವನ್ನು ಮಾಡಿ ಕೋಮು ಸೌಹಾರ್ದಕ್ಕೊಂದು ಮಾದರಿಯಾಗಿದ್ದೀರಿ. ಬೆಂಗಳೂರಿನ ದೇವನಹಳ್ಳಿ ಬಳಿ ನೀಡಿದ ವಕೀಲರ ಭವನ ನ್ಯಾಯಾಂಗ ಇಲಾಖೆಗೆ ನೀಡಿದ ಕೊಡುಗೆಯಾಗಿದೆ. ನೀವು ಸಹಾಯಹಸ್ತ ನೀಡಿ ಸಹಕರಿಸಿದ ಕ್ಷೇತ್ರಗಳೇ ಇಲ್ಲ. ನಿಮ್ಮ ಸಮಾಜ ಸೇವೆಯನ್ನು ಗುರುತಿಸಿ ಹಲವಾರು ಪ್ರಶಸ್ತಿಗಳು ನಿಮ್ಮನ್ನರಸಿ ಬಂದಿದ್ದೇವೆ. ನೀವು ನಂಬಿದ ದೇವರು ಇನ್ನಷ್ಟು ಸೇವೆಯನ್ನು ಮಾಡಲು ಶಕ್ತಿಯನ್ನು ನೀಡಲೆಂದು ಪ್ರಾರ್ಥಿಸುತ್ತಾ ಈ ಸಂದರ್ಭದಲ್ಲಿ ಪ್ರತಿಷ್ಠಿತ ಕೋಟಿ ಚೆನ್ನಯ ಪ್ರಶಸ್ತಿಯನ್ನು ನೀಡಿ ಗೌರವಿಸಲು ಸಂತೋಷ ಪಡುತ್ತೇವೆ. ಶ್ರೀ ಉಮಾನಾಥ್ ಎ ಕೋಟ್ಯಾನ್, ಅಧ್ಯಕ್ಷರು, ಕಂಬಳ ಸಮಿತಿ, ಮೂಡಬಿದಿರೆ. ಮೂಡುಬಿದಿರೆಯ ಮಣ್ಣಿನ ಮಗನಾಗಿ ಇವತ್ತು ವಿಶ್ವದ ಮುಂಚೂಣಿಯ ಉದ್ಯಮಿಗಳಲ್ಲಿ ಒಬ್ಬರಾಗಿ ಒಂದು ಸಂದರ್ಭವನ್ನು ನಾನು ಉಲ್ಲೇಖ ಮಾಡಲೇಬೇಕು. ಅಮೆರಿಕದ ನಿಕಟಪೂರ್ವ ಅಧ್ಯಕ್ಷರಾಗಿರುವಂಥ ಡೊನಾಲ್ಡ್ ಟ್ರಂಪ್ ಅವರು ಆದರಣೀಯ ರೊನಾಲ್ಡೋ ಕೊಲೋಸೋ ಅವರ ಸಮಾಜ ಸೇವೆಯನ್ನು ಗೌರವಿಸಿ ಅಮೆರಿಕದ ಶ್ವೇತಭವನದಲ್ಲಿ 2 ಬಾರಿಯ ಔತಣಕೂಟಕ್ಕೆ ರೊನಾಲ್ಡೋ ಕೊಲೋಸೋ ಅವರನ್ನು ಆಹ್ವಾನಿಸಿರುವಂಥ ಘಟನೆ ಪ್ರಾಯಶಃ ಅದು ಮೂಡುಬಿದ್ರೆಯ ಮಣ್ಣಿಗೆ ಸಂದ ಗೌರವ ಅಂತ ಈ ಸಂದರ್ಭದಲ್ಲಿ ಅವರನ್ನು ಅಭಿಮಾನದಿಂದ ಮತ್ತೊಮ್ಮೆ ಗೌರವಿಸ. ಹೃದಯ ಇದ್ರೆ ಸಾಕಾಗುವುದಿಲ್ಲ, ಹೃದಯ ಶ್ರೀಮಂತಿಕೆ ಬೇಕು ಅನ್ನುವಂಥ ಮಾತಿಗೆ ಅಪ್ಪಟ ನಿದರ್ಶನವಾಗಿ ಹೃದಯವಂತ ಹೃದಯ ಶ್ರೀಮಂತಿಕೆಯ ರೊನಾಲ್ಡೋ ಕೊಲೋಸ್ ಅವರು ಈ ಸಂದರ್ಭದಲ್ಲಿ ಕಂಬಳಕೂಟಕ್ಕೆ ಶುಭ ಹಾರೈಸಬೇಕಾಗಿ ವಿನಂತಿಸ್ತಾ ಇದ್ದೀನಿ. ಎಲ್ಲರಿಗೂ ನನ್ನ ನಮಸ್ಕಾರ. ಈಗಾಗಲೇ ನಮ್ಮ ನೆಚ್ಚಿನ ಶಾಸಕರು, ಈ ಭಾಗದ ನಾಯಕರು ಶ್ರೀ ಉಮಾನಾಥ್ ಕೋಟ್ಯಾನ್, ವೇದಿಕೆಯಲ್ಲಿ ಆಸನಗೈದಿರುವ ಎಲ್ಲ ಗಣ್ಯ ವ್ಯಕ್ತಿಗಳ ಬಗ್ಗೆ ವಿವರಣೆಯನ್ನು ನೀಡಿದ್ದು, ಮತ್ತು ಅವರಿಗೆ ಒಂದು ಭಾಳ ಸೊಗಸಾದ ಆಮಂತ್ರಣವನ್ನು ಸ್ವಾಗತವನ್ನು ಬಯಸಿದ್ದಾರೆ. ಅದರಿಂದ ನಾನು ಎಲ್ಲರ ಹೆಸರನ್ನು ಮತ್ತೊಮ್ಮೆ ಪುನರುಚ್ಚಾರ ಮಾಡೋದಿಲ್ಲ. ಇಲ್ಲದೆ ಹೋದರೆ ಇಲ್ಲಿ ಕೂತಿರೋರು ಸುಮಾರು ಒಂದು 50 ಜನ ಇರೋದರಿಂದ ಅದು ಬೆಳಕರಿತದೆ ನಾನು ಹೆಸರು ಮುಗಿಸುವುದರಲ್ಲಿ. ಇದು ನಮ್ಮ, ನಾನು ಈಗಾಗಲೇ ಅವರು ಹೇಳಿದ ಪ್ರಕಾರ ಮೂಡುಬಿದ್ರೆ ನನ್ನ ಪೂರ್ವಜರ ಊರು ಇದು. ನಾನು ಇದೇ ಮಣ್ಣಿನ ಮಗ. ಕೊಲಾಸೋ ಕುಟುಂಬಸ್ಥರು ಯಾವ ಪ್ರಪಂಚದ ಯಾವ ದೇಶದಲ್ಲಿದ್ದರೂ ಕೂಡ ಎಲ್ಲರ ಮೂಲ ಕೂಡ ಇದೇ ಮೂಡುಬಿದ್ರೆ. ಸೊ ಅದರಿಂದ ಭಾಳ ಹೆಮ್ಮೆಯಿಂದ ನಾನು ನಮ್ಮ ಉಮಾನಾಥ್ ಕೋಟ್ಯನ್ನವರ ಆಹ್ವಾನದ ಮೇರೆಗೆ ಇಲ್ಲಿ ಬಂದಿದ್ದೇನೆ. ಮತ್ತು ನಮ್ಮ ವೇದಿಕೆ ಮೇಲೆ ಆಸನಗೈದಿರುವ ನನ್ನ ನೆಚ್ಚಿನ ಸ್ನೇಹಿತರಾಗಿದ್ದಾರೆ ಇವತ್ತು ಸಚಿವರು, ಶ್ರೀಯುತ ಮಂತ್ರಿಗಳು ಶ್ರೀಯುತ ಭೈರತಿ ಬಸವರಾಜರವರೇ, ಮತ್ತು ನಮ್ಮ ಇನ್ನೊಬ್ಬರು ನೆಚ್ಚಿನ ಸ್ನೇಹಿತರು, ನಾನು ಕೂಡ ಅಲ್ಲಿ ಕಲ್ಲಡ್ಕ ಹೋಗಿ ಅವರ ಎಲ್ಲ ಶಾಲೆಗಳನ್ನು ವಿಸಿಟ್ ಮಾಡಿದ್ದೀನಿ, ಭೇಟಿ ಮಾಡಿದ್ದೀನಿ, ಡಾಕ್ಟರ್ ಪ್ರಭಾಕರ್ ಭಟ್ರವರು, ಮತ್ತು ನಮ್ಮ ಶ್ರೀ ಎಸ್ ಅಂಗಾರವರು, ಮಂತ್ರಿ ಮಹೋದಯರವರು, ಮತ್ತು ಕೋಟೆ ಯಾರು ಇವರು ಶ್ರೀನಿವಾಸ್ ಕೋಟ, ಮತ್ತೋರ್ವ ಸಚಿವರು ಕೋಟ ಶ್ರೀನಿವಾಸ್ ಪೂಜಾರ್ರವರು, ಮತ್ತು ಕಿಶೋರ್ ಆಳ್ವಾರ್ರವರು, ಹರಿಕೃಷ್ಣ ಬಂಟ್ವಾಳ್ ರವರು, ಎಂ ಎನ್ ರಾಜೇಂದ್ರ ಕುಮಾರ್, ರಾಜೇಂದ್ರ ಬಾಬು ಸಿಂಗ್, ಅರುಣ್ ಕುಮಾರ್ ತೊಡ್ಡಾರ್, ವಾಲ್ಟರ್ ನಂದಳಿಕೆ, ಅಳದಂಗಡಿ ರವಿಕುಮಾರ್ ಸ್ಟೇಜಿಗೆ ಬರೋಣ. ವಾಮಂಜೂರು ತಿರುಮೈಲ್ಗುತ್ತು ನವೀನ್ ಚಂದ್ರ ಆಳ್ವರ್ನ ಕನಪಲ್ಲ ಇದ್ದರು. ಆಚರಕ್ಕೆ ಒಲಗು ನಿಶನ್ ನೀರ್ಪಾರ್ದೆ. ಆಮಂತ್ರಣವಿಲ್ಲದಿದ್ದರೂ ಕೂಡ ನಾನು ಬರ್ತೀನಿ ಅಂತ ಹೇಳಿ ನನ್ನ ಗುರುಗಳು, ನನ್ನ ನೆಚ್ಚಿನ ಗುರುಗಳು, ಅವರು ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಹೆಸರನ್ನು ಪಡೆದಿದ್ದಾರೆ. ಒಬ್ಬ ನಮ್ಮ ದೇಶದಲ್ಲಿ ಒಬ್ಬ ಅತ್ಯಂತ ಉತ್ತಮ ಪ್ರಿನ್ಸಿಪಾಲ್ ಅನ್ನುವ ಹೆಗ್ಗಳಿಕೆಯನ್ನು ಕೂಡ ಪಡೆದಿದ್ದಾರೆ. ಅನೇಕ ಅಂತಾರಾಷ್ಟ್ರೀಯ ಮಟ್ಟದಲ್ಲಿ ಅವರು ಡಿಬೇಟ್ಸ್ಗಳಿಗೆ ಭಾಗವಹಿಸಿದ್ದಾರೆ. ಪ್ರೊಫೆಸರ್ ರಾಧಾಕೃಷ್ಣ ಅವರು ಕೂಡ ನನ್ನ ಜೊತೆಯಲ್ಲಿ ವಾಲಂಟರಿಯಾಗಿ ಬಂದಿದ್ದಾರೆ, ಅವರು ಕೂಡ. ಹಾಗೂ ಮತ್ತು ಇಲ್ಲಿ ನೆರೆದಿರುವ ಎಲ್ಲ ಗಣ್ಯ ವ್ಯಕ್ತಿಗಳಿಗೆ ನನ್ನ ನಮಸ್ಕಾರಗಳು. ಮೊಟ್ಟ ಮೊದಲಿಗೆ ನಮ್ಮ ನೆಚ್ಚಿನ ಶಾಸಕರಾದ ಉಮಾನಾಥ್ ಕೋಟ್ಯನ್ರವರು ಈ ವೇದಿಕೆಯನ್ನು ನಮ್ಮ ತಂದೆಯ ಹೆಸರಿನಲ್ಲಿ ಕಳೆದ 3 ವರ್ಷಗಳಿಂದ 4 ವರ್ಷಗಳಿಂದ ಗೊತ್ತಿಲ್ಲ ಅವರು ನಡೆಸ್ಕೊಂಡು ಬರ್ತಾ ಇದ್ದಾರೆ. ಅದಕ್ಕೆ ನಮ್ಮ ಹೃದಯದಿಂದ ನಿಮಗೆ ವಂದನೆಗಳು, ನಿಮಗೆ ಕೃತಜ್ಞತೆಗಳು. ಮತ್ತು ಈ ದಿನ ಇಷ್ಟೊಂದು ಗಣ್ಯ ವ್ಯಕ್ತಿಗಳ ಸಮ್ಮುಖದಲ್ಲಿ ನನ್ನ ಸಹೋದರ ಸಹೋದರಿಯರು, ನಮ್ಮ ಊರಿನ ಅಣ್ಣ ತಮ್ಮಂದಿರು, ಅಕ್ಕ ತಂಗಿಯರು, ನಮ್ಮವರು, ನಿಮ್ಮ ಸಮ್ಮುಖದಲ್ಲಿ ನನಗೆ ಈ ರೀತಿಯ ಒಂದು ಏನು ಗೌರವವನ್ನು ನೀಡಿದ್ದೀರಿ, ನಾನು ಖಂಡಿತವಾಗ್ಲೂ ನಿಮಗೆ ಚಿರಋಣಿಯಾಗಿರ್ತೀನಿ. ನನಗೆ ಅನೇಕ ರಾಷ್ಟ್ರಗಳಲ್ಲಿ ಅನೇಕ ರೀತಿಯ ಗೌರವಗಳು ಸಿಕ್ಕಿದೆ, ನಮ್ಮ ರಾಜ್ಯದ ಗೌರವಗಳು ಸಿಕ್ಕಿದೆ, ದೇಶದ ಗೌರವಗಳು ಸಿಕ್ಕಿದೆ. ಆದರೆ ನಮ್ಮಲ್ಲಿನ ಸ್ಥಾನವನ್ನು ಪಡೆದಿದೆ, ಅದಕ್ಕೆ ನಿಮಗೆ ವಂದನೆಗಳು, ಕಂಗ್ರ್ಯಾಚುಲೇಷನ್ಸ್. ಮತ್ತು ಇದು ಹೆಚ್ಚು ಭಾಷಣ ಮಾಡಿದರೆ ನಿಮಗೆ ಏನು ಈಗ ಈ ಕ್ರೀಡೆಯಿಂದ ಸಂತಸದಲ್ಲಿ ಇದ್ದಿರೋ ಅದಕ್ಕೆ ಧಕ್ಕೆ ಆಗುತ್ತೆ. ಅದರಿಂದ ಭಾಷಣ ಮಾಡೋದಕ್ಕೆ ರಾಜಕಾರಣಿಗಳಿಗೆ ಬಿಟ್ಟು ನಾನು ನಿಮಗೆಲ್ಲರಿಗೂ ಮತ್ತೊಮ್ಮೆ ನಮಸ್ಕಾರ ಅಂತ ಹೇಳಿ ನನ್ನ 2 ಮಾತುಗಳನ್ನು ಮುಗಿಸ್ತೀನಿ. ಧನ್ಯವಾದಗಳು. ಬಂಧುಗಳೇ, ಕೋಟಿ ಚೆನ್ನಯ್ಯ ಕರೆಯಲ್ಲಿ ನಡೆಯುತ್ತಿರುವಂತಹ 19ನೇ ವರ್ಷದ ಮೂಡುಬಿದಿರೆಯ ಕಡಲಕರೆಯ ನಿಸರ್ಗದ ಅಬ್ಬಕ್ಕ ರಾಣಿ ಸಂಸ್ಕೃತಿ ಗ್ರಾಮದ ಈ ಪರಿಸರದಲ್ಲಿ ನಡೆಯುತ್ತಿರುವಂತಹ ಕಂಬಳದ ವೀಕ್ಷಣೆಗೆ ದೂರದ ಬೆಂಗಳೂರಿನಿಂದ ಬಂದವರು ಕರ್ನಾಟಕ ಸರ್ಕಾರದ ಸಚಿವರಾಗಿರುವಂತಹ ಭೈರತಿ ಬಸವರಾಜ್ ಅವರು. ಈಗಾಗಲೇ ಆದರಣೀಯ ಶಾಸಕರು ಉಲ್ಲೇಖ ಮಾಡಿದರು. ಸರಿಸುಮಾರು 3.5 ಗಂಟೆಯ ಹೊತ್ತಿಗೆ, 4 ಗಂಟೆಯ ಹೊತ್ತಿಗೆ ಮೂಡುಬಿದಿರೆಯ ಕಂಬಳದ ವೀಕ್ಷಣೆಯ ವೇದಿಕೆಯಲ್ಲಿ ಕೂತ್ಕೊಂಡವರು ಭೈರತಿ ಬಸವರಾಜ್ ಅವರು. ಕಂಬಳವನ್ನು ವೀಕ್ಷಣೆ ಮಾಡುತ್ತಲೇ ತುಳುನಾಡಿನ ಸೊಗಡನ್ನು ಮೈ ತುಂಬಿಸಿಕೊಳ್ಳುತ್ತಲೇ ಆ ಮುಖೇನವಾಗಿ ಈ ಕ್ಷೇತ್ರದ ಶಾಸಕರಾಗಿರುವಂತಹ ಆದರಣೀಯ ಉಮನಾಥ್ ಜಿ ಅವರ ಜೊತೆಗೆ ಅತ್ಯಂತ ನಿಕಟವಾದ ಪ್ರೀತಿಯ ಒಡನಾಟವನ್ನು ಇರಿಸಿಕೊಂಡವರು ಭೈರತಿ ಬಸವರಾಜ್ ಅವರು. ಅವರ ಮೇಲಿನ ಪ್ರೀತಿ, ಅವರ ಮೇಲಿನ ಅಭಿಮಾನ, ಅವರ ಮೇಲಿನ ಗೌರವದ ಸಂಕೇತವಾಗಿ ಆದರಣೀಯ ಬಸವರಾಜ್ ಭೈರತಿ ಬಸವರಾಜ್ ಅವರಿಗೆ ಕ್ಷೇತ್ರದ ಶಾಸಕರಾಗಿರುವ ಉಮನಾಥ್ ಜಿ ಅವರು ಆದರಣೀಯ ನಳಿನ್ ಕುಮಾರ್ ಅವರ ಸಮ್ಮುಖದಲ್ಲಿ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂತಹ ಸಚಿವ ದ್ವಯರುಗಳ ಉಪಸ್ಥಿತಿಯಲ್ಲಿ ಹಿರಿಯರಾಗಿರುವಂತಹ ಪ್ರಭಾಕರ್ ಭಟ್ ಅವರ ಮಾರ್ಗದರ್ಶನದಲ್ಲಿ ಸೇರುವಂತ ಎಲ್ಲರ ಸಮ್ಮುಖದಲ್ಲಿ ಆದರಣೀಯ ಭೈರತಿ ಬಸವರಾಜ್ ಅವರಿಗೆ ಪ್ರೀತಿಯ ವಂದನೆಗಳೊಂದಿಗೆ ಪ್ರೀತಿಯ ಮಾನ ಸನ್ಮಾನ ಸೇರಿರುವಂತ ಎಲ್ಲ ತೌಳವ ಬಂಧುಗಳು, ಎಲ್ಲ ತುಳುನಾಡಿನ ಬಂಧುಗಳು ಬಸವರಾಜ್ ಭೈರತಿ ಅವರಿಗೆ ನಮ್ಮ ಮಣ್ಣಿನ ಘಮವನ್ನು ಪರಿಚಯಿಸುವ ಕಂಬಳದ ಪ್ರೀತಿಯ ಕೊಡುಗೆಯಾಗಿರುವಂತಹ ಕೈ ಚಪ್ಪಾಳೆಯ ಮೂಲಕವಾಗಿ ನಿಂತಲ್ಲಿ ಅಭಿಮಾನದ ಗೌರವವನ್ನು ಸಲ್ಲಿಸ್ತಾ ಇದ್ದಾರೆ. ನನ್ನ ವೇದಿಕೆ ಕಂಬಳದ ಸನ್ಮಾನಿತರನಗಲಿಗೆ ಕಂಬಳ ತೂಪಿನ ಅವಕಾಶ ಭೈರತ್ಜಿ ಅವರು ಇದೀಗ ಈ ಕಂಬಳಕ್ಕೆ ಶುಭ ಹಾರೈಸಬೇಕಾಗಿ ಅವರಲ್ಲಿ ಪ್ರೀತಿಯಿಂದ ವಿನಂತಿ ಮಾಡ್ತಾ ಇದ್ದೀವಿ. ಇದನ್ನ ಕುಲ್ಲೆ ಒಂದೇ ಕುಲ್ಲೆ ಅಡಗೆ ಕುಲ್ಲೆ ಮಂಜುಳದಾಗಲಿ ಕುಲ್ಲೆ. ಎಲ್ಲರಿಗೂ ಈ ಶುಭ ಸಂಜೆಯ ನಮಸ್ಕಾರಗಳು. ಇವತ್ತು ವಿಶೇಷವಾಗಿ ಈ ಕಂಬಳದ ಸಮಾರಂಭದ ಅಧ್ಯಕ್ಷರು, ಈ ಕ್ಷೇತ್ರದ ಜನಪ್ರಿಯ ಶಾಸಕರು, ನನ್ನ ಆತ್ಮೀಯರಾದಂಥ ಉಮಾನಾಥ್ ಎ ಕೋಟ್ಯನವರೇ, ಈ ಕಾರ್ಯಕ್ರಮದ ಉದ್ಘಾಟಕರು ನಮ್ಮ ನಾಯಕರು ಈ ಭಾಗದ ಲೋಕಸಭಾ ಸದಸ್ಯರು ಆದಂಥ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ಜಿಯವರೇ, ಹಾಗೆ ಹಿರಿಯರಾದಂಥ ಡಾಕ್ಟರ್ ಪ್ರಭಾಕರ್ ಭಟ್ರವರೇ, ಹಾಗೆ ನಮ್ಮ ಸಚಿವ ಸನ್ಮಿತ್ರರಾದಂಥ ಕೋಟಾ ಶ್ರೀನಿವಾಸ್ ಪೂಜಾರಿ ಅವರೇ, ಅಂಗಾರರವರೇ, ಹಾಗೆ ವೇದಿಕೆ ಮೇಲಿರ್ತಕ್ಕಂಥ ಎಲ್ಲ ಗೌರವಾನ್ವಿತ ಹಿರಿಯರೇ, ಕಂಬಳವನ್ನು ವೀಕ್ಷಣೆಗೆ ಬಂದಿರತಕ್ಕಂಥ ಈ ಭಾಗದ ಎಲ್ಲ ನಾಗರಿಕ ಬಂಧುಗಳೇ, ಅಭಿಮಾನಿಗಳೇ, ಇವತ್ತು ಸನ್ಮಾನಿತರಾದಂಥ ನಮ್ಮ ಆತ್ಮೀಯರು, ನನಗೆ ಭಾಳ ಹತ್ತಿರರಾದಂಥ ಡಾಕ್ಟರ್ ಕುಲಾಸರ್ ಅವರೇ, ಎಲ್ರಿಗೂ ಕೂಡ ನಾನು ಮತ್ತೊಮ್ಮೆ ನಿಮ್ಮೆಲ್ರಿಗೂ ಕೂಡ ನಮಸ್ಕಾರ ತಿಳಿಸ್ತಾ, ಇವತ್ತು ಕೋಟಿ ಚೆನ್ನಯ್ಯನವರ ಇತಿಹಾಸದ ಈ ಕಂಬಳವನ್ನು ವೀಕ್ಷಣೆ ಮಾಡಲಿಕ್ಕೆ ನನಗೆ ಅನುವು ಮಾಡಿಕೊಟ್ಟಂಥ ಈ ಭಾಗದ ಜನಪ್ರಿಯ ಶಾಸಕರು, ಈ ಕ್ಷೇತ್ರದ ಅಭಿವೃದ್ಧಿ ಅಧಿಕಾರರಾದಂಥ ನಮ್ಮ ಕೋಟೆ ಉಮಾನಾಥ್ ಕೋಟಿನವರಿಗೆ ಮತ್ತೊಮ್ಮೆ ನಾನು ಧನ್ಯವಾದಗಳು ಹೇಳಲಿಕ್ಕೆ ನಾನು ಬಯಸ್ತೇನೆ. ಯಾಕಂದರೆ ಅವರು ನನ್ನ ಕಚೇರಿಗೆ ಬಂದರೆ ಅವ್ರು ಕೇಳ್ತಕ್ಕಂಥದ್ದು ಇಷ್ಟೇ, ಆ ಕ್ಷೇತ್ರದ ಅಭಿವೃದ್ಧಿ ಬಗ್ಗೆ, ಆ ಕ್ಷೇತ್ರದ ಜನತೆಯ ಹಿತದೃಷ್ಟಿಯನ್ನು ನೋಡಲಿಕ್ಕೆ ಮಾತ್ರ ನನ್ನ ಹತ್ರ ಬರ್ತಾರೆ. ಹಾಗಾಗಿ ಇಷ್ಟೊಂದು ಅದ್ಧೂರಿಯಾಗಿ ಈ ಒಂದು ಕಂಬಳವನ್ನು ಆಯೋಜನೆ ಮಾಡಿರ್ತಕ್ಕಂಥ ಎಲ್ಲ ಆಯೋಜಕರಿಗೆ ನಾನು ಸರ್ಕಾರದ ವತಿಯಿಂದ ವಿಶೇಷವಾಗಿ ನನ್ನ ವೈಯಕ್ತಿಕವಾಗಿ ನಾನು ಧನ್ಯವಾದಗಳು ಹೇಳಿ ಈ ಕಂಬಳ ಯಶಸ್ವಿ ಆಗಲಿ. ಇಲ್ಲಿ ಭಾಗವಹಿಸಿರ್ತಕ್ಕಂಥ ಯಾರು ಕಂಬಳದ ಏನು ನಮ್ಮ ಕೋಣ ತಂದಿರ್ತಕ್ಕಂಥವ್ರು ಯಾರು ಇದ್ದೀರಾ ಅವರೆಲ್ಲರಿಗೂ ಕೂಡ ನಾನು ಈ ಸಂದರ್ಭದಲ್ಲಿ ಶುಭವನ್ನು ಹಾರೈಸಿ ನನ್ನ ಮಾತನ್ನು ಮುಗಿಸ್ತೇನೆ. ನಮಸ್ಕಾರ, ಧನ್ಯವಾದಗಳು. ಧನ್ಯವಾದಗಳು ಭೈರತಿ ಬಸವರಾಜ್ ಸರ್ ಅವರಿಗೆ. ದೂರದ ಬೆಂಗಳೂರಿಂದ ನಮ್ಮ ಮೇಲೆ ಪ್ರೀತಿ ಇಟ್ಟು ಈ ಕಂಬಳ ಕ್ರೀಡೆಯಲ್ಲಿ ಜೊತೆಯಾಗಿ ಈ ಕ್ರೀಡಾಕೂಟಕ್ಕೆ ಶುಭ ಹಾರೈಕೆಯನ್ನು ಮಾಡಿದ್ದೀರಿ. ತಮ್ಮ ಮಾತಿಗೆ ಶುಭ ಶಿರಬ. ಮಣಿಕಾಂತ್ ಕದ್ರಿ ಸರ್ ದಯದಿದ್ದು ವೇದಿಕೆ ಬರೋಡಿ. ರಾಯನಾಥ್ ಬೇಗ ಮಣಿಕಾಂತ್ ಕದ್ರಿ ಮೊದಲು ವಿಶೇಷವಾದಂಜಿ ಕಾರ್ಯಕ್ರಮ ಈ ವೇದಿಕೆ ನಡಪ ಒಂದಿಲ್ಲ ದಾದಾಂದ ಕೇಂಡ ನಮ್ಮ ತುಳುನಾಡದ ವಿಶೇಷವಾದ ಚಿತ್ತಿನ ಜಾನಪದ ಕಲೆ ಅವು ಕಂಬಳ. ಕಂಬಳ ಕ್ರೀಡೆ ಲೋಕಡೊರ್ಬಡಿ ಪುದರನ ಪಾರೋಡು ತುಳುವೇರ್ನ ಮಾತ್ರ ವಿಶ್ವಾದ್ಯಂತ ಮಾತೇನಲ್ಲ ಅದೇ ಗುಂದೋಡು ಕಂತದ ತಾರ್ದು ನೆನಪಾದ ಒರಿಯೋಡು ಪನ್ಪುನಂಚಿತ್ತಿನ ವಿಶೇಷವಾದ ಉಡಲಂಗದ ತುಡಿಪುದೊಟ್ಟಿಗೆ ಬೆದ್ರದಾಯರಾಯನಂಚಿತ್ತಿನ ಉದ್ಯಮಿಲು ಅರುಣ್ ರೈ ತೋಡಾರು ಮೇರ್ನ ಒಂಜಿ ನಿರ್ಮಾಪಕತ್ವಡ್ ಮುರ್ದು ಬರ್ಪಿನ ಕಂಬಳ ಚಿತ್ರ 5 ಭಾಷೆಡ್ ಬುಡುಗಡ ಅವೆರಂಡು 5 ಭಾಷೆಡ್ ಪಡಿಬುರ್ದು ಬರ್ರಂಡು ನೆತ್ತ ಟೈಟಲ್ ಸಾಂಗ್ ಈ ಪೊರ್ತುಗು ವೇದಿಕೆ ನಮ್ಮ ಬಿಡುಗಡೆ ಮಂತೊಂದಲ್ಲ ನೆತ್ತ ಕಥೆಯ ಚಿತ್ರಕಥೆ ನಿರ್ದೇಶನ ಮಲ್ತೊಂದು ಎಸ್ ವಿ ಬಾಬು ರಾಜೇಂದ್ರ ಸಿಂಗ್. ನಮ್ಮ ಕನ್ನಡ ತೂತಿನ ಮುತ್ತಿನ ಹಾರ ಬೊಕ್ಕ ಅಂತ ಒಂದೆರಡು ಸೂಪರ್ ಹಿಟ್ ಚಿತ್ರ. ಈ ಚಿತ್ರದ ನಿರ್ದೇಶಕರು ಅಂಚನೆ ಎ ಆರ್ ಪ್ರೊಡಕ್ಷನ್ ಪನ್ಪನ ಯೂಟ್ಯೂಬ್ ವಾಹಿನಿಡು ನನ್ನ ಈ ಶೀರ್ಷಿಕೆ ಗೀತೆ ಬಿಡುಗಡೆ ಅವರನ್ನು ಮಾತೆಲ್ಲ ತೂದವೇನ ಶರ್ಮನ್ ಪುಲಿ. ಅಂಚನೆ ನಿರ್ಮಾಪಕರು ಅರುಣ್ ರೈ ತೋಡಾರ್, ಚಿತ್ರಕಥೆ ಸಂಭಾಷಣೆ ಖ್ಯಾತ ನಿರ್ದೇಶಕರು ತುಳು ಚಿತ್ರರಂಗದ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್, ಅಂಚನೆ ಸಂಗೀತ ಕೊರ್ತುನಾರು ಸಂಗೀತ ಲೋಕದ ಮಾಂತ್ರಿಕರೇನ ಕತ್ರಿ ಮಣಿಕಾಂತ್, ಛಾಯಾಗ್ರಹಣ ಮಲ್ಪುನಾರ್ ಆರ್ ಗಿರಿ, ಕಲಾ ನಿರ್ದೇಶನ ಚಂದ್ರಶೇಖರ್ ಸುವರ್ಣ ಮುಲ್ಕಿ, ನಿರ್ಮಾಣ ನಿರ್ವಹಣೆ ರಾಜೇಶ್ ಕುಡ್ಲ, PRO Jagannath Shetty ಬಾಳ, ಅಂಚನೆ ಈ ಟೈಟಲ್ ಸಾಂಗ್ ಸಾಹಿತ್ಯ ಬರೆಯುವ ಕೆ ಕೆ ಪೇಜಾವರ್, ಹಿನ್ನೆಲೆ ಗಾಯನ ಮೈಮ್ ರಾಮದಾಸ್. ವಿಶೇಷವಾದ ಈ ಚಿತ್ರಕ್ಕೆ ಪ್ರೇರಣೆ ಕೇಂದ್ರ ನಮ್ಮ ಶಾಸಕರು ಶ್ರೀ ಉಮಾನಾಥ್ ಕೋಟಿ ಅಂದ್ರೆ ಆರ್ನೊಂಜಿ ಪ್ರೇರಣಾ ಶಕ್ತಿದ ಮುಖಾಂತರ ಅರುಣ್ ರೈಕುಲಿ ಕೆಲಸ ಕೈಪಾಡ್ತೀರಿ. ನಮ್ಮ ಮಾತೇನ ತುಂಬ ದಿಕ್ಕಿಗೆ 5 ಭಾಷೆಡ್ ಬುಡುಗಡೆ ಆಪುನಂಚಿತ್ತಿನ ತುಳುನಾಡದ ಪೆರ್ಮೆದ ಕಂಬಳ ಚಿತ್ರ ಲೋಕಡೊರ್ಬಡಿ ಪುದರ ಪಾರೋಣ ಲೋಕಡೊರ್ಬಡಿ ಪೆರ್ಮೆನ ಸಂಪಾದನೆ ಮಲ್ಪುನಂಚಿತ್ತಿನ ಗಳಿಗೆ ಈ ಪೊರ್ತುಗೆ ಈ ವೇದಿಕೆ ನಡ್ತೊಂದುಂಡು ಬಂದಿಲ್ಲ ದಾದ ಕೇಂದ್ರ ಬಿರ್ತದ ಕಂಬಳದ ಆ ಧನಿಸುರುಳಿನ ಈ ವೇದಿಕೆ ನಮ್ಮ ಬುಡುಗಡೆ ಮಂತೊಂದುಲ್ಲ. ತುಳುನಾಡ ಮಣ್ಣೊಂದು ನಾಗನ ನಡೆವಂಡು ದೈವದ ಮದಿಪದ ಬೋಡು ಅಂಚಿತ್ತಿನ ತುಳುನಾಡದ ಪೆರ್ಮೆನ ಲೋಕಡೊಬ್ಬರಿ ಪಸೇರ್ನ ಅಂಚಿತ್ತಿನ ಒಂಜಿ ವಿಶೇಷವಾದ ಅಂಚಿತ್ತಿನ ಪ್ರಯತ್ನ ಎ ಆರ್ ಪ್ರೊಡಕ್ಷನ್ ಮುಖಾಂತರ ನಮ್ಮ ನಿರ್ದೇಶಕರಾದ ರಾಜ್ ಸಿಂಗ್ ಬಾಬು ಅಂಚನೆ ಅರುಣ್ ರೈ ತೋಡಾರ್ ಮೇರ ನೇತೃತ್ವದ ಬಿಡುಗಡೆ ಒಂದುಂಡು. ದಯದಿದ್ದು ನಮ್ಮ ಕೈತಲ್ದ ಎಲ್ಇಡಿ ಸ್ಕ್ರೀನ್ ಆ ಪದ್ಯನ ಬಿಡುಗಡೆ ಮಲ್ಪೇರು ಅನ್ನ ಒಂಜಿ 2 ನಿಮಿಷ ಅವಕಾಶ ಮಂತ್ ಕೊರಡು ಪದ್ಯನವರ ಪ್ಲೇ ಮನ್ಪೇರು ಟೈಟಲ್ ಸಾಂಗ್ ಅನ್ನು ಮಾತೆರ ಸಹಕಾರ ಕೊರಡು ಎರು ಬುಡ್ಪಿನ ತೀರ್ಪುಗಾರ್ಯರು ನಮ್ಮ ಕೈತಲ್ದ ಎಲ್ಇಡಿ ಸ್ಕ್ರೀನ್ ಎರು ಬಂಟೆ ಬನ್ನಗ ಆ ಟೈಟಲ್ ಸಾಂಗ್ ಅನ್ನು ಅವರ ಪ್ಲೇ ಮನ್ಪೇರು ಮಾತೆಲ್ಲವರ ಸಹಕಾರ ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ. ಒಂದು ಸಾಲ ಇತ್ತೇನೆ ಬಿಡ್ತಾರಾ? ಅಂದು ಬಿಡ್ಪೇರು ಬಿಡ್ಪೇರು ಇತ್ತೇನೆ ಅತ್ತ ಸಾಲ್ ಬಿಡ್ಪೇರು ನಿನ್ ಬಿಡ್ದಾದ ಮಲ್ದಲ್ಲಿ ಎರ್ಲಿ ಬಿಡೋಡ್ತಿ ಎರ್ಲೇನ್ ಬಿಡೋಡ್ತಿ ಬಿಡ್ದಾಣ ಬರಡು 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 ಒಂದು ನಿಮಿಷ ಪಾಸ್ ಮಾಡ್ತೆ ಪದ್ಯ ಪಾಸ್ ಮಾಡ್ತೆ ಒಂದು ನಿಮಿಷ ಪಾಸ್ ಮಾಡ್ತೆ. ಕೋಟಿಕೆರೆ ತಯಾರಾವೊಂದುಲ್ಲೇರೆ ಮಣಿಗುತ್ತು ಎಸ್ ವಿ ಬಾಬು ರಾಜೇಂದ್ರ ಸಿಂಗರ್ ನೇರ್ಲು, ಚೆನ್ನೈ ಕರೆ ತಯಾರಾವೊಂದುಲ್ಲೇರೆ ತೋಡಾರು ಅರುಣ್ ರೈ ನೇರ್ಲು. ಅಣ್ಣ ಒಂತೆ ಜಲ್ದಿ ಬಲ್ಪಡು. ಸುಮಾರು ಜನ ಅಂಚಿ ತೂತುದು ನಾಲಿ ಹಾಕಲ್ಲ ಈ ಮೇಗೆ ತಿರ್ಗಾವಣ ಸುಮಾರು ಕಷ್ಟ ಉಂಟು. ಆ ಪರಿಸ್ಥಿತಿ ಉಲ್ಲೇರೆ ಎರ್ಲಿನ ಗಂತುಡು ಪೊರ್ಲು ಉಂತಾವಡು ಆತ ಪೊರ್ತಾನಗೆ ಎರ್ಲು ನಾಲ್ಲ ಲಕ್ಕೊಂದು ಬರ್ಪಿನ ಪೊರ್ಲು ತುಲಿ ಅಲೇ ಉಡ್ತೇರಿಯೇ. ಎರುಬಂಟೆ ಬನ್ನಗ ಸರಿಕೂಟ ಊರ್ನಗ ಪೊರ್ಲೊಂದು ಬತ್ತಂಡು ಬಿತ್ತುದ ಕಂಬುಲ. ಮಧ್ಯಾಹ್ನ ಜೋರಾದ ಕೈತಾಟಿ ಕರುಡು. ಮುತ್ತುಗೊರ ಪೋವಡು ಕಿಡ್ತೆರನು ತೂವಡು ಒಕ್ಕಿ ಬಲ್ಲು ಪತ್ತೊಡು ಮೂಗು ಬಲ್ಲು ಒಯ್ಪೊಡು. ಕಬುರ ನಕುಲು ಸೇರ್ದರು ತೋಲು ತಂಬೆರ ಬೊಟ್ಟೆರು ಒಂಟ ನಕುಲು ಕೂಡುದು ಒಂಟೆ ನಲ್ಪ ಹುರ್ತೆರು. ಮಂಜೊಟ್ಟಿಡು ಉಂಟುದೇ ಸೊಕ್ಕುದ ಚೆನ್ನೆಗೆ ತಕುಡು ಮುಕುಡು ತಕೊಂದುಲ್ಲೆ ಅಜಿಲೆರೆನ ಮುನ್ನೆಗೆ. ಭೂಮಿ ಅಲ್ಪ ಅದುರುಂಡು ಬೊಟ್ಟಿ ಬಾರ್ನ ತುನಿಪುಗು ಮೈವರ್ಮೆ ಕೊಕ್ಕೆರುಂಡು ಪಾಂಡುನ ಸೊರ್ಕುಗು. ಕರನಿಲಿಕೆ ನಿಕ್ಕಿದೆರಿ ಕಂಬುಲದ ಬಿರ್ಸೆರು ತಾಟೆ ಗಂಗೆ ಮುಖೇಶನ ಯಕಂತೆಲ್ಡು ಉಲ್ಲೆರು. ದೋನಿ ಕಾಲೆ ಕುಟ್ಟಿನ ದರ್ಪುನರ ತೂಯರಿ ಕೈ ತಾಟಿ ಬೊಟ್ಟೊಂದು ಕುಸಿ ತಲ್ಪನಂತರು. ಎರುಬಟ್ಟೆ ಬನ್ನಗ ನರಿಗೂಟ ಊರ್ನಗ ಮುಳ್ಳೊಂದು ಬತ್ತಂಡು ಬಿತ್ತುದ ಕಂಬುಲ. ಗುತ್ತು ಬರ ಪೋವಡು ಬಿಡ್ತೆರನು ತೂವಡು ಒಕ್ಕಿ ಪಲ್ಲು ಪತ್ತೊಡು ಮೂಗು ಪಲ್ಲು ಒಯ್ಪೊಡು. ಭಾರಿ ಬಿರ್ಸದ ನುರ್ಕುದ ಎರ್ಲು ಈ ಕಂಬಳದ ಕಲಟುಲ್ಲ. ಸಚಿನ್ ತೆಂಡೂಲ್ಕರ್ ವಿರಾಟ್ ಕೊಹ್ಲಿ ಎಂಚ ನಮ್ಮ ಸ್ಟಾರ್ ಕ್ರಿಕೆಟರ್ಸ್ ಬಂದ ಲೆಪ್ಪುವನ ಅಂಚನೆ ಗಿಡ ಎರ್ಲೆಡು ಚೆನ್ನೆ ಪಾಂಡುನು ಕಂಬಳದ ಸ್ಟಾರ್ ಎರ್ಲು ಬಂದ ಲೆಪ್ಪುನಿ. ಇಂಚಿತ್ತಿನ ಮಸ್ತ್ ಪುನರ್ಮಲ್ದಿನ ಮಾತ ಎರ್ಲೆಲ್ಲ ಮೋಕೆಡಿ ಎದುಕೊಂಡೊಂದುಲ್ಲ. ಅಲರಾಜೆ ಓ ತೂಜೆ ಅಲ ಬೊಟ್ಟೆ ಅಲಲ ಬೊಲ್ಲೆ ಓ ಸಂತು ಅಲ ಕಾಲೆ ಅಲ ಪಾಕ್ತು ಓಹೋ ಅಪ್ಪು ಅಲಲ ಬುಟ್ಟೆ ಓ ತಾಜೆ ಅಲಲ ಓ ಗಡ್ಡು ಅಲಲಲಲ ಒಟ್ಟು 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 ಮತ್ತು ತುಮ ಅಂಕುಲ ಕೊರ್ಲು ತುಮ ಏ ಪ್ರತಿ ಅಲ ಬೆಡಲ ಅಕ್ಕೆತ್ತ. ತುಳುನಾಡು ಮದಪಂದು ನಾಗರಾಜನ ತುಳಿಪುನು ತುಳುವೆರು ಮದಪಯರು ಮೋಡಿನ ಬಿರ್ದಿನಿ. ಏ ಡುಕ್ಕದಕ ಡುಕ್ಕದಕ ಡೋಲು ನೊರ ಬೊಟ್ಟಡು ಪೆಪ್ಪೆರ ಪೆರರರರರ ವಾದನೊರ ಉರಿಪೊಡು ತುತ್ತೂರು ತೂರೂರು ವಾಟ ಸರ ಲಕ್ಕೊಡು ತಮಕ್ ತಮ ಐಸ ತನಿಯಿನಿ ಏರಡು. ಬನ್ನಗ ನರಿಗೂಟ ಊರ್ನಗ ಉರ್ಲೊಂದು ಬತ್ತಂಡು ಬಿತ್ತುದ ಕಂಬುಲ. ಗುತ್ತುಗೊರ ಪೋವಡು ಗಿಡ್ತೆರನು ತೂವಡು ಒಕ್ಕಿ ಪಲ್ಲು ಪತ್ತೊಡು ಮೂಗು ಪಲ್ಲು ಒಯ್ಪೊಡು. ಬಿರ್ದುದ ಕಂಬಳ ನಮ್ಮ ಮಾತೆಲ್ಲ ತುಳುವರ ಜೊತೆಯಾದ ಗೆಂದಾಗ ತುಳುನಾಡದ ಸಂಸ್ಕೃತಿನ ಒರೆಪಾಗ ಬುಲೆಪಾಗ ಬಂದಲ ದಯದೀದ್ ಗಮನಿಸಾಲ ಯೂಟ್ಯೂಬ್ the A R production ಪನ್ಪಿನ ಒಂಜಿ ಪೇಜ್ ಉಂಡು. ಆ ಪೇಜ್ ಈ ಸಾಂಗ್ ಬಿಡುಗಡೆ ಆಪುಂಡು. ಮಾತೆಲ್ಲ ಶೇರ್ ಮಂತದ ಲೈಕ್ ಮಂತದ ನಮ್ಮ ತುಳುವೆರ್ನ ಆ ಒಂಜಿ ಸಂಸ್ಕೃತಿನ ಲೋಕಡೊರ್ಬಡೆ ತೋಜವನ ಪ್ರಯತ್ನ ನಮ್ಮ ಮಾತೆಲ್ಲ ಮನ್ಪುಗ ಅರುಣನ್ನ ಈ ಪ್ರಯತ್ನ ನಮ್ಮ ಮಾತೆಲ್ಲ ಕೈ ಜೋಡಿಸಾಗ. ಅಂಚನೆ ವಿಶೇಷವಾದ ನೆತ್ತ ಸಾಹಿತ್ಯನ ಬರೆತೇರೆ ಕೆ ಕೆ ಪೇಜಾವರ್, ಅಂಚನೆ ಪೊರ್ಲಗಂಟದ ಪದಕು ಧ್ವನಿ ಆತೇರು ಮೈಮ್ ರಾಮದಾಸ್ ಮಾತೆರೆಗ್ಲ ಸೊಲ್ಮೆಲು. ಅಂಚನೆ ನನ್ನ ದುಂಬುಗು ವಿಶೇಷವಾದ ನಂಚೆ ತುಳು ಪತ್ರಿಕೆ ನಮ್ಮ ವೇದಿಕೆ ಬಿಡುಗಡೆ ಮಲ್ತೊಂದುಲ್ಲ. ದಯದೀದು ನಮ್ಮ ಶಾಸಕರಿ ಪತ್ರಿಕೆದ ಬಿಡುಗಡೆದ ಕಜ್ಜೆ ನಡಪಡಾದ ಕೊರಡು ಬಣದು ವಿನಂತಿನ ಮಲ್ತೊಂದುಲ್ಲ. ತುಳುನಾಡು ವಾರ್ತೆ ಈ ಪತ್ರಿಕೆನ ವೇದಿಕೆ ಬಿಡುಗಡೆ ಮಲ್ತೊಂದುಲ್ಲ. ವಿಶೇಷ ಬಯನ ತುಳುನಾಡದ ನಮ್ಮ ಮಾತ ಕಾರ್ಯಕ್ರಮಲೇನು ತೆರಿಪವನ ಅಂಚೆತ್ತಿನ ಅಂಚೆನೆ ಆಚಾರ ವಿಚಾರಗ ವಿಶೇಷವಾದ ಒತ್ತುನು ಕೊರ್ಪನ ಅಂಚೆತ್ತಿನ ಪತ್ರಿಕೆ ತುಳುನಾಡು ವಾರ್ತೆ ನಮ್ಮನ ಮಾತಿನ ತುಂಬ ದಿಕ್ಕಿಗೆ ವೇದಿಕೆ ಬಿಡುಗಡೆ ಬಂದುಂಡು. 42ನೇ ಸಾಲ್ ನಾವೇರ್ದ ಎಲ್ಲೇರನ ಸಾಲ್ ತಬರಿಗೆ ನಾವೇರ್ದ ಮಲ್ಲರನ ಸಾಲ್ ನಾರ್ದ ಮಲ್ಲರನಾಗ್ಲಿ ನೆತ್ತವರಿಗೆ ಸಾಲಿಗೆ ತಯಾರಾಡೋಣ. 7 ಸಾಲ ಮಾತ್ರ ಬಾಕಿ ಪುನಃ. ಉಡುಪಿ ಬೈಲೂರು Sadananda ಶೆಟ್ಟರ್ ಚೆನ್ನೈ ಕರೆಟ್ ಕೊಳಕಿರುವತ್ತೂರು ಗುರಂತ ಬಿಟ್ಟು ಪ್ರಸಾದ್ ಶೆಟ್ಟರ್ಲು ಕೋಟಿ ಕರೆಟ್. ಬೆದ್ರದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ವಿಶೇಷ ಸಂಚಿಕೆದ ಬಿಡುಗಡೆ ಆವದೊಂದು ವೇದಿಕೆಡು ತುಳುನಾಡು ವಾರ್ತೆ ಪತ್ರಿಕೆದ ಅನನ್ಯವಾಯಿನಂಚಿನ ಸಾಧನೆ ಪ್ರೇರಣೆಯ ಮುಖಾನವಾದ ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ವಿಶೇಷ ಸಂಚಿಕೆಯನ್ನು ವೇದಿಕೆಡು ಶಾಸಕರು ಬಿಡುಗಡೆ ಮಲ್ತೊಂದುಲ್ಲೇರು. ಹಿರಿಯರಾಯಿನಂಚಿನ ಡಾಕ್ಟರ್ ಪ್ರಭಾಕರ್ ಭಟ್ರು ಈ ವಿಶೇಷ ಸಂಚಿಕೆಯನ್ನು ಬಿಡುಗಡೆ ಮಲ್ತೊಂದುಲ್ಲೇರು. ಮಾತ ಬಿನ್ನಿರ್ನ ಸೇರಿಗೇಡು. ಬಂಧುಗಳೇ, ಈ ಕಾರ್ಯಕ್ರಮದಲ್ಲಿ ವಿರಾಜಮಾನರಾಗಿ ಕಂಬಳವನ್ನು ವೀಕ್ಷಣೆ ಮಾಡುತ್ತಾ ಸಮಾಜದ ಎಲ್ಲ ಬಂಧುಗಳಿಗೆ ಪ್ರೇರಣೆ ಮತ್ತು ಚೈತನ್ಯದಾಯಿಯಾಗಿ ಕೆಲಸ ಮಾಡ್ತಿರುವವರು ನಮ್ಮೆಲ್ಲರ ಪಾಲಿಗೆ ಹಿರಿಯರಾಗಿದ್ದುಕೊಂಡು ಮಾರ್ಗದರ್ಶಕರಾಗಿದ್ದುಕೊಂಡು ರಾಷ್ಟ್ರ ಸಮರ್ಪಿತ ಬದುಕಿಗೆ ತನ್ನನ್ನು ಅರ್ಪಿಸಿಕೊಂಡಿರುವಂತ ವರ್ತಮಾನದಲ್ಲಿ ಪುತ್ತೂರು ವಿವೇಕಾನಂದ ವಿದ್ಯಾ ಸಮೂಹ ಸಂಸ್ಥೆಗಳ ಅಧ್ಯಕ್ಷರು ಆಗಿರುವಂತ ಆದರಣೀಯರು ಆಗಿರುವಂತ ಡಾಕ್ಟರ್ ಪ್ರಭಾಕರ್ ಭಟ್ ಕಲ್ಲಡ್ಕ ಅವರು ಮೂಡುಬಿದಿರೆಯ ಕೋಟಿ ಚೆನ್ನಯ್ಯ ಕಂಬಳದ ಈ ಶುಭ ಅವಸರದಲ್ಲಿ ನಮಗೆಲ್ಲ ಆಶೀರ್ವಾದದ ಶುಭ ನುಡಿಗಳನ್ನು ಹಂಚಿಕೊಳ್ಬೇಕಾಗಿ ಹಿರಿಯರಲ್ಲಿ ಪ್ರಾಜ್ಞವಾಗಿ ವಿನಂತಿ ಮಾಡ್ತಾ ಇದ್ದೀನಿ. ಕೋಟಿ ಕೃತ ಕೊಳಕಿರುವತ್ತೂರು ಗುರಂತಿ ಬಿಟ್ಟು ಪ್ರಸಾದ್ ಶೆಟ್ಟರನ ಜೈ ಶ್ರೀರಾಮ್. 91. ಕೋಟಿ ಚೆನ್ನಯ್ಯರನ್ನು ಅಬ್ಬಕ್ಕರವರನ್ನು ನೆನಪಿಸಿಕೊಂಡು ಈ ವಿಶೇಷವಾದಂಥ ತುಳುನಾಡಿನ ಸಂಸ್ಕೃತಿಯ ಪ್ರತೀಕವಾಗಿರುವಂಥ ಈ ಕಂಬಳವನ್ನು ಇಡೀ ಜಿಲ್ಲೆಯಲ್ಲಿ ಅತ್ಯಂತ ಶ್ರೇಷ್ಠವಾಗಿ ನಡೆಸ್ತಾ ಇರುವಂಥ ಉಮಾನಾಥ್ ಕೋಟಿ ಅವರಿಗೆ ಅಭಿನಂದನೆಯನ್ನು ಸಲ್ಲಿಸ್ತಾ, ಈ ಕ್ರೀಡೆಗೆ ಒಂದು 2, 3, 4 ವರ್ಷದಿಂದ ಅಡ್ಡಿಗಳು ಬರ್ತಾ ಇತ್ತು. ಭಾಷಣ ಪೇಟ ಅಂತ ಹೇಳುವಂಥ ಒಂದು ಸಂಸ್ಥೆ, ಅದಕ್ಕೆ ಕಂಬಳ ಅಂದರೆ ಏನು ಅಂತಲೇ ಗೊತ್ತಿಲ್ಲ. ಅವರು ಕೋರ್ಟಿಗೆ ಹೋಗಿ ಇದಕ್ಕೆ ತಡೆಯನ್ನು ತರುವಂಥ ಪ್ರಯತ್ನ ಮಾಡಿದರು. ಆದರೆ ಇಡೀ ನಮ್ಮ ಜಿಲ್ಲೆ, 2 ಜಿಲ್ಲೆಯ ಎಲ್ಲ ಶಾಸಕರು, ಎಲ್ಲ ಮಂತ್ರಿಗಳು, ಅದರ ಜೊತೆಯಲ್ಲಿ ಲಕ್ಷ ಲಕ್ಷ ಜನ ಕಂಬಳದ ಪರವಾಗಿ ಮಾತಾಡಿದ್ರಿಂದ, ಧ್ವನಿ ಎತ್ತಿದ್ದರಿಂದ ಆ ಪೇಟ ಕೆಳಗೆ ಬಿತ್ತು. ಇವತ್ತು ಆ ಪೇಟ ಕಂಬಳದ ಎಲ್ಲ ವೀರರ ತಲೆಯಲ್ಲಿ ಅದು ಮೆರುಗುತ್ತಿದೆ. ಅದು ಯಾವಾಗಲೂ ಇರಲಿ, ಯಾವಾಗಲೂ ಬೆಳೀತಾ ಇರಲಿ. ಉಮಾನಾಥ್ ಕೋಟ್ಯಾನ್ರಿಗೆ ಮತ್ತೆ ಮತ್ತೆ ಅಭಿನಂದನೆ ಸಲ್ಲಿಸ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ ಶ್ರೀರಾಮ್. ನಂದಲಿಕೆ ಕಂಪೊಟ್ಟುಲ ಇರಬಿಟ್ಟು ಶಂಕರ ದೇವಾಡಿಗ ಬಿ. ಕೋಟಿ ಚೆನ್ನಯ್ಯ ಜೋಡುಕರೆ ಕಂಬಳದ ಈ ವೇದಿಕೆಯಲ್ಲಿ ವಿಶೇಷವಾಗಿ ಇದು ಕಂಬಳ ಕ್ಷೇತ್ರದಲ್ಲಿ ಅನನ್ಯವಾಗಿ ಸಾಧನೆ ಮಾಡಿರುವಂತಹ ಸಾಧಕರಿಗೆ ಸನ್ಮಾನದ ಸಂದರ್ಭ. ವಿಶೇಷವಾಗಿ ಕಂಬಳ ಕಾರ್ಯ ಸಮಿತಿಯ ಸದಸ್ಯ ಈ ವೇದಿಕೆಯಲ್ಲಿ ವಿಶೇಷವಾಗಿ ಕಂಬಳ ಕ್ಷೇತ್ರದ ಸಾಧಕರ ಜೊತೆಗೆ ಈ ಕಾರ್ಯಕ್ರಮದ ವೇದಿಕೆಗೆ ಬಂದು ಕಂಬಳವನ್ನು ವೀಕ್ಷಣೆ ಮಾಡುವ ಮುಖೇನವಾಗಿ ಮೂಡುಬಿದಿರೆಯ ಕೋಟಿ ಚೆನ್ನಯ್ಯ ಈ ಕಂಬಳಕ್ಕೆ ವಿಶೇಷವಾದಂಥ ಪ್ರೋತ್ಸಾಹವನ್ನು ನೀಡಿದಂಥ ಆದರಣೀಯ ಪ್ರೊಫೆಸರ್ ಆಗಿರುವಂಥ ರಾಧಾಕೃಷ್ಣ ಅವರಿಗೆ ಕೋಟಿ ಚೆನ್ನಯ್ಯ ಕಂಬಳದ ಪೆಬಿನೋಕುಲೋತ್ಸವ ವೇದಿಕೆಯಲ್ಲಿ ಮಾನ ಸನ್ಮಾನದ ಸಂದರ್ಭ ಆದರಣೀಯ ಹಿರಿಯರು ಆಗಿರುವಂಥ ಪ್ರಾಚಾರ್ಯರು ಆಗಿರುವಂಥ ರಾಧಾಕೃಷ್ಣ ಜಿಯವರಿಗೆ. ನಂದಳಿಕೆಲ್ಲ ಹಿರೇಬೆಟ್ಲತ. ಬಂಧುಗಳೇ, ನಮ್ಮ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಮೊಗರೋಡಿ ಕನ್ಸ್ಟ್ರಕ್ಷನ್ ನ ಪ್ರೊಪರೈಟರ್ ಆಗಿರುವಂತಹ ಸುಧಾಕರ್ ಶೆಟ್ಟಿ ಮೊಗರೋಡಿಯವರ ಉಪಸ್ಥಿತಿ ಇದೆ. ಆದರಣೀಯರಿಗೆ ತಮ್ಮೆಲ್ಲರ ಪರವಾಗಿ ಪ್ರೀತಿಯ ಸ್ವಾಗತವನ್ನು ಬಯಸ್ತಾ ಇದ್ದೇವೆ. ವೇದಿಕೆಯಲ್ಲಿ ನಮ್ಮ ಜೊತೆಗೆ ಆದರಣೀಯ ಜಗದೀಶ್ ಶೇನವ